ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು ಮುಕುಳನ ಆಶ್ರಯಡು UR ಪ್ರಾಪರ್ಟೀಸ್ ಪುತ್ತೂರು ಸಿಜ್ಲರ್ ಫ್ರೆಂಡ್ಸ್ ಸಾಮೆತಡ್ಕ ಕುಂಕುಮ್ ಅಸೋಸಿಯೇಟ್ಸ್ ಮುಕುಳನ ಸಾರಥ್ಯಡು ನಡತೊಂದೊಪ್ಪುನ ಕೆಸರಡು ಒಂಜಿ ದಿನ ಈ ಕೂಟದ ಉದಿಪನದ ಮಲ್ಲ ಬೆನ್ನೆರಾದು ಪಾಲು ಪಡೆಪಿನಂಚಿನ ಡಾಕ್ಟರ್ MK ಪ್ರಸಾದ್ ಭಂಡಾರಿ ಖ್ಯಾತ ವೈದ್ಯರು ಹಿಂದೂ ಮುಖಂಡರು ಆದರ್ಶ ಆಸ್ಪತ್ರೆ ಪುತ್ತೂರು ಆರೇನು ಮೆತ್ತರ್ ಮೆದ ಚಾವಡಿಗೆ ಮೋಕೆಡು ಎದ್ಕೊನೊಂದುಲ್ಲ ದೀಪ ಪ್ರಜ್ವಲನೆ ಶ್ರೀ ಅಜಿತ್ ಕುಮಾರ್ ಜೈನ್ ಆಡಳಿತ ಮುಕ್ತೇಸರರು ಕಾರ್ಜಲ್ ದೈವಸ್ಥಾನ ಮಲ್ಲ ಬಿನ್ನೆರಾದು ಪಾಲು ಪಡೆಪಿನಕಲು ಈ ಕೂಟದ ರುವಾರಿಲಾಯ್ನ ಶ್ರೀ ಉಜ್ವಲ್ ಪ್ರಭು UR ಪ್ರಾಪರ್ಟೀಸ್ ಶ್ರೀ ಸಂತೋಷ್ ಕುಮಾರ್ ರೈ ನಳಿಯಲು ಆಡಳಿತ ಮುಕ್ತೇಸರರು ಶ್ರೀ ಸುಬ್ರಹ್ಮಣ್ಯೇಶ್ವರ ದೇವಸ್ಥಾನ ನಳಿಯಲು ಶ್ರೀ ಪ್ರಸನ್ನ ಕುಮಾರ್ ಶೆಟ್ಟಿ ಸಿಜ್ಲರ್ ದರ್ಬೆ ಶ್ರೀ ದಿನೇಶ್ ಕುಮಾರ್ ಶೇಬಿರೆ ಸದಸ್ಯರು ನಗರಸಭೆ ಪುತ್ತೂರು ಮುಕುಲಿನ ಚಾವಡಿದ ಓಲಗಡು ಇಣಿತ ಕೆಸರಡು ಒಂಜಿ ದಿನ ಕಾರ್ಯಕ್ರಮ ಬುದಿಪನ ಆಪುಂಡು ಸೇರ್ದಿನ ಮಾತ ಬಂಧುಳೆ ಕುಸಲದ ಸಂತೋಷದ ಕೂಟ ಒಂಜಿ ಕಡೆ ಟಾಂಡ ಸಮಾಜ ಸೇವೆದ ಜಾಗೃತಿದ ನಿಲೆಟ್ಟು ಈ ಕೂಟದ ದ್ವಾರದಲ್ಪ ರಡ್ಡು ನಿಧಿ ಸಮರ್ಪಣ ಹುಂಡಿ ನಿಧೀತ ಅಂಚನೆ ಚಾವಡಿಡೊಂಜಿ ಅಂಚನೆ ವನಸದಲ್ಪ ನಾಲು ದಿಕ್ಕಡು ನಿಧಿ ಸಮರ್ಪಣ ಹುಂಡಿನ ನಮ್ಮ ದೀತ ಇನಿ ಐಟ್ ಸಂಗ್ರಹ ಆಪುನಂಚಿನ ದೇಣಿಗೆದಾದ ಉಂಡ ಐನು ಅನಾಥಾಶ್ರಮಗು ಸಮರ್ಪಣೆ ಮಲ್ಪೆರಗುಲ್ಲ ಒಂಜಿ ಎಡ್ಡೆ ಯೋಜನೆದಡಿಟ್ಟು ಆ ಒಂದು ಪುನಂಚಿನ ಈ ಕಾರ್ಯಕ್ರಮಗೂ ಬೈದಿನ ಮಾತ ಬಂಧುಲೇನು ಮೋಕ್ಕೆಡು ಎದ್ಕೊನೊಂದುಲ್ಲ ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು ಮುಕುಲಿನ ಆಶ್ರಯಡು UR ಪ್ರಾಪರ್ಟೀಸ್ ಪುತ್ತೂರು ಸಿಜ್ಲರ್ ಫ್ರೆಂಡ್ಸ್ ಸಾಮೆತಡ್ಕ ಕುಂಕುಮ್ ಅಸೋಸಿಯೇಟ್ಸ್ ಮುಕುಲಿನ ಸಾರಥ್ಯರು ನಡತೊಂದುಪ್ಪುನ ಕೆಸರಡು ಒಂಜಿ ದಿನ ಕಾರ್ಯಕ್ರಮದ ಚಾವಡಿದ ಮಲ್ಲ ಬಿನ್ನೆರು ಇಣಿತ ಲೇಸನ್ ಉದಿಪನ ಮಲ್ಪಿನಾರು ಡಾಕ್ಟರ್ MK ಪ್ರಸಾದ್ ಭಂಡಾರಿ ಖ್ಯಾತ ವೈದ್ಯರು ಆದರ್ಶ ಆಸ್ಪತ್ರೆ ಪುತ್ತೂರು ಅರೆಣು ಚಾವಡಿಗೆ ಅರ್ತಿಪಿರ್ತಿಡು ಎದ್ಕೊನೊಂದುಲ್ಲ ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು ಮುಕುಲಿನ ಆಶ್ರಯಡು UR ಪ್ರಾಪರ್ಟೀಸ್ ಪುತ್ತೂರು ಸಿಜ್ಲರ್ ಫ್ರೆಂಡ್ಸ್ ಸಾಮೆತಡ್ಕ ಕುಂಕುಮ್ ಅಸೋಸಿಯೇಟ್ಸ್ ಮುಕುಲಿನ ಸಾರಥ್ಯಡು ನಡತೊಂದು ಪುನಃ ಕೆಸರಡು ಒಂಜಿ ದಿನ ಗುಬ್ಬುದ ಕೂಟಡು ನಮ್ಮ ಮಾತೆಲ್ಲ ಪಾಲು ಪಡೆಯೊಂದ ಚಾವಡಿಡು ಇನಿತ ಮಲ್ಲ ಬಿನ್ನೆರು ಕೂಟನು ಉದಿಪನೆ ಮಲ್ಪುನಾರು ಬೊಕ್ಕ ಗುರ್ಕರ್ಮೆ ವಹಿಸೊನ್ನಾರು ಡಾಕ್ಟರ್ MK ಪ್ರಸಾದ್ ಭಂಡಾರಿ ಖ್ಯಾತ ವೈದ್ಯರು ಆದರ್ಶ ಆಸ್ಪತ್ರೆ ಪುತ್ತೂರು ದೀಪ ಪ್ರಜ್ವಲನೆ ಶ್ರೀ ಅಜಿತ್ ಕುಮಾರ್ ಜೈನ್ ಆಡಳಿತ ಮುಕ್ತೇಸರರು ಕಾರ್ಜಲ್ ದೈವಸ್ಥಾನ ಮಲ್ಲ ಬಿನ್ನೆರಾದು ಪಾಲು ಪಡೆಪಿನಕಲು ಈ ಕೂಟದ ರುವಾರಿಲಾಯ್ನ ಮೂಜಿ ಜನ ಬಂಧುಳು ಶ್ರೀ ಉಜ್ವಲ್ ಪ್ರಭು UR ಪ್ರಾಪರ್ಟೀಸ್ ಶ್ರೀ ಸಂತೋಷ್ ಕುಮಾರ್ ರೈ ನಳಿಲು ಆಡಳಿತ ಮುಕ್ತೇಸರರು ಶ್ರೀ ಸುಬ್ರಹ್ಮಣ್ಯೇಶ್ವರ ದೇವಸ್ಥಾನ ನಳಿಲು ಶ್ರೀ ಪ್ರಸನ್ನ ಕುಮಾರ್ ಶೆಟ್ಟಿ ಸಿಜ್ಲರ್ ದರ್ಬೆ ಶ್ರೀ ದಿನೇಶ್ ಕುಮಾರ್ ಶೇಬಿರೆ ಸದಸ್ಯರು ನಗರಸಭೆ ಪುತ್ತೂರು ಅಂಚನೆ ಲಿಪ್ಪುಗೆದ ಮಾತ ಬಿನ್ನೆರ್ನ ಕೊಲೆನ ಓಲಗಡು ಇನಿತ ಕೆಸರಡು ಒಂಜಿ ದಿನ ಕೂಟನು ಶುರು ಮಲ್ತೊಂದುಲ್ಲ
ಸೇರ್ದಿನ ಮಾತ ಬಂಧುಲೆ ನೆಲಮೂಲದ ಜಲಮೂಲದ ಸೂತಲೆಕ್ಕ ಶುದ್ಧದ ಮಣ್ಣ ಮರಿತ ಸಂಖ್ಯದ ದೈವಾರಾಧನೆ ಈ ಮಣ್ಣದ ಮೂಲತಿರ್ಲು ಸತ್ಯ ನೀತಿ ಧರ್ಮದ ನಿಲೆಟ್ಟು ಪಾಡ್ದನ ಮದಿಪು ಪಾರಿತೆಂಬರೆ ಗಗ್ಗರ ಸಿರಿತ ಧುನಿಪುಗು ಮುಕ್ಕಾಲು ಮೂಜಿಗಳಿಗೆಡು ಮಾನಿನ ಎಚ್ಚಿಡು ಉದಿತು ಬರ್ಪಣ ದೈವಳು ಈ ಮಣ್ಣದ ಎಕ್ಕು ಅಂಚಿತ್ತಿ ದೈವಸ್ಥಾನದ ಧೂಮಾವತಿ ಅಪ್ಪನ ಎದುರುದ ಕಂಡುಡು ನಡತೊಂದು ಪುನಂಚಿನ ಈ ಪೊರ್ಲುದ ಕೆಸರಡು ಒಂಜಿ ದಿನದ ಕೂಟುಡು ನಮ್ಮ ಮಾತೆರ್ಲ ಪಾಲು ಪಡೆ ಒಂದ ಇತ್ತೆ ಉದಿಪನದ ಲೆಸನು ಅಧಿಕೃತವಾದ ಶುರು ಮಲ್ತೊಂದುಲ್ಲ ದೇವರನ ಸುಗಿ ಪೆರಗಾತು ಚಾವಡಿಗೆ ಎದ್ಕೊಂಡೊಂದುಲ್ಲೆ ಲೇಖನ್ ತೀರ್ಥನ್ ನಿಖಿತ್ ಹೇಮಂತ್ ಶಿವಮಣಿ ಕಲಾ ತಂಡ ಶಿವನಗರ. ಗಜಮುಖನೇ ನೀ ನಮ್ಮ ಗೆಲುವಾಗಿ ಬಾ, ನೀ ನಮ್ಮ ಗೆಲುವಾಗಿ ಬಾ. ಗಜಮುಖನೇ ನೀ ನಮ್ಮ ಗೆಲುವಾಗಿ ಬಾ. ಗುರುಕುಲಕ್ಕೆ ವರವಾಗಿ ಗುರಿತೋರೋ ಗುರುವಾಗಿ ಪೊರೆ ನೀನು ಎಂದೆಂದು ಕರುಣಾರು ತಾ ಬಂದು ನೀ ನಮ್ಮ ಗೆಲುವಾಗಿ ಬಾ. ಗಜಮುಖನೇ ನೀ ನಮ್ಮ ಗೆಲುವಾಗಿ ಬಾ, ನೀ ನಮ್ಮ ಗೆಲುವಾಗಿ ಬಾ. ಗಜಮುಖನೇ ನೀ ನಮ್ಮ ಗೆಲುವಾಗಿ ಬಾ. ಬಾಳಲ್ಲಿ ಒಂದಾಗಿ ಬಾ ನಮ್ಮ ಜೊತೆಯಾಗಿ, ಕ್ಷಣ ಕ್ಷಣವು ನಮಗಾಗಿ ನೆರವಾಗು ಬೆಳಕಾಗಿ. ದಯೆ ಇರಲಿ ನಮ್ಮಲ್ಲಿ ಗತಿ ನೀನೆ ಆದಿಯಲಿ, ನೀ ನಮ್ಮ ಗೆಲುವಾಗಿ ಬಾ. ಗಜಮುಖನೇ ನೀ ನಮ್ಮ ಗೆಲುವಾಗಿ ಬಾ, ನೀ ನಮ್ಮ ಗೆಲುವಾಗಿ ಬಾ. ಗಜಮುಖನೇ ನೀ ನಮ್ಮ ಗೆಲುವಾಗಿ ಬಾ. ದೇವರನು ಸುಗಿತನಂಚಿನ ಜೋಕುಲಿನ ಸೊಲ್ಮೆ ಸಂದಾಯಿತ ಮಂತೊಂದು ಗ್ರಾಮ ದೈವ ದೇವರಿಗೆ ಪುಡ್ಯ ಪಾಡೊಂದು ಕಲ್ಲೇಗಡೆ ನೆಲೆಯಾಯಿನ ಕಲ್ಕುಡ ಕಲ್ಲೊಟ್ಟಿಗೆ ನೀಟಪ್ಪ ಅಡ್ಡ ಬರೊಂದು ಸೀಮೆ ದೇವರು ಸೀಮೆ ಕಾಪುನ ಒಡೆಯೇ ಮಾಲಿಂಗೇಶ್ವರ ದೇವರಿಗೆ ತರೆತಗ್ಗಾದ ಪುಡ್ಯ ಪಾಡೊಂದು ಬೈದಿನ ಮಾತ ಬಂಧುಲೆನು ಮೋಕೆಡು ಎದ್ಕೊನುವೆರು ಶ್ರೀಯುತ ಸಂತೋಷ್ ರೈ ನಳಿಲು ಆಡಳಿತ ಮುಕ್ತೇಶ್ವರರು ಶ್ರೀ ಸುಬ್ರಹ್ಮಣ್ಯೇಶ್ವರ ದೇವಸ್ಥಾನ. ನಮ್ಮ ಕ್ಷೇತ್ರದ ಒಡೆಯರೈನಂಚಿನ ಮಾಲಿಂಗೇಶ್ವರ ದೇವರ ನೆನೆತಂದು ಅಂಚನೆ ಈ ಕಲ್ಲೆಗ ಜಾಗದ ದೈವಲಾಯಿನಂಚಿನ ಧೂಮಾವತಿ ಅಂಜನೆ ಕಲ್ಲುರ್ಟಿ ಕಲ್ಕುಡೆಲ್ಲ ನೆನಪಿಸ ಒಂದು ಇನ್ನಿತ್ತ ಈ ಒಂಜಿ ಕೆಸರಡು ಒಂಜಿ ದಿನ ಪನ್ಪನ ಒಂಜಿ ಕಾರ್ಯಕ್ರಮ ನಮ್ಮ ಈ ಶುಭ ಮುಹೂರ್ತಡಿನಿ ಪ್ರಾರಂಭ ಮಲ್ತೊಂದುಲ್ಲ ಇಂದೆತ ಒಂಜಿ ನಮ್ಮ ಈ ಒಂಜಿ ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪಂಡದು ನಮ್ಮ ಉಜ್ವಲ್ ಪ್ರಭುಗಳನ್ನ ಒಂಜಿ ಉತ್ಸಾಹಟು ಐಕ್ ಸರಿಯಾದ ಶ್ರೀಜುಲರ್ ಸಾಮೆತಡ್ಕ ಅಂಚನೆ ಕುಂಕುಮ ಅಸೋಸಿಯೇಟ್ಸ್ ಎಲ್ಲ ಒಟ್ಟಿಗೂ ಸೇರಿದು ಈ ಒಂಜಿ ಕಾರ್ಯಕ್ರಮವನ್ನು ನಮ್ಮ ಮನ್ತೊಂದುಲ್ಲ. ಈ ಕಾರ್ಯಕ್ರಮ ನಮ್ಮ ಒಂಜಿ ಕಲ್ಲೆಗದ ಗದ್ದೆಡು ಈ ವರ್ಷದ ಪ್ರಥಮ ಕಾರ್ಯಕ್ರಮ ಅಂದ ಪನೊಲಿ ಇಂದೇನೆ ಪೂರೈತೆ ತಯಾರು ಮಾಡ್ತದೆ. ಇನ್ನಿತ ಈ ಶುಭ ಮುಹೂರ್ತಗೆ ನಮ್ಮ ಈ ಕಾರ್ಯಕ್ರಮನು ಉದ್ಘಾಟನೆ ಮಲ್ಪೆರುಳ್ಳೇರಿ ಅಂಚನೆ ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸವನ್ನೇರುಳ್ಳೇರಿ ನಮ್ಮ ಖ್ಯಾತ ವೈದ್ಯರು ನಮಕ್ ಇಡೀ ಪುತ್ತೂರು ಸುಳ್ಯ ದಕ್ಷಿಣ ಕನ್ನಡ ಇಡೀ ರಾಜ್ಯಕ್ಕೆ ಚಿರಪರಿಚಿತರಾಯಿನಂಚಿನ ನಮ್ಮ ಡಾಕ್ಟರ್ MK ಪ್ರಸಾದ್ ಬಂಡಾರ್ಲೆ ಬೇರೆನ ನಮ್ಮ ಈ ಒಂಜಿ ದಿನತ್ತ ಈ ಕೆಸರಡು ಒಂಜಿ ದಿನ ಈ ಕಾರ್ಯಕ್ರಮಗೂ ಆರೆ ನಮ್ಮ ಈ ವೇದಿಕೆಗೆ ಆಗಮಿಸತೇರು ಆರೇನು ಈ
ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಕ್ಲಬ್ದ ಪರವಾದ ನಮ್ಮ ಮಾತಿನ ಪರವಾದ ತುಂಬು ಹೃದಯದ ಸ್ವಾಗತವನ್ನು ಬಯಸಬೇಕು. ಡಾಕ್ಟರ್ MK ಪ್ರಸಾದ್ ಭಂಡಾರ್ಲೆಗೆ ಶ್ರೀಯುತ ರಾಜಶೇಖರ್ ಜೈನ್ರು ಶಾಲದ ಮಾನಾದಿಗಡು ಎದ್ಕೊಂಡೊಂದು ಭಿನ್ನಯ ಮಂತೊಂದುಲ್ಲೆ. ಅಂಚನೆ ನಂಗೆ ಮಾತೆರೆಗಳ ಹಿರಿಯರಾಯಿನಂಚಿನ ನಮ್ಮ ಪ್ರೀತಿದ ಅಜಿತ್ ಕುಮಾರ್ ಜೈನ್ರು ಆಡಳಿತ ಮುಕ್ತೇಶ್ವರ ಕಾರ್ಜಾಲದ ದೇವಸ್ಥಾನ ಆರೆ ಈ ಒಂಜಿ ಕಾರ್ಜಾಲದ ಕಂಡೋಡು ಮನ್ಪುನಿಗೆ ಆರ್ನ ಮಲ್ಲ ಒಂಜಿ ಉತ್ಸಾಹ ಅಂಚನೆ ಆರು ನಂಗೆ ಮಾತೆ ವಿಷಯ ಇಟ್ಲ ಆರ್ನ ಸಹಕಾರ ಆರೆ ಇನ್ನಿತ್ತ ಈ ಒಂಜಿ ಕೆಸರಡು ಒಂಜಿ ದಿನದ ಕಾರ್ಯಕ್ರಮವನ್ನು ದೀಪ ಪ್ರಜ್ವಲನೆಯ ಮೂಲಕ ಆರು ಉದ್ಘಾಟಿಸಾರು ಉಳ್ಳೇರಿ ಆರು ಇನಿ ವೇದಿಕೆ ಹಸಿನ ರಾತ್ರಿ ಆರೆನ್ಲ ಈ ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಕ್ಲಬ್ದ ಪರವಾದಲ ಮಾತ ನಮ್ಮ ಪರವಾದಲ ವೃತ್ತುರುಕವಾಯಿನ ಸ್ವಾಗತವನ್ನು ಬಯಸ ಹಿರಿಯರಾಯನ ಶ್ರೀ ಅಜಿತ್ ಕುಮಾರ್ ಜೈನ್ರನ್ನು ಶಾಲು ಪಾಡದೆ ಎಡ್ಕೊಂಡು ಬಂದದ ಭಿನ್ನಯ ಮಂತೊಂದುಲ್ಲೆ ಶ್ರೀಯುತ ರಂಗನಾಥ್ ಕಾರಂತ್ ಇನ್ಫೋಸಿಸ್. ಅಂಚನೆ ನಮ್ಮ ಈ ಕಾರ್ಜಾಲ ಏರಿಯಾಗೆ ಸಂಬಂಧಪಟ್ಟದೆ ನಮ್ಮ ನಗರಸಭೆ ಸದಸ್ಯರಾಯಿನಂಚಿನ ದಿನೇಶ್ ಕುಮಾರ್ ಶೇವರೆ ಉಳ್ಳೇರೆ ಬೇರೆ ಇತ್ತೇನೆ ನಮ್ಮ ಈ ಕಾರ್ಜಾಲದ ದೈವಸ್ಥಾನ ಬರ್ಪನಂಚಿನ ರಸ್ತೆಗೆ ಇಂಟರ್ಲಾಕ್ ಅಳವಡಿಸೋಪನಂಚಿನ ಒಂಜಿ ಕಾರ್ಯಕ್ರಮನ ಆರು ನಗರಸಭೆ ಮೂಲಕ ಮಲ್ಪೆರುಳ್ಳೇರಿ. ಅವೇ ರೀತಿ ನಮ್ಮ ಈ ವಾರ್ಡ್ಗೆ ಸಂಬಂಧಪಟ್ಟದೆ ಮಾತಾ ಅಭಿವೃದ್ಧಿ ಕಾರ್ಯ ಮಟ್ಟ ಉತ್ಸಾಹ ಒಟ್ಟು ಸಹಕರಿಸಪನಂಚಿನ ಒಂಜಿ ನಮ್ಮ ಪ್ರೀತಿದ ದಿನೇಶ್ ಕುಮಾರ್ ಶೇವಿರೆ ಆರೆನ್ಲ ಈ ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಕ್ಲಬ್ ಪುತ್ತೂರು ಬುಕ್ಕ ಮಾತ ನಮ್ಮ ಫ್ರೆಂಡ್ಸ್ನ ಪರವಾದ ತುಂಬು ಹೃದಯದ ಸ್ವಾಗತವನ್ನು ಬಯಸಬೇಕು. ಶ್ರೀಯುತ ದಿನೇಶ್ ಕುಮಾರ್ ಶೇವಿರೆಂಬರೆಗೆ ಸುಜಿತ್ ಕುಮಾರ್ ಪಾಲ್ತಾಡು ಶಾಲದ ಮಾನಾದಿಗಡೆ ಎದ್ಕೊಂಡೊಂದು ಭಿನ್ನಯ ಮಂತೊಂದುಲ್ಲೆ. ನಮ್ಮ ಈ ವೇದಿಕೆ ಕಾರ್ಯಕ್ರಮದ ರೂವಾರಿ ಐನಂಚಿನ ಉಜ್ವಲ್ ಪ್ರಭು ಉಳ್ಳೇರಿ ಯುವರ್ ಪ್ರಾಪರ್ಟೀಸ್ದ ಓನರ್ ಉಳ್ಳೇರಿ ಆರೇನೆ ನಮ್ಮ ಇಡೀ ಈ ಕಾರ್ಯಕ್ರಮದ ಮುಖ್ಯ ಕೇಂದ್ರ ಬಿಂದು ಒಂದು ಪನೋಳಿ ಆರೆ ಇಡೀ ಕಾರ್ಯಕ್ರಮವನ್ನು ರಾತ್ರಿ ಪಗೆಲು ಉಂತುದು ಈ ಕೆಲಸ ಒಂಜಿ ಆರೆ ಪೊರ್ಲುಡು ಇನಿ ಪ್ರಾರಂಭ ಮನ್ಪುನ ಒಂಜಿ ಉತ್ಸಾಹ ಒಟ್ಟು ಪ್ರಾರಂಭ ಮಂತದಂಡೆ ಅವೇ ರೀತಿ ಆರೆ ಇನಿ ವೇದಿಕೆ ಉಳ್ಳೇರಿ ಆರೇನೆ ನಮ್ಮ ಮಾತ ಈ ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಅಂಚನೆ ಮತ್ತು ನಮ್ಮ ಮಾತಿನ ಪರವಾದಲ್ಲ ತುಂಬು ಹೃದಯದ ಸ್ವಾಗತವನ್ನು ಬಯಸುವೆ. ಶ್ರೀಯುತ ಉಜ್ವಲ್ ಪ್ರಭುಕ್ಲೆಗೆ ವಿಶ್ವಾಸಣೆ ಆರು ಶಾಲದ ಮಾನಾದಿಗಡೆ ಎದ್ಕೊಂಡದು ಭಿನ್ನಯ ಮಂತೊಂದುಲ್ಲೆ. ಅಂಚನೆ ನಮ್ಮೊಟ್ಟಿಗೆ ಪ್ರಸನ್ನ ಕುಮಾರ್ ಶೆಟ್ಟಿ ಬೇರೆ ಸಿಜ್ಲರ್ ಫ್ರೆಂಡ್ಸ್ ಗ್ರೂಪ್ದ ಆರೆ ಮಲ್ಲ ಒಂಜಿ ನಮ್ಮೊಟ್ಟಿಗೆ ಇಪ್ಪನಂಚಿನ ಹೆಸರುವಾಸಿಯಾಯಿನ ವ್ಯಕ್ತಿ ಸಿಜ್ಲರ್ಸ್ ಕ್ರಿಕೆಟರ್ಸ್ ಪಂಡಿತೆ ಪುತ್ತೂರುಡು ಅದ್ಭುತವಾದ ನಡಪದ ಕೊರ್ಪನಂಚಿನಾರು ನಮ್ಮ ಮಾತೆರ್ನವಳ ಪ್ರೀತಿದ ಪಚ್ಚೊಣ್ಣೆಂದೇ ಆರೇನು ಲೆಪ್ಪನು ಆರೆ ನಮ್ಮೊಟ್ಟಿಗೆ ಕೈ ಜೋಡಿಸದೆ ಈ ಒಂಜಿ ಕೆಸರಡು ಒಂಜಿ ದಿನ ಕಾರ್ಯಕ್ರಮನು ಪೊರ್ಲು ಮಾನ್ ಪೋಡೊಂದು ಪಂಡದ ಇನಿ ನಮ್ಮೊಟ್ಟಿಗೆ ವೇದಿಕೆ ಟುಳ್ಳೇರಿ ಆರೆಲ್ನ ತುಂಬು ಹೃದಯದ ಸ್ವಾಗತವನ್ನು ಬಯಸಬೇಕು. ಶ್ರೀಯುತ ಪ್ರಸನ್ನ ಕುಮಾರ್ ಶೆಟ್ರಿಗೆ ಶ್ರೀಯುತ ನಿತಿನ್ ಮಂಗಳ ಶಾಲದ ಮಾನಾದಿಗಡೆ ಎದ್ಕೊನೋಡು.
ಅಂಚನೆ ನಮ್ಮ ವೇದಿಕೆ ಗಣ್ಯರ ಅಂಚಿನ ವಿಶ್ವಸೇನೆಯುಳ್ಳೇರು ನಮ್ಮ ರಾಜಶೇಖರ್ ಜೈನ್ರು ಉಳ್ಳೇರು ಅಂಚನೆ ನಮ್ಮ ವೇದಿಕೆ ನಿತಿನ್ ಕುಮಾರ್ ನಮ್ಮ ಬಾಲಕೃಷ್ಣ ಗೌಡ್ರು ಭಾರತಿ ಕುಮಾರ್ ಅಂಚನೆ ರಂಗನಾಥರು ಉಳ್ಳೇರು ಅಂಚನೆ ವಿಶ್ವಸೇನೆ ಉಳ್ಳೇರು ಮಾತ ಎಂಕಲ್ನ ಸಣ್ಣ ಸುಜಿತ್ ಉಳ್ಳೇರು ಮಾತೆರೆಲ್ಲ ಒಟ್ಟಿಗೆ ಸೇರಿದೆ ಮಾತೆರ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಬತ್ತದೇರಿ ನಮ್ಮೊಟ್ಟಿಗೆ ಸಹಕಾರ ಕೊರೊಂದುಳ್ಳೇರು ಅಕ್ಲೇನು ಮಾತ ನಮ್ಮ ಈ ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಕ್ಲಬ್ದ ಪರವಾದ ತುಂಬು ಹೃದಯದ ಸ್ವಾಗತವನ್ನು ಬಯಸುವೆ. ಅಂಜನಿ ನಮ್ಮ ಇನ್ನಿತ ಈ ಕಾರ್ಯಕ್ರಮಕ್ಕೂ ಪತ್ರಕರ್ತರುಳ್ಳೇರು ಅಂಜನೆ ಟಿ ವಿ ಮಾಧ್ಯಮ ಉಂಡು ಅಂಜನೆ ಯೂಟ್ಯೂಬರ್ಸ್ ಇಪ್ಪೇರು ಅಂಜನೆ ಈ ಒಂಜಿ ಕಾರ್ಯಕ್ರಮವನ್ನು ಯಶಸ್ವಿ ಅವಡಂಡ ನಮ್ಮ ಪೊಲೀಸ್ ಇಲಾಖೆ ಉಂಡು ಅಂಚನೆ ನಮ್ಮ ಈ ನಗರಸಭೆ ಕಾರ್ಯಾಲಯದ ಇಲಾಖೆಯಲ್ಲಿ ಉಳ್ಳೇರು ಅಂಚನೆ ನಂಗೆ ಸಂಘ ಸಂಸ್ಥೆಯಲ್ಲಿ ಸುಮಾರು ನಮ್ಮ ಸಂಘ ಸಂಸ್ಥೆಯಲ್ಲಿ ಪೂರ ಈ ಕಾರ್ಯಕ್ರಮವನ್ನು ಯಶಸ್ವಿಯಾದ ಮನ್ಪೋಡು ಬಂಡದ್ದು ಭಾರಿ ಕೆಲಸ ಮಾಡ್ತಿದ್ದೀರಿ ಅಕಲ್ಲ ನಮ್ಮ ಒಟ್ಟಿಗೆ ಉಳ್ಳೇರು ಈ ಕಾರ್ಯಕ್ರಮದ ಈ ಉದ್ಘಾಟನೆ ಸಮಯಡು ಮಾತ ಏರೆಲ್ಲ ಬಾಕಿಜ್ಜಿ ಮಾತೆರೆಲ್ಲ ಒಟ್ಟು ಸೇರಿಸದಿಯಾನೆ ಮಾತೆರೆಗಳ ತುಂಬು ಹೃದಯದ ಸ್ವಾಗತವನ್ನು ಬಯಸುವೆ. ಜೈ ಹಿಂದ್. ಬೈದಿನ ಮಾತ ಬಿನ್ನೇರನ್ನು ಮೋಕೆಡು ಎದ್ಕೊನ್ನ ಶ್ರೀಯುತ ಸಂತೋಷ್ ಕುಮಾರ್ ರೈ ನಳಿಲು ಇರೆಲ್ಲ ಈ ಚಾವಡಿಗೆ ಮೋಕೆಡು ಎದ್ಕೊನೊಂದುಲ್ಲ ಇರೆಗೆ ಮೋಕೆದ ಸ್ವಾಗತನು ಕೊರೊಂದುಲ್ಲ ಶ್ರೀಯುತ ಗಿರಿಧರ ಹೆಗ್ಡೆ ಪ್ರಾಪರ್ಟೀಸ್ ಇರು ಸಂತೋಷ್ ಕುಮಾರ್ ರೈ ನಳಿಲು ಅರೆಗೆ ಶಾಲದ ಮಾನಾದಿಗೆ ಎದ್ಕೊನೊಂದು ಭಿನ್ನಯ ಮಂತೊಂದುಲ್ಲೆ. ಸೇರ್ದಿನ ಮಾತ ಬಿನ್ನೆರನು ಊರದ ಪರವೂರದ ಬಂಧುಲೆನು ಈ ಕೆಸರಡು ಒಂಜಿ ದಿನದ ಉದಿಪಣದಲ್ಲಿ ಸಿಗಿ ಮೋಕೆಡು ಎದ್ಕೊನೊಂದು ಇನಿ ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು ಮುಕುಳು ಅಟ್ಟನೆ ಮಲ್ತಿನಂಚಿನ ಕೆಸರಡು ಒಂಜಿನ ದಿನದ ಕೂಟುಡು ನಮ್ಮ ಉಲ್ಲ ಮಣ್ಣದ ವ್ಯವಹಾರನು ಮಲ್ತೊಂದು ಈ ಭೂಮಿದ ವ್ಯವಹಾರನು ಮಲ್ತೊಂದು ಈ ಭೂಮಿಗೆ ಋಣ ಸಂದಾಯ ಮಲ್ಪಿನಂಚಿನ ಒಂಜಿ ಸೌಭಾಗ್ಯ ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ದಕ್ಕಲಿಗೂ ತಿಕ್ಕದಂಡ್ರಿ. ಬಹುಶಃ ಈ ಒಂಜಿ ಅಭೂತಪೂರ್ವವಾಯಿನಂಚಿನ ಕಾರ್ಯಕ್ರಮದ ಯೋಜನೆ ಪಿರವುಡಿತ್ತಿನಂಚಿನ ವಿಚಾರದ ಬಗ್ಗೆ ಪ್ರಸ್ತಾವನದ ಪಾತ್ರವನ್ನು ಪಟ್ಟಣವೇರು UR ಪ್ರಾಪರ್ಟೀಸ್ ದ ಮಾಲಕರಾಯಿನಂಚಿನ ಶ್ರೀಯುತ ಉಜ್ವಲ್ ಪ್ರಭುಕುಳು. ಮೊತ್ತ ಮೊದಲು ಯಾನು ತುಳುಟು ಪಾತಿರ್ಜಿ ಕನ್ನಡ ಪಾತಿರ್ಬೆ ಮೊತ್ತ ಮೊದಲು ಪುತ್ತೂರು ಮಾತೋಬಾರ ಶ್ರೀ ಮಹಾಲಿಂಗೇಶ್ವರನಿಗೆ ನಮಸ್ಕರಿಸುತ್ತಾ ಪ್ರಣಾಮವನ್ನು ಸಲ್ಲಿಸುತ್ತಾ ಅದೇ ಇಲ್ಲಿ ನೆರೆದಿರುವ ಈ ಜಾಗದ ಇರುವಂಥ ಸಾನ್ನಿಧ್ಯ ಧೂಮಾವತಿ ದೈವ ಹಾಗೆ ಕಲ್ಕುಡ ದೈವರಿಗೆ ಸಾಷ್ಟಾಂಗ ಪ್ರಣಾಮವನ್ನು ಸಲ್ಲಿಸುತ್ತಾ ಇವತ್ತು ಇಲ್ಲಿ ವೇದಿಕೆ ಮೇಲಿರುವ ಆಸೀನರಾಗಿರುವಂಥ ನನ್ನ ಪ್ರೀತಿಯ ಮಾರ್ಗದರ್ಶಕರು ಪುತ್ತೂರಿನ ಖ್ಯಾತ ವೈದ್ಯರು ಹಿಂದೂ ಮುಖಂಡರು ಹಿಂದೂ ಹೃದಯ ಸಾಮ್ರಾಟ್ ಡಾಕ್ಟರ್ ಪ್ರಸಾದ್ ಭಂಡಾರಿ ಅವರಿಗೆ ಸಾಷ್ಟಾಂಗ ಪ್ರಣಾಮವನ್ನು ಸಲ್ಲಿಸುತ್ತಾ ಹಾಗೆ ನನ್ನ ಆತ್ಮೀಯ ಮಿತ್ರರು ಸಂತೋಷ್ ಕುಮಾರ್ ರೈ ಪ್ರಸನ್ನ ಕುಮಾರ್ ಶೆಟ್ರು ಹಾಗೂ ವೇದಿಕೆ ಮೇಲಿರುವ ಎಲ್ಲ ಗೌರವಾನ್ವಿತರೆ ಈಗ ನಮ್ಮ ನವೀನ್ ಸರ್ ಹೇಳಿದಾಗೆ ಇದು ನಾನಂದ್ರೆ ಹೇಳಿದರೆ ಇದರ ಸಣ್ಣ ಒಂದು ಆಟಿ ಮತ್ತು ರಿಯಲ್ ಎಸ್ಟೇಟ್ಗೆ ಹೇಗೆ ಸಂಬಂಧ ಅಂತ ಹೇಳ್ಬೋದು. ಈ ಮೊದಲು ಆಟಿಯಲ್ಲಿ ಇದ್ದಂಥ ಕಷ್ಟಗಳು ಪುನಃ ನಮ್ಮ ಪೂರ್ವಜರು ಮಾಡಿದಂಥ ಕಷ್ಟ ಅದು ಅವರಿಗೆ ಕಷ್ಟ ಇತ್ತು. ಈಗಿನ ಯುಗದಲ್ಲಿ ಅದಕ್ಕೆ ಕಷ್ಟ ಯಾರಿಗೂ ಇಲ್ಲ. ಹಾಗೆ ನಾವೆಲ್ಲರಂತ ಹೇಳಿದರೆ ಆಟಿಯಲ್ಲಿ ಯಾವುದೇ ಒಳ್ಳೆಯ ಕಾರ್ಯಕ್ರಮಗಳು ಯಾರೂ ಮಾಡೋದಿಲ್ಲ. ಆದರೆ ನಾವು ಇಲ್ಲಿ ಆಟಿಯನ್ನೊಂದು ಒಳ್ಳೆಯ ಕಾರ್ಯಕ್ರಮವಾಗಿ ಮಾಡಬೇಕು, ರೂಪುರೇಖೆ ಹಾಕಬೇಕು. ನಾವು ರಿಯಲ್ ಎಸ್ಟೇಟ್ ಉದ್ಯಮ ಮಾಡುವವರು ಅಂದರೆ ಮಣ್ಣಿಗೊಂದು ನಾವು ಗೌರವ ಸಮರ್ಪಣೆ ಸಲ್ಲಿಸಬೇಕು ಅಂತ ಉದ್ದೇಶಕ್ಕೆ ನಾವೆಲ್ಲ ಒಂದು ಫ್ರೆಂಡ್ಸ್ ಸರ್ಕಲ್ ಸೇರಿ ಮಾಡಿದಂಥ ಕಾರ್ಯಕ್ರಮ ಇದು. ಹಾಗೆ ಇದರಲ್ಲಿ ಎಲ್ಲ ನನ್ನೊಟ್ಟಿಗೆ ಇದ್ದ ಇದು ನಮ್ಮೊಬ್ಬರ ಕಾರ್ಯಕ್ರಮ ಅಲ್ಲ. ಈ ಕಾರ್ಯಕ್ರಮ ಕೇವಲ ಒಂದು 7 ದಿನ ನಾವು ಆಯೋಜಿಸಿದ್ದೇವೆ. ಯಾಕೆಂತ ಹೇಳಿದರೆ ಸರಿಯಾಗಿ ನಮ್ಮ ಗೊತ್ತಿರ್ಬೋದು, ಮನುಷ್ಯರಿಗೆ ಆಯುಷ್ಯ ಎಷ್ಟು ಅಂತ ಹೇಳಿದರೆ 100 ವರ್ಷ ಅಂತ ಹೇಳ್ತಾರೆ. 100 ವರ್ಷದಲ್ಲಿ ನಾವು 50 ವರ್ಷಗಳು 100 ವರ್ಷ ಬದುಕಿದರೆ 50 ವರ್ಷಗಳು ನಾವು ನಿದ್ರೆ ಮಾಡಿಕೊಂಡೇ ನಮ್ಮ ಹೋಗಿರ್ತದೆ. ಇದು ಖಾಲಿ ಒಂದು ನಮ್ಮ ಬಾಲ್ಯ ಒಂದು ಅಂತ ಹೇಳಿದರೆ 21 ವರ್ಷ ಅಂದರೆ ಬಾಲ್ಯ. ಇದು ಕೇವಲ ಮನುಷ್ಯನ ಆಟ ಎಷ್ಟು ಅಂತ ಹೇಳಿದರೆ 10,000 ದಿನಗಳು.
10,000 ದಿನಗಳಲ್ಲಿ ನಾವು ಎಲ್ಲರಲ್ಲಿ ಒಂದು ಪ್ರೀತಿ ವಿಶ್ವಾಸ ಗಳಿಸಬೇಕು, ಎಲ್ಲರಲ್ಲಿ ನಾವೊಂದು ಪ್ರೀತಿಯ ಒಂದು ಸಮಾಜವನ್ನು ಕಟ್ಟಬೇಕು, ಒಂದು ಸಂಘಟನೆ ಮಾಡಬೇಕು ಉದ್ದೇಶದಿಂದ ನಾವಿಲ್ಲಿ ಎಲ್ಲ ಸೇರಿರುವಂಥ ನನ್ನ ಇದೇ ಊರಲ್ಲಿ ಹುಟ್ಟಿ ಬೆಳೆದವ, ಇಲ್ಲಿ ನಮ್ಮ ಕಲ್ಲೆಗ ಫ್ರೆಂಡ್ಸ್ ಇರಲಿ, SR ಫ್ರೆಂಡ್ಸ್ ಇರಲಿ, ಇಲ್ಲಿ ಕೊಡಿಪಾಡಿ ಇರಲಿ, ಬಡ್ಡಾಯರು ಇರಲಿ, ಬೆದ್ದಾಳವಾಗಿರಲಿ, ನಮ್ಮ ಎಲ್ಲ ಯುವಕರನ್ನು ಸೇರಿಸಿ ಮಾಡಿದಂಥ ಈ ಕಾರ್ಯಕ್ರಮ. ಮತ್ತೆ ಅಂತ ಹೇಳಿದ್ರೆ ಇಲ್ಲೆಲ್ಲ ನಾವು ಒಗ್ಗಟ್ಟಿದ್ರೆ ಬಲವಿದೆ ಅಂತ ಹೇಳೋಕ್ಕೆ ನಾವು ಈ ಮಾಡಿದಂಥ ಒಂದು ಕಾರ್ಯಕ್ರಮ. ನನ್ನ ಎಲ್ಲ ಪ್ರೀತಿ ನಮ್ಮ ಮೇಲೆ ಇಟ್ಟು ಇದು ಯಾವುದೇ ಮಾರ್ಕೆಟಿಂಗ್ ಮಾಡೋ ಉದ್ದೇಶ ಅಲ್ಲ. ನಾವು ನಮ್ಮ ಒಬ್ಬರನ್ನು ಪ್ರೀತಿಯಿಂದ ನೋಡಿದರೆ ಎಂತ ಸಹ ಗೆಲ್ಲಬಹುದು. ಯಾಕೆಂದರೆ ಇದು ರಾತ್ರಿ ಇಡೀ ಕೆಲಸ ಮಾಡಿ ನಾವು ಈ ಮಾಡಿದಂಥ ಕಾರ್ಯಕ್ರಮ. ಇದನ್ನು ಯಶಸ್ವಿಯಾಗಿ ನೀವೆಲ್ಲರೂ ನೆರವೇರಿಸಬೇಕಂತೇಳಿ ನಾನು ನಿಮ್ಮಲ್ಲಿ ಕಳಕಳಿಯಿಂದ ವಿನಂತಿ ಮಾಡುತ್ತೇನೆ. ಧನ್ಯವಾದಗಳು. ತೆನೆ ಬಿಟ್ಟ ಭತ್ತ ಬಾಗುತ್ತದೆ, ಗೊನೆ ಬಿಟ್ಟ ಬಾಳೆ ಬಾಗುತ್ತದೆ, ಫಲ ಕೊಟ್ಟ ಮರವೂ ಬಾಗುತ್ತದೆ, ಆದರೆ ಈ ಪ್ರಪಂಚಕ್ಕೆ ಏನೇನು ಕೊಡದ ಈ ದೇಹ ಮಾತ್ರ ಬಿಗುಮಾನದಿಂದ ಬೀಗುತ್ತದೆ ಎಂದು ಸಿದ್ದಯ್ಯ ಪುರಾಣಿಕರು ಪಂತೇರು. ನಮ್ಮ ಬೀಗಿ ಶವವಾಗುವುದಕ್ಕಿಂತ ಬಾಗಿ ಶಿವನಾಗುವುದು ಉತ್ತಮ ಪನ್ಪೆಣಂಚನ ಪಾತೆರೋಣಕ್ಕಿಂದ ಬದುಕಡು ನಮ್ಮ ಸಮಾಜಗೂ ನಮ್ಮ ಗಳಿಸೈನೆಟ್ಟು ಒಂಜಾತು ಪಾಲನ್ನು ಕೊರ್ನುಂದಾಂಡ ಆ ಸಮಾಜ ನನ್ನ ಕೈನ ಪಿರ ಕೊರ್ಪುಣಿಗೆ ಬಹುಶಃ ಇನಿ ಅಂಚಿನ ಪಾತ್ರದೊಟ್ಟಿಗೆ ವಿರಮಿಸೈನಂಚಿನ ಉಜ್ವಲ್ ಪ್ರಭುಗಳಿಗೆ ಸೊಲ್ಮೆನ ಸಂದಾಯ್ತ ಮಲ್ತೊಂದು ಕೆಸರಡು ಒಂಜಿ ದಿನ ಈ ಕೂಟ ಒಂಜಿ ಐತಿಹಾಸಿಕವಾದ ಆವಡು ಪನ್ಪಣಚಿನ ನಿಲ್ಟು ಇನಿ ನಮ್ಮ ಮಾತೆರ್ಲ ಸೇರ್ದ ಇತ್ತೆ ಉದಿಪನದ ಲೇಸಿಗೆ ಕ್ಷಣಗಣನೆ ಶುರುವಾತಂಡು ಚಾವಡಿಡು ಗಣ್ಯ ಮಾನಾದಿಗೆ ಪಡೆಯಿನಂಚಿನ ಡಾಕ್ಟರ್ MK ಪ್ರಸಾದ್ ಭಂಡಾರ್ಲು ಹಿಂದೂ ಮುಖಂಡರು ಖ್ಯಾತ ವೈದ್ಯರು ಆದರ್ಶ ಆಸ್ಪತ್ರೆ ಪುತ್ತೂರು ಅರಣ ಅಮೃತ ಹಸ್ತೋಡು ದೀಪ ಪ್ರಜ್ವಲನೆ ಮಲ್ತದು ತಾರದ ಕೊಂಬುನು ನಮ್ಮ ತುಳುನಾಡದ ಪದ್ಧತಿದ ಪ್ರಕಾರ ತಾರದ ಕೊಂಬುನು ಅರಲಾದ ಉದಿಪನ ಮಲ್ಪಡೊಂದು ಭಿನ್ನಯ ಮಂತೊಂದುಲ್ಲೆ ಸೇರ್ ಚಾವಡಿಡು ಓಲಗ ಐನ ಗಣ್ಯಮಾನ್ಯರನೊಟ್ಟಿಗೆ ಸೇರೊಂದು ಇನಿ ಈ ಕೆಸರಡು ಒಂಜಿ ದಿನ ಕೂಟದ ಉದಿಪನ ದೀಪ ಪ್ರಜ್ವಲನದ ಮೂಲಕ ಡಾಕ್ಟರ್ MK ಪ್ರಸಾದ್ ಭಂಡಾರ್ಲೆಡ್ದು शुभं कुरुत्वं कल्याणम् आरोग्यं धनसम्पदः शुभं कुरुत्वं कल्याणम् आरोग्यं धनसम्पदः शत्रुबुद्धिविनाशाय दीपज्योतिर्नमोऽस्तुते दीपज्योतिर्नमोऽस्तुते शुभं कुरुत्वं कल्याणम् आरोग्यं धनसम्पदः दीपज्योतिर्परब्रह्म दीपज्योतिर्जनार्दनः दीपज्योतिर्परब्रह्म दीपज्योतिर्जनार्दनः दीपो हरतु मे पापं सन्ध्यादीपनमोऽस्तु ते शुभं कुरुत्वं कल्याणम् आरोग्यं धनसम्पदः शुभं कुरुत्वं कल्याणम् आरोग्यं ದೀಪ ಪ್ರಜ್ವಲನೆ ಆತಂಡು ತಾರದ ಕೊಂಬು ಅರಳದಂಡು ನಮ್ಮ ಮಾತೆರ್ನ ಮನಸ್ಸಿಡಿತನ ಕಲ್ಮಶ ದೂರವಾದ ಆ ದೀಪದಲಕ ನಮ್ಮ ಮಾತೆರ್ನಲ್ಲ ಮನಸ್ಸು ಬೆಳಗಡು ಇನಿತ ಈ ಕೂಟ ಗೆಂದಡು ಪನ್ಪಣಂಚಿನ ಪಾತೆರದೊಟ್ಟಿಗೂ ಇನಿತ ಲೇಸದ ಉದಿಪನ ಮಲ್ತದು ಗುರುಕರ್ಮ ವಯಸ್ಸನ್ನಂಚಿನ ಪುತ್ತೂರದ ಖ್ಯಾತ ವೈದ್ಯರು ಹಿಂದೂ ಸಮಾಜದ ಮಾಮಲ್ಲ ಆಸ್ತಿ ಆಯ್ನಂಚಿನ ಡಾಕ್ಟರ್ MK ಪ್ರಸಾದ್ ಭಂಡಾರ್ಲು ಉದಿಪನದ ಪಾತೆರೊಂದು ಭಿನ್ನಯ ಮತ್ತೊಂದುಲ್ಲೆ
ಮಾಲಿಂಗೇಶ್ವರಾಯ ನಮಃ. ಇನಿ ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು ಮೆಕ್ಲು ನಡಪಾವನಂಚಿನ ಈ ಒಂಜಿ ಕಾರ್ಯಕ್ರಮಗೂ ಬತ್ತನಂಚಿನ ಮಾಂತ ಮುಖ್ಯ ಅತಿಥಿಗಳೇ ಮತ್ತು ಬುಕ್ಕ ಮಾಂತ ಆಮಂತ್ರಿತ ಜನರೇ ಬುಕ್ಕ ಮಲ್ಪ ಸೇರ್ನ ಮಾಂತ ಜನಕ್ಳಿಗೆ ವಂದನೆಯನ್ನು ಸಲ್ಲಿಸಿ ಒಂಜಿ ರಡ್ಡು ಪಾತಿರ್ಬೇತೆ ಭಾರಿ ಖುಷಿ ಅಂಡ್ ಯುವರ್ ಫ್ರೆಂಡ್ಸ್ ಆಗ್ಲಿ ಮುಖ್ಯವಾದ ಉಜ್ವಲ್ ಮತ್ತು ಅವ್ರನ್ನ ಸಂಗಡಿಗರು ಸೇರಿದು ಭಾರಿ ಶೋಕ್ ಮಾಡ್ತೀರಿ ಯಾನು ದುಂಬು ಬರೋಂತ ಎಡೆಗೆ ಬೇರ್ನ ಇದು ಕಾರ್ಜಾಲಿಗೆ ದುಂಬು ಕಲ್ಲೆಗದ ಭೂತದ ನೆಕ್ಕು ನೇಮಕ್ಕೆ ಬರೋಂತ ಎಂಕ್ಲ ಅಪ್ಪಗಂದು ಬೇತೆನೇ ಇತ್ತು ಇತ್ತ ಬೇತೆನೇ ಆತನೊಂದು ಭಾರಿ ಶೋಕ್ ಮಾಡ್ತಾರೆ ಭಾರಿ ಖುಷಿ ಅಂಡ್ ನಮ್ಮ ವಾ ರೀತಿ ನಮ್ಮ ಒಂಜನ ಬದಲ್ಪೋಲಿ ಅನ್ಪನಿಗೆ ಒಂಜಿ ಉದಾಹರಣೆ ನಮ್ಮ ದಕ್ಷಿಣ ಕನ್ನಡ ನಮ್ಮ ಪರ ಪದ್ಧತಿ ನೆನಪಾರ ಮರುಕಳಿಕೆ ಮಾಡುವಂಥ ಕೆಲಸವನ್ನು ನಾವು ಮಾಡ್ತೇವೆ. ಇದಕ್ಕೆ ಒಂದು ಉದಾಹರಣೆ ಏನು ಅಂತ ಹೇಳಿದರೆ ಆಟಿ ಅಂದರೆ ಒಂದು ಒಳ್ಳೆ ತಿಂಗಳ ಅಲ್ಲ ಅಂತ ಲೆಕ್ಕ. ಒಳ್ಳೆ ತಿಂಗಳ ಅಲ್ಲ ಲೆಕ್ಕ ಯಾಕೆ ಅಂತ ಹೇಳಿದರೆ ಎಲ್ಲ ಬೇಸಾಯದೆಲ್ಲ ನಡುವುದೆಲ್ಲ ಆಗಿ ಆಮೇಲೆ ಜನರು ರೆಸ್ಟ್ ತಗೊಳ್ಳುವ ಕಾಲ ಅದು. ಆಗ ಜನರ ಕೈಯಲ್ಲಿ ಏನು ದುಡ್ಡಿರುವುದಿಲ್ಲ, ಎಲ್ಲ ಖಾಲಿ. ಆಗ ನಮ್ಮ ಊರಿನವರು ಮಡಿಕೇರಿಗೆ ಎತ್ತಲಿಕ್ಕೆ ಹೋಗ್ತಾರೆ. ಅದು ನಿಮ್ಗೆ ಗೊತ್ತುಂಟ ಇಲ್ವಾ ಗೊತ್ತಿಲ್ಲ. ಮಡಿಕೇರಿಗೆ ಹೋಗ್ತಿದ್ರು ಕೆಲಸಕ್ಕೆ. ಯಾಕಂದೇಳಿದ್ರೆ ಇಲ್ಲಿ ದುಡ್ಡಿಲ್ಲ ಆಗ ಯಾರ ಹತ್ರವು. ಆಗ ಅಕ್ಕಿಗೆ 2 ರೂಪಾಯಿ. ಈ ಅಡಿಕೆಯಲ್ಲಿತ್ತು, ಅಡಿಕೆ ಇರಲಿಲ್ಲ ಆಗ. ಅಡಿಕೆಯಲ್ಲಿ ಇದ್ದಾಗ ಬೇರೆ ಬೇರೆ ಊರಿಗೆ ಹೋಗಿ ರಸ್ತೆ ಕೆಲಸವ ಫಾರೆಸ್ಟ್ ಕೆಲಸ ಎಲ್ಲ ಮಾಡ್ತಿದ್ರು. ಆಗ ಜನರ ಹತ್ರ ದುಡ್ಡಿಲ್ಲ. ಅಂಥ ಕಾಲದಲ್ಲಿ ತಿಂಗಳದು. ಆ ತಿಂಗಳಲ್ಲಿ ಕೆಲವೊಂದು ಕ್ರೀಡೆಗಳನ್ನು ಮಾಡಿ ಜನರು ತಮ್ಮ ಜಡಿ ಮಳೆ, ಈ ಸರಿ ನಿಜವಾದ ಮಳೆಗಾಲ ಈ ಸರಿ ತೋರಿಸಿಕೊಟ್ಟಿದೆ, ಇದೇ ಮಳೆಗಾಲ ಅಂತೇಳಿ. ನಿಮಗೆ ಆಶ್ಚರ್ಯ ಆಗ್ಬೋದು, ನೀವು ತಿಳ್ಕೊಳ್ಬೋದು ಎಂಥ ಮಳೆ ಅಪ್ಪ ಅಂತ. ಹೀಗೆ ಇತ್ತು ಮೊದಲು ಮಳೆ, ನಿಮ್ಗೆ ಗೊತ್ತಿಲ್ಲ. ನಾನು ನೋಡಿದ್ದೇನೆ, ನಾನು ಸಣ್ಣದಿರುವಾಗ ಸಿಕ್ಕಾಬಟ್ಟೆ ಹೀಗೇ ಮಳೆ ಬರ್ತಿತ್ತು. ಎಲ್ಲಿ ಸೆಪ್ಟೆಂಬರ್ವರೆಗೆ ಬರ್ತಿತ್ತು, ಅಕ್ಟೋಬರ್ವರೆಗೆ ಬರ್ತಿತ್ತು. ಯಾವುದು ನಮ್ಮ ಸುಬ್ರಹ್ಮಣ್ಯ ಷಷ್ಠಿ ಲಾಸ್ಟ್, ಆಮೇಲೆ ಮಳೆ ಬರುವುದಿಲ್ಲ ಅಂತ ಲೆಕ್ಕ. ಅಲ್ಲಿವರೆಗೆ ಬರ್ತಿತ್ತು. ಈಗ ಮಳೆ ಸ್ವಲ್ಪ ಬಂದ್ಬಿಡು, ವಾ ಬರ್ಸ ಮಾರ್ಯಾರೆ ಅಂತ ಹೇಳೋದು. ಬರ್ಸ ಬರ ಇದ್ರೆ ಬರ್ಸನೇ ಇಜ್ಜಿ ಮಾರ್ಯಾರೆ. ಇದು ಒಟ್ರಾಸಿ ದೇವರನ್ನು ಬೈಯೋದು. ಯಾವುದು ಸರಿಯಲ್ಲ ಅದು. ಮಳೆ ಬೇಕು. ಮಳೆಯನ್ನು ಕೆಲವರು ಅಲ್ಲಿ ಮಾಲಿಂಗೇಶ್ವರ ದೇವಸ್ಥಾನಕ್ಕೆ ಬಂದು ಪ್ರಾರ್ಥನೆ ಮಾಡ್ತಾರೆ, ಹೊರ ಬರ್ಸ ಉಂಟಾಡು ಅಂತ. ನಾನ್ಸೆನ್ಸ್. ಬರ್ಸ ಉಂಟು ನಾವು ಕರೆಂಚಿ ಹೋದೆವು, ಹಾಗೆ ಮಾಡಬಾರ್ದು. ಮಳೆ ನಿಲ್ಲಬೇಕು ಅಂತೇಳಿ ಯಾವ ಕಾಲಕ್ಕೂ ಪ್ರಾರ್ಥನೆ ಮಾಡಬಾರ್ದು. ನನಗೆ ಒಂದು ಸಂತೋಷ ಇಲ್ಲ, ನಾವು ಗಣೇಶೋತ್ಸವದವರು ಒಂದು ಸಿಯಾಳ ಅಭಿಷೇಕ ಮಾಡಿದೆವು. ಅವತ್ತೇ ಶುರುವಾಗಿದೆ ಮಳೆ, ಮತ್ತೆ ಬಿಡಲಿಲ್ಲ. ಭಾರಿ ಖುಷಿ ಆಯಿತು. ದೇವರು ನಮ್ಮ ಮೇಲೆ ಅಷ್ಟು ಅನುಗ್ರಹ ಮಾಡಿದ್ದಾರೆ ಅಂತ ಖುಷಿ ಆಯಿತು. ಇನ್ನು ಕ್ರೀಡೆಗಳ ಬಗ್ಗೆ ಮಾತಾಡು ಅಂತ ಹೇಳಿದರೆ, ಈ ಒಂದು ಈಗಿನ ನಾನು ನಮ್ಮಲ್ಲಿ ಬರುವ ಪೇಷಂಟ್ ಮಕ್ಕಳಿಗೆ ಒಂದು ಪ್ರಶ್ನೆಯನ್ನು ಕೇಳ್ತೇನೆ. ಕೆಲವೆಲ್ಲ ಪೌರಾಣಿಕ ವಿಷಯ ಕೇಳ್ತೇನೆ. ಅಹಲ್ಯ ಯಾರು, ಜಮದಗ್ನಿ ಯಾರು, ಇದು ಕೆಲವೊಂದು ಪೌರಾಣಿಕ ಜನರ ಹೆಸರನ್ನು ಕೇಳಿ ಅವರು ಯಾರು ಅಂತ ಕೇಳಿದ್ರೆ ಒಂದು ಮಗನಿಗೂ ಗೊತ್ತಿಲ್ಲ, ಯಾರಿಗೂ ಗೊತ್ತಿಲ್ಲ. ಇನ್ನು ಸ್ವಲ್ಪ ದಿವಸ ಹೋದರೆ ರಾಮಕೃಷ್ಣ ಯಾರು ಅಂತಲೂ ಗೊತ್ತಿರಲಿಕ್ಕಿಲ್ಲ. ಅಂಥ ಒಂದು ಬ್ರಹ್ಮ ವಿಷ್ಣು ಮಹೇಶ್ವರ ಇವರು ಕೂಡ ಯಾರು ಅಂತ ಗೊತ್ತಿರಲಿಕ್ಕಿಲ್ಲ. ಯಾಕಂತ ಹೇಳಿದರೆ ಇವತ್ತಿನ ಈ ವಿದ್ಯಾಭ್ಯಾಸ ಆ ರೀತಿ ಉಂಟು. ನಮ್ಮ ಹಿಂದೂ ಧರ್ಮವನ್ನು ಕೊಲ್ಲುವಂಥ ಒಂದು ವಿದ್ಯಾಭ್ಯಾಸವನ್ನು ನಡೀತಾ ಉಂಟು. ಅಂಥ ಒಂದು ಸಮಯದಲ್ಲಿ ಈ ಪ್ರಜ್ವಲ್ ಮಾಡಿದ ಒಂದು ಕೆಲಸ ಒಳ್ಳೆಯದು. ನೀವು ಈಗ ಈ ಜನರಿಗೆ, ಆ ಮಕ್ಕಳಿಗೆ ನಮ್ಮ ಹಳೆಯ ಸಂಪ್ರದಾಯವನ್ನು ತಿಳಿಸ್ಲಿಕ್ಕೆ ಇದನ್ನೆಲ್ಲ ಮಾಡಿದ್ದೀರಿ ನೀವು. ಭಾರಿ ಒಳ್ಳೆ ಆಯಿತು. ಹಾಗೆ ನಮ್ಮ ಅಜಿತ್ ಕುಮಾರರು ಭೂತಗಳ ಬಗ್ಗೆ ಜನರಿಗೆ ಅರಿವನ್ನು ಕೊಟ್ಟು, ಭೂತ ಅಂತೇಳಿ ಒಂದು ಶಕ್ತಿ ಉಂಟು,
ಮೊನ್ನೆ ಯಾರೋ ಧರ್ಮಸ್ಥಳ ಕಡೆ ಹತ್ರ ಕೇಳಿದಂತೆ ಭೂತವನ್ನು ಯಾರು ಬೇರೆ ನಂಬುದು ನೀವು ಯಾಕೆ ನಂಬುವುದು ಅಂತ. ಅದಕ್ಕೆ ಅವ್ರು ಹೇಳಿದಂತೆ ಅದೆಲ್ಲ ಗೊತ್ತಿಲ್ಲ, ನಮಗೆ ಅದರ ಮೇಲೆ ನಂಬಿಕೆ ಉಂಟು. ಆವಾಗ ನಾವು ಆ ನಂಬಿಕೆಯನ್ನು ಇಟ್ಟದಕ್ಕೆ ನಮಗೆ ಅವರು ಆಶೀರ್ವಾದ ಮಾಡಿದ್ದಾರೆ ಅಂತೇಳಿ ಅಂತ ಒಳ್ಳೆ ಮಾತನ್ನು ಅವರು ಹೇಳಿದ್ದಾರೆ. ಆದ್ದರಿಂದ ದೇವರಿಗೆ ನಾವು ಕೈ ಮುಗಿಬೇಕು, ಹಾಗೂ ಭೂತಗಳು ಅವರ ಪರಿಚಾರಕರು, ಅವರಿಗೂ ಕೈ ಮುಗಿಬೇಕು. ನಿಮ್ಗೊಂದು ನೆನಪಿಟ್ಕೊಳ್ಳಿ, ಯಾವಾಗಲೂ ಮಿನಿಸ್ಟರಿಗೆ ಫೋನ್ ಮಾಡುವಾಗ ಮಿನಿಸ್ಟರ್ ಫೋನ್ ತೆಗೆಯುವುದಿಲ್ಲ, ಅವರ ಡ್ರೈವರಿಗೆ ಫೋನ್ ಮಾಡೋದು. ಡ್ರೈವರ್ ಉಲ್ಲೇರ ಸಾಹೇಬರು ಉಲ್ಲೇರ ಮಾಡೋದು. ಆಗ ಡ್ರೈವರ್ ಹೇಳ್ತಾರೆ 10 ಗಂಟೆ ಮೇಲೆ ಉಲ್ಲೇರು ಅಂತ. ಹಾಗೆ ನಮ್ಮ ಈ ಭೂತಗಳೆಲ್ಲ ಅವರ ಡ್ರೈವರ್ಗಳು ಮತ್ತು ಅವರ ಪರಿಚಾರಕರು. ಅವರ ಮೂಲಕ ನಾವು ದೇವರ ಹತ್ರ ಹೋಗಬೇಕು, ದೇವರು ಡೈರೆಕ್ಟ್ ಹೋಗ್ಲಿಕ್ಕೆ ಆಗೋದಿಲ್ಲ. ಆದ್ದರಿಂದ ಮಾಲಿಂಗೇಶ್ವರ ನೀವು ಎಷ್ಟು ಕೈ ಮುಗಿದ್ರು ಭೂತಗಳಿಗೆ ಕೂಡ ಅಂಗನತಾಯ ಪಿಲಿಭೂತ ಕೂಡ ನಾವು ಕೈ ಮುಗಿಬೇಕು ಅಂತ ಒಂದು ಕೆಲಸವನ್ನು ನಾವು ಮಾಡಬೇಕು. ಇವತ್ತು ಈ ಕ್ರೀಡೆಯನ್ನು ಭಾರಿ ಚೆನ್ನಾಗಿ ಮಾಡಿದ್ದಾರೆ. ಅಜಿತರು ಈ ಒಂದು ಗದ್ದೆಯನ್ನು ಮಾರದೆ ಹಾಗೆ ಇಟ್ಟಿದ್ದಾರೆ ಎಲ್ಲರಿಗೂ. ಬರುವ ವಾರ ಇನ್ನೊಂದು ಫಂಕ್ಷನ್ ಉಂಟಂತೆ, ಅದರ ಬರುವ ಇನ್ನೊಂದು ಉಂಟಂತೆ. ಭಾರಿ ಒಳ್ಳೆ ಆಯ್ತು ಅಜಿತರೆ, ನಿಮಗೆ ದೇವರು ಒಳ್ಳೆ ಮಾಡಲಿ. ನೀವು ನಮ್ಮ ಹಿಂದೂ ಸಂಸ್ಕೃತಿಯನ್ನು ಉಳಿಸ್ಕೊಂಡು ಬಂದಿದ್ದೀರಿ, ಭಾರಿ ಒಳ್ಳೆಯದಾಯಿತು. ಹಾಗೆ ಈ ಒಂದು ಕ್ರೀಡೆಯಲ್ಲಿ ಮಕ್ಕಳಿಗೆ ಪ್ರೋತ್ಸಾಹ ಕೊಡುವಂಥ ಕೆಲಸವನ್ನು ಪ್ರಜ್ವಲರು ಮಾಡಿದ್ದಾರೆ. ಪ್ರಜ್ವಲರು ಖಾಲಿ ಇದು ಮಾತ್ರ ಅಲ್ಲ, ಅವರಿದ್ದ ಗುಡ್ಡ ಕಾಡುಗಳಲ್ಲಿ ಎಲ್ಲ ಮನೆ ಕಟ್ಟಿ ಚಂದದ ಮನೆಯನ್ನು ಕಟ್ಟಿ ಎಲ್ಲರಿಗೂ ಕೊಡ್ತಾ ಇದ್ದಾರೆ, ಕಮ್ಮಿ ಕ್ರಯಕ್ಕೆ ಕೊಡ್ತಾ ಇದ್ದಾರೆ. ಅದು ಒಂದು ಈ ಭಾರಿ ಒಳ್ಳೆಯದು. ಅವರಿಗೆ ದೇವರು ಒಳ್ಳೆ ಮಾಡಲಿ. ಅವರಿಗೆ ಅವರ ಮುಂದಿನ ಇದರಲ್ಲಿ ಭಾರಿ ದೊಡ್ಡ ಒಂದು ಬಿಲ್ಡರ್ ಆಗಿ ಅವರು ಮುಖೇಶ್ ಅಂಬಾನಿ ಮತ್ತು ಅದಾನಿಯವರ ಗ್ರೂಪಿಗೆ ಸೇರಲಿ ಹೇಳಿ ನನ್ನ ಆಸೆ. ಅವರು ಮೇಲೆ ಹೋಗಬೇಕು, ಮೇಲೆ ಹೋಗಿ ಮುಂದೆ ಬರಬೇಕು, ಅವರು ದೊಡ್ಡ ಜನ ಆಗಲಿ, ಹಾಗೂ ಅವರು ಪೊಲಿಟಿಕಲಿ ಕೂಡ ಸ್ವಲ್ಪ ಗಟ್ಟಿ ಆಗಲಿ ಅಂತ ನನಗೊಂದು ಆಸೆ ಉಂಟು. ನೀವಲ್ಲದೆ ನಿಮ್ಮ ಹೆಂಡತಿಯನ್ನು ಕಳಿಸಿ ತೊಂದರೆ, ಹೆಂಡತಿಯನ್ನು ಕಳಿಸಿದ್ರು ಸಾಕು. ಅವರ ಜಾತಕದಲ್ಲಿ ಉಂಟಂತೆ ದೊಡ್ಡ ಪೊಲಿಟಿಕ್ಸ್ ಆಗ್ತಾರಂತ. ಹಾಗಾಗಿ ನನಗೊಂದು ಆಸೆ ಉಂಟು. ಹಾಗೆ ಇವರೆಲ್ಲ ಆಗಿ ಈ ದೇಶವನ್ನು ಉದ್ಧಾರ ಮಾಡಲಿ, ಬಡವರಿಗೆಲ್ಲ ಮಾಡಿಕೊಳ್ಳಿ. ಇವತ್ತು ಬಡವರು ಅಂತ ಹೇಳೋರು ಭಾರಿ ಕಮ್ಮಿ ಆಗಿದ್ದಾರೆ ಪ್ರಜ್ವಲ್ರೆ. ಆದ್ದರಿಂದ ನಿಮಗಿನ್ನೂ ಉಪಕಾರ ಮಾಡಲಿಕ್ಕೆ ಯಾರಿಲ್ಲ. ಇನ್ನೂ ಮಾಡಿದರು ಇವರು ನಮ್ಮ ಇದ್ದವರಿಗೆಲ್ಲ ನಮ್ಮ ರಾಜಶೇಖರ್ ಜೈನರು ಎಲ್ಲ ಮಾಡಿ ಮುಗಿಸಿದ್ದಾರೆ. ನಾನು ಮಾತ್ರ ಅಲ್ಲಿ ಫೀಲ್ಡಿಗೆ ಹೋದ್ದು, ಎಲ್ಲಿ ಬಲ್ನಾಡಲ್ಲಿ ಫೀಲ್ಡಿಗೆ ಹೋದ್ದು. ಯಾರಿಗೆ? ಈ ಭಾರತಿ ಕುಮಾರ್ ಇವರಿದ್ದಾರಲ್ಲ, ಆನಂದ ಆಗಕ್ಕ ಇವರೇ ಅಗೇನ್ಸ್ಟ್ ನಿಂತಿದ್ರು. ಹೋಗಿ ಎಲ್ಲ ಮನೆಗೆ ಹೋದೆ, ಆನಂದರಿಗೆ ಓಟ್ ಹಾಕಬೇಕು ಅಂತ. ಹೋದ್ರೆ ಎಲ್ಲ ಮನೆ ಹೋದ್ರೆ ಆರೆಂಗ್ಲ ದನಿಕ್ಲ ವಾಪುಜಿ ಅಂತ, ನಾವು ಫ್ಲ್ಯಾಟ್ ವಾಪಸ್. ಹಾಗೆ ಭಾರಿ ಸಂತೋಷ ಆಯಿತು. ಅವ್ರು ನನ್ನ ಭಾರಿ ಆತ್ಮೀಯ ಮಿತ್ರ. ನಾನು ಅಲ್ಲಿ ಇಲೆಕ್ಷನ್ ಆದಾಗ ಅವರ ಬೂತಲ್ಲಿ ಹೋಗಿ ಕೂತಿದ್ದೆ. ಜನರಲ್ಲಿ ಇವನಿಗೆ ತಲೆ ಹಾಳಾಗಿದೆ ಅಂತ ಹೇಳಿ ನನಗೆ ಬೈತಾ ಇದ್ದರು. ಹಾಗೆ ನಮ್ಮದು ಭಾರಿ ಫ್ರೆಂಡ್ ಅವರು. ಹಾಗೆ ಎಲ್ಲರೂ ಸೇರಿ ಇವತ್ತು ಇವರು ಪ್ರಸನ್ನ ಕುಮಾರ್ ಆಮೇಲೆ ಸಂತೋಷ್ ಕುಮಾರ್ ಎಲ್ಲರೂ ಸೇರಿ ಅವರ ಇವರು ಸಂತೋಷರು ಅವರು ಎಷ್ಟು ವರ್ಷ ಸಾಧಾರಣ ಒಂದು 50 ವರ್ಷದಿಂದ ಅವರೇ ಅಧ್ಯಕ್ಷರ ಅಂತ ನಳಿಲಿಗೆ ಭಾರಿ ಒಂದು ಖುಷಿ ಆಯಿತು. ನೀವು ದೇವಸ್ಥಾನ ಬ್ರಹ್ಮ ಕಲಶ ಎಲ್ಲ ಮಾಡಿದ್ದೀರಿ, ಭಾರಿ ಒಳ್ಳೆಯ ಖುಷಿ ಆಯಿತು. ಹಾಗೆ ಎಲ್ಲರೂ ದೇವರ ಕಡೆಗೆ ಸ್ವಲ್ಪ ಮನಸ್ಸು ಕೊಡಲಿ, ಖಾಲಿ ದುಡ್ಡಿನ ಕಡೆಗೆ ಮನಸ್ಸಲ್ಲ, ದೇವರ ಕಡೆಗೆ ಮನಸ್ಸು ಕೊಡಲಿ ಅಂತೇಳಿ ಈ ಫಂಕ್ಷನ್ ಇನ್ನು ಒಳ್ಳೆಯದು ನಡೀಲಿ. ಇನ್ನು ಮುಂದೆ ವರ್ಷ ನಡೀಲಿ, ಇದು ನಡೆದು ಒಳ್ಳೆ ರೀತಿಯಲ್ಲಿ ನಡೀಲಿ. ಇದರಲ್ಲಿ ಯಾವುದೇ ಥರದ ಆಪತ್ತುಗಳು ವಿಪತ್ತುಗಳು ಆಗದೆ, ಯಾವ ತೊಂದರೆ ಇಲ್ಲದೆ ಒಳ್ಳೆ ರೀತಿಯಲ್ಲಿ ಆ ಮಾಲಿಂಗೇಶ್ವರ ನಡೆಸ್ಕೊಳ್ಳಿ ಅಂತೇಳಿ ನಾನು 2 ಮಾತನ್ನು ಮುಗಿಸ್ತೇನೆ. ಜೈ ಹಿಂದ್. ನಮ್ಮ ಹಿರಿಯಕ್ಲು ಪಿರಿಯಕ್ಲು ದುಮ್ಮದ ಕಾಲುಡು ಬೈದಿನ ಬಂಗದ ಆಟಿದ ನೆಂಪುನು ಮಲ್ತೊಂದು ಈ ಕೂಟೋಗು ಶುಭ ಹಾರೈಕೆ ಮಲ್ತಿನ ಡಾಕ್ಟರ್ MK ಪ್ರಸಾದ್ ಭಂಡಾರ್ಲಿಗೆ ಸೊಲ್ಮೆನ ಸಂದಾಯಿತ ಮಲ್ತೊಂದು ಚಾಬಡಿಡು ಗಣ್ಯ ಓಲಗ ಆಯ್ನ ಮಲ್ಲ ಬಿನ್ನೆರ್ನ ನಿಲೆಟ್ಟು ಗಣ್ಯ ಓಲಗ ಆಯ್ನಂಚಿನ ಶ್ರೀಯುತ ದಿನೇಶ್ ಕುಮಾರ್ ಶೇವಿರೆ ಸದಸ್ಯರು ನಗರಸಭೆ ಪುತ್ತೂರು ಉದಿಪನದ ಮದಿಪು ಪಟ್ಟಣದ ಭಿನ್ನಾಯ ಮಂತೊಂದುಲ್ಲೆ. ಸುರತಾದ
ಶ್ರೀ ಮಹಾಲಿಂಗೇಶ್ವರ ದೇವರೊಂದು ಮುದಿಯೊಂದು ಅಂಚನೆ ಧೂಮವತಿ ಕಲ್ಕುಡ ಕಲ್ಲುಟಿಂದು ಮುದಿಯೊಂದು ಕೆಸರಡು ಒಂಜಿ ದಿನ ಪನ್ಪುನೊಂಜಿ ಕಾರ್ಯಕ್ರಮನು ಉದಿಪನ ಮಂತೊಂಡೇರು ಅಂಚನೆ ವೇದಿಕೆ ಇಡಿತರ ಮಾತ ಗಣ್ಯರನ್ನ ದುಮ್ಮುದಿ ಒಂದು ಎಂಕಲ ಎದುರುಡಿಪ್ಪನಂಚಿನ ಅಕ್ಕನಗಲ ಅಣ್ಣನಗಲಿನ ಮಾತಿರಲ್ಲ ದುಮ್ಮುದಿ ಒಂದು ಯಾನ ಜಿಂಜ ಪಾತೆರ ಬೋಪುಜಿ ಒಂಜಿ ರೆಡ್ಡು ಪಾತೆರ ಪಾತಿರುವೆ ಕೆಸರಡು ಒಂಜಿ ದಿನ ಬಾರಿ ಒಂಜಿ ಎಡ್ಡೆ ಒಂಜಿ ಯೋಜನೆ ಒಂದು ಎಡ್ಡೆ ಒಂಜಿ ಕ್ರೀಡೆಲ ಎಲ್ಲಿಯಪ್ಪನ ಹಿಡ್ದಿಂಚಿ ಎಲ್ಲ ಕೆಸರಡೆ ಇತ್ತನ ಈ ಸರ್ತಿಲ್ಲ ಅಂಚನೆ ಈ ಒಟಾರಡು ಸಾಧಾರಣ ಈ ಒಟಾರಡು ಒಂಜಿ ಕಂಡದ ಬೇಳೆ ಮನ್ಪುಣ ಏದು ಪಂಡ ಯಾನೆ ದಾಯ ಪಂಡ ಓಲ್ಲ ಈ ಒಟಾರಡು ಕಂಡ ಇಜ್ಜಿ ಎನ್ನ ಇಲ್ಲಲ್ಲೇ ಕಂಡ ಎಪ್ಪುಣು ಬುಕ್ಕ ಎನ್ನ ಚಿಕ್ಕಪ್ಪನ ಬುಕ್ಕ ಈ ಇಂಚಿನ ವೇಜನೆಗೆ ಈ ಕಂಡ ಎಂಚ ಇತ್ತಿನ ಪನ್ಪುಣ ನನ್ನ ತೋಜ್ಪಂಡ ನನ್ನಂತ ಜೋಕ್ಲೆಗೆ ಎಲ್ಲೆಲ್ಲೆ ಪೀಳಿಗೆಗೆ ಒಂದು ಬಾರಿ ಒಂಜಿ ಹೆಡ್ಡೆ ಹಾಪುಂಡು ದಯ ಪಂಡ ಕಂಡ ಎಂಚ ದಪ್ಪುನು ಎಂಚ ನಡ್ಪುಣೆ ಎಂಚ ಅನ್ಪುಣ ಈ ಗೊತ್ತೇ ಪೂಜೆ ಅಡೆಗೆ ಮರತದೇ ಪೋಪುಣು ಅವು ಮರತದ ಪೇರ ಬಳ್ಳಿ ದಯ ಪಂಡ ನಮ್ಮ ಹಿರಿಯಾಗಲು ಈ ಕಂಡನು ಬೇಸಾಯ ಮಂತದ್ದು ನಂಕು ಬೆಂದು ತಿಂದದು ನಮ್ಮ ಒಣಸು ಮಂತದ್ದು ಇತ್ತು ನಾವು ಅಪ್ಪ ನನ್ನ ತಾನಿಗೆ ಎಲ್ಲದಾನಿಗೆ ಅರಿ ಒಯ್ಟಾಪುಣೊಂದು ಕೇನೆರ ಬಳ್ಳಿ ಅತ್ತೆ ಜೋಕಲು ಐಕ್ ಬಾಡದು ನೆನ್ನೊಂಜಿ ಮಂತನ ವೇಳೆ ಬಾರಿ ಒಂಜಿ ಯೋಜನೆ ಮಂತನವು ಬಾರಿ ಒಂಜಿ ಎಡ್ಡೆ ಅಂಚನೆ ನನ್ನ ಮಾತೆರೆಲ್ಲ ಏರೆಗ್ಲ ಒಂಜಿ ಮೂಲ ಅತಿಥಿನಗಳಿಗೆ ಮಾತೆರೆಲ್ಲ ಸುಲ್ಮ ಮಂತೊಂದು ರಡ್ಡು ಪಾತ್ರೆ ಮುಗಿಪೆ ಜೈ ಹಿಂದ್. ಇಳಿತ ಈ ಕೂಟಗೂ ಶುಭ ಹಾರೈಕೆ ಮಲ್ತಿನ ಶ್ರೀಯುತ ದಿನೇಶ್ ಕುಮಾರ್ ಶೇವಿರಾರಿಗೆ ಸೊಲ್ಮೆಲಿನ ಸಂದಾಯ್ತ ಮಲ್ತೊಂದು ಬಂಧುಲೆ ಈ ಕೂಟುಡು ಒಂಜಿ ವಿಶೇಷ ಉಂಡು ಚಾವಡಿದ ಪುದರ್ ಸಿಂಧೂರ ವೇದಿಕೆ ಆಪರೇಷನ್ ಸಿಂಧೂರ ಪನ್ಪಿನಂಚಿನ ನಮ್ಮ ಅಪ್ಪನ ಕುಲನ ಪ್ರತಿನಿಧಿಸನಂಚಿನ ಒಂಜಿ ಕಾರ್ಯಾಚರಣೆದ ಮುಖ್ಯನವಾದ ಬತ್ತಿನಂಚಿನ ಪುದರ್ನು ಈ ಚಾವಡಿಗೆ ದೀತ ಆತ ಮಾತ್ರ ಅತ್ತು ಈ ಮಣ್ಣದ ಋಣ ಸಂದಾಯಿತ ಮಲ್ಪೊಡು ಪನ್ಪಿನಂಚಿನ ಈ ಮಣ್ಣಿಗೆ ಗೌರವ ಸಂದಾಯಿತ ಮಲ್ಪೊಡು ಪನ್ಪಿನಂಚಿನ UR ಪ್ರಾಪರ್ಟೀಸ್ ದ ಉಜ್ವಲ್ ರೇಣ ಪಾತೆರೋ ನಮ್ಮ ಕೇಂದ್ರ ಆಂಡ ಇನಿ ಈ ಕೂಟದ ಕಡೆ ಕಾನಗ ಅನಾಥಾಶ್ರಮಗು ಒಂಜಿ ಸೇವೆ ಕೊರಡು ಪನ್ಪಿನಂಚಿನ ನಿಲಟ್ ಚಾವಡಿದ ಎದುರುದು ಟಿಪಾಯ್ದ ಮಿತ್ತಡು ಒಂಜಿ ನಿಧಿ ಸಂಗ್ರಹಣ ಬಾಕ್ಸ್ನು ದೀತ ಅಂಚನೆ ಈ ಕೂಟಗು ಬನ್ನಗ ಎದುರುಡಿಪ್ಪನಂಚಿನ ದ್ವಾರದ ಅಲ್ಪ ರಡ್ಡು ನಿಧಿ ಸಂಗ್ರಹಣ ಬಾಕ್ಸ್ನು ದೀತ ಅಂಚನೆ ಮುಲ್ಪ ವನಸದ ಅಲ್ಪಲ ಒಂಜಿ ಬಾಕ್ಸ್ನು ದೀತ ಉಂದಟ್ಟು ನಮ್ಮ ಬೈದಿನಂಚಿನ ಮಾತ ಬಂಧುಳು ಇನಿ ನಮಕ್ ಈ ಸಂತೋಷ ಸಂಭ್ರಮದೊಟ್ಟಿಗೆ ಸಮಾಜನು ಸೇವೆಯನ್ನು ಮಲ್ಪನಂಚಿನ ಒಂಜಿ ಅನಾಥರಿಗೆ ಆಸರೆ ಆಪನಂಚಿನ ಒಂಜಿ ಸೌಭಾಗ್ಯ ನಂಕ ತಿಕ್ಕದಂಡು ಆ ಸೌಭಾಗ್ಯಗೋಸ್ಕರ ಇನಿ ಆ ಹುಂಡಿಗೆ ನಮ್ಮಟ್ ಆಪನ ಜನ ಕಾಣಿಕೆನ ಸಮರ್ಪಣೆ ಮಲ್ಪೊಂದು ನಿಕುಲ್ಡ ಭಿನ್ನಯ ಮಲ್ತೊಂದುಲ್ಲೆ ಅಂಚನೆ ಇನಿ ಈ ಕೂಟದ ಮಲ್ಲ ಬಿನ್ನೆರಾದು ಚಾವಡಿಡು ಓಲಗ ಆಯ್ನ ಗುರ್ಕರ್ಮೆನ್ ವಯಸ್ಸು ಡಾಕ್ಟರ್ ಶೆಟ್ಟಿ ಕ್ಷೇತ್ರದ ಉಳ್ಳಾಯೆ ಮಲಿಂಗೇಶ್ವರ ದೇವರನ ಮಹಾಶಿವಲಿಂಗ ಅಡ್ಡಬೂರೊಂದು ಮೂಡಾಯಿ ಗಟ್ಟಾದ ಬರಡಿದ ಬಡ್ಡಾಯಿ ಸಮುದ್ರ ಕರೆಮುಟ್ಟ ಬಡಕಾಯಿ ವಾರ್ಕೂರ ಗಡಿದ ತೆನಕಾಯಿ ನೆಲೇಶ್ವರ ಗಡಿಮುಟ್ಟ ವೈಪುಳ್ಳ ರಾಜ್ಯ ದಿಂಜುಳ್ಳ ಸೀಮೆ ಪುಣ್ಯದ ಜಾಗೆವ ಒಂದು ಕೆಂಡ ಅವು ಪರಮ ಪವಿತ್ರವಾಯಿನ ಮಂದು ನಮ್ಮ ತುಳುನಾಡಿಗೆ ರಾಜ್ಯಪತ್ತನಗ ರಾಜ್ಯನ್ ದೈವ ಗ್ರಾಮಪತ್ತನಗ ಗ್ರಾಮ ದೈವ ಅಂದ ಪಣಪ ಒಂದು ಬತ್ತನ ಸತ್ಯ ಕಲ್ಕುಡ ಕಲ್ಲುಟಿನ ಧರ್ಮಗು ತೆರೆತಗ್ಗಾದು ಸತ್ಯ ಜುಮಾದಿ ಬಂಟೆರ್ನ ಪುಣ್ಯದ ಮಣ್ಣದ ನೆಲಟ್ ಮಣ್ಣ ಮೂರಿದ ಕಮ್ಮಣ್ಣದ ಗೊಬ್ಬುದ ಲೇಸುಡಿ ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು ಮೊಕಲ್ನ ಅಟ್ಟನೇಡಿ UR ಪ್ರಾಪರ್ಟೀಸ್ ಪುತ್ತೂರು ಸಿಜ್ಲರ್ ಫ್ರೆಂಡ್ಸ್ ಸಾಮೆತಡ್ಕ ಕುಂಕುಮ್ ಅಸೋಸಿಯೇಟ್ಸ್ ಮೊಕಲ್ನ ಮುತಾಲಿಕೆಡಿ ಕೆಸರಡು ಒಂಜಿ ದಿನ ಪಣಪಣಂಚಿನ ಲೇಸು ಕಾರ್ಜಾಲದ ಪುಣ್ಯದ ಕಂಡೊಡು ನಡತು ಬರೊಂದುಂಡು ಲೇಸುದ ದೀಪನ ಅರ್ಲಾದು ಉದಿಪನಗ ಪೊರ್ಲುದ ಸುರು ಕೊರ್ತಿನಂಚಿನ ಎಂಗ್ಲ ಮಾತ ಮಾರ್ಗದರ್ಶಕರೇ ಹಿಂದೂ ಹೃದಯ ಸಾಮ್ರಾಟ್ ಅವೇತೋ ಜವನೆರನೆ ಬುಳೆಪಾದು ಸಮಾಜಗೂ ಕೊರ್ದು ಧರ್ಮ ಬಂಡ ಇಂಚ ಬದುಕೊಡು ಪಂಪನೆಗೆ ಪ್ರೇರಣಾತೀತವಾದ ಬದುಕದ ಪುನಂಚಿನ ಡಾಕ್ಟರ್ MK ಪ್ರಸಾದ್ ಭಂಡಾರಿ ಖ್ಯಾತ ವೈದ್ಯರ ಆದರ್ಶ ಆಸ್ಪತ್ರೆ ಪುತ್ತೂರಿಗೆ ಬುಡು ಉಡಲ್ದ ಸೊಲೈತು ಸೊಲ್ಮೆ ಸಂದೈತ ಮಲ್ತೋನ್ವ ಅಂಚನೆ ನನದ ಕಾರ್ಜಾಲದ ಕಂಡನು ಪೇರು ಮೈತದ ಉದಿಪನ ಮಲ್ಪೆರ ಪುಣಂಚಿನ ಈ ಕಂಡನ ಹೊರತುದು ದೈವಲಿನ ನೇಮ ಚಾಕಿರದ ಒಟ್ಟುಗು ದುಂಬುದ ಆಚರಣೆ ಆರಾಧನೆಯನ್ನು ಹೊರತೊಂಬತ್ತಿನಂಚಿನ ಶ್ರೀ ಅಜಿತ್ ಕುಮಾರ್ ಜೈನ್ ಆಡಳಿತ ಮುಕ್ತಿ ಸರ್ ಕಾರ್ಜಾರ ದೈವಸ್ಥಾನ ಇರೆಗುಲ ಸೊಲೈತು ಸೊಲ್ಮೆ ಸಂದೈತ ಮಲ್ತೋನ್ವ ಅಂಚನೆ ಎಂಕಲ್ನೊಟ್ಟುಗು ಮಲ್ಲಬಿನ್ನೆರಾದು ಪಾಲ್ಪಡೆತಿನಂಚಿನ ಶ್ರೀ ಉಜ್ವಲ್ ಪ್ರಭು UR ಪ್ರಾಪರ್ಟೀಸ್ ನೆನ್ನ ಮುತಾಲಿಕೆನಿಂದ ತೊನ್ನಾರ್
ಇರೇಗಲ ಸೊಲೈತು ಸೊಲ್ಮೆ ಸಂದೈತ ಮಲ್ತೊಂದು ನನದ ವರ್ಷಲ ಪೊರ್ಲುದ ಲೇಸನ ಮಲ್ಪನಂಚಿನ ಮಾಲಿಂಗೇಶ್ವರ ದೇವೇರಿಗೆ ಒದಗಾದ ಕೊರಡು ಪಣಪಣಂಚಿನ ಆಶ್ರಯದೊಟ್ಟಗೋ ಆಡಳಿತ ಮುಕ್ತೇಶ್ವರ ಶ್ರೀ ಸುಬ್ರಹ್ಮಣ್ಯೇಶ್ವರ ದೇವಸ್ಥಾನ ನಾಳೇಲದ ಗುರುಕಾರಾಯನಂಚಿನ ಶ್ರೀ ಸಂತೋಷ್ ಕುಮಾರ್ ರೈ ನಾಳೇಲು ಇರ್ನ ಉಪಸ್ಥಿತಿಯನ್ನು ಗೌರವಿಸದು ಅತ್ಯಂತ ಗೌರವಪೂರ್ವಕವಾದ ಸೋಲೈತು ಸೊಲ್ಮೆ ಸಂದೈತ ಮಲ್ತೋನ್ವ ಸಮಾಜದ ಒಟ್ಟುಗು ಎಂಚ ಬದುಕೊಡು ಪಣ್ಪುಣೆಯನ್ನು ಜವನರನ್ನು ಒಟ್ಟು ಸೇರಿಸಾದಿ ಕೇವಲ ಪುತ್ತೂರು ಅತ್ತಂದೆ ರಾಜ್ಯ ರಾಷ್ಟ್ರ ಮಟ್ಟಗುಲಾವೇತೋ ಗೊಬ್ಬುದ ಪಂದುಲದ ಕ್ರೀಡಾಪಟುಲನ್ನು ಸಮಾಜಗೂ ಕೊಡ್ತಿನಂಚಿನವರಿ ಪುಣ್ಯಾತ್ಮೆ ಶ್ರೀ ಪ್ರಸನ್ನ ಕುಮಾರ್ ಶೆಟ್ಟಿ ಸಿಸಿಲರ ದರ್ಬೆ ಇರೆಗಲ ಸೊಲೈತು ಸೊಲ್ಮೆ ಸಂದೈತ ಮಲ್ತೋನ್ವ ಅಂಚನೆ ಅಗತು ದುಪ್ಪುನಂಚಿನ ಈ ಭಾಗದ ಒರಿ ಸದಸ್ಯೆ ನಗರಸಭೆತ ಸದಸ್ಯರಾಯನಂಚಿನ ಶ್ರೀ ದಿನೇಶ್ ಕುಮಾರ್ ಸೇವೆರೆ ಇರೆಗಲ ಸೊಲೈತು ಸೊಲ್ಮೆ ಸಂದೈತ ಮಲ್ತೋನ್ವ ಅಂಚನೆ ಎಂಕಲ್ನೊಟ್ಟುಗು ಚಬಡದ ಮಿತ್ ವಿಶ್ವಾಸ ಸೇನೆಯಲ್ಲುಳ್ಳೇರಿ ಅಂಚನೆ ರಾಜಶೇಖರ ಜೈನರು ಉಳ್ಳೇರಿ ಬೇತೆ ಬೇತೆ ಮಲಮಲ್ಲ ಸಾಧಕಿಯರ್ನಾಗಲು ಮಾತ ಉಳ್ಳಾರ್ ಅಂಚನೆ ಎಂಕಲ್ನೊಟ್ಟುಗು ನಮ್ಮ ಕೆಮ್ಮಿಂಜ ದೇವಸ್ಥಾನದ ಅಧ್ಯಕ್ಷರಾಯ ನಂಚಿನ ಕೇಶವ ಬೆದ್ರಾಳ ಬೇತೆ ಬೇತೆ ಕ್ಷೇತ್ರದ ಪ್ರಮುಖರು ಉಳ್ಳೇರಿ ನಿಕ್ಲೇನು ಮಾತಿರಲ್ಲ ಒಂಜೇ ಪಾತೆರಡು ರಾಶಿಗೆ ಪೊಲಿಪಾಡೊಂದು ಸೊಲೈತು ಸೊಲ್ಮೆ ಸಂದೈತ ಮಲ್ತೊಂದು ಮಾತ ಮಲ್ಲ ಬಿನ್ನೆರ್ನಕಲು ಎದುರದ ಕಂಡೋಗು ಜಪ್ಪುನಾಡಿಗೆ ಮಾತ ನಿಕಲು ಬರಡು ಪೇರಿನ ಮೈತದು ಲೇಸಿಗೆ ಉದಿಪನ ಕೊರಡು ಪಣ್ಪುಣಂಚಿನ ಚಾಲನೆ ದೊಟ್ಟುಗು ಚಾವಡಿ ನವೀನ್ ಕುಲಾಲ್ ಇರೇಗೆ ಇಣಿತ ಕೆಸರಡು ಒಂಜಿ ದಿನ ಈ ಕೂಟಣು ಉದಿಪನ ಮಲ್ಪಿನಂಚಿನ ಪೊರ್ತು ಕಲ್ಪವೃಕ್ಷ ಬೊಕ್ಕ ಕಾಮಧೇನು ಪನ್ಪಿನವು ನಮ್ಮ ಭಾರತೀಯ ಸಂಸ್ಕೃತಿದ ಮಾಮಲ್ಲ ಸುತ್ತಲೂ ಇನಿ ರಡ್ಡೆ ಮೂಜಿ ವರ್ಷ ಪೆದ್ದಿನ ಅಪ್ಪೆನಂಕ ಮಿರೆಪ್ಪೇರು ಕೊರ್ದು ತಾಂಕಿಯಲಂದಾಂಡ ನಮ್ಮ ಜೀವನ ಪರ್ಯಂತ ನಮಗಿನ ತಾಂಕುನಾಲು ಪೇರು ಕೊರ್ದು ತಾಂಕುನಾಲು ಕಾಮಧೇನು ಅಂಚಿನ ಮಾತೃ ಸಮಾನವಾಯಿನ ಗೋಮಾತೆನ ಪೇರಿನ ಕಂಡೊಗು ಮೈತದೆ ಈ ಕೂಟಣು ಉದಿಪನ ಮಲ್ತೊಂದುಲ್ಲ ಅಂಚನೆ ಕಲ್ಪವೃಕ್ಷದ ಆ ನೀರನ್ನ ಕಂಡೊಗು ಮೈತದೆ ಕೂಟಗು ಉದಿಪನ ಕೊರಡು ಪಣ್ಪಿನಂಚಿನ ಭಿನ್ನಯನು ಮಂತೊಂದುಲ್ಲ ಶ್ರೀಯುತ ಅಜಿತ್ ಕುಮಾರ್ ಜೈನ್ ಆಡಳಿತ ಮುಕ್ತೇಶ್ವರರು ಕಾರ್ಜಲ್ ದೈವಸ್ಥಾನ ಒಟ್ಟುಗು ಚಾವಡಿಡು ಓಲಗಾಯಿನ ಮಾತ ಗಣ್ಯಮಾನ್ಯರ್ನ ಉಪಸ್ಥಿತಿಡು ಕೆಸರಡು ಒಂಜಿ ದಿನ ಕೂಟದ ಪಂಥದ ಗೊಬ್ಬದ ಉದಿಪನಗೆ ಇತ್ತದ ಪೊರ್ತು ಕಂಡೊಗು ಬೇರು ಬೊಕ್ಕ ಬೊಂಡದ ನೀರಿನ ಮೈತದ ಉದಿಪನ ಮಲ್ಪಿನಂಚಿನ ಪೊರ್ತು ಬೈದಿನ ಮಾತ ಕ್ರೀಡಾಭಿಮಾನಿ ನಕ್ಲು ಕ್ರೀಡಾಪಟು ನಕ್ಲು ಸೇರೋಣ ನೋಡಣ್ಣ ನಿಕ್ಲು ಮಾತೆರ್ಲ ಸೇರಿದ ಇತ್ತೆ ಕಂಡೊಗು ಜಪ್ಪೆರಗೊಂಡು ಆ ಬೈರಾಸಿತ್ತಿ ನಕಲವರ ಮುಂಡಾಸು ಕಟ್ಟೋಡು ನಿಕಲ್ ಪೊರ್ಲುದ ತುಳುನಾಡ ಸಂಸ್ಕೃತಿ ಅವು ಆ ಮುಂಡಾಸು ನೊಂಜಿ ಕಟ್ಟದು ಪೇರಿನ ಕಂಡೊಗು ಮೈತದು ಪೊರ್ಲುದ ಕೆಸರದ ಕಂಡದ ಗೊಬ್ಬುಗುನ ಮಾತೆರ್ಲ ವಿದ್ಯುಕ್ತವಾದ ಚಾಲನೆ ಕೊರಡು ಪನ್ಪುಣಜಿನ ಉದ್ಯೋಡು ಒಂಜಿ ತಾಟಿನ ಮುಟ್ಟುದು ಉಜ್ವಾಳ್ರ ಒಂಜಿ ಮುಂಡಾಸು ಕಟ್ಟೋಡು ಉಜ್ವಾಳ್ರು ಅಂಜನೆ ಕಂಡೊಗು ಜಪ್ಪೊಲಿ ಆತ ಅಂಜನೆ ಉದಿಪನ ಮಲ್ತಿನಂಚಿನ ಮಾತ ಬಂದು ನಕಲ್ಲ ಕಂಡೊಗು ಜಪ್ಪೊಲಿ ಅಣ್ಣ ಹರಿ ಓಂ ನನ್ನ ಇವತ್ತಿನ ಕ್ರೀಡಾಕೂಟದಲ್ಲಿ ನಮ್ಮ ಜೊತೆ ಸಹಕರಿಸುವಂತ ನಂದಿಕೇಶ್ವರ ಯುವಕ ಮಂಡಲದ ಎಲ್ಲ ಸದಸ್ಯರು ಸಹ ವ್ಯವಸ್ಥೆಗೆ ನಿಮ್ಮ ಹೆಸರನ್ನು ಯಾರನ್ನು ಕೊಟ್ಟಿದ್ದಾರೆ ಮತ್ತು ಇತರರು ತಾವು ಸಹ ಗದ್ದೆಗೆ ಇಳಿಬೇಕು ಆಟೋಟ ಪ್ರಾರಂಭ ಮಾಡುವಾಗ ಇಳಿಬೇಕು ಜೋಕುಲು ಮಾತೆರ್ಲ ಸಾಲಾಗ ಬಲೆ ಕಂಡೊಗು ಜಪ್ಪಲೆ ಅಂಚನೆ ಈ ಕೂಟೋಡು 18 ಜನ ವೃತ್ತಿನಿರತ ಸಾಧಕರಿಗೆ ಬಯ್ಯಮುಟ್ಟ ಸನ್ಮಾನ ಕಾರ್ಯಕ್ರಮ ಮಾನದಿಗದ ಲೇಸ ನಡಪೆರಗೊಂಡು ಬೈದಿನ ಮಾತ ಗಣ್ಯಮಾನ್ಯರ್ನಕ್ಲ ಭಿನ್ನಯ ಮಂತೊಂದುಲ್ಲೆ ಚಾವಡಿಡು ದೀನಂಚಿನ ಕೆಸರಡು ಒಂಜಿ ದಿನತ ಈ ಕೂಟನು ಯಶಸ್ವಿ ಆಫೀಸನಂಚಿನ ನಿಲ್ಲಟ್ಟು ಅಂಚನೆ ಸಮಾಜ ಸೇವೆ ಕೊರ್ಪಣಂಚಿನ ನಿಲ್ಲಟ್ಟು ಹುಂಡಿಗೆ ನಿಧಿ ಸಮರ್ಪಣೆ ಮಲ್ಪನಂಚಿನ ಅವಕಾಶ ಉಂಡು ಉಜ್ವಲ್ರೆ ನಿಗಲು ಒಂಚೂರು ಅಂಚನೆ ಬಿರಬಹುದು ಇಂಚಿ ಮೋನೆ ಪಾಡ್ದು ತೋಡು ಮುಲ್ತುಲೆ ಉಜ್ವಲಣ್ಣ ಇಂಚಿ ರೈಟ್ ಸೈಡ್ ಹೆಂಗ್ ರಡ್ಡು ಮೈಕಡ್ ಅಲ್ಪ ನವೀನೇರ ಮೂಲೆ ಅನುಪ್ಪ ನಿಗಲು ಮಾತೆಲ್ಲ ಒಂಜಿ ಸ್ಟೆಪ್ ಬಿರಬಹುದು ಸ್ಟೇಜಿಗೆ ಮೋನೆ ಪಾಡ್ದವ್ರ ಉಂತಿಯಾರ ನಿಗಲು ಬಾರಿಸಿ ಹೋಗೋದು ಫೋಟೋ ಬರ್ಬೋದು ಸಂತೋಷಣ್ಣ ಒಂಜಿ ಚೂರು ಬಿರಪೋಲೆ ಒಂಜಿ ಸ್ಟೆಪ್ ಬಿರಬಹುದು ಇಂಚಿ ಮೋನೆ ಪಾಡ್ತಲೆ
ಆ ಜೋಕುಲು ಮಾತೆರ್ಲ ಅವರ ವೇದಿಕೆದ ಎದುರು ಬರುಡು ಜೋಕುಲು ಮಾತಿರ್ಲ ಗಣ್ಯರ್ನ ಪಿರವಡು ತೋಡು ಜೋಕುಲೆ ಜಾಗ್ರತೆ ಬೋಡು ಕಂಡೋಡು ಅಲ್ಪ ಅಲ್ಪ ಒಂಜಾತು ಜಾಸ್ತಿ ಗುಂಡುಂಡು ನಿಖಲು ನಿಖಲು ಮಾತೆರ್ಲ ಅವರ ಒಟ್ಟು ಸಾಲು ಉಂತುಡು ಈ ಪ್ರಾಪರ್ಟೀಸ್ ದಾಖಲೆ ನನ್ನ ಅಟ್ಟನೆ ಮಲ್ಬಿನಾಕಲ್ ಅವರ ಉಂತ್ಯಾರ್ನ ಬಾರಿ ಪೊರ್ಲುದ ಒಂಜಿ ಫೋಟೋಸ್ ಬರ್ಬೋದು ನಾಡಲಿ ಪರಶುರಾಮನ ಕೃಪೆಯಲಿ ಕಡಲ ಜನರ ನಗುವಲಿ ಹುಟ್ಟಿದ ಒಂದು ಸಂಸ್ಕೃತಿ ನಮ್ಮ ತುಳುನಾಡು ನಮ್ಮ ತುಳುನಾಡು ಒಂಚೂರು ನಿಖಲ್ ಸಂತೋಷ ನಕಲ್ ಚೂರು ಪಿರ ಉಂತ್ಯಾರ್ನ ಬಾರಿ ಶೋಧ ಫೋಟೋ ಬರ್ಪುಂಡು ಇಂಚಿ ಮೋನೆ ಪಾಡ್ಲೆ ಸ್ಟೇಜ್ बोलो भारत माता की बोलो भारत माता की ಮಿತ್ತಿತ್ತನಕಲ ಜಪ್ಪಲೆ ನನ್ನ ಕಂಡೋಗು ಜಪ್ಪಲಿ ಮಕ್ಕಳಲ್ಲಿ ಮತ್ತು ಗದ್ದೆಗೆ ಇಳಿಯೋರ ಹತ್ರ ಒಂದು ವಿನಂತಿಯನ್ನ ಮಾಡಿಕೊಳ್ತೇವೆ. ಬಂಗಾರವನ್ನ ಯಾರು ಕೂಡ ಹಾಕೊಂಡು ಇಳಿಬೇಡಿ. ಯಾಕೆ ಅಂತ ಹೇಳಿದ್ರೆ ನಾಳೆ ಮಿಸ್ ಆದ್ರೆ ಇದಕ್ಕೆ ಯಾವ ಸಂಘಟಕರು ಕಾರಣರಾಗಿರೋದಿಲ್ಲ, ಜವಾಬ್ದಾರರಲ್ಲ. ಮಹಿಳೆಯರ ಹತ್ರ ನಾವು ವಿನಂತಿಯನ್ನ ಮಾಡಿಕೊಳ್ತೇವೆ. ಕಾಲುಂಗುರ, ಕರಿಮನಿ ಅಥವಾ ಕಾಲ್ ಚೈನು, ಮಕ್ಕಳಲ್ಲಿ ಯಾವುದಾದ್ರೂ ಒಡವೆಗಳಿದ್ರೆ ಅದನ್ನೆಲ್ಲ ಮೇಲೆ ಇಟ್ಟು ಆಮೇಲೆ ನೀವು ಗದ್ದೆಗಿಳಿಬೇಕು. ಮತ್ತೆ ಕೆಲವು ಕಡೆ ತುಂಬಾ ಸಣ್ಣ ದೊಡ್ಡ ದೊಡ್ಡ ಗುಂಡಿಗಳಿದೆ, ಮಕ್ಕಳು ಅದನ್ನ ಎಚ್ಚರಿಕೆಯಿಂದ ಇಟ್ಟುಕೊಂಡು ನೀವು ಅಲ್ಲಿ ಆಟವನ್ನ ಆಡಬೇಕು. ನೋಡಿ, ಮಕ್ಕಳು ಸ್ವಲ್ಪ ಜಾಗ್ರತೆ ಮಾಡಿ. ಆದಷ್ಟು ನೀವು ಎದುರುಗಡೆ, ವೇದಿಕೆಯಿಂದ ಎದುರುಗಡೆ ಹೋಗಿ. ವೇದಿಕೆ ಎದುರುಗಡೆ ಆಳ ಆಗಿದೆ, ತುಂಬಾ ನೀರಿದೆ, ನೀವು ಆಚೆ ಹೋಗ್ಬೇಕು. ಎಲ್ಲ ಮಕ್ಕಳು ಆಚೆ ಹೋಗ್. ಆಚೆ ಬಂಡ ಓಲು ಬಲ್ಲೆ. ನಂದಿ ಫ್ರೆಂಡ್ಸ್ನವರು ಸ್ವಲ್ಪ ಗಮನಿಸಬೇಕು. ಏನಂತ ಹೇಳಿದ್ರೆ, ಕೆಲವು ಕಡೆ ದೊಡ್ಡ ಗುಂಡಿ ಇದೆ, ಅಲ್ಲಿ ಮಕ್ಕಳು ಹೋಗುವಾಗ ನೀವು ಸ್ವಲ್ಪ ಗದ್ದೆಯ ಸಂಪೂರ್ಣ ಜವಾಬ್ದಾರಿಯನ್ನು ನಂದಿ ಫ್ರೆಂಡ್ಸ್ನವರು ಪಡ್ಕೊಂಡಿದ್ದಾರೆ. ಈಗ ಪಂದ್ಯಾಟ ಪ್ರಾರಂಭಗೊಳ್ತದೆ, ಮಕ್ಕಳ ಎಲ್ಲ ಸ್ಪರ್ಧೆಗಳು ಪ್ರಾರಂಭವಾಗ್ತದೆ. ಅಂಪೈರ್ಗಳು ಸಹ ಈಗಾಗಲೇ ಆಗಮಿಸಿದ್ದಾರೆ. ಅವರ ಜೋಕುಲು ಮಾತ ಎಲ್ಲ ಮಕ್ಕಳು ವೇದಿಕೆ ಹತ್ರ ಬರಬೇಕು. ಎಲ್ಲ ಬೇಗ ಬನ್ನಿ, ಬೇಗ ಬೇಗ ಒಮ್ಮೆ ಬನ್ನಿ, ಎಲ್ಲ ಮಕ್ಕಳು ಈ ಕಡೆ ಬನ್ನಿ. ಆ ಲ್ಯಾಡರ್ ನಲ್ಲಿ ಬರುವಾಗ ಮಕ್ಕಳು ಸೇರಿ ಒಂದು ರೈಲ್ ಬಂಡಿ ಆಡುವ. ಲ್ಯಾಡರ್ ಹತ್ರ ಬರುವಾಗ ಜಾಗ್ರತೆ, ಅಲ್ಲಿ ಗುಂಡಿ ಇದೆ, ಆಳ ಇದೆ. ಲ್ಯಾಡರ್ ಹತ್ರ ಹೋಗ್ಬೇಡಿ, ಅಟ್ಟಿ ಮಡಿಕೆ ಹತ್ರ. ರೈಲ್ ಬಂಡಿ ಮಾಡಿ, ಒಂದ್ ಸುತ್ತು ರೈಲ್ ಬಂಡಿ ಬನ್ನಿ. ಹಲೋ, ಓ ಆ ಶವರನವರ ಆನ್ ಮಲ್ಪೊಡ್ಗೆ ರೈಲು ಬಂಡಿ ಬೊಯ್ಜಿನ ಜೋಕ್ಲ ಐನಾಡಿ ತುಪ್ಪೇರಿ ಅಂದು ಅವಕ್ಕೆ ಬಡದು ವರ ಒಂಜಿ ರೈಲ್ ಬಂಡಿ ಬಾಡ್ ಬೊಕ ಮಲ್ಲಕಲ್ನ ಒಂಜುಂಡು. ಜೋಕಲ್ ಜೋರು ಜಾಗ್ರತೆ ಬೋಡು ದಯಪಂಡ ಅಲ್ಲಲ್ಲ ಒಂಜಿ ಮಲ್ಲ ಮಲ್ಲ ಗುಂಡಿ ಉಂಡಿಗೆ ದಯದೀದ ನೀಕಲ ಜೋಕುಲು ಗೊಬ್ಬುನಾಗ ತೂವಲ್ನಿ ಒಂಜಿ ರೈಲ್ ಬಂಡಿ ಮಲ್ಪಲೆ ಜೋಕುಲು ಬಲೆ ಬಲೆ ಇದೆ ಬಲೆ ಒರಿಯನ ಪೊಗೆಲ್ಗೆ ಒರಿ ಕೈದಿದೆ ಪುರ್ಸನ ಅಲ್ಪ ಒಂಜಿ ರೈಲ್ ಬಂಡಿ ಮಲ್ಪಲೆ ಅಲ್ಪ ಮೈಕ್ ಬದೊಂದು ತಿರುಗುನತ್ತು ರೈಲ್ ಲೆಪ್ಲೆ ಎದುರು ಲೆಪ್ಲೆಡೆ ಜೋಕುಲು ಲೆಪ್ಲೆ. ಮಕ್ಕಳು ಈ ಕಡೆ ಬನ್ನಿ, ಇಲ್ಲಿ ಬನ್ನಿ, ಇಲ್ಲಿ ಬನ್ನಿ, ಇಲ್ಲಿ ಬನ್ನಿ. ಮತ್ತೆ ಆಟ ಆಡಿ ನೀರಿನ ಹತ್ರ, ಮತ್ತೆ ಒಮ್ಮೆ ಬನ್ನಿ. ಎಲ್ಲ ಅಣ್ಣ ಶವರ ಉಂತವರ ವರ ಉಂತಲ್ಲಿ. ಇಲ್ಲಿ ಆಳ ಇದೆ, ಆ ಕಡೆ ಹೋಗಿ, ಆಳ ಇದೆ ಅಲ್ಲಿ. ಈತೆ ಗೊಬ್ಬು ಸುರುಮಂದಜಿಂದ ಈಚೆ ರಾಜಶೇಖರ ಜೈನ್ ಆಳ ಇದೆ, ಈಚೆ ಬನ್ನಿ, ಈ ಕಡೆ ಬನ್ನಿ. ಹಾ ಬನ್ನಿ. ಒಂದು ರೈಲ್ ಬಂಡಿ ಮಾಡಿ, ಸಣ್ಣ ಒಂದು ರೈಲ್ ಬಂಡಿ ಮಾಡಿ, ದೊಡ್ಡದು ಬೇಡ. ಹಾ ಜಾಸ್ತಿ ಮಲ್ಲ ರೌಂಡ್ ಬೊಡ್ಚಿ ಇಲ್ಲ ಮೂಲೆ ಕೈತ ಅಲ್ಲಿ ಜೋಕಲೆ ನಿಖಲು ಪ್ರಶಾಂತ್ ಒರಿ ಕೈದಿದು ಉಂತೋಡು ಸಾಲ ಗುಂತೋಡು ಒರಿಯನ ಪಿರ ಹೊಡೆದು ಒರಿ ಪುಗೆಲ್ ಕೈದಿಲೆ ಪ್ರಶಾಂತ್ ತೊಂಬ ಪೇರು ಪ್ರಶಾಂತ್ ತೊಂಬ ಪೇರು ಪ್ರಶಾಂತರ ಮೈಕ್ ಇಲ್ಲಿ ನೋಡಿ ಬಲಭಾಗದಲ್ಲಿ ಪ್ರಶಾಂತನೆ ಒಟ್ಟಿಗೆ ಬೈದಿನಂಚಿನ ಮಲ್ಲಕಲು ಜೋಕುಲೆನೆ ನಿಖಲು ಅಂಚನೆ ಬಿಡ್ರೆ ಬಲ್ಲಿ ನಿಖುಲೆನ ಜೋಕುಲ್ ನಮ್ಮಿತ್ತು ನಿಖಲು ಗಮನಡು ಪೋಡು ದಾಯ ಪಂಡ ಈ ಕಂಡೋಡು ಒಂಜಾತ್ ಕೆಲವು ಕಡೆ ಗುಂಡಿತ್ತು ನಡೆದಾದು
ಎಲ್ಲೆಲ್ಲೇ ಜೋಕುಲೆಲ್ಲ ನೀರಿಗೆ ಜಪ್ಪಡದಾರು ಐಕೋಸ್ಕರ ಜೋಕುలని ಏರಲ್ ಎತ್ತೊಂದು ಬೈದಾರ ನಿಕ್ಕಲು ಅಕ್ಲನ್ನು ತೂವೊಂದು ಉಪ್ಪೊಡು ಅಕ್ಲ ಮಿತ್ತ ಗಮನ ಒಪ್ಪೊಡು ಜೋಕುಲು ಗೊಬ್ಬುಣ ಬರಟು ಓಲೋಲು ಪೋಪೇರ ಪಂಡದ ಪಂಡ್ರೆ ಆಪುಜಿ ಸೂಚನೆಲ್ಲ ಅಕ್ಲ ಗಮನ ಕೊರ್ಪುಜರು ನಿಕ್ಕಲು ಮಲ್ಲಕ್ಲಾಯಿನ ನಿಕ್ಕಲು ಅಂಚನೆ ನಂದಿ ಫ್ರೆಂಡ್ಸ್ ದಕ್ಲು ಅಂಚನೆ ರಕ್ಷಣೆಗಾದಿತ್ತನಂಚನ ಕಾರ್ಯಕರ್ತರು ದಯದಿದು ನಿಕ್ಕಲು ಕಂಡೊಡು ಪೊಡಣ್ಣ ಅಂಚನೆ ಮಾತ ಬೈದಿನ ಬಂಧುಲ್ಡೆಡ ಭಿನ್ನಯ ಮಂತೊಂದುಲ್ಲೆ ಈ ಸಿಂಧೂರ ಪನ್ಪಿನ ವೇದಿಕೆದ ಎದುರುಡು ನಮ್ಮ ಏರಾನ್ಲ ಇತ್ತ ಅಂದಾಂಡ ದಯದೀದು ಸೈಡ್ಗೆ ಪೋಡು ನಿಕ್ಕಲಿಗೆ ಕುಲ್ಲೆರ ವ್ಯವಸ್ಥೆ ಮಲ್ದ ವೇದಿಕೆದ ಎದುರಿತ್ತನಗಳು ದಯದೀದು ಲಕ್ಕೊಡೊಂದು ಭಿನ್ನಯ ಮಂತೊಂದುಲ್ಲೆ ಬನ್ನಿ ಬನ್ನಿ ಸೇರಿಕೊಳ್ಳಿ ಇದಕ್ಕೆ ನೀರು ಜಾಸ್ತಿ ಆ ಜೋಕುಲ್ನ ಎದುರುಡ್ದು ಏನಲ್ಲ ಒರಿ ಪೋಳೆಣ್ಣ ಜೋಕುಲ್ನ ಎದುರುಡ್ದು ಒರಿ ಪೋಲೆ ನೋಡಿ ಬನ್ನಿ ಸೇರಿಕೊಳ್ಳಿ ಇದಕ್ಕೆ. ಮಲ್ಲ ರೌಂಡ್ ಅವ್ ಎಲ್ಲಿಯ ರೌಂಡ್ ಮಲ್ಪಲೆ ಎಲ್ಲಿಯ ಬನ್ನಿ ಸೇರಿಕೊಳ್ಳಿ ಆ ಕಡೆ ಹೋಗ್ಬೇಡಿ. ಅಣ್ಣ ಉಂತೆರ ಬಲ್ಲೆ ಅಡ ಉಂತೆರ ಬಲ್ಲೆ ಹಾ ಸೇರ್ಲೆ ಸೇರ್ಲೆ ಸೇರೋಣ ಹಾ ಮಾತ ಸೇರೊಂದು ಒಟ್ಟುಗೊಂಜಿ ರೌಂಡ್ ಎಲ್ಲಿಯ ರೌಂಡ್ ಮಲ್ಪಲೆ ಅಣ್ಣ ಎದುರುದಾರ್ ಎಲ್ಲಿಯ ರೌಂಡ್ ಮಲ್ಪಲೆ ನೋಡಿ ಮಕ್ಕಳು ಬನ್ನಿ ಈ ಕಡೆ ಸೇರಿಕೊಳ್ಳಿ ಸೇರಿಕೊಳ್ಳಿ ಆಟ ಆಡುವ ಮಕ್ಕಳು ಒಮ್ಮೆ ಬನ್ನಿ ಈ ಕಡೆ ಬನ್ನಿ ಈ ಕಡೆ ಆ ವೇದಿಕೆದ ಎದುರು ಇತ್ತಿನಾಕಲಿ ದಯದೀದೆ ನಿಗಲು ಮಾತೆರ್ಲ ಒಂಚೂರು ವೇದಿಕೆದ ಎದುರು ಇತ್ತಿನಾಕಲು ಬರಿ ಸೇರಿಕೊಳ್ಳಿ ಮನ್ಮತನ್ನ ಓ ಓ ಮಾತೆರೆಗಳ ಚಾದ ತಿಂಡಿದ ವ್ಯವಸ್ಥೆ ಉಂಡುಗೆ ಉಂಡು ಅಂಚ ದೈವಸ್ಥಾನದ ಒಟ್ಟಾರುಡು ಐಕ್ ಬೋಡಿಪ್ಪನ ಅಂಚನ ವ್ಯವಸ್ಥೆ ಮಲ್ದದಂಡು ದಾದ ತಿಂಡಿ ಪನೋಲ್ಯ ವಿಶೇಷವಾಯಿನ ತುಳು ತುಳು ಆಚರಣೆದ ನಮ್ಮ ದುಂಬುದ ಸಂಸ್ಕೃತಿ ನೆನಪುನಂಚಿನ ನೋಡಿ ಮಕ್ಕಳೇ ಚಾ ಬನ್ನಿ ತಿಂಡಿ ಸೇರಿಕೊಳ್ಳಿ ಅಲ್ಲಿ ಆಟ ಆಡುವರು ಸ್ವಲ್ಪ ದೊಡ್ಡ ಮಕ್ಕಳು ಸಹ ಇದ್ದಾರೆ ಬನ್ನಿ ಸೇರಿಕೊಳ್ಳಿ ಅವರೊಟ್ಟಿಗೆ ಆ ಕಡೆ ಹೋಗಿ ಅಣ್ಣ ಪೋಷಕರನ್ನ ಗಮನದು ದಯಮಂತ ಎಲ್ಲಿಯ ಜೋಕುಲು ಕೆಲವೊಂದು ಕಡೆ ಗುಂಡಿಂಡು ಕೆಲವೊಂದು ಕಡೆ ಜೋಕುಲೆ ಗೊತ್ತಾಪಜಿ ದಯಮೆಂತದ ತೂವಲ್ಲೆ ಎಲ್ಲಿಯ ಜೋಕುಲು 1.5-2 ಫೀಟ್ದ ಜೋಕುಲು ಒಂಚೂರು ಗಮನ ಹೊಡೆದಿಲ್ಲ ನೋಡಿ ನೀವು ಅಲ್ಲಿ ಸಾಲಕ್ಕೆ ಸೇರಿಕೊಳ್ಳಿ ಒಮ್ಮೆ ನಮ್ಮೊಟ್ಟಿಗೆ ಓ ಇನ್ನಿತ್ತ ಈ ಕೂಟನು ಯಶಸ್ಸು ಮಲ್ಪೆರಗಾದ ಸುಮಾರು 10 ಜನ ತೀರ್ಪುಗಾರರ್ನಕ್ಲು ಪಾಲು ಪಡೆಯೊಂದಿರು ಮಾತ ತೀರ್ಪುಗಾರರ್ನ ಈ ಕೂಟಗೂ ಮೋಕೆಡು ಎದ್ಕೊಳೊಂದಿಲ್ಲ ನಿಷ್ಪಕ್ಷಪಾತವಾಯಿನಂಚಿನ ತೀರ್ಪುದ ಮುಖಾಂತರ ಇನ್ನಿತ್ತ ಈ ಕೂಟನು ಯಶಸ್ಸು ಮಲ್ಪೆರಗಾದ 10 ಜನ ಪುರುಷೋತ್ತಮ ಕೋಲ್ಪೆ ಅವರನ್ನ ನೇತೃತ್ವಡು ನಮ್ಮ ತೀರ್ಪುಗಾರರಾದ ಪಾಲು ಪಡೆಪೇರು ಅಗ್ಲೇನು ಅತ್ಯಂತ ಗೌರವಪೂರ್ವಕವಾದ ಎದುಕೊಂದು ಬಯ್ಯ ಮುಟ್ಟದ ಲೇಸನ್ನು ಪೊರ್ಲು ಮಲ್ತು ಕೊರಿಯರೆ ಅಕಲ್ಡ ಅನೂಕೇನೊಂದು ವಿಶೇಷವಾಯಿನಂಚಿನ ಸುರೂತ ವರ್ಷದ ಕೆಸರದ ಕೂಟದ ಗೊಬ್ಬುನು ನಾವು ಮಾತೆರ್ಲ ಪೊರ್ಲು ಮಲ್ಪುಡುದು ಅಕಲ್ಡ ವಿನಂತಿನ ಮಲ್ತನ್ವ ರೈಲು ಬಂಡಿ ಪಿದಾಡ್ದನ್ನು ಮನ್ಮತೆರೆ ನಮ್ಮ ಇತ್ತದ ಒಂದೇ ಭಾರತ ಲೆಕ್ಕ ಮುಕ್ಕಲು ಪೋಡಿತ್ತು ಅಣ್ಣ ಕೆಸರ ಏನಿಡಿದ್ರೆ ಅದು ಸ್ಪೀಡ್ ಬಾರ ಬಲ್ಲಿ ಮುಕ್ಕಲಿ ಒಂದು ಸಮಸ್ಯೆ ಉಂಟು ಸರ್ ಬಂದಿರಿ ಆ ಒರಿಯನ ಪೊಗೆಲು ಒರಿ ಪುಡಿಯರ ಬಲ್ಲಿ ಜೋಕ್ಲೆ ಒಬ್ಬರನ್ನೊಬ್ಬರು ಬಿಡ್ಲಿಕ್ಕಿಲ್ಲ ಎದುರ್ಬೇಕಲು ಜಾಸ್ತಿ ಸ್ಪೀಡ್ ಬೋಡ್ಚಿ ಅಲ್ಲ ಎದುರುದಾರ ಮೆಲಾನೆ ತಗೊಳ್ಳಿ ನಾವು ಎದುರುದಾರ ಮೆಲಾನೆ ಬೋಲಿ ಮೆಲಾನೆ ಚೈನ್ ಕಟ್ಟಾಯರ ಬಲ್ಲಿ ಆಹಾ ಕಮಾನ್ ಆಹಾ ಚೂರು ಮೆಲಾನೆ ಪೋಪನೆ ಜೋಕ್ಲು ಚೂರು ಮೆಲಾನೆ ಪೋಡಣ್ಣ ಅಲ್ಪ ರೈಲು ಬಂಡಿ ಕಟ್ಟ ಕೆಸರೆ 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 ಜೋಕುಲೆ ನಿಕ್ಕಲು ಒರಿಯನ ಪೊಗೆಲು ಒರಿ ಬುಡ್ರೆ ಬಲ್ಲಿ ನಲಿಪುನ ಬೊಡ್ಚಿ ರೈಲು ಬಂಡಿ ಮಾತ್ರ ಮಲ್ಪಲೆ ಬೊಕ್ಕ ನಲಿಪುಗ ಆಹಾ बोला भारत माता की बोला भारत माता की आहा आहा ಕೆಸರಡು ವಂಜಿ ಆಹಾ ಕೆಸರಡು ವಂಜಿ ಕೆಸರಡು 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 ಆಹಾ ಕೆಸರಡು ವಂಜಿ ಕೆಸರಡು ವಂಜಿ ಕೆಸರಡು ವಂಜಿ ದಿನ ಕೆಸರಡು ವಂಜಿ ದಿನ ಕಾರ್ಜಲ್ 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 ಕೆಸರಡು
ಒಂಜಿ ದಿನ ಕೆಸರಡು ಒಂಜಿ ದಿನ ಅದ್ ಕೆಸರು ಕೆಸರಡು ಒಂಜಿ ದಿನ ಆಹಾ ಭಾರತ್ ಮಾತಾಕ್ಕೆ ನೋಡಿ ಮಕ್ಕಳೇ, ನಿಮಗೆಲ್ಲರುವಂತ ಸ್ಪರ್ಧೆ ಆದಷ್ಟು ನೀರು ಕಡಿಮೆ ಇರುವುದಲ್ಲೇ ಆಗ್ತದೆ. ಈಗ 1 ರಿಂದ 4 ಹಾಗೆ 2 ಮಕ್ಕಳಿಗೆ, ಚಿಕ್ಕ ಮಕ್ಕಳಿಗೆ ಮತ್ತು ಗಂಡು ಮಕ್ಕಳಿಗೆ ಮತ್ತು ಹೆಣ್ಣು ಮಕ್ಕಳಿಗೆ 2 ನೆಲೆಯಲ್ಲಿ ಸ್ಪರ್ಧೆ ಆಗ್ತದೆ. ನೀವೆಲ್ಲ 1 ರಿಂದ 4ರ ತರಗತಿಯ ಮಕ್ಕಳು ಆ ಕಡೆ ಬರಬೇಕು. ರೆಫ್ರಿಗಳು ಇಲ್ಲಿದ್ದಾರೆ, ಮತ್ತೆ ನಿಮಗೆ ರಿಸಲ್ಟ್ ಕೊಡ್ಲಿಕ್ಕೆ ವ್ಯವಸ್ಥೆ ಇಲ್ಲಿದೆ. ನೀವೆಲ್ಲ ಬರಬೇಕು. ಚಹಾ ತಿಂಡಿದ ವ್ಯವಸ್ಥೆ ಮಲ್ದ ದಯದಿದೆ ಚಹಾ ತಿಂಡಿ ಆವಂದ ನೆಕ್ಲು ದಯದಿದೆ ಪೋದು ಚಹಾ ತಿಂಡಿನ ಮಲ್ತೊಂದು ಕಂಡೋಗಿ ಜಪ್ಪುಡು ಆ ಸುರೂತ ಗೊಬ್ಬು ಸುರುಮಲ್ಪ ಪಾಸ್ ದ ಬಾಲ್ ಒಂಜಿನ ಹಿಡ್ದು 4 ಮೀಟರ್ದ ಜೋಕ್ಲೆ ಆನ್ ಜೋಕ್ಲೆಗಲ ಪೊನ್ ಜೋಕ್ಲೆಗಲ ಬೇತೆ ಬೇತೇನೆ ಪಾಸ್ ದ ಬಾಲ್ ಲಿಂಬೆ ಚಮಚ 100 ಮೀಟರ್ ಓಟ ಬೊಕ್ಕ ಪೀರಾಬಾದ ಬಲಿಪು ಸುರೂಕ ಆದ ನಿಕ್ಲಿತೆ ಒಂಜಿ ಬಲಿಪುಣ ಸ್ಪರ್ಧೆನ ಮಲ್ಬುಲೆ 100 ಮೀಟರ್ ಓಟದ ಸ್ಪರ್ಧೆಗಾದೆ ಒಂದನೇ ಕ್ಲಾಸ್ ಹಿಡಿದು 4ನೇ ಕ್ಲಾಸ್ ಜೋಕುಲು ಒಂದ್ ಜೋಕುಲು ಬೊಕ್ಕ ಆನ್ ಜೋಕುಲು ರೆಡಿ ಆವಡು. ನೋಡಿ ಇಲ್ಲಿ ನಾವೊಂದು ಸೂಚನೆ ಕೊಡ್ತೇವೆ ಮಕ್ಕಳೇ. ಇಲ್ಲಿ ಬ್ಲ್ಯಾಕ್ ರೈನ್ ಕೋಟ್ ಹಾಕಿರುವವರ ಹತ್ರ ಹೆಣ್ಣು ಮಕ್ಕಳು ಹೋಗ್ಬೇಕು. ಬ್ಲ್ಯಾಕ್ ರೈನ್ ಕೋಟ್ ಹಾಕಿದ್ದಾರೆ ಅವರೆಲ್ಲ ಹೆಣ್ಣು ಮಕ್ಕಳ ಸ್ಪರ್ಧೆಯನ್ನು ಮಾಡ್ತಾರೆ. 1 ರಿಂದ 4ನೇವರೆಗಿನವರಿಗೆ ಹೋಗ್ಬೇಕು. 1 ರಿಂದ 4ನೇ ತರಗತಿಯ ಹೆಣ್ಣು ಮಕ್ಕಳು ಅಲ್ಲಿ ಬ್ಲ್ಯಾಕ್ ಟಿ ಶರ್ಟ್ ಇದು ರೈನ್ ಕೋಟ್ ಹಾಕಿದ್ದಾರೆ, ಅವರು ಪಂದ್ಯಾಟ ಮಾಡ್ತಾರೆ. ಮತ್ತೆ ರೆಡ್ ರೈನ್ ಕೋಟ್ ಹಾಕಿದವರು ಹುಡುಗರದ್ದು, ರೆಡ್ ರೈನ್ ಕೋಟ್ ಹಾಕಿದವರು ಹುಡುಗರದ್ದು. ಆ ಹುಡುಗರು ಗಂಡು ಮಕ್ಕಳು ಅವರ ಹತ್ರ ಹೋಗ್ಬೇಕು. ರೆಡ್ ರೈನ್ ಕೋಟ್ ಹಾಕಿದವರ ಹತ್ರ 1 ರಿಂದ 4ನೇ ತರಗತಿಯರು ಇರುವಂತಹ ಹುಡುಗರು ಹೋಗ್ಬೇಕು. 1 ರಿಂದ 4ನೇ ತರಗತಿಯವರೆಗಿನ ಹುಡುಗಿಯರು ಇಲ್ಲಿ ಬ್ಲ್ಯಾಕ್ ರೈನ್ ಕೋಟ್ ಹತ್ತಿರವರ ಪುರುಷೋತ್ತಮರೆ ಹೇಳಿ ಸುರೂತವಾದ ಒಂಜೊಂಜಿ ಗೇಮ್ಸ್ ನಮ್ಮ ಮಲ್ಬುಗ ಅವೇ ಒಂಜೊಂಜಿ ಅಂಡ್ ಆ ಜೋಕುಲು ಪ್ರವೇಶ ಇಡಿ ಇಪ್ಪಡು ಬಂದಾಗ್ಲಿ ಬಂಡ ಪುರುಷೋತ್ತಮಣ್ಣ ಹಲೋ ಮುಲ್ಪ ಕಂಡದ ಕಾರ್ಯಕ್ರಮ ನಿರೂಪಣೆಗಾದ ಶ್ರೀಯುತ ಮಹೇಶ್ ಕುಲಾಲ್ ಕಡೆ ಶಿವಾಲಯ ನಮ್ಮೊಟ್ಟುಗುಳ್ಳರು ಆರನೇ ಕಂಡೋಗು ಮೋಕೆಡು ಎತ್ಕೊಂಡೊಂದುಲ್ಲ ಖ್ಯಾತ ನಿರೂಪಕರ ನೆಂಚಿನ ಶ್ರೀಯುತ ಮಹೇಶ್ ಕುಲಾಲ್ರಿಗೆ ಕಂಡದ ನಿರೂಪಣೆಗಾದ ಕಂಡನು ಬಿಡ್ದು ಕೊರೊಂದುಲ್ಲ ಕಂಡೋಗು ಜಪ್ಪುಡಾರ್ ಕಂಡೋಗು ಪೋಲಿ ನೋಡಿ ನಂದಿಕೇಶ್ವರ ತಂಡದವರು ಇಲ್ಲಿ ಬಾಲ್ನ ವ್ಯವಸ್ಥೆ ಮಾಡಿ ಬಾಲ್ ಮತ್ತು ಲಿಂಬೆ ಚಮಚ ಚಮಚವನ್ನು 2 ಜನ ನೀವು ವಾಲಂಟಿಯರ್ಸ್ ಇಲ್ಲಿ ಬರಬೇಕು. 2 ರಿಂದ 3 ಜನ ಜೋಕುಲಿಗೆ ಒಂಜಿ ಹಿಡಿದು 4ನೇ ಕ್ಲಾಸ್ ಮುಟ್ಟ ಕರದರಿಪೆರೆ ಪಾಸ್ ಬಾಲ್ ಲಿಂಬೆ ಚಮಚ 100 ಮೀಟರ್ ಓಟ ಹಿಂಬದಿ ಓಟ ಈತ ಮಾತ್ರ ಗೊಬ್ಬುಗು ಜೋಕುಲು ರೆಡಿ ಆದಿಪ್ಪಡ್ರು. ಈಗ ಕಂಡೋಡು ಕೆಲವತ್ತು ತೀರ್ಪುಗಾರ ರೆಡಿ ಆದೊಲ್ಲೆರು ಜೋಕುಲು ಐನಾತ್ ಬೇಗ ರೆಡಿ ಆವಡು ದೇವಂಡ ಕೆಲವತ್ತು ಗೊಬ್ಬುಲು ನಡಪೆರುಂಡಿ ಕೆಸದ ಕಂಡೋಡು ಅಂಚದು ಸಮಯದ ಅಭಾವ ಖಂಡಿತವಾದಲ ಆಪುಣ್ ಪಾಣ್ಪುಣ ಪಾತ್ರದೊಟ್ಟಿಗೆ ಜೋಕುಲು ಅಂಚನೆ ಅಕ್ಕನಕ್ಲು ಅಣ್ಣನಕ್ಲು ಮಲ್ಲಕ್ಲು ಹಿರಿಯಕ್ಲು ಪ್ರಯಾದಕ್ಲು ಮಾತೇ ಇರಲ್ಲ. ಈ ಒಂಜಿ ಪೊರ್ಲ ಕಂಠದ ಕೆಸರದ ಒಂಜಿ ದಿನದ ಕಾರ್ಯಕ್ರಮವನ್ನು ಪೊರ್ಲು ಮಂತು ಕೊಡು ಬಂದ ನಿಕ್ಲ ಮಾತಾಡ ಕೊಡೋರ ವಿನಮ್ರ ವಿನಂತಿ ಬಂದದ್ದು ಬಂದುಲೆ ನಮ್ಮ ತುಳುನಾಡದ ಆಚಾರ ವಿಚಾರ ಸಂಸ್ಕೃತಿ ದಾದಾಂದು ತುಯ್ಯರ ಬೊನಗ ಕೆಲವಾತು ಉಂಡು ಮೂಜಿ ಕಡಲು ನೂದು ದೇವಸ್ಥಾನ ಸಾರ ದೇವೇರಿ ಘಟ್ಟದ ಮಿತ್ತೊಂಚಿ ಹಿಮಾಲಯ ವೇದವರಿ ಪೊಟಿಮೊದರಿ ಕಾದಂದಿ ಪುನಂಚಿನ ಪೊರ್ಲ ಕಂಠದ ದೇಶ ಒಂದು ಕೇಂಡ ಹೂ ನಮ್ಮ ಭಾರತ ದೇಶಗೆ ಬತ್ತಿ ಬಿನ್ನಗ ಬೆಲ್ಲದೊಟ್ಟಿಗೆ ಹಸರು ಕೊರ್ಪುನಂಚಿನ ಪೊರ್ಲ ಕಂಠದ ನಾಡು ಒಂದು ಕೇಂಡ ಆದಿ ಕಾಲರ್ದು ಅನಾದಿ ಕಾಲ ಮೊಟ್ಟ ಕಾಪುದಿದ್ದು ಕಾಪೊಂದು ಬೈದು ನಂಚಿನ ಸತ್ಯ ಜಿತ್ತುಲು ನೆಲ ಎಂಚಿನ ಪುಣ್ಯದ ಮಣ್ಣು ನಮ್ಮ ತುಳುನಾಡಿಗೆ ಬಂದುಲೆ ಅಂಚಿತ್ತು ತುಳುನಾಡು ದಾದ ಉಣ್ಣುದು ತೀರ ಬನಗ ದೇವರೆಗೊಂಜಿ ನೆಲೆಗೊರ್ತು ಕಾಟ ಕಲ್ಲಡು ಸುಗಿಪುವ ದೈವಗೊಂಜಿ ಗುಡಿಗಟ್ಟದ ಕಟ್ಟೋಡು ಬಲಿಸೋ ಕೊರ್ಪ ದೈವಗೊಂಜಿ ಬೀರಿ ಕಟ್ಟುಗೊಂಜಿ ಸಂಧಿ ಕಂಡುಗೊಂಜಿ ಓಬೇಲೆ ಕೆಸದ ಕಂಡಗೊಂಜಿ ಕಂಬಲ ನಲಿಕೆಡು ಪೊರ್ಲ ಕಂಠದ ನಲಿಕೆ ಪಿಲಿ ನಲಿಕೆ ಒನಸ್ತೋಟಿ ಕಟ್ಟದ ಕೋರಿ ರಟ್ಟದ ಬಲಕ ತಂಜನ ಗಂಜಿ ಆಟಿ ತಿಂಗಳು ಆಟಿಕೆಲಂಜಿ ಸೋಣ ತಿಂಗಳು ಜೋಗಿ ಬರ್ಪಿ ತುಳು
ತುಳುವಪ್ಪೆ ಗೌಜಿಗೋಸ್ಕರ ಗೆಡ್ಡಸ ಮೂಡಾಯಿತುಂಡ ಗಟ್ಟದೋಜಿನು ಪಡ್ಡಾಯಿತುಂಡ ಕಡಲ ತೋಜಿನು ಐನ ನಡುಡಿಪ್ಪುನಂಚಿನ ಪೊರ್ಲ ಗಂಟದ ನಾಡು ಒಂದು ಕೇಂಡ ಅವು ನಮ್ಮ ತುಳುವನಾಡಿಗೆ ಬಂದುಲೆ ಅಂಜಿತ್ತಿನ ತುಳುನಾಡು ಇನಿತ ಒಂಜಿ ಕೆಸರ್ದ ಒಂಜಿನ ಕಾರ್ಯಕ್ರಮ ವೈದ್ಯಂಚಿನ ಮಾತ ಕಲಾಭಿಮಾನಿ ಬಂದುಲೇನೆ ಬಿನ್ನೆರಡು ಮಾತೆಲ್ಲ ಕೊಡೋರ ಮೋಕೆ ಹಿಡಿದುಕೊಂಡು ಬಂದುಲೆ ಕಾರ್ಯಕ್ರಮ ಶುರು ಮನ್ಪುಗ ಜೋಕುಲ್ನ ಕಾರ್ಯಕ್ರಮ ಮಾತೆರ್ಲ ಈ ಹೊರ ಮಿತ್ತ ವೇದಿಕೆ ಡಿಪ್ಪುನಂಚಿನ ಮಾತ ಬಿನ್ನೆರು ರಡ್ಡು ಕೈಲ ಒಟ್ಟು ಮಂತು ಹೊರ ಜೋರೈನ ಕೈ ಚಪ್ಪಲೆಡು ಮಾತ ಜೋಕುಲೆಗ್ ಕಲಾಭಿಮಾನಿ ಬಂದಳು ಕ್ರೀಡಾಪಟುಲೆಗ್ ಸೊಲ್ಮ ಸಂದೇತ ಮಲ್ಪಡು ಬಂದಕ್ಕೆ ಏನೊಂದು 100 ಮೀಟರ್ ಓಟ 200 ಮೀಟರ್ ಓಟ ಹಿಂಬದಿ ಓಟ ಮಡಕೆ ಹೊಡೆಯೋದು ಪಾಸ್ ದ ಬಾಲ್ ಇದು ಮಾತ ಗೊಬ್ಬಗೂ ರೆಡಿ ಆದಿಪಡು ಮಾತೆಲ್ಲ ಸ್ವಲ್ಪ ಜೋಕ್ಲೆಗೆ ಗೇಮ್ಸ್ ಸ್ಟಾರ್ಟ್ ಮಾಡ್ಬಿಡ್ಲಿ ಅವು ಮಾತ್ರ ಎಲ್ಲೇ ಒಂತ ಕಮ್ಮಿ ಲೆಂತ್ ಕಮ್ಮಿ ಮಾಡ್ಬಿಡ್ಲಿ ಜೋಕ್ಲೆಗೆ ಅಲ್ಲ ಬಲಿಪುರ ಲೆಂತ್ ಕಮ್ಮಿ ಅಲ್ಲ ಮಾಡ್ಬಿಡ್ಲಿ, ಬಲ್ಪೆ ರಾಮ್ ಲಿಂಬೆ ಚಮಚ ಎಲ್ಲ ಬಾಲ್ ಬರೋದುಂಡು ಅವು ಬತ್ತಿ ಕೂಡಲೇ ಶುರು ಆಪುಂಡು ಇತ್ತ ನಮ್ಮ 8-9 ಒರಿನ ಜೋಕ್ಲೆಗ್ಲ ಶುರು ಮಲ್ಪುಂಡ ಒಂದು ಆಯ್ನೆಡ್ದು ಮಲ್ಪಡ ನವೀನರೆ ಒಂದನೇ ಕ್ಲಾಸ್ ಹಿಡಿದು 4ನೇ ಕ್ಲಾಸ್ದ ಜೋಕುಲೆಗೆ ಶುರು ಮಲ್ಪುಗ ಅಂಚನೆ ಚಾ ತಿಂಡಿ ತಿನಿಯರ ಬಾಕಿ ತನಕಲು ವ್ಯಾಪಾರರ ಬಾಕಿ ತನಕಲು ದಯದೈದು ಪೋದು ಜತ್ತು ನೋಡು ಆತನಗ ಬುಕ್ಕ ಊರಿನ ಶುರು ಅಪಗ ಹಿಡಿದು ಬೊಕ್ಕ 1ನೇ ಕ್ಲಾಸ್ 4ನೇ ಜೋಕುಲ ಹಿಡಿದು ಬೊಕ್ಕ ಪೋಲಿ ಒರಿನಕಲು ಪೋದು ಚಾ ಪಾರೊಂದು ಬಲೆ ಜೋಕುಲೆ ನೋಡಿ 8-9 ಈ ಮಕ್ಕಳೆಲ್ಲ ನೀವು ಗದ್ದೆಯಲ್ಲಿ ಇದ್ದೀರಲ್ಲ ನೀವು ಮೊದಲು ಚಾವನ್ನು ಕುಡಿದುಕೊಂಡು ಬನ್ನಿ ಈ ಮಕ್ಕಳ ಸ್ಪರ್ಧೆ ಆದ ಕೂಡಲೇ ಮತ್ತೆ ನಿಮಗೆ ಸ್ಪರ್ಧೆ ಸ್ಟಾರ್ಟ್ ಆಗ್ತದೆ ನಿಮಗೆ ಹೋದ್ರೆ ಮತ್ತೆ ಸ್ಪರ್ಧೆಯಲ್ಲಿ ಭಾಗವಹಿಸುವಂತ ಚಾನ್ಸ್ ಇರುವುದಿಲ್ಲ ಆದ್ರೆ ಈಗಲೇ ಹೋಗಿ ನೀವು ಚಾ ತಿಂಡಿಯನ್ನು ಮಾಡಿಕೊಂಡು ಬನ್ನಿ ಗದ್ದೆಯಲ್ಲಿರುವವರೆಲ್ಲರೂ ಒಮ್ಮೆ ಹೋಗ್ಬೇಕು ಕೆಸರದಕ್ಕೆ ಅರ್ಲ ಕೆಸರದಕ್ಕೆ ಅದೇ ಚಾ ತಿಂಡಿ ತಿನ್ನರ ಬಾಕಿತ್ತು ನಂಚಿನ ಜೋಕುಲು ಮಾತೇರ್ಲ ಬೇಗ ತಿಂಡಿ ಮಲ್ತು ಬರಡು ಕೆಸದ ಕಂಡಗು ಚಪ್ಪೋಡು ಒಂಜಿ ಚೂರು ಅಲ್ಪ ಅಲ್ಪ ಗುಂಡಿ ಉಂಡುಗೆ ಐಕೆ ಎಚ್ಚರಿಕೆ ಕೊರಡು ಆ ಸೈಡ್ಗೆ ಜೋಕುಲು ಪೋವಂದ ಲೆಕ್ಕ ತಗೋಡು ಅಂಚನೆ ನವೀನ್ ರೇ ಪಲ್ಲೆಣ್ಣ ಒಂದು ಜೋಕುಲು ಮಾತ್ರ ಕಂಡೋಗ ಜತದೇರಿ ಮಲ್ಲಕಲ್ ಬೈಜಿ 1-4 ಹುಡುಗಿಯರು ಚಿಕ್ಕ ಮಕ್ಕಳು ಇದ್ರೆ ಬನ್ನಿ 1ರಿಂದ 4ನೇ ತರಗತಿಯ ಮಕ್ಕಳಿದ್ದಾರೆ ಈಗ ಪ್ರಾರಂಭಗೊಳ್ತದೆ ನಿಮಗೆ ಪಾಸ್ ದ ಬಾಲ್ ಪ್ರಾರಂಭಗೊಳ್ತದೆ ಬನ್ನಿ ಮಕ್ಕಳಿದ್ರೆ ಬನ್ನಿ 1-4 ಜೋಕುಲು ಬೇಗ ಪಾಸ್ ದ ಬಾಲ್ ಅದ ಎಸ್ ಪಾಸ್ ದ ಬಾಲ್ ಜೋಕುಲು ಬೇಗ ರೆಡಿ ಆದಿಪಡು ಐನ ಪಾಯಿಂಟ್ ಒಲ್ಪಣ್ಣ ಮಾಸ್ಟ್ರೆ ಪಾಯಿಂಟ್ ಒಲ್ಪ ಪಾಯಿಂಟ್ ಎಂಕ್ಲ ರಿಸಲ್ಟ್ ಇಡೆಗೆ ಪನ್ ಪಾಡಿಗೆ ಪಾಯಿಂಟ್ ಮೂಲೆಲ್ಲಿ ಅವಳೆ ಓಕೆ ತುಲೆವಲು ಮಾಸ್ಟರ್ ಅವಲೇರು ತೀರ್ಪುಗಾರರು ಬೇಗ ಆಡಿ ಬೋರ್ಡು ಅಣ್ಣ ನಿಖಿಲ್ ಮಲ್ಲಕಲ್ ಒಂತೆ ಜನ ಜಪ್ಪುಡಣ್ಣ ಕೆಸರಿಗೆ ಅಂದಾದ್ಮೇಲೆ ದಯಬಂಡ ಇದ ಗಂಟೆ 11 ಒಂದು ಬತ್ತನ್ ಅದೇ ನನ್ನ ಮಸ್ತ್ ಪೊರ್ತಿಜ್ಜಿ ಬೈಯಾಗ ಆಜಿ ಗಂಟೆನೆ ಗತ್ತಲೆ ಆಪುಡು ಎಡ್ಮ ಗಂಟೆದ ಗೊಬ್ಬು ಮಾತ್ರ ಅವಕಾಶ ಬಾಲ್ ಕೊಡಿ ಈ ಎಡಮ್ಮ ಗಂಟೆ ನಮ್ಮ ಏತ್ ಗಮ್ಮತ್ ಮಲ್ದ ನಂದಿಕೇಶ್ವರ ಖುಷಿ ಕೆಂಡ ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ದಾಖಲ ಒಂಜಿ ಮಾತೆರ್ಲ ಒಟ್ಟು ಸೇರ್ಸಾದೆ ಪುತ್ತೂರ್ದ ಇತಿಹಾಸಡು ಒಂಜಿ ನಮ್ಮ ಭಾಷ್ಯ ಬರೆಪುನಂಚಿನ ಒಂಜಿ ಕೆಸರದ ಕಂಡನು ಮಲ್ದೆರೆ ಒಂದು ಮಾತ ಊರುಗಳ ಒಂಜಿ ಪ್ರೇರಣೆ ಆಪುನಂಚಿನ ಕೆಸರದ ಕಂಡ ಆವುಡು ಪಂಪುನಂಚಿನ ಆಸೆ ನಮಕೊಂಡು ಐಕ ಬಡದ ಮಾತೆರ್ಲ ನಮ್ಮ ಸಾಕಾರ ಕೊರಡು ಮಾತೆರ್ಲ ಕೆಸರದ ಕಂಡೋಗ ಜತ್ತಾರ ನಾಂಡ ಒಂದೊಂಜಿ ಕಂಡದ ಗೊಬ್ಬು ಒಂಜಿ ಪೊರ್ಲಾಪುಂಡು ಬೈದಿನ ಮಿನ್ನರ್ ಮಾತೆರ್ಲವರ ದಾಲ ಮಂಡೆ ಬೆಚ್ಚಮನ್ ಪೊಚ್ಚಿ ಮಾತೆರ್ಲವರ ಕೆಸದ ಕಂಡಗು ಜಪ್ಪೋಡು ಈ ಕಾರ್ಯಕ್ರಮವನ್ನು ಪೊರ್ಲು ಮಂತು ಕೊರಡು ಬರಿಯಾತ್ ಬಂಗ ಬತ್ತದು ಈ ಪೊರ್ಲ ಕಂಡದ ಕಾರ್ಯಕ್ರಮ ಅಟ್ಟನ ಮಂತ ನಂಚಿನ ಗುರ್ಕಾರ್ಲು ನಮ್ಮ ಒಟ್ಟಿಗೆ ಅಕ್ಲಿಗೆ ಖಂಡಿತವಾದಲು ಬೇಜಾರಲ್ಲಿ ನಾವು ಮಾತೆರ್ಲ ಈ ಕೆಸದ ಕಂಡಗು ಜತ್ತದು ಈ ಕಾರ್ಯಕ್ರಮವನ್ನು ಪೊರ್ಲು ಮಂತು ಕೊರಡು ಬಂದೆ ನಿಕ್ಲಡ ಕುಡೋರ ವಿನಮ್ರ ವಿನಂತಿ ಮಹೇಶಣ್ಣ ಓ ತುಳುಟ್ಟು ಒಂಜಿ ಗಾದೆ ಉಂಡು ಪಲ್ನೆಗೆನ್ನ ಎಟ್ಟಿ ಇತ್ತನಾಡ ಗಾಲ ಇತ್ತನಾಡ ಎಟ್ಟಿ ಜೀಂದು ಖಂಡಿತ ಮುಲ್ಪ ಕೆಲವು ಜನಕ್ಕಲೇನು ತೂನಾಗ ಹೆಂಗ್ ತೋಜುಂಡು ಕೆಲವು ದಾಖಲ ಈಗ ಬೋಡಾಪನ ಡ್ರೆಸ್ ಪದೊಂದು ಬೈಜೇರು ವೀಕ್ಷಣೆ ಮಲ್ಪನಾಗ್ಲು ಒಂಚೂರು ಜಾಸ್ತಿ ಉಳ್ಳೇರೆಂದು ಡ್ರೆಸ್ ದಾಲ ಕೊರ್ರೆ ಅಪ್ಪನಿಗೆ ಸ್ವಲ್ಪ ಅಂದಂದು ಆಯ್ನಾಥ ಜನಕ್ಕಳಿಗೆ ಯು ಆರ್ ಪ್ರಾಪರ್ಟೀಸ್ ದ ಟೀ ಶರ್ಟ್ ಅನ್ನು ಕೊಡ್ತಾ ಚಟ್ಟಿದ ವ್ಯವಸ್ಥೆಯನ್ನು ನಿಖಿಲ್ ಮಲ್ತರೋಡು ಅದು ವೀಕ್ಷಕರು ಜಾಸ್ತಿ ಉಪ್ಪೆರಬಲ್ಲಿ ಕೆಸರಡು ಒಂಜಿ ದಿನ ಈ ಕೆಸರಡು ಒಂಜಿ ದಿನ ಕಾರ್ಯಕ್ರಮದ ವಿಶೇಷತೆ ಅವು ನಮ್ಮ ಜೀವನಡು ನಂಗೆ ಕೆಸರಡು ಜಪ್ಪೆರಂಚಿನ ಅವಕಾಶಗಳು ಬಾರಿ ಕಡಿಮೆ ತಿಕ್ಕೊಂಡು ಖಂಡಿತ ಇಂಚಿನೊಂಜಿ ಅವಕಾಶನು ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಮಲ್ತು ಕೊಡ್ತೇವೆ ಒಂದೇನು ಸದುಪಯೋಗ ಪಡಿಸೋಣ್ಗ ಮಾತೆರ್ಲ ಒಂಜಿ ಸರ್ತಿ ಕೆಸರಿಗೆ ಜಪ್ಪಡು ನವೀನ್ ರೇ ಪಲ್ಲೆಣ್ಣ ಇರು ವಿಶೇಷವಾದ ಮೊಕಲ್ನ ಕೊರತಿನ ಟೀ ಶರ್ಟ್ ಬಗ್ಗೆ ಪಂಡಾರ ಅಂದು ಇನಿ ಮೊಕಲ ಮಲ್ತಿನ ಕೆಸರದ ಕಂಡೋಡು ಮಿತ್ತಿತ್ತಿನಗಳಿಗೆ ಜಪ್ಪೆರ ಆಸೆ ಇತ್ತನಂದಾಂಡ ಮೊಬೈಲ್ ಬಂಗಾರ ದುಡ್ಡು ಮುಲ್ಪ ಕೊರ್ದು ಅಗಲ ಖಂಡಿತವಾದ ಜಪ್ಪುಲಿ ದಯಗಂದು ಕೇಂದ್ರಾಂಡ ನನ್ನ ಇಲ್ಲಡಿ ಏರಡ ಕೊರ್ಪುಣಿ ಮುಳು ಒಂಜಿ ಗ್ಯಾರಂಟಿ ಧೈರ್ಯದ ವ್ಯಕ್ತಿ ಬಂಡ ಯಾನ್ ಪಿರ ಕೊರ್ಪರ ಅತೀರೆಗೆ
ಅದು ಈರಡ ಕೊರೋನಾ ಚಂಡೆ ಆಗ್ಬಿಡದೆ ಅಂಚ ಐಕ ಬಡದೆ ಎಂಕಲ್ದ ಕೊರೋನಾ ದಾನ ಸೇಫ್ ಆದ ಉಪ್ಪುಡು ಒಂದು ಲೆಕ್ಕ ಮಂತ್ ಕೊರಳಿ ಬಂಗಾರ ಆಪುಜಿ ಅದು ಮೂಲ ಕೊರಳಿ ದಯಗಂದ ಕೆಂಡ ಒಂದು ಕಾರ್ಜಾಲದ ಕಂಡ ಬಾರಿ ಒಂಜಿ ಕಾರಣಿಕದ ಕಂಡ ಅಂದಂದು ಸತ್ಯ ನ್ಯಾಯ ಧರ್ಮವನ್ನು ಕೊಡ್ದು ಅವೇತೋ ಕುಟುಂಬನಿ ಅವೇತೋ ಜಾಗೇನು ಉದ್ಧಾರ ಮಲ್ದಿನಂಚಿನ ಒಂಜಿ ದೈವ ನುಡಿ ಕೊಡ್ತೀನಂಚಿನ ಜಾಗೆ ಒಂದು ಅಂಚಾದ ಮೂಲ ಮಾತೇರ್ಲ ಸತ್ಯ ಧರ್ಮ ನ್ಯಾಯದ ಆಧಾರಡೆ ಮುಲ್ಪದ ಇನ್ನಿತ ಗೊಪ್ಪು ಮುಕ್ಕಲ್ನ ಒಂಜಿ ವಾರಡೆ ಒಂಜಿ ಈತ ಮಲ್ಲ ಒಂಜಿ ಕಾರ್ಯಕ್ರಮ ಮಲ್ತಿರ್ನಾಂಡ ಒಂದು ನೆಕ್ ದೈವ ದೇವೇರ್ನ ಒಂಜಿ ಪ್ರೇರಣೆಡಿ ಈ ಕಾರ್ಯಕ್ರಮ ಆತನ ಬಣ್ಣದ ತಪ್ಪ ಒಂದು ಖಂಡಿತ. ಓಕೆ ರನ್ನಿಂಗ್ ರೇಸ್ ಮಹೇಶಣ್ಣ ಓ ಒಂದ್ ನಿಮಿಷ ಆ ನೈನಣ್ಣ ಅವ್ ಜೋಕುಲು ಕಲ್ಲು ದಕ್ಕೊಂದುಲ್ಲರಿಗೆ ದಯಮಲ್ತದ ಜೋಕುಲೊಡಂಜಿ ವಿನಂತಿ ಕಲ್ಲು ದಕ್ಕೊಡ್ಚಿ ಕೆಸರು ದಕ್ಕೊಡ್ಚಿ ಕಣ್ಣಗೆ ತರೆಕ ಬೋರ್ನ ಬಂಗ ದಯಮಲ್ತದೊಂಜಿ ರಿಕ್ವೆಸ್ಟ್ ಪಲ್ಲೆ ನವೀನಣ್ಣ. ನಮ್ಮ ಈ ಚಾವಡಿಡು 18 ಜನ ವೃತ್ತಿ ನಿರತ ಸಾಧಕರಿಗೆ ಹಾ. ಮಾನಾದಿಗೆದ ಕಾರ್ಯಕ್ರಮ ಉಂಡು ಹಾ. ಅಂಚಾದ 3 ಜನ ಸಾಧಕರು ನಮ್ಮೊಟ್ಟಿಗೆ ಚಾವಡಿಡು ಉಳ್ಳೇರು ಆಕುಲೆಗೆ ಇತ್ತೆ ಮಾನಾದಿಗೆ ಮಲ್ಪೆರಗೊಲ್ಲ ಇತ್ತೇನಾ ಅನ್ನಂದು 1ರಿಂದ 4 ರನ್ನಿಂಗ್ ರೇಸ್ ಪಾಸ್ ದ ಬಾಲ್ ಹಿಂಬದಿ ಓಟ. ಜೋಕುಲು ಚೂರು ಜಾಗ್ರತೆ ಮಂತಲ್ನೆ ಕನ್ನಡ ಕೆಲವು ತಿಕ್ಕಡು ಗುಂಡಿ ಜಾಸ್ತಿ ಉಂಟು ಯಾನೆ ತೋಜುಜಿ. ಸೊ 1ರಿಂದ 4 ಜೋಕುಲು ರೆಡಿಯಾ? ಓಲ್ ಪಡೆದು ಬಿಡ್ರಣ್ಣ. ಜೋಕುಲ್ನ ಪಾಸ್ ದ ಬಾಲ್ ಪಾಸಿಂಗ್ ಗೇಮ್ ನಡ್ತೊಂದುಂಡು. ಹಲೋ ಮಹೇಶ್ವರೇ ಓ ಹೂವಲ್ಲ ಒಂಜಿ ಗೇಮ್ ಸ್ಟಾರ್ಟ್ ಮಲ್ಪಲೆ ಇಜಿಂದ ಆತನ ಮುಳು ಸ್ಟಾರ್ಟ್ ಆದ ಶುರು ಆತನು ಪಾಸ್ ದ ಬಾಲ್ ಆತನು ನನ್ನ 100 ಮೀಟರ್ ಓಟನ ಫಾಸ್ಟ್ ದ ಬಾಲ್ ದ ರಿಸಲ್ಟ್ ಉಂಡಾ? ರಿಸಲ್ಟ್ ಇಜ್ಜಿ ಯಾವೊಂದುಂಡು ಆಯ್ ಕೂಡ್ಲೆ ಪಲ್ಲೆ ಮೂಲೆಂಕಲ ಎಂಟ್ರಿ 100 ಮೀಟರ್ದ ಒಂದು ದುಂಬಲೆ ಅವನ 100 ಮೀಟರ್ ಓಟ ಚೂರು ತಲ್ದಿಕ್ಕದೆ ಮಸ್ತ್ ನಲ್ಲ ಕೈತಲ್ಲ ಎಲ್ಲೇ ಜೋಕಲತೆ ಅಂದಪ್ಪಿ ಗುಂಡಿಲ ಜಾಸ್ತಿ ಸೊ ಒಂಜಿನದ 100 ಮೀಟರ್ ಓಟ ಒಂಜಿನ ಕ್ಲಾಸ್ ಅದು 4ನೇ ಕ್ಲಾಸ್ ಬಿಟ್ಟ. ಹಲೋ ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ದ ಅಟ್ಟನೆಡೆ ನಡ್ತೊಂದು ನಂಚಿನ ಕೆಸರಡು ಒಂಜಿ ದಿನ ಈ ಕೂಟದ ಚಾವಡಿಡು 3 ಜನ ಸಾಧಕರಿಗೆ ಗೌರವದ ಮಾನದಿಗೆ ಮಲ್ಪೆರಗೊಲ್ಲ ಮಾತ ನಿರೂಪಕಿರಡ ಭಿನ್ನ ಮಂತೊಂದುಲ್ಲೆ ಇತ್ತೆ ಚಾವಡಿಡು ದೀತಿನಂಚಿನ ಮಾನಾದಿಗದ ಮಂಟಮೆಡು ಆಸನೇರಾವುಡು ಪಂಡದ ಭಿನ್ನ ಮಂತೊಂದುಲ್ಲೆ ಶ್ರೀಮತಿ ವಿಜಯ ಪೈ ಶ್ರಮಜೀವಿ ಅಮ್ಮ ಈರು ಮಾನಾದಿಗದ ಮಂಟಮೆಡು ಕುಲ್ಲುಡು ಈರೆಗೆ ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು ಮುಕ್ಕಲಣ ಆಸ್ಟ್ರಾಯ್ಡು ನಡತೊಂದು ಪುನಃ UR ಪ್ರಾಪರ್ಟಿ ಸಿಜ್ಲರ್ ದರ್ಬೆ ಅಂಚನೆ ಕುಂಕುಮ್ ಅಸೋಸಿಯೇಟ್ಸ್ನ ಸಾರಥ್ಯುಡು ನಡತೊಂದು ಪುಣಂಚಿನ ಕೆಸರಡು ಒಂಜಿ ದಿನ ಪ್ರಥಮ ವರ್ಷದ ಕೆಸರಡು ಒಂಜಿ ದಿನ ದಿನಾಂಕ 27/7/2025 ರವಿವಾರ ಸ್ಥಳ ಕಾರ್ಜಾಲ್ ಪುತ್ತೂರು ಶ್ರೀಮತಿ ವಿಜಯ ಪೈ ಶ್ರಮಜೀವಿ ಅಭಿನಂದನಾ ಪತ್ರ ಮಾನ್ಯರೇ ಪದ್ಮನಾಭ ನಾಯಕ್ ಮತ್ತು ಮೀರಾಬಾಯಿ ದಂಪತಿಗಳ ಮಗಳಾಗಿ 1/7/1951 ಮಡಿಕೇರಿಯಲ್ಲಿ ಜನಿಸಿದಿರಿ. ವಿದ್ಯಾಭ್ಯಾಸವನ್ನು ಕೇರಳಪುರದಲ್ಲಿ ಮಾಡಿದಿರಿ. 23/11/1973 ಸತೀಶ್ ಪೈ ಎಂಬವರೊಂದಿಗೆ ವಿವಾಹವಾಗಿ ತಮ್ಮ ಜೀವನ ನಿರ್ವಹಣೆಗೆ ಹಪ್ಪಳ ಮತ್ತು ಸೆಂಡಿಗೆ ವ್ಯಾಪಾರ ಮಾಡಿಕೊಂಡು ಬಹಳ ಶ್ರಮಜೀವಿಯಾಗಿರುತ್ತೀರಿ. ಪ್ರಸ್ತುತ 2001ರಿಂದ ಪುತ್ತೂರು ಅಂಚೆ ಕಚೇರಿ ಮುಖ್ಯ ಶಾಖೆಯಲ್ಲಿ RD ಸಂಗ್ರಹ ಮಾಡಿಕೊಂಡಿರುತ್ತೀರಿ. ರಾಮಕೃಷ್ಣ ಆಶ್ರಮದ ಸಮೀಪವಿರುವ ಮನೆಯಲ್ಲಿ ವಾಸ್ತವ್ಯವನ್ನು ಹೊಂದಿರುತ್ತೀರಿ. ತಮಗೆ ಹಾಗೂ ತಮ್ಮ ಕುಟುಂಬಕ್ಕೆ ಪುತ್ತೂರು ಶ್ರೀ ಮಹಾಲಿಂಗೇಶ್ವರ ದೇವರು ಸಕಲ ಸೌಭಾಗ್ಯಗಳನ್ನಿತ್ತು ಕರುಣಿಸಲಿ ಎಂದು ಹಾರೈಸಿ ನೀಡುವಂಥ ಅಭಿನಂದನಾ ಪತ್ರ ಅಧ್ಯಕ್ಷರು ಮತ್ತು ಸರ್ವ ಸದಸ್ಯರು ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು. ಶ್ರೀಯುತ ಹೊನ್ನಪ್ಪ ಪೂಜಾರ್ಲು ಅಂಚನೆ
ನವೀನ್ ಕೈಕಾರ ಸೇರೊಂದು ಅಪ್ಪೆ ಶ್ರೀಮತಿ ವಿಜಯ ಪೈಕುಲೆಗೆ ಮಾನಾದಿಗದ ಗೌರವ ಮಲ್ಪೋಡು ಪನ್ಪಿನಂಚಿನ ಭಿನ್ನ ಎನ್ನುವಂಥದ್ದುಲ್ಲೆ ಅಣ್ಣ ಬ್ಯಾಂಡ್ ಸೆಟ್ ತಕ್ಲು ಬ್ಯಾಂಡ್ ಸೆಟ್ ತಗಲು ಸನ್ಮಾನ ಒಂದೊಂದು ಚಾಪಾರದೊಲ್ಲರಿಗೆ ಇಜಿ ಜುಳ್ಳೆರು ಉಳ್ಳೆರು ಇಜಿ ಜುಳ್ಳೆರು. ಉಳ್ಳೆರು. ಶ್ರೀಮತಿ ವಿಜಯ ಪೈಕ್ಲೆಗೆ ಹಿರಿಯ ಶ್ರಮಜೀವಿ ಆರೆಗೆ ಒಂದು ಸರ್ತಿ ಬೈದಿನಿಂದ ಮಾತ ಭಿನ್ನೇರು ಜೋರಾಯಿನ ಕೈತಾಟಿನ ಕೊರಡು ಪನ್ಪಿನಂಚಿನ ಭಿನ್ನ ಎನ್ನುವಂಥದ್ದುಲ್ಲೆ ಅಣ್ಣ ಬ್ಯಾಂಡ್ ಸೆಟ್ ಉಂತಲ್ಲ ಇವರ ಅಂಚನೆ ಮಾನಾದಿಗದ ಮಣಿಕ್ಕೆ ಸ್ವಾಗತ ಮಲ್ತೊಂದುಲ್ಲೆ ಶ್ರೀಯುತ ಮಾಧವ ಗೌಡಕಿ ನಿವೃತ್ತ ದೈಹಿಕ ಶಿಕ್ಷಕರು ಪೆರಿಯತ್ತೋಡಿ ಶ್ರೀಯುತ ಮಾಧವ ಗೌಡಕಿ ಅರಣ ಸನ್ಮಾನ ಪತ್ರನು ನಿಖಲ್ನ ದುಂಬುದು ಒಂದುಲ್ಲೆ ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು ಮುಕ್ಲಿನ ಆಶ್ರಯಡು ನಡತೊಂದು ಪುನಃ ಹಲೋ ಸುರುತ ವರ್ಷದ ಕೆಸರಡು ಒಂಜಿ ದಿನ ಕಾರ್ಯಕ್ರಮಡು ಶ್ರೀ ಮಾಧವ ಗೌಡಕ್ಕೆ ನಿವೃತ್ತ ದೈಹಿಕ ಶಿಕ್ಷಕರು ಪೆರಿಯತ್ತೋಡಿ ಮನೆ ನೆಹರು ನಗರ ಪುತ್ತೂರು ಅರೆಗೆ ಕೊರ್ಪಿನಂಚಿನ ಅಭಿನಂದನಾ ಪತ್ರ ಮಾನ್ಯರೇ ಪುತ್ತೂರು ನೆಹರು ನಗರ ಪೆರಿಯತ್ತೋಡಿ ದಿವಂಗತ ಕೆ ವಿಠಲಗೌಡ ಮತ್ತು ಶ್ರೀಮತಿ ಲೀಲಾವತಿ ದಂಪತಿಗಳ ಪುತ್ರರಾಗಿ ತಾರೀಕು 30/7/1965 ಜನಿಸಿದ ತಾವು BEM ಮಂಜಲ್ಪಡ್ಬು ಶಾಲೆಯಲ್ಲಿ ಪ್ರಾಥಮಿಕ ಶಿಕ್ಷಣವನ್ನು ಪೂರೈಸಿ ಪ್ರೌಢ ಶಿಕ್ಷಣವನ್ನು ಸರ್ಕಾರಿ ಪದವಿ ಪೂರ್ವ ಕಾಲೇಜು ಕೊಂಬೆಟ್ಟು ಇಲ್ಲಿ ಪೂರೈಸಿದ್ದೀರಿ. ಕುಶಾಲನಗರದ ಸತ್ಯಸಾಯಿ ತರಬೇತಿ ಕೇಂದ್ರದಲ್ಲಿ ದೈಹಿಕ ಶಿಕ್ಷಕರ ತರಬೇತಿಯನ್ನು ಪಡೆದು ದೈಹಿಕ ಶಿಕ್ಷಕರಾಗಿ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಮುರ 5 ವರ್ಷ, ವಿವೇಕಾನಂದ ಪಾಲಿಟೆಕ್ನಿಕ್ 2 ವರ್ಷ, BEM ಶಾಲೆಯಲ್ಲಿ 26 ವರ್ಷ ಸೇವೆ ಸಲ್ಲಿಸಿರುತ್ತೀರಿ. ಪ್ರಸ್ತುತ ಹಲವಾರು ಶಾಲೆ ಕಾಲೇಜುಗಳಿಗೆ ಖೋ ಖೋ ತರಬೇತುದಾರರಾಗಿದ್ದೀರಿ. ಜೊತೆಗೆ ಮನೆಯಲ್ಲಿ ಕೃಷಿ ಚಟುವಟಿಕೆಯನ್ನು ನಡೆಸುತ್ತಿದ್ದೀರಿ. ಖೋ ಖೋ ಪಂದ್ಯಾಟದ ರಾಜ್ಯ ಮಟ್ಟದ ತೀರ್ಪುಗಾರರಾಗಿ ಸೇವೆ ಸಲ್ಲಿಸಿರುತ್ತೀರಿ. ಪತ್ನಿ ದೈಹಿಕ ಶಿಕ್ಷಕಿಯಾಗಿ ಸೇವೆ ಸಲ್ಲಿಸುತ್ತಿದ್ದಾರೆ. ತಮಗೆ ಹಾಗೂ ತಮ್ಮ ಕುಟುಂಬಕ್ಕೆ ಪುತ್ತೂರು ಶ್ರೀ ಮಹಾಲಿಂಗೇಶ್ವರ ದೇವರು ಸಕಲ ಸೌಭಾಗ್ಯಗಳನ್ನಿತ್ತು ಕರುಣಿಸಲಿ ಎಂದು ಹಾರೈಸಿ ನೀಡುವಂತಹ ಅಭಿನಂದನಾ ಪತ್ರ ಅಧ್ಯಕ್ಷರು ಮತ್ತು ಸರ್ವ ಸದಸ್ಯರು ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು. ಇತ್ತೆ ಶ್ರೀಯುತ ಮಾಧವ ಗೌಡಕ್ಕೆ ಅರೆಗೆ ಶ್ರೀಯುತ ಅಭಿಜಿತ್ ಕೊಳಕ್ಕೆ ಮಾರು ಇಂದು ಸರ್ ಅಲ್ಲಿ ರಿಸಲ್ಟ್ ಪಡ್ಕೊಳ್ಳಿ. 1 ರಿಂದ 4 ಹುಡುಗಿಯರ ಬಾಲ್ ಪ್ರಥಮ ಮನಸ್ವಿ ಪಡ್ಡಾಯರು, ದ್ವಿತೀಯ ಯಶಿಕ್ ಪಡ್ಡಾಯರು. 2 ಸರ್ ಬಳ್ಕೊಳ್ಳಿ ಅಲ್ಲಿ. ಶಿವನಗರ ಸರಿ. ಸೋನ್ 100 ಮೀಟರ್ ಓಟ 1 ರಿಂದ 4 100 ಮೀಟರ್ ಓಟ ಹುಡುಗರದು. ಮಹೇಶಣ್ಣ ಇಲ್ಲಿ ಪ್ರಾರಂಭ ಬನ್ನಿ ಹುಡುಗರದು 1 ರಿಂದ 4. ಅಣ್ಣ ಒಂಜಿ ಸನ್ಮಾನ ಒಂದುಂಡು ಅವು ಆಯ್ನ ಕೂಡ್ಲೆ ನಿಗ್ಲು ಹೊರ ಉಂತಲೆ. ಓಕೆ ಇಂದು ಸರ್ ರಿಸಲ್ಟ್ ಎಂಟರ್ ಮಾಡಿದಿರಾ? ನಾನು ಒಂಜಿ ಸನ್ಮಾನ ಉಂಡು. ಇನ್ನೊಮ್ಮೆ ಹೆಸರು ಹೇಳ್ತೇನೆ ನೋಡಿ. ಅಂಚನೆ ಮಾನಾದಿಗದ ಮನೆಗೆ ಶ್ರೀಯುತ ರಮೇಶ್ ಪ್ರಥಮ ಮನಸ್ವಿ ಪಡ್ಡಾಯರು ಪುರುಷಣ್ಣ ಒಂಜಿ ನಿಮಿಷ. ಓಕೆ ಮಾನಾದಿಗದ ಮನೆಗೆ ಶ್ರೀಯುತ ರಮೇಶ್ ಗುರುಸ್ವಾಮಿಲು ಅರೆಣೆ ಎತ್ಕೊಂಡೊಂದುಲ್ಲೆ ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು ಮುಕ್ಲಿನ ಆಶ್ರಯಡು ನಡತೊದೊಪ್ಪನ ಪ್ರಥಮ ವರ್ಷದ ಕೆಸರಡು ಒಂಜಿ ದಿನ ಅಭಿನಂದನಾ ಪತ್ರ ಶ್ರೀಯುತ ರಮೇಶ್ ಗುರುಸ್ವಾಮಿ. ಮಾನ್ಯರೇ, ಶ್ರೀ ಮಹಾಲಿಂಗ ನಾಯ್ಕ್ ಮತ್ತು ಕಲ್ಯಾಣಿ ದಂಪತಿಗಳ ಪುತ್ರರಾಗಿ 20/6/1960 ನೆಲ್ಲಿಕಟ್ಟೆಯಲ್ಲಿ ಜನಿಸಿದಿರಿ. ಇವರು 1 ರಿಂದ 3ನೇ ತರಗತಿವರೆಗೆ ನೆಲ್ಲಿಕಟ್ಟೆ ಶಾಲೆ, 4 ರಿಂದ 7ನೇ ತರಗತಿವರೆಗೆ ಕಲ್ಪನೆ ಶಾಲೆ,
8ರಿಂದ 10ನೇ ತರಗತಿ ಫಿಲೋಮಿನಾ ಹೈಸ್ಕೂಲ್ನಲ್ಲಿ ವ್ಯಾಸಂಗವನ್ನು ಮಾಡಿರುತ್ತಾರೆ. 1978ರ ನಂತರ ಆಟೋ ಮತ್ತು ಕಾರು ಚಾಲಕರಾಗಿ 2014ರಲ್ಲಿ ಸೇವೆ ಸಲ್ಲಿಸಿರುತ್ತಾರೆ. 1981ರಲ್ಲಿ ಪ್ರಥಮವಾಗಿ ಅಯ್ಯಪ್ಪ ಸ್ವಾಮಿ ವ್ರತಧಾರಿಯಾಗಿ 1985ರಿಂದ ಕರುಣಾವಾರಿಧಿ ಎಂಬ ತಂಡವನ್ನು ಕಟ್ಟಿಕೊಂಡು 100 ಜನರ ತಂಡದೊಂದಿಗೆ ಶಬರಿಮಲೆ ಯಾತ್ರೆಗೆ ಪ್ರತಿ ವರ್ಷ ತೆರಳುತ್ತಿದ್ದಾರೆ. 2012ರಲ್ಲಿ ಶಬರಿಮಲೆಯಲ್ಲಿ ಕರುಣಾವಾರಿಧಿ ತಂಡಕ್ಕೆ ಪಡಿಪೂಜೆ ಮಾಡುವ ಸೌಭಾಗ್ಯವು ಒಲಿದಿರುತ್ತದೆ. ಪ್ರಸ್ತುತ ಕೃಷಿಕರಾಗಿ ಕುಟುಂಬ ಸಮೇತರಾಗಿ ಜೀವನ ಸಾಗುತ್ತಿರುವ ತಮಗೆ ಹಾಗೂ ತಮ್ಮ ಕುಟುಂಬಕ್ಕೆ ಪುತ್ತೂರು ಶ್ರೀ ಮಹಾಲಿಂಗೇಶ್ವರ ದೇವರು ಸಕಲ ಸೌಭಾಗ್ಯಗಳನ್ನಿತ್ತು ಕರುಣಿಸಲಿ ಎಂದು ಹಾರೈಸಿ ನೀಡುವಂತಹ ಅಭಿನಂದನಾ ಪತ್ರ ಅಧ್ಯಕ್ಷರು ಮತ್ತು ಸರ್ವ ಸದಸ್ಯರು ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು ಶ್ರೀಯುತ ಸುಧೀರ್ ಕುಮಾರ್ ಶೆಟ್ಟಿ ಈರೆ ಗೌರವ ಮಾನಾದಿಗೆ ಶ್ರೀಯುತ ರಮೇಶ್ ಗುರುಸ್ವಾಮಿಲೆಗೆ ಮಲ್ಪಡು ಪನ್ಪಿನಂಚಿನ ಭಿನ್ನಯನು ಮಂತೊಂದುಲ್ಲೆ ಬ್ಯಾಂಡ್ ಸೆಟ್ ತಗೊಳ್ಳೋಣ. ಯಶಿಕಾ ಶಿವನಗರ ದ್ವಿತೀಯ ವಾಸ್ತವ ಆಗದ್ದು ಬಾಕಿಯಾಗಿರುವಂತದ್ದು. ಜೋಕುಲ್ನ 4ನೇ ಕ್ಲಾಸ್ 100 ಮೀಟರ್ ಓಟದ ಸುತ್ತ ಬಂದದ ಬಾರಿ ಸೋಕಾಪುಣ ತುಯ್ಯರೆ ಜೋಕುಲು 3 ಫಲಿತಂದು ಬರೋದಲ್ಲ. ಎಸ್ ನೋಡಿ ಮಕ್ಕಳ 100 ಮೀಟರ್ ಓಟ ಅದು ಪ್ರಾರಂಭಗೊಂಡಿದೆ. ರಿಸಲ್ಟ್ ಬರ್ತಾ ಇದೆ ಹುಡುಗರದ್ದು. ಸೊ ಈ ಮೀಟ್ ಪೊಂಜೋಕುಲ್ನ 100 ಮೀಟರ್ ಓಟಣ ಲಿಂಬೆ ಚಮಚ ಸನ್ಮಾನ ಕಾರ್ಯಕ್ರಮವನ್ನು ನೆರವೇರಿಸ ನೆಂಚಿನ ಮಾತ ಇಂದುವಣ್ಣ ಗಣ್ಯರಿಗೆ ಹುಡುಗರ 100 ಮೀಟರ್ ಓಟದ ರಿಸಲ್ಟ್ ಬರೀರಿ. పొంజోకుల 1/4 లింబె చెమచ ఓట జోకులు లింబె పూర్వంలో మళ్ళీ చెంచ నుంచి తిట్టుబాడొచ్చి లింబె దిక్కు చెంచ దిక్కు అంది. 100 ಮೀಟರ್ ಓಟದ ರಿಸಲ್ಟ್ 1ರಿಂದ 4 ಇಂದು ಅಣ್ಣ. ಮನಸ್ವಿನ್ ಪ್ರಥಮ ಪ್ರಾಪ್ತ ದ್ವಿತೀಯ. ಪ್ರಾಪ್ತ ದ್ವಿತೀಯ 1ರಿಂದ 4 ಮಕ್ಕಳ ಹುಡುಗರದ್ದು. ದ್ವಿತೀಯ ಪ್ರಾಪ್ತ ನವೀನರೇ 1ರಿಂದ 4 ಲಿಂಬೆ ಚಮಚ ಓಟ ಜೋಕ್ಲಡ ಪಲ್ಲೆ ಲಿಂಬೆ ಪೂರ್ವ ಮಲ್ಲೆಜ್ಜಿ ಚಮಚ ಜಾಗ್ರತೆ ಚಮಚ ಓಡತ್ತ ಒಡಿಯರ ಅಲ್ಲಿ ರಿಸಲ್ಟ್ ತೂಪಿನೇರ್ ಮೇಸರ್ ಅಲ್ವಾ ಲಿಂಬೆ ಚಮಚದ ರಿಸಲ್ಟ್ ತೂಪಿನೇರ್ ನೋಡಿ 1ರಿಂದ 4 ಮಕ್ಕಳು ಈಚೆ ಬನ್ನಿ. ಲಿಂಬೆ ಚಮಚ ಅವೊಂದುಂಡಾತ್ರಿ ಅವ ರಿಸಲ್ಟ್ ತೂಪಿನೇರ್ ಎಂದು ಮುಲ್ಪ ಫುದರೆಜ್ಜ ಕೈರ್ನ 1ರಿಂದ 4 ಮಕ್ಕಳು ಈ ಕಡೆ ಬನ್ನಿ. ನಿಮ್ಮೆಲ್ಲ ಸ್ಪರ್ಧೆಗಳನ್ನು ಈಗ ಮುಗಿಸ್ತೇವೆ. ಕಮಲಕ್ಷಕ್ಕ ಓ ವಾ ವಾ ಆತ ನಂದಿ ಫ್ರೆಂಡ್ಸ್ ಟಿಶರ್ಟ್ ಬರ್ತದೆ ಟೇಪ್ ಹತ್ರ ಟೇಪ್ ಈಚೆ 1ರಿಂದ 4 ಜೋಕುಲೆಗೆ ಜಾಸ್ತಿ ಆಡಲೆಂತ ಜೋಕುಲಿ ಕಟ್ಕೋಬಹುದು ಅವಳು ಬಾಲ್ ಲಿಂಬೆ ಚಮಚ ಪ್ರಾರಂಭಗೊಳ್ತಾ ಇದೆ. ಅವಳು ಬಾಲ್ ಬದಲು ಆ ಬಾಲ್ ಈಚೆ ಕೊಡಿ. ಇಲ್ಲಿ 1ರಿಂದ 4 ಫಾಸ್ಟ್ ಬಾಲ್ ಮಾಡ್ಲಿಕ್ಕಿದೆ. ಆ ಲಿಂಬೆ ಬಿಡ್ಲಿ ಅರ್ಥವೇ ಆಗ್ತಿಲ್ವೇ ಈ ಕೇಸು. ಎಳೆ ಮಗು ಆಗಿದ್ದಿದ್ರೆ ಓಕೆ. ಏನಿದು 1ರಿಂದ 4 ಲಿಂಬೆ ಚಮಚ ಪೊಂಜೋಕುಲ್ನ ಅಕ್ಲೇರ್ದು ಮಲ್ಲ ಲಿಂಬೆ ಕೊಡ್ತಾರ ಮಾರ ನಿಖಲು ಚಮಚ ತೂವಲ್ಲಿ ಚಮಚ ಜಾಗ್ರತೆ ಅವೇ ಬಂಡೆ ಲಿಂಬೆ ಬೂರ್ನಲ್ಲ ಬಲ್ಲೇಜಿ ಚಮಚ ಬೂರ್ರ ಬಲ್ಲೆ ಮೆಲಾನೆ ಬಲ್ಲಿ ಜೋಕ್ಲೆ 1ರಿಂದ 4 ಯಾರಾದ್ರೂ ಪಾಸ್ತ ಬಾಲಿಗೆ ಮಕ್ಕಳು ಬಾಕಿ ಇದ್ರೆ ಬನ್ನಿ. ಹಲೋ ಇನ್ನಿತ ಮತ್ತರ್ಮೆದ ಚಾವಡಿಗೆ 2 ಜನ ಮಾನಾದಿಗದ ಗಣ್ಯರು ಬೈದರು. ಶ್ರೀಯುತ ದಿನೇಶ್ ಮಂಗಳ ಕನ್ಸ್ಟ್ರಕ್ಷನ್ ಅರೆನು ಚಾವಡಿಗೆ ಎದ್ಕೊಂಡೊಂದು ಅರೆಗೆ ಹುಡುಗಿಯರ ರಿಸಲ್ಟ್ ಯಾವುದು ಬರಲಿಲ್ಲ. ಮೆಲ್ಲ ಶ್ರೀಯುತ ದಿನೇಶ್ ಮಂಗಳ ಕನ್ಸ್ಟ್ರಕ್ಷನ್ ಶ್ರೀಯುತ ದಿನೇಶ್ ಇನ್ನಿತ ಕೂಟದ ಚಾವಡಿಗೆ ಲಿಂಬೆ ಬೂರ್ನ ಬಾಲ್ಯದ ಏರು ಫಸ್ಟ್ ಶ್ರೀಯುತ ಸಂತೋಷ್ ಕುಮಾರ್ ರೈ ನಳಿಲು ಅರೆಗೆ ಶಾಲದ ಮಾನಾದಿಗೆಡು ಇನ್ನಿತ ಕೂಟೋಗು ಎದ್ಕೊಂಡು ಬಂದಿನ ಭಿನ್ನ ಏನು ಮಂತದಲ್ಲ ಚಮಚ ನಡೆಗೆ ನೀರು ದೆಕ್ಕದು ಕೊರ್ಲೆ ಜೋಕುಲು ಎಡ್ಡೆ ನೀರು ರೈಟ್ ದೆಕ್ಕದ ಜೊತೆ ಮನ್ಮತ ಹೌದಾ
ಲಿಂಬೆ ಬೂರ್ನಿಂದ ನೋಡಿ 1ರಿಂದ 4 ಅಂಚನೆ ಮಕ್ಕಳು ಬಾಕಿ ಇದ್ದೀರಾ? 1ರಿಂದ 4 ಹುಡುಗರು- ಪಾಸ್ ದ ಬಾಲ್. ಹುಡುಗರ ಮಕ್ಕಳು ಬಾಕಿ ಇದ್ರೆ 1ರಿಂದ ಪಾಸ್ ದ ಬಾಲ್ ಆಗ್ತಾ ಉಂಟು. ನಿಮಗೆ ನಮ್ಮ ಹತ್ರ ಬಂದು ಕೇಳಬಾರ್ದು, ಈ ಬಂದಲ್ಲಿ ಸೇರಿಕೊಳ್ಳಿ. ಹಲೋ ಚಾವಡಿಡು ನನ್ನೋರಿ ಬಿನ್ನೆರಾದು ಪಾಲಪಡೆಯಿನಾರ ಶ್ರೀಯುತ ವಿರೂಪಾಕ್ಷ ನ್ಯಾಯವಾದಿಲು ಅರೆಲ್ಲ ಇನಿತ ಕೂಟದ ಚಾವಡಿಗೆ ಅರ್ತಿಪಿರ್ತಿಡು ಎತ್ಕೊಂಡೊಂದುಲ್ಲ ಶ್ರೀಯುತ ಇಂದು ಅಣ್ಣ ಶ್ರೀಯುತ ಲಿಂಬೆ ಅಭಿಜಿತ್ ಚಮಚ ಅರೆಗೆ ಶಾಲದ ಮಾನದಿಗೆಡು ಎತ್ಕೊಂಡು ಪನ್ಪಿಡೆಂಚಿನ ಭಿನ್ನಯನು ಮಂತೊಂದುಲ್ಲ ಹುಡುಗಿಯರ 100 ಮೀಟರ್ ಓಟ. ಪ್ರಥಮ ಪ್ರಾರ್ಥನಾ, ದ್ವಿತೀಯ ಹಂಸಿಕಾ ಬೆದ್ರಾಳ. ಮಾತ ನಿರೂಪಕಿರ್ನಕಲ್ಡ ಭಿನ್ನಯ ಮಂತೊಂದುಲ್ಲ ಪುರುಷಣ್ಣ ಹೇಳಿ ಪುರುಷೋತ್ತಮಣ್ಣ ಹೇಳಿ. ಚಾ ತಿಂಡಿದ ವ್ಯವಸ್ಥೆಗೆ ಅಲ್ಪ ಬಲಸು ನಕಲು ಕಾತೊಂದುಲ್ಲೇರು ನನ್ನ ಒಂತೆ ಪುಡ್ತಾನಾಗ ಅವು ಮುಗಿಪುಂಡು ಕ್ಲೋಸ್ ಆಪುಂಡು ಕ್ಲೋಸ್ ಮಲ್ಪುಡು ಆಪುಂಡು ಉಂತೆರಾಪಜಿ ಐಕೋಸ್ಕರ ಏರು ಚಾ ತಿಂಡಿ ಆತಜ ದಯದೀದು ಪೋದು ಚಾ ತಿಂಡಿ ಮಲ್ಪುಡು ಬಂದ್ಬಿಡಂಚಿನ ಭಿನ್ನಯನು ಮಂತೊಂದುಲ್ಲ ನವೀನಣ್ಣ ಬೊಕೊಂದು ಸೂಚನೆ ಮುಲ್ಪ ನವೀನಣ್ಣ. ಹಲೋ ಹಲೋ ನೋಡಿ ಲಿಂಬೆ ಚಮಚ ಪ್ರಥಮ ನಿಮಿಷ. ಪ್ರಾರ್ಥನಾ, ದ್ವಿತೀಯ ಹಂಸಿಕಾ ಬೆದ್ರಾಳ. ಏ, ಇಂದು ಪುರುಷೋತ್ತಮರೇ ಒಂಜಿ ಸೂಚನೆಯನ್ನು ಕೊಡ್ತೇರಿ ನವೀನ್ರೆ. ಉಜ್ವಲ ಪ್ರಮುಖ ನೇತೃತ್ವ ನಡಪುನಂಚಿನ ಈ ಒಂಜಿ ಕೆಸರದ ಕಂಡಡು ಇಂದು ಅಣ್ಣ ಆಯ್ತಲ್ಲ. ಎಸ್ ವಿಶೇಷವಾಗಿ ಒಂಜಿ ಸೂಚನೆ ಕೊಡ್ತೇರಿ ನವೀನ್ರೆ. ಐನು ನಮ್ಮ ಪಣೊಂದು ಪೊಡೊಂದು ಪಂತೇರು ದಾದಕೆಂಡ ಏರೇ ಆವಡು ಕೈಟಿತ್ತಿನ ಚಾಕ್ಲೇಟ್ದ ತೊಟ್ಟೆ ಆದುಪ್ಪು ಅದನ್ನ ಪ್ಲಾಸ್ಟಿಕ್ ಬಾಟ್ಲ್ ಆದುಪ್ಪು ಎಷ್ಟನೇ ಕ್ಲಾಸ್? ಈಗ ಬೇತೆ ಬೇತೆ ತಿಕ್ಕಡು ಐನ ಪಾಡ್ನಂಚಿನ ಒಂಜಿ ವ್ಯವಸ್ಥೆಯನ್ನು ಮಲ್ದೇರು ಮೂಲು ದೈವಸ್ಥಾನದ ಕಂಡ ದಯದೀದು ಚಾಕ್ಲೇಟ್ ಐಸ್ ಕ್ರೀಮು ಅತ್ತನಂದಾಂಡ ನೀರ್ದ ಬಾಟ್ಲಿನ ಕಜೌದ ಡಬ್ಬಿಗೆ ಪಾಡ್ದೆ ಎಂಗ್ಲೊಟ್ಟಿಗೂ ಸಾಕಾರ ಕೊರಡು ಕೋಡೆ ಕತ್ತಲೆಗೆ ನಮಗೆ ಗಿರೀಶರು ಒಂಜಿ ಪಂತೇರು ಅವೇನು ಪನೊಂದು ಪೋಡು ವಿಶೇಷವಾಗಿ ನಂಚಿನ ಈ ಕಂಡಡು ದೈವ ನಲಿಪು ನಂಚಿನ ದೈವ ನರ್ತನಾಪಿ ನಂಚಿನ ಬಾಮಲ್ಲ ಕಾರಣಿಕದ ಜಾಗೆ ಒಂದು ನಮ್ಮ ಈ ಕಂಡನ ಕೆಸರದ ಕಂಡ ಮಲ್ಪೆರೆ ನಮಕ್ ಬುಡು ಉಡಲ್ದಾಕಲ್ಲ ಕೊಡ್ತೇರೆ ಅಂಚನೆ ನಮ್ಮ ಆಕಲೆಗೆ ಪಿರ ಕೊರಡು ಅಂಚಾದ ಸ್ವಚ್ಛತೆಗೆ ಬಾರಿಯಾತ ಗಮನ ಕೊರಡು ನಮ್ಮ ಆಕಲೆಗೆ ಒಂಜಿ ವಿನಂತಿನ ಮಲ್ತೋನುವ 1ರಿಂದ 4 ಪಾಸ್ ದ ಬಾಲ್ ದಲೆ ಕಂಡದ ಈತರೆಟ ಒಂದು ಅಂಚನೆ 1ರಿಂದ 4 100 ಮೀಟರ್ ಓಟ ಪೊಂಜೋಕುಲ್ನ ರೆಡಿ ಅವನುಲ್ಲೇರೆ ಬಾಕಿ ತನಕಲು ಬೇಗ ಬರಡು. ಹಲೋ ಹಲೋ ನವೀನಣ್ಣ ಪಲ್ಲೆಣ್ಣ ಈ ಗೊಬ್ಬ ಒಂದಿತ್ತು ಲೆಕ್ಕೊನೆ ವಾಲಿಬಾಲ್ಗೆ ಪುದರ್ ಕೊರಪು ಮಾಧವ ಮಾಸ್ಟರ್ ಉಳ್ಳೇರು ಆರಡ ಪುದರ್ ಕೊರಡು ಶುರುವಾಯಿ ಕೂಡ್ಲೆ ಎಂಕ್ಲ ವಾಲಿಬಾಲ್ ಶುರು ಅಂಚಾದೆ ಮಾಧವ ಸರ್ ಉಳ್ಳೇರು ಆರಡ ಪುದರ್ ಆಯ್ನಾತ್ ಬೇಗ ಟೀಮ್ ದಾಗ್ಲು ಕೊರಡು. ಗೊಬ್ಬಗು ವಾಲಿಬಾಲ್ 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 ಪಂದ್ಯಾಟುಡು ಪಾಲು ಪಡೆಪಿನಂಚಿನ ಕ್ರೀಡಾಪಟು ನಕಲು ದಯದೀದು ಮಾಧವೇರಡ ನಿಕುಲ್ನ ಪುದರ್ಡು ಕೊರಡಣ್ಣ ಅಂಚನೆ ಸ್ವಾಗತ ಸಮಿತಿ ದಕ್ಕಲ್ಡ ಭಿನ್ನಯನು ಮಂತೊಂದುಲ್ಲ ನಮ್ಮ ಇನಿತ ಈ ಕೆಸರಡು ಒಂಜಿ ದಿನ ಕೂಟಗು ಬಯ್ಯ ಮುಟ್ಟ ಬೊಡಿತಿನಾತ್ ಗಣ್ಯ ಮಾನ್ಯರ್ ನಕಲು ಚಾವಡಿಗೆ ಓಲಗ ಆಯರುಲ್ಲೇರು ಅಕಲು ಬರೋಂದು ಪೋಯರು ದಯದೀದು ಸ್ವಾಗತ ಸಮಿತಿಗೆ ಏರೆಗೆ ಮತ್ತ ಜವಾಬ್ದಾರಿ ಕೊಡ್ತಂಡ ಅಕಲು ಪೋದು ಅಲ್ಪ ನಿಕಲು ರೆಡಿ ಆದು ಪೋಡು ನವೀನ್ ಪೊಂಜೋಕುಲ 100 ಮೀಟರ್ ಓಟ ಆತನೆ 1ರಿಂದ 4 ರಿಸಲ್ಟ್ ಕೊರ್ಲೆ ಕೊರ್ಪ ಮೂಲು ವೇದಿಕೆ ಪಾಸ್ ದ ಬಾಲ್ 1ರಿಂದ 4 ಅಣ್ಣ ವೇದಿಕೆದ ಎದುರ್ದ ಭಾಗ ನಿಕಲು ಉಂತುದರ್ ಪಿರವು ಕುಲ್ದಿನಾಕಲೆಗೆ ದಯದೀದವು ತೋಜುಜಿ ನಿಕಲೆಗೆ ಎಡತ ಬುಡಟ್ ಬೊಡೈನಾತ್ ಕುರ್ಸುದ ವ್ಯವಸ್ಥೆನ ಮಲ್ದ ದಯದೀದ ನಿಕಲೆ ಎಂಗ್ಲೆಗೆ ಬತ್ತಿನಂಚಿನ ಬಿನ್ನೇರ್ ನಕಲೆ ಆ ಕುರ್ಸುದ ವ್ಯವಸ್ಥೆದ ಆಸನನ್ನು ಸ್ವೀಕಾರ ಮಲ್ತನೋಡು ನಿಕಲ್ಡ ವಿನಂತಿನ ಮಲ್ತೋಡುವ ಪಿರವು ಕುಲ್ದಿನಾಕಲೆಗೆ ತೋಜಂದಿ ಲೆಕ್ಕ ನಮ್ಮ ಸಹಕಾರ ಕೊರಡು ಪನ್ಬಿನಂಚಿನ ವ್ಯವಸ್ಥೆದ ಒಟ್ಟುಗು ಸಹಕಾರ ಕೊರ್ಲಿ. ಹುಡುಗಿಯರ 100 ಮೀಟರ್ ಓಟ ವೃಷ ಸಾಮೆತಡ್ಕ ಇಂದು ಅಣ್ಣ ವೃಷ ಸಾಮೆತಡ್ಕ ದ್ವಿತೀಯ ರಿಷಿಕಾ ಬೆದ್ರಾಳ 100 ಮೀಟರ್ ಓಟ ಆಯ್ತು ಎಂಟ್ರ್ ಆಯ್ತಲ್ಲ. ವೃಷ ಸಾಮೆತಡ್ಕ ರಿಷಿಕಾ ಬೆದ್ರಾಳ ಕೌಂಟರ್ ದೊಡೆ ಒಂಜಿ ಮೈಕ ಕೊರ್ಲೆ ಆರೊಂಜಿ ರಿಪ್ಲೈ ಮಂತನ ಗೊತ್ತಾಪುನು ಎಂಟ್ರಿ ಆನಂದ್. ಹಲೋ ಹಲೋ ಓ ಇನಿತ ಈ ಚಾವಡಿಗೆ ನನ್ನೋರಿ ಬಿನ್ನೆ ಅದು ನಮ್ಮ ಒಟ್ಟು ಸೇರೊಂದೇರು ಶ್ರೀಯುತ ರವಿ ಪ್ರಾವಿಷನ್ ಸ್ಟೋರ್ ಪುತ್ತೂರು ಅಲ್ಲ ಚಾವಡಿಗೆ ಮೋಕೆಡು ಎತ್ಕೊಂಡೊಂದು ಶ್ರೀಯುತ ನಿತಿನ್ ಮಂಗಳಾರೆಗೆ ಶಾಲದ ಮಾನಾದಿಗೆಡು ನಮ್ಮ ಕಾರ್ಯಕ್ರಮಗೂ ಎತ್ಕೊಂಡು ಪನ್ಪಣಂಚಿನ ಭಿನ್ನಯನು ಮಂತೊಂದುಲ್ಲ. ಮಾಧವ್ ಸರ್, ನೀವು ಅಲ್ಲಿ ಹೆಸರು ತೆಗೆದುಕೊಳ್ಳುವುದರ ಹೊತ್ತಿಗೆ ಇನ್ನು ಉಳಿದಂತ
8ರಿಂದ 9 ಈ ಮಕ್ಕಳ ಒಂದು ಸ್ಪರ್ಧೆ ಇದೆ, ಅದರೊಂದು ಲಿಸ್ಟ್ ಮಾಡಿ ಅಲ್ಲಿ ಇಲ್ಲಿಗೆ ಕಳಿಸಬೇಕು. ನೋಡಿ, ನಾನು ನಿಮಗೆ ಹೇಳ್ತಿದ್ದೇನೆ, ಈಗ 5ರಿಂದ 8ನೇ ತರಗತಿಯ ಉಳಿದ ಸ್ಪರ್ಧೆಗಳು ನಡೀತದೆ. ಅದನ್ನು 2 ಶೀಟಲ್ಲಿ ಬರೆದು ಮಡಿಕೆ ಹೊಡೆಯುವುದು, ಪಾಸ್ ದ ಬಾಲ್, ಲಿಂಬೆ ಚಮಚ, 100 ಮೀಟರ್ ಓಟ, ಹಿಂಬದಿ ಓಟ. ಆಕ್ಚುಲಿ ಅದು ಬರೆದಿಟ್ಟಿದ್ದ ನೋಡಿ, ಇದ್ರೆ ಅದನ್ನು ಕಳಿಸಿಕೊಡಿ. ಈ ಪಂದ್ಯಾಟಗಳು ಮುಗಿತಾ ಬಂದಿದೆ. ಹೊಸ 1/4 ಜೋಕುಲ್ನ ಪಿರ ಪಿರ ಬಲಿಪೆರೆ ಹಿಂಬದಿ ಓಟ ರೆಡಿ ಒಂದುಲ್ಲೇರೆ ಚೂರು ಕೈತಲ್ದಿಲ್ಲ ಅವು ಮಸ್ತ್ ಬಂಗಾಪುಣ ಬಲ್ಪೆರೆ ನೀರು ಮಸ್ತ್ ಉಂಡೈತಿ ಅಂದವೇ ಚೂರು ಕೈತಲ್ದಿಲ್ಲ ಅಣ್ಣ ಚೂರು ಕೈತಲ್ದಿಲ್ಲ ದಯಪಂಡ ಮಾರ್ಕ್ ಎಂಡಿಂಗ್ ಪಾಯಿಂಟ್ ಇದು ದೂರ ಅಂಡ ಅವಾಗ ಮಲ್ಲಕ್ಕೆ ದೂರ ಮಲ್ಪರು ಜೋಕುಲತ ಅಂದ ಕೈತಲ್ದಿ ಓಡಾಕ್ಲೈ ಎಲ್ಲ ರಜೆಜ್ಜಿ ಹಲ್ 1/4 ಹಿಂಬದಿ ಓಟ 1/4 ಹಿಂಬದಿ ಓಟ ಅಂಜನೆ ಮೂಲ ಜೋಕುಲ್ನ ಪಾಸ್ ದ ಬಾಲ್ ದ ರಿಸಲ್ಟ್ ಒಂದುಂಟು ಮೆಲ್ಲ ಜೋಕುಲು ಮೆಲ್ಲ ಜಾಗ್ರತೆ ಬಾರಿ ಸೋಕು 3-1 ಲಕ್ಕೊಂದು 3-1 ಬಾರಿ ಬರ್ಲು ಕಂಡಡಿ ಈ ಕೆಸದ ಕನ್ನಡ ಗೊಪ್ಪೊಂದು ಪಿಣಚಿನ ಜೋಕುಲಿ ಇವರು ಜೋರಾಯಿನ ಕೈ ಚಪ್ಪಾಲೆ ಬರಡು ಹಲೋ ಖಂಡಿತ ಓದಲ ದಯಮಾಡಿ ಮಕ್ಕಳು ನೀವು ಕೆಸರನ್ನು ಮತ್ತೊಬ್ಬರ ಮೇಲೆ ಬಿಸಾಡಬೇಡಿ. ಅವರ ಕಣ್ಣಿಗೆ ಬಿದ್ದರೆ ಅವರಿಗೆ ತೊಂದರೆ ಆಗ್ತದೆ. ಅದರಿಂದ ಕೆಸರು ನೀರು ಆಟವನ್ನು ಆಡಬೇಡಿ. ನೀವು ನಿಮ್ಮಷ್ಟಕ್ಕೆ ಆಟ ಆಡಿ. ಕೈಯಲ್ಲಿ ನೋಡಿ ಮಕ್ಕ ಅವ ಹಿಡ್ಕೊಳ್ಳೋದು ಬಿಡು ಬಿಡು ಕೆಳಗೆ ಆಯ್ತಾ. ಯಾರು ಸಹ ಕೆಸರು ಅಲ್ಲಿ ಆಟ ಆಡಿದ್ರೆ ಮತ್ತೆ ನಿಮ್ಮ ಕರ್ಕೊಂಡೋಗಿ ಹೊರಗೆ ಬಿಡ್ತೇವೆ. ಹಾಗೆ ಮಣ್ಣೆಲ್ಲ ಬಿಸಾಡಿದ್ರೆ ಆಟ ಆಡಿ ನಿಮ್ಮಷ್ಟಕ್ಕೆ, ಬಿಸಾಡಬೇಡಿ ಆಯ್ತಾ. ಹಲೋ 1/4 ಆಂಜೋಕಲ್ನ ರಿಸಲ್ಟ್ ಒವ್ವು ಪಲ್ಲೆ 1/4 ಆಂಜೋಕನ ಪಾಸ್ ದ ಬಾಲ್. ಇತ್ತ ಆಯ್ನ ಪಾಸ್ ದ ಬಾಲ್ ಅದ ವಿಜಿತ್ ಸರ್ ಪಾಸ್ ದ ಬಾಲ್ ಪಾಸ್ ದ ಬಾಲ್ ದ ರಿಸಲ್ಟ್ ಜೋಕುಲೆಟ್ ಹುಡುಗರು ಮನಸ್ವಿನ್ ಫಸ್ಟ್, ಸೆಕೆಂಡ್ ಭವಿಷ್ ಎಂಟ್ರಿ ಮಲ್ತಾರಾ? ಎಸ್ ಎಸ್ ಓಕೆ ಥ್ಯಾಂಕ್ ಯು. ನಾನು ತುಂಬು ಆಂಜೋಕಲ್ ಲಿಂಬೆ ಚಮಚ ಅಂಜನೆ ವಾಲಿಬಾಲ್ ಗೊಬ್ಬರೇರ್ ಮತ್ತೆ ಟೀಮ್ ಪುದಾರ್ ಕೊಡ್ತು ಜರ ದೇಮಲ್ ತಾಯಿನಾಥ್ ಬೇಗ ಪುದಾರ್ ಕೊಡ್ದು ಎಂಟ್ರಿ ಮಲ್ಪಾಡು ಬೇಗ ತುಲೆ. ಹಲೋ ಆಂಜೋಕ್ 1/4 ಆಂಜೋಕುಲ್ನ ಲಿಂಬೆ ಚಮಚ ಓಟಾಗಿ ಏರು ಮಾತ ಪಾಲ್ಪಡೆ ಪರ ಜೋಕುಲು ಬೇಗ ಕಂಡದ ಈ ತಾರೀಕು ಬರಡು ಮಹೇಶಣ್ಣ ಬೊಕ್ಕ ಪುರುಷಣ್ಣ ಅಲ್ಪ ಗೊಬ್ಬು ಮಲ್ಪುನಗ ಇತ್ತೆ 1ನೇ ಕ್ಲಾಸ್ ಹಿಡಿದು 4ನೇ ಕ್ಲಾಸ್ 5ನೇ ಕ್ಲಾಸ್ ಹಿಡಿದು 8ನೇ ಕ್ಲಾಸ್ ಇಂಚಪುರ ಉಂಡು ಅಲ್ಪ 100 ಮೀಟರ್ ಓಟ ಅತ್ತಂಡ ಒಂಜೇ ಗೇಮ್ 2 ಕೆಟಗರಿ ದಕ್ಲಗಿತ್ತಂಡ ಒಟ್ಟಿಗೆ ಮಲ್ತು ಮುಗಿಬೋಲಿ ಅಂದ ವಂಚನ ಅಂದು. ಸೊ 100 ಮೀಟರ್ ಓಟ ಆಂಜೋಕುಲ್ನ ಸಾರಿ ಲಿಂಬೆ ಚಮಚ ಲಿಂಬೆ ಚಮಚಗೆ 1/4 ಬೇಗ ಅವೇರು ಜೋಕುಲು ಕೆಸರು ತಕೊಂಡ್ನಲ್ಪ ಕಣ್ಣದ ಈ ತಾರೀಕು ಬಲಿ 1/4 ಲಿಂಬೆ ಚಮಚ ಕೊರ್ಲೆ ಲಿಂಬೆಲ್ಲ ಕೊರ್ಲೆ ಲಿಂಬೆ ಬೂರ್ನಲ್ಲ ಮಲ್ಲೇಜಿ ಚಮಚ ಬೂರ್ರ ಬಲ್ಲಿ ತುಲೆಗಳು ಪುಂಜನ ಗೇಮ್ ರೆಡಿಯಾ ಒಂದುಂಡು 5ರಿಂದ 8ನೇ ತರಗತಿ ಜೋಕುಲು ರೆಡಿಯಾ ಒಂದಿಪ್ಪುಲಿ. ಸೊ ಪಾಸ್ ದ ಬಾಲ್ ಲಿಂಬೆ ಚಮಚ 100 ಮೀಟರ್ ಓಟ ಹಿಂಬದಿ ಓಟ ಜೋಕುಲು ರೆಡಿಯಲ್ಲೇ 5ರಿಂದ 8 5ನೇ ಕ್ಲಾಸ್ ಇರ್ದು 8ನೇ ಕ್ಲಾಸ್ ಮುಟ್ಟ ಅಂಜನೆ ಆಜ ಮೈಟ್ ಜೋಕುಲ್ನ ಮಡಕಡೆ ಇತ್ತು ಕರದರಿಪುಣ ಜೋಕುಲು ರೆಡಿ ಆತೇರು 1/4 ಆತವು 1/4 ಚೂರು ಕೈ ತಾಡಿ ಬಲೆ ರಿಬ್ಬನ್ ಆಗ್ಲಿ ಎಂಡಿಂಗ್ ಪಾಯಿಂಟ್ ಚೂರು ಇಂಚು ಬಲೆ ಜೋಕುಲತ ಚೂರು ಇಂಚು ಬಲೆ ಈಗ ರೆಡಿ ಅಲ್ಲೇ ನಿನ್ನ ಕ್ಲಾಸ್ ಐತೆ 5-8
5 ರಿಂದ 8 ರೆಡಿ ಮಾಡೋದು. ಹಲೋ ಎಂತೆ ಇನಿ ನಮ್ಮ ಚಾವಡಿಡು ಮಾನಾದಿಗೆ ಸ್ವೀಕಾರ ಮಲ್ಪಿನಂಚಿನ 2 ಜನ ಗೌರವಾನ್ವಿತ ಬಂಧುಲು ಪಾಲ್ಪಡೆ ಬಂದಿರು. ಶ್ರೀಯುತ ಪದ್ಮನಾಭ ನಾಯ್ಕ್ ಗಾರ್ಡನ್ ವೃತ್ತಿ ಶಿವಿರೆ ಅಂಚನೆ ಪ್ರೇಮ ಕುಮಾರಿ ಜೋಕ್ಲೆ ಮುಖ್ಯೋಪಾಧ್ಯಾಯ ಲಿಂಬೆ ಬೂರ್ನಲ ಮಲ್ಲೆಜಿ ಚಮಚ ನೊಂಜಿ ಬಿಡೊಚ್ಚಿ ನಿವೃತ್ತ ಮೆಲ್ಲ ಮೆಲ್ಲ ಬೋಲೆ ಮುಖ್ಯೋಪಾಧ್ಯಾಯ ಮೆಲ್ಲ ಬೋಲೆ ಪ್ರೇಮ ಕುಮಾರಿ ನಮ್ಮೊಟ್ಟುಗೊಳ್ಳೆರು ಅಕ್ಲೆಗೆ ಅಲ್ಲ ಮೇಲ್ನೆ ಉಂಟು ಲಿಂಬೆ ತುಲೆ ಮಹೇಶಣ್ಣ MC ಮಹೇಶಣ್ಣ ತುಲೆ ಮೆಲಾನೆ ಬೋಲೆ ಅಂದು ಅಲ್ಲಿ ಒಂಜೇಡ್ದು ನಾಳೆದ ಪೂರ ಆತಿ ಇತ್ತಂಡ ಎಂಕ್ ಪಳ್ಳೆ ಯಾನ್ ಬೊಕ್ಕ ಐನ ಒರಿನಂಚಿನ 8ನೇ ಕ್ಲಾಸ್ ಇತ್ತನಂಚಿನ ಲಿಸ್ಟ್ ಕೊಣತ ಅಲ್ಲಿ ಕೊರ್ಪೆ ಚಮಚ ಕೊರ್ಲೆ ಜೋಕ್ಲೆ ಕೈಟ್ ಅಣ್ಣ ಚಮಚ ತೊತ್ತಲೆ ಮಲ್ಲಿ ಜೋಕ್ಲ ಕೈಡದೆ ಹಿಂಬದಿ ಓಟ ಆಗಿದೆ ಮಹೇಶನಲ್ಲಿ 1 ರಿಂದ 4 ಹಿಂಬದಿ ಓಟ ಆಗಿದೆಯಾ? ಆಗ್ತಾ ಇದೆ. ಆ ಒಂದುಂಟು ರಿಸಲ್ಟ್ ಬಂದ್ಪ. ಹಿಂಬದಿ ಓಟ 1 ರಿಂದ 4 ಆಂಜೋಕ್ಲಿ ಹಿಂಬದಿ ಓಟ ಬಿರ ಬಿರ ಬಲಿಪೆರೆ ಬೇಗ ಬಲಿ ಜೋಕುಲೆ ಆ ಕಂಡದು ಆಮೆ ತೈದು ಇಂಚು ಬಲೆ ಅವಳು 4 ಆಂಜೋಕುಲು ಇಂಚು ಬಲೆ ಚೂರು ಉಂಡಿಗೆ ಓಕೆ 1 ರಿಂದ 4 1ನೇ ಕ್ಲಾಸ್ 4ನೇ ಕ್ಲಾಸ್ ಜೋಕುಲ ಬಿರ ಬಿರ ಬಲಿಪೆರ ಹಿಂಬದಿ ಓಟ ಬೇಗ ಕಂಡದ ಬಲೆ ನೆಕ್ಸ್ಟ್ 5ನೇದು 8ನೇ ಕ್ಲಾಸ್ ಎಸ್ ಪಾಸ್ 8ನೇ ಕ್ಲಾಸ್ ಲಿಸ್ಟ್ ಕೊಣತ ಕೊರ್ಪೆ ನಿಕ್ಲೆ ಪಾಸ್ ದ ಬಾಲ್ ಲಿಂಬೆ ಚಮಚ ಮಡಕೆ ಹೊಡೆದು 100 ಮೀಟರ್ ಓಟ ಹಿಂಬದಿ ಓಟ ಎಸ್ ಮುಳು ಬರೆದಿನ ಉಂಟು ಕೊಣತ ಬರ್ಪೆ ಸರಿ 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 ಹಲೋ. ಸರಿ ಸರಿ ಹಾ ಚಾವಡಿಡು 2 ಜನ ಗೌರವಾನ್ವಿತ ಸಾಧಕರಿಗೆ ಗೌರವ ಮಾನಾದಿಗೆ ಮಲ್ಪೆರಗೊಳ್ಳ ನಮ್ಮೊಟ್ಟಿಗೂ ಚಾವಡಿಡು ಮಾನಾದಿಗೆದ ಮನೆಟ್ಟು ಗಣ್ಯ ಮಾನಾದಿಗೆ ಪಡೆಪಿನಾರು ಶ್ರೀಮತಿ ಪ್ರೇಮ ಕುಮಾರಿ ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು ಮುಕುಲನ ಆಶ್ರಯಡು ನಡತೊಂದು ಪುನಃ ಸುರುತ ವರ್ಷದ ಕೆಸರಡು ಒಂಜಿ ದಿನ ಅಭಿನಂದನಾ ಪತ್ರ ಶ್ರೀಮತಿ ಪ್ರೇಮ ಕುಮಾರಿ ನಿವೃತ್ತ ಮುಖ್ಯೋಪಾಧ್ಯಾಯರು BEM ಹಿರಿಯ ಪ್ರಾಥಮಿಕ ಶಾಲೆ ಮಂಜಲ್ ಪಡ್ಪು ಗೌರವಾನ್ವಿತರೆ BEM ಶಾಲೆಯಲ್ಲಿ 30 ವರ್ಷದ ತಮ್ಮ ಸೇವಾ ಅವಧಿಯಲ್ಲಿ 27 ವರ್ಷಗಳ ಕಾಲ ಸಹ ಶಿಕ್ಷಕಿಯಾಗಿ 12 ವರ್ಷಗಳ ಕಾಲ ಮುಖ್ಯೋಪಾಧ್ಯಾಯಿನಿಯಾಗಿ ಸೇವೆ ಸಲ್ಲಿಸಿ ನಿವೃತ್ತಿ ಹೊಂದಿರುವಿರಿ. ತಮ್ಮ ದೀರ್ಘಕಾಲದ ಸೇವಾ ಅವಧಿಯಲ್ಲಿ ಓರ್ವ ಆದರ್ಶ ಶಿಕ್ಷಕಿಯಾಗಿ ವಿದ್ಯಾರ್ಥಿಗಳ ಸರ್ವತೋಮುಖ ಏಳಿಗೆಗಾಗಿ ಶ್ರಮಿಸಿರುವಿರಿ. ಬಡ ಅರ್ಹ ವಿದ್ಯಾರ್ಥಿಗಳಿಗೆ ಊರವರ ಸಂಘ ಸಂಸ್ಥೆಗಳ ದೈವಸ್ಥಾನದ ಸಹಕಾರದಿಂದ ಶಾಲಾ ಸಮವಸ್ತ್ರ ಪಠ್ಯಪುಸ್ತಕ ಇತ್ಯಾದಿಗಳನ್ನು ಒದಗಿಸಿಕೊಟ್ಟಿರುವಿರಿ. ಹಾಗೆಯೇ ಶಾಲೆಗೆ ಶೌಚಾಲಯದ ವ್ಯವಸ್ಥೆ, ಗಂಡು ಮತ್ತು ಹೆಣ್ಣು ಮಕ್ಕಳಿಗೆ ಪ್ರತ್ಯೇಕ ಕುಡಿಯುವ ನೀರಿನ ವ್ಯವಸ್ಥೆ, ಹೀಗೆ 10 ಹಲವು ಕೆಲಸ ಕಾರ್ಯಗಳು ತಮ್ಮ ಅವಧಿಯಲ್ಲಿ ಮಾಡಿರುತ್ತೀರಿ. ಹಾಗೆಯೇ ಆಡಳಿತ ಮಂಡಳಿ, ಶಾಲಾಭಿವೃದ್ಧಿ ಸಮಿತಿಯೊಂದಿಗೆ ಉತ್ತಮ ಬಾಂಧವ್ಯವನ್ನು ಹೊಂದಿರುತ್ತೀರಿ. ತಮಗೆ ಹಾಗೂ ತಮ್ಮ ಕುಟುಂಬಕ್ಕೆ ಪುತ್ತೂರು ಶ್ರೀ ಮಹಾಲಿಂಗೇಶ್ವರ ದೇವರು ಸಕಲ ಸೌಭಾಗ್ಯಗಳನ್ನಿತ್ತು ಹರಸಲಿ ಎನ್ನುವಂತ ಹಾರೈಸಿ ನೀಡುವಂತ ಅಭಿನಂದನಾ ಪತ್ರ ಅಧ್ಯಕ್ಷರು ಮತ್ತು ಸರ್ವ ಸದಸ್ಯರು ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು. ವೇದಿಕೆಯಲ್ಲಿ ಗಣ್ಯ ಉಪಸ್ಥಿತಿಯನ್ನು ಪಡೆದಿರುವಂಥ ವೀಣಾ ಸಂತೋಷ್ ಕುಮಾರ್ ರೈ ಇರು ಆರೆಗೆ ಮಾನಾದಿಗದ ಮಲ್ಪುಡು ಪನ್ಪೆಂಚಿನ ಭಿನ್ನ ಮಂತೊಂದುಲ್ಲೆ ನಮ್ಮೊಟ್ಟಿಗೂ ಮಾನಾದಿಗದ ಮನೆಟುಪ್ಪುನಾರು ಶ್ರೀಮತಿ ಪ್ರೇಮ ಕುಮಾರಿ ನಿವೃತ್ತ ಮುಖ್ಯೋಪಾಧ್ಯಾಯರು ಅರೆಗೆ ವೀಣಾ ಸಂತೋಷ್ ಅರೆ ಗೌರವ ಸಮರ್ಪಣೆ ಬ್ಯಾಂಡ್ ಸೆಟ್ ತಕ್ಲಣ್ಣ. ಹಲೋ ಹಲೋ ನೋಡಿ ಹಿಂಬದಿ ಓಟ ಮಕ್ಕಳದು 1 ರಿಂದ 4 ಇಶಾನ್ ಬರೆಪ್ಪಾಡಿ ಪ್ರಥಮ, ಭವಿಷ್ ನಗರ ದ್ವಿತೀಯ. ಬೆದ್ರಾಲ ಫ್ರೆಂಡ್ಸ್ನ ಒಂದು ವಾಲಂಟಿಯರ್ಸ್ ಇಲ್ಲಿ ಅಗತ್ಯಕ್ಕೆ ಬೇಕು. ಬೆದ್ರಾಲ ಫ್ರೆಂಡ್ಸ್ನ ಒಂದು ವಾಲಂಟಿಯರ್ಸ್ ಇಲ್ಲಿ ಅಗತ್ಯತೆ ಉಂಟು. ಹಲೋ
5ರಿಂದ 8 100 ಮೀಟರ್ ಓಟ ಜೋಕುಲು ರೆಡಿ ಆಗ್ತಾರೆ. ದೂರ ದೂರ ಅಂತಲೇ ಜೋಕುಲು ಜೋರು. ಅಂಜನೆ 9ರಿಂದ 12ನೇ ತರಗತಿಯ ಜೋಕುಲು ಮಾತಾಡಿಗೆ ಬರಡು ಪುದರ್ಗೋಡು ಕಂಬಳ ಸ್ಪರ್ಧೆ 3 ಜನ ಏರು ಮಾಂತ ಉಳ್ಳೇರು ಆಗ್ಲ ಐನಾತ್ ಬೇಗ ಬರ್ತದೆ ಮುಲ್ಪ ಪುದರ್ಗೋಡು ಬಂದದು ಕೆನ್ನೋದಿಲ್ಲ. ಐನಾತ್ ಬೇಗ ಬರ್ತದೆ ಪುದರ್ಗೋರ್ಲೆ ಕಂಬಳ ಸ್ಪರ್ಧೆ ಉಂಡು ಒಂಜಿ ತಂಡಡು 3 ಜನ ಒಂಜಿ ತೆಲ್ಮ 100 ಮೀಟರ್ ಓಟ ಜೋಕುಲು ದೂರ ದೂರ ತೋಲ್ನೆ ಕೈ ತಗಲ್ತಾನೆ ದೂರ ತೋಲ್ನೆ. ಸೊ ಎಂಡಿಂಗ್ ಪಾಯಿಂಟ್ ಕರೆಕ್ಟ್ ತೂವಲ್ನೆ. ಹಲೋ ಅಣ್ಣ ಅಣ್ಣ ನನ್ನೋರಿ ನಮ್ಮ ಚಾವಡಿಡು ಮಾನಾತಿಗದ ಗೌರವವನ್ನು ಸ್ವೀಕಾರ ಮಲ್ಪೆರಗುಲ್ಲೇರು ಕಾರ್ಯಕ್ರಮ ನಿರೂಪಕರಡ ಭಿನ್ನ ಮಂತೊಂದುಲ್ಲೆ ನಂದು ಬಾವು 100 ಮೀಟರ್ ಓಟ 1ರಿಂದ 8 ಸಾರಿ 5ರಿಂದ 8 5ರಿಂದ 8 1ರಿಂದ 8 5ರಿಂದ 8 5ರಿಂದ ಹುಡುಗರದ ಹುಡುಗರು 100 ಮೀಟರ್ ಓಟ. ಎಂತ ಗೊತ್ತಾ, ನೀವು ಅಲ್ಲಿ ಒಬ್ರು ಅಂಪೈರ್ ಇದ್ದಾರೆ, ಅವ್ರದ್ದು ಕೊಟ್ಟಿದ್ದೇನೆ ಲೀಸ್ಟ್, ಅದರ ಪ್ರಕಾರ ಮಾಡಿ. ಇಲ್ಲದ್ರಲ್ಲಿ ನಮಗೆ ರಿಸಲ್ಟ್ ಬರುವಾಗ ಯಾವ್ದು ಬರ್ದು ಹೋಗ್ತದೆ. ಈಗ ಸ್ಟಾರ್ಟಿಂಗ್ ಯಾವ್ದು ಮಾಡಬೇಕು? ನೀವು ಇಲ್ಲಿದ್ದಾರೆ. ಹಲೋ ಎಂಕ್ಲ ಚಾವಡಿಡು ಮಾನಾತಿಗೆ ಮಲ್ಪನಾಗ ಒಂಜಿ ಚೂರು ಎಂಕ್ಲಿಗೆ ಅವಕಾಶ ಕೊರೋಡ ನನಗಳು ಇತ್ತೆ ಒರಿಯಾಗ ಮಾನಾದಿಗದ ಗೌರವ ಕೊರ್ರೆಗುಳ್ಳ ಮಾನಾದಿಗದ ಮನೆಗೆ ಎತ್ಕೊಂಡೊಂದುಲ್ಲ ಶ್ರೀ ಪದ್ಮಪ್ಪ ನಾಯಕ್ ಶೇವಿರೆ ಶ್ರಮಜೀವಿ ಶ್ರೀಯುತ ಪದ್ಮಪ್ಪ ನಾಯಕ್ ಶೇವಿರೆ ಇರೇನು ಮಾನಾದಿಗದ ಮನೆಗೆ ಮೋಕೆಡು ಎತ್ಕೊಂಡೊಂದುಲ್ಲ ದಯದೀದು ಮಾನಾದಿಗದ ಮನೆಯನ್ನು ಸ್ವೀಕಾರ ಮಲ್ಪಡು ಪನ್ಪನೆಂಚಿನ ಭಿನ್ನಯ ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು ಮುಕಲಿನ ಅಷ್ಟೈಡು ನಡತೊಂದು ಪುನಃ ಸುರುತ ವರ್ಷದ ಕೆಸರಡು ಒಂಜಿ ದಿನ ಶ್ರೀ ಪದ್ಮಪ್ಪ ನಾಯ್ಕ್ ಶೇವಿರೆ ಶ್ರಮಜೀವಿ ಅಭಿನಂದನಾ ಪತ್ರ. ಮಾನ್ಯರೇ, ಶ್ರೀ ಕೊರಗಪ್ಪ ನಾಯ್ಕ್ ಮತ್ತು ಚೋಮು ದಂಪತಿಗಳ ಮಗನಾಗಿ ಜನಿಸಿದಿರಿ. ಸುಮಾರು 30 ವರ್ಷಗಳಿಂದ ಗಾರ್ಡನ್ ವೃತ್ತಿಯನ್ನು ಮಾಡಿಕೊಂಡು ತನ್ನ ಪತ್ನಿ ಮತ್ತು 2 ಮಕ್ಕಳೊಂದಿಗೆ ಕೊಡಿಪಾಡಿ ಗ್ರಾಮದ ಶೇವಿರೆ ಎಂಬಲ್ಲಿ ವಾಸ್ತವ್ಯವನ್ನು ಹೊಂದಿರುತ್ತೀರಿ. ತಮಗೆ ಹಾಗೂ ತಮ್ಮ ಕುಟುಂಬಕ್ಕೆ ಪುತ್ತೂರು ಶ್ರೀ ಮಹಾಲಿಂಗೇಶ್ವರ ದೇವರು ಸಕಲ ಸೌಭಾಗ್ಯಗಳನ್ನಿತ್ತು ಕರುಣಿಸಲಿ ಎಂದು ಹಾರೈಸಿ ನೀಡುವಂತಹ ಅಭಿನಂದನಾ ಪತ್ರ ಅಧ್ಯಕ್ಷರು ಮತ್ತು ಸರ್ವ ಸದಸ್ಯರು ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು. ಬಂಧುಲೆ ಕಾಯಕೊಡೆ ಕೈಲಾಸ ತೋಯಿನಂಚಿನ ಗೌರವಾನ್ವಿತ ಗಣ್ಯರಿಗೆ ಅಕುಲನ ವೃತ್ತಿನಿರತ ಸೇವೆಗೆ ಈ ಚಾವಡಿಡು ಎಂಕುಲ ಮಾನಾದಿಗೆ ಕೊರೊಂದುಲ್ಲ ಶ್ರೀಯುತ ವಿರೂಪಾಕ್ಷ ನ್ಯಾಯವಾದಿಲು ಅರೆಗೆ ಗೌರವದ ಮಾನವತಿಗೆ ಮಲ್ಪಡು ಪನ್ಪಣೆಂಚಿನ ಭಿನ್ನಯನು ಮಂತೊಂದುಲ್ಲೆ. ಅಂಚನೆ ಪುರುಷರ ವಿಭಾಗದ ವಾಲಿಬಾಲ್ ತಂಡದ ಇತ್ತನ ಐನಾತ್ ಬೇಗ ಬರ್ತದೆ ನಿಗಲ ಪುದರ್ ನಲ್ಪ ನೋಂದಣಿ ಮನ್ಪೊಂಡದು ಕೆಣದುಲ್ಲ. ಪುರುಷರ ವಿಭಾಗದ ವಾಲಿಬಾಲ್ ಆಂಜೋಕುಲ್ ನಾವು ವಾಲಿಬಾಲ್ ಪಂದ್ಯಾಟಕ್ಕೆ ಏರ್ಮಾದ ಪುದರ್ ಕೊರ್ರೆ ಬಾಕಿ ಇಲ್ಲರ ದಯಮಂತದೆ ಐನದು ಬೇಗ ಪುದರ್ ಕೊರ್ದಲು ಎಂಟ್ರಿ ಮಲ್ಪವಾಡು. 5ರಿಂದ 8 5ನೇ ಕ್ಲಾಸ್ 8ನೇ ಕ್ಲಾಸ್ ತಕ್ಕಲ 100 ಮೀಟರ್ ಓಟದ ಜನ ಜಾಸ್ತಿ ಆಯ್ನ ಹಿಡ್ದಾದ 2 ಸರ್ತಿ ಬಿಡಪ್ಪ. ಫಸ್ಟ್ ಡೇಟ್ 4 ಜನ, ಸೆಕೆಂಡ್ ಡೇಟ್ 4 ಜನ ಸೆಲೆಕ್ಟ್ ಆಪಾರೆ. ಅಣ್ಣ ಎಂಕಲು ನನ್ನೊಂಜಿ ಮಾನಾದಿಗೆ ಉಂಟು ಮಲ್ಪೊಲ್ಯತೆ ಮಲ್ಪಲೆ ಹಲೋ ಪುರುಸನ್ನ ಅಲ್ಪ ಮಾತ ರನ್ನಿಂಗ್ ಇವೆಂಟ್ಲ ಸ್ಪಾಟ್ ಎಂಟ್ರಿ ಆಯ್ತಾ? ಹೌದು ಸರಿ. ನಮ್ಮೊಟ್ಟಿಗೂ ನನ್ನೋರಿ ಶ್ರಮಜೀವಿಯಾದ ಗೌರವ ಸ್ವೀಕಾರ ಮಲ್ಪೆರ ಗುಪ್ಪನಾರು ಶ್ರೀ ಸೈಯದ್ ಅಸ್ಲಾಂ ಇರನು ಚಾವಡಿಡು ಮಾನಾದಿಗದ ಮನೆಗೆ ಎದ್ಕೊಂಡೊಂದುಲ್ಲೆ ಶ್ರೀಯುತ ಸೈಯದ್ ಅಸ್ಲಾಂ. ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು ಮುಕಲಿನ ಆಶ್ರಯಡು ನಡೆದೊಂದು ಪುನಃ ಸುರುತ ವರ್ಷದ ಕೆಸರಡು ಒಂಜಿ ದಿನ ಶ್ರೀ ಸೈಯದ್ ಅಸ್ಲಾಂ ಶ್ರಮಜೀವಿ ಅಭಿನಂದನಾ ಪತ್ರ. ಮಾನ್ಯರೇ, ಮೂಲತಃ ಬೆಂಗಳೂರಿನಲ್ಲಿ ಸೈಯದ್ ಅಮೀರ್ ಜಾನ್ ಮತ್ತು ಮಕ್ಮಲ್ ದಂಪತಿಗಳ ಪುತ್ರರಾಗಿ ಜನಿಸಿದಿರಿ. 1980ರ ದಶಕದಲ್ಲಿ ವಾಗ್ಲೆ ಇಂಡಸ್ಟ್ರೀಸ್ನವರ ಕವಾಟು ತಯಾರಿಕೆಗೆ ನುರಿತ ಕೆಲಸಗಾರನಾಗಿ ಪುತ್ತೂರಿಗೆ ಆಗಮಿಸಿದ ಇವರು ಬಳಿಕ ಕವಾಟು ಮತ್ತು ಲಾಕರ್ ತಯಾರಿಕೆಯಲ್ಲಿ ನಿಪುಣರಾದರು. ಬಡತನದಿಂದಲೇ ಜೀವನ ಸಾಗಿಸಿಕೊಂಡು ಬಂದ ಇವರು ಕೆಪಿ ಕಾಂಪ್ಲೆಕ್ಸ್ ಬಳಿ ಬೀಡಾ ಅಂಗಡಿಯನ್ನು ತೆರೆದು ಆರ್ಥಿಕವಾಗಿ ಉತ್ತಮ ಮಟ್ಟಕ್ಕೆ ತಲುಪಿದರು. ಪ್ರಸ್ತುತ ನೆಹರು ನಗರದ ಕಲ್ಕುಡ ದೈವಸ್ಥಾನದ ಬಳಿ ಫಿಸಿಯೋಥೆರಪಿ ಯೋಗ ಚಿಕಿತ್ಸೆ ಎನ್ನುವ ಕೇಂದ್ರವನ್ನು ತೆರೆದು ಹೆಸರು ಪಡೆದಿರುವಿರಿ. ಪತ್ನಿ ಮತ್ತು 3 ಗಂಡು ಮತ್ತು ಹೆಣ್ಣು ಮಕ್ಕಳೊಂದಿಗೆ ಸುಖಿ ಸಂಸಾರವನ್ನು ನಡೆಸುವ ತಮಗೆ ಹಾಗೂ ತಮ್ಮ ಕುಟುಂಬಕ್ಕೆ
ಪುತ್ತೂರು ಶ್ರೀ ಮಹಾಲಿಂಗೇಶ್ವರ ದೇವರು ಸಕಲ ಸೌಭಾಗ್ಯಗಳನ್ನಿತ್ತು ಕರುಣಿಸಲಿ ಎಂದು ಹಾರೈಸಿ ನೀಡುವಂತಹ ಅಭಿನಂದನಾ ಪತ್ರ ಅಧ್ಯಕ್ಷರು ಮತ್ತು ಸರ್ವ ಸದಸ್ಯರು ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು. 8-9 ಓಟ ಪ್ರಾರಂಭಗೊಂಡಿದೆ, ರಿಸಲ್ಟ್ ಬರ್ತಾ ಇದೆ ನೋಡಿ. ಹೆಣ್ಣು ಮಕ್ಕಳದು ಸಹ ಇನ್ನು ಪ್ರಾರಂಭಗೊಳ್ತದೆ 8ರಿಂದ 9. ಇಲ್ಲಿ ಮೇದಿನಿ ಜನಸೇವಾ ಕೇಂದ್ರದ ಶ್ರೀಯುತ ನವೀನ್ ರೇ ಅರೆಗೆ ಗೌರವದ ಮಾನದಿಗೆ ಮಲ್ಪಡು ಪನ್ಪೆಂಚಿನ ಭಿನ್ನಯನು ಮಂತೊಂದುಲೆ 8ರಿಂದ 9 ಹೆಣ್ಣು ಮಕ್ಕಳು ಸಹ ಇಲ್ಲಿ ರೆಡಿಯಾಗಿ ಈ ಮಡಕೆ ಹೊಡೆಯುವುದಾದ ತಕ್ಷಣ ನಿಮ್ಮ ಸ್ಪರ್ಧೆಗಳು ಪ್ರಾರಂಭಗೊಳ್ಳುತ್ತದೆ. ಈಗಾಗಲೇ ಬ್ಯಾಂಡ್ ಸೆಟ್ ತಕ್ಕಲಿಗೆ ಅಂದಾಜಾಪಜಿ ಹುಡುಗರದು ಪ್ರಾರಂಭಗೊಂಡಿದೆ. 100 ಮೀಟರ್ ಓಟದ ಮುಖಾಂತರ 8ರಿಂದ 9 ಕ್ರೀಡಾಕೂಟ ಪ್ರಾರಂಭಗೊಂಡಿದೆ. ಬ್ಯಾಂಡ್ ಬಟ್ಲೆ ಬ್ಯಾಂಡ್ ದಾಖಲೆಗೆ ಚಾ ಕೊಡ್ತು ಜರ ಅಣ್ಣ 9ರಿಂದ 12ನೇ ತರಗತಿಯು ಅದು ಮತ್ತೆ ಈಗ 5ರಿಂದ 8 ಅದಾದ ತಕ್ಷಣ 9ರಿಂದ 12ನೇ ತರಗತಿಯ ಮಕ್ಕಳೆಲ್ಲ ಕಂಬಳ ಸ್ಪರ್ಧೆ ಇರುವ ಇಪ್ಪಣಂಚಿನ ಮಾತಿರ್ಲ ಆಡೆಗೆ ಸ್ಪಾಟ್ ಎಂಟ್ರಿ ಅಲ್ಪಣ ಎಂಟ್ರಿ ಅನ್ಪಂಗ್ಲ ನಿಂಗೆ ಅಲ್ಪಣ ಎಂಟ್ರಿ ಬಂತಲ್ಲೇ ಅಲ್ಪಡೆ ಕೊಡ್ಲೆ ಎಂಗ್ಲಿಗೆ ರಿಸಲ್ಟ್ ಕೊಡ್ಲಿ ಜೋಕುಲ್ಲ ಅಲ್ಪಣೆ ಪೂರ ಅಂಚನೆ ರಿಸಲ್ಟ್ ಎಂಗ್ಲಿ ಇಡೆ ಕೊರ್ನಾಣ ಎಂಗ್ಲಿ ಅವೇರು ಕೆಸರ್ ದಕ್ಕುನೆ ಅಲ್ಪ ಕಂಡೋಡಿಯರವು ಅವೇ ಏರವು ಕೆಸರು ದಕ್ಕುನೆ ತುಲೆ ಕೆಸರು ದಕ್ಕುನೆ 5ರಿಂದ 8 100 ಮೀಟರ್ ಓಟದ ಫೈನಲ್ ಆಡ ಆತಜಾ ಐಕದು ಮಿತನ್ನು ಲಿಂಬೆ ಚಮಚ ಜೋಕುಳು ಜಾಸ್ತಿ ಇಲ್ಲ ರೆಡ್ ರೌಂಡ್ ಬಿಡೋದಿಲ್ಲ. ಆವಾ ಕೇಸರ್ ನಿಖಿಲೆಗೆ ದಕ್ಕುವೇರು ಜಾಗ್ರತೆ ಡುಪ್ಲೆ ಓ ಕೇಸರ್ ನಿಖಿಲೆಗೆ ದಕ್ಕುವೇರು ಜಾಗ್ರತೆ ಡುಪ್ಲೆ ಅಂಜನೆ ತೋಜು ನಿಂಕ್ ಜೋಕುಲು ವೆಚ್ಚ ಆದೇರ ಲಿಂಬೆ ಚಮಚ ಬೋಲೆ ಕಣ್ಣದ ತರೆಕ ಬೋಲೆ ಬೇಗ 5ರಿಂದ 8 ತುಲೆ 100 ಮೀಟರ್ ಓಟದ ರಿಸಲ್ಟ್ ಬೈಜಿ ಫೈನಲ್ ರೌಂಡ್ ಆವಡಾತ್ರೆ 5ರಿಂದ 8 ಈ ಮಡಕೆ ಒಡೆಯ ಸ್ಪರ್ಧೆನೆ ನಮ್ಮ ಲಾಸ್ಟ್ಗೆ ದೀಪ ಮಾತೆಗಳಾವೆ ಟೈಮ್ ದತ್ತೊಂಡು ಐಕು ತುಂಬ ಬಾಕಿದ ಸ್ಪರ್ಧೆನ ಮುಗಿಪಪ್ಪ. ಒಂಜಿ ಸೂಚನೆ ನವೀನ್ ರೇ ಒಂಜಿ ಸೂಚನೆ ಅಲ್ಪ ಚಾದ ವ್ಯವಸ್ಥೆ ಕಡೆ ಮುಟ್ಟ ಒಂಜಿ ಮಲ್ತಿದರಿಗೆ ದಯದೀದು ಏರಾಲ ಬಾಕಿ ಇತ್ತು ನಾಂಡ ಒಂಜಿ 10 ನಿಮಿಷದ ಅವಕಾಶ ಉಂಟು ಅಲ್ಪ ಚಾ ಬಂತಾರೆ ದಯದೀದು 10 ನಿಮಿಷ ಚಾದ ವ್ಯವಸ್ಥೆದ ಕೌಂಟರ್ ಕ್ಲೋಸ್ ಮಲ್ಪೇರು ಏರಾಲ ಬಾಕಿ ಇತ್ತಂಡ ಕೆಸರಿಗೆ ಜತ್ತದ ಬಡವಿಜ್ಜಿ ಇಂದೋಜುನು ಓಪುನ ತೋಜ್ಜಿ ಜೋಕುಲು ಪುರುಷೋತ್ತಮಣ್ಣ ಜೋಕುಲು ಮಾತಾರಲ್ಲ ಮತ್ತೆ ಗಮನಿಸೋಡು ಪಂಡ ಮುಲ್ಪ ಒವ್ವುಲ ಎಂಟ್ರಿ ಮುಲ್ಪ ಅನ್ಪೆರದ್ದಿ ಎಂಚಿನ ಒವ್ವೇ ರೀತಿದ ನಿಖಲ ಕಂಬಳ ಸ್ಪರ್ಧೆ ಆದಿಪ್ಪು ಗೂಟ ಓಟ ಸ್ಪರ್ಧೆ ಆದಿಪ್ಪು ಹಿಂಬದಿ ನಡಿಗೆ ಆದಿಪ್ಪು ಲಿಂಬೆ ಜಮ ಆದಿಪ್ಪು ಪ್ರತಿ ಒಂದಿ ಸ್ಪರ್ಧೆಗಳ ಅಲ್ಪಣೆ ಸ್ಪಾಟ್ ಎಂಟ್ರಿ ಕೊರ್ಪ ಈಡೆ ಏರ್ಲ ಬರ್ಕೊಂಡು ಹೊಡ್ಚಿ ಪೂರ ಜೋಕುಲು ಆಡೇ ಬೋಲಿ ಮುಲ್ಪ ಓನ್ಲಿ ನಮ್ಮ ರಿಜಿಸ್ಟ್ರೇಷನ್ ಒಪ್ಪುನು ಬಲ್ಲು ದೆಕ್ಕು ರೆಡ್ ಜನ ಮಾತ್ರ ದೆಕ್ಕು ಬೊಕ್ಕೊಂಜಿ ಕೊಂಜ ಅಟ್ಟಿ ಮಡಿಕೆಗೆ ಈ 100 ಮೀಟರ್ ಓಟದ ಫೈನಲ್ ರೌಂಡ್ ಇಂದು ಅಲ್ಲಿ 9-12 ಒವ್ವು ಸುದ್ದಿನ ದೆಪ್ಪೊಡ್ಚಿ ದಯಂದು ಪಂಡ ಮುಲುಣ್ಣ 1ರಿಂದ 4 ಆತು 5ರಿಂದ 9 ಮುಂಟ ಮುಗಿಯಾಡೆ ಅಯ್ಯರ್ದು ಬುಕ್ಕ ಇನ್ನ ಸುದ್ದಿ ಬಾತಲ್ಲಿ ಆ ಜೋಕುಲು ಬತ್ತ ಮೂಲ ಎಂಕಲ ಓಲು ಎಂಕಲಕ್ಕೆ ಏನೊಂದು ಉಳ್ಳೇರು ಅಂಚ ತೆನ್ನೆಂಕಲ ಮುಗಿತ ಹಿಡಿದು ಉಕ್ಕ ನಿಕ್ಲೆಗೆ ಏನು ಪನ್ಪ ಆಗಲ ಕಣ್ಣೋಡು ಗೊಬ್ಬೊಂದಿಪ್ಪಡೆ ಬುಕ್ಕ ಬರಡೆ 5ರಿಂದ 8 100 ಮೀಟರ್ ಓಟದ ಫೈನಲ್ ಪಂತ ನಡ್ತೊಂದುಂಡು ಏರು ಕಡೀರ್ ಬೊಕ್ಕ ಏರು ಮಾಡೀರ್ ಏರು ಫಸ್ಟ್ದ ಇನಾಮ್ ಕೊನೊಪ್ಪೇರು ಸೆಕೆಂಡ್ ಇನಾಮ್ ಏರ್ ಕೊನೊಪ್ಪೇರು ಅಣ್ಣ ಚಾವಡಿಡು ನನೋರಿಯಾಗೆ ಗೌರವ ಮಾನಾದಿಗೆ ಮಲ್ಪೆರಗೊಲ್ಲ ಒಂಜಿ ನಿಮಿಷ ಅವಕಾಶ ಕೊರಡು. ಹಲೋ ಮಾನಾದಿಗದ ಮನೆಗೆ ಎದ್ಕೊಂಡೊಂದುಲ್ಲ ಶ್ರೀಯುತ ಪುರುಷೋತ್ತಮ ನಾಯ್ಕ ಅಣ್ಣ ಈರು ಮಾನಾದಿಗದ ಮನೆಟ್ಟುಕೊಳ್ಳೋಡು ಶ್ರೀಯುತ ಪುರುಷೋತ್ತಮ ನಾಯ್ಕ ಪುರುಷೋತ್ತಮಣ್ಣ ಒಂದು ನಿಮಿಷ. ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು ಇದರ ಆಶ್ರಯದಲ್ಲಿ ಪ್ರಥಮ ವರ್ಷದ ಕೆಸರಡು ಒಂಜಿ ದಿನ ಶ್ರೀ ಪುರುಷೋತ್ತಮ ನಾಯ್ಕ ಇವರ ಅಭಿನಂದನಾ ಪತ್ರ. ಮಾನ್ಯರೇ, ಶ್ರೀ ಆಗಿನ ನಾಯ್ಕ ಮತ್ತು ರಾಮಕ್ಕ ದಂಪತಿಗಳ ಮಗನಾಗಿ 1954ರಲ್ಲಿ ಬೆಳ್ಳಾರೆಯಲ್ಲಿ ಜನಿಸಿದಿರಿ. 40 ವರ್ಷಗಳಿಂದ ಚಮ್ಮಾರ ವೃತ್ತಿಯನ್ನು ಮಾಡುತ್ತಿದ್ದೀರಿ. ಪ್ರಸ್ತುತ ಪತ್ನಿ ಮತ್ತು ಮಕ್ಕಳೊಂದಿಗೆ ವಾಸ್ತವ್ಯವಿರುವ ತಮಗೆ
ಹಾಗೂ ತಮ್ಮ ಕುಟುಂಬಕ್ಕೆ ಪುತ್ತೂರು ಶ್ರೀ ಮಹಾಲಿಂಗೇಶ್ವರ ದೇವರು ಸಕಲ ಸೌಭಾಗ್ಯಗಳನ್ನಿತ್ತು ಕರುಣಿಸಲಿ ಎಂದು ಹಾರೈಸಿ ನೀಡುವಂತಹ ಅಭಿನಂದನಾ ಪತ್ರ ಅಧ್ಯಕ್ಷರು ಮತ್ತು ಸರ್ವ ಸದಸ್ಯರು ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು. ಚಾಬಡಿಡೆ ಓಲಗಾಯನಂಚಿನ ಶ್ರೀಯುತ ದಿನೇಶ್ ಮಂಗಳ ಕನ್ಸ್ಟ್ರಕ್ಷನ್ ಇರು ಶ್ರೀಯುತ ಪುರುಷೋತ್ತಮ ನಾಯ್ಕರಿಗೆ ಮಾನದಿಗೆ ಮಲ್ಪಡು ಪನ್ಪೆನಂಚಿನ ಭಿನ್ನಯ ಮಂತೊಂದುಲ್ಲೆ ಮಂಗಲ ಕನ್ಸ್ಟ್ರಕ್ಷನ್ದ ಮಾಲಕಿರಾಯನಂಚಿನ ಶ್ರೀಯುತ ದಿನೇಶ್ ಇರು ಶ್ರೀಯುತ ಪುರುಷೋತ್ತಮ ನಾಯ್ಕರಿಗೆ ಮಾನದಿಗೆದ ಗೌರವ ಸಮರ್ಪಣೆ. ಬಂಧುಲೆ 18 ಜನ ವೃತ್ತಿ ನಿರತರು ಕಾಯಕಡು ಕೈಲಾಸ ತುಯಿನಂಚಿನ 18 ಜನ ಸಾಧಕರಿಗೆ ಎಂಕುಲು ಈ ಚಾವಡಿಡ ಗೌರವದ ಮಾನದಿಗೆ ಕೊರೊಂದುಲ್ಲ. ಚಮ್ಮಾರ ವೃತ್ತಿನ ಮಂತೊಂದು ಪುಣಂಚಿನ ಶ್ರೀಯುತ ಪುರುಷೋತ್ತಮ ಅರೆಗೆ ಗೌರವದ ಮಾನದಿಗೆ. ಅಣ್ಣ ರಿಸಲ್ಟ್ ಬರೀಪುನಾರು ನೂದು ಜೋಕುಲಿನ 5ರಿಂದ 8 100 ಮೀಟರ್ ಓಟ ಮಾಜಿನ್ ಕಾರ್ಜಾಲ್ ಮನ್ವಿನ್ ಮಾಡವ್ ಮಾಜಿನ್ ಕಾರ್ಜಾಲ್ ಮನ್ವಿನ್ ಮಾಡವ್ ಪ್ರಥಮ ಮಾಜಿನ್ ಮನ್ವಿನ್ 5ರಿಂದ 8 ಕಾರ್ಜಾಲು ಮನ್ವಿನ್ ಮಾಡವ್ ಸೆಕೆಂಡ್ ಪ್ರೈಸ್. ಸೊ ಐನೇರ್ದು ಎನ್ಮ ಪಾಸ್ ದ ಬಾಲ್ ಪಾಸ್ ಮಾಡ್ಬೇರೆ ಜೋಕುಲು ಅಂಜೋಕುಲು ನೋಡಿ ಅದು ಬಾಲ್ ಕಡಬುಳ್ಳೆ. ನೀವು ಅಣ್ಣ 1ರಿಂದ 4 ಹುಡುಗಿಯರದ್ದು ಸ್ಪರ್ಧೆ ಆಗ್ತಾ ಇದ್ರೆ 5ರಿಂದ 8 ಒಂದು ಪ್ರಾರಂಭಗೊಳಿಸ್ತೀರಾ ಅಂತ ಹುಡುಗಿಯರದ್ದು. ಲಿಂಬೆ ಚಮಚಲ ಬರಡು ಅಪ್ಪ ಮಂತ ಬಿಡ್ಕ ಅಂಜೋಕುಲು ಆ ಬಾಲ್ ಹಾಕ್ಲೇನಾ ಅಟ್ಟಿಮಡಿಕೆ ಹತ್ರ ನೀವು 1-2 ಜನ ನಿಂತು 5ರಿಂದ 8 ಸ್ಪರ್ಧೆಯನ್ನು ಒಂದು ಕಡೆಯಿಂದ ಮಕ್ಕಳ ಹುಡುಗಿಯರದ್ದು ಪ್ರಾರಂಭ ಮಾಡೋದು ಒಳ್ಳೇದು. ನೋಡಿ ಆ ಕಡೆ ಓ ಸ್ಪರ್ಧೆ ನನ್ನ 3 ಜನ ಸ್ವಯಂ ಸೇವಕರು ಹೋಗಿ ನಂದಿ ಬೆದರಾದ ಅಕ್ಕಂದಿರು 1-2 ಜನ ಹೋಗಿ ಅಲ್ಲಿ ಎಕಡೋರ ಬಂಡ ಕೆಸರ್ ತಕೊಂಡ್ರೆ ಇಜ್ಜಿ ಮಣ್ಣು ತಕೊಂಡ್ರೆ ಇಜ್ಜಿ ಇಂದೆ ನಮಕ್ ಹೊರ ಬಣ್ಣ ಅರ್ಥ ಆಪಡು 2-3 ಸತಿ ಪಣೋಡು ನಿಜ ತನ್ನ ನಮ್ಮನೆ ತಾಗ ಗೊಬ್ಬು ಅವು ಫಾಸ್ಟ್ ಬಾಲ್ ಪಾಸ್ ಮಾಡ್ಬೇರ 8ನೇ ಕ್ಲಾಸ್ ಆಂಜೋಕುಲು ಕಂಡದ ಈ ತಾರೀಕು ಬರಡು ಬೇಗ 5ರಿಂದ 8 ಪಾಸ್ ದ ಬಾಲ್ ಕಂಡದ ತೆಗಬೋಡು ತುಲೆ ಆ ಕಂಪೌಂಡ್ ವರೆಗೆ ಜಾಸ್ತಿ ಬೋಡ್ಚಿ ಅವಳು ಕಲ್ಲುಂಡುಗೆ ಜೋಕುಲು ಜಾಗ್ರತವಂತೊಲ್ನೆ ತರ ಮೀನು ಕಲ್ಲಗದಾಗಂಡ ಬೊಕ್ಕ ಪೆಟ್ಟ ಆಪಡು. ಹಲೋ ಜೋಕುಲು ಮಾತ ಸರಿಯಾದ ಗಮನಿಸೋಡು ವಾ ಸ್ಪರ್ಧೆ ಒಲ್ಪ ಆಪುಂಡು ಆಡೆಗೆ ಆಯ್ನಾತ್ ಬೇಗ ಬೋಡು ಬುಕ್ಕ ನಿಕ್ಲಿಗೆ ಸ್ಪರ್ಧೆ ದಿಕ್ಕಿಜ್ ಬಣ್ಣಿರ ಇಂಕ್ಲ ಬಣ್ಣಿರಲ್ಲಿ ಆಯ್ನಾತ್ ಬೇಗ ಏರ್ ಮಾತ ಸ್ಪರ್ಧೆ ಉಳ್ಳರು ಆಯ್ನಾತ್ ಬೇಗ ಅಲ್ಪ ಸೇರುಡು ತೀರ್ಪುಗಾರರು ಅಂಚನೆ ಬತ್ತಿನ ಜ ಮಾತಿರಲ್ಲಿಕ ಸೇರಿದು 5ರಿಂದ 8 ಬಾಲ್ ಜೋಕುಲು ಹೋಲಾರೆ ಇಡೆ ಬಲೆ ಜೋಕುಲು ಪೊದ್ಜಿ ಅಡೆಗೆ 5ರಿಂದ 8 ಬೇಗ ಬಲೆ ಅಂಚನೆ 9ರಿಂದ 12ನೇ ತರಗತಿಯ ಜೋಕುಲ್ಲ ಕೂಡಲೇ ರೆಡಿ ಆವಡು. ಕಂಬಳ ಸ್ಪರ್ಧೆದ ಮೂಜಿ ಜೋಕುಲು ಅಂಚನೆ ತಂಡ ಇತ್ರ ಆಯ್ನಾತ್ ಬೇಗ ಅಲ್ಪೋತು ಜೋಕುಲು ನೋಡಿ 5ರಿಂದ 8ರ ಹುಡುಗಿಯರ ಸ್ಪರ್ಧೆಗಳು ಪ್ರಾರಂಭಗೊಳ್ಳುತ್ತದೆ. 5ರಿಂದ 8ರ ಹುಡುಗಿಯರ ಸ್ಪರ್ಧೆಗಳು ಪ್ರಾರಂಭಗೊಳ್ಳುತ್ತದೆ. 100 ಮೀಟರ್ ಓಟ ಪೊಂಜೋಕುಲ್ನ 5ನೇ ಕ್ಲಾಸ್ 8ನೇ ಕ್ಲಾಸ್ 100 ಮೀಟರ್ ಓಟ ರೆಡಿ ಆವಂದುಲಿರು ಏರಣ್ಣ ನನ್ನ ಪಾಲ್ ಪಡೆಯರ್ ಎತ್ತನಂಡ ದಯಮಲ್ತದೆ ಬೇಗ ಪಾಲ್ ಪಡೆಯೋಡು ಬೇಗ ಅಂಟೆನೆ ಆಂಜೋಕುಲ್ನ ಫಾಸ್ಟ್ ಬಾಲ್ 5ರಿಂದ 8 ಬೇಗ ಬರಡೆ ಚೂರು ಅಂಚು ಬಾಲ್ ಏನು ಹಲೋ ಆ 2 ಜೋಕುಲು ಬೇಗ ಬೋಲ್ ಎಕ್ಕ ನಿಕ್ಲೆ ದಾನೆ ಲೇಟ್ ಆಯ್ನೆ ಬಸ್ ತಿಕ್ಕಿಜ ನಿಕ್ಲೆಗೆ देखो चूर वाइस कर लेना माइक ನೋಡಿ 1ರಿಂದ 4ನೇ ತರಗತಿಯ ಒಂದು ರಿಸಲ್ಟ್ ಮಾತ್ರ ಬಾಕಿ ಇರುವಂತದ್ದು ಹುಡುಗಿಯರ ಮಡಿಕೆ ಹೊಡೆಯುವುದು ಮತ್ತೆ ಎಲ್ಲಾ ಸ್ಪರ್ಧೆಗಳು ಮುಗಿದಿದೆ. ಈಗ ಉಳಿದ 5ರಿಂದ 8ರ ಹುಡುಗರ ಸ್ಪರ್ಧೆಗಳು 2 ಸ್ಪರ್ಧೆಗಳು ಆಗ್ತಾ ಇದೆ. ಹುಡುಗಿಯರ ಸ್ಪರ್ಧೆಗಳು ಪ್ರಾರಂಭಗೊಂಡಿದೆ. ಇದು ಆದ ನಂತರ 9ರಿಂದ 12ನೇ ತರಗತಿಯ ಮಕ್ಕಳು ಆ ಆಟ ಆಡುವ ಜಾಗಕ್ಕೆ ಬರಬೇಕು. ಅಷ್ಟರವರೆಗೆ ನೀವು ಹೊರಗಡೆ ಇರಬೇಕು. ಸೊ 8ನೇ ಕ್ಲಾಸ್ ತಕ್ಕಲ 100 ಮೀಟರ್ ಓಟದ ಅವು ಒಂದೇ ಸರ್ತಿ ಬಿಡ್ಬುಣ್ಯ ಅಣ್ಣ 2 ಸರ್ತಿ ಓಕೆ ಇನ್ನು ಡಿವೈಡ್ ಮಾಡ್ಬಿಡಿ 2 ಬಾಲ್ ಮಾಡ್ಬಿಡಿ
ಮೂಲು ಅಲ್ಪ ರಿಸಲ್ಟ್ ಆತಿನ ಅಕ್ಲೆ ಪ್ರೈಸ್ ಕೊರ್ಪ ಅಕ್ಲೆ ಅವನಿ ಮಡಕೆ ಹೊಡೆಯೋದು ಒಂಜಿ ಬಾಕಿ ಉಂಡು ಅಂತ ಎಲ್ಲಿ ಹಾಕಲ್ಲ ಅದು ಅವು ಪಡು ಆ ಒಂದು ಪ್ರೈಸ್ ಕೊರ್ಪ ಅವಲೇ ಉಂಟು ರಿಸಲ್ಟ್ ಒಂಜಿನ ಹಿಡ್ದು 4ನೇ ಮುಟ್ಟದ ಪಾಸ್ ದ ಬಾಲ್ ಮನಸ್ವಿ ಭವಿಷ್ ಸೆಕೆಂಡ್ ನಿಗ್ಲು ಇತ್ತಿನ ಸೀದಾ ವೇದಿಕೆಗೆ ಬರ್ತದೆ ಪ್ರೈಸ್ ಎತ್ತ ನೋಡು ಬೇಗ ಬಲಿ ಫಸ್ಟ್ ಮನಸ್ವಿ ಸೆಕೆಂಡ್ ಭವಿಷ್ 1 ರಿಂದ 4 ಒಂಜಿನ ಹಿಡ್ದು 4ನೇ ಮುಟ್ಟದ ಆಂಜೋಕ್ಲೇನ 2 ರೌಂಡ್ 5ನೇ ಹಿಡ್ದು ಎನ್ಮ 100 ಮೀಟರ್ ಚೂರು ಜೋಕುಲು ಜೋರು ಅಂತಲೇ ಲಿಂಬೆ ಚಮಚ ಇಶಾನ್ ಫಸ್ಟ್ ಭವಿಷ್ ನಗರ ಸೆಕೆಂಡ್ ನೋಡಿ ಸ್ಪರ್ಧೆಯ ಗದ್ದೆಯಲ್ಲಿರುವ 5 ರಿಂದ 8 ಪಾಸ್ ದ ಬಾಲ್ ಆಂಜೋಕಲ್ನ ಗೇಮ್ ಸ್ಟಾರ್ಟ್ ಆಗ್ತದೆ 100 ಮೀಟರ್ ಮನಸ್ವಿ ಫಸ್ಟ್ 5 ರಿಂದ 8 100 ಮೀಟರ್ ಓಟದ ಸುರೂತ ಬಂತ ಬೈತೊಂದುಲ್ಲೇರೆ ಪುರ ಎತ್ತೇರಿ ಒಂಜಿ ರಡ್ ಮೂಜಿ ಜನ ಎತ್ತಿ 4 ಜನನಾ ಇತ ಮೂಜಿ ಜನ ಅಂದಕ್ಲೆ ತೊಂದೆ ರಾಂಜೋಡು ರಡ್ ರೌಂಡ್ ಬಿಡ್ಲೆ ನಿಕ್ಲು ಪಿರಾವಡ್ ಬಲ್ತನವ್ರ ನಕ್ಲು ಬರಿಕ್ ಬೋಲೆ ನೆಕ್ಸ್ಟ್ ರೌಂಡ್ ಬಿಡ್ರೆ ಪಿರೋದಾಗ್ಲೆ ಬರೀ ಜಾಗೆ ಬಿಡ್ಲೆ ತುಲೆ 5ನೇ ಕ್ಲಾಸ್ 8ನೇ ಕ್ಲಾಸ್ ತಕ್ಕಲ ಪಾಸ್ ದ ಬಾಲ್ ದ ಒಂಜಿ ಗೊಬ್ಬು ನಡತುಂಡು ನನ ಐಕ್ ಏರ್ಲ ಜಾಯಿನ್ ಆಯರ ಅಬುಜಿ ಅಂಚನೆ 100 ಮೀಟರ್ ಓಟದ 2ನೇ ರೌಂಡ್ ಅಣ್ಣ ಒಂಜಿ ರಿಸಲ್ಟ್ ಒಂಜಿ ಪ್ರೈಸ್ ಕೊರೋಡ ಕೊರ್ಲೆ ಒಂಜಿನ ಹಿಡಿದು 4ನೇ ಮುಟ್ಟದ ಪಾಸ್ ದ ಬಾಲ್ ಒಂಜಿನ ಹಿಡಿದು 4ನೇ ಮುಟ್ಟದ ಪಾಸ್ ದ ಬಾಲ್ ಫಸ್ಟ್ ಮನಸ್ವಿ ಏರು ಮಕ್ಕಳೇ ಗದ್ದೆಯಲ್ಲಿದ್ರೆ ನೋಡಿ ನಿಮ್ಮನ್ನು ಕರೀತಾರೆ ಸೆಕೆಂಡ್ ಭವಿಷ್ ಎಲ್ಲಿದೆ ಭವಿಷ್ ಅಲ್ಲಿ 2ನೇ ರೌಂಡ್ ಬಿಡ್ತಾರೆ ತುಲೆ 2ನೇ ರೌಂಡ್ ಬಿಡ್ತೀರಣ್ಣ ಮಸ್ತ್ ಜನ ಬೋರ್ದೇರಿ ಸಂತೋಷ್ ಅಣ್ಣ ಪ್ರೈಸ್ ಕೊರ್ಪೇರಿ ಫಸ್ಟ್ ಮನಸ್ವಿ ಒಂಜಿ ರಡ್ ಮೂಜಿ ಜನ ಮೂಲುಳ್ಳೇರು ಮಾತೇರ್ಲ ಒಂಜಿ ಉಜ್ವಲಣ್ಣ ಒಂಜಿ ಸುರುತ ಪ್ರೈಸ್ ಕೊರೊಂದುಲ್ಲಾರು ಒಂಜಿ ಮಾತೇರ್ಲ ಇತ್ತದ ಒಂಜಿ ಪ್ರೈಸ್ ಕೊರ್ಲೆ ಉಜ್ವಲಣ್ಣ ಮಾತೇರ್ಲ ಇತ್ತದ ಒಂಜಿ ಸುರೂತ ಪ್ರೈಸ್ ಇನ್ನಿತ ಸುರೂತ ಪ್ರೈಸ್ ವೇದಿಕೆ ತಂದುಲ್ಲಾರೆ ಮನಸ್ವಿ ಒಂಜಿ ಮಾತೇರ್ಲ ಮೊಬೈಲ್ ಬರಿಕದಿ ತಾಟಿ ಕೊಟ್ಟು ಹುಡುಗಿಯರದು 5 ಜನ ಸೆಕೆಂಡ್ ಭವಿಷ್ 5 10 ಜನ ಹೋಗಿ ಈಗ 5 ಜನ ಫಸ್ಟ್ ರೌಂಡ್ ಮತ್ತೆ ಸೆಕೆಂಡ್ ರೌಂಡ್ ಅಲ್ಲಿ ಬಂದವರು ಅಲ್ಲಿಗೆ ಹೋಗಿ ಭವಿಷ್ ಸೆಕೆಂಡ್ 5 10 ಜನನಾ ಮಾಸ್ಟ್ರೆ ಎಸ್ 10 ಜನ 5ನೇ 8ನೇ ಕ್ಲಾಸ್ ತಕಲ್ನ 100 ಮೀಟರ್ ಓಟ ಬ್ಯಾಂಡ್ ಚೂರು ಬಟ್ಟೋಳಿ ಬ್ಯಾಂಡ್ ಫೈನಲ್ ಬಂತ ಬ್ಯಾಂಡ್ ತಕಲೆ ಬಟ್ಟೋಳು ಆ ಬ್ಯಾಂಡ್ ತಕಲೆ ಪುಟ್ನಗರ ಬಟ್ಟೋಡಣ್ಣ ಲಿಂಬೆ ಚಮಚ ಫಸ್ಟ್ ಇಶಾನ್ ಬಟ್ಟೋಂದೆ ಪೋಡಾಪಣ ಲಿಂಬೆ ಚಮಚ ಫಸ್ಟ್ ಇಶಾನ್ ಸೆಕೆಂಡ್ ಭವಿಷ್ ನಗರ ಭವಿಷ್ ಎಲ್ಲಿದಿ ಭವಿಷ್ ಐದನೇದು 8ನೇ ಕ್ಲಾಸ್ ತಕ್ಕಲ 100 ಮೀಟರ್ ಓಟದ ಫೈನಲ್ ಬಂದದ ಪಂತ ನಡೆದುಂಟು ಒರೆ ಕೋರಿ ದಾಂಟು ಒಂದು ಮೂರು ಒಂದು ಲಕ್ಕ ಒಂದು ಮೂರು ಒಂದು ಬಾರ್ ಬಂದಲ್ಲಿ ಏರಿ ಕಡೇತ ಪಾಯಿಂಟ್ ಎರಡು ಜನ ಅದರಲ್ಲಿ 2 ಜನ ಗುರಿಯನ್ನು ದಾಟಿದ್ದಾರೆ. ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು ನಟ ಕಂಡುಡು ಒಂಜಿ ದಿನ ಅಣ್ಣ ಒಂಜಿ ಚೂರು ಎಂಕ್ಲೆಗೆ ನಿಕ್ಲು ಸಾಕಾರ ಕೊರಡು 2 ಜನ ಕಂಡುಹಿಡ್ತೀನಿ ಆಗಲು ಒಂಚೂರು ಬೆಲ್ಲ ಪಾತಿರದೆ ಎಂಕ್ಲೆಗೆ ಸಾಕಾರ ಕೊರಿಯಾರಂಡ ಮೂಲು ಪ್ರೈಸ್ನ ಎಂಕ್ಲು ಅಂತೆ ಕೊರುವ ಒಂಚೂರು ಸಾಕಾರ ಕೊರಡು ಪುರುಷೋತ್ತಮರೆ 5 ರಿಂದ 8 100 ಮೀಟರ್ ಓಟ ಪ್ರಥಮ ಸಿಂಚನ ದ್ವಿತೀಯ ಅಕ್ಷತ ಅಂಕಿತ್ ಬಾಯ್ ಲಿಂಬೆ ಚಮಚ ಹುಡುಗರದು 5 ರಿಂದ 8 ಇಶಾನ್ ಫಸ್ಟ್ ಸೆಕೆಂಡ್ ಭವಿಷ್ ನಗರ ಭವಿಷ್ ಇದೆಯಾ ನೋಡಿ ಮಕ್ಕಳು ಪಾಸ್ ದ ಬಾಲ್ 5 ರಿಂದ 8 ಹುಡುಗಿಯರು ಪಾಸ್ ದ ಬಾಲ್ 5 ರಿಂದ 8 ಪಾಸ್ ದ ಬಾಲ್ ಬನ್ನಿ ಮಕ್ಕಳೇ ಪಕ್ಕ ಹುಡುಗರದ ಆಗ್ತಾ ಇದೆ ಬಾಲ್ ಒಂದೇ ಇರುವುದಂತ
ಈ ತೆಂಜಿನಾಥನ ಬಂಡ ಅವಳು ಪ್ರೈಸ್ ಅನೌನ್ಸ್ಮೆಂಟ್ ಪನ್ಪುನ ಅಲ್ಲಿ ಬಾಲ್ ಇನ್ನೊಂದುಂಟಾ ಪುರುಷಣ್ಣ ಮುಲ್ಪ ಪ್ರೈಸ್ ಕೊರ್ನಾಕ್ಲಿಲ್ಲ ವಾಯ್ಸ್ ಚೂರು ಮುಲ್ಪ ಇಂದಾಪುಂಡು ಅಂಚಿ ಹೋಗ್ಪುಂಡು ಮುಲ್ಪ ನಮ್ಮ ಮನ್ಮತ್ತರ ಪಂಡ್ಲಕ ಇಲ್ಲಿ ಕೇಂಡಾಂಡು ದಯವಿಟ್ಟು ಒಂದು ಸಹಕರಿಸಾಡು. ಓಕೆ ಓಕೆ. ಪುರುಷಣ್ಣ ನಿಕ್ಲ ಅಂಚ ಪಾತೆ ಅಂಡ ಲೈವ್ ಕನ್ಫ್ಯೂಸ್ ಆಪುಂಡು ಲೈವ್ ಕೇಳೊಂದು ಇಚ್ಚಿ ಕಮೆಂಟ್ ಬರೋಂದುಂಡು. ಓಕೆ ಓಕೆ ಗೊತ್ತಣ್ಣ ಮನ್ಮೆತ್ತರ ಪಾತೆರ ಬೇರೆ ನಿಕ್ಲ ಹೂ ಬಂದಾಂಡು ಅಲ್ಪನ ಗೊಬ್ಬ ಅಂದಾಂಡು ಮೆಲ್ಲಾಡು. ಓಕೆ ಓಕೆ. 1 ರಿಂದ 4 100 ಮೀಟರ್ ಓಟ ಹುಡುಗರದು. ಪ್ರಥಮ ಮನಸ್ವಿ, ಸೆಕೆಂಡ್ ಪ್ರಾಪ್ತಿ. ಅಲ್ಪ ಐನೇ ಹಿಡ್ದು ಎಲ್ಮನೇ ಕ್ಲಾಸ್ದಾಗಲ ಸ್ಪರ್ಧೆ ಬರೋ ಮುಗಿನಾ ಇಜ್ಜಿ ಮುಗಿತು ಜಿ ಮುಲ್ಲು ಸರಿ ಬತ್ತು ಇಜ್ಜೇರಿ ಬತ್ತಿಜರಾ ಜೋಕ್ಲು ಆಯ್ನಾಥ್ ಬೇಗ ಸಾಕಾರ ಅನ್ಪ್ಲೆ ಜೋಕ್ಲೆ ಆಯ್ನಾಥ್ ಬೇಗ ಬೋಡಡಿ ಅಂಚನೆ ಹಲೋ ಹೊರಂಬೋಡ್ದು 18ನೇ ತರ ಜೋಕ್ಲು ಪೂರ ರೆಡಿ ಆವಡಲ್ಪ ಅಂಚನೆ. ಹಲೋ ಆಗ್ಲ ಆಯ್ ಬೆಟ್ಟಿಗೆ ನಿಗ್ಲ ಸ್ಪರ್ಧೆ ಎಂಕ್ಲೈತೆ ಬಿಡಿರಲ್ಲ ಆಯ್ನಾಥ್ ಬೇಗ ಬರೋಡು ಆಗ್ಲೇ ಕಂಬಳ ಸ್ಪರ್ಧೆ ಉಂಡು, ಗೂಟ ಸ್ಪರ್ಧೆ ಉಂಡು, ಹಿಂಬದಿ ಓಟ ಉಂಡು, ಲಿಂಬೆ ಚಮಚ ಉಂಡು. ಆಯ್ನಾಥ್ ಬೇಗ ಸಹಕರಿಸೋಡು. ಪುರುಷಣ್ಣ ಪಲ್ಲೆ ಪಲ್ಲೆ ಈರು ಹೊರ ಇರೇ ಬರೋಡು ರಿಸಲ್ಟ್ ದ ಬಗ್ಗೆ ಕ್ಲಾರಿಫಿಕೇಶನ್ ಹೊರ ಬರೋಡಣ್ಣ. ಅನೌನ್ಸ್ಮೆಂಟ್ ಮನ್ಪಲ್ಲಿ ಬಲ್ಲ ಮಲ್ಪ ನವೀನಣ್ಣ. ಹಲೋ ಪಲ್ಲೆನ ಮೂಲ ಅನೌನ್ಸ್ಮೆಂಟ್ ಮನ್ಪಲ್ಲಿ ಬಲ್ಲ ಮಲ್ಪೊಲಿ ಮಲ್ಪೊಲಿ ಪ್ರೈಸ್ ಪ್ರೈಸ್ ಕೊನ್ನ ಗೊಂಜಂಕೆ ಪಲ್ಲೆ. ಹಾ ಓಕೆ ಥ್ಯಾಂಕ್ ಯು. ಸರಿ ಬೊಂಜೋಕಲ್ನ ಅವು ಏತನೇ ಕ್ಲಾಸ್ ಅಣ್ಣ ಅಲ್ಪ ಐದನೇ ಅವು ಪೊಂಜೋಕಲ್ನ ಲಿಂಬೆ ಚಮಚ 5ನೇ ಕ್ಲಾಸ್ 8ನೇ ಕ್ಲಾಸ್ ದಾಕಲ್ನ ಜೋಕಲ್ನ ಪೊಂಜೋಕಲ್ನ ಲಿಂಬೆ ಚಮಚದ ಗೊಬ್ಬಗೂ ಪಾಲು ಪಡೆ ನಕ್ಲಿ ಕಂಡದ ಈ ತಾರೀಕು ಬೇಗ ಬರಡು. ಜೋಕುಲಿಗೆ ಹೊರಾಯನ್ ಪಂಡೆ ಕೆಸರದಕ್ಕೆ ರೆಜ್ಜಿ ಮಣ್ಣದಕ್ಕೆ ರೆಜ್ಜಿ ನೀರು ಜೇಪೆ ರೆಜ್ಜಿ ನನ್ನ ಗಡಿ ಗಡಿ ಪಂಡ್ರೆಜ್ಜಿ ನನ್ನ ಜಾಸ್ತಿ ಅಣ್ಣ ಈಗಲು ಸಂಘಟೆಗಡ ಬನ್ಪ ಕಂಡೋಡ್ದು ಬಿದೈದಿಯರು ದೇ ಪಂಡ ಎಲ್ಲೆಲ್ಲಿ ಜೋಕಲ ಕಣ್ಣಿಗೆ ಮಣ್ಣು ಬೋರ್ ನನ್ನ ಸಮಸ್ಯೆ ಹಾಕೊಂಡು ಅರ್ಥ ಮಂತೋಲ್ನೆ ತುಲಿ 5ನೇ 8ನೇ ಕ್ಲಾಸ್ ಹಾಕಲ್ನ ಲಿಂಬೆ ಚಮಚದ ಗೊಬ್ಬುಗೂ ಪಾಲು ಪಡೆಪುನ ಜೋಕುಲು ಕಂಡದ ಈ ತಾರೀಕು ಬೇಗ ಬರಡು. ಒಕ್ಕ ಎಂಕ್ಲಿಗೆ ಪಾಲು ಪಡೆ ರಾತಜಿ ಗೊಬ್ಬುಗೂ ಸೇರ್ರಾತಜಿ ಬಂದು ಏರ್ಲ ಬೇಜಾರು ಮಲ್ಪೆರೆಜ್ಜಿ. ಹಲೋ ಅವಳು ಇನಿ ನಮ್ಮ ಸಮಾರೋಪ ಸಮಾರಂಭಡು ಗೌರವ ಉಪಸ್ಥಿತಿಯನ್ನು ಪಡೆದ ಶ್ರೀಯುತ ಬಾಬು ನಾಯ್ಕ ಬೆದ್ರಾಳ ಲೇಸು ಗೀತೆ ಬೈದೇರು ಅರೆಣೆ ಚಾವಡಿಗೆ ಮೋಕೆಡು ಎತ್ಕೊಂಡೊಂದಿಲ್ಲ. ಶ್ರೀಯುತ ಬಾಬು ನಾಯ್ಕ ಬೆದ್ರಾಳ ಅರೆಗೆ ಶ್ರೀಯುತ ರಾಜಶೇಖರ್ ಆರು ಶಾಲು ಪಾಡ್ದು ಮತ್ತರ್ಮೆದ ಚಾವಡಿಗೆ ಎತ್ಕೊಂಡು ಭಿನ್ನ ಏಮಂತೊಂದುಲ್ಲ. ಇನಿತ ಸಮಾರೋಪದ ಲೇಸಡು ಗೌರವ ಉಪಸ್ಥಿತಿ ಪಡೆಪೆನಂಚಿನ ಶ್ರೀಯುತ ಬಾಬು ನಾಯ್ಕ ಬೆದ್ರಾಳ ಆರೆಗೆ
ಶ್ರೀಯುತ ಬಾಲಕೃಷ್ಣ ಗೌಡರು ಆರೆಗೆ ಶಾಲದ ಮಾನಾದಿಗೆಡೆ ಎದ್ಕೊಂಡರು. ನವೀನ್ ರೀ 5ನೇ ಕ್ಲಾಸದ 8ನೇ ಕ್ಲಾಸ್ ದಾಖಲ್ನ ಲಿಂಬೆ ಚಮಚದ ಗೊಬ್ಬುದ ಪಂತದ ಒಂದೇ ರೌಂಡ್ ಬಿಟ್ರೇನಾ ಮಹೇಶ್ವರೇ ಓ ಒಂಜಿ ಪ್ರೈಸ್ ಕೊರೊಳ್ಳಿಯಾ ಅತ್ತೆ ಆವಾಡ ನಿಕಲ್ಲ ಒಂಜಿ ಆವಡ ಲಿಂಬೆ ಚಮಚ ಒಂದು ಜಸ್ಟ್ ಒಂಜಿ 2 ನಿಮಿಷ. ದಿನದ ಲಿಂಬೆ ಒಂದು 5ನೇದವ 5ರಿಂದ 8 5ರಿಂದ 8 ಲಿಂಬೆ ಚಮಚ ಪೊಂಜೋಕುಲ್ನ ಹುಡುಗಿಯರ ವಿಭಾಗದ ಜೋಕುಲು ಚೂರು ದೂರ ದೂರ ಅಂತೋಲ್ನೆ ದಯಪಂಡ ಚೂರು ಕೈ ಟಚ್ ಆನ್ಲ ಗೇಮ್ ಉರ್ದು ಪಿದೈ ಬೋರ್ಡ್ ಆಪುಂಡು ನಿಕ್ಲೆ ಗೊಬ್ಬುರ್ದು ಪಿದೈ ಬೋರ್ಡ್ ಆಪುಂಡು. ಐದರಿಂದ 8 ಲಿಂಬೆ ಚಮಚದ ಸುರೂತ ಸುತ್ತು. ಅಣ್ಣ ಒಂಜಿ ನಿಮಿಷ ಅವ್ರ ರಿಸಲ್ಟ್ ಬರೆಪುನಾರೆ ಪಲ್ಲೆ ಪಲ್ಲೆ ಪಾಸ್ ದ ಬಾಲ್ ಹುಡುಗರ ವಿಭಾಗ 5ರಿಂದ 8 ವಿಭಾಗದ ಮೊದಲ ಬಹುಮಾನ ಪ್ರಮೋದ್ ನಗರ. ಇರ ಅಕಲ್ನ ಪುದರ್ ಪಣ್ಣಗ ಅಕಲ ಇಲ್ಲದ ಪುದರ್ಲ ಕೇಳಲೇವ ನಗರ ಮಂಜರ್ ಪಡ್ಬೋದು ಇದನ್ನ ಬೇತೆ ಬೇತೆ ಜೋಕುಲು ಸುಮಾರು ಇಲ್ಲ ಪುದರ್ದ. ನೋಡಿ ಈಗ ಸೆಕೆಂಡ್ ಪ್ರೈಸ್ ದಕ್ಷ ಬರೆಯರ ಎಂಜಿನ ಪುದರ ದಕ್ಷ ಸ್ವಲ್ಪ ಇಲ್ಲಿ ಪಾಸ್ ಇಲ್ಲಿ ಬಂತಿದೆ ದಕ್ಷ ಬೇತೆ ಬಣ್ಣ ಪುಂಜೆ ಪುದರ್ ಉಪ್ಪುಡು ಸುಮಾರು ಜನ ನೀರು ಶಾಲೆ ಬೋತ್ ಜರ ಶಾಲೆ ಬೋನ ಕೇಂದ್ರ ಜರ ಎ ಸುರೇಶ್ ಬಿ ಸುರೇಶ್ ಕೆ ಸುರೇಶ್ ಡಿ ಸುರೇಶ್ ಒಂಜೇ ಪುದರ್ ಸುರೇಶ್ ಬೇತೆ ಬೇತೇನೆ ಸುರೇಶ್ ಬೇತೇನೆ ಇತ್ತ ಮೂಲ ದಕ್ಷ ಎದ್ದು ಜನ ಎಡ್ದು ಓಡದ್ರಿ ತುಲೆ ಅವಳು ಪುದರ್ದ ಕೈತಲ್ಲೇ ತುಲೆ ಅವಳು ರಿಸಲ್ಟ್ ಬರೆಪುನಾಗಲ್ಲ ಅಕಲ ಊರ್ದ ಪುದರ್ ಕೇಂದ್ರ ರೇವಡು ದಯವಂತ ನೋಟ್ ಮಂತೋಲ್ನೆ ದಯವಂಡ ಮೂಲ ಮನಸ್ವಿ ಇಂದ ಕಡೆ ರಿಸಲ್ಟ್ ಕೊರಿಯರ್ ಒಂಜಿ ಮನಸ್ವಿ ಆಣ್ಲ ಉಂಡು ಒಂಜಿ ಮನಸ್ವಿ ಪೊಣ್ಣುಲುಂಡು ಏರೇ ಕೊರಪಣ ಪ್ರೈಸ್ ಅಂಚಾತನ ಬಗ ಸರಿ ಮಂತೋನುಗ ತುಲೆ ಅವಳು ರಿಸಲ್ಟ್ ಬರೆಪುನಾಗಲೆ ಓ ಬರೆಪುಣತೆ ನಿಕ್ಲು ಪನ್ಪುನಾಗಲಿ ಬರೆಪುಣ ಮೇರೆ ಸರಿ ಬರೆಪೇರು ಅವಳು ಬರೆತಿಜೇರಿ ಮೂಲ ಬರೆಪುಣ ಅಲ್ಲ ಬರೆಪುಣ ಅತ್ತನ್ನ ಅವಳು ರಿಸಲ್ಟ್ ಬರೆಪುನಾಗಲೆ ಅಲ್ಬ ಗಂಡದ ತರೇಟ್ ಎಂಡಿಂಗ್ ಪಾಯಿಂಟ್ ಬರೆಪುನಾಗಲೆ ಬರೈನೇಗ್ಲು ಪನೋಡತ್ತ ಈರ್ ಬಂಡಾರ ನಾನು ಎಂಗ್ಲೆ ಅಕಲ್ ಪನ್ಪುಣತ್ತೆ ಎಂಗ್ಲೆ ಎಂಗಿ ಅಣ್ಣ ರಿಸಲ್ಟ್ ದಕ್ಷ ರಕ್ತೇಶ್ವರಿ ಕಟ್ಟೆ ಓ ರಕ್ತೇಶ್ವರಿ ಕಟ್ಟೆ ಪಾಸ್ ದ ಬಾಲ್ ಹುಡುಗರ ವಿಭಾಗದ 5ರಿಂದ 8 1ರಿಂದ 4 ಮಡಿಕೆ ಹೊಡೆಯುವುದು ಅಂಸಿಕಾ ಬೆದ್ರಾಳ ಫಸ್ಟಾ ಒಂಜತ ಮಡಿಕೆ ಹೊಡೆಯುವುದು ಇರೇ ಅಂದಾಜು ಉಂಟಾ ಬಗ ಬರೆ ಉಂಡರ ಅಂಕಿತ್ ಪಾಸ್ ದ ಬಾಲ್ ಬರೆಯರ ಅಂಸಿಕಾ ಬೆದ್ರಾಳ ಸರಿ ಸರಿ ದಕ್ಷ ರಕ್ತೇಶ್ವರಿ ಕಟ್ಟೆ ರಕ್ತೇಶ್ವರಿ ಕಟ್ಟೆ ಪ್ರಮೋದ್ ನಗರ 1ರಿಂದ 4 ಅರ ನಿಗಲೆ ರಡ್ಡು ಜನ ಅಲ್ಪ ಪನ್ಪರ್ ಹಲೋ ಪನ್ಪೆರೆ ಮನ್ಮಥನ. ಬರೆಯರೆ ಒರಿಯೋಪುಂಡು ಯಾನ್ ಅಕಲ ರಿಸಲ್ಟ್ ಬರೆದು ಪೇಪರ್ ಹಿಡ್ಕೊಳತ ಕೊರ್ಪಣ ಎಡ್ಡೆನ ಅಂತೋಜು ನಿಂಗೆ ಅಂಚನೆಗರ ರಗಲೆಜ್ಜಿ ರಗಲೆಜ್ಜಿ ಪುರುಷಗ ಅವೇ ಬೇಲೆನ ಗುರ್ಲಿ ಪುರುಷಣ್ಣ ಆರಲ್ ಬರೆದು 19 ಪುರುಷೋತ್ತಮ ಕೋಲ್ಪೆ ಅಣ್ಣ ಓ ಈರ್ ರಿಸಲ್ಟ್ ಬರೆದು ಇಡೆ ಒಂಜಿ 4 ಗೇಮ್ ಆಯ್ನ ಹಿಡ್ದ ಬೊಕ್ಕ ಕೊನತ ಕೊರ್ಲೆ ಅಪಗ ಸರಿ ಆಪುಂಡು ನಮ್ಮ ಪುದಾರಿನ ರಡ್ ಸರ್ತಿ ಲೆತ್ತದನಗ ಕನ್ಫ್ಯೂಷನ್ ಆಪುಂಡು ಈರ್ನ ಮಲ್ಲ ಅಲಿಲ ಸೇವೆ ಎಂಕ್ಲೆ ಗೊಂಜಿ ಅಂದಂದು ಮನ್ಮತಣ್ಣ ಓ ಕಂಡೋಡು ಕೆಲವು ಜೋಕುಲೆನ ತರೇನು ತೂನಾಗ ಕೆಲವು ತಾರಾಯಿ ಪಾಂಬು ಲೆಕ್ಕದೋಜು ನತ ತಾರಾಯಿ ಬೊಲ್ಲೋಗ್ ಬತ್ತಿಲ್ಲ ಕಾಪುಂಡು ಅಂದಂದು ಅವು ಜೋಕುಲು ಕುಲ್ಲುದನ್ಯಾ ಉಂತುದನ್ಯಾ ಆತ ಮುರುಕುದನ ಅಂದು ಗೊತ್ತಾಬುಜಿ ಎಂಗೆ ಪೋಡಿಗೆ ಅವತ್ತು ಹಾ ಈ ಜೋಕುಲೇನು ಇಲ್ಲಡೆಗೆ ಪೋಂಡ ಅಕಲ ಅಕಲ ಇಲ್ಲಾಗ ಪೋಂಡ ಅಕಲ ಅಪ್ಪೆಲ್ಲೇ ಗುರ್ತದಿಕ್ವಾ ನನ ಒಂತೆ ಪೊರ್ತಾನ ಗುರ್ತದಿಕಂದು ತಿಕ್ಕಾದು ಇತ್ತೆ ಒಂಜಿ ಬಾರಿ ಪೊರ್ಲು ತೋಜುವೆರು ಕೇಸರದ ಕಂಡೋಡು ಇತ್ತದಿ ಅಂಡ ಈ ಕಂಡದ ಒಂಜಿ ವಿಶೇಷ ಹೆಂಚಿನ ಅಂತ ಪಂಡ ಜೋಕುಲ್ನ ಮೇಲ್ಡಿ ಚಂಡಿ ಆತೇರು ಕೆಸರ ಕಮ್ಮಿ ದೋಜುಂಡು ಅದೇ ಅದೇ ದಯ ಪನ್ಲೆಗೆ ಪಂಡ ವಿಶೇಷವಾಗಿ ನಂಜನ ಕಂಡ ಒಂದು ಹಾ ನೆಟ್ಟಿ ನಟ್ಟಿ ಮಲ್ಪುಜೇರು ಅಂದಂದು ಏಪ ಒಂಜಿ ಜಾಗೆಡ್ ಅರಿಬಾರ ಬುಳೆಪೆರ ಅಲ್ಪ ಕೆಸರು ಜಾಸ್ತಿ ಉಪ್ಪುಣಿಗೆ ಅಂದಂದು ಒಂದು ದೈವದ ಕಂಡ ದೊಂಪದ ಬಳಿ ಆಪಿನ ಜಾಗೆ ಈ ಪುತ್ತೂರದ
ನಗರಸಭೆತ್ತ ಪರಿಸರ ಎಲ್ಲ ಇಂಚಿನ ಒಂಜಿ ಕಂಡನು ಓರ್ತಿನಂಚಿನ ಅಜಿತಣ್ಣಗ ನಮ್ಮ ಒಂಜಿ ಜೋರಾಯಿನ ತಾಟಿನ ನಮ್ಮ ಕೊರಡಾಪು ಅಂದಂದು ವಿಶೇಷವಾಯಿನಂಚಿನ ಒಂಜಿ ಕಂಡನ ಹೊರತುದೇರಿ ಅವೆಟ್ಲ ಯಾನೆ ಮೂಲೊಂಜಿ ಎಲ್ಲೆ ವಿಚಾರನ ಉಜ್ವಲ್ ಪ್ರಭುಕಲ್ನ ಒಂಜಿ ಟೀಮ್ ಒಂಜಿ ವಾರಡ್ ಈತ್ ಪೊರ್ಲದ ಒಂಜಿ ಕೆಸರ್ದ ಕಂಡದ ವ್ಯವಸ್ಥೆಯನ್ನು ಮಲ್ಪೆರ ಅವು ತಂಕಬೋಡು ಅವು ಪುತ್ತೂರದ ಜವನೆರೆಗೆ ತಾಕತ್ತನ್ನು ಮಲ್ತೇರೆ ಬಂದ್ಬಿಡಕ್ಕೆ ಒಂಜಿ ಜೋರಾಯಿನ ತಾಟಿ ಕೊರಡಾತ ನಮ್ಮ ಅಂದಂದು ಒಂಜಿ ತಾಟಿ ಕೊರಡು. ಹಲೋ 5ರಿಂದ 8 ಹುಡುಗರು ಮಡಕೆ ಹೊಡೆಯುವವರು ಅಲ್ಲಿಗೆ ಬರ್ಬೇಕು. ಎಲ್ಲ ಮಡಕೆ ಹೊಡೆಯುವಲ್ಲಿ 5ರಿಂದ 8 ನವೀನ್ ಹುಡುಗರು. ಒಂಜಿ ಪ್ರೈಸ್ ಕೊರ್ಪರ ಕೊರ್ಕ ಅದೇ 100 ಮೀಟರ್ ಓಟ ಹುಡುಗರದು ಮನಸ್ವಿ ನಗರ ಪ್ರಾಪ್ತಿ ನಗರ ಜೋಕುಲು ಓಲುಲಾರೆ ಇರ ಪಿರ ಉಳ್ಳೇನು ಆ 100 ಮೀಟರ್ ಓಟ ಹುಡುಗರದ್ದು. ಫಸ್ಟ್ ಮನಸ್ವಿ ನಗರ, ಸೆಕೆಂಡ್ ಪ್ರಾಪ್ತಿ ಮಂಜಲ್ ಪಡಪು ಅಲ್ಲಿ ಪಿರ ಉಳ್ಳೇರ ಇರ್ನ ಶ್ರೀಯುತ ಉಜ್ವಲ್ ಪ್ರಭುಕುಲು ಈ ಒಂಜಿ ಜೋಕ್ಲಿಗೆ ಬಹುಮಾನನು ಪಟ್ಟುಡು ಪನ್ಪೆಣಂಚಿನ ಭಿನ್ನಯ ಮಂತುದುಲ್ಲೆ 1ರಿಂದ 4 ಹುಡುಗಿಯರದು. ಪಾಸ್ ದ ಬಾಲ್ ಯಶಿಕಾ ಶಿವನಗರ ಎಲ್ಲಿದೆ? ಯಶಿಕಾ ಶಿವನಗರ ಮನ್ಮತನ್ನ ಓ ಓ ಕೋಡೆ ಇನಿ ಕಾಂಡೆ ಮುಟ್ಟಲ ಆ ಬರ್ಸ ಜಿರಿಗುಟ್ಟದ ಬರೋಂದಿತ್ತಂಡು ಅನ್ ಆಂಡ ಇನಿ ಈ ಕೆಸರದ ಕಂಡದ ಈ ಮಲ್ಲ ಉಚ್ಚೆಯಡು ಓ. ಬರ್ಸ ಇಜ್ಜಂದೆ ಬಾರಿ ಪೊರ್ಲೂರು ನಂಗೆ ವರುಣ ದೇವರು ಅವಕಾಶ ಮಲ್ದು ಕೊಡ್ತೇವೆ ಕೊಡ್ತೇನೆ ಬಹುಶಃ ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ದಕ್ಲನ ಎಡ್ಡೆ ಮನಸ್ಸದ ಒಂಜಿ ಕಾರ್ಯಕ್ರಮಗೂ ಆ ದೇವೆರ್ಲ ಅನುಗ್ರಹ ಮಲ್ತದೇರು ಪನ್ಪಿನವು ಖಂಡಿತವಾದಲ್ಲ ಸತ್ಯ. ಈ ಕಾರ್ಯಕ್ರಮ ಕೇವಲ ಸಂತೋಷ ಪಡೆಯರೆ ಸಂಭ್ರಮ ಪಡೆಯರೆ ಮಾತ್ರ ಗತ್ತೆ ಒಂಜಿ ಸಾಮಾಜಿಕ ಜವಾಬ್ದಾರಿನ ಮೆರೆವಡು ಪನ್ಪಣಂಚನ ನಿಲೇಟ್ ಖಂಡಿತ ಅನಾಥಾಶ್ರಮಗೂ ದೇಣಿಗೆ ಕೊರ್ಪಣಂಚಿನ ಒಂಜಿ ವಿಚಾರವಾದ 4 ದಿಕ್ಕಡು ಆ ನಿಧಿ ಸಮರ್ಪಣಾ ಹುಂಡಿನ ವ್ಯವಸ್ಥೆ ಮಲ್ದ. ನಿಧಿ ಸಮರ್ಪಣಾ ಹುಂಡಿಗೆ ಬೈದಿನಂಚಿನ ಮಾತ ಬಂಧುಲ್ಲ ನಿಕುಲಿನ ಕೈಟಾಯಿನಂಚಿನ ನಿಧಿನ ಸಮರ್ಪಣೆ ಮಲ್ತದು. ಇನಿ ಸಂತೋಷ ಸಂಭ್ರಮದೊಟ್ಟಿಗೆ ಒಂಜಿ ಅನಾಥಾಶ್ರಮಗೂ ಅಶಕ್ತರಿಗೆ ಸೇವೆ ಕೊರ್ಪಣಂಚಿನ ಸೌಭಾಗ್ಯನು ನಮಗೆ ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ದಕ್ಕಲು ಕೊಡ್ತಾರೆ. ನಿಕಲು ಮಾತೆರ್ಲ ಐಟ್ ಪಾಲು ಪಡೆಯವನೋಡು ಆ ಸೇವೆಯನ್ನು ಕೊರಡು ಪನ್ಪಣಂಚಿನ ಭಿನ್ನಯನು ಈ ಮೂಲಕ ಮಲ್ತೊಂದುಲ್ಲ. 5ರಿಂದ 8 ಗಂಡು ಮಕ್ಕಳು ನೀವು ಮಡಿಕೆ ಹೊಡೆಯುವಲ್ಲಿ ಯಾರಾದರೂ ಬಾಕಿ ಇದ್ರೆ ಅಲ್ಲಿ ಹೋಗಿ ಸೇರಿಕೊಳ್ಳಿ. ಅಲ್ಲಿ ಆಟೋಟ ಪ್ರಾರಂಭಗೊಂಡಿದೆ, ಮಡಿಕೆ ಹೊಡೆಯುವುದು ಪ್ರಾರಂಭಗೊಂಡಿದೆ 5ರಿಂದ 8. ನೆಕ್ಸ್ಟು ಕೊಡ್ದಾಂಡ ಅಣ್ಣಲ್ಪ ಪ್ರೈಸ್ ಕೊಡ್ದಾಂಡ ಒಂಜಿ ಸನ್ಮಾನ ಉಂಡು. ಸರಿ ಸರಿ ಸನ್ಮಾನ 5ರಿಂದ 8 ಹುಡುಗಿಯರು ಸಹ ಬನ್ನಿ ಪಾಸ್ತಾ ಬಾಲ್ಗೆ. 5ರಿಂದ 8 ಹುಡುಗಿಯರು ಬನ್ನಿ ಪಾಸ್ತಾ ಬಾಲ್ಗೆ. ಮಾತ ನಿರೂಪಕೆರಡು ಒಂಜಿ ಭಿನ್ನಯ ಮಂತೊಂದುಲ್ಲೆ ಚಾವಡಿಡು ಇನಿ ಮಾನಾದಿಗೆಯನ್ನು ಸ್ವೀಕಾರ ಮಲ್ಪಿನಂಚಿನ ಶ್ರೀ PB ಸತೀಶ್ ಮಡಿವಾಲ ನಮ್ಮೊಟ್ಟಿಗೊಳ್ಳಿರು ಅರೆನು ಮಾನಾದಿಗೆದ ಮನೆಗೆ ಎದ್ಕೊಂಡೊಂದುಲ್ಲೆ ಅಂಚನೆ ನಮ್ಮ ಈ ಚಾವಡಿಡು ಇನಿತ ಮಲ್ಲ ಬಿನ್ನೆರಾದು ಪಾಲು ಪಡೆಪಿನಂಚಿನ ಶ್ರೀಯುತ ಭಾಮಿ ಜಗದೀಶ್ ಶೆಣೈ ಆರುಳ್ಳರು ಆರೆಲ್ಲ ಮೋಕೆ ಎತ್ಕೊಂಡೊಂದು ಶ್ರೀಯುತ ಸಂತೋಷ್ ಕುಮಾರ್ ರೈ ನಳ್ಳಿಲು ಆರೆಗೆ ಶಾಲದ ಮಾನಾದಿಗೆ ಎತ್ಕೊಂಡು ಪನ್ಪಿನಂಚಿನ ಭಿನ್ನಯನು ಮಂತೊಂದುಲ್ಲೆ. ಅಂಚನೆ ಚಾಬಡಿಡು ಮಾನದಿಗದ ಮನೆಟ್ಟು ಗಣ್ಯ ಮಾನದಿಗೆ ಪಡೆಯಿನಾರು ಶ್ರೀ PB ಸತೀಶ್ ಮಡಿವಾಲ ಅರಣ ಅಭಿನಂದನ ಪತ್ರನು ಓದುದು ಪನೊಂದುಲ್ಲೆ. ಶ್ರೀ PB ಸತೀಶ್ ಮಡಿವಾಳ ಧಾರ್ಮಿಕ ಸೇವಾ ಕೈಂಕರ್ಯವನ್ನೇ ತಮ್ಮ ಬದುಕಿನ ಭಾಗವಾಗಿಸಿಕೊಂಡು ತನ್ನ ಜವಾಬ್ದಾರಿಯುತ ವೃತ್ತಿ ಬದುಕಿನಲ್ಲಿ ಸದಾ ಕಾರ್ಯನಿಷ್ಠೆಯಿಂದ ಉತ್ಸಾಹದ ಚಿಲುಮೆಯಾಗಿ ನಿಮಗಿದು ಅಭಿನಂದನ ಪತ್ರ. ಆತ್ಮೀಯರೇ, ಪುತ್ತೂರಿನ ಚಿಕ್ಕ ಪುತ್ತೂರಿನ ನಿವಾಸಿಯಾದ ತಾವು
ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಎದುರು ಭಾಗದಲ್ಲಿರುವ ಮಡಿವಾಳಕಟ್ಟೆಯ ಹಿಂದೂ ರುದ್ರಭೂಮಿಯ ನಿರ್ವಾಹಕರಾಗಿ ಸುಮಾರು ವರ್ಷಗಳಿಂದ ತಮ್ಮ ಕರ್ತವ್ಯ ನಿಷ್ಠೆ ಸಮರ್ಪಣಾ ಭಾವ ಅನುಪಮವಾಗಿದೆ. ಚಿಕ್ಕಪುತ್ತೂರಿನ ಪಿ ಭಾಸ್ಕರ್ ಮತ್ತು ಪಿ ಬಿ ಸುಶೀಲ ದಂಪತಿಗಳ ಪುತ್ರರಾದ ತಾವು ತಂದೆಯ ಕಾಲಾನಂತರ ರುದ್ರಭೂಮಿಯ ಕರ್ತವ್ಯದ ಜವಾಬ್ದಾರಿಯನ್ನು ನಿಷ್ಠೆಯಿಂದ ಮಾಡಿರುತ್ತೀರಿ. ಪ್ರಸ್ತುತ ಪತ್ನಿ ಶ್ರೀಮತಿ ರಂಜಿನಿ ಮತ್ತು 3 ಮಕ್ಕಳೊಂದಿಗೆ ಸುಖಿ ಸಂಸಾರ ನಡೆಸುತ್ತಿರುವಿರಿ. ತಮಗೆ ಹಾಗೂ ತಮ್ಮ ಕುಟುಂಬಕ್ಕೆ ಪುತ್ತೂರು ಶ್ರೀ ಮಹಾಲಿಂಗೇಶ್ವರ ದೇವರು ಸಕಲ ಸೌಭಾಗ್ಯಗಳನ್ನಿತ್ತು ಕರುಣಿಸಲಿ ಎಂದು ಹಾರೈಸಿ ನೀಡುವ ಅಭಿನಂದನಾ ಪತ್ರ ಅಧ್ಯಕ್ಷರು ಮತ್ತು ಸರ್ವ ಸದಸ್ಯರು ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು. ಕಾಯಕಡು ಕೈಲಾಸ ತುಯಿನಂಚಿನ ಶ್ರೀ ಪಿ ಬಿ ಸತೀಶ್ ಮಡಿವಾಳರಿಗೆ ಶ್ರೀಯುತ ಉಜ್ವಲ್ ಪ್ರಭುಗಳು UR ಪ್ರಾಪರ್ಟೀಸ್ನ ಮಾಲಕರು ಈ ಕಾರ್ಯಕ್ರಮದ ರೂವಾರಿಳಾಯನಂಚಿನ ಶ್ರೀಯುತ ಉಜ್ವಲ್ ಪ್ರಭುಗಳು ಮಾನಾಧಿಕದ ಗೌರವ ಕೊರಡು ಪನ್ಪಿನಂಚಿನ ಭಿನ್ನೇನು ಮಂತೋದುಲೆ ಅಣ್ಣ ಬತ್ತಿನಕ್ಲು ಒಂಜಿ ಸರ್ತಿ ಜೋರಾಯಿನ ಕೈ ತಾಟಿನ ಕೊರಡನ್ನ ವೃತ್ತಿ ಬದುಕುಡು ಒಂಜಿ ಬ್ಯಾಂಡ್ ಆ ಬ್ಯಾಂಡ್ ದಾಖಲು ಜೀವನ ಸಮರ್ಪಣೆ ಮಂತಿನಂಚಿನ ಮುಕುಳೆಗೆ ಮಾತೆರೆಗಳ ನಮ್ಮ ಗೌರವ ಸಮರ್ಪಣೆ ಮಲ್ತೊಂದುಲ್ಲ 18 ಜನ ವೃತ್ತಿ ಬದುಕುದ ಸಾಧಕರಿಗೆ ನಮ್ಮ ಗೌರವ ಸಮರ್ಪಣೆ ಮಲ್ಪಣದ ಮುಖಾಂತರ ಈ ಕಾರ್ಯಕ್ರಮ ಒಂಜಿ ಅಭೂತಪೂರ್ವವಾದ ಒಂಜಿ ಐತಿಹಾಸಿಕ ಕಾರ್ಯಕ್ರಮವಾದ ಮಲ್ತೊಂದುಲ್ಲ. ಮನ್ಮತನ ಓ ಓ ಆ ಒಂಬರ್ತು ಪದರಾಡೆ ಮುಂಟೆ ಎತ್ತನಂತಿನ ಆಯ್ನು ಬರೆತು ಒಂಜಿರಿಗೆ ಎರಡನ್ನ ಕಡಪುಡ್ಲೆ ಓ ಅಲ್ಲಿ ಮಾದವನ್ನಡ ಪಂತಂಡು 9 ಪದರಾಡೆ ಮುಂಟದ ಹೂ ಮಾತ ಉಂಡು ఆయన అక్కడ బరెత కొడితే ఆయన జేరడాల నుంచి కడపొడ్లే ಪಾತೆರೊಲಿಯ ಸ್ವಲ್ಪ ಕೊರ್ಲಿ ಅಲ್ಲೇ ಎಸ ಅವಳು ಪೊಂಜೋಕುಲ್ನ ಫಾಸ್ಟ್ ಬಾಲ್ 5ರಿಂದ 8 ನೋವುಗೊಬ್ಬ ಬಾಕಿ ಆತನೆ ನಮ್ಮೊಟ್ಟಿಗೆ ಶ್ರೀಯುತ ಭಾಮಿ ಜಗದೀಶನೈ ಇನ್ನಿತ ಮಿತ್ರಮೆದ ಚಾವಡಿ ಗಣ್ಯ ಓಲಗಾತಿರು ಅರೆಗೆ ಶ್ರೀಯುತ ಸಂತೋಷ್ ಕುಮಾರ್ ರೈ ನಳ್ಳಿಲು ಶಾಲದ ಮಾನಾದಿಗಡೆ ಎದ್ಕೊಂಡೊಂದುಲ್ಲೇರು ಐನೇರ್ದು ಎನ್ಮ ಮುಂಟದ ಪೊಂಜೋಕುಲ್ನೇಡೆ ಅಣ್ಣ ರಟ್ಟೆ ಸ್ಪರ್ಧೆ ಬಾಕಿ ಪುರುಷೋತ್ತಮಣ್ಣ ನಮ್ಮ ಚಾವಡಿಗೆ 1ನೇ ಕ್ಲಾಸ್ ಹಿಡಿದು 4ನೇ ಕ್ಲಾಸ್ದ ಜೋಕ್ಲೆಗೆ ನಡತಿನ ಪಾಸಿಂಗ್ ದ ಬಾಲ್ಡ್ ವಿಜೇತೆ ಆಯ್ನಂಚಿನ ಯಶಿಕಾ ಪುಟಾಣಿ ಯಶಿಕಾ ನಮ್ಮೊಟ್ಟುಗುಲ್ಲಲ್ಲ ಅಲ್ಲಿನ ಚಾವಡಿಗೆ ಎತ್ಕೊಂಡೊಂದುಲ್ಲೆ ಅಲ್ಲಿಗೆ ಬಹುಮಾನನ್ನು ಕೊರಡು ಪನ್ಪಿನಂಚಿನ ಭಿನ್ನ ಮಂತದುಲ್ಲೆ ಓಕೆ ಓಕೆ ದಣೊಂಜಿ ಅಣ್ಣ ಪ್ರೈಸ್ ಕೊರಳ್ಯಾ ಕೊರಳಿ 1ನೇರ್ದು 4ನೇ ಮುಟ್ಟದ ಪೊಂಜೋಕುಲು 1ರಿಂದ 4ನ ಹುಡುಗಿಯರು ಲಿಂಬೆ ಚಮಚ ಪ್ರಾರ್ಥನಾ ಫಸ್ಟ್ ಹಂಸಿಕಾ ಬೆದ್ರಾಳ ಸೆಕೆಂಡ್ ನೀವೆಲ್ಲಿದ್ರು ನೀವು ಪ್ರೈಸ್ ತಗೊಳ್ಳಿಕ್ಕೆ ಬರಬೇಕು. ಪ್ರಾರ್ಥನಾ ಲಿಂಬೆ ಚಮಚದಲ್ಲಿ ಪ್ರಥಮ ಪ್ರಾರ್ಥನಾ ಮನ್ಮತರೆ ಐನೇರ್ದು ಎನ್ಮ ಸ್ಪರ್ಧೆಲು ಮುಗಿಯೊಂದು ಬರ್ತಂಡು ಅಂಚದು 9 ಪದರಾಡಿದ ಒಂದು ಲೀಸ್ಟ್ ನಲ್ತು ಕಡಪಡ್ಲೆ 9ನೇ ಕ್ಲಾಸ್ ಹಿಡ್ದು 12ನೇ ಕ್ಲಾಸ್ ಮುಟ್ಟ ಓಮಾತ ಗೊಬ್ಬುಂಡು ಐನೊಂಜಿ ಲೀಸ್ಟ್ ಮಲ್ತ ಇಡೆ ಕಂಡು ಕಡಪಡ್ಲೆ ಮಾಸ್ಟ್ರಿಗೆ ಕಡಬಡು ಬಣ್ಣ ಐತೆ ಇಂದೆವರ ಓದೋನ್ಪೆ ನೆನಪಿಪಡು 9 12ನೇ ತರಗತಿ ಜೋಕ್ಲೆಗೆ ಮಡಿಕೆ ಹೊಡೆಯುವ ಸ್ಪರ್ಧೆ ಕಂಬಲ 3 ಜನ ಗೂಟ ಓಟ ಹಿಂಬದಿ ನಡಿಗೆ ಲಿಂಬೆ ಚಮಚ ಅತ್ತ ಅವು ಉಂಡು ಅವು ಕಡಪಟ್ಟಿರ್ದು ಐನು ಪಣ್ಣೆ ಆವು ತುಲೆ 5ರಿಂದ 8ನೇ ಕ್ಲಾಸ್ ತಕ್ಕಲ ಜೋಕುಲ್ನ ಹಿಂಬದಿ ಓಟ ಪಿರ ಬಲಿಪೇರೆ ಚೂರು ಪಿರಬಲೆ ಅಣ್ಣ ಅಕ್ಕನಕ್ಲೆ ಪಿರಬಲೆ ಹಲೋ ಜೋಕುಲ್ ಪ್ರಿನ್ಸಿಪಲ್ ಓ 2 ಜನ ಗೌರವ ಅನ್ನುತ್ತರಿಗೆ ನಮ್ಮ ಮಾನಾದಿಗೆ ಮಲ್ಪೆರಗುಲ್ಲ ಸರಿ ನಿಕುಲನ ಗಮನ ಉಪ್ಪಡು
ಚಾವಡಿಡೆ ಓಲಗಾಯನಂಚಿನಕ್ಲು ಮಾನಾದಿಗದ ಮನೆಟು ಓಲಗಾಯನಕ್ಲು ಶ್ರೀ ವಸಂತ ನಲಿಕೆ ಅಂಚನೆ ಶ್ರೀಯುತ ಸುರೇಶ ಚೋಮ ನಲಿಕೆ ಅಕಲೆಗೆ ಮಾನಾದಿಗದ ಗೌರವನು ಕೊರ್ರೆಗೊಳ್ಳ ಶ್ರೀಯುತ ವಸಂತ ನಲಿಕೆ ಅಭಿನಂದನ ಪತ್ರ. ಮಾನ್ಯರೇ, ಶ್ರೀ ವಸಂತ ನಲಿಕೆ ಕಲ್ಲೇಗ ಇವರು ಶ್ರೀ ತುಕ್ರ ನಲಿಕೆ ಮತ್ತು ಜಾಕು ದಂಪತಿಗಳ 5ನೇ ಮಗನಾಗಿ 1972ರಲ್ಲಿ ಜನಿಸಿದರು. 9ನೇ ತರಗತಿಯಲ್ಲಿ ತನ್ನ ವಿದ್ಯಾಭ್ಯಾಸವನ್ನು ಮೊಟಕುಗೊಳಿಸಿ ತನ್ನ ತಂದೆಯೊಂದಿಗೆ ದೈವಾರಾಧನೆಯ ವೃತ್ತಿಯಲ್ಲಿ ತನ್ನನ್ನು ತೊಡಗಿಸಿಕೊಂಡು ದೈವ ನರ್ತನ ಪರಿಣಿತಿಯನ್ನು ಪಡೆದಿರುತ್ತಾರೆ. ಪುತ್ತೂರು, ಬಂಟ್ವಾಳ, ಸುಳ್ಯ, ಬೆಳ್ತಂಗಡಿ ಮತ್ತು ನಮ್ಮ ಜಿಲ್ಲೆಯ ತಾಲೂಕುಗಳಲ್ಲದೆ ಕಾಸರಗೋಡು, ಮಡಿಕೇರಿ ಹೀಗೆ ಅನೇಕ ಕಡೆ ದೈವ ನರ್ತನ ಸೇವೆಯನ್ನು ಮಾಡಿ ಪರಿಣತಿಯನ್ನು ಪಡೆದಿರುತ್ತಾರೆ. 1996ರಿಂದ 2021ರವರೆಗೆ ದೀರ್ಘಕಾಲ ಕಲ್ಲೇಗ ಶ್ರೀ ಕಲ್ಕುಡ ದೈವಸ್ಥಾನದಲ್ಲಿ ಕಲ್ಕುಡ ದೈವದ ನರ್ತನ ಸೇವೆಯನ್ನು ಮಾಡಿದ ಹೆಗ್ಗಳಿಕೆ ಇವರದ್ದಾಗಿದೆ. ತಮಗೆ ಮತ್ತು ತಮ್ಮ ಕುಟುಂಬಕ್ಕೆ ಪುತ್ತೂರು ಶ್ರೀ ಮಹಾಲಿಂಗೇಶ್ವರ ದೇವರು ಸಕಲ ಸೌಭಾಗ್ಯಗಳನ್ನಿತ್ತು ಕರುಣಿಸಲಿ ಎಂದು ಹಾರೈಸಿ ನೀಡುವ ಅಭಿನಂದನ ಪತ್ರ ಅಧ್ಯಕ್ಷರು ಮತ್ತು ಸರ್ವ ಸದಸ್ಯರು, ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು. ಹಾಗೆಯೇ ವೇದಿಕೆಯಲ್ಲಿ ಸನ್ಮಾನದಾಸನವನ್ನು ಸ್ವೀಕಾರ ಮಾಡಿರುವ ಇನ್ನೋರ್ವ ಗಣ್ಯರು ಶ್ರೀ ಸುರೇಶ್ ಚೋಮ ನಲಿಕೆ. ಅಭಿನಂದನ ಪತ್ರ. ಮಾನ್ಯರೇ, ಶ್ರೀ ಸುರೇಶ ಚೋಮ, ಶ್ರೀ ಸುರೇಶ ನಲಿಕೆ ಕಲ್ಲೇಗ ಇವರು ಶ್ರೀ ಕುಟ್ಟಿ ನಲಿಕೆ ಮತ್ತು ಪಾಚು ದಂಪತಿಗಳ 3ನೇ ಮಗನಾಗಿ 1960ರಲ್ಲಿ ಜನಿಸಿರುತ್ತಾರೆ. ಪ್ರಾಥಮಿಕ ಶಾಲೆಯಲ್ಲಿಯೇ ತನ್ನ ವಿದ್ಯಾಭ್ಯಾಸವನ್ನು ಮೊಟಕುಗೊಳಿಸಿ ತನ್ನ ತಂದೆಯವರೊಂದಿಗೆ ದೈವಾರಾಧನಾ ವೃತ್ತಿಯಲ್ಲಿ ತನ್ನನ್ನು ತೊಡಗಿಸಿಕೊಂಡಿರುತ್ತಾರೆ. ದೈವಾರಾಧನೆಯ ಕ್ಷೇತ್ರದಲ್ಲಿ ಪರಿವರ್ತನೆಯ ಪರ್ವಕಾಲದ ನಂಬಿಕೆ ಹಾಗೂ ಪದ್ಧತಿಗೆ ಚ್ಯುತಿ ಬಾರದಂತೆ ಹೊಸತನದ ದೈವ ನರ್ತನ ಕಾರ್ಯಕ್ಕೆ ಹೊಸತನವನ್ನು ತಂದುಕೊಟ್ಟ ಹಿರಿಮೆ ಶ್ರೀಯುತರಿಗೆ ಸಲ್ಲುತ್ತದೆ. ಸುರೇಶನೆಂಬ ಹೆಸರಿದ್ದರೂ ಇವರ ತಾತ ಚೋಮಜ್ಜ ಎಂಬುದಾಗಿ ದೈವ ನರ್ತನದಲ್ಲಿ ಪ್ರಸಿದ್ಧಿಯನ್ನು ಪಡೆದುಕೊಂಡಿರುವುದರಿಂದ ಅವರ ಹೆಸರಿನಿಂದಲೇ ಶ್ರೀಯುತರು ಪ್ರಸಿದ್ಧಿಯನ್ನು ಪಡೆದರು. ಅನೇಕ ಕಾಲದಿಂದ ಶ್ರೀ ಕ್ಷೇತ್ರ ಕಲ್ಲೇಗದಲ್ಲಿ ಕಲ್ಲುರುಟಿ ದೈವದ ನರ್ತನ ಸೇವೆಯನ್ನು ಮಾಡಿರುವ ಕೀರ್ತಿ ಇವರದ್ದಾಗಿದೆ. ನಾಟಿ ವೈದ್ಯರಾಗಿಯೂ ಪ್ರಸಿದ್ಧರಾಗಿರುವ ಇವರು ಪ್ರಸ್ತುತ ತನ್ನ ಮಗನಿಗೆ ದೈವ ನರ್ತನ ಸೇವೆಯನ್ನು ಕೊಟ್ಟು ವಿಶ್ರಾಂತ ಜೀವನ ನಡೆಸುತ್ತಿದ್ದಾರೆ. ತಮಗೆ ಮತ್ತು ತಮ್ಮ ಕುಟುಂಬಕ್ಕೆ ಪುತ್ತೂರು ಶ್ರೀ ಮಹಾಲಿಂಗೇಶ್ವರ ದೇವರು ಸಕಲ ಸೌಭಾಗ್ಯಗಳನ್ನಿತ್ತು ಕರುಣಿಸಲಿ ಎಂದು ಹಾರೈಸಿ ನೀಡುವ ಅಭಿನಂದನ ಪತ್ರ ಅಧ್ಯಕ್ಷರು ಮತ್ತು ಸರ್ವ ಸದಸ್ಯರು, ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು. ಚಾವಡಿಡೆ ಓಲಗಾಯನಂಚಿನ ಶ್ರೀಯುತ ಸುರೇಶ ಬುಕ್ಕ ಶ್ರೀ ವಸಂತ ನಲಿಕೆ ಅಕುಲೆಗೆ ಮಾನಾದಿಗದ ಗೌರವ ಶ್ರೀಯುತ ಭಾಮಿ ಜಗದೀಶ್ ನಾಯ್ಕರು ಮಲ್ಪಡು ಪನ್ಪಡೆಂಚಿನ ಭಿನ್ನಯನು ಮಂತೊಂದುಲ್ಲೆ ಕಲ್ಲೇಗದ ಪ್ರಸಿದ್ಧವಾಯಿನಂಚಿನ ದೈವ ಕ್ಷೇತ್ರ ಕಲ್ಲೇಗಡ್ ಸೇವೆ ಕೊರೊಂದಿಪ್ಪುನಂಚಿನ ಶ್ರೀ ಸುರೇಶ ಬೊಕ್ಕ ವಸಂತ ನಲಿಕೆ ಅಕುಲೆಗೆ ಮಾನಾದಿಗದ ಗೌರವ ಒಂಜಿ ಸರ್ತಿ ನಮ್ಮ ಜೋರಾಯಿನ ಕೈತಾಟಿನ ಕೊರಡಣ್ಣ. ದೈವಾರಾಧನಾ ಕ್ಷೇತ್ರಡು ಸೇವೆ ಕೊರೊಂದುಪ್ಪುನಂಚಿನ ಶ್ರೀಯುತ ಚೋಮ ನಲಿಕೆ ಬೊಕ್ಕ ಶ್ರೀ ವಸಂತ ನಲಿಕೆ ಅಕುಲೆಗೆ ನಮ್ಮ ಕೆಸರಡು ಒಂಜಿ ದಿನದ ಈ ಕಾರ್ಯಕ್ರಮಡು ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು ಮುಗುಲು ಸಮರ್ಪಣೆ ಮಲ್ಪುನಂಚಿನ ಈ ಕಾರ್ಯಕ್ರಮಡು ಮಾನಾದಿಗದ ಗೌರವ. ಹೇಳಿ ಪಾತ್ರೊಲಿ. ಒಂಜಿ ರಿಸಲ್ಟ್ ನಿಗಲು ಕೊಡ್ತಾರ ಜರ ಗೊತ್ತುಜಿ. ಒಂಜಿ ಹಿಡಿದು 4ನೇ ಮುಟ್ಟದ ತಿರಗದ ವಾಲಿಬಾಲ್ ರಿಸಲ್ಟ್ ಕೊಡ್ತಾರ. ಅವು ಇಜ್ಜೆ ಅಲ್ಲದ ತುಲಲಿ ಹಿಂಬದಿ ಓಟ 1-4 ಮಕ್ಕಳಿಗೆ ಇಲ್ಲಲ್ಲ. ಉಂಡು ಉಂಡು ಆತನ ಗೇಮ್ ಆತನ ಗೊಬ್ಬ ಆತನ 1-4 ಹುಡುಗರದ ಉಂಡು ಗೇಮ್ಸ್ ಆತನ ರಿಸಲ್ಟ್ ಕೊಡ್ತಾರ. ನಮ್ಮ ಅಣ್ಣ ನಮ್ಮ ಏನಿತ್ತ ಕೆಸರಡು ಒಂಜಿ ದಿನದ ಕಾರ್ಯಕ್ರಮದ ಚಾವಡಿಗೆ ಉದ್ಯಮೇಲಾಯನಂಚಿನ ಶ್ರೀಯುತ ಶಿವರಾಮ ಆಳ್ವರ ಬೈದರು ಅರೆನ ಕೂಟಗೂ ಮೋಕೆಡೆ ಎದ್ಕೊನೊಂದುಲ್ಲ.
ಪೊಂಜೋಕುಲೆಲ್ಲ ಕೊಡ್ತುಜಾರು ಆಂಜೋಕುಲೆಲ್ಲ ಕೊಡ್ತುಜಾರ ತೋಜೋಡು ಬೊಕ ಮಡಕೆಡೆ ಇದು ಅವೊಂಜಿ ಕೊಡ್ತಾರ ನವೀನ್ ಅಣ್ಣ ಪಲ್ಲಣ್ಣ ಏನಣ್ಣ ಓ ಓ ಕಂಡಗೊಂತೆ ಟೈಮ್ ಕೊರಡು ನಿಗ್ಲಿ ಅಂದಂದು ಅವ ಪಾತಿರ್ಲಿ ಬಾರಿ ಬಂಗ ಪುಂಡಿಜಂಡ ನನ್ನ ಇತ್ತೆ ಬರ್ಸ ಬುಡ್ತುಂಡು ಎಲ್ಲೆಲ್ಲೇ ಜೋಕ್ಲೇನು ಪೂರ ಅವರ ಮುಗಿಪುಗ ನೀನು ಈಜೇಜಿ ಎಂಕಲ ಟೈಮ್ ಕೊರ್ಪ ಅಣ್ಣ ವೇದಿಕೆಡು ಗಣ್ಯರು ಬನ್ನಾಗ ತನ್ನ ಮಾನಾದಿಗೆ ಅನಗ ನಿಕ್ಲು ಒಂಜಿ ಚೂರು ಸಾಕಾರ ಕೊರಿಯರ್ ನಾಡು ಬೊಕ್ಕ ಕಂಡ ನಿಖಿಲನವಿ ಅವು ಕಂಡ ಚಂದ್ರಣ್ಣ ನಿಖಿಲೆಡೆ ಇಪ್ಪಾಡು ಇನಿ ಬಯ್ಯ ಮುಟ್ಟ ಕಂಡ ನಿಖಿಲೆಗೆ ಬಯ್ಯ ಮುಟ್ಟ ಅವಕಾಶ ಕೊರಡು ನಿಗ್ಲಿ ಅವಳು ಲಿಸ್ಟ್ ಬತ್ತನಣ್ಣ ಮನ್ಮತನ್ನ ಲಿಂಬೆ ಪುಲಿ ಓಟದಕ್ಲು ಬೈದರಿಗೆ ಏರು ಏತನೇ ಕ್ಲಾಸ್ದಲ್ಲಿ ಲಿಂಬೆ ಬುಲಿ ಅವು 4ನೇ ಕ್ಲಾಸ್ ದಾಗ 4ನೇ ಕ್ಲಾಸ್ ಪುತ್ರಕ್ಕೆ ಎಲ್ಲಿ ಇಶಾನ್ ಭವಿಷ್ಯ ಪ್ರಾರ್ಥನಾ ಪ್ರಾರ್ಥನಾ ಪ್ರಾರ್ಥನಲ್ಲ ಅಂಶಿಕ ಬೆದ್ರಲಾತಿ ಒರ್ಮನೆ ಕ್ಲಾಸ್ ಅದ 12ನೇ ಕ್ಲಾಸ್ ಮುಟ್ಟ ಜೋಕ್ಲೆಗ್ ಕಮ್ಮಲ ಓಟ 3 ಜನ ಗೂಟ ಓಟ ಹಿಂಬದಿ ಓಟ ಲಿಂಬೆ ಚಮಚ ಸುರುಕು ಹೋಗೋ ಬೋನ್ಪುಗ ಲಿಸ್ಟ್ ಮಂತರ ಹೊರಪಲ್ನ ನಲ್ಬಾರ್ದೆ ಕಂಬಲ 3 ಜನ ಓಟ ಕಮ್ಮಲ ಓಟಗ್ 3 ಜನ ಟೀಮ್ ಅಂತ ಬರಡು ಬೇಗ ಅಂಚನೆ ಕಂಡದ ಮಿತ್ತಿಪ್ಪು ನಂಚಿನ ಪುನಿಟಿತ್ತು ನಂಚಿನ ಮಾತ ನಮ್ಮ ಬಿನ್ನೆರ್ನಾಗ್ಲು ಹೊರ ಕಣ್ಣು ಜಪ್ಪೋಡು ದೇವಣ್ಣ ಕಣ್ಣೋಡು ಜನ ಕಮ್ಮಿ ಉಂಡು ಮಿತ್ತು ಜನ ಜಾಸ್ತಿ ಉಂಡು ಮನ್ಮತೇರ್ಲ ಜತ್ತಂಡೆ ನಾನು ಹೆಂಗ್ ತೋಜೊಂದುಂಡು ಯಾರು ಜಪ್ಪು ಇರುತ್ತೆ ತುಲೆ ಅವು ಕಂಡದ ಮಿತ್ತು ಉಂಟು ನಂಚಿನ ಮಾತ ಜಪಡ ಓಡಾತೆ ಆರು ಕಂಡಡು ತೀರ್ಥ ಜತ್ತಂಡ ಐಕೊಂಜಿ ದೇಕೇನೇ ಬೇತೆ ಆರ್ನ ಕೆಲವು ಪಾಳ್ದನದ ವಿಚಾರ ಅವು ಪೂರ ತೀರ್ಥಿತನ ಮಾತ್ರ ಬರ್ಪಣೆ ಅವು ಮಿತ್ತಿತ್ತನ ಬರ್ಪುಜಿ ದಯ ಗೊತ್ತುಂಡಿ ಈ ಕಂಡದ ಮಣ್ಣದ ನೀರು ಸರಿರೋಗ ಒಯ್ತುಂಡ ಮಾತ್ರ ಅವು ನೆನಪಾಪನಾರೆ ಈಗಲೇ ಮರಪುಜಿ ನೆನೆಪುಂಡು ಮಾಸ್ಟ್ರೆ ಸುರುತ್ತ ಗೊಬ್ಬವು ಒಂದು ಕಂಬಲ 3 ಜನ ಪ್ರೈಸ್ ಅವಳು ಲಿಂಬೆ ಚಮಚ ಮಂತೊಂದು ನವೀನ್ರೆ ಪ್ರೈಸ್ ಕೊರ್ಪರ ಪ್ರಾರ್ಥನಾ ಫಸ್ಟ್ ಲಿಂಬೆ ಚಮಚ ಹಂಸಿಕ ಬೆದ್ರಾಲ ಸೆಕೆಂಡ್ 2 ಕೊರ್ಲಿ ಶಿವತ ಶಿವರಾಮ ಆಳ್ವೇರು ಈ ಒಂಜಿ ಬಹುಮಾನವನ್ನು ಕೊರಡು ಪಂಡಪನ ಭಿನ್ನ ಮಂತದಲ್ಲ 9 ರಿಂದ 12 100 ಮೀಟರ್ ಓಟ ವರ್ಷ ರಿಷಿಕ ಬೆದ್ರಾಳ ಸೆಕೆಂಡ್ ರಿಷಿಕ ಬೆದ್ರಾಳ ವರ್ಷ ಸಾಮೆತಡ್ಕ ಫಸ್ಟ್ ಬರೋದುಳ್ಳೇರಿ ಆ ಸ್ಟೆಪ್ಪುಡು ಕುಳ್ಳೇರೆ ಬಳ್ಳಿ ಅನ್ನ ಜೋಕ್ಲೆ ನಾಲ್ಪಾರ್ದು ಒಂಜಿ ಲಕ್ಕ ಅವರ ನಿಖಿಲ್ ಸ್ಟೆಪ್ಪುಡು ಕುಲ್ಲ ಜೋಕ್ಲೆ ನೋಡಿ ವಾಲಿಬಾಲ್ ಆಡುವ ಮಕ್ಕಳು ಸ್ವಲ್ಪ ಆಚೆ ತಗೊಂಡೋಗಿ ಪ್ರೈಸ್ ಕೊಡ್ದ ಹಲೋ ಅಜ್ಜಿ ಬತ್ತೀರಿ ಒಂಜಿ ಹಾ ತುಲಿಯು ಒರ್ಮರ್ದು 12ನೇ ಕ್ಲಾಸ್ ಲಿಂಬೆ ಚಮಚಗೆ ಏರ್ ಮಾತ ಪಾಲ್ ಪಡೆ ಪರ ಬೇಗ ಪಡು ಜೋಕುಲು ಬಾಯಿಡ್ ಲಿಂಬೆ ಪುಳಿ ತೀರ್ದು ಉಂತುದೇರು ಬಾಡಿ ಲಿಂಬೆ ಬುಳಿ ಅತ್ತಿ ಚಮಚಟ್ ಲಿಂಬೆ ಬುಳಿ ಕರೆಕ್ಟ್ ಅರೆ ತೋಜಿ ನಡ್ಸುತ್ತಿರು ಲಿಂಬೆ ಚಮಚಗೆ ಏರ್ ಮಾತ ಪಾಲ್ ಪಡೆ ಪರ ಬೇಗ ಬರಡು ಪೊಂಜೋಕುಲು ಒಂಜಿನ ಹಿಡಿದು 4ನೇ ಮಟ್ಟದ ಆಂಜೋಕುಲು ಯಶ್ವಿನ್ ಬಕ್ಕ ಮನ್ವಿತ್ ಹಲೋ ಬರಡು ಯಶ್ವಿನ್ ಬಕ್ಕ ಮನ್ವಿತ್ ವಿಜಿತಣ್ಣ ಮಾಸ್ಟರ್ ಐದು ಒರ್ಮೋರ್ದು ಪದ್ರಾಡು ನಾನು ಒರ್ಮೋರ್ದು ಪದ್ರಾಡು ಆಂಜೋಕುಲ್ನ ಸ್ಪರ್ಧೆ ಶುರು ಮಲ್ಪುವ ಪೊಂಜೋಕುಲಿಗೆ ಹೋಗು ನೆಕ್ಸ್ಟ್ ಆಂಜೋಕುಲೆಗ್ಲ ಅಂಚಿನವೇ ಸ್ಪರ್ಧೆ ಪೂರ ಅತ್ತ ಕಂಬಲ ಓಟ ಮಲ್ಪಕ ನೆಕ್ಸ್ಟ್ ಕಂಬಲ ಓಟ ಗೂಟ ಓಟ ಹಿಂಬದಿ ಓಟ ಲಿಂಬೆ ಚಮಚ ಆಂಜೋಕುಲೆಗ್ಲ ಉಂಡು ಮಡಕೆ ಒಡೆಯುವುದಲ್ಲ ಉಂಡು ಒರ್ಮೋರ್ದು ಪದ್ರಾಡು ಕಮ್ಮಲ ಓಟಾಗಿ ಏರ್ ಮಾತ ಪಾಲ್ ಪಡೆ ಪರ ಬೇಗ ಕಂಡದಾತರೆಕ್ ಬೋಡು ಹಲೋ ಏನಿತ್ತ ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು ಸಮರ್ಪಣೆ ಮಲ್ತೊಂದು ಪುನಃ ಕೆಸರಡು ಒಂಜಿ ದಿನದ ಕೂಟಗು ಚಾವಡಿಗೆ ಬಿನ್ನೆರಾದ ಬೈದಿನಗಳು ಶ್ರೀಯುತ ರತನ್ ನಾಯ್ಕ್ ಕರ್ನೂರು ಅರಣೆ ಚಾವಡಿಗೆ ಮೋಕೆಡೆ ಎತ್ಕೊಂಡೊಂದುಲ್ಲ ಅಂಚನೆ ಶ್ರೀಯುತ ಪ್ರಶಾಂತ್ ಶೆಣೈ ಅರೆಲ್ಲ ಚಾವಡಿಗೆ ಮೋಕೆಡೆ ಎತ್ಕೊಂಡೊಂದುಲ್ಲ
ಶ್ರೀಯುತ ನಿತಿನ್ ಪಕ್ಕಳ ನಮ್ಮೊಟ್ಟಿಗೊಳ್ಳಿರು ಆರೆಲ್ಲ ಚಾವಡಿಗೆ ಮೋಕೆಡಿ ಎತ್ಕೊಂಡೊಂದಿಲ್ಲ. ಹಲೋ ನನ್ನ 9ರಿಂದ 12 ಆಂಜೋಕುಲ್ನ ಸ್ಪರ್ಧೆ ಪ್ರಾರಂಭ ಆಪುಂಡು ಆಡೆಗೆ ಒಂದು ಸ್ವಯಂ ಸೇವಕರೆಲ್ಲ ವಿಜಿತ್ ಅಂಪೈರ್ ಉಳ್ಳೇರ ಒಂಜೋಕುಲ್ನ 9ರಿಂದ 12 ಪಿರ ಬಲಿ ಬರ ಹಿಂಬದಿ ಓಟ ಬೇಗ ಟೈಮ್ ಇಜ್ಜಿ. ಹಲೋ ಇತ್ತಂಜಿ ಬಹುಮಾನ ವಿತರಣೆ ಮಂತೊಂದುಲ್ಲ. ಒಂದಿನ ಹಿಡ್ದು 4ನೇ ಕ್ಲಾಸ್ದ ಜೋಕುಲೆನ ವಯೋಮಿತದ ಜೋಕುಲೆನ ಪೊಣ್ಣು ಜೋಕುಲೆನ 100 ಮೀಟರ್ ಓಟುಡು ಬಹುಮಾನ ಪಡೆತಿನಕಲು ಸುರುತ ಬಹುಮಾನ ವರ್ಷ ಅರೆಗೆ ಶ್ರೀಯುತ ನಿತಿನ್ ಪಕ್ಕಳಿರು ಬಹುಮಾನ ವಿತರಣೆ ಮಲ್ಪಡು ಪನ್ಪಣಿಸಿನ ಭಿನ್ನಯ ಮಂತೊಂದುಲ್ಲೆ. 1ನೇ ಕ್ಲಾಸ್ ಹಿಡ್ದು 4ನೇ ಕ್ಲಾಸ್ದ ಜೋಕುಲೆನ 100 ಮೀಟರ್ ಓಟದ ಸ್ಪರ್ಧೆಡು ಗೆಂದಿನಂಚಿನ ವರ್ಷ ಅಲೆಗೆ ಸುರುತ ಬಹುಮಾನ ಅಂಚನೆ ರಿಷಿಕಾ ಅಲೆಗೆ ರಡ್ಡನೆ ಬಹುಮಾನ ಒಂಜಿ ಸರ್ತಿ ಜೋರಾಯಿನ ಕೈತಾಟಿನ ಕೊರಡು ಪನ್ಪಣಂಚಿನ ಭಿನ್ನಯನು ಮಂತೊಂದುಲ್ಲೆ. ಈಗ ಈತನೇಡ ಬೇತೆ ಸ್ಪರ್ಧೆ ಆತ ನವೀನರೆ ಮನ್ಮತೆರೆ ಈತ ನಮ್ಮ ಒಂಜಿ ಗೂಟ ಓಟ ಮಲ್ಪಗ ಬತ್ತನಕ್ಲೆ ಒಂಜಿ ಖುಷಿ ಆವಡತ ಒಂಬರ್ತು ಪದ್ರಾಡೆ ಮುಂಟದ ಗೂಟ ಓಟ ಈತ ಶುರು ಮಲ್ಪ ಅಂಚಾದ ಜೋಕುಲು ರೆಡಿ ಆವಡು ಗೂಟ ಓಟಗು ಒಂಬರ್ತು ಪದ್ರಾಡೆ ಮುಂಟದ ಜೋಕುಲು ರೆಡಿ ಆವಡು ಆಂಜೋಕ್ಲೆ ಅವೊಂಜಿ ತೂಪನಕ್ಲೆಗಳು ಒಂಜಿ ಖುಷಿ ಆಪುಂಡು ಅಂಚಾದ ಗೂಟನೆ ನಂದಿಕೇಶ್ವರದ ತಂಡದಾಗ್ಲೆ ರೆಡಿ ಮಾಡ್ತೊಂದುಲ್ಲೆ. ಕುಡೊಂಜಿ ಬಹುಮಾನ ವಿತರಣೆ ಮಲ್ತೊಂದುಲ್ಲ. ಲಿಂಬೆ ಚಮಚ ಓಟ 1ನೇ ಕ್ಲಾಸ್ ಹಿಡ್ದು 4ನೇ ಕ್ಲಾಸ್ದ ಜೋಕುಲೆನ ಆನು ಜೋಕುಲೆನ ಲಿಂಬೆ ಚಮಚ ಓಟುಡು ಸುರುತ ಬಹುಮಾನ ಗೆಂದಿನಾಯೆ ಮನ್ವಿತ್ ಯಶ್ವಿನ್ ಚಾವಡಿಗೆ ಇರಣ ಎತ್ಕೊಂಡೊಂದುಲ್ಲ. ಶ್ರೀಯುತ ರತನ್ ನಾಯ್ಕ್ ಅರೆಗೆ ಬಹುಮಾನ ಕೊರಡು ಪನ್ಪಣೆ ಭಿನ್ನಯ ಮಂತೊಂದುಲ್ಲೆ. ಯಶ್ವಿನ್ ಬೊಕ್ಕ ಮನ್ವಿತ್ 1ನೇ ಕ್ಲಾಸ್ ಹಿಡ್ದು 4ನೇ ಕ್ಲಾಸ್ದ ಜೋಕುಲೆನ ಲಿಂಬೆ ಚಮಚ ಓಟುಡು ಬಹುಮಾನ ಗೆಂದಿನಂಚಿನ ರಡ್ಡು ಜೋಕುಲು ಸುರುತ ಬಹುಮಾನ ಯಶ್ವಿನ್ ರಡ್ಡನೆ ಬಹುಮಾನ ಮನ್ವಿತ್. ಕಂಬಲ ಓಟಾಗ ಪೊಂಜೋಕುಲ್ನ ರತನಣ್ಣ ಒಂಜಿ ಬಹುಮಾನನು ಪಟ್ಟುಡು ಶ್ರೀಯುತ ರತನ್ ನಾಯ್ಕ್ ಆರು 1ನೇ ಕ್ಲಾಸ್ ಹಿಡಿದು 4ನೇ ಕ್ಲಾಸ್ ಜೋಕುಲ್ನ ಲಿಂಬೆ ಚಮಚ ಓಟದ ಬಹುಮಾನನು ರಡ್ಡನೆ ಬಹುಮಾನ ಮನ್ವಿತ್. ನವೀನಣ್ಣ ಪಲ್ಲಣ್ಣ ಒಂದ್ ನಿಮಿಷ. ಒರ್ಮೋಡ್ದು 12ನೇ ಕ್ಲಾಸ್ ಮುಟ್ಟ ಇಂಬದಿ ಓಟ ಪೊಂಜೋಕುಲ್ನ ಏರಣ್ಣ ಪಾಲ್ ಪಾಡೆ ಪುನಕ್ಲಿಂತ ದಯಮಂತ ಬೇಗ ಬರೋಡು ಇಡಿ ಕಂಬಲ ಓಟ ಈ ಗೂಟ ಓಟಡ ಅಂಜೋಕುಲೇಟ್ ಹೊರ ಬುಟ್ನಾಗ ಎನ್ಮ ಜನನ ಬುಡಿಯರ ಅಪ್ಪಡಿ ಎನ್ಮ ಕಂಬೌಂಡು ಅಂಚಾದ ಆ ಜೋಕುಲು ರೆಡಿ ಕಂಬಲ ಓಟಗ ದಯಮಂತದ ಬೇಗ ರಡ್ಡು ಜೊತೆ ಮಾತ್ರ ಪುಣೆ ಎಂಗ್ಲೊಂಜಿ 2 ನಿಮಿಷದ ಕಾಲ ಅವಕಾಶ ಕೊರ್ಪ ಪಾಲ್ ಪಾಡೆ ಪುನಕ್ಲು ದಯಮಂತ ಬೇಗ ಬರೋಡಿಡಿ. ಒಂಜೆ ಎನ್ಮ ವಾಲಂಟಿಯರ್ಸ್ ಬೋರ್ಡು ಎನ್ಮ ಕಂಬಗು ಎನ್ಮ ವಾಲಂಟಿಯರ್ಸ್ ಬೋರ್ಡ್ ಎಂಕ್ಲೆಗಿತ್ತೆ ಗೂಟ ಓಟಗು ಹಲೋ ಕಂಡಡಿತ್ತಿನ ಕಲೆಗೆ ಒಂಜಿ ಸೂಚನೆ 15 ನಿಮಿಷ ಬಾರಿ ಪೂರ್ಲದ ಒಂಜಿ ಡಿಜೆದ ವ್ಯವಸ್ಥೆ ಉಂಡು ನಿಕ್ಲು ಮಾತೆರ್ಲ ಕನ್ನದ ಮಿತಿ ಇತ್ತಿನಕಲು ಮಾತ ಕಂಡಗ ಜಪ್ಪುಡು 15 ನಿಮಿಷಗೆ 12:30 ಗಂಟೆಗೆ ಸರಿಯಾದ ಡಿಜೆದ ವ್ಯವಸ್ಥೆನ ಮಲ್ಪ ಒಂದು 5 ಎನಮನೆ ಮಟ್ಟದ ಜೋಕುಲೆಗೆ ಆನ್ ಜೋಕುಲ್ನ ಪ್ರೈಸ್ ಕೊರ್ಪ ದಯದಿ ಬರಡು ಪ್ರಮೋದ್ ನಗರ ದಕ್ಷ ರಕ್ತೇಶ್ವರಿ ಕಟ್ಟೆ ಪಾಸ್ ದ ಬಾಲ್ 5ನೇ ಕ್ಲಾಸ್ ಹಿಡಿದು 2ನೇ ಕ್ಲಾಸ್ ಮುಟ್ಟದ 5ರಿಂದ 8ರ ತರಗತಿಯ ಹುಡುಗರದು ಫಸ್ಟ್ ಪ್ರಮೋದ್ ನಗರ ಸೆಕೆಂಡ್ ದಕ್ಷ ರಕ್ತೇಶ್ವರಿ ಕಟ್ಟೆ. ಹಲೋ ಓ ಮನ್ಮತಣ್ಣ
ನಮ್ಮ ಸಾರ್ವಜನಿಕರಿಗೆ ಒಂದು ವಿಶೇಷವಾದ ಗೊಬ್ಬನು ದೀತ ನಿಧಿ ಶೋಧನೆ ಬಂಗಾರದ ನಾಣ್ಯನು ಗೆಂದು ನಂಚಿನ ಒಂಜಿ ಸದಾವಕಾಶ ಉಂಡು ಸಾರ್ವಜನಿಕರಿಗೆ ಒಂಜಿ ಪವನದ ಅಂದಂದು ಒಂಜಿ ಪವನದ ನಂದು ಗೊತ್ತಿಜ್ಜಿ ಬಂಗಾರದ ನಾಣ್ಯ ಅಂತೂ ಗ್ಯಾರಂಟಿ ಪಂಡೇರು ಧನು ನಮ್ಮ ಕಲ್ಲೆಗ ಧನು ಪಂಡೇರು ಒಂಜಿ ಒಂಜಿ ಪವನದಾಗೆ ಬಂತುಂಡ ಮನ್ಮತಿರು ಚಟ್ಟಿಡೆ ಬರ್ಪೇದಾರ ಅಂದು ಅದು ಯಾಣ ಚಟ್ಟಿದೆ ಪುಡದಿದ್ದೆ ಈರಲ್ಪ ಅದನ್ನ ಮೈಕಬುಡು ಪರದ ಪಣ ಹೆಂಗೆ ಆ ಪ್ರೈಸ್ ತೆತ್ತೊಂಡ್ರೆ ಜೋಕುಲು ಬರಡು ಅದಷ್ಟು ಬೇಗ ಬರಬೇಕು. ಮತ್ತೊಂದು ಮಜೀನ್ ಕಾರ್ಜಾಲ್ ಮನ್ವಿತ್ ಮಾಡಾವ್ 100 ಮೀಟರ್ ಓಟ. ದಕ್ಷ ರಕ್ತೇಶ್ವರಿ ಕಟ್ಟೆ ದಕ್ಷ ಇನ್ನಿತ ಸಮಾರೋಪ ಸಮಾರಂಭದ ಗೌರವೋಪಸ್ಥಿತಿ ಪಡೆಪಿನಂಚಿನ ಶ್ರೀಯುತ ಯಶ್ ಮಕಾಡಿಯ ಉದ್ಯಮಿಲು ಅರು ಚಾವಡಿಗೆ ಬೈದರೆ ಅರಿನ ಮೋಕೆಡು ಇನ್ನಿತ ಕೂಟ್ರಿಗೆ ಎತ್ಕೊಂಡು ಶ್ರೀಯುತ ಬಾಲಕೃಷ್ಣ ಗೌಡ್ರು ಅರೆಗೆ ಶಾಲದ ಮಾನಾದಿಗೆಡು ಎತ್ಕೊಂಡು ಪಂಚನ ಭಿನ್ನಯನು ಮಂತೊಂದುಲ್ಲ. ಮಧ್ಯಾಹ್ನ ಸರಿಯಾದ 1 ಗಂಟೆಗೆ ಬಂಗಾರದ ನಿಧಿನ ನಾಡುನಂಚಿನ ಅವಕಾಶವನ್ನು ಸಾರ್ವಜನಿಕರಿಗೆ ಕೊಡ್ತಾ ಮಧ್ಯಾಹ್ನ ಸರಿಯಾದ 1 ಗಂಟೆಗೆ ನಿಧಿತ ನಾಡ್ಯರ ಅವಕಾಶ ಉಂಡು ಸಾರ್ವಜನಿಕರನ್ನ ಗಮನಗು 9 ರಿಂದ 12 ಹೊರಮನೆ ಕ್ಲಾಸ್ 12 ಕ್ಲಾಸ್ 12ನೇ ಕ್ಲಾಸ್ ಮಟ್ಟದ ಜೋಕುಲು ಆಂಜೋಕುಲು ಕಂಬಲ ಓಟಗ ಕಂಡದ ಈ ತಾರೀಕು ಬರಡು ಬೇಗ ಅಂಜನೆ 9 ರಿಂದ 12 ಪೊಂಜೋಕುಲ್ನ ಗೂಟ ಓಟ ತುಲೆ ಕಂಡದ ನಡುಟು ಐಕೆ ತಯಾರು ಮಂತೊಂದುಲ್ಲೇರಿ ಇತ್ತೊಂದು ಪ್ರೈಸ್ ಕೊರಡು ಐನು ಯಶ್ಮಕಾಡಿಯ ಉದ್ಯಮಿ ಇರು ಕೊರಡು ನಾನು ಕೇನೋನ್ವಾ ಐನೆಡ್ದು ಏನ್ಮನೆ ಬಿಟ್ಟದ ಪಾಸ್ ದಿ ಬಾಲ್ ಫಸ್ಟ್ ಪ್ರಮೋದ್ ನಗರ ಸೆಕೆಂಡ್ ದಕ್ಷ ರಕ್ತೇಶ್ವರಿ ಕಟ್ಟೆ ಫಸ್ಟ್ ಪ್ರಮೋದ್ ನಗರ ಸೆಕೆಂಡ್ ದಕ್ಷ ರಕ್ತೇಶ್ವರಿ ಕಟ್ಟೆ 100 ಮೀಟರ್ ಓಟ 100 ಮೀಟರ್ ಓಟ ಮಾಜಿನ್ ಕಾರ್ಜಾಲ್ ಸೆಕೆಂಡ್ ಮನ್ವಿನ್ ಮಾಡಾವ್ ಕಂಬಲ ಓಟ 9 ರಿಂದ 12 ಚೂರು ಉದ್ದದಿತ್ತು ಅಲ್ಲಿ ಕಂಬಲ. ಹಲೋ ಓ ಆಂಜನಗ್ಲ ಅಟ್ಟಿ ಮಡಿಕೆ ಸ್ಪರ್ಧೆಡು ಭಾಗವಹಿಸಿನ ತಂಡಲು ಆಯ್ನಾಥ್ ಬೇಗನ ಬಡ ಮುಲ್ಪ ಪುದರ್ ಕೋಡ್ ಮಾಡೋದು ಕೇನೋದು ಲೆಂಕಲ 10 ಜನತ ತಂಡ ಓಕೆ ನೋಡಿ ಐನೆಡ್ದು ಎರಮನೆ ಮುಟ್ಟದ ಪೊಂಜೋಕಲ್ನ ಪ್ರೈಸ್ ಗೊರ್ಪ ಐನೆಡ್ದು ಎರಮನೆ ಮುಟ್ಟದ ಪೊಂಜೋಕಲ್ನ ಪ್ರೈಸ್ ಗೊರ್ಪ ದಯದಿ ಬರಡು ಪಾಸ್ ದಿ ಬಾಲ್ ಶ್ರುತಿ ಎಸ್ ನಾಯ್ಕ್ ಸೆಕೆಂಡ್ ಗೌತಮಿ ಶೇವಿರೆ ಫಸ್ಟ್ ಶ್ರುತಿ ಎಸ್ ನಾಯಕ್ ಮನ್ಮತನ ಓ ಎಂಕಲಿದು ಗೂಟ ಓಟ ಒಂಜಿ ಆ ಜೋಕ್ಲೇನ್ ಗೂಟ ಓಟ ಬುಟ್ನಾಗ ಆ ಜೋಕ್ಲೇನ್ ಒಂತೆ ಬರಿಕದಿಯೋನ್ಲೆ ದಯಮಣ್ಣ ನಾಂಡ ಲಾರಿ ದಡಿಕೆ ಲಿಂಬೆದಿ ಲೆಕ್ಕವ ಆ ಜೋಕ್ಲು ಬುರಿ ಅಕ್ಲ ಮಿದ್ದು ಕಾರ್ ದಡಿಕೆ ಬುರ್ಂಡ ಇದೆ ಪೊಂಜೋಕಲಡಿ ಇಪ್ಪುಂಡೆ ಆಜಿ ಜನ ಮಲ್ಲೇಜಿ ಆ ಸ್ಪರ್ಧೆಗೆ ಆಜಿ ಕಂಬ ಪಾಡ್ದ ಅಲ್ತ್ ಬೈತೊಂದು ಬರ್ತದೆ 10 ಸುತ್ತು ಬರ್ತದೆ ಪಿರಾಡೆ ಪೋಡು 10 ಕಮ್ಮಿ ಆಯ್ಜ ಏರೆಗೆ ಸುತ್ತು ಇರೇ ಕಮ್ಮಿ ಆತಿ ಆಗ್ಲಕ್ಕೆ ತಿರುಗುನ ಐಕೆ 10 ಸುತ್ತು ಉಂಡು ಅಲ್ಲೂ ವಾಲಂಟಿಯರ್ಸ್ ಒಂದು ದಿಪ್ಪೇರು ಅಕ್ಕಲೆ ಕಡಿಮೆ ಸುತ್ತು ತಿತ್ತಂಡ ಫೌಲ್ ಕೊರ್ಪೇರು ಸುತ್ತು ಕಮ್ಮಿ ಆಯರ ಬಲ್ಲಿ ಸುತ್ತು ಏರೆಗಳ ಕಮ್ಮಿ ಆಯರ ಬಲ್ಲಿ ಈರು ಚೂರು ಜಾಗ್ರತೆ ಉಪ್ಪಡಲ್ಪ ಸುತ್ತು ಲೆಕ್ಕ ಮಲ್ಪಡಿರು ಸ್ಪರ್ಧೆದಾಗಲೇ ಗಮನಿಸವಡು ನಿಕ್ಕಲೆ 10 ಸುತ್ತು ತುಗಿನೇ ಮುಗುಳು ಲೆಕ್ಕ ಮಲ್ಪೇರು ಮೂಲು ವಾಲಂಟಿಯರ್ಸ್ ಒಂಜು ವೇಳೆ ನಿಕ್ಕಲೆ ಎನ್ಮ ಸುತ್ತುದು ಆಡೆ ಪೈರ್ನ ನಿಕ್ಕಲೆ ಫಸ್ಟ್ ಹತ್ತು ನಿಕ್ಕಲೆ ಫೌಲ್ 10 ಸುತ್ತು ನಕ್ಲೆ ಆಡೆ ಪೋಡ್ ಅಂಚೆ ಗೊತ್ತಿಪ್ಪ ಹಾಕ್ಲಿಗೆ ಅಣ್ಣ ನಮ್ಮ ಪನ್ಪುಣೇನು ಪನ್ನುಡತ್ತ ಆವ್ ಐದರಿಂದ 7 ಆ ಪೊಂಜೋಕಲ್ನ ಮಡಿಕೆ ಒಡೆಯಿನ ಸ್ಪರ್ಧೆ ಶುರುವ ಒಂದು ನಂಜದ ಪೋಳಿ ಅವನ್ ಸ್ಪರ್ಧೆ ಬಾಕಿ 5 ರಿಂದ 8 ಅನ್ನವು ಅಂದ 5 ರಿಂದ 8 5 ರಿಂದ 8 ಪುರುಷೋತ್ತಮಣ್ಣ ಜೋಕಲ್ ಬಾಕಿ ಇಲ್ಲರೆ ಪುರುಷಣ್ಣ ನಮ್ಮ ಇನಿತ ಕೆಸರಡು ಒಂಜಿ ದಿನದ ಕಾರ್ಯಕ್ರಮಗೂ
ಪುಗರ್ತದ ತುಳುನಾಡ ಕಲಾವಿದೆ ರವಿ ರಾಮಕುಂಜ ಬೈದೇರು ಅರಣ ಚಾವಡಿಗೆ ಮೋಕೆಡೆತ್ಕೊನೊಂದುಲ್ಲ ರಂಗಭೂಮಿ ಬುಕ್ಕ ಚಲನಚಿತ್ರ ರಂಗುಡು ಮಲ್ಲ ಪುದರಾಯಿನ ರವಿ ರಾಮಕುಂಜ ಅರಣ ಮೋಕೆಡೆ ಎತ್ಕೊನೊಂದು ಅರೆಗೆ ಶಾಲದ ಮಾನಾದಿಗೆ ಶ್ರೀಯುತ ಉಜ್ವಲ್ ಪ್ರಭುಗಳು ಹಿಡಿದು ರವಿ ರಾಮಕುಂಜ ಒಂಜಿ ಬಾರಿ ಪೊರ್ಲದ ಪೆರ್ಮೆದ ಕಲಾವಿದೆ ಒಂಜಿ ರಡ್ಡ್ ಕಾಮಿಡಿ ಡೈಲಾಗ್ ಇರು ಪನೋಡಣ್ಣ ಪೋಪನ ದುಂಬು ಪನೋಡೆ ಇಜಿನ ಬಾರಿ ಬರ್ಲಾಬು ಜೋ ಅದೇ ಬರ್ಲಾಬಣ್ಣ ಬರ್ಲಾಬು ಇರು ಪನೋಡು ಬಕ್ಕ ಸೀದಾ ಅಂಜನಿ ತುರ್ಕ ಬಾರಲ್ಲಿ ಇತ್ತೇನೆ ಪನ್ ಬರ ಇತ್ತಾನ ಬರ ಬಲೆ ಬಲೆ ಸೋಕು ಸೋಕಾವಡು ಆರೆ ಡೈಲಾಗ್ ಪನ್ಮನ ಪಡ್ತರು ಮುಳು ಗೂಟ ಓಟ ಉಂತ ಬುಡೋಡ್ಜಿ ಹೊರ ಉಂತಲೆ ಡೈಲಾಗ್ ಏನೇರ ಡೈಲಾಗ ಅರ್ ಬಣ್ಣಗನೆ ನಮಗೆ ತಿಳಿಪು ಗನ ಬಂಡು ಅದು ಆತಾರ ಕಾಮಿಡಿ ಯಾರು ಜಬ ಅಂಚನ ಮಾಂತೇರವರ ಅರೆ ಒಂಜಿ ಕ್ಲಾಪ್ ಕೊರ್ಲೆ 9ರಿಂದ 2 ಗೂಟ ಓಟ ಹುಡುಗಿಯರ ವಿಭಾಗದ ಪಂಜೋಕುಲ ವಿಭಾಗದ ಆರು ಕಾಮಿಡಿ ಮಲ್ಬಿಡ್ದು ಜಾರೇ ಒಂಜಿ ಕಾಮಿಡಿ ಎಂಗ್ಲಿಗೆ ಅಂಚಾದ ಆರೆಗೆ ಒಂಜೇ ಮುಕ್ಕಾಲೆಗೆ ಕುಡ್ಲಾಗೆತ್ತೊಡಿಗೆ ಇರೆ ಒಂಜೆ ಮುಕ್ಕಾಲೆ ಕುಡ್ಲಾಗೆತ್ತೊಳಿ ದಯಪಣ್ಣ ನನ್ನ ಫ್ಲೈ ಓವರ್ ಎಪ್ಪುಣಿತೆ ಸೀದಾ ಹೋಗುಣಿ ಒಂಜಿ ಬೋರ್ಲ ಕಾಮಿಡಿ ಅವಡೆ ಅರೆ ಡೈಲಾಗ್ ಆಯ್ ಪೆಟ್ಟಿ ಮುಳು ಗೂಟ ಓಟ ಶುರು ಆಪಡು ಜೋಕ್ ಲಂಚ್ ಬಳಿ ಅಲ್ಲಿ ತೋಜಡು ಮಾತೆರೆಗಳ ಬಳಿಪಡು ಮಾಂತೆರೆಗಳ ನಮಸ್ಕಾರ ಒಂದು ಜಸ್ಟ್ ಚೂರು ಕೆಬಿಗೋರ್ಲೆಗೆ ಪಾತೆರಡು ಮುಡಿಚ ಪಾತೆರ್ಲೆ ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು ಮಕ್ಕಳು ಆಸ್ಟರ್ ನಡಪಣಂಚ ಯು ಆರ್ ಪ್ರಾಪರ್ಟೀಸ್ ಪುತ್ತೂರು ಬೊಕ್ಕ ಸಿಲ್ಸರ್ ಫ್ರೆಂಡ್ಸ್ ಸಂಬತನಕ ಕುಂಕುಮ ಅಸೋಸಿಯೇಟ್ಸ್ ಮಕ್ಕಳ ಮುತ್ತಾಲಿಕ ನಡಪಣಂಚನ ಈ ಕೆಸರುಗದ್ದೆ ಕ್ರೀಡಾಕೂಟ ಪ್ರಥಮ ವರ್ಷದ ಕೆಸರುಗದ್ದೆ ಕ್ರೀಡಾಕೂಟ ಈ ಕಾರ್ಯಕ್ರಮಕ್ಕೆ ಮತ್ತೆ ಈಗ ಮಸ್ತ್ ಖುಷಿ ಆಂಡ್ ದೆಬಣ್ಣ ಒಂಜಿ ಸಂಘ ಒಂಜಿ ಸಂಸ್ಥೆ ಮಲ್ಪೊಡ್ದಂಡ ಭಾರಿ ಕಷ್ಟ ಉಂಡು ಒಂಜಿ ಸಂಘ ಮಲ್ತದ ಒಂಜಿ ವರ್ಷ 2 ವರ್ಷ ಪೋನಗನೆ ಅಯ್ನ ಉಲಾಡಿ ಕೆಲವು ವೈಮನಸ್ಸು ಸುರ ಆಪುಂಡು ಅರ್ಧಡೆ ಸಂಘ ಪೊಲಿಪಿನಲ್ಲ ಚಾನ್ಸ್ ಉಂಡು ಈ ಪ್ರಥಮ ವರ್ಷದ ಈ ಕ್ರೀಡಾಕೂಟ ಇಂಚನೆ ನನ್ನಲೆ ಬುಲೆದು 100 ವರ್ಷ 1000 ವರ್ಷ ಮುಟ್ಟ ಈ ಕ್ರೀಡಾಕೂಟ ಇಂಚನೆ ಕೆಸರಡೊಂಜಿ ದಿನ ಕಾರ್ಯಕ್ರಮ ನಡಪಡ ಬಂದು ಎನ್ನ ದೇವಡ ನಟ್ಟೊಂದುಲ್ಲ ಮಸ್ತ್ ಖುಷಿಯ ಒಂದುಂಡು ಒಂಜಿ ಕಲಾವಿದಾಗ ಕೊರ್ಪುನಂಚಿನ ಮಾನಾಧಿಕ ಮುಲ್ಪದ ಈ ಸಂಘ ಸಂಸ್ಥೆದ ಮಾಂತ ಪದಾಧಿಕಾರಿನಕ್ಕೆಲ್ಲ ಕೊರ್ತೇರು ಒಂದು ಎಂಕದಿಕ್ಕನ ತುಳುನಾಡದ ಮಾಂತ ಕಲಾವಿದರಿಗೆಲ್ಲ ಕೊರ್ಪುನಂಚಿನ ಮಾನಾಧಿಕ ಬಣ್ಣದ ಎನ್ನೊನ್ಪೆ ಎಂಗೆ ಜಾಸ್ತಿ ಮೈಕ ಬತ್ತು ಪಾತಾರ ದೇವಣ್ಣ ನಮ್ಮ ಮೋನೆಗೆ ಬಣ್ಣ ಬಾಡ್ದು ಎಲ್ಲ ಆ್ಯಕ್ಟಿಂಗ್ ಮಾಡ್ಕೊಂಡು ಹತ್ತದ ಮೈಕ ಬತ್ತು ಪಾತಾರ ಒಂಚೂರು ನಡ್ಗುಂಡು ಕೈಕಾರ ನಿಕ್ಲೆ ಬೋರ್ಡ್ದಂಡ ಒಂಚೂರು ಡೈಲಾಗ್ ಬೋರ್ಡ್ದಂಡ ಪನ್ನೊಲ್ಲಿ ಊಟ ಊಟ ಆವೊಂದುಂಡು ಜೋಕಲ್ನ ಪನ್ನೊಳ್ಳಿಯಾ ಪಲ್ಲೆ VIP ಲಾಸ್ಟ್ ಬೆಂಚ್ ಫಿಲ್ಮ್ ಎಲ್ಲ ತೂತಾರ VIP ಲಾಸ್ಟ್ ಬೆಂಚ್ ತೂತಿಜಾರ ಹೊರತು ಲೈಟ್ ಯಾನೊಂದು ಮಾಸ್ಟರ್ ರೋಲ್ ಮಲ್ತದೆ ಆ ಬೌಲರ್ ಸರ್ ಎಚ್ಚಮ್ಮನ ರೋಲ್ ಮಲ್ತಾರೆ ಯಾನ ಕ್ಲಾಸ್ ರೂಮ್ ನಿದ್ರೆ ತೂಕೊಂದಿಲ್ಲ ಜೋಕ್ಲೆಗೆ ಪಾಠ ಮಲ್ಪನ ಬದಲು ಅಪ್ಪಗ ಬೌಲರ್ ಸರ್ ಏನೊಂಜಿ ಪಾತರಿಕೆ ಏನು ಪೇರು ಸರ್ ಇದು ದಾಣೆ ಕಣ್ಣು ಕೂರು ನಂದು ಅಪ್ಪಗ ಬೌಲರ್ ಸರ್ ಏನಂಚ ಪನ್ಪ ಬಂಡ ಪಣ್ಣ ನಂಬಾರೆ ಮಾಸ್ಟರ್ ರಾತ್ರಿ ಬುಡಿದು ಜೆಪ್ಪರ ಬುಡ್ಬಿದಲ್ಲ ಮಾಸ್ಟರ್ ಒಂಜಿ ಗಲಿಗೆ ನಿದ್ರೆಜ್ಜಿ ಗಡಿ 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 ಕುಟ್ಟನು ಮಾಸ್ಟರ್ ಇರು ಪಣ್ಣ ನಂಬಾರೆ ಮಾಸ್ಟರ್ ಇರ ಪಣ್ಣಗೆ ತೆಲಿಕೆ ಬರು ಇರ ನಂಬಿಕೆ ಬರೋಡ ಇರು ಒರ ಎನ್ನ ಬುಡಿದಿನೊಟ್ಟಿಗೆ ಜಪ್ಪೋಡು ಈತೆ ಬಂದು ಎರಡು ಜಾಸ್ತಿ ಡೈಲಾಗ್ ಬಣ್ಣಾರು ಬೆಲ್ಲಿ ಪನ್ಪುಜಿ ಸೊಲ್ಮೆಲಣ್ಣ ಸೊ 5ರಿಂದ 8 ಹುಡುಗರ ವಿಭಾಗದ ಹಿಂಬದಿ ಓಟ ಕಣ್ಣದೇ ತಾರೀಕು 2 5ನೇ ಕ್ಲಾಸ್ ಹೆಣ್ಮೆ ಕ್ಲಾಸ್ ಆಂಜೋಕುಲ್ನ ಪಿರ ಬಲಿ ಪೆರೆ ಪಾಲ್ ಪಡೆ ಪುನಗಲೆ ದಯಮಂತ ಕಂಡದಿ ತಾರೀಕು 2 ಸೊಲ್ಮೆಲು ರವಿ ರಾಮಕುಂಜ ಇರು ಕೇವಲ ರಂಗಭೂಮಿದ ಆಸ್ತಿ ಅತ್ತು ಎಂಕಲ ತುಳುವೇರ್ನ ತುಳುನಾಡದ ಮಲ್ಲ ಆಸ್ತಿ ಎಂಕಲ ರವಿ ರಾಮಕುಂಜ ಮತ್ತೆ ಸಿನಿಮಾ ರಂಗಕ್ಕೆ ಕಾರ್ದೀತಾರೆ ಭವಿಷ್ಯತ್ತಡೆ ಕನ್ನಡ ತುಳು ಸಿನಿಮಾದ ಒಟ್ಟುಗು ಒಂಜಿ ರಾಜ್ಯಾದ್ಯಂತ ಒಂಜಿ ಪ್ರಸಿದ್ಧಿ ಪಡೆಪುನಂಚಿನವರಿ ಕಲಾವಿದೆಯಾದ ಮೂಡ್ದು ಬಲೆ ಪಣಪನವು ಎಂಕಲ್ನ ಒಂಜಿ ಆಶಯ ಇರಗ ಸೊಲ್ಮೆಲ್ ಈ ಒಂಜಿ ಪ್ರೈಸ್ನೇ ಒಂಜಿ 2 ಪ್ರೈಸ್ ಕೊರಪ ಪ್ರೈಸ್ನ ದೆತ್ತು ನೋಡೋದು ಕೇಳೋಣ ಮನ್ಪುಲೆ ಒಂದು ಆಂಜೋಕುಲು ಬಲೆ 9ರಿಂದ 16 ಮಟ್ಟದ ಆಂಜೋಕುಲು ನಿಗಲ ಗೂಟ ಓಟಗ ಗೂಟ ರೆಡಿ ಆತು ಬಲೆ ಇಂಚಿ 3 ಅಡೆ ಬೋಲೆ 9ರಿಂದ 12 ಊಟ ಓಟಗೇರು ಬಾಲ್ ಪಡೆ ಪರ ಬೇಗ 5 ಕಂಡದಿ ತಾರೀಕು 2 ಅಂಚನೆ 5ರಿಂದ 8 ಹಿಂಬದಿ ಓಟಗ ಏರು ಬಾಲ್ ಪಡೆ ಪರ ಜೋಕುಲು ಬೇಗ 2 ಹಲೋ ಆಂಜೋಕುಲೆ ಪಣಿ ದೂರ ಬಾಡು
ಚಾವಾಡಿಡೆ ಒಂಜಿ ಮಾನಾದಿಗದ ಲೇಸು ಮಲ್ಪೆರಗೊಲ್ಲ ನಿರೂಪಕೀರ್ನ ಗಮನಗು ಶ್ರೀಯುತ ಚಂದ್ರಶೇಖರ ಗೌಡ ಅರಣ ಮಾನಾದಿಗದ ಮನೆಟ್ಟು ಕುಲ್ಲ ಒಂದುಲ್ಲೆ ಶ್ರೀಯುತ ಚಂದ್ರಶೇಖರ ಗೌಡ ರಾಜೇಶನ್ ಜನ ಜಾಸ್ತಿ ಇಲ್ಲ ತುಲೆ ಅಲ್ಲಿ ಕಂಬದಾತೆ ತುಲೆ ಆಜಿ ಜನ 5ನೇ ಕ್ಲಾಸ್ ಹಿಡ್ದು 8ನೇ ಕ್ಲಾಸ್ದ ಜೋಕ್ಲೆನ ಪಾಸ್ ದ ಬಾಲ್ಡ್ ಸುರುತ ಬಹುಮಾನ ಪಡೆಯಿನಾರು ಗೌತಮಿ ಅಂಜನೆ 2ನೇ ಬಹುಮಾನ ಪಡೆಯಿನಾರು ಶ್ರುತಿ ಆರೆಗೆ ಮಾನಾದಿಗದ ಗೌರವ ಬಹುಮಾನ ವಿತರಣೆ ಅವ್ರು ಜೋಕುಲೇನು ಪಿರವಿರ ಬಲಿಪುನೆಗ ಚೂರು ದೂರ ದೂರ ಉಂತಲೆ ಯಾಕಡೆ ಚೂರು ಸಮಸ್ಯೆ ಅಂಡ್ ಮೇಲ್ ಮೇಲ್ 5ನೇ ಕ್ಲಾಸ್ ಹಿಡ್ದು 8ನೇ ಕ್ಲಾಸ್ದ ಜೋಕುಲೆನ 100 ಮೀಟರ್ ಓಟುಡು ತುಲೆ ಅವಳು ಸುರುತ ಇನಾಮು ಗೆಂದಿನಾರು ಮಾಜಿಮ್ ಕಾರ್ಜಾಲ್ ಸೆಕೆಂಡ್ ಬಹುಮಾನ 2ನೇ ಬಹುಮಾನ ಪಡೆಯಿನಾರು ಮನ್ವಿನ್ ತುಲೆ ಹಿಂಬದಿ ಓಟಾಗ ರಟ್ಟ ಟೀಮ್ ಅಲ್ತು ಬಿಡ್ಲೆ ಅಣ್ಣ ಮನ್ವಿನ್ ಮಾಡಾವು ಸೆಕೆಂಡ್ ಟೀಮ್ ಅಂತ 2ನೇ ಬಹುಮಾನ ಪಡೆತೀರು ಸೊ ಆಂಜೋಕುಲ್ನ ಗೂಟ ಓಟ ಒರ್ಮನೆ ಹಿಡ್ದು 16ನೇ ಕ್ಲಾಸ್ ಮುಟ್ಟ 1ನೇ ಕ್ಲಾಸ್ ಅದು ಸೆಕೆಂಡ್ PU ಮುಟ್ಟ ಅವಳು ಗೂಟಾಗ ಸುತ್ತು ಬಂದಾಗ ಕರೆಕ್ಟ್ ಲೆಕ್ಕ ಮಲ್ಪೋಡು ಹಲೋ ಹಾಂ ಅಣ್ಣ ಒಂಜಿ ಗೌರವ ಮಾನಾದಿಗೆ ಮಲ್ತದು ಬೊಕ್ಕ ನಿಖಲ್ ಪಾತಿರೋಡು ಹಾಂ ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು ಮುಕುಲನ ಆಸ್ಟ್ರೇಟ್ ನಡತೊಂದು ಪುನಂಚಿನ ಕೆಸರಡು ಒಂಜಿ ದಿನ ಕಾರ್ಯಕ್ರಮಗಳು ಅಭಿನಂದನೆ ಸ್ವೀಕಾರ ಮಲ್ಪೆರೆ ಪುನಗರು ಶ್ರೀಯುತ ಚಂದ್ರಶೇಖರ ಗೌಡ ಶ್ರೀಯುತ ಚಂದ್ರಶೇಖರ ಗೌಡ ಅರಣ ಅಭಿನಂದನಾ ಪತ್ರನು ನಿಖಲ್ನ ದುಮ್ಮುದಿ ಒಂದುಲ್ಲೆ ಮಾನ್ಯರೇ ಲಿಂಗಪ್ಪ ಗೌಡ ಮತ್ತು ಕಮಲ ದಂಪತಿಗಳ ಪುತ್ರನಾಗಿ ಜನಿಸಿದ ಇವರು 1ರಿಂದ 4ನೇ ತರಗತಿಯವರೆಗೆ ಮುರಾ ಶಾಲೆಯಲ್ಲಿ 5ನೇಯಿಂದ 7ನೇ ತರಗತಿವರೆಗೆ BEM ಶಾಲೆಯಲ್ಲಿ ಹಾಗೂ 8ರಿಂದ 10ನೇ ತರಗತಿವರೆಗೆ ಜೂನಿಯರ್ ಕಾಲೇಜ್ ಕೊಂಬೆಟ್ಟುವಿನಲ್ಲಿ ಶಿಕ್ಷಣವನ್ನು ಪಡೆದಿರುವ ಇವರು ಖಾಸಗಿ ಕಂಪನಿಯಲ್ಲಿ ವೃತ್ತಿಯನ್ನು ಮಾಡಿದ್ದೀರಿ. ಸದ್ರಿ 2002ರಿಂದ ಕಲ್ಲೇಗ ಕಲ್ಕುಡ ದೇವಸ್ಥಾನ ಮತ್ತು ಕಾರ್ಜಾಲು ಧೂಮಾವತಿ ದೇವಸ್ಥಾನದ ಚಾಕರಿಯನ್ನು ನಿರ್ವಹಿಸುತ್ತಿರುವ ಇವರು ಕಲ್ಲೇಗ ಟೈಗರ್ಸ್ ಸಂಸ್ಥಾಪಕ ದಿವಂಗತ ಅಕ್ಷಯ ಕಲ್ಲೇಗ ಇವರ ತಂದೆಯಾಗಿರುತ್ತಾರೆ. ಪ್ರಸ್ತುತ ಇವರು ತನ್ನ ಪತ್ನಿ ಮತ್ತು ಮಕ್ಕಳಾದ ಅಖಿಲ್ ಅಂಕಿತ್ ಇವರೊಂದಿಗೆ ಕಲ್ಲೇಗದಲ್ಲಿ ವಾಸ್ತವ್ಯ ಇರುವ ತಮಗೆ ಹಾಗೂ ತಮ್ಮ ಕುಟುಂಬಕ್ಕೆ ಪುತ್ತೂರು ಮಹತೋಬಾರ ಶ್ರೀ ಮಾಲಿಂಗೇಶ್ವರ ದೇವರು ಆಯುಷ್ಯ ಆರೋಗ್ಯ ಸಮೃದ್ಧಿಯನ್ನಿಟ್ಟು ಕರುಣಿಸಲಿ ಎಂದು ಹಾರೈಸಿ ನೀಡುವಂಥ ಅಭಿನಂದನಾ ಪತ್ರ ಅಧ್ಯಕ್ಷರು ಮತ್ತು ಸರ್ವ ಸದಸ್ಯರು ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು ಶ್ರೀಯುತ ಚಂದ್ರಶೇಖರ ಗೌಡ್ರಿಗೆ ಗೌರವ ಮಾನಾದಿಗೆ ಶ್ರೀಯುತ ಕಲಾವಿದರಾಯನಂಚಿನ ರವಿ ರಾಮಕುಂಜ ಗೂಟ ಓಟಾಡಿ ಏರು ವಿನ್ ಯಾರ ದಯಮಂತ್ರ ಇದೆ ಕಂಬದೆ ಪ್ಲೇ ಗೂಟ ಓಟ ಆಂಡದ ನಾನು ಬಾಕಿ ಇದ್ದದ್ದು ಬೇರೆಗಳ ಸೆಕೆಂಡ್ ರೌಂಡ್ ಉಂಟಾ ರೆಡ್ ರೌಂಡ್ ಉಂಟು ಸನ್ಮಾನ ಸ್ವೀಕಾರ ಮಲ್ತಿನ ಶ್ರೀಯುತ ಬಾಲಕೃಷ್ಣ ಗೌಡ್ರಗಳ ಅಂಚನೆ ಜೋಕುಲ್ನ ಹಿಂಬದಿ ಓಟ 5ರಿಂದ ಮಾನಾದಿಗೆ 8. ಮಲ್ತಿನಂಚಿನ ಶ್ರೀಯುತ ರವಿ ರಾಮಕುಂಜ ಅರೆಗಳ ಸೊಲ್ಮೆಲಿನ ಸಂದಾಯ್ತ ಮಂತೊಂದುಲ್ಲ ನಮ್ಮ ಚಾವಡಿಡು ಓಲಗಾಯನಂಚಿನ ಶ್ರೀಯುತ ರವಿ ರಾಮಕುಂಜ ಆರೆಗೆ ಶ್ರೀಯುತ ಪ್ರಸನ್ನ ಕುಮಾರ ಶೆಟ್ರು ನೆಂಪುದ ಕಾಣಿಕೆನ ಸಮರ್ಪಣೆ ಮಲ್ಪಡು ಪಂಪಣಂಚಿನ ಭಿನ್ನ ಏನು ಮಂತೊಂದುಲ್ಲೆ ಶ್ರೀಯುತ ಕಲಾವಿದರಾಯನ ರವಿ ರಾಮಕುಂಜ ಆರೆಗೆ ಪ್ರಸನ್ನ ಕುಮಾರ ಶೆಟ್ರು ಸಿಜ್ಲರ್ಸ್ ಪುತ್ತೂರು ಆರು ನೆಂಪುದ ಕಾಣಿಕೆನ ಸಮರ್ಪಣೆ ಮಲ್ಪಡು ಪಂಪಣಂಚಿನ ಭಿನ್ನ ಏನು ಮಂತೊಂದುಲ್ಲೆ ಅಂಚನೆ ನಿರ್ವಾಹಕರನ್ನ ರೆಫ್ರಿ ನಕಲ್ನ ಗಮನಗು ಪುರುಷಣ್ಣ ವಾಲಿಬಾಲ್ನ ಅಂಚನೆ ಬಲ್ಲದ ಪಂಥದ ಗೊಬ್ಬದ ಟೀಮು ರೆಡಿ ಆತನಿಗೆ ಅಂಚಾದುಪ್ಪನಾಗ ಐನೆ ವಾಲಿಬಾಲ್ನ ಶುರು ಮಲ್ಪಡು ಬಂದ್ಬಿಡಂಚನ ಎಂಕುಲನ ವಿನಂತಿ ಮಲ್ತೊಂದುಲ್ಲ ವಾಲಿಬಾಲ್ ಪಂದ್ಯಾಟವನ್ನು ಶುರು ಮಲ್ಪೊಲಿ ಗೂಟ ಓಟದ 2ನೇ ರೌಂಡ್ ಶುರುವಾತಂಡು ನನ್ನತ ಬಹುಮಾನ ಬುಕ್ಕ ಗೊರ್ಕ
ದಯಬಂಡ ಮಲ್ಲ ಜೋಕುಲು ಕಂಡೋಗು ಪ್ರೈದನ್ ಬತ್ತೊಂದು ಬರೋದಿಲ್ಲ ಇತ್ನಾಡ ಇಲ್ಲೇ ಜೋಕುಲ್ನ ಇಲ್ಲದಾಗ್ಲು ಪೂರ ಒಳ್ಳೇರಿ ಆಗ್ಲು ಬತ್ತೊಂದೇರಿ ಇತ್ತೆ ಮಲ್ಲ ಜೋಕುಲು ಕಂಡೋಗು ಕೊರ್ನ ಪ್ರೈದನ್ ಬತ್ತೊಂದು ಬರೋದಿಲ್ಲ ಬೊಕ ಪ್ರೈಸ್ ನಾಟ್ನ ಬೇಲೆ ಬಿಡ್ತಾರೆ ಗೂಟ ಬಟ್ಟ ಎಂಗ್ಲೊಟ್ಟಿಗೂ ಗೌರವಾನ್ವಿತ ಕರ್ನಾಟಕ ಫಾರೆಸ್ಟ್ ಡಿಪಾರ್ಟ್ಮೆಂಟ್ ಇದ ಆತ್ಮೀಯರು ಬಾರಿ ಎಡ್ಡೆ ಕ್ರಿಕೆಟ್ ಪ್ಲೇಯರ್ ಎಂಕಲ್ನ ಪ್ರವೀಣ್ ಶೆಟ್ಟರ್ ಎಂಕಲ್ನೊಟ್ಟಿಗೂ ಉಪಸ್ಥಿತಿ ಉಳ್ಳರು ಇರ್ನ ಇರುವಿಕೆಯನ್ನು ಗುರುತಿಸಾದ ಗೌರವಿಸಾದೆ ಅತ್ಯಂತ ಗೌರವಪೂರ್ವಕವಾದ ಪ್ರವೀಣ್ ಶೆಟ್ಟರೇನೆ ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು ಈ ಕೂಟಗೆ ಮೋಕೆಡಿ ಎದುಕೊನ್ನುವ ಒರಿ ಬಾರಿ ಪೊರ್ಲುದ ಕ್ರಿಕೆಟ್ ಆಟಗಾರ ಅದು ಬಾರಿ ಪೆರ್ಮೆದ ಇತ್ತದ ಮುರಣಿದ ಒಂಜಿ ಮಲ್ಲ ಕ್ರಿಕೆಟ್ದ ಕೂಟಡ್ಲ ಜಾತಿ ಭಾಗವಹಿಸೈನಾರ್ ಅಶೋಕ್ ನೆಕ್ರಾಜ ಎಂಕಲ್ನೊಟ್ಟಿಗೂ ಪ್ರಸ್ತುತ ಕರ್ನಾಟಕ ರಾಜ್ಯದ A1 ದೇವಸ್ಥಾನ ಪಣಪಣಂಜಿನ ಪುಗರ್ತೆ ಉಪನಂಜಿನ ಕುಕ್ಕೆ ಸುಬ್ರಹ್ಮಣ್ಯ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿದ ಸದಸ್ಯರಾಯನಂಚಿನ ಗೌರವಾನ್ವಿತ ಅಶೋಕ್ ನೆಕ್ರಾಜ ಉಳ್ಳರು ಇರ್ನ ಇರುವಿಕೆಯನ್ನು ಗುರುತಿಸಾದ ಗೌರವಿಸಾದೆ ಈ 1ನೇ ವರ್ಷದ ಕೆಸರದ ಕೂಟದ ಗೊಬ್ಬುಗು ಮೊಕ್ಕೆ ಎದುಕೊನ್ನುವ ಅಂಜನೆ ಎಂಗಳೊಟ್ಟಿಗೆ ಪ್ರವೀಣ್ ಶೆಟ್ಟರ್ ಉಳ್ಳರು ಇರ್ನ ಇರುವಿಕೆಯನ್ನು ಗುರುತಿಸಾದ ಗೌರವಿಸಾದೆ ಮೊಕ್ಕೆ ಎದುಕೊನ್ನುವ ಗೂಟ ಓಟದ ಫೈನಲ್ ಆಯರ ಉಂಡಿತ್ತೆ ಬಾರಿ ಪೊರ್ಲುದ ಒಂಜಿ ಗೊಬ್ಬವು ಗೂಟ ಓಟದ ಫೈನಲ್ ರೌಂಡ್ ದಯಮಲ್ತದೆ ಅವಳು ಜೋಕುಲು ಚೂರು ಬರಿಕ ಬೋಡು ಅಣ್ಣ ಪುರುಷರೇ ಈರೊಂಜಿ ವಾಲಿಬಾಲ್ದ ಪಿಕ್ಚರ್ಸ್ ಮಾಡ್ಲಿ ದಯಪಂಡ ವಾಲಿಬಾಲ್ 14 ಟೀಮ್ ಉಂಡು ಈತೆ ಈರು ಸುರುಮಲ್ದಿ ಜಾರ್ನ ಗಂಟೆ ಒಂಜ ಒಂದು ಬತ್ತಂಡಿ 4 ಗಂಟೆ ಮುಗಿಯುಜಿ ದಯಗ ನಿನ್ನ ಬೊಕ ಬಲ್ಲದಕ್ಕ ಲೈಟ್ ಉಪ್ಪೇರು ಅವಕ್ಕೆ ಬಡದ ಒಂಜಿ ರಿಕ್ವೆಸ್ಟ್ ಇರಡ ಐನತ್ ಬೇಕು ದಯಪಂಡ ಬಯ್ಯಗ ಅಟ್ಟಿ ಮಡಿಕೆಗಳ ನಮಗೆ ಸಮಸ್ಯೆ ಆಪಣವು ಬಕ್ಕ ಇತ್ತದಾಲ ಗೊತ್ತಾ ಬಕ್ಕ ಸಮಸ್ಯೆ ಆಪಣವು ರಾಧಾಕೃಷ್ಣ ರೆಫ್ರಿ ಅವರು ಬನ್ನಿ ಈ ಇತ್ತೆ ವಾಲಿಬಾಲ್ ನೀವು ಸ್ಟಾರ್ಟ್ ಮಾಡ್ತಾರನ ಅಟ್ಟಿ ಮಡಿಕೆಗೆ ಅಕ್ಲ ಬತ್ತ ಸೇರ್ಬೇರೆ ಈಜಿಂದ ನಾವು ಫೈನಲ್ ಆನಾಗ ಅಕ್ಲಿಗೆ ಅವಕಾಶ ಇಜ್ಜಂದೆ ಆಪಣ ಐಕ್ ಬಡದು ಇತ್ತೆ ನಮಗೆ ಗೊತ್ತಾಪುಜಿ ಲಾಸ್ಟಿಗೆ ನಾವು ಕೈ ಕರ ಹಾಕೊಂಡ್ರ ಒಂಜಿ ರಿಕ್ವೆಸ್ಟ್ ನಿಕಲ್ಟ ಅವೇ ಎಸ್ ಪಾಡ್ಬಾ ಎಂಕಲ್ನೊಟ್ಟುಗಿತ್ತಿನ ತುಳು ರಂಗಭೂಮಿದ ಕಲಾವಿದೆ ಸಿನಿಮಾ ಕ್ಷೇತ್ರದ ಸಾಧಕೆ ರವಿ ರಾಮಕುಂಜ ಅನ್ಯ ಕಾರ್ಯಕ್ರಮದ ನಿಮಿತ್ತ ವೇದಿಕೆಯನ್ನು ಬುಡ್ದು ನಿರ್ಗಮಿಸ ಒಂದಲ್ಲಿ ವೇದಿಕೆಯನ್ನು ಗುರುತಿಸಾದ ಗೌರವಿಸ ಒಂದು ಅತ್ಯಂತ ಪ್ರೀತಿ ದಿಂಜಿದಿ ಇರೇನೆ ಬುಡು ಉಡಲ್ದು ಬುಡ್ದು ಕೊರೋದಲ್ಲ ನೋಡಿ ಆ ಜೋಕುಲಿಡ ಪಲ್ಲೆ ಆ ಎಲ್ಲಿಯ ಜೋಕುಲಿ ಇಪ್ಪನ ಸೈಡ್ ಮಲ್ಲ ಜೋಕುಲು ಬಳಿಪುವೇರು ಪಾಪ ಆ ಜೋಕುಲ್ನ ಬಾಯಿಗೆ ಕಣ್ಣಿಗೆ ಬರಮೂಳು ಮಂಡ್ರಟ್ನ ಆ ಜೋಕುಲನ್ ಚೂರು ಬಳಿಪುನಾಗ ತೂವಲ್ ನಾವು ಅಕ್ಲು ಬೈಲ್ತೊನ್ನ ಅತ್ತು ಮೀನೊಂದು ಪೋಯಿನ ಗೂಟ ಓಟ ಹೆಚ್ಚಿನ ಮುಖ ಡ್ರೋನ್ ತುದು ಪನೋಡತಿ 5ನೇ ಕ್ಲಾಸ್ 8ನೇ ಕ್ಲಾಸ್ ಜೋಕುಲ್ನ ಆಂಜೋಕುಲ್ನ ಲಿಂಬೆ ಚಮಚಕ್ ಏರ್ ಮಾತಾ ಪಾಲ್ ಪಡೆಪರ ಬೇಗ ಕಂಡದ 5 ತಾರೀಕು ಬರಡು 5ನೇರ್ದಿ ಎಲ್ಮ ಆಂಜೋಕುಲು ಲಿಂಬೆ ಚಮಚ ಓಟಾಗ ಬೇಗ ಇನ್ನಿತ ಈ ಕೂಟದ ಮತ್ತರ್ಮದ ಚಾವಡಿಗೆ ಶ್ರೀಯುತ ಮನೋಹರ್ ರೈ ಆನೆ ಮಜಲ್ ಅರೇನು ಮೂಕೆ ಹಿಡಿದುಕೊನೋದಿಲ್ಲ ಶ್ರೀಯುತ ಮನೋಹರ್ ರೈ ಆನೆ ಮಜಲ್ ಅರೆಗೆ ಉಜ್ವಲ್ ಪ್ರಭುಕುಲು ಶಾಲದ ಮಾನಾದಿಗೆ ಹಿಡಿದುಕೊಂಡು ಬಂದ್ಬಿಡಂಚಿನ ಭಿನ್ನ ಏನು ಮಂತೊಂದುಲ್ಲೆ ನವೀನ್ರೆ ವಾಲಿಬಾಲ್ ದ ಪಿಕ್ಚರ್ಸ್ ಮಾಡುವ ಅದನ್ನ ಕಾಪೆರೆಜ್ಜಿ ವಾಲಿಬಾಲ್ ದ ಪಿಕ್ಚರ್ಸ್ ಸ್ಟಾರ್ಟ್ ಬಂದದ್ದು ಇತ್ತೆ ಮ್ಯಾಚ್ ಸ್ಟಾರ್ಟ್ ಮಾಡ್ತಾರೆ 2 ನಿಮಿಷ ನಿಖಲ್ ಒಂಜಿ ಪಿಕ್ಚರ್ಸ್ ಕೊರ್ಲಣ್ಣ ರೆಫ್ರಿನಾಗ್ಲಿ ರಿಕ್ವೆಸ್ಟ್ ಅಂಚನೆ ವನಸ್ಸದ ಅಟ್ಟಣೆ ಆತನು ವನಸ್ಸು ಸ್ವೀಕಾರ ಮಲ್ಪಿನಕ್ಲು ಸಾವಕಾಶವಾದ ಪೋದು ವನಸ್ಸಿನ ಸ್ವೀಕಾರ ಮಲ್ಪೋಲಿ ಓ ಪಲ್ಲೆ ಹಲೋ ಓ ಹಲೋ ರಾಧಣ್ಣೆ ರಾಧಾಕೃಷ್ಣಣ್ಣೆ ಓಲರಣ್ಣ ಲಿಂಬೆ ಚಮಚದವರ ಬರೋಡಿಗೆ 5ನೇ ಕ್ಲಾಸ್ 8ನೇ ಕ್ಲಾಸ್ ಮೊಟ್ಟ ಜೋಕುಲ್ನ ಲಿಂಬೆ ಚಮಚ ಗೊಬ್ಬುದಡೆ ರಾಧಣ್ಣೆ ರಾಧಾಕೃಷ್ಣ ಅಣ್ಣೆ ದಯಮಂತ ಇಡಿ ಬರಡು ಅಣ್ಣ ಕ್ರೀಡಾಭಿಮಾನಿಗಳ ಗಮನಕ್ಕೆ ಯಾರಾದರೂ ವಾಲಿಬಾಲ್ ಟೀಮಿನವರು ಹೆಸರು ಕೊಡುತ್ತಿದ್ರೆ ಈವಾಗಲೇ ಕೊಡಬೇಕು ಪಿಕ್ಚರ್ಸ್ ಹಾಕ್ಲಿಕ್ಕೆ ರೆಡಿಯಾಗಿದ್ದಾರೆ ಸೊ 2 ಟೀಮ್ ಮಲ್ಪೋರ ಲಿಂಬೆ ಚಮಚ ತುಲೆ ಅವಳು ಕ್ಲಾಸ್ ಕರೆಕ್ಟ್ ಉಂಡತ 8 ಹಿಡ್ದು ಸಾರಿ 5ನೇ ಹಿಡ್ದು 8
ಮಹೇಶ್ವರ ರಿಸಲ್ಟ್ ಬೈಜಿ ಕೆಲವು ಒಂಜಿ ಅವ್ನು ಮೂಲುಂಟು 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 ಕೊರ್ಲೆ ಒಂಜಿ ನೆನೆಪುಡು ಒಂಜಿ ಗೇಮ್ ಆಯ್ ಬಿಟ್ಟೆ ಕಡಪ ಹಲೋ ಗೂಟ ಓಟ ಫೈನಲ್ ರೌಂಡು ಏದು ಸುತ್ತು ಹಲೋ ಓ ರಡ್ಡು ಜನಕ್ಕೂ ಸನ್ಮಾನ ಮಲ್ಪೆರವಲ್ಲ ಆವತ್ತಾ ಆವ ಸರಿ. ಮಾನಾದಿಗದ ಮನೆಗೆ ಎತ್ಕೊಂಡೊಂದುಲ್ಲ ಶ್ರೀಯುತ ಪತ್ರಿಕಾ ವಿತರಕರ ಐನಂಚಿನ ಶ್ರೀಯುತ ವಿಶ್ವನಾಥ ಅಂಚನೆ ಉರಗ ರಕ್ಷಕರ ಐನಂಚಿನ ಶ್ರೀ ತೇಜಸ್ ಅರೆನೆ ಮಾನಾದಿಗದ ಮನೆಗೆ ಎತ್ಕೊಂಡೊಂದುಲ್ಲ. ಹಲೋ ಶ್ರೀಯುತ ವಿಶ್ವನಾಥ ಇವರಿಗೆ ಸಲ್ಲಿಸುವ ಅಭಿನಂದನಾ ಪತ್ರ. ಮಾನ್ಯರೇ, ಪುತ್ತೂರು ಬೊಳುವಾರು ಕರ್ಮಲದ ರಾಮದಾಸ್ ಮತ್ತು ಶ್ರೀಮತಿ ಪೂವಮ್ಮದಾಸ್ ದಂಪತಿಗಳ ತೃತೀಯ ಪುತ್ರರಾಗಿ ದಿನಾಂಕ 17/11/1966 ಜನಿಸಿದ ತಾವು ತಮ್ಮ ವಿದ್ಯಾಭ್ಯಾಸವನ್ನು ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಬೊಳುವಾರು, ಕುಂಬೆಟ್ಟು ಸರ್ಕಾರಿ ಪದವಿ ಪೂರ್ವ ಕಾಲೇಜು, ವಿವೇಕಾನಂದ ಕಾಲೇಜುಗಳಲ್ಲಿ ಪೂರೈಸಿದ್ದೀರಿ. BBM ಶಿಕ್ಷಣವನ್ನು ಪಡೆದ ತಾವು ಪತ್ರಿಕಾ ವಿತರಕರಾಗಿ ಸುದೀರ್ಘ 35 ವರ್ಷಗಳಿಂದ ಪುತ್ತೂರು ನಗರದಲ್ಲಿ ಕೆಲಸ ಮಾಡುತ್ತಿರುವ ತಾವು ಆರಂಭದ ವರ್ಷಗಳಲ್ಲಿ ಕಾಲ್ನಡಿಗೆಯಲ್ಲಿಯೇ ವಿತರಣೆ ಮಾಡುತ್ತಿದ್ದೀರಿ. ಪ್ರಸ್ತುತ ಸೈಕಲ್ನಲ್ಲಿ ಪತ್ರಿಕೆ ವಿತರಣೆ ಮಾಡುತ್ತಿದ್ದೀರಿ. ಉನ್ನತ ಶಿಕ್ಷಣವನ್ನು ಪಡೆದಿದ್ದರೂ ಪತ್ರಿಕೆ ವಿತರಣೆ ಕಾರ್ಯವನ್ನು ನಡೆಸುತ್ತಿರುವ ತಮಗೆ ಪುತ್ತೂರು ಶ್ರೀ ಮಹಾಲಿಂಗೇಶ್ವರ ದೇವರು ಸಕಲ ಸೌಭಾಗ್ಯಗಳನ್ನಿತ್ತು ಕರುಣಿಸಲಿ ಎಂದು ಹಾರೈಸಿ ನೀಡುವ ಅಭಿನಂದನಾ ಪತ್ರ. ಅಧ್ಯಕ್ಷರು ಮತ್ತು ಸರ್ವ ಸದಸ್ಯರು, ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು. ಹಾಗೆಯೇ ಚಾವಡಿಡು ನನ್ನೋರಿ ಸನ್ಮಾನದ ಆಸನಾಡು ಗಣ್ಯ ಓಲಗಾಯಿನಾರು ಶ್ರೀಯುತ ತೇಜಸ್ ಉರಗ ರಕ್ಷಕರು. ಶ್ರೀ ತೇಜಸ್ ಉರಗ ರಕ್ಷಕರು ಅವರಿಗೆ ನೀಡುವಂಥ ಅಭಿನಂದನಾ ಪತ್ರ. ಮಾನ್ಯರೇ, ಶ್ರೀ ಗೋವರ್ಧನ ಮತ್ತು ಶ್ರೀಮತಿ ಮಮತಾ ದಂಪತಿಗಳ ಪುತ್ರರಾಗಿ ದಿನಾಂಕ 19/12/1995 ಜನಿಸಿದ ತಾವು ಪುತ್ತೂರು ವಿವೇಕಾನಂದ ಪಾಲಿಟೆಕ್ನಿಕ್ ಡಿಪ್ಲೊಮೊ ಮೆಕ್ಯಾನಿಕಲ್ ಇಂಜಿನಿಯರಿಂಗ್ ಪೂರೈಸಿದ್ದೀರಿ. ಬಾಲ್ಯದಲ್ಲಿ ಸದ್ದಿಲ್ಲದೆ ಉರಗ ರಕ್ಷಣೆ ಮಾಡುವ ಕಾರ್ಯದಲ್ಲಿ ನಿರತರಾದ ತಾವು ಇದುವರೆಗೂ ನಾಗರ ಹಾವು, ವಿಷಪೂರಿತ ಹಾವು, ವಿಷರಹಿತ ಹಾವು ಹೀಗೆ ಸುಮಾರು 8600ಕ್ಕೂ ಹೆಚ್ಚು ಉರಗಗಳನ್ನು ರಕ್ಷಿಸಿ ರಕ್ಷಿತಾರಣ್ಯಕ್ಕೆ ಬಿಟ್ಟ ಹೆಮ್ಮೆ ನಿಮ್ಮದು. ಉರಗಗಳನ್ನು ಹಿಡಿಯುವಲ್ಲಿ ಕಾಯಕದಲ್ಲಿ ಅರಣ್ಯ ಇಲಾಖೆಯ ನಿಯಮಗಳನ್ನು ಪಾಲಿಸುತ್ತಿರುವುದು ಸಂತಸದ ವಿಚಾರ. ಹಾವಿನ ಮೊಟ್ಟೆಗೆ ಕೃತಕ ಕಾವು ನೀಡಿ ಮರಿಗಳನ್ನು ರಕ್ಷಿತಾರಣ್ಯಕ್ಕೆ ಬಿಡುವ ಅಭ್ಯಾಸ ಬೆಳೆಸಿಕೊಂಡಿರುವಿರಿ. ಪುತ್ತೂರಿನ ಇತಿಹಾಸದಲ್ಲಿ ಮೊದಲ ಬಾರಿಗೆ ಬಾವಿಗೆ ಬಿದ್ದ ಮೊಸಳೆಯನ್ನು ರಕ್ಷಣೆ ಮಾಡಿ ರಕ್ಷಿತಾರಣ್ಯದ ನೀರಿನಲ್ಲಿ ಪ್ರದೇಶಕ್ಕೆ ಬಿಟ್ಟಿರುವಿರಿ. ಹಾಗೆಯೇ ಜನರಲ್ಲಿ ಜಾಗೃತಿ ಮೂಡಿಸುವ ಕಾರ್ಯ ಕೂಡ ತುಂಬ ಶ್ಲಾಘನೀಯ. ತಮಗೆ ಹಾಗೂ ತಮ್ಮ ಕುಟುಂಬಕ್ಕೆ ಪುತ್ತೂರು ಶ್ರೀ ಮಹಾಲಿಂಗೇಶ್ವರ ದೇವರು ಸಕಲ ಸೌಭಾಗ್ಯಗಳನ್ನಿತ್ತು ಹರಸಲಿ ಎನ್ನುವಂಥ ಹಾರೈಕೆಯೊಂದಿಗೆ ನೀಡುವಂಥ ಅಭಿನಂದನಾ ಪತ್ರ. ಅಧ್ಯಕ್ಷರು ಮತ್ತು ಸರ್ವ ಸದಸ್ಯರು, ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು. ವೇದಿಕೆಯಲ್ಲಿ ಚಾವಡಿ ಗಣ್ಯ ಓಲಗಾಯನಂಚಿನ ಶ್ರೀಯುತ ಶಿವರಾಮ ಆಳ್ವೇರು, ಅಂಜನೆ ಪ್ರವೀಣ್ ಕುಮಾರ್ ಶೆಟ್ಟಿ, ಅಂಜನೆ ಶ್ರೀಯುತ ನಿತಿನ್ ಪಕ್ಕಲೆರು, ಅಂಜನೆ ಶ್ರೀಯುತ ರತನ್ ನಾಯ್ಕ. ಈ ಒಂಜೆ ಗೌರವದ ಮಾನಾದಿಗೆ ಮಲ್ಪಡು ಬಂದ್ಪಡಿಸಿನ ಭಿನ್ನ ಮಂತೋದಲ್ಲ. ಹಲೋ ಅಣ್ಣ, ಹಗ್ಗ ಜಗ್ಗಾಟ ತಂಡಗಳು 19 ತಂಡಗಳು ಈಗಾಗಲೇ ನೋಂದಾಯಿಸಿವೆ, ಹೆಸರು ನೋಂದಾಯಿಸಿವೆ. ಯಾರಾದ್ರೂ ಬಾಕಿ ಇದ್ರೆ ಕಡೆ 5 ನಿಮಿಷಗಳು ಹೆಸರು ನೋಂದಾಯಿಸಲು ಬಾಕಿ ಇದೆ. ಹಗ್ಗ ಜಗ್ಗಾಟ ತಂಡದ ಸ್ಪರ್ಧಿಗಳ ಗಮನಕ್ಕೆ ಈಗಾಗಲೇ 19 ತಂಡಗಳ ಹೆಸರನ್ನು ನೋಂದಾಯಿಸಿ ಮಾಡಿದ್ದಾರೆ.
ಇನ್ನು ಕೊನೆಯ 5 ನಿಮಿಷಗಳು ಬಾಕಿ ಇವೆ ಹೆಸರು ನೋಂದಾಯಿಸಲು. ಅವ್ರು ಪಿರ ಬೇರೆ ಬರಲಿ. 5ನೇ ಕ್ಲಾಸ್ 8ನೇ ಕ್ಲಾಸ್ ಮುಟ್ಟ ಜೋಕುಲಿಗೆ ಲಿಂಬೆ ಚಮಚ ಫಸ್ಟ್ ಸುತ್ತು. ಹಲೋ, ಇದು ಬಲ್ಲು ವೈಪುಣಗಳೇ ಕೇವಲ 5 ನಿಮಿಷದ ಟೈಮ್ ಉಂಡು. ಇತ್ತೆ 14 ತಂಡ ಭಾಗವಹಿಸಿನ ತಂಡ ಹೆಸರು ಪುದರ ಕೊಡ್ತಾರೆ. ಏರಾಂಡಲ ಭಾಗವಹಿಸಿನ ಸ್ಪರ್ಧೆಲಿ ತನ್ನ ದಯಮಂತದ 5 ನಿಮಿಷ, ಕೊನೆಯ 5 ನಿಮಿಷ ಟೈಮ್ ಇದೆ. ನವೀನ್ರೆ, ಹಲೋ ಪಲ್ಲೆ 1 ನಿಮಿಷ ಮೂಲು ವೇದಿಕೆದ ಎದುರು ನಿಖಲು ಒಂದುದಾರಣ್ಣ ದಯದೀದ ನಿಖಲ್ ಒಂಜಿ ರಿಕ್ವೆಸ್ಟ್ ಮಲ್ಪ ಅಂಚಿ ಪೋಯರೇ ಬರಿಯರ ಆ ಒಂದಿಜ್ಜಿ ದಯದೀದ ನಿಖಲ ವೇದಿಕೆ ಹಿಡಿದು ಚೂರು ಎಡತ ಪುಡಕ್ಕೆ ಬೋಯರನ್ನ ಸಾಕಾರ ಕೊರಡು ದಯಗಂದಿಕೆ ಒಂದು ನಮ್ಮ ಮಲ್ಪುನ ಗೊಬ್ಬು ಒಂದು ನಮ್ಮ ತುಳುವೇರ್ನ ಗೊಬ್ಬು ದಯದೀದು ವೇದಿಕೆದ ಎದುರು ಉಂತಿನಕಲೆಗೆ ಒಂಜಿ ರಿಕ್ವೆಸ್ಟ್ ನಿಖಲ ಪುದರ್ಲೆ ಪೂಜಿಯಾನು ಪಡ್ನೂರುದಾರಡ ಐಕ್ ದುಮ್ಮೆ ಪನ್ನೆ ನಿಖಲ ಒಂಜಿ ಪೋವರಂದು ಎನ್ನುವೆ ಒಂಚೂರು ಬರೀ ಕಲ್ಪ ಚೇರ್ದ ವ್ಯವಸ್ಥೆ ನಿಖಲೆ ಮಲ್ತನ ದಯದೀದು ಚೇರ್ದ ವ್ಯವಸ್ಥೆ ಮಲ್ತಾರೆ ಅಣ್ಣ. ಚಾವಡಿಡೆ ಓಲಗ ಆಯ್ನಂಚಿನ ಗಣ್ಯರಿಗೆ ನಮ್ಮ ಲೇಸದ ನೆಂಪುದ ಕಾಣಿಕೆಯನ್ನು ಸಮರ್ಪಣೆ ಮಲ್ತೊಂದುಲ್ಲ. ಚಾವಡಿಡೆ ಓಲಗ ಆಯ್ನಂಚಿನ ಗಣ್ಯರ ನಕಲು ನೆಂಪುದ ಕಾಣಿಕೆಯನ್ನು ಮಾತ ಸ್ವೀಕಾರ ಮಲ್ಪಡು ಪಂಪಂಚಿನ ಭಿನ್ನಯ ಶ್ರೀಯುತ ಲಿಂಬೆ ಚಮಚ ಪ್ರಸನ್ನ ಕುಮಾರ್ ಶೆಟ್ರು, ಶ್ರೀಯುತ ಉಜ್ವಲ್ ಪ್ರಭುಗಳು ಅಂಚನೆ ಸಂತೋಷ್ ಕುಮಾರ್ ರೈನಳ್ಳಿಲು ಮಾತಿರೆಗಳ ನೆಂಪುದ ಕಾಣಿಕೆಯನ್ನು ವಿತರಣೆ ಮಲ್ಪಡು ಪಂಪಂಚಿನ ಭಿನ್ನಯನ್ನು ಮಲ್ತೊಂದುಲ್ಲ. ಹಲೋ ಹಲೋ ನಮ್ಮ ಸ್ವರೂಪಕ್ಕೆ ಪಂಡ ಜೋಕುಲೆಡ ಕೆಸರದ ಕೊಂಡ್ರೆ ಆ ಕನ್ನಡ ತರೆಟ್ಟು ತೊಲೆಗೆ ಅಲ್ಪ ಜೋಕುಲೆ ಹಲೋ ಅಲ್ಪ ಸಂಘಟಕರು ಅತನ ವಾಲಂಟಿಯರ್ಸ್ ಏರು ಉಲ್ಲರ ನಿಖಲು ಗಮನ ಕೊರುಡು ಕೆಸರು ದಕ್ಕದು ಏರ್ನಾಲ್ನ ಕಣ್ಣು ಕೆಸರು ಬೂರ್ನದಾಂಡ ಬಾರಿ ಸಮಸ್ಯೆ ಆಪುಂಡು ಅಂಚಿನ ಜೋಕ್ಲೇನು ಪಣ್ಣಕ್ಕೆ ಏನದನ ಜೋಕ್ಲೇನು ದಯದೀದು ಕಂಡೊಡ್ದು ಮಿತ್ತು ಬರ್ತಲೆ ಅವಳೊಂಜಿ ಅಣ್ಣೆ ಪಿರೋಲ ತುಲೆ ಮುದ್ದೆ ಮತ್ತು ತುಲ್ಲೇರು ಕೆಸರ್ನೆ ಮಂಜಾಲ ಟೀ ಶರ್ಟ್ ಬಾಡ್ನಾರು ಅದೇ ಮುಲಾಜಿ ಚಂದೆ ಅಂಚ ಪಣ್ಣಕ್ಕೆ ಏನದನ ಜೋಕ್ಲೇನು ದಯದೀದು ಕಂಡೊಡ್ದು ಮಿತ್ತು ಬರ್ತಲೆ ಒಂದು ವೇದಿಕೆ ಹಿಡಿದು ಸೂಚನೆ ದಯದೀದು ಗಮನ ಕೊರ್ಲೆ ಅಂಚನೆ ಅನ್ನ ಬೈದನ ಅಂಚನ ಮಾತ ಗಣ್ಯರ ನಕಲು ದಯದೀದು ನಿಕಲು ಭೋಜನನು ಸ್ವೀಕಾರ ಮಲ್ಪಡು ಒನಸು ರೆಡಿ ಆತನು ಪದ್ರಾಡರಕ್ಕೆ ಸರಿಯಾದ ಒನಸದ ವ್ಯವಸ್ಥೆನ ಮಲ್ದ ದಯದೀದು ಸಾವಕಾಶವಾದ ಪೋದು ಒನಸನ ಸ್ವೀಕಾರ ಮಲ್ಪಡು ಬಂದ್ಬಿಡಂಚಿನ ಭಿನ್ನ ಏನು ಮಂತೊಂದಿಲ್ಲ. ನವೀನ್ರೆ ಹಲೋ, ಜುಮಾದಿ ದೇವಸ್ಥಾನದ ಒಟ್ಟಾರಡು ವನಸದ ವ್ಯವಸ್ಥೆ ಆತನು ಸಾವಕಾಶವಾದ ಪೋದು ವನಸ್ಸಿನ ಸ್ವೀಕಾರ ಮಲ್ಪಡು ಪಲ್ಲೆ ಮಹೇಶರೇ ಓ ನವೀನ್ರೆ ಇತ್ತೆ ಕನ್ನಡ ಮಾತ ಗೇಮ್ಸ್ ಆವೊಂದುಂಡು ಕೊಂಜೋ ನಕಲ್ನ ಗೇಮ್ಸ್ ಒಂಜಿಲ ಆತುಜಿ ನೆಕ್ಸ್ಟ್ ಪೊಂಜೋ ನಕಲ್ನ ಗೇಮ್ಸ್ ಸ್ಟಾರ್ಟ್ ಮಲ್ಪೇರಿಗೆ ಬಲಿಪುಣ ಅದುಪು ಅದನ್ನ ಕರ ಹಾಕುನ ಅದಿವು ಮಾತ ಪೊಂಜೋ ನಕಲವರ ಕಂಡಗ ಜತ್ತಾರಂದಾಂಡ ಐನಾತ ಬೇಗ ಆ ಗೇಮ್ಸ್ ಸ್ಟಾರ್ಟ್ ಮಾಡ್ಬೇರಿ ಇತ್ತೇನೆ ಒಂಜಿ 10 ನಿಮಿಷ ನಿಕಲು ರೆಡಿ ಆದ ಮೇಲೆ ಅದು ಮಹೇಶರ್ ಒಳ್ಳೆರು ಐನಾತ ಬೇಗ ಇನ್ನು ಸ್ಟಾರ್ಟ್ ಮಾಡ್ಬೇಕು ಮನ್ಮತಣ್ಣ ಓ 1ನೇ ಕ್ಲಾಸ್ 10ನೇ ಕ್ಲಾಸ್ ಮುಟ್ಟದ ಜೋಕುಲ್ನ ಕರದರಿಪುನ ಒಂಜಿ ಬಾಕಿ ಆತನ ಏನು ಮಂತದ ಬುಕ್ಕ ಮಲ್ಲ ಪೊಂಜನ ಅವು ಆನಗ ಮುಕ್ಕಲು ರೆಡಿ ಆದ ಬರ್ಬೇಕು ಸರಿ ಅವು ಒಂಜಿ ಆಂಡ ಒರ್ಮೋಡ್ದು ಪದ್ರಾಟನೆ ಮುಟ್ಟ ಒಂಜೋಕುಲು ಕರದರಿ ಪ್ರೇರು ಉಳ್ಳರ ದಯಮಂತದ ಆ ಪಾಯಿಂಟ್ ದಡಿ ಬರಡು ತುಲೆ ಅವ್ರು ರೆಡಿ ಆತೇರಿ ಒಂಜಿ ಎಡ್ದು ಒರ್ಮ ಸಾರಿ ಒರ್ಮೋಡ್ದು ಪದ್ರಾಡು 9 ರಿಂದ 12 ಒರ್ಮೋಡ್ದು ಪದ್ರಾಡ್ನ ಒಂಜೋಕುಲು ಮನ್ಮದ್ರೆ 1 ನಿಮಿಷ ಅಣ್ಣ ಬಲ್ಲು ವೈಪುನ ಟೀಮ್ದಾಗ ನಾ ಪುದಾರಿಂಚಿ ಕೊಂಡು ಸುಪ್ರೀತ್ ಕೆ ಬೆದ್ರಾಲ ಕುಂಕುಮ್ ಫ್ರೆಂಡ್ಸ್ ಪುತ್ತೂರು ಕುಂಕುಮ್ ಅಸೋಸಿಯೇಟ್ಸ್ ಪುತ್ತೂರು ಕುಡ್ಲಾ ಫ್ರೆಂಡ್ಸ್ ನಂದಿ ಫ್ರೆಂಡ್ಸ್ ಕೇರ್ ಆಫ್ ಸಿಜ್ಲರ್ ಫ್ರೆಂಡ್ಸ್ ಪುತ್ತೂರು ಎ ಕಲ್ಲೇಗ ವಾರಿಯರ್ಸ್ ಪುತ್ತೂರು ಆರ್ ಕನ್ಸ್ಟ್ರಕ್ಷನ್ ಕಲ್ಲೇಗ ಮಿತ್ರ ಬಲಗ ಕಾಯರ್ದಲ್ಕ ಎ ಮಿತ್ರ ಬಲಗ ಕಾಯರ್ದಲ್ಕ ಬಿ ಶ್ರೀ ಸಾಯಿ ಫ್ರೆಂಡ್ಸ್ ಮುಗ್ರು ಬಂದರು ಎ ಶ್ರೀ ಸಾಯಿ ಫ್ರೆಂಡ್ಸ್ ಮುಗ್ರು ಬಂದರು ಬಿ SIT ಕೊಕ್ಕಡ SR ಫ್ರೆಂಡ್ಸ್ ರಕ್ಷೇತರಿ ವಟಾರ ವಿಷ್ಣು ಬಲಗ ಅಡ್ಕ ವಿಷ್ಣು ಬಲಗ ಬಿ ಸಿಜ್ಲಾರ್ ಫ್ರೆಂಡ್ಸ್ ಪುತ್ತೂರು ಬಿ ಶ್ರೀ ಸಾಯಿ ಫ್ರೆಂಡ್ಸ್ ಮುಗ್ರು ಬಂದರು ಸಿ ಶ್ರೀರಾಮ್ ಫ್ರೆಂಡ್ಸ್ ಕನ್ವತೀರ್ಥ ಎ ಶ್ರೀರಾಮ್ ಫ್ರೆಂಡ್ಸ್ ಕನ್ವತೀರ್ಥ ಬಿ ಒರ್ಮನೆ ಕ್ಲಾಸ್ ಹಿಡಿದು 16ನೇ ಕ್ಲಾಸ್ ಮುಟ್ಟದ ಪೊಂಜೋಕಲ್ನ ಕರದಾರಿ ಪುನಃ ಗೊಬ್ಬು ಸುರುಮಂದೊಂದಲ್ಲ ದೇಮಂತದ ಬೇಗ ಪಾಲ್ಪಡೆ ಪುನಂಚಿನ ಇಡೆ ಬರಡು ಒರ್ಮುಡ್ದು 16
ಹಲೋ ಮಹೇಶ್ ಕನ್ನಡ ಗೊಬ್ಬೊಂದು ಇಜ್ಜಾಂದಿನಾಕಲು ಮಧ್ಯಾಹ್ನದ ಉಕ್ಕ ಗೊಬ್ಬೆರೆ ಒಂಜಿ ಮನಸ್ಸಿ ತಿನ್ನಕಲೆಗೆ ಒಂಜಿ ವಿಶೇಷವಾದ ಸೂಚನೆ ಉಂಟು. ಕನ್ನಡ ಒಂಜಿ ಪವನದ ನಿಧಿ ದೀಪ ಅವಕ್ಕೆ ದುಂಬು ವನಸ್ಥ ವ್ಯವಸ್ಥೆ ಆತನ ಅಲ್ಪ ಏರ್ ಮಾತ ವನಸ್ಸು ಮಲ ಬೇರೆ ಬಾಕಿ ಉಂಡ ಅದು ಶುರು ಮಂದಜಾರ ಸೀದ ಪೋದು ಜುಮಾದಿನ ಕಂಡದ ದೇವಸ್ಥಾನದ ಪಿರವುಡು ಒಂಜಿ ವನಸ್ಥ ವ್ಯವಸ್ಥೆ ಉಂಟು. ತುಳುನಾಡದ ಬೇತೆ ಬೇತೆ ಖಾದ್ಯಗಳನ್ನು ಮಾತ ಮಲ್ತದೆ ಬೊಲ್ಪುಗು ಗಟ್ಟಿ ಬಜಿ ಎಲ್ಲ ಸಜ್ಜಿಗೆಲ್ಲ ಕೊಡ್ತಾರೆ. ಇದು ಮಧ್ಯಾಹ್ನಗೆ ತುಳುನಾಡದ ಬೇತೆ ಬೇತೆ ತೆನಸಲಿನ ಮಾತ ರಿಯಲ್ ಎಸ್ಟೇಟ್ದ ಜವದೇರ ಮಾತ ಒಟ್ಟು ಸೇರಿದು ಮಲ್ದೇರಿ ಒಣಸು ಮಂತೊಂಡ್ರೆ ಬಾಕಿ ತಿನ್ನಾಕಲು ಮನ್ಬೇರೆ ಇತ್ತಿನಾಕಲು ಬಡ ಪುಣಾಕಲು ಬಡ ಆವಂದಿನಾಕಲು ಮೂಳು ಬತ್ತಿನಾಕಲು ಬರಂದಿನಾಕಲು ಮಾತೆಲ್ಲ ಬೋದು ಒಣಸು ಮಲ್ಪೊಡು ಆಕಲು ಒಂಜಿ ವಿನಂತಿ ಸುರುಕಾಕಲು ಒಣಸು ಮಂತು ಬೊಕ್ಕ ನಿಧಿ ನಾಡ್ರೆ ಒಂಜಿ ಪವನದ ನಿಧಿ ದಿತ್ತೇರಿ ಬಂಗಾರ ಖಂಡಿತ. ಮಹೇಶಣ್ಣ ಊಟ ಓಟ ಮುಗಿಲ್ಲ ಅವು ಮುಗಿದೇನೆ ಒರ್ಮೋಡ್ದು 12ನೇ ಕ್ಲಾಸ್ ಕೊಂಜೋಕಲ್ನ ಕರದಾರಿ ಪುನೊಂಜಿ ಬಾಕಿ ಆತದೆ ಬೊಕ್ಕ 5ನೇರ್ದು 8ನೇ ಕ್ಲಾಸ್ ಮಟ್ಟ ಜೋಕಲ್ನ ಲಿಂಬೆ ಚಮಚದ ಫೈನಲ್ ಪಂತ ಆವೊಂದುಂಟು. ಎಗಲೊಟ್ಟಿಗೂ ರೋಟರಿ ಈಸ್ಟ್ದ ಅಧ್ಯಕ್ಷರಾಯನಂಜನ ಗೌರವಾನ್ವಿತ ಶಶಿಧರ್ ಕಿನ್ನಿಮಜಲ್ ಎಂಕಲೊಟ್ಟಿಗೂ ಪಾಲ್ಪಡಿತಾರೆ. ಇರುವಿಕೆಯನ್ನು ಗುರುತಿಸಾದ ಆತ್ಮೀಯವಾದ ಇದಕ್ಕೊಂದು ಗೌರವದ ಶಾಲದೊಟ್ಟಿಗೂ ಇರೇನು ಮೋಕಿನ ಎದುಕೊಂಡ್ವ ತೊಲೆ ಜೋಕುಲೇನು ಬುಡ್ನಾಗ ಲಿಂಬೆ ಚಮಚ ಚೂರು ದೂರ ದೂರ ಅಂತಲೆ ಓರಿಯನ ಕೈ ಓರಿ ತುಲೆ ಅವಳು ಕಂಡ ದಾತರೆಟ್ಟೆ ಕೆಸರದ ಕೆರೆಜ್ಜಿ ಪಣ್ಣೆಂಕಲು. ಹಲೋ ಮೂಲ ದಯದಿ ವೇದಿಕೆದ ಎದುರು ನಿಖಲು ಉಂತೆರ ಬಲ್ಯನ್ನ ವೇದಿಕೆದ ಎದುರು ವೀಕ್ಷಕರು ವೇದಿಕೆದ ಎದುರು ನಿಖಲೆ ಉಂತೆರ ಬಲ್ಲಿ ಇದು ಪೋಪನ ಸಾದಿ ಹಿರವಡ್ದು ಕೊಡ್ತಾ ದಯದೀದ್ ಗೆಸ್ಟ್ ಹಾಕ್ಲೆಗೆ ತೋಜಿ ವೇದಿಕೆದ ಎದುರು ನಿಖಲು ಉಂತೆರ ಬಲ್ಲಿ ಈಗ ಸುಮಾರು ಸರ್ತಿ ಪಂಡ ದಯದೀದ್ ನಿಖಲ ಎಂಕ್ಲೊಂದು ವಿನಂತಿನ ಮಲ್ತನ್ವಾ ವೇದಿಕೆದ ಎದುರದ ಭಾಗ ಎಲ್ಲ ಉಂಟೊಚ್ಚು. ನಮ್ಮ ಸುರೂತ ವರ್ಷದ ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರದ ಕೂಟ ಆರಕ್ಷಕಟಾನ ಸಿಬ್ಬಂದಿಲು ಬೈದೇರು ಅಕಲ್ನ ಇರುವಿಕೆಯನ್ನು ಗುರುತಿಸಾದ ಗೌರವಿಸ ಒಂದು ಆತ್ಮೀಯವಾದ ಎಂಕಲ್ ಅಕಲ್ನ ಸಹಕಾರದ ಒಟ್ಟಿಗೂ ಮೋಕೆಡೆದುಕೊಡುವ ಫೈನಲ್ ಫೈನಲ್ ರೌಂಡ ಚಮಚ ಕೊರ್ಲೆ ಲಿಂಬೆ ಎಲ್ಲ ಕೊರ್ಲೆ ಜೋಕುಲು ಅಂಚನೆ ಒನಸು ಮನ್ಪೆರ ಬಾಕಿತ್ತು ನಕಲ್ ದಯಮಲ್ತದೆ ಐನಾದು ಬೇಗ ಒನಸು ಮಲ್ತದೆ ಕೂಡ ಗೊಬ್ಬಡು ಪಾಲ್ಪಾಡೆವಾಡು. ಹಲೋ ಇಂದು ಪೊಂಜನಗಲ್ಲ ಹಗ್ಗ ಜಗ್ಗಾಟ ತಂಡ ಐತೆ ಇಂಚ ಅನ್ಪಣ ಐಟ್ ನಮ್ಮ ಸೂಚನೆ ಕೊರ್ತ ಮೂಲೆ ತಂಡ ಅನ್ಪಣ ಅಂದು ಅಗ್ಲೇ ತಂಡ ಕೊಂಡಾಡ ಅತ್ತ ಮುಲ್ಪ ಮಲ್ಪುಣ್ಣ ಎಂಚ ಅಂತ ಬರ್ಬಿಡ್ತೀನಿ ಅಣ್ಣ ಐಗೊಂಜಿ 5 ನಿಮಿಷದ ಅವಕಾಶ ಎಂಗ್ಲೆ ಕೊರ್ಲೆ ಹೌದು ಸರ್ ಸಂಘಟಕರ ತೀರ್ಮಾನ ಹೌದು ಸಂಘಟಕರಿಗೆ ಏನು ಪಣಲೆ ಸರ್ ಕನ್ನಡಿತ್ತಿನ ಮಾತೆರೆಗೆಲ್ಲ ಒಂಜಿ ಸೂಚನೆ ವಾಲಿಬಾಲ್ದ ಪಿಕ್ಚರ್ಸ್ ರೆಡಿ ಆತನೆ ವಾಲಿಬಾಲ್ದ ಪಿಕ್ಚರ್ಸ್ ರೆಡಿ ಆತನೆ ರೆಫ್ರಿನಕಲ್ ರೆಡಿ ಉಳ್ಳೇರಿ ಸ್ಕೋರರ್ ರೆಡಿ ಉಳ್ಳೇರಿ ಕರೆಕ್ಟ್ 16 ಗಂಟೆ 5 ನಿಮಿಷ ಅಂಡಿ 1 ಗಂಟೆಗೆ ಸರಿಯಾದ ಎಂಗ್ಲ ಗೇಮ್ಸನ್ನು ಸ್ಟಾರ್ಟ್ ಮಲ್ಪ ಅಡೆ ಬಾಲ್ ಬತ್ತೊಂದು ಪೋಪೇರಿ ಓವು ಟೀಮ್ ಇಜ್ಜ ಸೀದವಾದ ವಾಕ್ವಾರ್ ಕೊರ್ಪೇರಿ ಅವಕ್ಕೆ ದಾಲ ಎಂಗ್ಲಡ ರಾಜಿ ಇಜ್ಜಿ ದಯಗಂದಿಕೆಂಡ ಗಂಟೆ ಒಂಜಾಂಡೆ ಬಯ್ಯಗ 5 ಗಂಟೆಗೆ ಎಂಗ್ಲಿಗೆ ಸಮಾರೋಪ ಸಮಾರಂಭ ಉಂಡು. ಗೌರವಾನ್ವಿತ ತೀರ್ಪುಗಾರರ ಎಂಗ್ಲೊಟ್ಟಿಗೂ ರಾಧಾಕೃಷ್ಣನ್ ಉಳ್ಳೇರಿ ಸುರೇಶ್ ಅಣ್ಣೆ ಉಳ್ಳೇರಿ ಅಂಜನೆ ಸುಧಾಕರ್ ಉಳ್ಳೇರಿ ಅಂಜನೆ ಮನೋಹರ್ ಉಳ್ಳೇರಿ ಅಂತಾರಾಷ್ಟ್ರೀಯ ಮಟ್ಟದ ತೀರ್ಪುಗಾರರ ಎಂಗ್ಲೊಟ್ಟಿಗೆ ಉಳ್ಳೇರಿ ದಯದೀದ್ ವಾಲಿಬಾಲ್ದ ಪಿಕ್ಚರ್ಸನ್ನು ಕೊರ್ಪ ದಯದೀದ್ ಐನಾತ್ ಬೇಕನಿಗೆ ರೆಡಿ ಆವಡು. ಫಸ್ಟ್ ಮ್ಯಾಚ್ ಸತ್ಯಶ್ರೀ ಅಡ್ಲಬೆಟ್ಟು 7 ಡೈಮಂಡ್ ಸ್ಪೋರ್ಟ್ಸ್ ಎ ಅಣ್ಣ ಒಂಜಿ ಕೊರೊಡ್ಯಾ ಒಂಜಿ ಮ್ಯಾಚ್ ಒಂಜಿ ಎಂಗ್ಲೊಂಜಿ ಏರೆಗೆ ಮಾತ ಮ್ಯಾಚ್ ಇಂದ ಒಂಜಿ ಪಿಕ್ಚರ್ಸನ್ನು ಓದುವ ಹೊರ ಇದನ್ನ ಸ್ಟಾರ್ಟ್ ಮಾಡಿದಿಂದ ನಾನು ಸ್ಟಾರ್ಟ್ ಆಪುಜಿ ಸರಿ ಸರಿ ಸರಿ. ಫಸ್ಟ್ ಮ್ಯಾಚ್ ವಾಲಿಬಾಲ್ ಸತ್ಯಶ್ರೀ ಅಡ್ಲಬೆಟ್ಟು 7 ಡೈಮಂಡ್ ಸ್ಪೋರ್ಟ್ಸ್ ಕ್ಲಬ್ ಎ. ಸೆಕೆಂಡ್ ಮ್ಯಾಚ್ ಸಿಸ್ಲರ್ ಫ್ರೆಂಡ್ಸ್ ಪುತ್ತೂರು ಪಂಡಿತ್ ಹೌಸ್ ಬಿ
Third match, Kallega Warriors A, City Good Day teams. Match number 4, 7 Diamond Sports Club B, Shivaji Friends Putturu. Match number 5, Hanuman Friends Mukwe, Pandit House A. Match number 6, Friends Parladka, Kallega Warriors B. ಪದರಾಟ ಟೀಮ್ಗಳ ಒಂದು ಫಸ್ಟ್ ಸೂಚನೆ, ಫಸ್ಟ್ ಲೆಪ್ಪೋಲೆ ನಿಖಿಲ್ ತಯಾರಾದ ಸೀದಾ ವಾಲಿಬಾಲ್ ಗ್ರೌಂಡ್ ದಡೆ ಪೋಡು ರೆಫ್ರಿ ನಗರ ಕಾತೊಂದುಳ್ಳೇರು ಆಯ್ನಾತ್ ಬೇಗ ನಿಖಿಲ್ ವಾಲಿಬಾಲ್ ಮ್ಯಾಚ್ ಮಲ್ಬರಿ ಎಂಗ್ಲೋಡಿಗೆ ಸಹಕಾರ ಕೊಡಣ್ಣ ಆಡಣ್ಣ. तो ಲಿಂಬೆ ಚಮಚದ ಫೈನಲ್ ರೌಂಡಾ ಅಣ್ಣ? ಫೈನಲ್ ರೌಂಡಾ? ಫೈನಲ್ ಸುತ್ತ 5ನೇ ಕ್ಲಾಸ್ 8ನೇ ಕ್ಲಾಸ್ ಮಟ್ಟದ ಜೋಕುಲ್ನ ಆನ್ ಜೋಕುಲ್ನ ಲಿಂಬೆ ಚಮಚ तुले लागले सुरू के पलने लिंबे चमचद तीर्थपूर्ण रिटर्न तीद बर्रेची ಫೈನಲ್ ರೌಂಡ್ 5ನೇದು 8ನೇ ಕ್ಲಾಸ್ ಜೋಕುಲ್ನ ಆನ್ ಜೋಕುಲ್ನ ಲಿಂಬೆ ಚಮಚದ ಕಡೇತ ಸುತ್ತು ಏರು ಕಡೀರು ಏರು ಮಡೀರು ಸುರೂತ ಇನಾಮ ಏರೆಗೆ ರಡ್ಡನೇ ಇನಾಮ ಏರೆಗೆ ಲಿಂಬೆ ಬೋರಿ ಬಕ್ಕ ಲಿಂಬೆ ತೀದು ಕೊಡಬರ್ರೆಜ್ಜಿ और पाड़ गाते पाड़का पाड़का एकादशी के ಏನೋ ದುಲ್ಲೇರು और पाड़ गाते पाड़का पाड़का एकादशी के ಏನೋ ದುಲ್ಲೇರು ಮಲ್ಲ ಹೋತದ ಆ ಮಹೇಶರೇ ಆ ಮೈಕ್ ಕೊಂಚ ಆಫ್ ಮಾಡ್ಕೊಡಿ ಅವರ ಡಿಜೆ ಅದನ್ನ ಪ್ರಾಬ್ಲಮ್ ಆಗುದು ದೋ ಪಾಪುಜಿ ಡೈರೆಕ್ಟ್ ಬಟಾದು ಹಲೋ ಪುರ್ಸನ್ನ ವಾಲಿಬಾಲ್ದ ಲಾರ್ಡ್ ಸೌಂಡ್ ಉಂಡು ಸರ್ ಮೂಲ ಬರೇ ಒಂದು ಲೇರು ಕೊರಪ ಕೊರಪ ಅಂದ ಹೌದು ಸರ್ ಹೌದು ಸರ್ ಹೌದು ಸರ್ ಹೊರ ಮಾತೆಲ್ಲ ಮೈಕ್ ಆಫ್ ಮಾಡ್ಬಿಡಿ ಒಂಜಿ ಸೌಂಡ್ ಅವನಿಜ್ಜ ಅತ್ತ ಆಫ್ ಆಫ್ ಅವ ನೀರಿಗೆ ಮುರುಕಲ್ಲಿ ಓ ನೀರಿಗೆ ಮುರುಕಲ್ಲಿ ಬ್ಯಾಟ್ರಿ ತೆಪ್ಪೋಣ ಪುರ್ಸನ್ನೆ ದೇವಂತದ ಕಂಡೋಗಿ ಬರೋಡಿಗೆ ಮೈಕ್ ಬತ್ತು ಬರೋಡಿಗೆ ಪುರುಷೋತ್ತಮ್ ಕೋಲ್ಪೆ ದೇವಂತದ ರಿಕ್ವೆಸ್ಟ್ ಒನಸುಬೋಯಾರ ಒನಸುಬೋತರಿಗೆ ಓಕೆ ಮಲ್ಲೆಜ್ಜಿ ಮುಲ್ಸಿ ದರಿಪೋರಿಗೆ 8ನೇ ಕ್ಲಾಸದ್ದು 12ನೇ ಕ್ಲಾಸ್ ಮೊಟ್ಟ ಆಂಜೋಕುಲ್ನ ಕರದರಿ ಪೆರೇರನ್ಲ ಗೊಬ್ಬೊಡು ಪಾಲು ಪಡೆಪುನಕ್ಲಿದ್ದ ದಯಮಂತ ಬೇಗ ಕಂಡಗು ಜಪ್ಪೋಡು ಹಲೋ ಡಿಜೆ ಪಾಡ್ಲೆನಾ ಪಾಡ್ಲೆ ಪಾಡ್ಲೆ ಕಾಪೋರ್ಚಿ ಹಲೋ ಒಣಸದ ವ್ಯವಸ್ಥೆ ರೆಡಿ ಆತ್ರಿಗೆ
ಒಂದೇ ಜನ ಪೋದು ಒಣಸು ಮಂದು ಓದುಪ್ಪೊಲಿ ಒಣಸದ ಅಂಚನೆ. ವ್ಯವಸ್ಥೆ ಭೋಜನದ ವ್ಯವಸ್ಥೆ ರೆಡಿ ಆತ ನನ್ನ ಅಂಚನೆ ಪೊಂಜನಕ್ಲೆ ಕಂಡೋಡು ಕಮ್ಮಿಲ್ಲೇರಿಗೆ ಪೊಂಜನಕ್ಲು ಮಾತ ಕಂಡೋಡು ಮಿತ್ತುಳ್ಳೇರು ದಯಮಲ್ತು ಮಾತ ಎಲ್ಲ ಕಂಡುಗು ಜಪ್ಪೋಡು ಬಂದೊಂಜಿರಿ ವಿನಂತಿ ஒரு டிஜே பாடுற எப்படி போறா ಪಾಡೊಂದು ಚೀರತಾರೆ நீர் பாத்தேர் வரந்தாரு பாடு சரி ಪಾಡ್ಲೆ ಪಾಡ್ಲೆ ಮನ್ಮತೆರೆ ஓ ஓ ಎಂಜಿನ ಗೇಮ್ ಮಲ್ಪಡ அது ಒಂಜಿ ಗೇಮ್ ಸ್ಟಾರ್ಟ್ ಆ ಮಂತ್ ಒಂದೇ 8ರಿಂದ 12 ಕರದರಿಪುನ ಅಂಚಿನ ಆಂಜೋಕುಲು ದಯಮಲ್ತು ಕಂಡಗು ಬರಡು ಜಪ್ಪೋಡು ಏನ್ ಮಾಡುದು ಪದರಾಡು ಹಲೋ ಹಾ ನಮ್ಮ ಇನ್ನಿತ ಕೆಸರಡು ಒಂಜಿ ದಿನದ ಕೂಟುಗು ತುಳುನಾಡದ ಪುಗರ್ತದ ಕಲಾವಿದೆ ರಂಗಭೂಮಿ ಬೊಕ್ಕ ಚಲನಚಿತ್ರ ಕಲಾವಿದರಾಯನಂಚಿನ ಶ್ರೀಯುತ ದೀಪಕ್ ರೈ ಪಾಣಾಜೆ ಆರು ಬರೋಂದುಲ್ಲೇರು ಅರಣೆ ಕೂಟದ ಚಾವಡಿಗೆ ಮೂಕೆಡು ಎತ್ಕೊನೊಂದುಲ್ಲ ಎಸ್ ನಮ್ಮ ನಲಿಪುನಗ್ಲು ಒಂಜಿ ರಿಕ್ವೆಸ್ಟ್ ಎವ್ರಿಬಾಡಿ ಎಸ್ ನಮ್ಮ ಸೈಡ್ ಇಪ್ಪನ ಜೋಕ್ಲು ಬೊಕ ಜವಣ ರೇರು ಮಾತಲ್ಲರು ಸೋರು ಮಾತ ನಮ್ಮ ಸೌಂಡ್ ಸೆಟ್ ದ ಫ್ರಂಟ್ ಬದು ನಲಿಬೋಡು ಎಸ್ ಅವರ ಮಾತ ನಮ್ಮ ಬರಿಟಿ ಇಪ್ಪನ ಜೋಕ್ಲು ಮಾತ ರಿಕ್ವೆಸ್ಟ್ ಮಂತಂದಲ್ಲ ಎಸ್ ಎವ್ರಿಬಾಡಿ ಶ್ರೀಯುತ ದೀಪಕ್ ರೈ ಪಾಣಾಜೆ ಅವರಿಗೆ ಸಾಲದ ಮಾನದಿಗೆ ಶ್ರೀಯುತ ಪ್ರವೀಣ್ ಕುಮಾರ್ ಶೆಟ್ಟಿ ಪೊನ್ನೆ ನಿನ್ನ ಗುಟ್ಟು ಯಾನು ಪಿನ್ನೊಂಡೇನೆ ಗುಟ್ಟುಡೆ ಕನ್ನಡ ನನಗೆ ಪಾಡ್ಯಾಲೇ ಊರಲ ಬಾಗಿಲು ತಾಳ ಬಡ ಬಟ್ಯಾಲಿ ನಿದಿರದ ಕನ್ನಡು ಏನನ್ನೆಲ್ಲ ತಾನೆ ಸರ ಸರ ಸಡಗರರು ಯಾನು ಬಾಗಿಲು ಜೊತೆಲೆ ಮಟ್ಟದ ಮಟ್ಟದ ಪೊನ್ನೆ ನಿನ್ನ ಗುಟ್ಟು ಯಾನು ಪಿನ್ನೊಂಡೇನೆ ಗುಟ್ಟುಡೆ ಕನ್ನಡ ನನಗೆ ಕಟ್ಟು ಪಾಡ್ಯಾಲೇ ಸೆಂಚುರಿ ಮಾತ ಎನರ್ಜಿ ಗೊಬ್ಬೆ ಪಾಡ್ಕನಲ್ವಾ ಯು ರೆಡಿ 1 2 3 Yes, once again, all of you, both your hands up. ಜೋಕುಲೆ ರೈನ್ ಡ್ಯಾನ್ಸ್ ಮಾಡಿ ಬೋಲೆ ಜೋಕುಲೆ ಬೋಲೆ ನನಾದ ಜೋಕುಲು ಬಲೆ ವಾಲಿಬಾಲ್ ದಾಗ್ಲಿ 10 ನಿಮಿಷ ವಾಲಿಬಾಲ್ ಸ್ಟಾರ್ಟ್ ಮಾಡ್ಪಾ ಮಾತಾಡಿ ದಾಗ್ಲಿ ಏರು ಫಸ್ಟ್ ರೌಂಡ್ ದಾಗ್ಲಿ ಇಡ ಬೇಡ ವಾಲಿಬಾಲ್ ದಾಡಿ ರೆಫ್ರಿ ರೆಡಿ ಆಗ್ತೇರು ರೆಡಿ ರೆಡಿ ಓಕೆ
ಜೋಕುಲೆ ಶೋಕದ ವಿಡಿಯೋ ಅವನನ್ನು ಪೋಲೆ ಅಲ್ಪ ಡ್ಯಾನ್ಸ್ ಮಲ್ಪಲೆ ಊರ ಬೆಲೆ ಮಾತೆಲ್ಲ ಬೆಲೆ ಕಂಡೋಡು ಏರ್ಲ ಗೊಬ್ಬದಂತೆ ಅನ್ನಕ್ಲು ಮಾತೆಲ್ಲ ಬೆಲೆ ಶವರದ ಅಡಿಕೆ ಬೆಲೆ ಮಾತೆಲ್ಲ ಬೆಲೆ ಜೋಕುಲೆ ಮಾತೆಲ್ಲ ಪೋಲಾಡಿ పోలే పోలే జోకులు పోలే అవులు కండుడుపున జోకులు నాన్న సేరోల్నే ಬೇಗ ಬೇಗ పోలే వెళ్తాం పోలే నవీనన్న వాలీబాల్ ಇದಕ್ಕೆ మనం ವಾಲಿಬಾಲ್ ದ ಟೀಮ್ ದ ಬೇಗ ಬರೋಡಿ ಟೀಮ್ ಲೆಪ್ಪಲೆ ನಾನು ವಾಕ್ವಾರ್ ಇಂಗ್ಲೆ ಟೀಮ್ ಲೆಪ್ಪಲೆ ಹೊರ ವಾಲಿಬಾಲ್ ದ ನಿನ್ನ ಓದು ಬಂದು ಮತ್ತೆ ಅನ್ನ ರೆಡ್ ಟೀಮ್ ಲೆಪ್ಪಲೆ ಫಸ್ಟ್ ಮ್ಯಾಚ್ ಅಣ್ಣ ಅವರ ಡಿಜೆದಾರ್ ಹೊರ 1 ನಿಮಿಷ ಇಂಗ್ಲೆ ಒಂದು ಅವಕಾಶ ಕೊರಡು 4 ಟೀಮಗೂ ಸುರುತ ಮ್ಯಾಚ್ ಇನ್ ಲೆಪ್ಪ ಇಜ್ಜಿಂದ ವಾಕ್ವಾರ್ ಕೊಡ್ದು ಮ್ಯಾಚ್ ಮಲ್ಪಲೆ ನನಗೆ ರಾಧಣ್ಣ ಹೊರ ಲೆಪ್ಪ 4 ಮ್ಯಾಚ್ ಇದ್ದ ಎಡಮ ಟೀಮಲ್ಲಿ ಲೆಪ್ಪ ಇತ್ತೇರ್ನ ಮ್ಯಾಚ್ ಮಲ್ಪಲೆ ವಾಕ್ವಾರ್ ಕೊರಲೆ ಫಸ್ಟ್ ಮ್ಯಾಚ್ ಸತ್ಯಶ್ರೀ ಅಡ್ಲಬೆಟ್ಟು 7 ಡೈಮಂಡ್ ಸ್ಪೋರ್ಟ್ಸ್ ಕ್ಲಬ್ ಎ ಸೆಕೆಂಡ್ ಮ್ಯಾಚ್ ಸಿಸಿಲರ್ ಫ್ರೆಂಡ್ಸ್ ಪುತ್ತೂರು ಪಂಡಿತ್ ಹೌಸ್ ಬಿ ಮ್ಯಾಚ್ ನಂಬರ್ 3 ಕಲ್ಲೇಗ ವಾರಿಯರ್ಸ್ ಎ ಸಿಟಿ ಗುಡ್ಡೆ ಟೀಮ್ಸ್ ಮ್ಯಾಚ್ ನಂಬರ್ 4 7 ಡೈಮಂಡ್ಸ್ ಸ್ಪೋರ್ಟ್ಸ್ ಕ್ಲಬ್ ಪುತ್ತೂರು ಬಿ ಶಿವಾಜಿ ಫ್ರೆಂಡ್ಸ್ ಪುತ್ತೂರು ಈ 4 ಮ್ಯಾಚ್ಗೆ ಎಡಮ ಟೀಮ್ ದಾಖಲೆ ಕಾಲ್ ಫಾರ್ ಮಲ್ದ ಇತ್ತರಿಂದ ಸೀದಾ ನಿಖಲ್ ವಾಲಿಬಾಲ್ ದ ಗ್ರೌಂಡ್ ದಡೆ ಪೋಡ್ ಅಣ್ಣ ಸತ್ಯಶ್ರೀ ಇದಾಗಲೇ ಬರ್ತದೆ ಫಸ್ಟ್ ಮ್ಯಾಚಿಗೆ ಹಲೋ ಅಣ್ಣ ಒಂಜಿ ಬಹುಮಾನ ಕೊರ್ಕ 5ನೇ ಕ್ಲಾಸ್ ಇರೋದು 8ನೇ ಕ್ಲಾಸ್ ದ ಜೋಕುಲೆಗೆ ನಡತೇನಂಚಿನ 100 ಮೀಟರ್ ಓಟೋಡು ರಡ್ಡನೇ ಬಹುಮಾನ ಪಡೆಯಿನ ಅಕ್ಷತನ ಮೊಟ್ಟುಗೊಳ್ಳಲು ಅಲ್ಲಿನ ಚಾವಡಿಗೆ ಎತ್ಕೊಂಡೊಂದಲ್ಲೇ ಶ್ರೀಯುತ ಪ್ರವೀಣ್ ಕುಮಾರ್ ಶೆಟ್ರು ಅಕ್ಷತಗೆ 100 ಮೀಟರ್ ಓಟ ಕೆಸರು ಗದ್ದೆದ 100 ಮೀಟರ್ ಓಟದ ಪಂಥೊಡು ರಡ್ಡನೇ ಬಹುಮಾನ ಪಡೆಯಿನ 5ನೇ ಕ್ಲಾಸ್ ಹಿಡಿದ 8ನೇ ಕ್ಲಾಸ್ ದ ಜೋಕುಲ್ನ ವಯೋಮಿತಿದ ಅಕ್ಷತ ಅಲೆಗೆ ಬಹುಮಾನದ ಗೌರವ ವಾಪಸ್ ಪಲ್ಲೆ 5 ರಿಂದ 8 100 ಮೀಟರ್ ಓಟದ ರಡ್ಡನೇ ಬಹುಮಾನ ಅಕ್ಷತ ಎಕಡ್ ಬೈಜಲ್ಗೆ ಈತ ಬೈದಲ್ ಓಕೆ ಅಲ್ಲ 7 ಡೈಮಂಡ್ಸ್ ದಾಖಲೆ ಎಂಗ್ಲೆ ಕೌಂಟ್ ಡೌನ್ ಕೊರ್ಪಣ್ಣ ದಯದೀದ ನಿಖಲೆ ಇತ್ತಾರನ್ನ ಎಂಗ್ಲ ಅಲ್ಪ ಒಂಜಿ ನೋಟ್ ಮಲ್ದೊಲ್ಲೆ 7 ಡೈಮಂಡ್ಸ್ ಪುತ್ತೂರು 7 ಡೈಮಂಡ್ಸ್ ಪುತ್ತೂರು ಇತ್ತುಂಡ ನಿಖಲೆ ಒಂಜಿ ಅಲ್ಪ ಎಂಗ್ಲಿ ಪಲ್ಲೆ ಸೂಚನೆ ಕೊರ್ಲೆ ಇಜಿಂದ ಮ್ಯಾಚ್ ಹೋಗ್ವಾರ್ ಕೊರಪ 7 ಡೈಮಂಡ್ಸ್ ಪುತ್ತೂರು ಉಂಡಾ ಹಲೋ ಓ ನಮ್ಮ ತುಳುನಾಡದ ಪುಗರ್ತದ ಕಲಾವಿದೆ ರಂಗಭೂಮಿ ಬೊಕ್ಕ ಚಲನಚಿತ್ರುಡು ಮಾಮಲ್ಲ ಸೇವೆ ಕೊಡ್ತೀನಂಚಿನ ಪೆರ್ಮೆದ ಕಲಾವಿದೆ ಶ್ರೀಯುತ ದೀಪಕ್ ರೈ ಪಾಣಾಜ ನಮ್ಮೊಟ್ಟುಗೊಳ್ಳೆರು ಮುರಣಿ ಬುಡುಗಡೆ ಆಯ್ನಂಚಿನ ಧರ್ಮ ಚಾವಡಿ ಪನ್ಪಣಂಚಿನ ಚಲನಚಿತ್ರುಡ್ಲ 6 ಅಭಿನಯ ಮಲ್ದೇರು ಇನಿ ಕರಿಸರ್ತಿ ಕರಿನ ವರ್ಷ ಬುಡುಗಡೆ ಆಯ್ನಂಚಿನ ಧರ್ಮ ದೈವ ಪನ್ಪಣಂಚಿನ ಚಲನಚಿತ್ರುಡ್ಲ ಅಭಿನಯ ಮಲ್ತದ ಅವು 100 ದಿನದ ಪ್ರದರ್ಶನ ತೂತುಂಡು ಇನಿ ಮುರಣಿ ಜುಲೈ 11ನೇ ತಾರೀಕಿಗೆ ಬಿಡುಗಡೆ ಆಯ್ನಂಚಿನ ಧರ್ಮ ಚಾವಡಿ ಪನ್ಪಣಂಚಿನ ಚಲನಚಿತ್ರ ಮಾತ ತುಳುನಾಡದ ಬಂಧುಲೆನ ಅಭಿಮಾನಗೂ ಪಾತ್ರ ಆಯ್ನಂಚಿನ ಚಲನಚಿತ್ರದ ಒರಿ ನಟೆ ಆದು ಇನಿ ನಮ್ಮ ಚಾವಡಿಗೆ ಬೈದಿನಂಚಿನ ಶ್ರೀಯುತ ದೀಪಕ್ ರೈ ಪಾಣಾಜೆ ಆರಣ ಹಾಸ್ಯ ಮಿಶ್ರಿತವಾಯಿನಂಚಿನ ಒಂಜಾತ್ ಡೈಲಾಗ್ಲ ರಡ್ಡು ಪಾತಿರನು ಈ ಕಾರ್ಯಕ್ರಮಡು ಪನುಡು ಪನ್ಪಣಂಚಿನ ಭಿನ್ನಯನು ಮಂತೊಂದುಲ್ಲೆ ಪಾತಿರ್ಬೇರು ಪಲ್ಲಿ ರಾಜ್ಯಾದ್ಯಂತ ಸೂಬೊಕ್ಕ ಸೋ ಎಡ್ಡೆ ಫಿಲಮು ರಾಜ್ಯ ಮಟ್ಟಡು ಇನಿ ವಿಶೇಷ ವೆಂಜಿನ ಅಂದ ಕೇಳಿದಾಂಡ ಸಿನಿಮಾ ರಂಗದ ಒಂಜಿ ಇತಿಹಾಸ ಬೊಲ್ಪುಗು ಆಜಿ ಗಂಟೆಗೆ ಒಂಜಿ ಥಿಯೇಟರ್ ಓಪನ್ ಮಾಡ್ತಾನ ಸಿನಿಮಾ ಇತ್ತಂದಾಂಡ
ನಮ್ಮ ದೀಪಕ್ ರೈ ನಟನೆ ಮಲ್ತಿನಂಜಿನ ಸೂ ಬೊಕ್ಕ ಸೋ ಫ್ರಮ್ ಸೋ ನಮ್ಮ ರಾಜ್ವಿ ಶೆಟ್ಟಿನ ದಕ್ಷ ನಿರ್ದೇಶನಡಿ JP ತುಮಿನಾಡ್ ಬಕ್ಕ ಅವರ ನಿರ್ದೇಶನಡಿ ರಾಜ್ವಿ ಶೆಟ್ಟಿನ ನಟನೆಡಿ ಸೆಕೆಂಡ್ ಕಾಂತಾರಡ್ಲ ನಮ್ಮ ದೀಪಕ್ ಶೆಟ್ಟಿ ಉಳ್ಳೇರಿ ದೀಪಕ್ ರೈಕ್ಲು ಉಳ್ಳೇರಿ ಸುರುತ ಕಾಂತಾರಡ್ಲ ಇತ್ತೇರಿ ನನ್ನ ಪಲಾರ ಸಿನಿಮಾ ರಂಗಡೆ ಉಳ್ಳೇರಿ ರಡ್ ಬಾತೆರ ಅವ್ರು ದಿಂಜ ಬಾತಿರುವೇರಿ ರಡ್ ಬಾತೆರ ಕೇಳೋಣ ಬೇರೆನ ಕೈക്ക് മൈക്ക് തിക്കണ തന്നെ ഇപ്പോൾ കേരള പാത്തിരോടൊന്ന് ഇജ്ജി ബയ്യമുട്ടാർ ഒരിയ പാത്തിരുവേര് ಥ್ಯಾಂಕ್ ಯು ಸೋ ಮಚ್ ಇಡಮಿಟ ಲೆತ್ತಿನೇಗೆ ನಿಕ್ಲೆ ಮೋಕೆಗೆ ರಾಕೇಶ್ ಅಣ್ಣನ ಒತ್ತಾಯಗು ಅರೆ ನಾನು ಬಿಡ್ತಿದ್ದೇರಿ ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು ಒಂದು ತಾಶಾಡು ಬಾಕಿ ಮೂಜಿ ಸಂಸ್ಥೆ ತಕ್ಕಲ್ನ ಸಾರಥಿ ನೋಡಪ್ಪ ನಂಜನ ಈ ಕೇಸಾಡು ಒಂಜಿ ದಿನ ಭಾರಿ ಖುಷಿ ಒಂದುಂಡು ದುಂಬುಪುರ ಭಾರಿ ಕಷ್ಟದ ಕಾಲ ಮೇರಣ್ಣ ಮಸ್ತ್ ಪಾತಿರ್ವೇರು ಭಾರಿ ಕಷ್ಟದ ಕಾಲಡೊಂದು ಆಟಿದ ದಿನ ಅಂದ್ ಮಲ್ದೊಂದಿತ್ತೇರಿಗೆ ತಿಂಡ್ರ ಕಷ್ಟ ಅಂದ ಇತ್ತ ಮಲ್ತಿನ ಐಟಮ್ ತುನ್ನಗ ನಮಗೆ ತಿಂಡ್ರ ಕಷ್ಟ ಒಂದುಂಡು ಆತ ಐಟಮ್ ಮಲ್ಪೇರು ಇತ್ತೇರೆಗೆಲ್ಲ ಕಷ್ಟ ಅಂದಿಜ್ಜಿ ಈ ಟೈಮ್ಡು ಆಟಿದ ದಿನ ಬಂಡ ಕೃಷಿಲ ಒಟ್ಟಿಗೆ ನಡ್ದೊಂದಿತ್ತಿನ ಕಾಲ ಇತ್ತ ಕೃಷಿ ಕಮ್ಮಿ ಆತಂಡು ಕಂಡನೇ ಇಜ್ಜಿ ಮಾತ ತೋಟದೀತೇರು ಕಂಡ ಒಂಚೂರು ಒರಿಂಡ ಕಂಡಡು ಕೆಸಡು ಒಂಜಿ ದಿನ ಮಲ್ಪೇರು ಇತ್ತೊಂದು ಅವಕಾಶ ಒಂದುಂಡು ಭಾರಿ ಖುಷಿ ಒಂದುಂಡು ಮಾತ ಗೊಬ್ಬಲು ಮಾತ ಆಯೋಜನೆ ಮಲ್ತಾರೆ ಕೆಸಡು ಗೊಬ್ಬನ ಎಡ್ಡೆಗೆ ವರ್ಷಕೊರ ಗೊಬ್ಬನು ಕೆಸಡು ಒಂಜಿ ದಿನ ಹತ್ತು ಜೋಕ್ಲು ಬುಡಿಯರ್ನ ಒಂಜಿ ತಿಂಗಳ ಗೊಬ್ಬರು ಕೆಸರು ಆರೋಗ್ಯಗಳ ಎಡ್ಡೆ ಅಂತ ಮನ್ಪೇರು ಏಪಲ್ ಅಂದನ್ನ ಬಕೋ ಹಾಸ್ಪಿಟಲ್ಗೆ ಬೋಡಾತೆ ಕೊಬ್ಬಲೆ ಸ್ಪರ್ಧೆ ಆರೋಗ್ಯಕರವಾದ ಪಡು ಮಾತಾಡಲ ದೇವರ ಎಡ್ಡೆ ಮಲ್ಪಡೆ ನಾ ಇಡಲಿ ಎತ್ತಿನಾಗ ಮಾತಾಡಲ್ಲ ಸಾರ ಸೋಲ್ ಮೇಲೆ ಥ್ಯಾಂಕ್ ಯು ಸಂತೋಷ್ ಅಣ್ಣ ಥ್ಯಾಂಕ್ ಯು ಡೈಲಾಗ್ ಏನು ಯೂಟ್ಯೂಬ್ ಬಾರ್ದು ಕೊಡ್ಪ ಮನ್ಮತೇರೆ ಒಂಜಿ ಡಿಂಬತ್ತಿ ನಾನೊಂಜಿ ಡಿಂಬತ್ತಿ ಈಚಿ ವಾಲಿಬಾಲ್ 7 ಡೈಮಂಡ್ಸ್ ಇತ್ತನ ದಾಂಡ ಪಲ್ಲೆಂಡ ಒಂಜಿ ನಿಂಗೆ ರಡ್ಡು ಟೀಮ್ ಪುದಾರ ಕೊಡ್ತಾರೆ ಇಜ್ಜಾತೆ ಒಂಜಿ 10 ಕೌಂಟ್ ಮಲ್ಪ ಬಕ ವಾಕ್ವಾರ್ ಕೊರ್ಕ ಸೆಕೆಂಡ್ ಮ್ಯಾಚ್ ಕೊರ್ಲೆ ಸರ್ ದೀಪಕ್ ಅಣ್ಣ ಹಲೋ ಅಣ್ಣ ಒಂಜಿ ಡಯಲಾಗ್ ಪನ್ನೋಡು ಒಂದು ಮಾತಾಡಲ್ಲ ಪನ್ಪೇರು ದೀಪಕ್ ಅಣ್ಣ ಒಂಜಿ ಡಯಲಾಗ್ ಪನ್ನೋಡು ಒಂಜಿ ಪ್ಲೀಸ್ ಕಾಡಲ್ಲಿ ಒಂದು ಸೊಪ್ಪು ಉಂಟು ಸೊಪ್ಪು ಸೊಪ್ಪಿತ್ತೆ ಪರಂಗದಿತ್ತೆ ಗೊಬ್ಬರ ಅದ್ಬೋದು ಗಂಡಲ್ಲಿ ಬಿಡೊಂದಿದ್ದೇನೆ ನಾನು ಅಕ್ಟೋಬರ್ 2ಗೆ ಕಾಂತಾರ ಚಾಪ್ಟರ್ 1 ಬರೋದುಂಡು ನೆಡಲ ಲಾಯಕದ ಕಾಮಿಡೀಸ್ಲ ಉಂಡು ಅವೇಕು ನಿಕ್ಲೇನ ಆಶೀರ್ವಾದ ಪಡೆ ಇತ್ತೊಂದು ಸೂಫ್ರಮ್ ಶೋ ಒಂಜಿ ರಿಲೀಸ್ ಆತನ ಮಾತ ಕಡೆಲ್ಲ ಹೌಸ್ಫುಲ್ ಬೆಳ್ತೊಂದುಂಡು ಅವೇಕ್ಲ ನಿಕ್ಲೇನ ಮಾತೆಲ್ಲ ಆಶೀರ್ವಾದ ಉಪ್ಪಣಕ್ಕೆ ಏನಂದುಲೆ ಕೂದಲು ತುಂಬ ಉದುರಿದೆ ಕಾಡಲ್ಲೊಂದು ಸೊಪ್ಪು ಸಿಗ್ತದೆ ಸೊಪ್ಪಲ್ಲ ಸೊಪ್ಪು ನೀನು ಹೇಳುದಿಲ್ಲ ಮತ್ತೆ ಸೊಪ್ಪಂದ್ರೆ ಸೊಪ್ಪು ಥ್ಯಾಂಕ್ ಯು ಸೊ ಮಚ್ ಮನ್ಮತೇರೆ ಸೆಕೆಂಡ್ ಮ್ಯಾಚ್ ಲೆಪ್ಲೆ ಪುರುಷೋತ್ತಮ ಕೊಲ್ಪ ಅವರೇ ಆ ಟೀಮಿನ ಹೆಸರನ್ನು ಹಿಡ್ಕೊಂಡು ಇಲ್ಲಿ ಬನ್ನಿ. ಹಲೋ 5ನೇ ಕ್ಲಾಸ್ ಹಿಡಿದು 8ನೇ ಕ್ಲಾಸ್ದ ಜೋಕುಲಗರು ನಡತಿನ ಮಡಿಕೆ ಒಡೆಯುವ ಸ್ಪರ್ಧೆಡು ಬಹುಮಾನ ಗೆಂದಿನಂಚಿನ SVRT ನಮ್ಮೊಟ್ಟಿಗೊಳ್ಳಲು ಅಲ್ಲಿನ ಚಾವಡಿಗೆ ಎತ್ಕೊಂಡ್ವೆ ಬಹುಮಾನನು ಸ್ವೀಕಾರ ಮಲ್ಪಡು ಶ್ರೀಯುತ ಪ್ರವೀಣ್ ಕುಮಾರ್ ರೈಕಳು ಪ್ರವೀಣ್ ಕುಮಾರ್ ಶೆಟ್ರು ಬಹುಮಾನನು ಕೊರಡು ಬಂದ್ಬಿಡಂಚಿನ ಭಿನ್ನ ಮಂತೊಂದಿಲ್ಲ 5ನೇ ಕ್ಲಾಸ್ ಹಿಡಿದು 8ನೇ ಕ್ಲಾಸ್ದ ಜೋಕ್ಲಿಗೆ ನಡತಿನ ಮಡಿಕೆ ಒಡೆಯುವ ಸ್ಪರ್ಧೆದ ಬಹುಮಾನ ಗೆಂದಿನಾಲು ವಾಲಿಬಾಲ್ ಫಸ್ಟ್ ಮ್ಯಾಚ್ ಸತ್ಯಶ್ರೀ ಅಡ್ಲಬೇಟ್ ಹಾಗೂ 7 ಡೈಮಂಡ್ಸ್ ಪುತ್ತೂರು ಎ. ಹಲೋ ಒಂದು 10 ಕೌಂಟ್ ಡೌನ್ ಕೊಡ್ದು ವಾಕರ್ ಕೊರ್ಲೆಂಡ ಫಸ್ಟ್ ಮ್ಯಾಚಿಗೆ 7 ಡೈಮಂಡ್ಸ್ ಪುತ್ತೂರು ಎ 1 2
10, 9, 8, 7, 6, 5, 4, 3, 2, 1. Second match, Sizzler Friends Putturu and Pandit House B. Second match. ಆ ಪಂಡಿತ ಹೌಸ್ ತಗಲೆ ಲೆಪ್ಪಲೆಗೆ ಪಂಡಿತ ಹೌಸ್ ತಗಲೆ ಸಿಸಿಲರ್ ದಾಖಲೆ ಉಳ್ಳೇರಿ Pandit House. Second match. ಹಲೋ ಮನ್ಮಥನ ಓ ಓ ಒಂದು ಪೊಂಜೋನಾಕಲ್ನ ಕರಣರಿಪ್ಪನವು ಅಲ್ಲಿ ಶುರುವ ಒಂದುಂಡು ಅಂಚದೆ ಏರು ಸ್ಪರ್ಧೆ ಮಲ್ಪೇರೆ ಅಕ್ಲು ಬರಡಾಡಿ ಆಂಜೋಣ್ಣಕ್ಲಲ್ಲ ಪೊಂಜೋಣ್ಣಕ್ಲ ರಡ್ಲ ಆವ್ ಆವ್ ಕರಣರಿಪ್ಪನೆಗೆ ಸೇರ್ನಂಚಿನಕ್ಲು ಬರಡಾಡಿ ಫಸ್ಟ್ ಮ್ಯಾಚ್ ವಾಕ್ವಾರ್ ಆಗಿದೆ. ಅಂಚನೆ ಕಾರ್ಯಕರ್ತರ ಮೂಲ ಉಳ್ಳೇರು ನಂದಿಕೇಶ್ವರ ದಾಖಲು ಒಣಸು ಮಲ್ಪೇರೆ ಬಾಕಿ ಇತ್ತನ ಒಂಜಾ ದಿನ ಒಂದು ಒಣಸು ಮಾಡ್ತಂದು ಬಲಿ. ಹಲೋ ಓ ರಡ್ಡು ಬಹುಮಾನ ಕೊರಿಯರುಂಡು ಓ ಒಂದನೇ ಕ್ಲಾಸ್ ಹಿಡಿದು 4ನೇ ಕ್ಲಾಸ್ದ ಜೋಕುಲಗೆ ನಡತಿನ ಹಿಂಬದಿ ಓಟುಡು ಸುರೂತ ಇನಾಮು ಗೆಂದಿನಾಲು ಋಷಿಕಾ 2ನೇ ಚಾವಡಿಗೆ ಎದ್ಕೊಂಡೊಂದುಲ್ಲೆ ನಮ್ಮ ಇನಿತ ಕೂಟೋಡು ಪಾಲು ಪಡೆಪಿನಾರು ನಮಗೆ ಜೊತೆಯಾತಿರು ಶ್ರೀಯುತ ಶಿವಕುಮಾರ್ ಬಿಜೆಪಿ ನಗರಾಧ್ಯಕ್ಷರು ಅರಣ್ಯ ಮೋಕೆಡು ಎದ್ಕೊಂಡೊಂದುಲ್ಲ ಇಂದು ಪೊಂಜೋವು ನಕಲ್ನ ಗೊಬ್ಬು ಶುರುವಾತ ಜಿಂದ ಕಡೆ ಪಣೊಂದು ಇತ್ತೇರಿ ಎಂಕ್ಲ ಅಂಚನೆ ಹಿಂಬದಿ ಓಟುಡು 2ನೇ ಬಹುಮಾನ ಗೆಂದಿನ ಖುಷಿ ಹಿಂಬದಿ ಓಟುಡು 2ನೇ ಬಹುಮಾನ ಗೆಂದಿನ ಖುಷಿ ಅಲ್ಲ ಪೊಂಜೋವು ನಕಲೆ ಏರು ಕರಣರಿಪೇರ ನಿಂಗ್ಲು ಇಂಟ್ರೆಸ್ಟ್ ಉಳ್ಳಾರ ನಿಂಗ್ಲು ಬರ್ತದೆ ಅಲ್ಲಿ ಸೇರೋ ನೋಡು. ವಾಲಿಬಾಲ್ ಸೆಕೆಂಡ್ ಮ್ಯಾಚ್ ಪಂಡಿತ್ ಹೌಸ್ ಸಿಜ್ಲರ್ ಫ್ರೆಂಡ್ಸ್. ಪಂಡಿತ್ ಹೌಸ್ ಉಂಡಾ ಪಂಡಿತ್ ಹೌಸ್ ಮನ್ಮತಣ್ಣ ಓ ಓ ಬಹುಮಾನ ಕೊರಿಯರಿಗೆ ಬಾಕಿ ಇತ್ತನ ಲಿಸ್ಟ್ ಇತ್ತನ ದಯದು ಓದುದು ಪನೋಡುಗೆ ಕೆಲವು ಜೋಕುಲು ಬೈದೇರು ಕೆಲವು ಲಿಂಬೆ ಚಮಚ ಓಟದ ಅಂಚನೆ ಬೇತೆ ಬೇತೆ ಗೊಬ್ಬುಡು ಪಾಲ್ಪಡೇನ ನಮ್ಮ ಇನಿತ ಸಮಾರೋಪ ಸಮಾರಂಭದ ಗಣ್ಯಮಾನದಿಗೆ ಉಪಸ್ಥಿತಿ ಪಡೆಪಿನಂಚಿನ ಶ್ರೀ ಆಂಜನೇಯ ರೆಡ್ಡಿ ವೃತ್ತ ನಿರೀಕ್ಷಕರು ನಗರ ಠಾಣೆ ಪುತ್ತೂರು ಆರು ಬೈದೇರು ಅರಣ್ಯ ಮೋಕೆಡು ಕೂಟದ ಮಿತ್ರಮೆದ ಚಾವಡಿಗೆ ಎತ್ಕೊಂಡೊಂದಿಲ್ಲ ಅಂಚನೆ ಇನ್ಸ್ಪೆಕ್ಟರ್ ಆಯ್ನಂಚಿನ ಸೇಸಮ್ಮ ಆರ್ಲ ಬೈದೇರು ಮೂಜನೇ ಮ್ಯಾಚ್ ಲೆಪ್ಪಲೆ ಮೂಜನೇ ಮ್ಯಾಚ್ ಅಲ್ಲಿ ಪಂಡಿತ್ ಹೌಸ್ ಸೆಕೆಂಡ್ ಮ್ಯಾಚ್ ಎತ್ಕೊಂಡೊಂದಿಲ್ಲ ಮೂಜನೇ ಮ್ಯಾಚ್ ಸೆಕೆಂಡ್ ಮ್ಯಾಚ್ 7 ಡೈಮಂಡ್ ಸ್ಪೋರ್ಟ್ಸ್ ಕ್ಲಬ್ ಶಿವಾಜಿ ಫ್ರೆಂಡ್ಸ್ ಪುತ್ತೂರು 4ನೇ ಮ್ಯಾಚ್. ಎರಡನೇ ಮ್ಯಾಚ್ ಸಿಜ್ಲರ್ ಫ್ರೆಂಡ್ಸ್ ಪುತ್ತೂರು ಪಂಡಿತ್ ಹೌಸ್ ಬಿ. ಕಲ್ಲೇಗ ವಾರಿಯರ್ಸ್ ಎ ಸಿಟಿ ಗುಡ್ಡೆ ಮ್ಯಾಚ್ ನಂಬರ್ ಮೂಜಿ ನಿಖಿಲ ರೆಡಿ ಉಪ್ಪಲೆ రెడ్ టీమ్ సెకండ్ మ్యాచ్ ఎవరు ఇచ్చా రెడ్ టీంలా ಬ್ಯಾಂಡ್ ಉಂತಾಯರ್ನ ಕೇನು ಪಣ್ಣವು సెకండ్ మ్యాచ్ రెడ్ టీంలో ఇచ్చా వాలీబాల్ ಉಂಡು ಉಂಡು ಮೂಜಿನೇ ಮ್ಯಾಚ್ ಬಲೆ ಕಲ್ಲೇಗ ವಾರಿಯರ್ಸ್ ಏಲ ಓ ಒಂಜಿ ಆ ಪೊಂಜೋವು ನಕಲ್ನ ಕರಣರಿಪೇರ ಒಂಜಿ ಆತ ಜನ ಬತ್ತು ಉಂತುದೇರಲ್ಲಿ ಅಗ್ಲೇನ ಗೊಬ್ಬಲೆ ಅಗ್ಲೇನ ಬೇತೆ ಕಾಪೋಚಿನ ಗೊಬ್ಬಲೆ ಬತ್ತ ಸೇರೋಣ ಬೇರೆ ಇತ್ತೇರ್ನಂಡ ಬಲ್ಲೆ ಎಂಕ್ಲ ಪೊಂಜೋನಕಲ್ನ ಕರನರಿಪುಣ ಸ್ಪರ್ಧೆ ಉಂಡು ಇಲ್ಲ ಲೇತ್ ಮಾತ ಕರನರಿತಾರೆ ಇತ್ತೆ ಮೂಲ ಬತ್ತೊಂಜಿನ ಕರನರಿಪುಣ ಅವಕಾಶ ಉಂಡು ಬೇಗ ಬತ್ತ ಸೇರೋಲ್ಲಿ ಮನ್ಮಥನ ಮ್ಯಾಚ್ ನಂಬರ್ ಕಲ್ಲೇಗ ವಾರಿಯರ್ಸ್ ಎ ಸಿಟಿ ಗುಡ್ಡೆ ಮ್ಯಾಚ್ ನಂಬರ್ ಮೂಜಿ ಉಳ್ಳರ ಮ್ಯಾಚ್ ನಂಬರ್ 4 7 ಡೈಮಂಡ್ ಸ್ಪೋರ್ಟ್ಸ್ ಕ್ಲಬ್ ಪುತ್ತೂರು ಬಿ ಶಿವಾಜಿ ಫ್ರೆಂಡ್ಸ್ ಪುತ್ತೂರು ಅಲ್ಲಿ ಪಂಡಿತ್ ಹೌಸ್ ಉಂಡಾ రెడ్ టీంలో వైద్యుజీ సెకండ్ మ్యాచ్ ఇదా సిజ్లర్ ఫ్రెండ్స్ బతీజీ పండిత్ హౌస్లో వైద్యుజీ ಸಿಜ್ಲರ್ ಫ್ರೆಂಡ್ಸ್ ಬರೋದುಂಡು ಬಂಡೇರು. ಹಲೋ ಓ ಓ ಮನ್ಮತಣ್ಣ ಓ ಓ ಲಿಂಬೆ ಚಮಚ ಓಟ
ಐದನೇ ಕ್ಲಾಸ್ ಹಿಡಿದು 8ನೇ ಕ್ಲಾಸ್ದ ಜೋಕುಲೆನ ಸುರುತ ಇನಾಮುಗಿಂದಿನಯೇ ಅಶ್ಮಿತ್ ಅನ್ವಿತ್ ಆಯನೆ ಚಾವಡಿ ಎತ್ಕೊನೊಂದುಲ್ಲೆ ಚಾವಡಿ ಗಣ್ಯ ಓಲಗ ಆಯ್ನಂಚಿನ ಶ್ರೀ ಆಂಜನೇಯ ರೆಡ್ಡಿ ಸರ್ ಬಲ್ಲ ಈ ಬಹುಮಾನನು ಕೊರಡು ಪನ್ಪಡೆಂಚಿನ ಭಿನ್ನಯ ಮಂತೊಂದುಲ್ಲೆ ಲಿಂಬೆ ಚಮಚ ಓಟುಡು 5ನೇ ಕ್ಲಾಸ್ ಹಿಡಿದು 8ನೇ ಕ್ಲಾಸ್ದ ಜೋಕ್ಲೆ ನಡ್ತಾನೆ ಲಿಂಬೆ ಚಮಚ ಓಟುಡು ಸುರುತ ಇನಾಮುಗಿಂದಿನಯೇ ಅನ್ಮಿತ್ ಅಂಜನೆ ರಡ್ಡನೇ ಇನಾಮುಗಿಂದಿನಯೇ ವಿಕಾಸ್ ಮನ್ಮಥನ ನಗರ ಠಾಣೆದ ವೃತ್ತ ನಿರೀಕ್ಷಕರಾಯ ಶ್ರೀ ಆಂಜನೇಯ ರೆಡ್ಡಿ ಸರ್ ಅವರಿಗೆ ಬಹುಮಾನದ ಮಾನಾದಿಗೆ ಮಲ್ಪೊಡು ಪನ್ಪಡೆಂಚಿನ ಭಿನ್ನಯ ಮಂತೊಂದು ಪಲ್ಲೆ ರಾಧನ್ ರಡ್ನೇ ಮ್ಯಾಚ್ ರಡ್ಲೈಜ ರಡ್ಡೆಲ್ಲ ಹಾಕೂಡ ಉಂಡು ಸಿಸ್ಲರ್ ದಾಖಲೆ ಬರೋದುಳ್ಳೇರು ಅಲ್ಲಿ ಬಿದಾಡದುಳ್ಳೇರಿಗೆ ಸಿಜ್ಲರ್ ಫ್ರೆಂಡ್ಸ್ ಈ ಪುಂಜವನಕಲ್ನ ಕರಣರಿಪ್ ನಾಯಿ ಕೂಡ್ಲೆ ಆಂಜವನಕಲ್ನ ಅಲ್ಲಿ ಇತ್ತನಾಗಲೇ ಸ್ಟಾರ್ಟ್ ಮಾಡ್ಬಿಡ ಅಲ್ಲಿ ಮೇರೆ ಇತ್ತನಕಲ್ನ ಕಡಪುಡ್ಲೆ ಪೂರ ಆಂಜವನಕಲ ಬತ್ತ ಮೂಲು ಇತ್ತೆ ಉಂತೊಳಿ ಪುಂಜವನಕಲ್ನ ನಾಯಿ ಕೂಡ್ಲೆ ಅಂಕಲ ಆಂಜವನಕಲ ಶುರು ಮಲ್ಪ ಹಲೋ ಓ ಚಾವಡಿಗೆ ನಮ್ಮ ಜೊತೆಯಾದರೆ ಶ್ರೀಯುತ ನ್ಯಾಯವಾದಿ ಲೈನಂಚಿನ ಶ್ರೀಯುತ ಅನೀಶ್ ಭಟ್ ಅರಣ್ಯ ಚಾವಡಿಗೆ ಮೋಕಿಡು ಎತ್ಕೊನೊಂದುಲ್ಲ ಶ್ರೀಯುತ ಈಶ್ವರ ಭಟ್ ನ್ಯಾಯವಾದಿಲು ಅರೆಲ್ಲ ಚಾವಡಿಗೆ ಮೋಕಿಡು ಎತ್ಕೊನೊಂದುಲ್ಲ ಇದು ವೇದಿಕೆದ ಎದುರದ ಭಾಗಡು ನಿಕ್ಲು ಉಂತುದರಣ್ಣ ಆರ್ ನಮ್ಮ ಕಾರ್ಯಕ್ರಮದ ಸಂಘಟಕರು ಪದೇ ಪದೇ ನಮ್ಮ ಪನ್ಪು ಲೆಕ್ಕ ಮಲ್ಪೆರೆ ದಯಪಣ್ಣದು ನಮ್ಮ ತುಳುನಾಡದ ಗೊಬ್ಬು ವೇದಿಕೆದ ಎದುರದ ಭಾಗ ನಿಕ್ಲು ಉಂತುದಾರ ನನ್ನ ಪುದರ್ದೆತ್ತು ಪನ್ಪೆ ವೇದಿಕೆದ ಎದುರದ ಭಾಗ ನಿಕ್ಲು ಉಂತುದಾರ ದಯದೀದು ಒಂಚೂರು ಬರಿ ಕುಂತ್ಯಾರ ಎಂಕ್ಲೆಗ ನಿಕ್ಲ ಸಾಕಾರ ಕೊರ್ಲೆಕ್ಕ ಎಂಕ್ಲೆ ಮನ್ಮತಣ್ಣ ಓ ಇತ್ತೆ ವೇದಿಕೆ ಖಾಲಿ ಇತ್ತನಂದಾಂಡ ನಮ್ಮ ಚಾವಡಿಡು ಒಂಜಿ ಮಲ್ಲ ಗಣ್ಯ ಅತಿಥಿ ಉಳ್ಳೇರು ಬಾರಿ ಆತ ಪುರಾಣ ಇತಿಹಾಸನು ಅಭ್ಯಾಸ ಮಲ್ತದೆ ಬಾರಿ ಪೊರ್ಲುದ ಭಾಷಣ ಮಲ್ಪಣಂಚಿನ ಪುತ್ತೂರು ನಗರ ಠಾಣೆದ ವೃತ್ತ ನಿರೀಕ್ಷಕರಾಯನಂಚಿನ ಆಂಜನೇಯ ರೆಡ್ಡಿ ಸರ್ ಉಳ್ಳೇರು ಆರು ರಟ್ಟು ಪಾತೆರನ್ ಇನಿತ ಈ ಒಂಜಿ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಆಪಿನಂಚಿನ ಇಂದು ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಅಲ್ಲಲ್ಲಿ ಕೆಸರುಗದ್ದೆಯ ಈ ಉತ್ಸವಗಳು ನಡೀತಾ ಇದೆ. ಕೆಸರುಗದ್ದೆಯ ಈ ಉತ್ಸವದಲ್ಲಿ ಆಟಿಯ ಕಾಲದಲ್ಲಿ ಅಂದಿನ ಕಾಲದಲ್ಲಿ ನಾವು ನಮ್ಮ ಹಿರಿಯರಿಗೆ ಇದ್ದಂಥ ಕಷ್ಟದ ದಿನಗಳನ್ನು ನೆನಪು ಮಾಡಿಕೊಂಡು ಇವತ್ತು ಆಧುನೀಕರಣಗೊಂಡಂಥ ಜಗತ್ತಿನಲ್ಲಿ ನಮ್ಮ ಮಕ್ಕಳಿಗೆ ಒಂದು ದಿನ ಆದರೂ ಕೆಸರಿನಲ್ಲಿ ಇಳಿಸಬೇಕು, ಈ ಮಣ್ಣಿನ ವಿಚಾರವನ್ನು ಅವರಿಗೆ ತಿಳಿಸಬೇಕು ಅನ್ನುವಂಥ ಒಂದು ಇಚ್ಛೆಯಿಂದ ನಾವು ಈ ಕಾರ್ಯಕ್ರಮವನ್ನು ಹಮ್ಮಿಕೊಂಡಿದ್ದೇವೆ. ಈ ನೆಲೆಯಲ್ಲಿ ತಾವು ಈ ಕಾರ್ಯಕ್ರಮಕ್ಕೆ ಆಗಮಿಸಿದಿರಿ, ನಮ್ಮನ್ನುದ್ದೇಶಿಸಿ ಎರಡು ಮಾತನಾಡಬೇಕು ಅನ್ನುವಂಥ ವಿನಂತಿಯನ್ನು ಮಾಡ್ತಾ ಇದ್ದೇನೆ. ವಾಲಿಬಾಲ್ಗೆ ಮೂಜಿನ ಮ್ಯಾಚ್ ಬಾಲೇನ ಕಲ್ಲೇಗ ವಾರಿಯರ್ಸ್ ಹೇಳ ಇಟಿ ಗುಡ್ಡೆ ಟೀಮ್ಸ್ ಮೂಜಿನ ಮ್ಯಾಚ್. ಎಲ್ಲರಿಗೂ ನಮಸ್ಕಾರ. ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು ಇದರ ಆಶ್ರಯದಲ್ಲಿ UR ಪ್ರಾಪರ್ಟೀಸ್ ಪುತ್ತೂರು, ಸಿಜ್ಲರ್ ಫ್ರೆಂಡ್ಸ್ ಸಾಮೆತಡ್ಕ, ಕುಂಕುಮ ಅಸೋಸಿಯೇಟ್ಸ್ ಇದರ ಸಾರಥ್ಯದಲ್ಲಿ ಕೆಸರಲ್ ದೊಂಡಿಜಿನ ಅಂತ ಇದೊಂದು ಅದ್ಭುತವಾಗಿರುವಂಥ ಒಂದು ಪದ. ಇದು ನಮಗೆ ಉಚ್ಚಾರಣೆ ಮಾಡೋದೇ ಬರೋದಿಲ್ಲ. ಮತ್ತು ಈ ಥರದ ಕಾರ್ಯಕ್ರಮಗಳು ಬಹುಶಃ ದಕ್ಷಿಣ ಕನ್ನಡ ಮತ್ತು ಈ ಉಡುಪಿ ಭಾಗದಲ್ಲಿ ಬಿಟ್ಟರೆ ಬೇರೆ ಎಲ್ಲೂ ಸಹ ನಡೆಯೋದಿಲ್ಲ ಅಂತ ಹೇಳ್ಬಿಟ್ಟು ಅಂದ್ಕೊಂಡಿದ್ದೀವಿ. ಮೊದಲಿಗೆ ಇಷ್ಟು ಜನ ಯೂತ್ಸು ಮಕ್ಕಳು ಎಲ್ಲ ಸೇರಿಬಿಟ್ಟು ಒಂದು ಕೆಸರಲ್ಲಿ ನೋಡಿ ಅವ್ರನ್ನವರು ಮರ್ತೋಗಿದ್ದಾರೆ. ಕೆಸರಲ್ಲಿ ತುಂಬ ಚೆನ್ನಾಗಿ ಆಟ ಆಡ್ತಿದ್ದಾರೆ. ಇದರಿಂದ ನಾನು ಕೇಳ್ಪಟ್ಟಿದ್ದೇನು ಅಂತಂದರೆ, ಆ ಕೆಸರು ನಮ್ಗೆ ಮೈಗೆ ಅಂಟ್ಕೋಬೇಕು. ಇದರಿಂದ ನಮ್ಮ ಆರೋಗ್ಯ, ನಮ್ಮ ಉಲ್ಲಾಸ, ಉತ್ಸಾಹ ಇದೆಲ್ಲ ಸಹ ಇಂಪ್ರೂವ್ ಆಗುತ್ತೆ. ಇಷ್ಟು ದೊಡ್ಡ ಕಾರ್ಯಕ್ರಮವನ್ನು ಆಯೋಜನೆ ಮಾಡಿರುವಂಥ ನಿಮಗೆಲ್ರಿಗೂ ಸಹ ಒಂದು ವಿಶೇಷವಾಗಿರುವಂಥ ಒಂದು ಧನ್ಯವಾದಗಳು. ಇಡೀ ಇವತ್ತು ಭಾರತ ದೇಶದಲ್ಲೇ ಸಂಸ್ಕೃತಿಗೆ ಒಂದು ಹೆಸರಾಗಿರುವಂಥ ಒಂದು ಯಾವುದಾದ್ರೂ ಕರ್ನಾಟಕದ ಒಂದು 2 ಜಿಲ್ಲೆಗಳಿದ್ದರೆ ಅದು ಉಡುಪಿ ಮತ್ತು ದಕ್ಷಿಣ ಕನ್ನಡ. ಹಾಗಾಗಿ ನಾವು ದಕ್ಷಿಣ ಕನ್ನಡದಲ್ಲಿ ಇವತ್ತು ಸುಮಾರು ಒಂದು 6 ವರ್ಷಗಳಿಂದ ಕೆಲಸ ಮಾಡ್ತಾಯಿದ್ದೀವಿ. ನಮಗೆ ಗೊತ್ತಿಲ್ಲದೆ ಇರುವಂಥ ಎಷ್ಟೋ ಸಾಂಸ್ಕೃತಿಕ ಆಟಗಳಾಗಿರ್ಬೋದು ಅಥವಾ ಕೆಲವೊಂದು ಆಧ್ಯಾತ್ಮಿಕವಾಗಿರುವಂಥ ಕೆಲವೊಂದು ವಿಚಾರಗಳಾಗಿರ್ಬೋದು. ಹಾಗಾಗಿ ಇವತ್ತು ಈ ದಕ್ಷಿಣ ಕನ್ನಡದಿಂದ
ಇಡೀ ಪ್ರಪಂಚ ಅಥವಾ ಇಡೀ ದೇಶ ಸಹ ಒಂದು ಕಲ್ತ್ಕೊಳ್ಳುವಂಥ ಒಂದು ವಿಚಾರಗಳು ಬಹಳಷ್ಟಿದೆ. ಇದನ್ನು ನೋಡಿದ ತಕ್ಷಣ ನನಗೆ ಬಹಳ ಆನಂದ ಆಯಿತು. ಬಹುಶಃ ನಾನು ಕೆಸರುಗದ್ದೆಯಲ್ಲಿ ಮಕ್ಕಳು ಇಷ್ಟೊಂದು ಜನ ಆಟ ಆಡಿರುವಂಥದ್ದು, ಇಷ್ಟೊಂದು ಜನ ಎಲ್ಲರೂ ತಮ್ಮನ್ನು ತಾವು ಮರೆತು ತುಂಬ ಚೆನ್ನಾಗಿ ಉತ್ಸಾಹದಿಂದ ಆಟ ನೋಡಿರುವಂಥದ್ದು ಇದು ಮೊದಲ ಬಾರಿಗೆ. ಹಾಗಾಗಿ ಇದನ್ನು ಆಯೋಜನೆ ಮಾಡುವಂಥದ್ದು ಅಷ್ಟು ಸುಲಭದ ಕೆಲಸ ಅಲ್ಲ. ಎಲ್ಲರ ಸಹಕಾರ, ಎಲ್ಲರ ಸಹಾಯ ಮತ್ತು ಆ ದೇವರ ಆಶೀರ್ವಾದದೊಂದಿಗೆ ಒಂದು ಅದ್ಭುತವಾಗಿರುವಂಥ ಒಂದು ಕಾರ್ಯವನ್ನು ಮಾಡಿದಿರಿ. ಈಗಾಗಲೇ ಅವ್ರು ಹೇಳ್ದಂಗೆ ಇತ್ತೀಚಿನ ಒಂದು ಕಂಪ್ಯೂಟರ್ ಯುಗದಲ್ಲಿ ನಾವೆಲ್ಲವನ್ನೂ ಸಹ ಮರ್ತೋಗಿದ್ದೀವಿ. ನಮ್ಮ ಕೈಯಲ್ಲಿ ಒಂದು ಮೊಬೈಲು, ಮನೆಯಲ್ಲಿ ಒಂದು ಲ್ಯಾಪ್ಟಾಪ್, ಇದೊಂದಿಷ್ಟು ಇದ್ದರೆ ಸಾಕು ಎಲ್ಲವನ್ನೂ ಸಹ ಮರ್ತೋಗಿದ್ದೀವಿ. ಆದರೆ ಒಂದು ಪುರಾತನ ಈ ಒಂದು ಆಟ ಆಗಿರ್ಬೋದು, ಇದರಲ್ಲಿ ಅನೇಕ ರೀತಿಯಾಗಿರುವಂಥ ಒಂದು ಆಟಗಳು, ಇದರಲ್ಲಿ ವಾಲಿಬಾಲ್ ಆಡ್ತಾರೆ, ಬೇರೆ ಬೇರೆ ಆಟಗಳು ಆಡೋದ್ರಿಂದ ಮನಸ್ಸಿಗೆ ಬಹಳ ಉಲ್ಲಾಸ ಆಗುವಂಥ ರೀತಿಯಲ್ಲಿ ಇವತ್ತು ಎಲ್ಲರೂ ಸೇರಿಸ್ಕೊಂಡು ಆಟ ಆಡುವಂಥ ನಿಮ್ಮ ಯೋಚನೆ ಬಹಳ ಅತ್ಯದ್ಭುತ ಅಂತ ಹೇಳ್ಬಿಟ್ಟು ಹೇಳಿ ಆಯೋಜನೆ ಮಾಡಿರುವಂಥ ಎಲ್ರಿಗೂ ಸಹ ಒಂದು ವಿಶೇಷವಾಗಿರುವಂಥ ಒಂದು ನಮಸ್ಕಾರವನ್ನು ಹೇಳ್ತಾ, ನಮಗೂ ಸಹ ಇಲ್ಲಿ ಬರೋದಕ್ಕೆ ಒಂದು ಸ್ವಲ್ಪ ಕಷ್ಟ ಆದ್ರೂ ಸಹ ಬಂದ ಮೇಲೆ ಬಹಳ ಖುಷಿ ಆಯಿತು. ಬಹಳ ಪ್ರೀತಿಯಿಂದ ಗೌರವದಿಂದ ನಮ್ಮನ್ನು ಕರೆದರು. ಇಲ್ಲಿ ಇದಕ್ಕೆ ಪರ್ಮಿಷನ್ ಕರೆದಾಗ, ಇಲ್ಲಿ ಬಂದಾಗ ಬಹಳ ಆತ್ಮೀಯತೆಯಿಂದ ಬರಮಾಡ್ಕೊಂಡ್ರಿ. ಹಾಗಾಗಿ ನಿಮ್ಮೆಲ್ಲರೊಟ್ಟಿಗೆ ನಾವೆಲ್ಲ ಇದ್ದೀವಿ ಅಂತ ಹೇಳ್ಬಿಟ್ಟು ಹೇಳ್ಕೊಂಡು, ಇದು ಉತ್ಸವ ಪ್ರತಿ ವರ್ಷ ನಡೀಲಿ, ವಿಜೃಂಭಣೆಯಿಂದ ನಡೀಲಿ, ಎಲ್ಲರೂ ಸಹ ಇದರಲ್ಲಿ ಉತ್ಸಾಹದಿಂದ ಉಲ್ಲಾಸದಿಂದ ಭಾಗವಹಿಸೋದು ಅಷ್ಟೇ ಮುಖ್ಯ. ಅದರಲ್ಲಿ ಪ್ರೈಸ್ ಮಾಡೋದು, ಫಸ್ಟ್ ಪ್ರೈಸ್ ಬರೋದು, ಸೆಕೆಂಡ್ ಪ್ರೈಸ್ ಮುಖ್ಯ ಅಲ್ಲ. ಹಾಗಾಗಿ ನಿಮ್ಗೆ ಎಲ್ರಿಗೂ ಆ ಮಹಾಲಿಂಗೇಶ್ವರ ಒಳ್ಳೇದು ಮಾಡಲಿ ಅಂತ ಹೇಳ್ಬಿಟ್ಟು ಹೇಳ್ತಾ ಒಂದು 2 ಮಾತು ಮುಕ್ತಾಯ ಮಾಡ್ತಾ ಇದ್ದೀನಿ. ಜೈ ಹಿಂದ್, ಜೈ ಕರ್ನಾಟಕ ಮಾತು. ಹೌದು, ಇಲ್ಲಿ ಮೂಲ ಆಂಜವನಕಲೆಲ್ಲ ಕರಣರಿಪ್ಪನ ಶುರುವಾತಂಡೆ ಅಂಜದ ಬತ್ತು ಸೇರೋಣ್ಣೆ. ನಮ್ಮ ಕರಾವಳಿಯ ಸಂಸ್ಕೃತಿ ಸಾಮರಸ್ಯದ ಬಗ್ಗೆ ಬಹಳ ಚೆನ್ನಾಗಿ ಅರ್ಥಪೂರ್ಣವಾಗಿ ಮಾತನಾಡಿ ಈ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಸಿದಂಥ ಆಂಜನೇಯ ರೆಡ್ಡಿ ಸರ್ಗೆ ಕೃತಜ್ಞತೆಗಳನ್ನ ಸಲ್ಲಿಸ್ತಾ ಇದ್ದೇವೆ. ಹಲೋ ಮನ್ಮತೇರೆ ಮೂಜಿನ ಮ್ಯಾಚ್ ರಡ್ನೇ ಮ್ಯಾಚ್ ರಡ್ಲ ಇಜ್ಜಿ ಟೀಮ್ ಅಂತೋ ಜೋಡು ಫಸ್ಟ್ ಮ್ಯಾಚ್ ವಾಕ್ವಾರ ಆದನು ಸೆಕೆಂಡ್ ಮ್ಯಾಚ್ ಒಣಸಮಲ್ ತೊಂದೊಲ್ಲರಿಗೆ ಓ ಸರ್ ಸೆಕೆಂಡ್ ಮ್ಯಾಚ್ ದಕ್ಕಲು ಸೆಕೆಂಡ್ ಮ್ಯಾಚ್ ದಾಖಲು ಬತ್ತೇರಿ ಕಾದಂಡ ಬತ್ತೇರಿ. ಹಲೋ ಓ ಅಲ್ಲ ಸಿಸಿಲಾರ ದಾಖಲೆ ಇತ್ತು ಕೈ ತೆರಪಲಣ್ಣ ಬರೋದಿಲ್ಲ ಇருந்து ಬೈತೊಂದು ಮುಳು ನೇ ಪುಂಜವನಕ್ಲ ನಾನು ಒಲ್ತು ಬರ್ಪಣೆಣ್ಣ ಕರಣರಿಪ್ಪನ ಆವೊಂದುಂಡು ಸೇರ್ನಕ್ಲು ಬತ್ತು ಸೇರನೊಳಿ ಅವೇ ರೀತಿ ಆಂಜವನಕ್ಲೆಲ್ಲ ಇತ್ತು ಶುರು ಆವೊಂದುಂಡು ಅಂಚದ ನಮ್ಮ ಎರಡಲ್ಲ ಒಣಸದಲ್ಲಿ ಮುಳುಲ್ಲ ಪೋದಿತ್ತೇರಂದ ಬೇಗ ಬತ್ತು ಮುಳು ಸೇರೊಳ್ಳೆ ಕರಣರಿಪ್ಪೇರ ಆಂಜವನಕ್ಲ ಪುಂಜವನಕ್ಲ ಪುರುಷೋತ್ತಮ ಕೋಲ್ಪೆ ಪನ್ಲೆ ಮೂಲು ವಾಲಿಬಾಲ್ ಒಂಜಿ ಟೀಮ್ಲ ಬೈದಿಜಿ 1 ನಿಮಿಷ ಪುರುಷೋತ್ತಮರೇ ಹೊರ ಇಡೆ ಬಲಿ ಈರಿ ಬಲಿ ಇಡೆ ಈರೆ ಬರ್ಪರ ಅಂದಿಡೆ ಸೀರಿಯಸ್ ಅದು ಬಲೆ ಹೊರ ಇಡೆ ಅಲ್ಲೇ ಮಾಧವ ಸರ್ ಉಳ್ಳೇರು ದಾಯ್ತಂದಿತ್ತ ಪನ್ಲೆ ಆರೆ ಪಿಕ್ಚರ್ಸ್ ಬಾರ್ದುಲ್ಲೆ ಮನ್ಮತನ್ನ ಕೆಸರತ್ತ ಬಂಗಿ ಬರೀರ ಬಂಗಾಪುಂಡ್ಗೆ ಅವಿ ಮನ್ಮತೇರಿನವರ ಜಪ್ಪಣ್ಣ ಮಣ್ಣ ಆರು ಜಪ್ಪಣ್ಣ ಲೇಚೇರಿ ಮಿತ್ತು ಪನ್ಪೇರು ಬಲಿ ದಯದೀದು ಬೈದಿನಂಚಿನ ವಾಲಿಬಾಲ್ ತಂಡದಾಗಲೇ ಗಮನ ಕೊರೋಡಣ್ಣ ಈತ ಬರ್ಲದ ಒಂಜಿ ಕೂಟನ ನಮ್ಮ ಮಾತೇರ್ಲ ಸೇರ್ದ ಅಟ್ಟನೆ ಮಲ್ದ ಪೊರ್ತುಗು ಸರಿಯಾದ ನಿಕಲು ಆ ತುರ್ತುನು ಅರ್ಥ ಮಲ್ತೊಂದು ದಯದೀದು ಗೊಬ್ಬುದ ಕಲೆಕ್ಟ್ ರೆಡಿ ಪೋಡು ನಿಕಲು ತಯಾರಿಜ್ಜಾರನಾಂಡ ಗೊಬ್ಬುನು ಮುಗಿಪೆರೆಂಕ್ಲಿಗೆ ಬಂಗಾಪುಂಡು 5 ಗಂಟೆಗೆ ಸರಿಯಾದ ಸಮಾರೋಪ ಕಾರ್ಯಕ್ರಮವನ್ನು ಮಲ್ಪೋಡು ಪತ್ತಾಜಿ ಟೀಮ್ ಪುದರ್ ಕೊಡ್ತಾರೆ ದಯದೀದು ಲೆಪ್ಪುನಗ ದಯದೀದು ಆ ಟೀಮ್ ದಾಖಲು ಏರಾಲ್ನ ಜವಾಬ್ದಾರಿ ತಂದು ಟೀಮ್ ಸತ್ಯಶ್ರೀ ಅಡ್ಲಬೆಟ್ಟದವರಿ ಪ್ಲೇಯರ್ ಇಡೆ ಬಲಿ ಸತ್ಯಶ್ರೀ ಅಡ್ಲಬೆಟ್ಟದವರಿ ಪ್ಲೇಯರ್ ಇಡೆ ಬಲಿ ಮನ್ಮತೇರೆ ಓ ಇಡೆ ಬತ್ತಿತ್ತೀರಿ ಸುಮಾರು ಬೋರ್ದು ಇತ್ತೀರಿ ಅಕ್ಲು ಪೋಯಿರ್ಬೇಕ ಅಡ್ಲಬೆಟ್ಟದ ಒರಿ ಪ್ಲೇಯರ್ ಇಡೆ ಬಲಿ ಅಣ್ಣ ಸತ್ಯಶ್ರೀ ಅಡ್ಲಬೆಟ್ಟು ಮನ್ಮತ್ ಓ ಒಂಜಿ ಪ್ರೈಸ್ ಏತೆ ಅವು ಕೊರ್ತುಜಿ ಕೊರಡಾತೆ ಐನಿ ಒಮ್ಮನೆ ಇರ್ತೆ ಪತ್ರ ಕೊರ್ತುಜಿ ಕೊರಡಾತೆ ಬುಕ್ಕ ಎಸ್ ಸತ್ಯಶ್ರೀ ಅಡ್ಲಬೆಟ್ಟದವರಿ ಪ್ಲೇಯರ್ ಇಡೆ ಬರೋಡಣ್ಣ ಸತ್ಯಶ್ರೀ ಅಡ್ಲಬೆಟ್ಟದರ್ ಪೊಂಜವನಕಲ್ಲ ಕರ ನಡೀತಿದ್ದೇರೆ ಆಂಜವನಕಲ್ಲ ಶುರುವಾತಂಡೆ ಮನ್ಮತೇರೆ ಮೂಜಿನ ಮ್ಯಾಚಿಗೆ ಬತ್ತೀರಿ ದಾದಾ ಅನ್ಬೋಡು ಬಲ್ಲೆ ಈ ಮೂಜಿನ ಮ್ಯಾಚಿನ ಮಲ್ಪಲೆ ಬನ್ಪ ಇತ್ತೆ ಸೆಕೆಂಡ್ ಮ್ಯಾಚ್ ಇದಾಗಲ ಬಿದಾಡೋದಿಲ್ಲ ರೀ ಅದೇ ಮೂಜಿನ ಮ್ಯಾಚ್ ಮಲ್ಪಲೆ ಬಕ್ಕ ಸೆಕೆಂಡ್ ಮ್ಯಾಚ್ ಮಲ್ಪಲೆ
ಒಂಜಿ ರಿಕ್ವೆಸ್ಟ್ ಮೂಜಿನೇ ಮ್ಯಾಚ್ ಬಲೆ ಕಲ್ಲೇಗ ಸಿಟಿ ಗುಡ್ಡೆ ಟೀಮ್ಸ್ ಲ ಕಲ್ಲೇಗ ವಾರಿಯರ್ಸ್ ಏಲ ಸಿಟಿ ಗುಡ್ಡೆ ಅದೇ ರೂಪಾ ಲೋಕೇಶ್ ಪನ್ಪನಾರು ಕಾರಣ ಆಗ್ತಿದೆ ರಾವೆ ಸಿಟಿ ಗುಡ್ಡೆ ಟೀಮ್ ಉಂಡಾ ಸಿಟಿ ಗುಡ್ಡೆ ಟೀಮ್ ಪೊಂಜವನೊಗಲ ಕರಣ ರಿಪ್ಪನೇಡು ರೂಪಾ ಲೋಕೇಶ್ ಪುರುಷೋತ್ತಮಣ್ಣ ಪಲ್ಲೆ ಮಾತ ದಿಕ್ಕಡು ಪೋಂಡ ಪೊಂಜನಕಲು ಮಾತ ಗೊಬ್ಬುಡು ದುಮ್ಮುಪ್ಪೇರು ಅಂದೆ ನಮ್ಮ ಈ ಕಂಡೋಡು ದಾನೆ ಪುದರ್ ರೂಪಾ ರೂಪಾ ಲೋಕೇಶ್ ಪೊಂಜನಕಲನ ಲಿಂಬೆ ಚಮಚ ಅವು ಶುರುವ ಹೊಡತೆ ಮಡಿಕೆ ಹೊಡೆಯುದಾಂಡ ನಡೀತಾರೆ ಸೀದಾ ಬತ್ತನ ಆರೊಂಜಿ ಅಕ್ಕ ಒನಸ್ದ ಸೀದಾ ಬದನ ಸಾರ್ತ ನಡೀತಾರೆ ಚಾ ಬೊಕ್ಕ ಹಿಂಬದಿ ಓಟ ಲಿಂಬೆ ಆವಡತೆ ಅಗ್ಲೊಂಜಿ ಒನಸು ಮಾಡ್ದು ಬರ್ಪೇರಿಗೆ ಒಂಚೂರು ಸತ್ಯಶ್ರೀ ಅಟ್ಲೆಬೆಟ್ಟು ಹಿಂಬದಿ ಓಟ ಹಿಂಬದಿ ಓಟ ಓಲ್ ಆತಜಿ ನಂದಿಕೇಶ್ವರದಾಗಲೇ ಆಗಲ ಅಕ್ಕನಾಗಲ ನಮ್ಮೊಟ್ಟಿಗೆ ಸುಮಾರು ಕೆಲಸ ಮಾಡ್ತೇರೆ ಅಗ್ಲೊಂಜಿ ಒನಸು ಮಾಡ್ದೆ ಅಂಕಲ ಬರ್ಪ ಬಂತೇರಿ ಆವ್ ಮನ್ಮದೇರೆ ಮೂಜಿನೇ ಮ್ಯಾಚ್ ಇಲ್ಲ ವಾಗ್ವಾರ ಅಪನೇಟ್ ಉಂಡು 4 ಮ್ಯಾಚ್ ಇಲ್ಲ ಪ್ಲೇಣ 7 ಡೈಮಂಡ್ ಸ್ಪೋರ್ಟ್ಸ್ ಬಿ ಶಿವಾಜಿ ಫ್ರೆಂಡ್ಸ್ ಪುತ್ತೂರು 4 ಮ್ಯಾಚ್ಗೆ ಬಲೆ ಮೂಜಿನೇ ಮ್ಯಾಚ್ ಇಲ್ಲ ವಾಗ್ವಾರ ಅಪನೇಟ್ ಉಂಡು 4 ಮ್ಯಾಚ್ಗೆ ಬಲೆ 7 ಡೈಮಂಡ್ ಸ್ಪೋರ್ಟ್ಸ್ ಬಿ ಶಿವಾಜಿ ಫ್ರೆಂಡ್ಸ್ ಪುತ್ತೂರು ಮನ್ಮತರೆ 1 ರಿಂದ 4 ಪ್ರೈಸ್ ದಾಖಲೆ ಮೂಲಲೇರು ಬರೋಲ್ಯಾ ಮನ್ಮತೇರೆ ಓ ಮೂಲು 4 ಮ್ಯಾಚ್ ಸ್ಟಾರ್ಟ್ ಆಗುಂಡು ಓ ಮಾತಾ ಎರಡು ಟೀಮಲ್ಲಿ ಉಂಟಾ 2 ಟೀಮಲ್ಲ ಉಂಡು ಶಿವಾಜಿ ಫ್ರೆಂಡ್ಸ್ ಪುತ್ತೂರು ಶಿವಾಜಿ ಫ್ರೆಂಡ್ಸ್ ಪುತ್ತೂರುಲ 7 ಡೈಮಂಡ್ ಸ್ಪೋರ್ಟ್ಸ್ ಬಿ ಬಿ ಎರಡು ಟೀಮಲ್ಲಿ ಉಂಟು 4 ಮ್ಯಾಚ್ ಮಲ್ಬಲ ಒಂದು ನಿಮಿಷ ಮೂಜಿನೇ ಮ್ಯಾಚ್ ಕಲ್ಲೇಗ ವಾರಿಯರ್ಸ್ ಏಲ ಸಿಟಿ ಗುಡ್ಡೆ ಟೀಮ್ ಐಟ್ ಕಲ್ಲೇಗ ವಾರಿಯರ್ಸ್ ಉಂಡು ಸಿಟಿ ಗುಡ್ಡೆ ಟೀಮ್ ಸಿಜಿ 4ನೇ ಟೀಮ್ 7 ಡೈಮಂಡ್ ಸ್ಪೋರ್ಟ್ಸ್ ಬಿ ಶಿವಾಜಿ ಫ್ರೆಂಡ್ಸ್ ಪುತ್ತೂರು ಶಿವಾಜಿ ಫ್ರೆಂಡ್ಸ್ ಪುತ್ತೂರು ಉಂಡು 7 ಡೈಮಂಡ್ ಸ್ಪೋರ್ಟ್ಸ್ ಬಿ ಮನ್ಮದನ ಓ ಅಣ್ಣ ಅಡ್ಲ ಬೆಟ್ಟು ದಕ್ಕಲ ಏರಲ್ಲ ಒರಿ ಬಲೆ ಅಣ್ಣ ಇಡೇಗಿ ಸತ್ಯಶ್ರೀ ಅಡ್ಲ ಬೆಟ್ಟು ನಿಲೆ ಕೇಳಿ ಜನ ಎತ್ತಿನ ಕಡ್ದು ಬಕ್ಕ ಮನ್ಮದನ ಸತ್ಯಶ್ರೀ ಅಡ್ಲ ಬೆಟ್ಟು ಓಲ್ಬೋಳ್ಳಾರಿ ನಿಗ್ಲು ಮೈಕ್ ಮಾಡಿದ್ದಾರೆ ಬಲ್ಲ ಇಡೆ ಇಡೆ ಬಲ್ಲ ಇಡೆ ಸತ್ಯಶ್ರೀ ಅಡ್ಲ ಬೆಟ್ಟು ಟೀಮ್ ಇಜ್ಜ ಇಡೆ ಬಲೆ ಇಜ್ಜಿಂದ ಅಲ್ಲ ಪನ್ಲೆ ಮನ್ಮತರೆ ಆ 9 ಉಂಡ ಐಟ್ ಓವು ಬಾಕಿ ಮನ್ಮತೇರೆ ಓ ಪಲ್ಲೆ ಸತ್ಯಶ್ರೀ ಎಡಬೇಟು ತಗ್ಲೆ ಬತ್ತ ಬೋತೀರಿ ಹೊರ ಬರಡೆ ಒಂಜಿ ಹೊರ ಪೋಡಿಗೆ ಸ್ಟೇಜ್ ಒರಿ ಬಲ್ಲೆ ಅಣ್ಣ ಏರ್ಲಾವ್ 7 ಡೈಮಂಡ್ಸ್ ಎ ಟೀಮ್ ದ ಇರಲ್ಲ ನೋಡಿಲ್ಲ 7 ಡೈಮಂಡ್ಸ್ ಎ ನಮ್ಮ 7 ಡೈಮಂಡ್ಸ್ ತಕ್ಕಲ ಇಡೆ ಸ್ಟೇಜಿಗೆ ಬಲ್ಲಣ್ಣ ಸ್ಟೇಜಿಗೆ 7 ಡೈಮಂಡ್ಸ್ ಏರಿ 7 ಡೈಮಂಡ್ಸ್ ಎ 7 ಡೈಮಂಡ್ಸ್ ದರ ಸ್ಟೇಜ್ ದಡೆ ಬಲ್ಲಣ್ಣ ಎ 7 ಡೈಮಂಡ್ಸ್ ಟೀಮ್ ದ ಪ್ಲೇಯರ್ಸ್ ಉಳ್ಳಾರಲ್ಪ ಇದೆ ಬಲ್ಲೆ ಮನ್ಮತನ ಓ ದಯತ್ ನಾವು 9 ಉಂಡತ್ತ ಐಟ್ ಇರೆಗ್ ಓ ರಿಸಲ್ಟ್ ಬತ್ತಜಿಂದ ಪಳ್ಳೆ ಮಗ ಈ ರೆಕಾರ್ಡ್ ಆತ ಪ್ಯಾಡ್ ಬತ್ತೊಂದು ಟಿಕ್ ಮಾಡೊಂದು ಜರ ಒಂಜಿಲ್ಲ ಅವು ಹೊರತ ಆತನ ಬರ್ಸ ಬತ್ತದ ಪ್ಯಾಡೆ ಬೋತನು ಮುಳ್ತು ಐದು ಪಂಡ ಎಂಕಲಿತ ಜೋಕಲು ಒಣಸಾದ ಬತ್ತೇರೆ ಅಕಲೊಂಜಿ ರಡ್ಡು ಗೊಬ್ಬು ಬಾಕಿ ಉಂಡು ಐನು ಮಲ್ಪುವ ಹಿಂಬದಿ ಓಟ ಬಾಕಿ ಉಂಡು ಎಂಕಲ ಒಂಜಿ ಲಿಂಬೆ ಚಮಚ ಬಾಕಿ ಉಂಡ ನಮ್ಮ ಈ ಸರ್ತಿದ ಸುರುತ ವರ್ಷದ ರಿಯಲ್ ಎಸ್ಟೇಟ್ ದಾಖಲ ಕೆಸರಡೊಂಜಿ ದಿನತ್ತ ಗೊಬ್ಬುದ ಸಾರ್ವಜನಿಕರಿಗೆ ನಿಧಿ ನಾಡಿನ ಅವಕಾಶ ಉಜ್ವಲರು ಬತ್ತು ಪಂತೇರು ನಾಡೋಳಿಗೆ ಒಂಜಿ ಪವನ್ದ ಬಂಗಾರದ ಕಾಯಿನ್ ಉಂಡು ಐಟ್ ಚೀಟ್ ಉಂಡು ಬರೆದು ಆ ಚೀಟಿನ ಎಂಗ್ಲೆ ಕೊಣತ್ತು ಕೊರ್ನಾಡು ಒಂಜಿ ಪವನದ ಒಂಜಿ ಬಂಗಾರದ ಕಾಯಿನ್ ಉಂಡು ಅಬ್ಬಾ ಹಲೋ ಮನ್ಮತೇರೆ ಇದೆ ಫಸ್ಟ್ ಮ್ಯಾಚ್ ಇದಾದ 9 ರಿಂದ 16 ಮುಟ್ಟದ ಹಿಂಬದಿ ಒಟ್ಟಾಗ ಜೋಕುಲು ಬಲೆ ಇಂಚಿ ಪಿರವು ಬಳಿಪ್ಯಾರ ಈಗಲೇ ಕಡೆ ಎದುರು ಬಳಿತ ನಡಿಗೆ ಪೋಲ ಬರೀಕ್ 16 ಮುಟ್ಟದಾಗಲೇ ಆನ್ ಜೋಕುಲು
ಮನ್ಮತಿರೆ ಓ ಓ ಫಸ್ಟ್ ಮ್ಯಾಚ್ ಇದಾದೈತೆ. ಒಂಜಿ ನಿಮಿಷ ಒಂಜೇ ನಿಮಿಷ. ಹೌದಾ ಸೆಕೆಂಡ್ ಮ್ಯಾಚ್ ಸಿಜ್ಲರ್ ಫ್ರೆಂಡ್ಸ್ ಪುತ್ತೂರು ಪಂಡಿತ್ ಹೌಸ್ ಬಿ ನಿಕ್ಲಾಂಡ್ಲ ಉಳ್ಳಾರಣ್ಣ. ಫಸ್ಟ್ ಮ್ಯಾಚ್ ಆಬಿಡೋಣ ಬತ್ತೇರಿ. ಫಸ್ಟ್ ಬಲೆ ಬೇಗ ಬಲೆ ಬತ್ತೇರಿ ಬೇಗ ಬೋಲೆ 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 ಅಣ್ಣ ನನ್ನದಿ ದಯದೀದು ವಾಲಿಬಾಲ್ ಟೀಮ್ ದಾಖಲೆಗೆ ಒಂಜಿ 2 ಸರ್ತಿ ಲೆಪ್ಪ 10 ಕೌಂಟ್ ಡೌನ್ ಕೊರ್ಪ ಟೀಮ್ ಇತ್ತು ನನ್ನ ನಿಕ್ಲೆ ಬತ್ತ ಎಂಕ್ಲಡ ಫನೋಡು ಇಜಿಂದ ರೆಫ್ರಿ ಲೆರಾರ್ ನಡೆಗೆ ಬೋಡು ಇಜಿಂದ ಸೀದಾ ವಾಕ್ವಾರ್ ಕೊರ್ಪಣೆ ಕಾಪೇರೇಜ್ ಮನ್ಮತೇರೆ ಫಸ್ಟ್ ಮ್ಯಾಚ್ ರೌಂಡ್ ಆಯ್ನ ಎಡ್ತು ಬುಕ್ಕ ಫಸ್ಟ್ ಮ್ಯಾಚ್ ಆಯ್ನ ಎಡ್ತುಕೋ ಸೆಕೆಂಡ್ ಮ್ಯಾಚ್ ದಾಖಲೆ ರೆಡಿ ಇಪ್ಪೋಡು ಇಜ್ಜಿನ ಅಂಡ ವಾಕ್ವಾರೆ ಒಂಜೇ ಸೆಟ್ ಅದೇ ಒಂಜೇ ಸೆಟ್ ಒಂಜೇ ಸೆಟ್ 15 ಒಂಜೇ ಸೆಟ್ ಒಂಜೇ ಸೆಟ್ ನಿಗಲ ಲೆತ್ತನಾಗ ನಿಗಲ ಅಲ್ಪ ಇತ್ತಾರಂದ ಅಂಡ ಬರಡು ಇಜ್ಜಿಂದ ಅಂಡ ನಿಗಲಿ ನಿಗಲ ನಲ್ಪ ವಾಕ್ವಾರ್ ಕೊರ್ಪುಡು ಹೌದು ಆಂಜವ್ನಕ್ಲ ಕರಣರಿಪನ ಐ ಕೂಡ್ಲೆ ಅಕ್ಲ ಒಂಜಿ ಪಾಲೆಟ್ ವೈಪುನ ಉಂಡು ಅಂಜದ ಐಕ್ ಏರ್ ಸೇರ್ ಬರ ಅಕ್ಲ ಬರುಡು ಅಂಜನೆ ಪಾಲೆತ ವ್ಯವಸ್ಥೆನೆ ಮಲ್ಪಡು ಚಂದ್ರನೆ ಪಾಲೆ ಕೊಣತ ದೀತೆರಿಗೆ ಓಳುಂಡು ಒಂಜಿ ಪಂಡೆರ್ನೆ ಡೇತಿನಿ ವಾಲಿಬಾಲ್ ದ ಪ್ಲೇಯರ್ಸ್ ನಕ್ಲೆಗೆ ಸುರುತ ಆಜಿ ಮ್ಯಾಚ್ ಲೆತ್ತ ಪಂಪೆನ ನಿಖಿಲ್ ಸೀದಾ ವಾಲಿಬಾಲ್ ದ ಗ್ರೌಂಡ್ ದಡೆ ಬೋಡು. ಫಸ್ಟ್ ಮ್ಯಾಚ್ ಸತ್ಯಶ್ರೀ ಅಡ್ಲಬೆಟ್ಟು 7 ಡೈಮಂಡ್ ಸ್ಪೋರ್ಟ್ಸ್ ಕ್ಲಬ್ ಎ. ಮ್ಯಾಚ್ ನಂಬರ್ 2 ಸಿಜಿಲರ್ ಫ್ರೆಂಡ್ಸ್ ಪುತ್ತೂರು ಪಂಡಿತ್ ಹೌಸ್ ಬಿ. ಮ್ಯಾಚ್ ನಂಬರ್ 3 ಕಲ್ಲೇಗ ವಾರಿಯರ್ಸ್ ಎ ಸಿಟಿ ಗುಡ್ ಟೀಮ್ಸ್. ಮ್ಯಾಚ್ ನಂಬರ್ 4 7 ಡೈಮಂಡ್ ಸ್ಪೋರ್ಟ್ಸ್ ಕ್ಲಬ್ ಬಿ ಶಿವಾಜಿ ಫ್ರೆಂಡ್ಸ್ ಪುತ್ತೂರು. ಮ್ಯಾಚ್ ನಂಬರ್ 5 ಹನುಮಾನ್ ಫ್ರೆಂಡ್ಸ್ ಮುಕ್ವೆ ಪಂಡಿತ್ ಹೌಸ್ ಎ. ಮ್ಯಾಚ್ ನಂಬರ್ 6 ಫ್ರೆಂಡ್ಸ್ ಪರ್ಲಡ್ಕ ಕಲ್ಲೇಗ ವಾರಿಯರ್ಸ್ ಬಿ. ಈ ಆಜಿ ಮ್ಯಾಚ್ ದ 16 ಟೀಮ್ ದಕಲ್ಲ ವಾಲಿಬಾಲ್ ದ ಗ್ರೌಂಡ್ ದಡೆ ಬೋಡು. ಒಂಜು ವೇಳೆ ನಿಗಲ ಅಲ್ಪ ಇಜ್ಜಿಂದ ಆಂಡ ರೆಫ್ರಿ ರಾಧಾಕೃಷ್ಣರ್ 10 ಕೌಂಟ್ ಡೌನ್ ಕೊರ್ಪೆರ್ ಮ್ಯಾಚ್ ಓವರ್ ಆದ ನಿಖಲ್ನ ಟೀಮ್ ವಾಕ್ವಾರ್ ಕೊರ್ಪ ಬಕ್ಕ ಬತ್ತದ ಮೂಲ ಎಂಕಲ್ 2 ಎಂಕಲ್ ಒಂಜಿ ನಿಖಲ್ ಕೇನೇರ್ನೇಜಿ ನಿಖಲ ಅವಕಾಶನೇಜಿ ಅಲ್ಲ ಜೋಕುಲು ಕಂಡುಡು ಕೆಕ್ಕಲು ಮತ್ತೊಂದು ಗೊಬ್ಬೊಂದುಳ್ಳೇರಿ ದಯದೀದ ಕೆಕ್ಕಲ್ ನೀರಡು ಊಂದು ದೀಪುಂಡು ಮಲ್ಪೊಡು ಚಂಡ ಅಲ್ಲಿ ತೂ ಸೋಮಶೇಖರ್ ಇತ್ತಿನ ರಪ್ಪ ಜೋಕುಲ ಮಿತ್ತು ಕಟ್ಟಬಿಡ್ಲೆ ವಿಜಿತಣ್ಣ ಸರಿ ಒಣಸು ಮಣ್ಪೆರೆ ಬಾಕಿತ್ತು ನಂಚಿನಾಕ್ಲಿ ದಯಮಂತು ಒಣಸ್ತಾಡೆ ಬೋಡು. ವಾಲಿಬಾಲ್ ದ ಸುರೂತ ಸುತ್ತು ಸತ್ಯಶ್ರೀ ದಯಮಲ್ತದೆ ವಾಲಂಟಿಯರ್ಸ್ ಒಂಜಿ ಇಡೆ ಬರಡು ವಾಲಿಬಾಲ್ ಕೋರ್ಟ್ ದಯಮಲ್ತ ಒಂಜಿ 3-4 ಜನ ಇಡೆ ಬರಡು ಬೇಗ ಬರಡು ಮನ್ಮತೇರೆ ಓ ಓ ಒಂಜಿ ಕಡಪುಡ್ಲೆಣ್ಣ ಏಜಿ ನಾನು ಲಾಸ್ಟಿಗೆ ಯಾಲ ನವೀನ್ ಇರಲ್ಲ ಬರಬೇಡಿ ಏತ್ ಅಂಚನೆ ಆಪುನ ಒಂದು ಓ ಓ ಸತ್ಯಶ್ರೀ ಅಡ್ಲಬೆಟ್ಟು ಸ್ಪೋರ್ಟ್ಸ್ ಎ ಸುರುಮಂತದಲ್ಲ ಸೊ ಪುರುಷೋತ್ತಮಣ್ಣ ಪಲ್ಲೆ ಅಲ್ಪ ಗೂಟ ಓಟ ಮುಗಿತಲ್ಲ ಗೂಟ ಓಟ ಮುಗಿತನ ಹಿಂದೆ ಕಂಬ ದೆಪ್ಪೊಲಿ ಕಂಬನ ದೆಪ್ಪುನೆಡ್ಡೆ ನಾನೊಂಜಿ 2-3 ಜೋಕಲ್ನ ಸ್ಪರ್ಧೆ ಉಂಡು ಅವು ಮುಗಿನಿಡ್ದು ಬುಕ್ಕ ಮೂಲು ಆಂಜವಣ್ಣಕ್ಲ ಪಾಲೆಟ್ ವೈಪುನ ಆಂಡ ಮಲ್ಲ ಸ್ಪರ್ಧೆನ ಮುಗಿಪುಂಡು ಬುಕ್ಕ ಗುಂಪು ಸ್ಪರ್ಧೆಯಲ್ಲಿ ಇಪ್ಪುನಂಚಿನ ಅಂದು ಅಲ್ಲ ಮಹೇಶರೇ 2ನೇ ಮ್ಯಾಚ್ ಇದ ಟೀಮ್ ಉಂಡ ತೂಲೆ ಅಲ್ಪ ಜಸ್ಟ್ ಅವರ
ಓ ರಡ್ನೆ ಮ್ಯಾಚ್ ದ ಸಿಸಿಲಾರ್ ಫ್ರೆಂಡ್ಸ್ ಪುತ್ತೂರ್ಲ ಪಂಡಿತ್ ಹೌಸ್ಲ ಉಂಡ ತುಲೆ ಪಂಡಿತ್ ಹೌಸ್ ಅಂಡ್ ಸಿಸ್ಲರ್ ಫ್ರೆಂಡ್ಸ್ ಉಳ್ಳಾರಾ ಹೊರ ಕೈದೇರ್ ಪ್ಲೇಗೆ ಇತ್ತಾರನಡ ಏರಿ ಸಿಸಿಲಾರ್ ದಾಗಲ ಮೂಲ ಉಳ್ಳೇರಿ ಒಳ್ಳೆಯರು ಪಂಡಿತ್ ಹೌಸ್ ಇಚ್ಚಿಂದ 10 ಕೌಂಟ್ ಡೌನ್ ಕೊಡ್ತು ನೆಕ್ಸ್ಟ್ ಮ್ಯಾಚ್ ಆಯ್ನ ಕೊಟ್ಲೆ ಬಾಕ್ವಾರ್ ಕೊರ್ಲೆ ಮ್ಯಾಚ್ ನಂಬರ್ ಮೂಜಿ ಕಲ್ಲೇಗ ವಾರಿಯರ್ಸ್ ಎ ಕಲ್ಲೇಗ ವಾರಿಯರ್ಸ್ ಉಂಡಾ ಕಲ್ಲೇಗ ವಾರಿಯರ್ಸ್ ಎ ಕಲ್ಲೇಗ ದಾಖಲೆ ಉಳ್ಳಾರ ಒಳ್ಳೆಯರು ಮುಲ್ಪ ಉಳ್ಳೇರ ಅಲ್ಪ ಆಯ್ನ ಎದುರದ ಸಿಟಿ ಗುಡ್ಡೆ ಉಂಡಾನ ಅಲ್ಪ ಸೇರ್ಸಲೆ ಸಿಟಿ ಗುಡ್ಡೆ ಮ್ಯಾಚ್ ನಂಬರ್ 4 7 ಡೈಮಂಡ್ ಸ್ಪೋರ್ಟ್ಸ್ ಕ್ಲಬ್ ಐತೆ ಸುರತ ಗೊಬ್ಬೊಂದು ಅಕಲ ಬೊಕೊಂಜಿ ಟೀಮ್ ಅವು ಶಿವಾಜಿ ಫ್ರೆಂಡ್ಸ್ ಪುತ್ತೂರು ಬೊಕೊಂಜಿ ಶಿವಾಜಿ ಫ್ರೆಂಡ್ಸ್ ಪುತ್ತೂರು ಶಿವಾಜಿ ಫ್ರೆಂಡ್ಸ್ ಪುತ್ತೂರು ಆಕಲ ಉಳ್ಳೇರು ಉಂಡ ಅದೇ ಮ್ಯಾಚ್ ನಂಬರ್ 5 ಹನುಮಾನ್ ಫ್ರೆಂಡ್ಸ್ ಮುಕ್ಕು ಎಲ್ಲ ಪಂಡಿತ್ ಹೌಸಲ ಹನುಮಾನ್ ದಾಖಲೆ ಉಳ್ಳಾರ ಹನುಮಾನ್ ದಾಖಲೆ ಉಳ್ಳಾರ ಹನುಮಾನ್ ಫ್ರೆಂಡ್ಸ್ ಫಸ್ಟ್ ಮ್ಯಾಚ್ ಮಲ್ಪಲೆ ಅಣ್ಣ ಮಲ್ಪಲೆ ಉಳ್ಳೇರಿಗೆ ಬೊಕೊಂಜಿ ಮನ್ಮತಾರೆ ಓ ಓ ಬೊಕ್ಕೊಂಜಿ ಟೀಮ್ ಅವು ಐದನೇದ ಹನುಮಾನ್ ಫ್ರೆಂಡ್ಸ್ ಮುಕ್ವೆಲ ಪಂಡಿತ್ ಹೌಸ್ ಹನುಮಾನ್ ಫ್ರೆಂಡ್ಸ್ ಮುಕ್ವೆ ಪಂಡಿತ್ ಹೌಸ್ ಎ ಪಂಡಿತ್ ಹೌಸ್ ಎ ತುಲೆ ಒಂಬರ್ದು ಬುಕ್ಕ ಪದ್ರಾಡಿ ಆಂಜೋಕುಲ ರಡ್ಡು ಸ್ಪರ್ಧೆ ಮಾತ್ರ ಬಾಕಿ ಉಂಡು ಅಕ್ಲು ಬರಡು ಒಂಜಿ ಪಿರಪ್ಪಳಿ ಹಿಮ್ಮುಖ ಓಟ್ ಬುಕ್ಕೊಂಜಿ ಲಿಂಬೆ ಚಮಚ ಹಿಮ್ಮುಖ ಓಟಲ ಲಿಂಬೆ ಚಮಚ ಒಂಬರ್ದು ಪದ್ರಾಡಿ ಮುಂಟದ ಆಂಜೋಕುಲು ನಿಕ್ಲ ಇಡೆ ಬರಡು ಯಾಕಂದ್ರೆ ನಿಕ್ಲ ಎದುರು ಬೈತು ನಡೆ ಬರಡು ಅಲ್ಲಿ ಅಂಪೈರ್ ಕಾತೊಂದು ಉಳ್ಳೇರಿ ಸಾರಿ ಮ್ಯಾಚ್ ನಂಬರ್ 2 ಸಿಸಿಲರ್ ದಾಖಲೆ ರೆಡಿ ಅವಡಣ್ಣ ಅಡಿಗೆ ಪೋಡು ಸಿಸಿಲರ್ ದೇಬಂಡ ಅಲ್ಪ ಮ್ಯಾಚ್ ಆಂಡ್ ಏರಾಂಡಲ ವನಸ್ ಮಲ್ಪೆರಾಗ ಬಾಕಿ ಉಳ್ಳರ ವನಸ್ ಮಲ್ಪೆರಾಗ ಬಾಕಿ ಇತ್ತನಕ್ಲು ದಯದ ಇದು ಮಹೇಶ್ ಬಾಕಿ ಉಳ್ಳೇರು ಮಹೇಶ್ ವನಸ್ ಮಲ್ತಿಜೇರ ಯಾನು ಸುರುಕೆ పోతాను పోతారా మీరు వనస్సు ಬಿಡು ಬುಜಾರ ಹೋಗ್ಬಿಟ್ಟಲ್ಲ ಬಟೌಟ್ ಲೋಕೇಜಿ ಮುಕ್ಕಾಲ ಕೆಸರು ಉಂಡತ್ತ ಮರಂಪುಟ್ಟ ಬೊಕ್ಕ ಅಧ್ಯಕ್ಷರು ಎಂಗಲ ವನಸ್ ಮಲ್ದಿರ ಅಶ್ವಥ್ ಶೆಟ್ಟರ್ ಸುದ್ದಿದಾರ ಮನ್ಮತನ್ನ ಓ ಓ ಯು ಆರ್ ಪ್ರಾಪರ್ಟೀಸ್ ದ ಒಂಜಾತ್ ವೈಟ್ ಟೀ ಶರ್ಟ್ಲು ಒಂಜೇ ಒಂಜಿ ಕೆಸರದ ಕಲೆ ಅವಂದೆ ನಂಗೆ ತೋಜೋ ಅಕ್ಲು ವರ ಕಂಡೋಗಿ ಜಪ್ಪೋಡು ಐನೆ ನಮ್ಮ ಉಜ್ವಲ್ ನಗಲು ಬರ ಪಾಡ್ದನ್ ನೆಜ್ಜರ್ ಅಂದು ಭಾರತ ಬಯ್ಯನಾಗ ನಿಕಲೊಂದು ಜಪ್ಪೋಡು ಉಜ್ವಲನೆ ಮಾತಿರಲ್ಲ ಉಜ್ವಲನೆ ಕೆಸರಿಗೆ ನೂಕುದು ಬಾಂಡಲ ಅವು ಪಚ್ಚೊಣ್ಣೆಲ್ಲ ಕೆಸರಿಗೆ ಜತ್ತಲೆ ಜಪ್ಪೋಡು ಬೊಕ್ಕ ಇರೆಗ ನಮ್ಮ ಯು ಆರ್ ಪ್ರಾಪರ್ಟೀಸ್ ಟೀ ಶರ್ಟ್ ಕೊರ್ಪುಂಡು ಶೋ ಕೊಡೊಂದು ಜತ್ತದು ಸಂತೋಷನೆಲ್ಲ ಜತ್ತಿಜೇರು ಎಂತೋ ನವೀನಣ್ಣ ಓ ವಾಲಿಬಾಲ್ ಕೋರ್ಟ್ ದಾಟ ಒಂಜಿ ರಿಬ್ಬನ್ ಕಡ ಬಿಡ್ಲೆ ಬಾರಿ ಸೋಕುದ ವಾಲಿಬಾಲ್ ಪಂದ್ಯಾಟ ಸುರೂತ ಪಂದ್ಯ ಬಾರಿ ಸೋಕು ನಡತೊಂದುಂಡು ನಮ್ಮ ಪ್ರವೀಣ್ ಶೆಟ್ಟರಿಗೆ ಬಾರಿ ಆಸೆ ಉಂಟು ಪ್ರವೀಣ್ ಅಣ್ಣಗೆ ಕಂಡಾಗ ಜಪ್ಪರೆ ಅಣ್ಣ ಎಲ್ಲೇ ಡ್ಯೂಟಿ ಉಂಟು ಆತ ಅಣ್ಣ ಇಂಕೊಂಚ ಅವಕಾಶ ಕೊರಡು ರಡ್ಡು ಜನಕ್ಕೂ ಸರಿ ಸರಿ ಗೌರವ ಮಾನಾದಿಗೆ ಮಲ್ಪೆರೆಗೊಂಡು ಮಾನಾದಿಗದ ಮನೆಟ್ಟು ಶ್ರೀ ಪದ್ಮನಾಭ ಎನ್ ಆರು ಕುಳ್ದಿರು ಅಂಚನೆ ಶ್ರೀ ಎನ್ ರಾಮರಾಯ ಪೈ ಮುಕ್ಕಳು ಮಾನಾದಿಗದ ಮನೆಟ್ಟುಳ್ಳೇರು ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು ಮುಕ್ಕಳನ್ನ ಅಟ್ಟನೆ ನಡ್ತೊಂದು ಪುನಃ ಕೆಸರಡು ಒಂಜಿ ದಿನ ಕಾರ್ಯಕ್ರಮದ ಮಾನಾದಿಗದ ಗೌರವವನ್ನು ಸ್ವೀಕಾರ ಮಲ್ಪಿನಾರು ಶ್ರೀ ಪದ್ಮನಾಭ ಎನ್ ಶ್ರಮಜೀವಿ ಅರಣ ಅಭಿನಂದನಾ ಪತ್ರ. ಮಾನ್ಯರೇ, ಶ್ರೀ ಕುಟ್ಟಣ್ಣ ಮತ್ತು ಸೀತಾರೈ ದಂಪತಿಗಳ ಮಗನಾಗಿ 10/2/1972ರಲ್ಲಿ ಜನಿಸಿದಿರಿ. ತನ್ನ ವಿದ್ಯಾಭ್ಯಾಸವನ್ನು 5ನೇ ತರಗತಿಯಲ್ಲಿ ಮೊಟಕುಗೊಳಿಸಿ ಕೂಲಿ ಕೆಲಸ ಮಾಡುತ್ತಿದ್ದರು. ತದನಂತರ ನೆಹರು ನಗರ ಎಂಬಲ್ಲಿ ಚರಂಬುರಿ ಮತ್ತು ಮೊಟ್ಟೆ ಆಮ್ಲೆಟ್ ಅಂಗಡಿಯನ್ನು ತೆರೆದು 35 ವರ್ಷಗಳಿಂದ ಶ್ರಮಜೀವಿಯಾಗಿ ದುಡಿಯುತ್ತಿದ್ದೀರಿ. ಪ್ರಸ್ತುತ ಬನ್ನೂರಿನಲ್ಲಿ ವಾಸ್ತವ್ಯವಿರುವಿರಿ. ತಮಗೆ ಹಾಗೂ ತಮ್ಮ ಕುಟುಂಬಕ್ಕೆ ಪುತ್ತೂರು ಶ್ರೀ ಮಹಾಲಿಂಗೇಶ್ವರ ದೇವರು ಸಕಲ ಸೌಭಾಗ್ಯಗಳನ್ನಿತ್ತು ಕರುಣಿಸಲಿ ಎಂದು ಹಾರೈಸಿ ನೀಡುವ ಅಭಿನಂದನಾ ಪತ್ರ. ಅಧ್ಯಕ್ಷರು ಮತ್ತು ಸರ್ವ ಸದಸ್ಯರು ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್. ಹಾಗೆಯೇ ವೇದಿಕೆಯ ಸನ್ಮಾನದ ಆಸನದಲ್ಲಿ ಉಪಸ್ಥಿತರಿರುವ ಇನ್ನೋರ್ವ ಹಿರಿಯರು ಶ್ರೀ ಎನ್ ರಾಮರಾಯ ಪೈ ಇವರಿಗೆ ನೀಡುವ ಅಭಿನಂದನಾ ಪತ್ರ. ಮಾನ್ಯರೇ, ಶ್ರೀ ಸುಬ್ರಾಯ ಪೈ ಮತ್ತು ಲಕ್ಷ್ಮೀದೇವಿ ದಂಪತಿಗಳ ಮಗನಾಗಿ 1952ರಲ್ಲಿ ಜನಿಸಿದಿರಿ. 30 ವರ್ಷಗಳ ಸಮಯ ಶೆಡ್ಡೆ ಪೆಟ್ರೋಲ್ ಪಂಪ್ನ ಮುಂಭಾಗದಲ್ಲಿ ಆಮ್ಲೆಟ್ ಗಾಡಿಯಲ್ಲಿ ದುಡಿಯುತ್ತಿದ್ದೀರಿ.
ಪ್ರಸ್ತುತ ಪತ್ನಿಯೊಂದಿಗೆ ಧೂಮಾವತಿ ರಸ್ತೆಯ ನೆಹರು ನಗರದಲ್ಲಿ ವಾಸ್ತವ್ಯ ಹೊಂದಿರುತ್ತೀರಿ. ತಮಗೆ ಹಾಗೂ ತಮ್ಮ ಕುಟುಂಬಕ್ಕೆ ಪುತ್ತೂರು ಶ್ರೀ ಮಹಾಲಿಂಗೇಶ್ವರ ದೇವರು ಸಕಲ ಸೌಭಾಗ್ಯಗಳನ್ನಿತ್ತು ಕರುಣಿಸಲಿ ಎಂದು ಹಾರೈಸಿ ನೀಡುವ ಸನ್ಮಾನ ಪತ್ರ ಅಧ್ಯಕ್ಷರು ಮತ್ತು ಸರ್ವ ಸದಸ್ಯರು ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು. ಚಾವಡಿಡೆ ಗಣ್ಯ ಓಲಗಾಯನಂಚಿನ ಬೆಟ್ಟ ಈಶ್ವರ ಭಟ್ರುಲ ಅಂಚನೆ ಅನೀಶ್ ನಿಖಲು ಸೇರೊಂದು ಮಾನಾದಿಗದ ಮನೆಟ್ಟಿ ಓಲಗಾಯನಂಚಿನ ಶ್ರಮಜೀವಿಲೆಗೆ ಗೌರವದ ಮಾನಾದಿಗೆ ಮಲ್ಪಡು ಪನ್ಪೆಣಂಚಿನ ಭಿನ್ನಯ ಮಂತೊಂದುಲ್ಲ. ತನ್ನ ವೃತ್ತಿ ಕ್ಷೇತ್ರುಡು ಕಾಯಕನೇ ಕೈಲಾಸ ಪನ್ಪೆಣಂಚಿನ ನಿಲ್ಲಟ್ಟು ಸೇವೆ ಮಲ್ತೊಂದು ಸಾರ್ಥಕತೆ ಪಡೆಯನಂಚಿನ ಶ್ರಮಜೀವಿಗಳಿಗೆ 14 ಜನ ಸಾಧಕರಿಗೆ ಈ ಚಾವಡಿ ನಮ್ಮ ಗೌರವದ ಮಾನಾದಿಗೆ ಮಂತೊಂದುಲ್ಲ. ಅಂಚ ಆ 2 ಜನ ಗೌರವನು ಸ್ವೀಕಾರ ಮಂತೊಂದುಲ್ಲೇರು. ಒಂಜಿ ಸರ್ತಿ ಬೈದಿನಂಚಿನ ಮಾತ ಬಂದುಲ್ಲ ಜೋರಾಯಿನ ಕೈ ತಾಟಿನ ಕೊರಡು ಪನ್ಪೆಣಂಚಿನ ಭಿನ್ನಯ ಮಂತೊಂದುಲ್ಲ. ಅಣ್ಣ ಆ ಬ್ಯಾಂಡ್ ತಕ್ಕಲುಳ್ಳೇರಾ 9 ರಿಂದ 12 7 ಡೈಮಂಡ್ ಸ್ಪೋರ್ಟ್ಸ್ ಕ್ಲಬ್ ಅಲ್ಲಿ ಒಳ್ಳೆ ಹಾಕಲಿ. ಶಿವಾಜಿ ಫ್ರೆಂಡ್ಸ್ ಪುತ್ತೂರು ಇತ್ತಿನ ಮ್ಯಾಚ್ ಲೆಪ್ಪಲೆ ಹಾಕಲಿ. ಎತ್ತನ ಮ್ಯಾಚ್ ನಂಬರ್ 4 ಮ್ಯಾಚ್ ನಂಬರ್ 4 14 ಕದಕಲು ಒಳ್ಳೆರು. ಕಲ್ಲೇಗ ವಾರಿಯರ್ಸ್ ದಕ್ಲು ಇತ್ತೇರಂದ ಆಜಿನ ಮ್ಯಾಚಿಗೆ ಹಾಕಲಿ ಲೆಪ್ಪಲೆ. ಕಲ್ಲೇಗ ವಾರಿಯರ್ಸ್ ದಕ್ಲು ಮೂಲ ಒಳ್ಳೆರು 2 ಟೀಮ್ ಅವ ಯಾಕಲ್ಲ. ಮ್ಯಾಚ್ ನಂಬರ್ 7 ಶ್ರೀದುರ್ಗ ಕೆಯ್ಯೂರು ಬ್ಲ್ಯಾಕ್ ಹಂಟರ್ಸ್ ಪುತ್ತೂರು. ಶ್ರೀದುರ್ಗ ಕೆಯ್ಯೂರು ಬ್ಲ್ಯಾಕ್ ಹಂಟರ್ಸ್ ಪುತ್ತೂರು. ಮ್ಯಾಚ್ ನಂಬರ್ 7 ಅವಾಗ ಫಸ್ಟ್ ರೌಂಡ್ ಮಾತ್ರ ಮುಗಿಯುಂಡಾವೆ. ಸರಿ ಅಣ್ಣ. ಪಂಡಿತ ಹೌಸ್ ದಾಖಲೆ ಇತ್ತೇರ್ನ ಒಂಜಿ ನಿಗಲ್ನ ಇರುವಿಕೆಯನ್ನು ಸೂಚಿಸಲ್ಲ. ಪಂಡಿತ ಹೌಸ್ 9 ಪದ್ರಾಡು ನಾನೊಂದು ಲಿಂಬೆ ಚಮಚ ಉಂಡು ಮುಳು ಇತ್ತೆ ಬೈತಿನಕ್ಲೆ ರೆಡಿ ಇಪ್ಪಲೆ ನಿಗಲ್ ಅವು ಆಂಡ ಮುಗಿಂಡು ಪೂರ. ಪಂಡಿತ ಹೌಸ್ ದಾಖಲೆ ಇತ್ತಾರಂದಾಂಡ ನಿಗಲ ಇರುವಿಕೆಯನ್ನು ಸೂಚಿಸಲೆ. ಪಂಡಿತ ಹೌಸ್ ಬಿ 2ನೇ ಮ್ಯಾಚಿಗೆ ಪೊಂಜವನಕ್ಲ ಗೊಬ್ಬ ಮೂಳು ಸುರುಮಲ್ಪ ಅಂಜದ ಅಕ್ಕನಕ್ಲೆ ಇಂಚಿ ಬಲೆ ಪೂರ ನಂದಿಕೇಶ್ವರ ಫ್ರೆಂಡ್ಸ್ ದಾಕ್ಲೆ ಬೊಕ್ಕ ಆ ಬಾ ಪಾಲೆ ವೈಪುನವು ಬೊಕ್ಕ ಲಿಂಬೆ ಚಮಚ ಒಂದು ಪೂರ ಉಂಡು ಅಂಚದ ನಿಗಲ ಪೂರ ಈ ಮೈಕ್ ಬಲೆ. ಎಂಗಲ ಸುರತ ಪುರುಷದ ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರಿನ ಟೆನ್ನಡ ಪುಣಂಚನ ಸಿಂಧೂರು ವೇದಿಕೆಗೆ ಗೌರವಾನ್ವಿತ ಇಂಜಿನಿಯರ್ ಆಯ್ನಂಚನ ಸ್ವರೂಪ್ ಆನಂದ್ ಎಂಕಲೊಟ್ಟಿಗೂ ಸಜೇಶ್ ಆನಂದ್ ಎಂಕಲೊಟ್ಟಿಗೂ ಸೇರೊಂದರೆ ಈರ್ನ ಇರುವಿಕೆಯನ್ನು ಗುರುತಿಸಾದೆ ಗೌರವಿಸ ಒಂದು 1ನೇ ಪುರುಷದ ಕೆಸರದ ಒಂಜಿದ ಕೂಟಗೂ ಅರ್ತಿಪಿರ್ತಿಡು ಮೊಕ್ಕಿಡಿ ಎದುಕೊನ್ವ ಉಜ್ವಲನ್ನೇ ಗೌರವದ ಶಾಲದೊಟ್ಟಗೂ ನೆಂಪುದ ಕಾಣಿಕೆಯನ್ನು ಕುರುಡು ಭಿನ್ನ ಇತ್ತನು. ಅಣ್ಣ 2ನೇ ಮ್ಯಾಚ್ ದಕ್ಕಲ ನಿಗಲಾಡೆ ಪೋಡಣ್ಣ ಸಿಸಿಲರ್ ದಕ್ಕಲು ದಯದಿ ರಿಕ್ವೆಸ್ಟ್ ಮಲ್ಪ ಮ್ಯಾಚ್ ಮುಗಿಯರಾಂಡೆ ನಿಗಲ ಕಾಪ ಅವ್ರ ಚೆಂಕಲ್ ನೊಟ್ಟಿಗೂ ಸಿಸಿಲರ್ ಫ್ರೆಂಡ್ಸ್ ಪುತ್ತೂರು ಅಂಚನೆ ಪಂಡಿತ ಹೌಸ್ ಬಿ 2ನೇ ಮ್ಯಾಚ್ ಬೇಗ ಬಲೆ ಟೌನ್ ಕೋರ್ಲೆ ಇತ್ತನಿಂದ ಅಂಡ ಗೊಬ್ಬಲೆ ಇಜ್ಜಿಂದ ಅಂಡ ಬುಡ್ಲೆ. ಸರಿ ಈ ಫಸ್ಟ್ ಮ್ಯಾಚ್ ದ ಒಂಜಿ ಸ್ಕೋರ್ ಪನೊಳ್ಳಿ ಅಣ್ಣ ಲಾಸ್ಟ್ ಮುಟ್ಟ ಮುಟ್ಟ ಎತ್ತನತೆ ಪನ್ಪ ನಿಧಿ ನಾಡೋಲಿ ಏರೆಗ್ಲ ನಿಧಿ ನಾಡೋಲಿ ನಿಧಿ ಸೆಕೆಂಡ್ ರೌಂಡ್ ಅಲ್ಲಿ ಪ್ರಶಾಂತ್ ಎಲ್ಲ ನಾಡುವೇರು ನಗರದ ಮೆಲ್ಲ ಈರೆಗೆ ತಿಕ್ಕ ನಾವು ಉಜ್ಜಿ ದಯಪಂಡ ಈರೆ ದೀತಿ ನಾವು ಲಿಂಬೆ ಚಮಚ ಪೊನೆ ನೋಗೊಂಡೆ ಬತ್ತನ ಲಿಂಬೆ ಯಾಕಡೆ ಮುಂದೆ 11 ಬೈರತ್ತ ಲಿಂಬೆ ಹಂಚಿಕೊಂಡು ತೆರೆಯರ ನಿಧಿ ನಾಡೋಲಿ ದೊಡ್ಡ ಟೀಮ್ ತಗಲುಲಾರ ಅಣ್ಣ ಸಿಸಿಲಾರದಾಗಲ ದಯದಿ ದಾಡಿಗೆ ಪೋಲೆಣ್ಣ ರಿಕ್ವೆಸ್ಟ್ ಮಲ್ಪ ಏ ಕಡದ ಬೇಕಲ್ಲ ಎತ್ತೊಂದಿಲ್ಲ ದಯದಿ ಪೋಲೆ ಲಾಸ್ಟ್ ವಾಕರ್ ಲಾಸ್ಟ್ ಗೇಮ್ ನಮಗೆ ಇದು ಅಂತಿಮ ಕರೆ ಸಿಸಿಲರ್ ಫ್ರೆಂಡ್ಸ್ ಪುತ್ತೂರು ಲಿಂಬೆ ಕೊಡುತ್ತೇರು ಉಳ್ಳರ ಕೈದೇರು ಪುಲಣ್ಣವರ ಉಳ್ಳೇರು ಸಿಸಿಲಾರದಾಗಲ ಬತ್ತೇರೆ ಬತ್ತಾರ ಎನ್ನ ಗಂಜಿಲ ಬಂದಿರುತ್ತೆ ಗಂಜಿಲ ಕಾರಣ ಲಿಂಬೆ ಚಮಚ ಯಾಕಡೆ ಕೊಡುತ್ತೇರೆ ಯಾಕಡೆ ಐದು ಒಂಜಿ ಟೈಮ್ ಹಾಕಿಕೊಂಡು ಕೊರಲಿ
ಅಲ್ಲ ಪಂಡಿತ್ ಹೌಸ್ ಉಂಟಾ? ಪಂಡಿತ್ ಹೌಸ್ ದಾಖಲು ಉಳ್ಳಾರಾ? ಪಂಡಿತ್ ಹೌಸ್ ತಗೊಳ್ಳೇರಿಗೆ ಉಳ್ಳಾರಾ? ಹಾ ಓಲೇರು ಕೈದೇರ್ಪಲಣ್ಣ ಪಂಡಿತ್ ಹೌಸ್ ಇದ್ದೀರಾ? ಪಂಡಿತ್ ಹೌಸ್ ಕೈದೇರ್ಪಲಣ್ಣ ಪಂಡಿತ್ ಹೌಸ್ ತಗೊಳ್ಳೆ. ಪಂಡಿತ್ ಹೌಸ್ ಎ ಸಿಜ್ಲರ್ ಫ್ರೆಂಡ್ಸ್ ಪುತ್ತೂರು. ಪಂಡಿತ್ ಹೌಸ್ ಎ ಬೊಕ್ಕ ಬಿ ರಡ್ಡು ಟೀಮ್ ದಾಖಲು ಒರಿಯಾಣ ಬತ್ತವರ ಕೈದೇರ್ಪಲಣ್ಣ ಇತ್ತನ ಒಂಜಿ ಪಲ್ಲೆ ರಡ್ಡನೇ ಮ್ಯಾಚ್ಗೆ ಪಂಡಿತ್ ಹೌಸ್ ಬಿ ತಗೊಳ್ ಬೋಡೈನತೆ ಅದೇ ಉಂಡ ಇಜ್ಜ ಅನ್ನಲ್ಲ ಪಲ್ಲೆ ತಗೊಳ್ಳಿ ಅಂದವ್ವೆ ಉಳ್ಳರಣ್ಣ. ಪಂಡಿತ್ ಹೌಸ್ ಪಂಡಿತ್ ಹೌಸ್ ಹಾ ಉಳ್ಳೇರ ಕೈದೇರ್ ಪಂಡಿತ್ ಹೌಸ್ ತಗೊಳ ಕೈದೇರ್ಪಲಣ್ಣ ಪಂಡಿತ್ ಹೌಸ್ ತಗೊಳ್ಳ ಉಳ್ಳರ ಮನಿ ಪೂಜೆ ರಥ ಪಂಡಿತ್ ಹೌಸ್ ಈಚಿಂದ ಅಣ್ಣ ವಾಕ್ವಾರ ಕೊರ್ಲೆ ಅದು ಮ್ಯಾಚ್ ಲಾಸ್ಟ್ ಅನಕ ಹಾ ಅಂಜನೆ ಮಲ್ಬೇಕಣ್ಣ. ಹಾ ಮ್ಯಾಚ್ ನಂಬರ್ ಮೂಜಿ ಕಲ್ಲೆಗ ವಾರಿಯರ್ಸ್ಗಳ ಸೀತೆ ಗುಡ್ಡೆಗಳ ಇಂದು ಮ್ಯಾಚ್ ದಾದ ಅಣ್ಣ ಇತ್ತೆ ಮ್ಯಾಚ್ ಸೆಕೆಂಡ್ ಸುತ್ತುಡು ರಟ್ಟಿನ ಸುತ್ತುಡು 7-1 ಒಂದೇ ಸೆಟ್ ಒಂದು ಸೆಟ್ ಅಂದ್ರೆ ರಟ್ಟಿನ ಸೆಟ್ ರಾಧಣ್ಣ 15 ಒಂಜಿ ಸೆಟ್ಟ ಮೂಜ ಮಲ್ಬೋಲೆತೆ ಮ್ಯಾಚ್ ಮುಗಿಬೋಲೆತೆ ಒಂಜೇ ಸೆಟ್ ಮಲ್ಪಲೆ ಪನ್ನಿ ಒಂಜೇ ಸೆಟ್ ಯಾವ ಒಂಜಿ ನನ್ನ ದುಂಬುದ ಗೊಬ್ಬನು 25 ಒಂದು ಸೆಟ್ ಒಂಜಿ ಸೆಟ್ 25 ಒಂಜಿ ಸೆಟ್ ಹಲೋ ಹಲೋ ಓ ಓ ಅಕ್ಕನಕಲ್ಲ ಹಿಂಪೋಟಾಗ ಪತ್ರಾಡೆಗೆ ಕೋರ್ಟ್ ಚೇಂಜ್ ಓ 25 ಒಂಜಿ ಸೆಟ್ ಪತ್ರಾಡೆಗೆ ಕೋರ್ಟ್ ಚೇಂಜ್ ಹಾವ್ ಅಕ್ಕನಕಲ್ಲ ಹಿಂಬದಿ ಕೋಟ ನನದ ಮಾತ ಮ್ಯಾಚ್ ಅಂಚನೆ ಬಬ್ಬುಡು ಹಾ ಅವೇ ಅಕ್ಕನಕಲ್ಲ ಹಿಂಬದಿ ಓಟಕ್ಕೆ ಸೇರ್ನಕ್ಲು ಬಲೆ ಇಕಲ ಗೊತ್ತು ಶುರುವ ಒಂದೊಂದು ಹಿಂಬದಿ ಓಟಕ್ಕೆ ಅಕಡೆ ಒಡಸಿಗೆ ಪೋಯಿ ನಕ್ಲು ಬಲೆ ಜೋಕುಲು ಪೂರ ಮುರಿದು ಆ ಲೈನ್ ಹಿಡಿದು ಬಿದೈ ಪೋಣೆ ಬಲೆ ಅಕ್ಕನಕಲ್ಲ ಹಿಂಬದಿ ಓಟ ಅಲ್ಲಿ ಬಿದೈ ಇತ್ತು ನನ್ನ ಬಲೆ ನಿಗಲಿಗೆ ಇತ್ತನೆ ಮೂಲ ಲಿಂಬೆ ಚಮಚ ಹಿಂಬದಿ ಓಟ ಹಾಳೆ ಬಾಳೆ ಎಳೆಯುವುದು ಇದನ್ನು ಮಲ್ಪುವ 7 ಡೈಮಂಡ್ ಸ್ವಲ್ಪ ಇತ್ತರದಂಡ ಉಸುರುತ ಮ್ಯಾಚ್ ಯಾವ್ದು ಸೆಕೆಂಡ್ ಮ್ಯಾಚ್ ಇತ್ತರದ ನಿಗಲ ಪಲ್ಲೆ ವಾಲಿಬಾಲ್ ದ ರಡ್ಡನೇ ಮ್ಯಾಚ್ ಸಿಜ್ಲರ್ ಫ್ರೆಂಡ್ಸ್ ಪುತ್ತೂರು ಪಂಡಿತ್ ಹೌಸ್ ಬಿ. ಹಾ ಮ್ಯಾಚ್ ನಂಬರ್ 3 ಕಲ್ಲೆಗ ವಾರಿಯರ್ಸ್ ಎ ಸಿಟಿ ಗುಡ್ಡೆ ಟೀಮ್ಸ್ ಕಲ್ಲೆಗ ದಕ್ಲಾಲ್ ಒಳ್ಳೆರಿ ಮ್ಯಾಚ್ ಇತ್ತು. ನಾಲ್ಕನೇ ಮ್ಯಾಚ್ 7 ಡೈಮಂಡ್ ಸ್ಪೋರ್ಟ್ಸ್ ಬಿ ಶಿವಾಜಿ ಫ್ರೆಂಡ್ಸ್ ಪುತ್ತೂರು. ಮ್ಯಾಚ್ ನಂಬರ್ 5 ಹನುಮಾನ್ ಫ್ರೆಂಡ್ಸ್ ಮುಕ್ವೆ ಪಂಡಿತ್ ಹೌಸ್ ಎ. ಮ್ಯಾಚ್ ನಂಬರ್ ಆಜಿ ಫ್ರೆಂಡ್ಸ್ ಪದ್ನಾಡ್ಕ ಕಲ್ಲೆಗ ವಾರಿಯರ್ಸ್ ಬಿ. ಮ್ಯಾಚ್ ನಂಬರ್ 7 ಶ್ರೀದುರ್ಗ ಕೆಯ್ಯೂರು ಬ್ಲ್ಯಾಕ್ ಹಂಟರ್ಸ್ ಪುತ್ತೂರು. ಆಟಕ್ಕೆ ಮುಗಿಯೋಣತೆ ಅದೇ ಅಣ್ಣ ಅಣ್ಣ ನಿಖಲ್ ಬ್ಯಾಂಡ್ ದಾಖಲು ಬರೋಣ ಅಣ್ಣ ಮಸ್ತ್ ಕೊಡ್ತಾ ನಿಖಲ್ ಬೋದು ಅಕ್ಕನಕಲ್ಲ ಮಸ್ತ್ ಸೇರನ್ನು ಅಣ್ಣ ಹೊರ ಎಂಕ್ಲೆಗೆ ಸನ್ಮಾನ ಆಗೋಕೆ ಅವಕಾಶ ಕೊಡು. ಒಂದು ನಿಮಿಷ ಅಣ್ಣ ತುರುತ ಮ್ಯಾಚ್ ವಾಲಿಬಾಲ್ 7 ಡೈಮಂಡ್ಸ್ ವಿನ್ ಆತೇರಿ 7 ಡೈಮಂಡ್ಸ್ ಒಂಜಿ ಸನ್ಮಾನ ಎಂಗ್ಲಿಗೆ ಅವಕಾಶ ಮಹೇಶ್ವರ. ಸಿಜ್ಲರ್ ಫ್ರೆಂಡ್ಸ್ ಬತ್ತೆ ರವೆಲ್ಪ ನೀಲಿದ ಸಿಜ್ಲರ್ ಫ್ರೆಂಡ್ಸ್ ಬಲೆ ಅಣ್ಣ ಸಿಜಿಲರ್ ಉಳಾಯ್ ಬೋಲೆ ಅಣ್ಣ ಪಂಡಿತ್ ಹೌಸ್ ಇತ್ತಿನ ಅಂಡ ಕೌಂಟ್ ಡೌನ್ ಕೊರ್ಲೆ ಪಂಡಿತ್ ಹೌಸ್ 10 9 ಪಂಡಿತ್ ಹೌಸ್ 8 5 4 3 Pandit House
2 1 ಮನ್ಬಾದಿರೆ ಪಂಡಿತ ಉಸಿಜ್ಜಿ ವಾಕರತೆ ಅಂದೆ ಎರಡನೇ ಮ್ಯಾಚ್ ವಾಕರ್ ಮುಂಜಿನ ಮ್ಯಾಚ್ ಬರಡೆ ಲೆಪ್ಲೆ ಅಲ್ಪ ಉಳ್ಳೆ ಕಲ್ಲೇಗ ವಾರಿಯರ್ಸ್ ಏಲ ಸಿಟಿ ಗುಡ್ಡೆ ಟೀಮ್ಸ್ ಮಹೇಶ್ವರ ಒಂಜಿ ಎಂಗ್ಲಿಗೆ ಸನ್ಮಾನ ಒಂಜಿ ಅವಕಾಶ ಒಂಜಿ ಸರಿ ಸರಿ ಅಲ್ಲ ಕಲ್ಲೆಗ ದಾಖಲೆ ಉಳ್ಳೆ ದಾಖಲೆ ಲೆತ್ತೊಲ್ಲೆ ಅಲ್ಪ ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು ಇದರ ಆಶ್ರಯದಲ್ಲಿ ನಡೆಯುವ ಪ್ರಥಮ ವರ್ಷದ ಕೆಸರಡೊಂಜಿ ದಿನದ ವಿಶೇಷವಾದ ಶ್ರಮಜೀವಿಗಳಿಗೆ ಸನ್ಮಾನ ಪನ್ಪುನಂಜಿ ನಮ್ಮ ಮಲ್ಲ ಒಂಜಿ ಯೋಚನೆ ನದಿ ಒಂದರೆ ಸನ್ಮಾನದ ಮನೆಟ್ಟು ವಾಲಗಾತರು ಶ್ರೀ ಮೊಯ್ದಬ್ಬ ಹಿರೇ ಕುರುಪಿನ ಅಭಿನಂದನಾ ಪತ್ರ ಮಾನ್ಯರೇ ಶ್ರೀ ಹಾಜು ಬ್ಯಾರಿ ಬೊಕ ಐಸಂಬ ದಂಪತಿಗಳ ಮಗನಾಗಿ 1948ರಲ್ಲಿ ಬಂಟ್ವಾಳದಲ್ಲಿ ಜನಿಸಿದ ಇವರು 4ನೇ ತರಗತಿಯಲ್ಲಿ ವ್ಯಾಸಂಗ ಮೊಟಕುಗೊಳಿಸಿ ಬೀಡಿ ಕಟ್ಟುತ್ತಿದ್ದರು. ನಂತರ ಗಣೇಶ್ ಬೀಡಿ ಸಂಸ್ಥೆಯಲ್ಲಿ ನೌಕರರಾಗಿ 30 ವರ್ಷ ದುಡಿದು 1995ರ ನಂತರದಿಂದ ಇಂದಿಗೂ ಕೂಡ ಹೂವಿನ ವ್ಯಾಪಾರ ಮಾಡಿಕೊಂಡು ಜೀವನ ಸಾಗಿಸುತ್ತಿದ್ದಾರೆ. ಇವರು ಎಲ್ಲರಿಗೂ ಹೂವಿನ ಸಾಹೇಬರೆಂದೇ ಚಿರಪರಿಚಿತರು. ಇವರು ಶ್ರಮಜೀವಿಯಾಗಿದ್ದು ಇಂದಿಗೂ ಬಂಟ್ವಾಳದಲ್ಲಿ ಪತ್ನಿ ಮತ್ತು ಮಕ್ಕಳೊಂದಿಗೆ ವಾಸ್ತವ್ಯ ಹೊಂದಿರುತ್ತಾರೆ. ತಮಗೆ ತಮ್ಮ ಕುಟುಂಬಕ್ಕೆ ಪುತ್ತೂರು ಶ್ರೀ ಮಾಲಿಂಗೇಶ್ವರ ದೇವರು ಸಕಲ ಸೌಭಾಗ್ಯಗಳನ್ನಿತ್ತು ಕರುಣಿಸಲಿ ಎಂದು ಹಾರೈಸಿ ನೀಡುವ ಅಭಿನಂದನಾ ಪತ್ರ. ಗೌರವಪೂರ್ವಕವಾಗಿ ಉಜ್ವಲ್ ಇವರ ನೇತೃತ್ವದಲ್ಲಿ ಎಲ್ಲ ಗಣ್ಯರ ಉಪಸ್ಥಿತಿಯಲ್ಲಿ ಗೌರವಪೂರ್ವಕವಾಗಿ ಸನ್ಮಾನಿಸುವಂತೆ ವಿನಂತಿಯನ್ನು ಮಾಡಿಕೊಳ್ತಾ ಕೊಂಬು ಮ್ಯಾಚ್ ಲೆತ್ತರಣ್ಣ ಕಲ್ಲೆಗ ವಾರಿಯರ್ಸ್ ಸಿ ಅಂಡ್ ಸಿಟಿ ಗುಡ್ಡೆ ಮೂಜನ ಮ್ಯಾಚ್ ಉಳ್ಳರಾ ಕೌಂಟ್ ಡೌನ್ ಕೊರ್ಲೆ ಕಲ್ಲೆಗ ಉಳ್ಳರು ಕೌಂಟ್ ಡೌನ್ ಕೊರ್ಲೆ ಇದು ಸೊ 4ನೇ ಮ್ಯಾಚ್ 7 ಡೈಮಂಡ್ಸ್ ಸ್ಪೋರ್ಟ್ಸ್ ಬಿ ಶಿವಾಜಿ ಫ್ರೆಂಡ್ಸ್ ರೆಡಿ ಆಲೆ 7 ಡೈಮಂಡ್ಸ್ ದಾಗ ಅಲ್ಪನೆ ಉಪ್ಪಡತಿ 7 ಡೈಮಂಡ್ಸ್ ದಾಗ ಅಲ್ಪ ಇತ್ತೆ ಒಂಜಿ ಗೊಬ್ಬದು ಬೈನತಿ ಇಜ್ಜ 7 ಡೈಮಂಡ್ಸ್ ಇಜ್ಜಿಗೆ ರಾಧಣ್ಣ ಐ ಕೌಂಟ್ ಡೌನ್ ಕೊರ್ಲೆ ರಾಧಣ್ಣ ಪುತ್ತೂರು ಬ್ಲಾಕ್ ಕಾಂಗ್ರೆಸ್ ಸಮಿತಿ ಥರ್ಡ್ ಮ್ಯಾಚ್ ಕಲ್ಲೇಗ ವಾರಿಯರ್ಸ್ ಏಲ ಸಿಟಿ ಗುಡ್ಡೆ ಟೀಮ್ಸ್ ಎಗ್ಗಲೊಟ್ಟಿಗೂ ಸೇರೊಂದರೆ ಇರುವಿಕೆಯನ್ನು ಗುರುತಿಸಾದು ಗೌರವಿಸಾದು ಅತ್ಯಂತ ಗೌರವಪೂರ್ವಕವಾದ ಕೃಷ್ಣ ಪ್ರಸಾದ ಆಳ್ವರನ್ನು ಮೋಕೆಡೆ ಸುರೂತ ವರ್ಷದ ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ದಾಖಲ ಕೆಸರದ ಕೊಂಡ ಆತ್ಮೀಯವಾದ ಮೋಕೆಡೆ ಇರನ್ನು ಎದುಕೊಳ್ಳುವ ಅಲ್ಲ ಒಣಸಿದ ವ್ಯವಸ್ಥೆ ಯಾವೊಂದುಂಟು ರಾಧಣ್ಣ ಫಸ್ಟ್ ಮ್ಯಾಚ್ ಮೂಜಿನ ಮ್ಯಾಚ್ ಕಲ್ಲೇಗ ವಾರಿಯರ್ಸ್ ಎ ಸಿಟಿ ಗುಡ್ಡೆ ಟೀಮ್ಸ್ ಅದೇ ಸಿಟಿ ಗುಡ್ಡೆ ಇಜ್ಜಿಗೆ ಇಜ್ಜಿ 4ನೇ ಮ್ಯಾಚ್ 7 ಡೈಮಂಡ್ಸ್ ಸ್ಪೋರ್ಟ್ಸ್ ಬಿ ಶಿವಾಜಿ ಫ್ರೆಂಡ್ಸ್ ಪುತ್ತೂರು ರಡ್ಲೆಜ್ಜಾ ಅವು 4ನೇದಲ್ಲ ಇಜ್ಜಿ ಒಂಜಿ ಟೀಮ್ ಇಜ್ಜಿಗೆ ಓ ಇಜ್ಜಿ 7 ಡೈಮಂಡ್ಸ್ ಅಬಕೊಂಜಿಲ ಇಪ್ಪಂದು 7 ಮುಕ್ಕುಲುಳ್ಳರ ಶಿವಾಜಿ ದಾಖಲುಳ್ಳರ ಶಿವಾಜಿ ದಾಖಲುಳ್ಳರ ಕೌಂಟ್ ಎಂಟ್ರಿ ಮಲ್ಪಲೆ ಎಂಟ್ರಿ ಮಲ್ಪಲೆ ಆಯ್ತಾ ಪಂಜನ 5ನೇ ಮ್ಯಾಚ್ ಹನುಮಾನ್ ಫ್ರೆಂಡ್ಸ್ ಮುಕ್ವೆ ಪಂಡಿತ ಮುಕ್ವೆ ಉಂಡಾ ಮುಕ್ವೆ ದಾಖಲಿಜ್ಜರತೆ ಪಂಡಿತ ಹೌಸ್ ಉಂಡಾ ಪಂಡಿತ ಹೌಸ್ ಇಜ್ಜಿ ಪಿರಾ ಪಿರಾ ಬಂತಂದೊಳ್ಳೆರೆ ಬಲೆ ಅಕ್ಕನಕ್ಲೆ ಬಲೆ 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 ಆ ದುಂಬತ್ನಕ್ಲೆ ಬರ್ತಲೆ ದುಂಬತ್ನಕ್ಲೆ ಉಂಟಾರೆ ಹನುಮಾನ್ ಫ್ರೆಂಡ್ಸ್ ಮುಕ್ವೆ ಪಂಡಿತ ಹೌಸ್ ಏ ಇಜ್ಜಿ ಕೌಂಟ್ ಡೌನ್ ಕೊರ್ಲೆ ಕೌಂಟ್ ಡೌನ್ ಪಂಡಿತ ಹೌಸ್ 9 ಫೈನಲ್ ಬಿಡಿಕೊಂಡು 8 7 6 ಪಂಡಿತ ಹೌಸ್ ಹನುಮಾನ್ ಮುಕ್ಕೋಂಡ ಆಯ್ತಾ ಮುಂಚಿನ ಟೀಮು ರೆಡಿ ಆಲೆ 6 ಲೈನ್ ಅಂತಲೆ ಫಸ್ಟ್ ಬುಕ್ ಸೆಕೆಂಡ್ ಟೀಮ್ ಉಡವಿನ 5 ಸೈಡ್ ಅಂತಲೆ ಲೈನ್ 4 ಹನುಮಾನ್ ಫ್ರೆಂಡ್ಸ್ ಮುಕ್ವೆ ಅಂಡ್ ಪಂಡಿತ ಹೌಸ್ ನೆಟ್ ಪಂಡಿತ ಹೌಸ್ ಇಜ್ಜಿ 3 ನಮಗಿದು ಅಂತಿಮ ಕರೆ 2 1 ಹನುಮಾನ್ ಉಂಡಾ ಬಲೆ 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 ಹನುಮಾನ್ ದಾಖಲೆ ಬಲೆ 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 ಪುರಾ ಬಲೆ ಮ್ಯಾಚ್ ನಂಬರ್ ಆಜಿ 1 14 ದಾಖಲುಳ್ಳರ 4 5 ಫ್ರೆಂಡ್ಸ್ ಮಾತಾಡ್ಕೋಬೇಕು ಕಲ್ಲೆಗ ವಾರಿಯರ್ಸ್ ಬಿ 14 ದಾಖಲೆ ಒಳ್ಳೆರು ಮಾತಾಡ್ಕ 14 ಬಲೆ ಎಂಟ್ರಿ ಆಲೆ ಒಲೈ ಎಂಟ್ರಿ ಅಲ್ಲ ಎಂಟ್ರಿ ಆಲೆ ಕಲ್ಲೆಗ ಬಿ ಉಂಡಾ ದಯಮಂತ್ ಕೋಟು ಬಲೆ ಫೈನಲ್ ಕಲ್ಲೆಗಜ್ಜ ಮುಖೋಟ ಫೈನಲ್ ಕಲ್ಲೆಗಜ್ಜ ಕಲ್ಲೇಗ ಟೀಮ್ ಉಂಡು ಉಂಡಾ ಫ್ರೆಂಡ್ಸ್ ಬದ್ದಡ್ಕ ಮ್ಯಾಚ್ ಮಾಡ್ಲೈಕಿ ಓಕೆ ರೆಡಿಯಾ ಮ್ಯಾಚ್ ನಂಬರ್ 7 ಶ್ರೀದುರ್ಗ ಕೈಯೂರು ಉಂಡಾ ಆಯ್ತಾ ಫೈನಲ್ ಕೆಯ್ಯೂರು ಉಂಡಾ ಮುಖೋಟ ಓವನ ಕೆಯ್ಯೂರು ಉಂಡಾ ಕೆಯ್ಯೂರು ಹಾ 7 ನಂಬರ್ ಮ್ಯಾಚ್ ನಂಬರ್ 7 ಗೆಟ್ ರೆಡಿ ಮಾತಾರಲ್ಲ ಶ್ರೀದುರ್ಗ ಕೈಯೂರ್ಲ
ಬ್ಲ್ಯಾಕ್ ಹಂಟರ್ಸ್ ಪುತ್ತೂರು ಉಂಡ ರಡ್ಡು ಟೀಮ್ ಉಂಡ ಒಂತಲೆ ಮುಕ್ಕಲು ಒಂಜಿ ಬಿಡೋಣವಾ ಗೆಟ್ಟಡಿ ಗೆಟ್ಟಡಿ ಕಲ್ಲಗ ಬಿ ಉಂಡು ಅಲ್ಲ 14ಕ್ಕೆ ಉಂಡತ್ತೆ ಕೈತಲ್ಲ ಬಲೆ ಫೈನಲ್ ರೌಂಡ್ ಫ್ರೆಂಡ್ಸ್ ಮಂತಾಡ್ಕೋಬೇಕ ಕಲ್ಲಗ ವಾರಿಯರ್ಸ್ ಬಿ ಆಜನೆ ಮ್ಯಾಚ್ ಮಹಿಳೆಯರ ಹಿಮ್ಮುಖ ಓಟ ಫೈನಲ್ ಮಾತೆರ್ಲ ಬೆಂಬಲ ಕೊರ್ಲಿ ತಾಟಿ ಬೊಟ್ಲೆ ಅಣ್ಣ ಹೊರ ಮೈಕದಾರ ಒಂಜಿ ರಿಕ್ವೆಸ್ಟ್ ಅಣ್ಣ ಡಿಜೆ ದಾರ ಚೂರು ಬಲ್ಲದ ಟೀಮ್ ಪಾಡ್ನಾಗಲೆಗೆ ಒಂಜಿ ಸೂಚನೆ ಕೊರಪ ಎ ಬೊಕ್ಕ ಬಿ ಟೀಮ್ ಕೊರ್ನ ರಡ್ಡು ಟೀಮು ಏತ್ ಟೀಮ್ ನಿಕ್ಲ ಕೊರ್ಲಿ ಮಾತ ಟೀಮ್ ದಾಖಲೆ ಗೊಬ್ಬ್ಯಾರ ಮಾತ್ರ ಅವಕಾಶ ಇಜ್ಜಿ ಒಂಜಿ ವೇಳೆ ಬತ್ತದ ಬಿ ಟೀಮ್ಗೂ ವಾಕ್ವಾರ್ ಕೊರ್ಪುಂಡ ಸುರುತ ಎ ಟೀಮ್ ಉಲ್ಲ ಎಂಕ್ಲು ಡಿಸ್ಕ್ವಾಲಿಫೈ ಮಲ್ಪ ಒಂದು ಸಂಘಟಕೇರ್ನ ತೀರ್ಮಾನ ಒಂದು ಎ ಕೊರ್ದು ಬಿ ತೀರ್ಥ ಬೋಲ್ಡ್ ಕೊರ್ದು ಮಿತ್ತ ಬೋಲ್ಡ್ ಜಪ್ಪರೆ ತೀರ್ಥ ಬೋಲ್ಡ್ ಬೊಕ್ಕಂಜಿ ವಾಕ್ವಾರ್ ಕೊರ್ಪಣೆ ನೆನ್ನೆ ಮಲ್ಪೆರೆ ಇಜ್ಜಿ ಏತ್ ಟೀಮ್ ನಿಕ್ಲು ಕೊರ್ಪರ್ ಆತ ಟೀಮ್ ನಿಕ್ಲು ಬತ್ತು ಗೊಬ್ಬೋಡು ಇಚ್ಚಿಂದ ನಿಕ್ಲ ರಡ್ಡು ಟೀಮ್ ನಿಕ್ಲ ಡಿಸ್ಕ್ವಾಲಿಫೈ ಮಲ್ಪ ದಯದೀದ ನಿಕ್ಲು ಬೇಜಾರು ಅಲ್ಪಡ್ಚಿ ಇನ್ನು ಮಾತ ಟೀಮ್ದ ಮಾತ ಓನರ್ ನಕ್ಲೆಗ್ಲ ಟೀಮ್ ಗೊಬ್ಬುನಕ್ಲೆಗ್ಲ ಒಂಜಿ ಮಲ್ಲ ಸೂಚನೆ ಎ ಟೀಮ್ ಕಣದದು ಬಿ ವಾಕ್ವಾರ್ ಕೊರ್ಪಣೆ ವಾ ಟೀಮ್ ಬಿ ಗೊಬ್ಬದು ಎ ವಾಕ್ವಾರ್ ಕೊರ್ಪಣೆ ಇಂಚೆ ಬೈಕದಾರ ಸುದರ್ಶನ್ ರೇ ಒಂಜಿ ನಿಮಿಷ ಸುದರ್ಶನ್ ರೇ ಒಂಜಿ ನಿಮಿಷ ಪಾತಿರ್ಲೆ ಅಣ್ಣ ಪಾತಿರ್ಲೆ ಮಹಿಳೆಯರ ಹಿಂಬದಿ ಓಟ ಇಲ್ಲಿಗೆ ಮುಕ್ತಾಯ ಆಗಿದೆ ವಿಜೇತರನ್ನು ಗುರುತಿಸಿಕೊಳ್ಳಿ ಪಾತಿರ್ಲೆ ಮನ್ಮಂತಣ್ಣ ಓ ಬಲ್ಲದ ಕಲೆಗೆ ಸೂಚನೆ ಕೊಡ್ತಾ ಎ ಬೊಕ್ಕ ಬಿ ಸಿ ಏತ್ ಟೀಮ್ ಎಲ್ಲ ಕೊರ್ಲಿ ನಿಖಲ ಪ್ರತಿ ಟೀಮ್ ಉಳ್ಳ ನಿಖಲ ಗೊಬ್ಬೋಡು ವಾಕ್ವಾರ ಕೊರ್ನ ನಿಖಲ ಮಾತ ಟೀಮ್ ಉಳ್ಳ ಡಿಸ್ಕ್ವಾಲಿಫೈ ಮಲ್ಪ ಒಂದು ಸೂಚನೆ ಸಂಘಟಕರ ಸೂಚನೆ ನಮ್ಮ ಸೂಚನೆ ಅತ್ತೆ ಸಂಘಟಕರ ತೀರ್ಮಾನ ಒಂದು ಎಂಕಲ್ಲೊಟ್ಟಿಗೂ ಗೌರವಪೂರ್ವಕವಾದ ಉದ್ಯಮಿ ಲಾಯನಂಜನ ಮನು ಎಂ ರೈ ಆತ್ಮೀಯವಾದ ಎಂಕಲ್ಲೊಟ್ಟಿಗೂ ಪಾಲ್ಪಡುತ್ತಾರೆ ಇರ್ನ ಇರುವಿಕೆಯನ್ನು ಗುರುತಿಸಾದ ಗೌರವಿಸ ಒಂದು ಮೋಕೆಡಿರೇನು ಎದುಕೊಣುವ ವಿಶೇಷವಾದ ಬೇತೆ ಬೇತೆ ಸಾಮಾಜಿಕ ಕ್ಷೇತ್ರದವರ ಪಾಲ್ಪಡೆಪಿನಂಚಿನ ಒರಿ ಉದ್ಯಮಿ ಮನು ಎಂ ರೈ ಎಂಕಲ್ಲೊಟ್ಟಿಗೂ ಪಾಲ್ಪಡುತ್ತಾರೆ ಇರ್ನ ಇರುವಿಕೆಯನ್ನು ಗುರುತಿಸಾದ ಗೌರವಿಸೋದ್ರ ಎಂಗಲ್ನೊಟ್ಟಿಗೂ ಕೆಪಿಸಿಸಿದ ಪುತ್ತೂರು ಬ್ಲಾಕ್ ಕಾಂಗ್ರೆಸ್ ಅಧ್ಯಕ್ಷರಾಗಿ ನಂಚಿನ ಗೌರವ ಎಂಗಲ್ನೊಟ್ಟಿಗೂ ವಿಜಯ ಸಾಮ್ರಾಟ್ ಪಂಪನಂಜಿನ ಮಾಮಲ್ಲ ಒಂಜಿ ಸಂಸ್ಥೆಯನ್ನು ಕಟ್ಟೊಂದು ಪುತ್ತೂರುಡು ಫಿಲಿಪರ್ಬ ಪಂಪನಂಜಿನ ಬಾರಿ ಮಲ್ಲ ಒಂಜಿ ಎಡ್ಡೆ ಕಾರ್ಯಕ್ರಮನ ಮಲ್ತಂದುಪ್ಪುದು ಸಾಮಾಜಿಕವಾದ ಬೇಳೆ ಮಲ್ತಂದುಪ್ಪುನಂಚಿನ ಸಹಜರಾಯ್ ಬಳಜ್ಜ ಎಂಗಲ್ನೊಟ್ಟಿಗೂ ಉದ್ಯಮಿಲು ಸೇರೊಂದರೆ ಇರ್ನ ಇರುವಿಕೆಯನ್ನು ಗುರುತಿಸಾದ ಗೌರವಿಸಾದ ಸಹಜರಾಯ್ ಬಳಜ್ಜನ ಆತ್ಮೀಯವಾದಿ ಎದುಕೊಂಡ್ವೆ ಅಂಚನೆ ಬ್ಲಾಕ್ ಕಾಂಗ್ರೆಸ್ ಅಧ್ಯಕ್ಷರಾಯ ನಂಚಿನ ಕೃಷ್ಣ ಪ್ರಸಾದ್ ಆಳ್ವ ಇರ್ನ ಇರುವಿಕೆಯನ್ನು ಗುರುತಿಸಾದ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದಿ ಇರೆಲ್ಲ ಎದುಕೊರುವ ಮತ್ತೆ ಪೊಂಜ ನಕ್ಲೆಗೆ ನಿಂಬೆ ಚಮಚ ಓಟ ಮಾತೆಲ್ಲ ರೆಡಿ ಆವಡು ನಿಂಬೆ ಚಮಚ ತಿಕ್ಕದ ನಕ್ಲೆಗೆ ಸೆಕೆಂಡ್ ರೌಂಡ್ ಕಡಪುಡುವ ಇಂಥ ಬುಕ್ಕ ಅಂಜೋಕ್ಲೆಗೆ ನಿಂಬೆ ಚಮಚ ಓಟ ಉಂಡು ವಾಲಿಬಾಲ್ ಏತನೇ ಮ್ಯಾಚ್ ಯಾವ್ದುಂಡಣ್ಣ ವಾಲಿಬಾಲ್ 4ನೇ ಮ್ಯಾಚ್ ಸೊ ಆಜಿನ ಮ್ಯಾಚ್ ಎಂಕಲ್ನ ಎಂಕಲ್ನ ಒಟ್ಟಿಗೂ ಗೌರವಪೂರ್ವಕವಾದ ಪುತ್ತೂರು ಭಾರತೀಯ ಜನತಾ ಪಾರ್ಟಿ ಯುವ ಮೋರ್ಚಾದ ಅಧ್ಯಕ್ಷರಾಯ ನಂಚಿನ ನಿತೇಶ್ ಕಲ್ಲೆಗ ಉಳ್ಳರೆ ಇರ್ನ ಇರುವಿಕೆಯನ್ನು ಗುರುತಿಸಾದ ವೇದಿಕೆಯ ಮಿತ್ತಿಗೆ ಬರಡು ಗೌರವಪೂರ್ವಕವಾದ ಇರೇನೆ ಭಾರತೀಯ ಜನತಾ ಪಾರ್ಟಿ ನಗರ ಮಂಡಲದ ಅಧ್ಯಕ್ಷರು ಎಂಕಲ್ನೊಟ್ಟಿಗೂ ಪಾಲ್ಪಡುತ್ತಾರೆ ಇರ್ನ ಇರುವಿಕೆಯನ್ನು ಗುರುತಿಸಾದ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಇದ್ಕೊನ್ನುವ ಮಹಿಳೆಯರಿಗೆ ನಿಂಬೆ ಚಮಚ ಓಟ ಏರಿಗೆ ನಿಂಬೆ ಅತ್ತಲ ಚಮಚ ತಿಕ್ಕದ ಜಾಕ್ಲೆಗೆ ನೆಕ್ಸ್ಟ್ ರೌಂಡ್ ಹೊಡ್ಬಿಡ್ಪ ನಿಂಬೆ ಚಮಚ ಇತ್ತನಕ್ಲೆ ರೆಡಿ ಆಲೆ ಅಲ್ಪ ಬಲ್ಬತ್ಲೆ ನಿಂಬೆ ಚಮಚ ಓಟ ಪುಂಜ ನಕ್ಲೆಗೆ ಮಾತಾ ರೆಡಿ ಆಲೆ ನಿಂಬೆ ಚಮಚ ತಿಕ್ಕದ ನಕ್ಲೆಗೆ ನೆಕ್ಸ್ಟ್ ರೌಂಡ್ ಹೊಡ್ಬಿಡ್ಪ ಅಲ್ಲಿ ಮ್ಯಾಚ್ ನಂಬರ್ 7 ಲೆಪ್ಲೆನಾ ಮಹೇಶರೇ 7 ನಂಬರ್ ಮ್ಯಾಚ್ ಲೆಪ್ಲೆ 7 ನಂಬರ್ ಒಂದು ನಿಮಿಷ ಕೆಯ್ಯೂರುಲ ಬ್ಲಾಕ್ ಹಂಟರ್ಸ್ ಪುತ್ತೂರ್ಲ ರೆಡಿಯಾ ರೆಡಿ ಶ್ರೀದುರ್ಗ ಕೆಯ್ಯೂರ್ ಅಂಡ್ ಬ್ಲಾಕ್ ಹಂಟರ್ಸ್ ಪುತ್ತೂರು ಉಳ್ಳರಾ ಬ್ಲಾಕ್ ಹಂಟರ್ಸ್ ಶ್ರೀದುರ್ಗ ಕೆಯ್ಯೂರು ರಿಯಲ್ ಎಸ್ಟೇಟ್
ಫ್ರೆಂಡ್ಸ್ ಪುತ್ತೂರು ನನ್ನ ಅಟನ್ ನಡಪುನಂಚಿನ ಸುರೂತ ವರ್ಷದ ಕೆಸರದ ಕಂಡದ ಕೂಟಗೆ ಪುಣಚ ಮಹಿಷಮರ್ದಿನಿ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿದ ಅಧ್ಯಕ್ಷರು ಅಂಚನೆ ಎಂಗಳ ಮಂಗಳೂರು ಕಂಬಳದ ಗೌರವ ಸಲಹೆಗಾರರಾಯನಂಚಿನ ಪುಣಚ ಮಾರಪ್ಪ ಶೆಟ್ಟಿ ಪುಣಚ ಎಂಗಳೊಟ್ಟುಗೊಳ್ಳರು ಎಂಗಳೊಟ್ಟಿಗೂ ಗುರುತಿಸಾದ ಗೌರವಿಸ ಗೌರವಪೂರ್ವಕವಾದ ಮಾರಪ್ಪ ಶೆಟ್ಟಿ ವೆರಿ ಗುಡ್ ಸುಧಣ್ಣ ಇವ್ರು ಚೂರು ವಾಯ್ಸ್ ಚೂರು ಕಮ್ಮಿ ಮಾಡ್ಬಿಡು ಸುದರ್ಶನ್ ರೇ ಎಂಗಳೊಟ್ಟಿಗೂ ಪುಣಚ ಮಹಿಷಮರ್ದಿನಿ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರು ಮಂಗಳೂರು ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳ ಸಮಿತಿದ ಮಾರ್ಗದರ್ಶಕರಾಯನಂಚಿನ ಬಯಲು ಗೊತ್ತು ಪುಣಚ ಮಾರಪ್ಪ ಶೆಟ್ಟಿ ಎಂಕಲ್ನೊಟ್ಟಿಗೂ ಉಪಸ್ಥಿತಿ ಉಳ್ಳರೆ ಇರ್ನ ಇರುವಿಕೆಯನ್ನು ಗುರುತಿಸಾದ ಗೌರವಿಸ ಒಂದು ಮಾರಪ್ಪನ ಅತ್ಯಂತ ಪ್ರೀತಿ ದಿಂಜಿದ್ದು ಮೋಕೆಡೆ ಇರನೆದು ಕೊಡುವ ಸೆಕೆಂಡ್ ರೌಂಡ್ ಮ್ಯಾಚ್ ನಂಬರ್ 7 ರೆಡಿ ಆದಿತ್ತಾರಂದಾಂಡ ಉಂಡ ಟೀಮ್ ರೆಡ್ ಟೀಮ್ ಉಂಡ ಕೆಯ್ಯೂರು ಬೊಕ್ಕ ಪುತ್ತೂರು ಶ್ರೀದುರ್ಗ ಕೆಯ್ಯೂರು ಅಂಡ್ ಬ್ಲಾಕ್ ಹಂಟರ್ಸ್ ಪುತ್ತೂರು ಉಳ್ಳರ ಅವರ ಕೈದೇರ್ಪುಲನ್ನ ಕೆಯ್ಯೂರು ಉಳ್ಳೇರು ಉಳ್ಳೇರಾ ಬ್ಲಾಕ್ ಹಂಟರ್ಸ್ ಬ್ಲಾಕ್ ಹಂಟರ್ಸ್ ಕೆಯ್ಯೂರು ಎಂಗಳೊಟ್ಟಿಗೂ ಉಪಸ್ಥಿತಿ ಉಪನಂಚಿನ ವಿಜಯ ಸಾಮ್ರಾಟ್ ಸಂಸ್ಥೆದ ಸ್ಥಾಪಕಾಧ್ಯಕ್ಷರಾಯನಂಚಿನ ಕಲ್ಲೆಗ ಪಂತಡ್ಕ ಪಿಲಿ ಪರ್ಪ ಪಣಪಣಂಚಿನ ಮಮಲ್ಲ ಒಂಜಿ ಉತ್ಸವನ ಮಲ್ತೊಂದು ಉಪನಂಚಿನ ಸಾಜ್ರೈ ಬಳಜ ಶುಭಾಶಯದ ರಡ್ಡ ಪಾತೆರಡು ಪಂಪನಂಚಿನ ಅಂಗಲ್ಲ ಪುಡು ಚಾವಡಿ ರೇ ಸೆಕೆಂಡ್ ಟೀಮು ಪುಂಜನಕ್ಲಿನ ನಿಮ್ಮೆ ಚಮಚ ಓಟ ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು ನೆತ್ತ ಆಶಯಡ್ ಐತೊಟ್ಟಿಗೆ ಸಿಜ್ಲರ್ ಫ್ರೆಂಡ್ಸ್ ಕುಂಕುಮ ನೆತ್ತ ಸಹಭಾಗಿ ನಡಪುನಂಚಿನ ಇನ್ನಿತ್ತ ಪೊರ್ಲ ಕಂಟದ ಕೆಸರ್ಡ್ ಒಂಜಿ ದಿನ ಪನ್ಪುನಂಚಿನ ಈ ಲೇಸಡ್ ವೇದಿಕೆಡು ಉಪಸ್ಥಿತರಿಪ್ಪುನಂಚಿನ ಹಿರಿಯರು ಎನ್ನ ಮಾರ್ಗದರ್ಶಕರಾಯಿನಂಚಿನ ಮಾರಪ್ಪ ಶೆಟ್ರೆ ಅಂಚನೆ ಬ್ಲಾಕ್ ಕಾಂಗ್ರೆಸ್ ಅಧ್ಯಕ್ಷರಾಯಿನಂಚಿನ ಕೃಷ್ಣ ಪ್ರಸಾದ್ ಆಳ್ವೆರೆ ನಿತೇಶ್ ಕಲ್ಲೇಗರೆ ವೇದಿಕೆಡು ಉಪಸ್ಥಿತರಿಪ್ಪುನಂಚಿನ ಮಾತ ಗಣ್ಯರೇ ವೇದಿಕೆದ ಎದುರು ಭಾಗಡ್ ಸೇರ್ನಂಚಿನ ಮಾತ ಕ್ರೀಡಾಭಿಮಾನಿಯಲೆ ಕ್ರೀಡಾ ಬಂಧುಲೆ ಬಾರಿ ವಿಶೇಷವಾಯಿನಂಚಿನ ಕಾರ್ಯಕ್ರಮ ನಮ್ಮ ಇನಿ ಅನೇಕ ಕಡೆಟ್ ಕೆಸರುಗದ್ದೆ ಕ್ರೀಡಾಕೂಟ ಆಪುನು ನಾನು ತಗೊಂದಿಪ್ಪ ಬಹುಶಃ ಪುತ್ತೂರು ತಾಲೂಕುಡೆ ಒಂಜಿ ಈ ರೀತಿದ ಒಂಜಿ ಕೆಸರುಗದ್ದೆದ ಕ್ರೀಡಾಕೂಟ ಆಯೋಜನೆ ಮಂತಿತ್ತಿನ ಒಂಜಿ ಆ ಒಂಜಿ ಸಂಸ್ಥೆ ಎತ್ತಂಡ ಅವಿನಿ ಉಜ್ವಲ್ ಪ್ರಭುತ್ವ ನೇತೃತ್ವದ ಇನ್ನಿ ಆತರಿಂದ ಪನೀರನ್ನ ಭಾರಿ ಸಂತೋಷ ಪಡೆಯೊಂದಿಲ್ಲ ಬಹುಶಃ ಏನು ಉಜ್ವಲ್ ಪ್ರಭುತ್ವಲಿನ ಭಾರಿ ಕಾಲೇಜ್ ದಿನ ಅಡ್ತೆ ಏನು ತಗೊಂದಿತ್ತಿನ ಏನು ಪದವಿ ಶಿಕ್ಷಣ ಮನಪುನಾಗ ಆರು ಇಂಜಿನಿಯರ್ ಕಾಲೇಜ್ ಕಲ್ತೊಂದಿತ್ತರು ಆ ಸಂದರ್ಭಡೆ ಯಾರು ಮಾತ ಕಾರ್ಯ ಚಟುವಟಿಕೆ ಇತ್ತನಾರು ಬಹುಶಃ ಇನಿ ಒಂಜಿ ಉದ್ಯಮ ಕ್ಷೇತ್ರಡು ಬಾರಿ ಮಲ್ಲ ಸಾಧನೆ ಮಂತದು ಇನಿ ಆರ್ನ ನೇತೃತ್ವದ ಆಂಡಲ ಐತೊಟ್ಟಿಗೆ ಸಿಜ್ಲರ್ ಫ್ರೆಂಡ್ಸ್ದ ಪ್ರಸನ್ನ ಕುಮಾರ್ನ ಶೆಟ್ಟಿ ಯಾರನೊಟ್ಟಿಗೂ ಬಲತ ಭಾಗಡು ಉಂಟುಡು ಐತೊಟ್ಟಿಗೆ ಎಂಕ್ಲ ಮಾರ್ಗದರ್ಶಕರು ಹಿರಿಯರ ಐನಂಚಿನ ನಲೀಲ್ ಸಂತೋಷನೆ ಎಡತ ಭಾಗಡು ಉಂಟುಡು ಈ ಕಾರ್ಯಕ್ರಮದ ಒಟ್ಟು ಯೋಜನೆದ ಒಟ್ಟಿಗೂ ಬಾರಿ ಪೊರ್ಲದೆ ಸೇರಿ ಬಾರಿ ಕಾರ್ಯಕ್ರಮ ಯಶಸ್ವಿ ಆತನು ಇನಿ ಉಜ್ವಲ್ ಪ್ರಭುಕ್ಲ ಬಗ್ಗೆ ಪಾತ್ರ ಹೊಡೆಯುತ್ತ ನಂಡ ಅವ್ರ ವೈಕ್ಲ ಒವೇ ನೆಕ್ಲ ಆಪೂಜಿ ಪನ್ಪುನಂಚಿನ ವ್ಯಕ್ತಿ ಆತು ಇನಿ ಉದ್ಯಮ ಕ್ಷೇತ್ರಟ್ಲ ಅವ್ರು ಮಲ್ಲ ಸಾಧನೆ ಮಂತನಾರು ಸಾಮಾಜಿಕ ಕ್ಷೇತ್ರತ್ಲ ಮಲ್ಲ ಸಾಧನೆ ಮಂತನಾರು ಮಾತ ಕ್ಷೇತ್ರ ಇನಿ ಅವಬೂರ್ತಿ ಇನಿ ಕ್ರೀಡಾ ಕ್ಷೇತ್ರಟ್ಲ ಬಾರಿ ಮಲ್ಲ ಸಾಧನೆ ಮಂತಿದ್ದೇರು ನಾನು ಒಂಜಿ ಕ್ಷೇತ್ರ ಮಾತ್ರ ಅರೆ ಬಾಕಿ ಪುನೆ ರಾಜಕೀಯ ಕ್ಷೇತ್ರತ್ಲ ದುಂಬುದಿನ ಬತ್ತೆ ನಂಡ ಐಟ್ಲ ಅರೆಗೆ ಮಲ್ಲ ಸ್ಥಾನಮಾನ ತಿಕ್ಕು ಬನ್ಪುನ ಅಭಿಲಾಷೆ ಸಂದರ್ಭಡು ಪಂಡೊಂತು ಇನ್ನಿತ ಬಾರಿ ಪೊರ್ಲದ ಕಾರ್ಯಕ್ರಮ ವಿಶೇಷವಾದ ಇಂಕ ಮಸ್ತ್ ಖುಷಿಯನ್ನು ದಾದ ಪಂಡ ಈ ವೇದಿಕೆಗೆ ಸಿಂಧೂರ ಪನ್ಪುರಂಚನಂದಿ ಪುದರ್ಂದೀತ್ ಒಟ್ಟು ಈ ಕಾರ್ಯಕ್ರಮ ಒಂಜಿ ದೇಶಭಕ್ತನ ಕಾರ್ಯಕ್ರಮ ಆತ ಒಂಜಿ ಪರಿವರ್ತನೆ ಆತನ ಬನ್ನಿ ಬಾರಿ ಸಂತೋಷ ಪಡೊಂದಿಲ್ಲ ಆ ನಿಟ್ಟಿಡು ಈ ಕಾರ್ಯಕ್ರಮಕ್ಕೆ ಸಹಕಾರನ ಕೊರ್ನಂಚಿನ ಮಾತ ಬಂಧುಲೆಗ್ಲಿ ಏನು ಅಭಿನಂದನೆ ಬಂದುಂಟು ವಿಶೇಷವಾದ
ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು ನೆತ್ತ ಸರ್ವ ಸದಸ್ಯರಿಗೆ ವಿಶೇಷವಾಯಿನಂಚಿನ ಅಭಿನಂದನೆ ಬಂದುಂಟು. ನಮ್ಮ ಆರಾಧ್ಯ ಮೂರ್ತಿ ಮಾಲಿಂಗೇಶ್ವರನ ದೇವರನ ಕ್ರಿಕೆಟ್ ಈ ಕಾರ್ಯಕ್ರಮ ಅತ್ಯಂತ ಯಶಸ್ವಿತ ಆವಡು ಪನ್ಪುನಂಚಿನ ಪ್ರಾರ್ಥನೆ ದೊಟ್ಟುಗು ಎಂಕಿ ಒಂದು ವೇದಿಕೆ ಅವಕಾಶ ಕೊರ್ನಂಚಿನ ನಿಗ್ಲೆ ಮಾತರೆಗ್ಲೆ ವಂದನೆ ಮಾತ್ರ ರಡ್ಡು ಪಾತ್ರ ಉಂತವೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಸೊಲ್ಮೆಲು ಹಲೋ ಹಲೋ ಓ ಒಂದು ಹಲೋ ಅಲ್ಲಿ ವೇದಿಕೆ ಎರಡು ಇತ್ತಂಡ ಅಲ್ಲಿ ವಾಲಿಬಾಲ್ ಆಪನಾಡೆ ಕೊಂಚ ಎರಡು ನೀರು ಬೋರ್ಡಿಗೆ ಅಲ್ಲಿ ರೆಫ್ರಿ ನಾಕ್ಲೆ ಒಂಜಿ ಎರಡು ನೀರು ಒಂಜಿ ಕಡಪಟ್ಟು ಸ್ವಯಂ ಸೇವಕರು ಇದು ವಾಲಿಬಾಲ್ ಆಪ್ನ ಕೋರ್ಟ್ ದಡೆ ನೀರದ ವ್ಯವಸ್ಥೆಯನ್ನು ಮಲ್ಪಡು ಬೈದಿನ ಮಾತ ಕ್ರೀಡಾಭಿಮಾನಿಲೆ ಕ್ರೀಡಾಪಟುನಕ್ಲೆ ನಿಕಲ್ಡೊಂಜಿ ಭಿನ್ನಯನು ಮಂತೊಂದುಲ್ಲ. ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು ಮುಕ್ಲಿನ ಆಶ್ರಯೋಡು ನಡ್ತೊಂದುಪ್ಪುನ UR ಪ್ರಾಪರ್ಟೀಸ್ ಪುತ್ತೂರು ಸಿಜ್ಲರ್ ಫ್ರೆಂಡ್ಸ್ ಸಮೇತಡ್ಕ ಕುಂಕುಮ್ ಅಸೋಸಿಯೇಟ್ಸ್ ಮುಕುಲ್ನ ಸಹಭಾಗಿತ್ತೋಡು ಬಾರಿ ಆತು ಪೊರ್ಲುಡು ಕಂಡೇಡ್ದು ಬೊಕ್ಕ ಚಾಲನೆ ಆಯ್ನಂಚಿನ ಕೆಸರ್ದ ಗೊಬ್ಬುಡು ನಮ್ಮ ಮಾತೆರ್ಲ ಸೇರ್ದ ಕೇವಲ ಸಂಭ್ರಮ ಸಂತೋಷಗೂ ಮಾತ್ರ ಈ ಕೂಟತ್ತು ಒಂದು ಸಮಾಜಗೂ ಸಹಕಾರ ಕೊರ್ಪಣಂಚಿನ ರೀತಿಡು ಒಂಜಿ ಆಶ್ರಮಗೂ ದೇಣಿಗೆ ಕೊರಡು ಪನ್ಪಿನಂಚಿನ ಈ ತಂಡದ ಕಣ ಉಂಡು ಐಕೋಸ್ಕರ ಬರ್ಪಿನಂಚಿನ ದ್ವಾರದ ಎದುರುಡು ರಡ್ಡು ದೇಣಿಗೆ ಸಂಗ್ರಹಣ ಬಾಕ್ಸ್ನು ದೀತ ಅಂಚನೆ ವೇದಿಕೆಡೊಂಜಿ ಬಾಕ್ಸ್ ಉಂಡು ಅಂಚನೆ ವನಸ ಮಲ್ಪನಲ್ಪ ಉಂಡು. ನಮ್ಮ ಶಕ್ತಿಯಾನುಸಾರ ಒಂಜಿ ಸಮಾಜ ಸೇವೆ ಮಲ್ಪನಂಚನ ನಿಲೆಟ್ ನಿಕ್ಲು ಆ ದೇಣಿಗೆನು ಆ ಹುಂಡಿಗೆ ಪಾಡ್ನ ಮುಖಾಂತರ ಇನಿ ಈ ಕೂಟ ಆಯ್ನ ಹಿಡ್ದ ಬೊಕ್ಕ ಐನ್ ಅನಾಥಾಶ್ರಮಕ್ಕೂ ಕೊರ್ದು ಈ ಕಾರ್ಯಕ್ರಮಗೂ ಒಂಜಿ ನಿಜವಾಯಿನಂಚಿನ ಅರ್ಥ ಕೊರ್ಪಣಂಚಿನ ಕಾರ್ಯಕ್ರಮ ಮಲ್ಪೆರಗುಲ್ಲ ನಿಕುಲ ಮಾತೆರ್ನ ಸಹಕಾರನು ಈ ಪೊರ್ತುಡು ಕೇಳೊಂದುಲ್ಲ. ಸೊ ವಾಲಿಬಾಲ್ದ 7ನೇ ಮ್ಯಾಚ್ ಶ್ರೀದುರ್ಗ ಕೆಯೂರು ಅಂಡ್ ಬ್ಲ್ಯಾಕ್ ಹಂಟರ್ಸ್ ಪುತ್ತೂರು ರೆಡಿ. ಹಲೋ ಅವೇ ರೀತಿ ಅಲ್ಲಿ ಒಣಸದಲ್ಲಿ ಪಣದು ನಮ್ಮ ವಾಲಂಟಿಯರ್ಸ್ ಏರು ಬಾಕಿ ಇಲ್ಲ ನಮ್ಮ ಆಯ್ನಾದ ಬೇಗ ಹೋದ ಅಲ್ಲಿ ಒಣಸ ಮಲ್ಪಡು ಅಲ್ಲೇ ಒಣಸ್ದ ವ್ಯವಸ್ಥೆ ಮಲ್ಪನಾಗ್ಲಿ ಪಣೊಂದುಲ್ಲೇರಿ ಏರು ಬಾಕಿ ಇದ್ದಾರೆ ವಾಲಂಟಿಯರ್ಸ್ ಒಂದೇ ಬಾಕಿ ಇಲ್ಲೇರಿ ಮೂಲ ಗೊಬ್ಬುದಲ್ಲಿ ದಯಮಾಡ್ತಾ ನಿಗಳು ಭೇದ ಹೋಗ್ತು ಅಲ್ಲೊಂದು ಒಣಸ ಮಾಡ್ತದೆ ಇಡೀ ಬರಡೊಂದು ವಿನಂತಿ ಮಾಡ್ತೊಂದಿಲ್ಲ. ವಾಲಿಬಾಲ್ದ 7ನೇ ಮ್ಯಾಚ್ಗೆ ಟಾಸ್ ದಯಮಂತ ಇಡಿ ಬರಡು ಬೇಗ ರೆಡ್ ಟೀಮ್ ದಾಖಲ ಶ್ರೀದುರ್ಗ ಕೆಯೂರು ಅಂಡ್ ಬ್ಲ್ಯಾಕ್ ಹಂಟರ್ಸ್ ಪುತ್ತೂರು ಉಂಟಾ ಉಲ್ಲೇರು ಒಂಜಿ ಟೀಮ್ ದಾಖಲ ಉಲ್ಲೇರು ಮ್ಯಾಚ್ ನಂಬರ್ 2 ಒಂಜಿ ನೀರು ಕಡಪರೊಟ್ಟಿಗೆ ಅರ್ಜೆಂಟ್ ಮ್ಯಾಚ್ ನಂಬರ್ 2 ಸಿಜ್ಲರ್ಲ ಶಿವಾಜಿ ಫ್ರೆಂಡ್ಸ್ ಪುತ್ತೂರ್ಲ ಮ್ಯಾಚ್ ನಂಬರ್ 1 ಕಲ್ಲೇಗ ವಾರಿಯರ್ಸ್ಲ ಹನುಮಾನ್ ಫ್ರೆಂಡ್ಸ್ ಮುಕ್ವೇಲ ಒರ್ಮಣೆ ಮ್ಯಾಚ್ ದಾಖಲೆ ರೆಡಿ ಪಡೋಣ ಅಲ್ಪ ಒರ್ಮಣೆ ಮ್ಯಾಚ್ ದಾಖಲೆ ಕಲ್ಲೇಗ ವಾರಿಯರ್ಸ್ ಎ ಹನುಮಾನ್ ಫ್ರೆಂಡ್ಸ್ ಮುಕ್ವೆ ಕಲ್ಲೇಗ ವಾರಿಯರ್ಸ್ ಎ ಅಂಡ್ ಹನುಮಾನ್ ಫ್ರೆಂಡ್ಸ್ ಮುಕ್ವೆ ಎನ್ಮಣೆ ಮ್ಯಾಚ್ ಮುಲ್ಪ ಆಪುಜಿ ಅಂಚಾದ ನಿಕಲೆಗೆ ಒರ್ಮಣೆ ಮ್ಯಾಚಿಗೆ ನಿಕಲೆಗೆ ಸೂಚನೆ. ಹಲೋ ಓ ಒರ್ಮಣೆ ಕ್ಲಾಸ್ ಹಿಡ್ದು 12ನೇ ಕ್ಲಾಸ್ದ ಜೋಕ್ಲೆಗೆ ನಡತಿನ ಪಂಥದ ಗೊಬ್ಬುದ ಬಹುಮಾನನು ಈ ಪೊರ್ತುಡು ಕೋರೊಂದುಲ್ಲ. ಲಿಂಬೆ ಚಮಚ ಓಟುಡು ಸಾನ್ವಿ RT ಸುರುತ ಬಹುಮಾನನು ಪಡೆ ಹೊಂದಿರು. 2ನೇ ಬಹುಮಾನ ಸಾನ್ವಿತಾ ಬೈಪಾಸ್. 7ನೇ ಮ್ಯಾಚ್ ಪೊಂಜವನಕಲ್ನ ಲಿಂಬೆ ಚಮಚ ಮುಗಿಯೊಂದು ಬತ್ತು ನನ್ನ ಪಾಲೆಟ್ ವೈಪು ನಂಚಿನ ಉಂಡು ಅಂತ ನಿಗಳು ಅಂಚಿ ಪೋಂದೆ ನಿಗಳ ಸ್ಪರ್ಧೆನ ಪೂರ ಮೂಲು ಮುಗಿತದ ಪೋಲಿ. ಐದನೇ ಕ್ಲಾಸ್ ಹಿಡಿದು 8ನೇ ಕ್ಲಾಸ್ದ ಜೋಕುಲೆನ ನಡತಿನಂಚಿನ ಲಿಂಬೆ ಚಮಚ ಓಟದ ಸುರುತ ಇನಾಮು ಸಾನ್ವಿ RT. 2ನೇ ಬಹುಮಾನ ಸಾನ್ವಿತಾ ಬೈಪಾಸ್. ಹಲೋ ನೈನಣ್ಣ ಲಿಂಬೆ ಚಮಚ ಪುಣಚ ಶ್ರೀ ಮಹಿಷಮರ್ದಿನಿ ದೇವಸ್ಥಾನದ ಅಧ್ಯಕ್ಷರಾಯನಂಚಿನ ಶ್ರೀಯುತ ಮಾರಪ್ಪ ಶೆಟ್ಟಿ ಬೈಲುಗುತ್ತು ಈ ಒಂದು ಬಹುಮಾನನು ಕೊರಡು ಪನ್ಪಣಂಚಿನ ಭಿನ್ನಯನ್ನು ಮಂತೊಂದುಲ್ಲೆ. ದಯಮಂತದ ವಾಲಿಬಾಲ್ ಕೋರ್ಟ್ ದಡೆ ಒಂಜಿ ನೀರದ ವ್ಯವಸ್ಥೆ ಮಲ್ಪಡಿಗೆ 7ನೇ ಮ್ಯಾಚ್ ಶ್ರೀದುರ್ಗ ಕೆಯೂರು ಅಂಡ್ ಬ್ಲ್ಯಾಕ್ ಹಂಟರ್ಸ್ ಪುತ್ತೂರು ಉಲ್ಲಾರ ಲಿಂಬೆ ಚಮಚ ಫೈನಲ್ ಪುಂಜವನಕಲ್ನ ಲಿಂಬೆ ಚಮಚ ಫೈನಲ್ ಆ ಒಂದುಂಡು ರೆಡ್ ಮೇರೆ ಫಸ್ಟ್. ಹಲೋ ಹಲೋ ನವೀನ್ ರೀ 7ನೇ ಮ್ಯಾಚ್ ಶ್ರೀದುರ್ಗ ಕೆಯೂರು ಅಂಡ್ ಬ್ಲ್ಯಾಕ್ ಹಂಟರ್ಸ್ ಪುತ್ತೂರು 9. ಹಲೋ ನವೀನ್ ರೀ ಅಣ್ಣಂದು
ಅಟ್ಟಿ ಮಡಿಕೆದಾಗಲ ರಡ್ಡೇ ಟೀಮು ಪುದರ್ ಉಡ್ತೇವೆ ನಾನು ಜಾಸ್ತಿ ಇತ್ತು ನಾ ಏನಾದ್ರು ಬೇಗ ಕೊಡ್ಲು ರಡ್ಡರೆ ಗಂಟೆ ತೊಲ್ಲ ಪುದರ್ ತೊಲ್ಲ ರಡ್ಡರೆ ಗಂಟೆ ಸರಿ ಸರ್ ಬಲ್ಲದೈಕಲ ಅಟ್ಟಿ ಮಡಿಕೆಗಳ ರಡ್ಡರೆ ಗಂಟೆದಲ್ಲಿ ಪುದರ್ ಕೊರ್ಪಣಾಕಲೆಗೆ ಅವಕಾಶ ಉಂಡು ಎ ಬಿ ಸಿ ಕೊರಳಿ ಡಿ ಮುಟ್ಟ ಜೆಡ್ ಮುಟ್ಟಲ್ಲ ಕೊರಳಿ ಮಾತ ಟೀಮ್ ಮುಟ್ಲಾಕಲು ಗೊಬ್ಬರು ಒಂಜಿ ಟೀಮ್ ಓಕಾರ ಕೊರೋದನ್ನ ಆ ಟೀಮಿಗೆ ಅವಕಾಶ ಇಜ್ಜಿ ಇದೆ ರಡ್ಡೇ ಟೀಮು ನೋಂದಣಿ ಆತನತೆ ಓಕೆ ಬಲ್ಲದ ಒಂಜಿ ಬರೆಯೋಲ್ಲಣ್ಣ ಮನ್ಮತನ ಓ ಓ ಏಳನೇ ಟೀಮದ ಇಜ್ಜತ ಕೌಂಟ್ ಕೊರ್ಕದ ಕೊರ್ಲೆ ಕೌಂಟ್ ಡೌನ್ ಲೆಬ್ಲೆ ಓಕಾರ ಕೊರ್ಲೆ ಶ್ರೀದುರ್ಗ ಕೆಯೂರ್ ಅಂಡ್ ಬ್ಲಾಕ್ ಹಂಟರ್ಸ್ ಪುತ್ತೂರು ಸಿಸಿಲರ್ ಪುತ್ತೂರು ಉಂಡು ರಡ್ಡ ಟೀಮ್ ಒಳ್ಳೆರು ಶ್ರೀದುರ್ಗ ಕೆಯೂರ್ ಉಂಡು ಬ್ಲಾಕ್ ಹಂಟರ್ಸ್ ಪುತ್ತೂರು ಉಂಡು ರಡ್ಡ ಟೀಮ್ ಇದಾಗಲ ಕ್ಯಾಪ್ಟನ್ ಸೀಡ್ ಬಲಿ ಬೇಗ ಅಣ್ಣ ಬಾಲ್ ಬತ್ತೋಲ್ಲ ಅಲ್ಪ ಅಣ್ಣ ನಮ್ಮ ಕೃಷ್ಣ ಪ್ರಸಾದ್ ಆಳ್ವೇರು ಶುಭ ಹಾರೈಸದಾರೆ ಬೇತ ಅನ್ಯ ಕಾರ್ಯಕ್ರಮ ಉಂಡು ಬಂಡೇರಿ ಒಂಜಿ ಶುಭಾಶಯನಾರು ಕೊರದು ಎಂಕಲೊಟ್ಟಿಗೂ ಸಾಕಾರ ಕೊರಡು ಪಂಪನಜಿನ ಭಿನ್ನಪದೊಟ್ಟಿಗೂ 17 ತಾರೀಕಿಗೆ ನಿಖಿಲ್ನ ಊರುಡು ಬಾರಿ ಮಲ್ಲ ಒಂಜಿ ಕೆಸರದ ಕಾಂಡದ ಆಯೋಜನೆ ಎಲ್ಲ ಮಂದಿರಿ ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು ಉಜ್ವಲಣ್ಣನ ಮೋಕೆ ಕೊರದು ಅಕಲ್ನ ತಮ್ಮಣ್ಣದ ಓಲೆಗೆ ಗೌರವಪೂರ್ವ ಇಂಜಿದೀರಿಗೆ ಬೈದರು ಶುಭಾಶಯದ ಪಾತ್ರಗೆ ಕೃಷ್ಣ ಪ್ರಸಾದ್ ಆಳ್ವರೆಗೆ ಚಾವಡಿ ಶ್ರೀದುರ್ಗ ಕೆಯೂರು ಟಾಸ್ ವಿನ್ ಸೊ ಬೇಗ ರೆಡಿ ಆಡು 25 ಒಂಜಿ ಸೆಟ್ 13 ಕೋರ್ಟ್ ಚೇಂಜ್ ಬೇಗ ಬರಡು ಕೋರ್ಟದಲ್ಲಿ ಟೈಮ್ದ ಸಮಯದ ಅಭಾವ ಉಂಡು ಒಂಜಿ ಅತಿಥಿ ಪಾತ್ರ ಬೇರೆ ಮಹೇಶ್ವರ ಒಂಜಿ ಸಾಕಾರ ಕೊರ್ಲೆ ಸೀಮೆದೇವರಾಯಣ ಶ್ರೀ ಮಾಲಿಂಗೇಶ್ವರ ದೇವರಿಗೆ ತರದಗ್ಗಾತು ನಮ್ಮ ನಂಬುಣ ಮಾಂತ ದೈವಿಕ ಶಕ್ತಿಗೆ ತರದಗ್ಗಾತು ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಇತ್ತೆ ಕೆಸರಡು ಒಂಜಿ ದಿನ ಕಾರ್ಯಕ್ರಮ ಆವಂತುಂಡು ಒರಂಬರ್ದು ಪದರಾಡೆ ಮುಂಡದ ಆಂಜೋಕ್ಲಿನ ಲಿಂಬೆ ಚಮಚ ಒಟ್ಟೊಂಜಿ ಬಾಕಿ ಉಂಡು ಪುರುಷರೇ ಪುರುಷೋತ್ತಮರೇ ಒಂದು ಗೆಸ್ಟ್ ಪಾತ್ರ ಒಂದಿಲ್ಲ 2 ನಿಮಿಷ ಅವಕಾಶ ಕೊರ್ಲೆ ಓಕೆ ವೇದಿಕೆ ಪುಣಂಜನ ಪೂರ ಗೌರವಾನ್ವಿತ ಆತ್ಮೀಯರೇ ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಅಂಜನೆ ಯುವರ್ ಪ್ರಾಪರ್ಟೀಸ್ ಅಂಜನೆ ಸಿಸಿಲರ್ ಫ್ರೆಂಡ್ಸ್ ಸಾಂಬೆತಡ್ಕ ಕುಂಕುಮ್ ಅಸೋಸಿಯೇಟ್ಸ್ ನೇನ ಸಾರಥ್ಯಡು ನಡಪುಣಂಜನ ಈ ಒಂಜಿ ಕಾರ್ಯಕ್ರಮ ಜವನೇರ್ನ ಗುಬ್ಬು ಈ ಒಂಜಿ ಕೆಸರಡೊಂಜಿ ದಿನ ಕಾರ್ಯಕ್ರಮ ಬಾರಿ ಪೊರ್ಲುಡೆ ಆವಂದುಂಡು ಒಂದು ಪ್ರತಿ ವರ್ಷಲ ನಮ್ಮ ಆಟಿ ತಿಂಗಳು ಬರಿಯರ ಕಷ್ಟದ ಕಾಲಂದು ಪಂಡು ಇತ್ತೀರ ಅಂಡ ಇತ್ತೆ ಆಟಿ ತಿಂಗಳು ಬರಿಯರಗೆ ನಮ್ಮ ಪೂರ ಕಾತೊಂದಿಪ್ಪ ದಯವಂಡ ಆಟಿಟ್ ಭಾರಿ ಶೋಕದ ಗೊಬ್ಬಲು ಕಾರ್ಯಕ್ರಮಲು ಇಪ್ಪುಡು ಎಡ್ಡೆಡ್ಡೆ ತಿಂಡಿ ದಿನಸ ಸಮೇತ ತಿಕ್ಕುನಂಜಿನ ಪೊರ್ತು ಬಂಡ ಆಟಿದ ಕಾರ್ಯಕ್ರಮ ಈ ಒಂಜಿ ಕಾರ್ಯಕ್ರಮ ಇತ್ತೆ ಈ ಒಂಜಿ ಕೆಸರೊಂಜಿ ಕಾರ್ಯಕ್ರಮ ಬಾರ ಹೈಟೆಕ್ ಬರಲಿದೆ ಅಂಡ ಎಂಗ್ಲ ಪೂರ ಸುಮಾರು ವರ್ಷ ಹೊಡೆದಕ್ಕಂದೇನು ಎಂಗ್ಲ ವಿಷ್ಣು ಯುವಕ ಮಂಡಲ ಕೆಲವು ಕಾರ್ಯಕ್ರಮ ಮಲ್ತೋದಿ ತಾಂಡ ಮುಲ್ಪದ ಇನಿತ ಕಾರ್ಯಕ್ರಮ ಒಂದೊಂಜಿ ಅತ್ಯದ್ಭುತ ಒಂಜಿ ಮೇಲ್ದರ್ಜೆಟ್ ಆಪಣಂಜಿನ ಕಾರ್ಯಕ್ರಮದಲ್ಲಿ ಕಡೆ ತೋಜುಂಡು ನಮ್ಮ ಉಜ್ವಲ್ ಅಂಜನೆ ಸುಮಾರು ಜನ ಜವನೇರ್ ತಂಡ ಪ್ರಸನ್ನ ಶೆಟ್ಟಿ ಸಾಮೆತಡ್ಕ ಮಗಲಿನ ಒಟ್ಟಿಗೆ ಸುಮಾರು ಜನತ ಒಂಜಿ ಸಾಮೆತಡ್ಕ ತಂಡದ ಸುಮಾರು ಜನ ಜವನೇರ್ನ ಸೇರೊಂದು ಮನ್ಪುಣಂಜಿನ ಕಾರ್ಯಕ್ರಮ ಬಾರಿ ಪೊರ್ಲಾವಡು ಇಂಚಿನ ಕಾರ್ಯಕ್ರಮ ಪುತ್ತೂರಿಗೂ ನಾನಾತ್ ಬರಡು ಇನ್ನು ಏನು ಅಚಾನಕ್ ಆತ ಬತ್ತಿರದ ಏಂಡ ನೆಟ್ ಪುತ್ತೂರದ ಶಾಸಕರು ಅಶೋಕ್ ಕುಮಾರ್ ಐ ಭಾಗವಹಿಸಿ ಹೊಡಿತಾರೆ ಆರು ಅಮೇರಿಕದ ಪ್ರವಾಸಿ ನಡೆದಾರ ಕೋಡನೆ ಸೂಚನೆ ಕೊಡ್ತಾರೆ ಅವೊಂಜಿ ಕೆಸರೊಂಜಿ ರಿಯಲ್ ಎಸ್ಟೇಟ್ದ ಕಾರ್ಯಕ್ರಮ ಪೋಡು ಅಂಜನೆ ಕೆಲವೊಂಜಿ ಕಾರ್ಯಕ್ರಮಡು ಬಾರಿ ಅಗತ್ಯವಾದ ಈ ಕಾರ್ಯಕ್ರಮ ಪೋತು ಒಂಜಿ ಶುಭ ಹಾರೈಕೆ ಮನ್ಪೋಡು ಬಂದು ತೆರಿತಾರೆ ಅಂಚ ಆರಣ ಪರವತ್ ಇನಿ ಬತ್ತದ ಈ ಒಂಜಿ ಕಾರ್ಯಕ್ರಮ ಎಡ್ಡೆ ರೀತಿ ನಡಪಡು ಉಜ್ವಲ್ನ ಫ್ರೆಂಡ್ಸ್ ಕಾರ್ಯಕ್ರಮದ ಆರೊಟ್ಟಿಗೆ ಈ ಒಂಜಿ ಕಾರ್ಯಕ್ರಮ ಪ್ರತಿ ವರ್ಷ ಇಂಚನೆ ನಡಪಡು ನೆನೆ ಮಾಂತ ಜವನ್ಯರು ಪಂಜೋಕಲು ಆಂಜೋಕಲು నేను ಯಶಸ್ವಿ ಆತು ನಿಗಲು ಪೂರ ಪಾಲ್ಪಡೆವಡು ಇಂಚಿನ ಕಾರ್ಯಕ್ರಮ ಪುತ್ತೂರಿಗೂ ನಾನಾಥ ಆವಡು ದೇವರು ಮಾಲಿಂಗೇಶ್ವರ ದೇವರು ನಿಗಲಿ ನಾನಾಥ ಶಕ್ತಿ ಹೋರಾಡಿದೆ ಎನ್ನುವಂತೂ ಈ ಕಾರ್ಯಕ್ರಮ ಶುಭ ಹಾರೈಕೆ ಮಂತದಿಲ್ಲ ಕಾರ್ಯಕ್ರಮಗೂ ಶುಭ ಹಾರೈಕೆ ಮಂತಿನ ಕೃಷ್ಣ ಪ್ರಸಾದ್ ಆಳ್ವರೆಗೆ ಸೊಲ್ಮೆರಣ ಸಂದಾಯಿತ ಮಲ್ತೊಂದು ಚಾವಡಿಡು ಒರ್ಮನೆಡ್ದು 14ನೇ ಕ್ಲಾಸ್ದ ಜೋಕ್ಲೆಗೆ ನಡತಿನಂಚ ಲಿಂಬೆ ಚಮಚ ಓಟೋಡು ಸುರುತ ಬಹುಮಾನ ಗೆಂದಿನ ಸಾನ್ವಿ ಆರ್ಟಿ ಅರಣೆ ಚಾವಡಿಗೆ ಎತ್ಕೊಂಡೊಂದುಲ್ಲೆ ಶ್ರೀಯುತ ಕೃಷ್ಣ ಪ್ರಸಾದ್ ಆಳ್ವೆರು ಈ ಮಾನಾದಿಗೆ ಮಲ್ಪಡು ಪನ್ಪಡಿಂಚಿನ ಭಿನ್ನಯ ಲಿಂಬೆ ಚಮಚ ಓಟೋಡು ಸುರುತ ಇನಾಮು ಗೆಂದಿನಾರು ಸಾನ್ವಿ ಆರ್ಟಿ ರಡ್ಡನೆ ಬಹುಮಾನ ಗೆಂದಿನಾರು ಸಾನ್ವಿತಾ ಬೈಪಾಸ್ ಮಹೇಶ್ವರ ಓ ಆಜಿನ ಮ್ಯಾಚ್ ರಿಸಲ್ಟ್ ಬಲ್ಲೆ ಬ್ಲ್ಯಾಕ್ ಹಂಟರ್ಸ್ ವಿನ್ ಆತು ಆಜಿನ ಮ್ಯಾಚ್ ಅಣ್ಣ ಬೀಪೋಲ್ ಕಲ್ಲೆಗ ವಾರಿಯರ್ಸ್ ಒರ್ಮನೆ ಕ್ಲಾಸ್ ಹಿಡಿದು 16ನೇ ಕ್ಲಾಸ್ದ ಜೋಕ್ಲೆಗೆ ಮಡಿಕೆ ಹೊಡೆಯುವುದು 7ನೇ ಮ್ಯಾಚ್ ಬಹುಮಾನ ಗೆಂದಿನಾರು ಶಿಬಾನಿ ಮ್ಯಾಚ್ ಆವೊಂದುಂಡು
ಅಂಚನೆ ಐಟ್ ಸ್ಪರ್ಧೆ ಒಂಜಿ ಬಾಕಿ ಉಂಡು ಲಿಂಬೆ ಚಮಚ ನಿಕ್ಲು ಪೂರ ಜೋಕುಲು ಬಲೆ ಇಂಚಿ 9 ಪದ್ರಾಡು ಎಕಡು ಬಾಕಿ ಆಯ್ನ ಒಂಜಿ ಗೊಬ್ಬು ಬಾಕಿ ಉಂಡು ಲಿಂಬೆ ಚಮಚದ 9 ಪದ್ರಾಡು ಪೂರ ಬಲೆ. ಹಾ, ಶಿಬಾನಿ ಆರ್ ರೈ 1ನೇ ಕ್ಲಾಸ್ ಹಿಡಿದು 12ನೇ ಕ್ಲಾಸ್ ಜೋಕ್ಲೆಗೆ ನಡತಿನ ಮಡಿಕೆ ಒಡೆಯುವ ಸ್ಪರ್ಧೆಡು ಇನಾಮುಗಿಂದಿನಂಚಿನ ಶಿಬಾನಿ ಆರ್ ರೈ 2 ಚಾವಡಿಗೆ ಎತ್ಕೊಂಡೊಂದುಲ್ಲೆ. ಪೊಂಜೋಣಕ್ಕೆ ರೆಡಿ ಆಲೆ ಪಾಲೆ ಬರ್ಪುಂಡಿತ್ತೆ ಚಾವಡಿಡು ಲೆಪ್ಪುಗೆದ ಭಿನ್ನರಾದ ಓಲಗಾಯನಂಚಿನ ಶ್ರೀಯುತ ಯುವ ಉದ್ಯಮಿ ಸಹಜ್ ರೈ ಬಳಜ ಈ ಒಂಜಿ ಬಹುಮಾನನು ಕೊರಡು ಪನ್ಪಣಂಚಿನ ಭಿನ್ನ ಏನು ಮಂತಂದುಲ್ಲೆ. ಒರಂಬಡ್ದು ಪದ್ರಾಡು ಎಕಡೆ ಉಂತರ ಜೋಕುಲು ಬಲೆ PUC ಆನ್ ಜೋಕುಲ್ನ ಒರಂಬಡ್ದು ಪದ್ರಾಡು ನಿಗಲ ಲಿಂಬೆ ಚಮಚ ಓಟಾಗ ಅಲ್ಲಿ ಗೊಪ್ಪೊಂದಿತ್ತಿನ ಜೋಕುಲು ಒರಂಬಡ್ದು ಪದ್ರಾಡಿಗೆ ಬಲೆ ಬುಕ್ಕ ನಿಕ್ಲೆಗೆ ಚಾನ್ಸ್ ಇಚ್ಚಿಂದ ಪನ್ನೋರ್ಜಿ ಒರಂಬಡ್ದು ಪದ್ರಾಡಿಗೆ ಆನ್ ಜೋಕುಲು. ಹಲೋ, ಒರ್ಮನೆಡ್ದು 12ನೇ ಕ್ಲಾಸ್ ಜೋಕ್ಲೆಗೆ ನಡತಿನ ಕಂಬಳ ಓಟದ ಸ್ಪರ್ಧೆ ಸುರುತ ಇನಾಮುಗಿಂದಿನ ವರ್ಷಿಕಾ ಸಾನ್ವಿಕಾ ಮಾನ್ವಿ ಇತರನ ಚಾವಡಿಗೆ ಬರಡು. 2ನೇ ಇನಾಮುಗಿಂದಿನ ಗೌತಮಿ ಋಷಿಕಾ ಸಾನ್ವಿ ಆರ್ಟಿ. ಎಕಡೆ ಆತ ಜೋಕ್ಲು ಇತ್ತಾರೆ ಲಿಂಬೆ ಚಮಚದ 10 ಇರುವ ಜೋಕ್ಲು ಒಲ್ಲರು ಶ್ರೀಯುತ ಸಹಜ್ ರೈ ಬಳಜ ಇರು ಬಹುಮಾನನು ಕೊರಡು ಪನ್ಪಣಂಚಿನ ಭಿನ್ನ ಮಂತೊಂದುಲ್ಲೆ. ಒರ್ಮನೆಡ್ದು 12ನೇ ಕ್ಲಾಸ್ ಜೋಕ್ಲೆಗೆ ನಡತಿನ ಕಂಬಳ ಓಟದ ಸ್ಪರ್ಧೆಡು ಇನಾಮುಗಿಂದಿನ ವರ್ಷಿಕಾ ಸಾನ್ವಿಕಾ ಮಾನ್ವಿ ಅಂಜನೆ 2ನೇ ಇನಾಮುಗಿಂದಿನ ಗೌತಮಿ ಋಷಿಕಾ ಸಾನ್ವಿ ಆರ್ಟಿ. ಗೊಬ್ಬು ಮಲ್ಪುವ ನಿಕ್ಲೆ ಬೇತ ಗೊಬ್ಬುಡಿತ್ತಂಡ ಮುಲು ಕಾಪೇರಾಪಜಿ ಜೋಕ್ಲೆಗೆ ಒರಂಬಡ್ದು ಪದ್ರಾಡಿ ಪೊಂಜ ಉಂಡಾಕಲ್ನ ಪಾಲೆ ವೈಪುನ ಬದಲಿಗೆ ಅಕ್ಕಲಿಗೆ ಕಂಬುಲ ಮಲ್ಪನ ಅಂದು ಪಣೊಂದುಲ್ಲೇರು ಅಂಚಾದ ನಿಕ್ಲೆ ಐಕ್ ನಿಕ್ಲ್ನ ತಂಡದ ಮುಖಾಂತರ ರೆಡಿ ಆಲಿ ಪಾಲೆ ವೈಪುನ ಬದಲು ನಿಕ್ಲ್ನ ಕಂಬಳ ಐಕ ನಿಕ್ಲೆ ಮೂಜಿ ಜನ ಬೋಡಾಪುಂಡು ನಿಕ್ಲೆ ಮೂಜಿ ಜನತ ಸೆಟ್ ಮಲ್ತೊಳ್ಳಿ ನಿಕ್ಲೆಗೆ ಬೋಡ ಏನಾಕ್ಲೇನೆ ಬುಕ್ಕ ಅಲ್ಲ ಉಂತುದು ಸ್ಪರ್ಧೆಡು ಪುರುಷೋತ್ತಮರೆ ಐನೊಂಜಿ ಸಂಘಟ ಕಿರಣ ಕೇನೋಲ್ಲೆ ಮಲ್ಬೆರೆ ಅಂದ ಕೇಂದ್ರ ಬರ್ತದೆ ದಯವಂಡ ಐಟ್ ಪ್ರೈಸ್ ಮೂಜಿನ ರಡ್ಡು ಕೊರಡಾಪಣೆ ಅವೇ ಚಂದ್ರನ ಕೇಂದ್ರದ ಬರ್ತನೆ ಒಂಜಿ ತೂಲೆ ಗೂಟ ಓಟ 1ನೇ ಕ್ಲಾಸ್ ಹಿಡಿದು 12ನೇ ಕ್ಲಾಸ್ ಜೋಕ್ಲೆಗೆ ನಡತಿನ ಗೂಟ ಓಟದ ಸುರುತ ಇನಾಮ ಗೆಂದಿನ ಗೌತಮಿ ಬೊಕ್ಕ 2ನೇ ಬಹುಮಾನ ಗೆಂದಿನ ಮಾನ್ವಿ. ಇತ್ತೆ ಕಂಬಳ ಓಟದ ಮಾರಪ್ಪ ಶೆಟ್ಟಿ ಬೈಲುಗುತ್ತು ಇರು ಬಹುಮಾನ ಕೊರಡು ಪನ್ಪಡಿಂಚಿನ ಭಿನ್ನಯ ಮಂತೊಂದುಲ್ಲೆ. ಕಂಬಳ ಓಟುಡು 1ನೇ ಕ್ಲಾಸ್ ಹಿಡಿದು 12ನೇ ಕ್ಲಾಸ್ ಜೋಕ್ಲೆಗೆ ನಡತಿನ ಕಂಬಳ ಓಟುಡು 2ನೇ ಬಹುಮಾನ ಗೆಂದಿನಕ್ಲು. ಅಂಚನೆ 1ನೇ ಕ್ಲಾಸ್ ಹಿಡಿದು 12ನೇ ಕ್ಲಾಸ್ ಜೋಕ್ಲೆಗೆ ನಡತಿನ ಗೂಟ ಓಟ ಸ್ಪರ್ಧೆಡು ಸುರುತ ಇನಾಮ ಗೆಂದಿನ ಗೌತಮಿ. ಕೃಷ್ಣ ಪ್ರಸಾದ್ ಆಳ್ವೇರು ಈ ಬಹುಮಾನ ಪಟ್ಟೋಡು ಪನ್ಪಡಿಸಿನ ಭಿನ್ನಯ. ಒರ್ಮನೆ ಕ್ಲಾಸ್ ಹಿಡಿದು 12ನೇ ಕ್ಲಾಸ್ ಜೋಕ್ಲೆಗೆ ನಡತಿನ ಗೂಟ ಓಟ ಸ್ಪರ್ಧೆಡು ಸುರುತ ಇನಾಮ ಗೆಂದಿನಾರು ಗೌತಮಿ 2ನೇ ಬಹುಮಾನ ಮಾನ್ವಿ. ಒರಂಬರ್ತು 12 ಆನ್ ಜೋಕುಲ್ನ ಲಿಂಬೆ ಚಮಚ ಓಟ ರೆಡಿ ಆವೊಂದುಂಡು. ವಾಲಿಬಾಲ್ ಎಣ್ಮನೆ ಮ್ಯಾಚ್ ಸಿಸಿಲರ್ ಫ್ರೆಂಡ್ಸ್ ಪುತ್ತೂರು ಬೊಕ್ಕ ಶಿವಾಜಿ ಫ್ರೆಂಡ್ಸ್ ಪುತ್ತೂರು. ಅಂಚನೆ ವಿಜಿತೆರೆ ಇರ್ಬಲೆ ಬಲೆ ಐನಾಪುಜಿ ಕಾತಂಡಾಪುಜಿ ನಂಗೆ ಬಲೆ ಬಲೆ 1ನೇ ಕ್ಲಾಸ್ ಹಿಡಿದು 4ನೇ ಕ್ಲಾಸ್ ಜೋಕ್ಲೆಗೆ ನಡತಿನ ಅವು ವಾಲಿಬಾಲ್ ಮಡಿಕೆ ಒಡೆಯುವ ಸ್ಪರ್ಧೆ ಕರನರಿಪಣ ಸ್ಪರ್ಧೆಡು ಇನಾಮ ಗೆಂದಿನಾರು ಹಂಶಿಕಾ.
ಎಲ್ಲಿಯ ಬಾಲೆ ಅಂಶಿಕ ಕೃಷ್ಣ ಪ್ರಸಾದ್ ಆಳ್ವೆರಡ ಬಹುಮಾನನು ಗೆತ್ತ ನೋಡು. ಆಂಜೋಕುಲ್ನ ಲಿಂಬೆ ಚಮಚ ಬೂರ್ದುಂಡು ಮಹೇಶರೇ ಏಳನೇದ ಮ್ಯಾಚ್ ರಿಸಲ್ಟ್ ಆಂಡ ಈ ಜಾವಂದುಂಡಾದ್ರೆ ಫೈನಲ್ ಆತದೆ ಎನ್ಮನೆದಕ್ಕೆ ಸಿಸ್ಲರ್ ಮಾತ್ರ ಲೆಪ್ಪಲೆ ಬೊಕ ಒರ್ಮನೆ ಮ್ಯಾಚ್ ಮಲ್ಪಲ ಎನ್ಮನೆ ಲೆತ್ತ ಸೆಟ್ ಪಾಯಿಂಟ್ ಉಳ್ಳೇರು ಎಲ್ಲ ಮ್ಯಾಚ್ ಒರ್ಮನೆ ಕ್ಲಾಸ್ ಹಿಡಿದು 12ನೇ ಕ್ಲಾಸ್ದ ಜೋಕ್ಲೆ ನಡತಿನ ಹಿಂಬದಿ ಓಟ ಪಿರವು ಬಲಿಪನ ಸ್ಪರ್ಧೆಡು ಇನಾಮಗಿಂದಿನ ಸುರುತ ಇನಾಮಗಿಂದಿನ ವಶಿಕ ಅಜಯನಗರ ಮನ್ಮತಣ್ಣ 7ನೇ ಮ್ಯಾಚ್ ಇಡು ಶ್ರೀದುರ್ಗ ಕೆಯ್ಯೂರು ವಿನ್ನಾತೇರು ಶ್ರೀಯುತ ಪ್ರಸನ್ನ ಕುಮಾರ್ ಶೆಟ್ರು ಈ ಒಂಜಿ ಬಹುಮಾನನು ಕೊರಡು ಬಂದ್ರಂಚಿನ ಭಿನ್ನಯ ಎನ್ಮನೆ ಮ್ಯಾಚ್ ವಾಲಿಬಾಲ್ದ ಒರ್ಮನೆ ಕ್ಲಾಸ್ ಹಿಡಿದು 12ನೇ ಕ್ಲಾಸ್ ಜೋಕ್ಲೆಗ್ ನಡತಿನ ಹಿಮ್ಮುಖ ಓಟದ ಸುರುತ ಬಹುಮಾನ ವಶಿಕ ಅಜಯನಗರ 2ನೇ ಬಹುಮಾನ ಮಾನ್ವಿ ಪುತ್ತೂರು. ವಾಲಿಬಾಲ್ದ ಎನ್ಮನೆ ಮ್ಯಾಚ್ ಸಿಸಿಲರ್ ಫ್ರೆಂಡ್ಸ್ ಪುತ್ತೂರು ಶಿವಾಜಿ ಫ್ರೆಂಡ್ಸ್ ಪುತ್ತೂರು ಫ್ರೆಂಡ್ಸ್ ಪುತ್ತೂರು ಶಿವಾಜಿ ಫ್ರೆಂಡ್ಸ್ ಪುತ್ತೂರು ಸಿಸಿಲರ್ ದಗಲ ಗ್ರೌಂಡ್ ಬಲೆ ಅಣ್ಣ ದದಣ್ಣ ಸಿಸಿಲರ್ ದಗಲ ಗ್ರೌಂಡ್ ಬಲೆ ಸಿಸಿಲರ್ ಟೀಮ್ ದಗಲ ಹೊರ ಗ್ರೌಂಡ್ ಬಲೆ ಎನ್ಮನೆ ಮ್ಯಾಚ್ ಬಲೆ ಗ್ರೌಂಡ್ ಬಲೆ ಬೇಗ ಅಲ್ಲ ಶಿವಾಜಿ ಟೀಮ್ ಇಜ್ಜವು ಶಿವಾಜಿ ಫ್ರೆಂಡ್ಸ್ ಪುತ್ತೂರು ಉಂಡಾ 7 ಡೈಮಂಡ್ಸ್ ಜಾಣ 4ನೇ ಮ್ಯಾಚ್ ವಿನ್ನರ್ ಸತ್ಯಾಕಲೆ ಶಿವಾಜಿ ಮನ್ಮತಣ್ಣ 7ನೇ ಮ್ಯಾಚ್ ಶ್ರೀದುರ್ಗ ಕೆಯ್ಯೂರು ವಿನ್ ಓಕೆ ಒರ್ಮನೆ ಕ್ಲಾಸ್ ಹಿಡಿದು 12ನೇ ಕ್ಲಾಸ್ದ ಆಂಜೋಕ್ಲೆಗೆ ನಡತಿನ ಗೂಟ ಓಟ ಸ್ಪರ್ಧೆದು ಸುರುತ ಇನಾಮಗಿಂದಿನ ಅನ್ವಿತ್ ಕೇಟಿ 2ನೇ ಇನಾಮಗಿಂದಿನ ಚೇತು ಬೆದ್ರಾಳ. ಮನ್ಮತೇರೆ ಹಿಮ್ಮುಖ ಓಟ ಒಂಬತ್ತು 12 ಆಂಜೋಕುಲೆಂಡ ರಿಸಲ್ಟ್ ಬರ್ತದಿಲ್ಲ ಬರೆವಣೆ ರಂಜಿ ಬರೆವಣೆ ಬೇರೆ ನವೀನ್ ರೀ ಬರೆವಣೆ ಏತನೇದ ಹಿಮ್ಮುಖ ಓಟ 9 ರಿಂದ 12 ಹಿಮ್ಮುಖ ಓಟ 9 ರಿಂದ 12 ಹುಡುಗರು ಹುಡುಗರು ಫಸ್ಟ್ ಚಿನ್ಮಯಿ ಸಿಎಸ್ ಫಸ್ಟ್ ಸೆಕೆಂಡ್ ಚೈತ್ರೇಶ್ ಮಾಡಾವ್ ಆಗಲ ಇತ್ತೇರದನ ಸೀದಾ ಮಿತ್ತು ಬರಡನ ಓಕೆ ಅವೇ ಬುಕ್ಕ ಲಿಂಬೆ ಚಮಚ ರಿಸಲ್ಟ್ ಲೈಟ್ ಫಸ್ಟ್ ಪ್ರೈಸ್ ಚಿನ್ಮಯ ಸಿಎಸ್ ಸುಮಂತ್ ಬೆದ್ರಾಳ ಸರ್ಜಲ್ ಇತ್ತಿನ ಮಿತ್ತು ಕಡ ಬಿಡ್ಲೇನ ಒಟ್ಟು 3 ಜನ ಮತ್ತನ ಅವರ ಆಂಡೆ ಆಂಜೋಕಲ್ನ ಪೂರ ಆಂಡೆ ಸರಿ ರೆಡಿ ಪೊಂಜನಕಲ್ನ ರಿಸಲ್ಟ್ ಒಂಜಿ ಕಡ ಪಡೋಡು ಒರ್ಮನೆ ಕ್ಲಾಸ್ ಹಿಡಿದು 12ನೇ ಕ್ಲಾಸ್ ಜೋಕ್ಲೆಗೆ ನಡತಿನ ಗೂಟ ಓಟ ಸ್ಪರ್ಧೆದ ಸುರುತ ಇನಾಮಗಿಂದಿನಾರು ಅನ್ವಿತ್ ಕೇಟಿ 2ನೇ ಇನಾಮಗಿಂದಿನಾರು ಚೇತು ಬೆದ್ರಾಳ. ಉಜ್ವಲ್ ಪ್ರಭುಗಳು ಈ ಒಂಜಿ ಬಹುಮಾನನು ಕೊರಡು ಜೋಕುಲ್ ಬಿದೆ ಬೆಲೆ ಅಲ್ಲೇ ಪೊಂಜವನಕನ ಕಂಬಳ ಆನಗೆ ಎದುರು ಏರ್ಲ ಬೊಡ್ಚಿ ಪೂರ ಸೈಟ್ ಉಂತಲೆ ವಾಲಿಬಾಲ್ದ ಎನ್ಮನೆ ಮ್ಯಾಚ್ ಸಿಸಿಲರ್ ಫ್ರೆಂಡ್ಸ್ ಪುತ್ತೂರ್ and ಶಿವಾಜಿ ಫ್ರೆಂಡ್ಸ್ ಪುತ್ತೂರ್. ಒರ್ಮನೆ ಮ್ಯಾಚ್ ರೆಡಿ ಆದಿ ಪ್ಲೇ ಕಲ್ಲೆಗ ವಾರಿಯರ್ಸ್ ಸಿ and ಹನುಮಾನ್ ಫ್ರೆಂಡ್ಸ್ ಮೊಕ್ವಾಲ್. ಹಲೋ ಏರಾಂಡಲ ವನಸ್ಸು ಮಲ್ಪೆರಗೆ ಬಾಕಿ ಇತ್ತನ ದಯದೀದು ಪೋದು ನಿಕಲು ವನಸ್ಸು ಮಲ್ಪಡು ಅಲ್ಪ ನಿಕಲಿಗಾದು ವನಸ್ಸು ಬಲಸು ನಕಲು ಕಾತೊಂದುಳ್ಳೇರು ನನ್ನ ಒಂತೆ ಪೊರ್ತುಡು ಕೌಂಟರ್ ಕ್ಲೋಸ್ ಆಪುಂಡು ದಯದೀದು ವನಸ್ಸು ಮಲ್ಪೆರ ಬಾಕಿ ಇತ್ತನಗಳು ಇಮಿಡಿಯೇಟ್ ಪೋಡು ಪೊಂಜವನಕಲ್ನ ಕಂಬ್ಳೋಡು ಪೊಂಜವನಕಲೆ ಜೋಕ್ಲೆನೇರ್ ಎಲ್ಲ ಸೇರ್ಸಾರೆ ಇಚ್ಚಿ ಆ ಮೂಜಿ ಜಾನೊಟ್ಟು ನಿಕಲ್ನ ಸಮಕಾಲೀನರೇ ಚಿತ್ತನೆ ಎಡ್ಡೆ ಅಂತ ಜೋಕ್ಲೆನೇರ್ಲ ಸೇರ್ಸಾರೆ ಇಚ್ಚಿ ಅಂದು ಕಾರು ನೆಲಕ್ಕೆ ತಾಗೋಡು ಹೌದು ಗೊತ್ತಿಲ್ಲ ಒಂದು ಮುಳು ಕೆಸರಡು. ಒರ್ಮನೆ ಕ್ಲಾಸ್ ಇರ್ದು 12ನೇ ಕ್ಲಾಸ್ದ ಜೋಕುಲ್ನ ಹಿಮ್ಮುಖ ಓಟ ಪಿರವು ಬಲಿಪನ ಸ್ಪರ್ಧೆಡು ಸುರುತ ಇನಾಮಗಿಂದಿನ ಚಿನ್ಮಯ್ ಸಿಎಸ್ ಅಂಜನೆ 2ನೇ ಇನಾಮು ಚೈತ್ರೇಶ್ ಮಾಡಾವ್. ಶ್ರೀಯುತ ಸಹಜ್ ರೈ ಬಳಜ ಈ ಒಂಜಿ ಬಹುಮಾನನು ಕೊರಡು ಪನ್ಪಿನಂಚಿನ ಭಿನ್ನಯ
ಆನು ಜೋಕ್ಲೆನ ವರ್ಮನೆ ಕ್ಲಾಸ್ ಇರ್ತದೆ 12ನೇ ಕ್ಲಾಸ್ದ ಜೋಕ್ಲೆನ ಹಿಮ್ಮುಖ ಓಟದ ಸುರುತ ಇನಾಮು ಚಿನ್ಮಯ್ CS ಬೊಕ್ಕ ಚೈತ್ರೇಶ್ ಮಾಡಾವು ಅಂಚನೆ ವರ್ಮನೆ ಕ್ಲಾಸ್ ಇರ್ತದೆ 12ನೇ ಕ್ಲಾಸ್ದ ಜೋಕ್ಲೆನ ಲಿಂಬೆ ಚಮಚ ಓಟದ ಸುರುತ ಇನಾಮು ಗಿಂದಿನಾರು ಚಿನ್ಮಯ್ CS ಲಿಂಬೆ ಚಮಚ ಓಟದ ಸುರುತ ಇನಾಮು ಚಿನ್ಮಯ್ CS ಅಂಚನೆ ರಡ್ಡನೆ ಇನಾಮು ಗಿಂದಿನಾರು ಸುಮಂತ್ ಬೆದ್ರಾಳ. ಕಂಬಳದ ಎದುರಡಿ ಏರ್ಲ ಉಂತೋರ್ಚಿ ಕೊಂಚ ನಗಲ ಕಂಬಳದ ಸೈಡ್ಗೆ ಪೋಣೆ ಅಕ್ಲೆಗೆ ಕನ್ಫ್ಯೂಸ್ ಆಪಣ ಗೊತ್ತಾವು. ಹಲೋ ಅನ್ನಂದು ನನ್ನ ಹಗ್ಗ ಜಗ್ಗಾಡ ಬುಕ್ಕ ಅಟ್ಟಿ ಮಡಿಕೆದ ಲಾರ್ಡ್ಸ್ ಪಾಡಕತನ್ನ ಪಾಡೋಲಿ ಪಾಡ್ಲಿ ಅತ್ತ ಹಾಂ ಸರಿ. ಹಲೋ ಮನೋರ್ರೆ ಪೊಂಜವನಕಲ ಕಂಬಳ ಶುರುವಾತನು ಮನೋರ್ ಒಂಜಿಗರಿಗೆ ಪೊಂಜವನಕಲ ಕಂಬಳ ವಿಶೇಷವಾದ ಆಪಣ ತುಲೆ ಹಗ್ಗ ಜಗ್ಗಾಟದ ತೀರ್ಪುಗಾರರ ಮನೋರು ಈ ಕಡೆ ಬರೋದು. ಕಂಬಳ ರಟ್ಟು ಸೆಟ್ ಉಂಟು ನನ್ನ ಸೆಟ್ ಉಂಟು. ದಯಮಾಡ್ತು ಒನಸ ಮಲ್ಪೆರೆಯರ್ಲ ಬಾಕಿ ಇತ್ತನ ಮಲ್ಪಲೆ ಬುಕ್ಕ ಕೌಂಟರ್ ಕ್ಲೋಸ್ ಆಪುಂಡು ಕಾರ್ಯಕರ್ತರಿಪ್ಪು ಅತನ ಬತ್ತನಂಚಿನ ಬಂಧುಲಿಪ್ಪೇರು ಬಿನ್ನೆರಿಪ್ಪೇರು ನಮ್ಮ ಆಯ್ನಾದ್ ಬೇಕಾದ ಒನಸ ಮಲ್ಪಲೆ ಬುಕ್ಕ ಕೌಂಟರ್ ಕ್ಲೋಸ್ ಮಲ್ಪೇರು ಪಣಪಣ ಒಂಜಿ ಸೂಚನೆ ಬರ್ತದೆ. ಪಂಚೋಣಕ್ನ ರಟನೆ ಸತ್ತದ ಕಂಬಳ ರಟನೆ ಸೆಟ್ಟದ ಕಂಬಳ ಬಿಡ್ತಿರ್ತಲಿ ಒಟ್ಟು 4 ಜೊತೆ ಐಟೊಂಜಿ ಆಳುವಾಸದ ಒಂಜಿ ಒಂಜಿ ರಡ್ ಒಂಜಿ ಸೆಕೆಂಡ್ ಐದನೇ ಕ್ಲಾಸ್ ಹಿಡ್ದು 8ನೇ ಕ್ಲಾಸ್ದ ಜೋಕ್ಲಿಗೆ ನಡೆದಿನ ಲಿಂಬೆ ಚಮಚ ಓಟಡು ರಡ್ಡನೇ ಬಹುಮಾನ ಪಡೆಯಿನ ಅವನಿ ನಮ್ಮೊಟ್ಟಿಗೊಳ್ಳಲು ಚಾವಡಿಗೆ ಎತ್ಕೊಂಡೊಂದಿಲ್ಲ. ನವೀನಣ್ಣ ನವೀನ್ ಸರ್ ಶ್ರೀಯುತ ಬಾಲಕೃಷ್ಣ ಗೌಡ್ರು ಈ ಒಂಜಿ ಬಹುಮಾನವನ್ನು ಕೊರಡು. ನವೀನಣ್ಣ ಓ ಪಲ್ಲಣ್ಣ ಇಡೀ ಒಂಜಿ ವಾಲಿಬಾಲ್ ದಡೆ ಸ್ಕೋರ್ ಪಾಡ್ರೆ ಒಂಜಿ ಕೋಟೆಲ್ಲ ಒಂಜಿ ಜನಲ್ನ ಕಡಪುಡ್ಲೆ. ಹಾಂ ಸಂಘಟಕ್ಕೆರಡ ವಿನಂತಿ ಮಂತೊಂದುಲ್ಲ ವಾಲಿಬಾಲ್ ದಡೆ ಸ್ಕೋರ್ ಪಾಡ್ ನಡೆ ಕೋಟೆಲ ಒಂಜಿ ಜನಲ ಅಂಚನೆ 5ನೇ ಕ್ಲಾಸ್ ಹಿಡಿದು 8ನೇ ಕ್ಲಾಸ್ದ ಜೋಕ್ಲಿಗೆ ನಡೆದಿನ ಹಿಮ್ಮುಖ ಓಟಡ್ ರಡ್ಡನೇ ಬಹುಮಾನ ಪಡೆಯಿನ ಜೀತನ್ ಡಿ ಶ್ರೀಯುತ ಬಾಲಕೃಷ್ಣ ಗೌಡ್ರು ಜೀತನ್ ಡಿ ಅವರಿಗೆ ಬಹುಮಾನ ಪಟ್ಟೋಡು ಬಂದು ಭಿನ್ನಯ. ಪಂಜೋಣಗಳ ಕಂಬಳದ ಫೈನಲ್ ಹೋರಾಟ ಒಟ್ಟು 4 ಜೊತೆ ಫೈನಲ್ ಶುರು ಆವೊಂದುಂಡು.
ಕಾರ್ಜಾರದ 12-3. Sizzler 12, Shivaji 3. ಅಲೆ ಕಮಲ ರೆಡಿ ಆದೇರೆ ಅಲೆ ಬಿಡ್ತೇರೆ ಬಲತ ಮೀಟ್ ಒಂಜ ನಂಬರದ ಆಲ್ವಾಸ್ದ ಅಂಚನೆ ಒಂಜೆ ರಡ್ ಇಡಂಜನ ಬರಡನ್ನ ಬೇಗ ಬರ್ಸಲ ಬಲತ ಬರೋದು ಮೀತ ಬರೀತ ಫಸ್ಟ್ ಐಡ್ದ ಬೊಕ್ಕ ಸೆಕೆಂಡ್ ಅಲ್ಪ ಚಾವಡಿದ ಮಿತ್ತರ್ಮೆದ ಚಾವಡಿದ ಎಡತ್ತ ಮರ್ಗಿಲಡು ಕೋಟ್ ಚೇಂಜ್ ನನ್ನ ಬಲ್ಲು ಐಪುನ ಒಂಜಿ ಬಾಕಿ ಕಂಡತ್ತು ಒಂದಿಪ್ಪುನಂಚನ ವೀಕ್ಷಕರು ದಯದಿದ ಗಮನ ಕೊರಡು ನಿಕುಲಿನ ಪಿರವುಡು ಒಂಜಾತು ಜನ ಈ ಕಂಬಳದ ಈ ಒಂಜಿ ಕೆಸರು ಗದ್ದೆದ ಗೊಬ್ಬನು ತುಯ್ಯರೆ ಕುಲ್ಲೊಂದುಲ್ಲೇರು ನಿಕುಲು ಅಕ್ಕಲ್ನ ಎದುರುಡು ಉಂತದಾರು ದಯದಿದೆ ಅವಕಾಶ ಇತ್ತನ ಅಲ್ಪ ಕುಲ್ಲುದು ನಿಕುಲು ಸಾಕಾರ ಕೊರಡು ಇಜ್ಜಿದಂಡ ಪಿರವುಡು ಇರಲ ಇಜ್ಜಂದ ಅಲ್ಪ ನಿಕುಲು ಉಂತೋಡು ಒಂದು ನಿಕಲ್ಡ ವಿನಂತಿನ ಮಲ್ತೊಂದುಲ್ಲ ಪಿರವಿತ್ತನಕ್ಲೆಗ್ ದಾಲ ತೋಜೊಂದಿಜ್ಜಿ ಏರ್ಲ ಕೆಬಿ ಹಲೋ ನವೀನಣ್ಣ ಚಾವಡಿದ ಎಡತ್ತ ಮರ್ಗೆಲಡೆ ಇತ್ತನಕ್ಲು ತೂವೊಂದು ಉಪ್ಪನಕ್ಲು ನಿಕಲ್ ಕುಲ್ಲುದು ಸಾಕಾರ ಕೊರಡು ನವೀನಣ್ಣ ಒಂದು ಜನ ಕಡ ಬಿಡ್ಲಣ್ಣ ಬರ್ಸಲ ಬರೋದುಂಟು ಪ್ಲೀಸ್ ಬೇಗ ಕೋಟೆ ಬತ್ತೊಂದು ಕಡ ಬಿಡ್ಲ ಬೇಗ ಕಡಬಲೆ ಪೊಂಜವನಕಲ ಬಲ್ಲದ ಟೀಮ್ ದಕಲೆ ಎರಡ್ ಅನೌನ್ಸ್ ಲೇನೆ ಮಲ್ಪಡು ಸ್ಕೋರ್ ಲೇನೆ ಬರ್ಡು ಕೊಡೆಲ ಬತ್ತೋಡು ಮೂಲು ಕೆಲವು ಮೊಬೈಲ್ ಉಂಟು ಮೂಲೆ ಟೀಮ್ ಇಂದು ಊರು ತಕ್ಲೆಗೆ ರಡ್ಡು ಒಂಜಿ ಪಂದ್ಯಾಟ ಊರು ಪಂಡ ಮೂಲು ಬತ್ತದ ಜತ್ತ ನಂಚಿನಕ್ಲೆಗೆ ಪ್ರೊಫೆಷನಲ್ ಅತ್ತ ಅಂಚಾದ ಮುಕ್ಲೆ ಒಂಜಿ ಸೆಟ್ ಮಾಡ್ತದ ಒಯ್ಪು ನಂಚಿನ ಬಲ್ಲದ ಗೊಪ್ಪು ಬೇತೆ ನಂಜಿ ಬಲ್ಲದ ಗೊಪ್ಪು ಉಂಡು ಬತ್ತರಿಗೆನಾ ನೈನಣ್ಣ ಬರ್ಪೇರು ಚೂರು ಬೇಗ ಬೇಗ ಬಲೆನ್ನ ಮ್ಯಾಚ್ ಉಂಟದ ಮಲ್ಪ ಕೊಡೆ ಬತ್ತೊಂದು ಬೇಗ ಬಲೆ ಹಲೋ ಅಲ್ಪ ಒಂಜಿ ಬೌಂಡ್ರಿ ಲೈನ್ ಕೇಸರಿ ಬಂಟಿಂಗ್ ಪಾಡ್ದ ಪುರುಷೋತ್ತಮಣ್ಣ ಹಲೋ ಪುರುಷಣ್ಣ ಅಲ್ಪ ಕೇಸರಿ ಬಂಟಿಂಗ್ಸ್ ನಮ್ಮ ಬೌಂಡ್ರಿ ಪಾಡ್ದ ಐತ ಪಿದೈಡ್ ಜೋಕ್ಲು ಪೋತೇರು ಅವಳು ಒಂಜಾತ ಗುಂಡುಂಡು ದಯದೀದು ಜೋಕುಲನ ಅಪ್ಪೆಮ್ಮೆ ಅವಡು ಜೋಕುಲನ ಒಟ್ಟಿಗೆ ಬತ್ತಿನಕ್ಲು ಗಮನ ಕೊರಡು ಜೋಕುಲನ ಅಂಚಿಗೆ ಬಿಡ್ರ ಬಲ್ಲಿ ಕೆಸರದ ಗುಂಡಿಡೆ ಅಲ್ಪ ಅಲ್ಪ ಗುಂಡಿ ಇತ್ತಿನ ಈ ಸೂಚನೆ ದಯದೀದು ನಿಕ್ಲು ಗಮನ ಕೊರಡಣ್ಣ ಅಕಲ ಹಿರಿಯಕಲ ಗಮನಿಸ್ತಾ ಒಂದಿಪ್ಪಡು ಜೋಕುಲು ಕಂಡకు ಜತ್ತೆರ್ಲ ಮಿತಿ ಇತ್ತಿಲ್ಲ ಜೋಕುಲು ಪೂರ ಉಲಾಯ್ ಬಲೆ ಆ ಕೇಸರಿ ಬಂಟಿಂಗ್ಸ್ ದ ಉಲಾಯ್ ಬಲೆ ಅಟ್ಟಿ ಮಡಿಕೆದಲ್ತ ಇಂಚಿ ಬಲೆ ಉಲಾಯ್ ಬಲೆ ಮಾತೆಲ್ಲ ಬರಡು ಆ ಎಲ್ಲಿಯ ಒಂಜಿ ಪೊಣ್ಣು ಜೋಕುಲು ಹಲೋ ಒಂಜಿ ನಿಮಿಷ ನವೀನರೇ ನನ್ನ ಒಂಜಿ ಮೂಲು ಬಲ್ಲು ಇಪ್ಪನ ಸ್ಪರ್ಧೆ ಉಂಡು ಅವು ಎಂಚಿನಂದು ಪಂಡ ಅಕ್ಲು ಪೂರ ಇಡೆ ಬರಡು ಇಪ್ಪನ ಅಕ್ಲು ಪೂರ ಬಲ್ಲೋ ಇಪ್ಪನಕ್ಲ ಮೂಲೆ ಟೀಮ್ ಆಪನ ದಯಪಂಡ ಐಟ್ ದುಡ್ಡು ಇಜ್ಜಿ ಅವು ಬೇತೆನೆ ಉಂಡು ಹಗ್ಗ ಜಗ್ಗಾಟ ಉಂಡು ನಮ್ಮ ಈ ಸ್ಪರ್ಧೆ ಒಂಜಿ ಟೀಮ್ ಮಲ್ತದ ಅವಕಾಶ ಕೊರಡು ಬಂದ್ಬಿಡ ಅಂಚಾದ ಅಲ್ಲಿ ಎರಾಂಡ ಬಲ್ಲೋ ಇಪ್ಪೆನ ಪಿದೈ ಕಾರ್ಯಕರ್ತರು ಎರಾಂಡ ಇತ್ತೇರಂಡ ಪುಂಜವನಕ್ಲೆ ಮೂಲು ಬರಡು ಮೂಲೆ ಟೀಮ್ ಮಲ್ಪ ಬುಕ್ಕ ಸೇರ್ಸ ಅರಾಪುಜೈ ಪುಂಜನಕ್ಲನ ಬಲ್ಲೋ ಇಪ್ಪುನ ಸ್ಪರ್ಧೆ ಅಣ್ಣ ಡಿಜೆದಾರು ಬುಕ್ಕನೆ ಅವೊಂಜಿ ದುಡ್ಡು ಇತ್ತದ ಇಪ್ಪುನಂಚಿನ ಸ್ಪರ್ಧೆ ಬುಕ್ ಒಂಜಿ ಉಂಡು ಅವು ಪ್ರೊಫೆಷನಲ್ ಆದ ಬರ್ಪನಕ್ಲು ಬೇತೆ ಬರ್ಪೇರು ಒಂಜಿ ವೇಳೆ ಇತ್ತೆಲ್ಲ ದುಡ್ಡು ಬತ್ತಿನಕ್ಲು ಒಯ್ತೇರ್ನ ಒಯ್ಪಡ ಅತ್ತ ಪುನಂಗ ಲೆಪ್ಪ ಟೀಮ್ ಎಂಕ್ಲನೆ ಮಲ್ಪುನ ಅಕಲ ಕಾಂಬಿನೇಷನ್ ಇಪ್ಪುಜಿ ಸರಿ ಬತ್ತ ಸೇರ್ನಾಗ ತೊಂದರೆ ಹೆಚ್ಚಿ ಪೊಂಜನಕ್ಲೆಗೆ ಒಂಜಿ ವಿಶೇಷ ಅವಕಾಶ ಪೊಂಜನಕ್ಲೆಗೆ ಒಂಜಿ ವಿಶೇಷ ಅವಕಾಶ ಇನಿ ಈ ಕೂಟಡ್ ಬಲ್ಲದ ಪಂಥಗೂ 10,000 ರೂಪಾಯಿ ನಗದು ಪುರಸ್ಕಾರ ಬೊಕ್ಕ ಶಾಶ್ವತ ಫಲಕ ಅಂಚನೆ ರಡ್ಡನೇ ಬಹುಮಾನ 5,000 ರೂಪಾಯಿ ನಗದು ಪುರಸ್ಕಾರ ಬೊಕ್ಕ ಶಾಶ್ವತ ಫಲಕ ಆಂಡ ಐಟ್ ಮಾತೆರೆಗಳ ಭಾಗವಹಿಸಿರ ಪುಜಿ ಎಂಕುಲೆಗಳ ಈ ಒಂಜಿ ಕೂಟೋಡು ಬಾರಿ ಪೊರ್ಲುಡು ಪಾಲು ಪಡೆವನೋಡು ಸೋಲು ಗೆಲುವು ಪನ್ಪುಣವು ಮುಖ್ಯ ಅತ್ತು ಗೆಲ್ಪುಣವು ಪನ್ಪುಣವು ಅವು ಒಂಜಿ ಸಂಭ್ರಮ ಅಂಡ ಸೋಲು ಪನ್ಪುಣವು ಅವೊಂಜಿ ಅನುಭವಗೆ ಬಹುಶಃ ಅನುಭವಲ್ನ ಸಂಭ್ರಮಲ್ನ ಒಟ್ಟಿಗೆ ಪಣವರನ್ನು ಪನ್ಪುಣಂಚನ ನಿಲಟ್ಟು ಪೊಂಜನಕ್ಲು ಬಲ್ಲದ ಪಂಥಗೂ
ಪೊಂಜನಕ್ಲೆಗೆ ಅವಕಾಶ ಕೊರ್ತ ಮಾತೆರ್ಲ ಪಾಲು ಪಡೆಯರ ಅವಕಾಶ ಉಂಡು ಬೈದಿನಂಚಿನ ಏರು ಮಾತ ಪೊಂಜನಕ್ಲುಲ್ಲರ ನಿಕಲು ಕೆಸರದ ಕಂಡೊಗು ಜಪ್ಪೊಡು ಅಲ್ಪ ಪುರುಷೋತ್ತಮರು ನಿಕಲಿಗೆ ವಿಶೇಷವಾದ ಬಲ್ಲದ ಪಂಥನು ಅಟ್ಟನೆ ಮಲ್ದೇರು ಲೈನ್ ಜಾನು ಈ ರಾಜಣ್ಣೀನೆ ಕುಯ್ನು ಕಾದಲೇಡಿ ಡಾನು ಇಡೀ ಏರಿಯಾ ಬ್ಯೂಟಿ ನೀನು. ಹಲೋ ನವೀನಣ್ಣ ಮಹೇಶ್ ಒಂದ್ ನಿಮಿಷ. ಅಲ್ಲೇ ಪೊಂಜೋವ್ ನಕಲ್ನ ಬಲ್ಲು ಇಪ್ಪನಕ್ಕೆ ಟೀಮ್ ಏತು ಬಾತನು ಗೊತ್ತುಂಡ ಇಂಕ ಮಾಹಿತಿ ಇಜ್ಜಿ ಹಲೋ ಜನ ಬೈಜಿ ನವೀನಣ್ಣ ಬೈಜಾ ಬೈಜಿ ಅವೇ ಈರೆಗೆ ಒಂಜಿ ಜನ ಕೊರ್ದು ಈರು ಅಲ್ತಿ ಇಂಚಿ ಬತ್ತಾರ ನೆಡ್ಡೆತ್ತಂದು ಓಯ್ಕ ಬಲ್ಲದೇಕಾ ಬಲ್ಲದಕ್ಕೆ ಹಾ ಸರಿ ಒರ್ಮುನೆ ಮ್ಯಾಚಿಗೆ ರೆಡಿ ಆದಿಪ್ಪಲೆ ಕಲ್ಲೆಗ ವಾರಿಯರ್ಸ್ ಎ ಆ್ಯಂಡ್ ಹನುಮಾನ್ ಫ್ರೆಂಡ್ಸ್ ಮುಕ್ವೆ ಉಜ್ವಲ್ ಜಿ ಅಲ್ಪ ವಾಲಿಬಾಲ್ದಲ್ಪ ಸ್ಕೋರರ್ ಒಂಜಿ ಸ್ಕೋರರ್ ಬೋಡು ಒಂಜಿ ಕಡಪುಡ್ನ ವ್ಯವಸ್ಥೆ ಮಲ್ಬೋಡು ಎಕಡದ ಬೊಕ್ಕಕ್ಕೆ ಏನೊಂದುಲ್ಲೇರು ಅಲ್ಪ ಒಂಜಿ ವ್ಯವಸ್ಥೆ ಆತಜಿ ಕಾರ್ಯಕ್ರಮ ನಿರೂಪಕರೇ ರಡ್ಡು ಕೆಲಸ ಮಲ್ದೊಂದುಲ್ಲೇರು ಅಂಚದ ಒಂಜಿ ಮಲ್ತು ಕೊರಡು ಪನ್ಪುಡಂಚಿನ ಭಿನ್ನಯ ಒಂಜಿ ಬೇಗ ಬಲೆ ಪುರುಷೋತ್ತಮಣ್ಣ ಟ್ವೆಂಟಿ 8 ಸುಜುಲಾರ್ ಫ್ರೆಂಡ್ಸ್ ಅವು ವಿನ್ನರ್ ಆತದೆ ನವೀನಣ್ಣ ಒಂದ್ ಜನ ಬರಡ್ ಬೇಗ ಇದೆ ಮೂಲ ಓರಿ ರಡ್ಡೇ ಜನ ಇಪ್ಪುಣೆ ಯಾನು ಬೋಡ ಬೈದರಿಗೆ ಪ್ಯಾಡೋಡು ವಿಜಿತಾರೆ ವಿಜಿತಾರೆ ವಿಡಿಯೋ ಮೈಕ್ ಬೈದೇರಾ ಮಹೇಶಣ್ಣ ಬೈದೇರತ ಬೈದೇರಿ ಆಂಡ ಇಡೀ ಒಂಜಿ ಮೈಕಲ್ಲ ಬೋಡಾಪಣ ನಿರೂಪಣೆ ಬೋಡಾಪಣ ಆರ್ಡ ಎಕಡೊಂಜಿ ಇತ್ತನ ತಲ್ಪ ಐನಿ ಅನ್ಪತ್ತೊಂದೆ ಎಂದು ಎಕಡಿತ್ತಿನ ಮೈಕ ಎನ್ನಾನೆ ಈರಡೆ ಇತ್ತನ ಹಾ ಅವು ಈರನೇನಾ ಬೇತ ಮೈಕ ಬರಲ್ಯಾ ಯಾವ ಮೈಕ ಇತ್ತನೇ ಜಾಸ್ತಿ ಆದ್ರೆ ಯಾನಡೆ ಬೋಗ್ನ ಬಿಡ್ಚ ಬಟ ಬಲ್ಲಡೆ ಬಿಡ್ಚ ಈರ ಅಲ್ಪನೆ ಅಂತಲೇ ಹಾ ಸರಿ ಬಲ್ಲದ ಪಂತೋಡು ಪಾಲು ಪಡೆಪನಂಚಿನ ಪಂಜನಗಳು ಒಂಜಿ ಸಂಭ್ರಮಗಾದ ಬಲ್ಲದ ಪಂತನು ಈ ಕೂಟನು ಅಟ್ಟನೆ ಮಲ್ತಿನಂಚಿನ ಪಂಜನಕುಲೆನ ಬಲ್ಲದ ಪಂಥದ ಗೊಬ್ಬು ವಾಲಿಬಾಲ್ದ ಒರ್ಮನೆ ಮ್ಯಾಚ್ ಕಲ್ಲೆಗ ವಾರಿಯರ್ಸ್ ಎ ಬುಕ್ಕ ಹನುಮಾನ್ ಫ್ರೆಂಡ್ಸ್ ಮುಕ್ವೆ ಉಲ್ಲಾರಾ ಎಸ್ ರೆಡಿ 10ನೇ ಮ್ಯಾಚ್ ಕಲ್ಲೆಗ ವಾರಿಯರ್ಸ್ ಬಿ ಆ್ಯಂಡ್ ಹಲೋ ಪುರುಷೋತ್ತಮರೇ ಏ ಪುರುಷರೇ ಬಲ್ಲೆ ಬಲ್ಲೆ ಹಿರೇಗೊಂಜಿ ಸೂಚನೆ ಬಲ್ಲದ ಪಂಥ ಮಲ್ಪುಣೆಗೆ ಒಂದು ಸಾರ್ವಜನಿಕವಾದ ನಿಖಿಲ ನಮ್ಮ ಟೀಮ್ ಮಲ್ಪರೆ ಅಂದೆ ಬೊಕ್ಕ ಒಂಜಿ ಬಲ್ಲದ ಒಯ್ಪನ ಪಂಥ ಉಂಡು ಅಂದೆ ಅವು
7 ಜನದ ಟೀಮು ಅವಾಗಲ 10,000 ಪ್ರೈಸ್ ಆಕಲ ಮೂಲ ಪುದರ್ ಕೊರಡ ಐಕ್ ನೆಕ್ ಪುದರ್ ಕೊರ್ರೆ ನಿಕಲ್ ಟೀಮ್ ಮಾಲ್ದ ಮಲ್ಪ ಮೂಲೆ ಮಾಡ್ತೊಂದುಲ್ಲ ನಾವು ಕರೆಕ್ಟ್ ಆದ ನಿಕಲ ಕ್ಲಾರಿಫಿಕೇಶನ್ ಕೊರ್ಲೆ ಆಕಲ ಎಸ್ ಎಸ್ ದೇವನ ಬೊಕ್ಕ ದೇಕಲ ಆಕಲ ಗೊಬ್ಬೊಲಿ ಟೀಮ್ ಮಾಲ್ದಾರ ನಾನು ಅಕಲೆ ಟೀಮ್ ಮಾಲ್ಬರ ನಿಕಲ ಮಾಲ್ಬರೆಜ್ ಅಜ ಐಟ್ ಎಂಕ್ಲೇಜ್ ಅವಾಕ್ಲೆ ಒಂದೊಂದು ರಿಹರ್ಸಲ್ ಲೆಕ್ಕ ಅಂಚನೆ ಅಟ್ಟಿ ಮಡಿಕೆಡು ಪಾಲು ಪಡೆಪಿನ ತಂಡಲು ನಿಕಲನ ಪುದರ್ನ ಕೊರಡಣ ಎಕಡು ತಂಡ ಬೈದನು ನಿಕಲು ಪುದರ್ ಕೊರಡು ಅಟ್ಟಿ ಮಡಿಕೆಡು 10,000 ರೂಪಾಯಿ ನಗದು ಬೊಕ್ಕ ಶಾಶ್ವತ ಫಲಕ ನಮ್ಮ ಬೇತೆ ಬೇತೆ ದಿಕ್ಕಡು ಅಟ್ಟಿ ಮಡಿಕೆದ ಗೊಬ್ಬುಲಿನ ತೂಪ ಅಲ್ಪ ರೋಡು ಒಂಜಾತ್ ಅಟ್ಟಿ ಮಡಿಕೆನೆ ವ್ಯವಸ್ಥೆ ಮಲ್ದುಪ್ಪೇರು ಐಟ್ ಹಾಕೊಂಡು ಪೋಯಿನಕ್ಲೆಗೆ ಬಹುಮಾನ ತಿಕ್ಕೊಂಡು 10-15,000 ರೂಪಾಯಿದ ಬಹುಮಾನ ಆಂಡ ಮೂಲು ಮಲ್ತಿನಂಚಿನ ಒಂಜೇ ಅಟ್ಟಳಿಗೆದ ಮಿಟ್ಟು ಉಪ್ಪುನಂಚಿನ ಅಟ್ಟಿ ಮಡಿಕೆನ ಪುಡತನ 10,000 ರೂಪಾಯಿದ ನಗದು ಪುರಸ್ಕಾರ ಅಂಚನೆ ಶಾಶ್ವತ ಫಲಕ ಬೈದಿನಂಚಿನ ತಂಡಲು ನಿಕಲನ ಪುದರ್ನ ಕೊರಡಣ ವಿಜಿತರೆ ಇರ್ನ ಪ್ಯಾಡು ವಾಲಿಬಾಲ್ 10ನೇ ಮ್ಯಾಚ್ ದಾಗ ರೆಡಿ ಪ್ಲೇ ಕಲ್ಲಿಗ ವಾರಿಯರ್ಸ್ ಬಿ ಬೊಕ್ಕ ಟೀಮ್ ಛತ್ರಪತಿ நைட்டு மட்டும் போடு லைட் ಜೋಕುಲು ಅಲ್ಪ ಕೆಸರು ದಕ್ಕೆರೆಜ್ಜಿ ಕೈಟ್ ಪಂತಿ ಬತ್ತೊಂದು ದಕ್ಕೆರೆಜ್ಜಮ್ಮ ನಿಧಿ ನಾಡ್ಲೆ ನಿಧಿ ಒಂಜಿ ಎಲ್ಲೇ ಬಾಕ್ಸ್ ದೀತುಂಡು ಕೆಸರುಡು ಅಡಿ ಒಂಜಿ ಪವಂದ ಬಂಗಾರದ ಕಾಯಿನ್ ಉಂಡು ಒಂಜಿ ಪವನ್ ಉಂಡು ಅಂದು ಗೊತ್ತಿಜ್ಜಿ ಬಂಗಾರದ ಕಾಯಿನ್ ಅಂತೂ ಗ್ಯಾರಂಟಿ ಉಂಡು ಒಂಜಿ ಪವನ್ ಅಂತ ಒಂಜಿ ಗ್ರಾಮ ಎಲ್ಲ ಒಂಜಿ ಸಾಧಾರಣ ಓರ್ಮ 10,000 ಮುಟ್ಟ ವ್ಯಾಲ್ಯೂ ಉಂಡು ಬಂಗಾರ ಅಣ್ಣ ಬಂಗಾರ ಮುಕ್ಕಲು ಕೊರ್ಪುಣ ಮಲ್ಲತ್ತು ರಿಯಲ್ ಎಸ್ಟೇಟ್ ದ ಟೀಮ್ ದಾಕಲ್ಲ ಬಂಗಾರದ ಮನಸ್ಸು ಮಲ್ಲ ಯಾಕಲ್ಲ ಬಂಗಾರದ ಮನಸ್ಸಿತ್ತು ನಡೆದಾರ ಬಂಗಾರ ಕೊರೊಂದಿಲ್ಲ ಅಂಜ ನಾಡ್ಲೆ ಖಂಡಿತವಾದಲ ನಿಕ್ಲೆ ಬಂಗಾರ ತಿಕ್ಕೊಂಡು ತಿಗಿಜಿಂದಾಣ ಬಗ್ಗೆ ಎಂಕಲ್ ಜಾತದ ನಾಡುವ ಬಾರಿ ಒಂಜಿ ಕುಸಿತ ವಿಷಯದಾದ ಪಂಡ ನಮ್ಮ ಕುಂಕುಮ್ ಅಸೋಸಿಯೇಟ್ಸ್ ಸಿಸಿಲರ್ದ ಓನರ್ ಜತದೇರು ಪ್ರಸನ್ನ ನಮ್ಮ ಶೆಟ್ರು ಆರೊಂಜಿ ಕಂಡಗ ಜತದ ಒಂಜಿ ಬಾರಿ ಕುಸಿಟ್ ಉಳ್ಳೇರು ಒಂಜಿ ಮಾತೆರ್ಲಾರೆ ಒಂಜಿ ತಾಟಿ ಬಟ್ಟೋಡು ಈ ಕಾರ್ಯಕ್ರಮದ ಆಯೋಜಕರಾದ ಒಂಜಿ ವಿಶೇಷವಾದ ಮಧ್ಯಾಹ್ನದ ಬಗ್ಗೆ ಜಪ್ಪ ಎಂದು ಬಂತೇರಿ ಸಂತೋಷ್ ಅನ್ನೆ ಬಿದಾಡಿಯರು ಇಲ್ಲಡೆ ಬೋದು ಅದಾರ ಬಿದಾಡಿಯರು ಡ್ರೆಸ್ ಬೋದು ಬತ್ತೊಂಬರಿಯರು ಅರೆಗೂ ನಿತಿನ್ ಮಂಗಲ ಆರ್ಲ ಜಪ್ಪೆರ ರೆಡಿ ಆತೇರಿ ಉಜ್ವಲ್ ಪ್ರಭುಕ್ಕಳು ಓಳೇರು ಡ್ರೆಸ್ ಚೇಂಜ್ ಮಾಡಿ ಬರ್ಬೇರ ಬಕ ಅವಕಾಶ ಒಪ್ಪುಂಡು ನನ್ನ ಒಂತೆ ಪೊರ್ತು ಅವಕಾಶ ಒಪ್ಪುನು ಒಂಜಿ ಮೂಜಿ ಗಂಟೆ ನನ್ನ ಮೂಜಿ ಗಂಟೆದ ಪೊರ್ತು ನಿಕ್ಲೆ ಕೆಸರಡು ಗೊಬ್ಬರ ಅವಕಾಶ ಉಂಡು 10 ಗಂಟೆ ಕಾರ್ಯಕ್ರಮ ಮುಗಿಪುಂಡು ಈಗ ಬಡಾದಿ ಮೂಜಿ ಗಂಟೆ ಏತಲ ಗೊಬ್ಬೋಲಿ ಎಂಕಲ್ನ ಒಂಜಿ ಉದ್ದೇಶ ಉಂಡು ಈತ್ ಪೊರ್ಲುದ ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಅಟ್ಟಣೆ ಮಲ್ತಿನಂಚಿನ ಈ ಒಂಜಿ
ಕೆಸರ್ದ ಗೊಬ್ಬದ ಕುಸಲ್ದ ಕೂಟುಡು ಬೈದಿನಂಚಿನ ಪ್ರತಿ ಒರಿಲ ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಏರು ಮಾತ ಉಳ್ಳರ ನಿಕ್ಲು ಮಾತೆರ್ಲ ನೀರಿಗೆ ಜಪ್ಪೋಡು ಒರಿಯ ಒತ್ತೆ ಒರಿಲ ಮಿತ್ ಬಾಕಿ ಎರಬಲ್ಲಿ ಅಂಚನೆ UR ಪ್ರಾಪರ್ಟೀಸ್ ದ ಟೀ ಶರ್ಟ್ ಪಾಡ್ದುಪ್ಪುನಂಚನ ಎತ್ತಲ ಜವನೇರು ಮಿತ್ತುಲ್ಲೇರು ಮನ್ಮತೇರಿ ಅಂದಂದ ಅಕಲೆನ ಒಂಜೇ ಒಂಜಿ ಟೀ ಶರ್ಟ್ ಒಂಜಿ ಬೊಟ್ಟ ಕೆಸರಾತಜಿ ಅಕಲೆಲ್ಲ ನೀರಿಗೆ ನೂಕದು ಪಾಡು ಮನ್ಮತ್ ಜಪ್ಪಡಿ ನನ್ನ ಒಂತೆ ಹೊರತು ಜಪ್ಪೋಡು ಜಪ್ಪೋಡು ಒಂದು ಮಾತ್ರ ಪನ್ಪುಣಿ ಅಂಕಲ ಬೊಕ್ಕ ನೀರಿಗೆ ನೂಕದು ಪಾಡು ಬೊಕ್ಕ ನಿಖಿಲ ಜಪ್ಪರ ಟೀ ಶರ್ಟ್ ಪ್ರಾಮುಖ್ಯವಾದ ಟೀ ಶರ್ಟ್ ಪಾಡ್ನಾಗ ಜಪ್ಪೋಡು ಪ್ರಮುಖವಾದ ಕಾರ್ಯಕ್ರಮದ ಆಯೋಜಕರು ಬೊಕ್ಕ ಟೀ ಶರ್ಟ್ ಪಾಡ್ನಾಗ ಜಪ್ಪೋಡು ಅಂದಂದು 42 ಪಾಯಿಂಟ್ ನಾವು ಟೀ ಶರ್ಟ್ ಕೊರ್ನ ಉದ್ದೇಶನೇ ಅವೇ ನಿಕ್ಕುಲೇನು ಮಾತೆರಲ್ಲ ಎಂಕುಲು ಕಂಡೋಡು ತೂಡು ಪನ್ಪುಣಂಚಿನ ನೀಲೆಟ್ ಟೀ ಶರ್ಟ್ ಪಟ್ಟದಲ್ಲಿ ಮಾತೆರ್ಲ ಜವನೇರು ಜಪ್ಪೋಡು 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 ಐತೆ ಪಿಲಿ ಮಾಡಿದಿರಿ ಅಲ್ಪ ನಮ್ಮ ಸಿದಿಲಾರ್ದ ಪಿಲಿ ನಲ್ಪೆ ರೆಡಿ ಆತೀರಿ ವಾರ ಶೋಕ ಅದು ಮಾತೆರ್ಲ ಗಮ್ಮತ್ ನಲ್ಪೋಡು ಒಂಜಿ ಪಿಲಿ ನಲಿಕೆ ಪಚ್ಚಣ್ಣ ಪಚ್ಚಣ್ಣ ಒಂಜಿ ಪಿಲಿ ನಲಿಕೆ ನಲಿಪೋಡು ಪಚ್ಚಣ್ಣನೇ ಶುರು ಮಾಡ್ಬೋಯಿರುತ್ತೆ ಹಲೋ ಪಚ್ಚಣ್ಣ ಒಂಜಿ ಪಿಲಿ ನಲಿಕೆ ಈ ಒಂಜಿ ಶುರು ಮಲ್ತಾರನ ಮಾತೆರೆಗಳ ಒಂಜಿ ಉರುಪ ಆಪುನವು ಹಲೋ ಹಲೋ ವಾಲಿಬಾಲ್ ದ 10ನೇ ಮ್ಯಾಚ್ ಕಲ್ಲೆಗ ವಾರಿಯರ್ಸ್ ಬಿ ಬೊಕ್ಕ ಟೀಮ್ ಛತ್ರಪತಿ ರೆಡಿ ಆದಿಪ್ಪಲೆ ಹಲೋ ಒಂಜಿ ರಡ್ಡು ಬಹುಮಾನ ಕೊರೋಣ್ಗನ ಕೊರ್ಲ ಕೊರ್ಲ ಸರಿ ಒರಂಬರ್ದ 5ನೇ ಕ್ಲಾಸ್ ಹಿಡ್ದು 8ನೇ ಕ್ಲಾಸ್ ದ ಜೋಕುಲು ಮುಲ್ಪ ಅಕ್ಕ ಅಲ್ಲ ಪಿರಾವುಡು ಏರಗಾಲ್ನ ಬಹುಮಾನ ಏರ್ ಮಾತ ಕೈದೇರ್ ಪ್ಲೇ ಪಟ್ಟದಿತ್ತನ ನನ್ನ ದಯದಿದೆ ನಿಕ್ಕಲು ಬರೋಡ್ಸಿ ನಂಬರ್ ಕೈದೇರ್ ಪ್ಲೇ ಮೇರಾ ಪಿರಾ ಬತ್ತಂತಲೇ ಹಲೋ ಮೇರಾ ಪಿರಾ ಬತ್ತಂತಲೇ ಲಿಂಬೆ ಚಮಚ ಓಟ ನಾಳೆದಾಗಲಿ ಮಾತ್ರ 4 ನಂಬರ್ ದಾಗಲಿ ಮಾತ್ರ ಇದೆ 4 ನಂಬರ್ ಲಕ್ಲೆ ಮೂಲಂತಲೇ ಮೇರಾ ಪಿರಾ ಅಂತಲೇ 4 ನಂಬರ್ ಇದ್ದವರು ಮಾತ್ರ ಆಯ್ತಾ ಹಿಮ್ಮುಖ ಓಟಡೆ ಸುರುತೈ ನಮಗಿಂದಿನ ಪ್ರಜ್ಞಾ ಪಟ್ಟಾಯರು ಬೊಕ್ಕ ಮನುಶ್ರೀ ನಗರ 3 ನಂಬರ್ ಇದ್ದವರು ಇಲ್ಲಿ ಬನ್ನಿ ಪ್ರಜ್ಞಾ ಪಟ್ಟಾಯರು ಮನುಶ್ರೀ ನಗರ 3 ನಂಬರ್ ಇದ್ದವರು ಇದ್ದೆ ಬನ್ನಿ 3 ನಂಬರ್ ಅಣ್ಣ ಅಟ್ಟಿ ಮಡಿಕೆಗೆ ರಡ್ಡು ನಂಬರ್ ಉದರ ಕೊರ್ನಾಕಲ ಮಾತ ರಡ್ಡು ನಂಬರ್ ದಾಗ್ಲಿ ಮಾತೆರ್ಲ ನಿಧಿ ನಾಡೋಲಿ ಒಂಜಿ ನಂಬರ್ ಅಣ್ಣ ಒಂಜಿ ಪಿಲಿ ಪಾಡ್ಲೆಗಣ್ಣ ಅಲ್ಪ ಮಾತವರ ಪಿಲಿ ನಲಿಪ ರೆಡಿ ಆದಿತ್ತೇರು ಪ್ರಸನ್ನನಾಗ್ಲೆ ಪಚ್ಚಣ್ಣನಾಗ್ಲವರ ಪಿಲಿ ನಲಿಪೋರತೆ ಒರ ಪಿಲಿ ಪಾಡ್ಲೆಣ್ಣ ಮಾತ ಬಲೆ ಜೋಕುಲು ಎದುರು ಬಲೆ ಪಚ್ಚು ನಗರದ ಪಚ್ಚು ಅಲ್ಲಿ ಯಾವ ನಿಧಿನ ಅಂತ ಬಲೆ ಯಾವ ಎದುರು ಆತೆ ಯಾತೆ ಯಾವ ಜೋಕುಲು ಎದುರು ಆತೆ ಯಾವ ವಾಲಿಬಾಲ್ ದ 10ನೇ ಮ್ಯಾಚ್ ಕಲ್ಲೆಗ ವಾರಿಯರ್ಸ್ ಬಿ ಅಂಡ್ ಟೀಮ್ ಛತ್ರಪತಿ ಕಡವ ಉಳ್ಳರ ಟೀಮ್ ದ ಉಳ್ಳರ ಪಿಲಿ ಕಿರ್ನಿ ಬಿಲಿ ಮಲ್ಲ ಬಿಲಿ ಮಾತ ಬಿಲಿ ಉಂಡು ಬಿಲಿ ಪಜ್ಜೆ ಚಟ್ಟ ಪಿಲಿ ಚಿಟ್ಟ ಪಿಲಿ ಮಲ್ಲ ಪಿಲಿ ಬುರುಂಡು ಪಚ್ಚಣ್ಣೆ ಒಂಜಿ ರಡ್ಡು ಪಂಚ ಪಾಡುಡಿ ಪಚ್ಚಣ್ಣ ವರನ ವರ ಈರ್ನ ಮಾತ ಅಭಿಮಾನ ಮಾಡೋದು ಒಂಜಿ ಪಂಚ ಮಾಡ್ಲಿ ಆ ಪಚ್ಚಣ್ಣೆ ಪಂಚ ಮಾಡೋಣ 10ನೇ ಮ್ಯಾಚ್ ಕಲ್ಲೆಗ ವಾರಿಯರ್ಸ್ ಬಿ ಅಂಡ್ ಟೀಮ್ ಛತ್ರಪತಿ ಕಡವ ಉಳ್ಳರ ಟೀಮ್ ಛತ್ರಪತಿ ಕಡವ ಕಲ್ಲೆಗ ವಾರಿಯರ್ಸ್ ಬಿ ಕಲ್ಲೆಗ ವಾರಿಯರ್ಸ್ ಬಿ ಟೀಮ್ ಛತ್ರಪತಿ ಕಡವ ಕೆಸರ್ ದಗ್ಗೆರೆಜ್ಜಿ ಮನ್ಮತನ ಓ ಕಲ್ಲೆಗ ವಾರಿಯರ್ಸ್ ಬಿ ಬುಕ್ಕ ಟೀಮ್ ಛತ್ರಪತಿ ಕಡವ 2 ಟೀಮ್ ದಾಖಲೆ ಬೈದೊಂದು ಬರೋದಿದ್ದೀರಿ
Kallega Warriors V and Team Chhatrapati Kadava. All right, let me see everybody's hands up in the air and clap, clap, and clap, clap. ಪತ್ತನೇ ಮ್ಯಾಚ್ ಉಳ್ಳಾರಾ ಹಲೋ ಅಣ್ಣ ರಾಜೇಶ್ ಬೆದ್ರಾಳ ರಾಕೇಶ್ ಬೆದ್ರಾಳ ದಯವಿದು ಸ್ಟೇಜಿಗೆ ಬರೋಡು ರಾಕೇಶ್ ಬೆದ್ರಾಳ ಹಲೋ ನಾಗೇಶ್ ಬೆದ್ರಾಳ ನಾಗೇಶ್ ಬೆದ್ರಾಳ ಓಲ್ಲೇರು ಹೀರೋರ ಸ್ಟೇಜ್ ದಾಟಿ ಬರಡು ಹಲೋ ಪುಂಜ ಉಂಡಕ್ನ ಬಲ್ಲೋ ಇಪ್ಪನ ಟೀಮು ಗೀತಾ ಕಲ್ಲಾರೆ ಬೊಕ್ಕ ನಂದಿ ಫ್ರೆಂಡ್ಸ್ ಮಕ್ಕಳು ಫಸ್ಟ್ ಮ್ಯಾಚ್ ವಿನುಶ್ರೀ ಬಲ್ನಾಡು ಬೊಕ್ಕ ವಿಜಯ ಕೊಡಿಯಾಲ ಈಗಲೆಗೆ ಎರಡನೇ ಮ್ಯಾಚ್ ರೆಡಿ ಆಲೆ ಮೂಲೆ ಆಯ್ನ ಪಿಕ್ಚರ್ಸ್ ಮೂಲೆ ಆಯ್ನ ಟೀಮ್ ಫಸ್ಟ್ ಮ್ಯಾಚ್ಗೆ ಗೀತಾ ಕಲ್ಲಾರೆ ಬೊಕ್ಕ ನಂದಿ ಫ್ರೆಂಡ್ಸ್ ಪಂಡ ಭವ್ಯ ಕ್ಯಾಪ್ಟನ್ ಟೀಮ್ ರೆಡಿ ಹಲೋ ನಮ್ಮ ಇನಿತ ಚಾವಡಿಗೆ ನಮ್ಮೊಟ್ಟಿಗೂ ಸೇರೊಂದುಳ್ಳರು ಶ್ರೀಯುತ ವಿದ್ಯಾಧರ ಜೈನ್ ಉಪ್ಪಿನಂಗಡಿ ಬಿಜೆಪಿ ಮಂಡಲದ ಉಪಾಧ್ಯಕ್ಷರು ಈರನ್ನು ಚಾವಡಿಗೆ ಮೋಕೆ ಹಿಡಿದುಕೊಂಡೊಂದುಲ್ಲ ಶ್ರೀಯುತ ವಿದ್ಯಾಧರ ಜೈನ್ ಉಪ್ಪಿನಂಗಡಿ ಶ್ರೀಯುತ ಸಂತೋಷ್ ಕುಮಾರ್ ರೈ ನಳಿಲು ವಿದ್ಯಾಧರ್ ಜೈನ್ರಿಗೆ ಶಾಲದ ಮಾನಾದಿಗಿಡು ಇನಿತ ಈ ಕೂಟೋಗು ಎತ್ಕೊಂಡು ಭಿನ್ನ ಏಮಂತೊಂದಿಲ್ಲ ಹಲೋ 5ನೇ ಕ್ಲಾಸ್ ಹಿಡಿದು 8ನೇ ಕ್ಲಾಸ್ದ ಜೋಕ್ಲೆಗೆ ನಡತಿನ ಹಿಮ್ಮುಖ ಓಟುಡು ಸುರುತ ಇನಾಮ ಗೆಂದಿನ ಪ್ರಜ್ಞಾ ಪಡ್ಡಾಯರು ಇವರಿಗೆ ಸುರುತ ಇನಾಮನು ಶ್ರೀಯುತ ವಿದ್ಯಾಧರ ಜೈನ್ ಉಪ್ಪಿನಂಗಡಿ ಕೊರಡು ಪನ್ಪಿನಂಜ ಭಿನ್ನಾಯ ಮಂತೊಂದುಲ್ಲ 5ನೇ ಕ್ಲಾಸ್ ಹಿಡಿದು 8ನೇ ಕ್ಲಾಸ್ ನಡತಿನ ಹಿಮ್ಮುಖ ಓಟದ ಸುರುತ ಇನಾಮ ಗೆಂದಿನ ಪ್ರಜ್ಞಾ ಪಡ್ಡಾಯರು ಬೊಕ್ಕ ರಡ್ಡನೇ ಇನಾಮ ಗೆಂದಿನ ಮನುಶ್ರೀ ನಗರ ರಡ್ಡನೇ ಬಹುಮಾನ ಗೆಂದಿನ ಮನುಶ್ರೀ ನಗರ ಶ್ರೀಯುತ ವಿದ್ಯಾಧರ್ ಜೈನ್ರು ಬಹುಮಾನನು ಕೊರಡು ಪಂಪಿನ ಭಿನ್ನಯ ಬಲ್ಲು ಕೊಂಡು 1ನೇ ಕ್ಲಾಸ್ ಹಿಡಿದು 12ನೇ ಕ್ಲಾಸ್ ಜೋಕ್ಲೆಗೆ ನಡತಿನ ಕಂಬಳ ಓಟ ಪುರ್ಸರೆ ಬಲ್ಲದೆ ತೊಲ್ಲೆ 1ನೇ ಕ್ಲಾಸ್ ಹಿಡಿದು 12ನೇ ಕ್ಲಾಸ್ ಜೋಕ್ಲೆಗೆ ನಡತಿನ ಕಂಬಳ ಓಟುಡು ಸುರುತ ಇನಾಮ ಗೆಂದಿನ ಬಲ್ಲದೆ ತೊಲ್ಲೆ ಅನ್ವಿತ್ ಕೇಟಿ ಬಲ್ಲದೆ ತೊಲ್ಲೆ ಮುಲ್ತೋದು ಅನ್ವಿತ್ ಕೇಟಿ ಬೊಕ್ಕ ರಡ್ಡನೇ ಬಹುಮಾನ ಗೆಂದಿನ ಟೀಮ್ ಕಲ್ಲೇಗ ಟೀಮ್ ಛತ್ರಪತಿ 3 All
ಚೂರು ಇಂಚಿ ಮಲ್ಪರ ಪುರುಷರೇ ಬಲ್ಲಿ ಪುರುಷೋತ್ತಮರೇ ಬಲ್ಲೆ ಚೂರು ಇಂಚಿ ಮಲ್ಪರ ಅಂಚತ್ತೆ ಇದು ಬೊಕ್ಕ ಆಂಜನಕ್ಲೆ ಮಲ್ತಾರೆ ಅವಳು. ಹಲೋ ಡಿಜೆ ಓರ್ಮನೆ ಕ್ಲಾಸ್ ಇರದೆ 12ನೇ ಕ್ಲಾಸ್ ಜೋಕ್ಲಿಗೆ ನಡತಿನ ಕಂಬಳ ಓಟದ ಸುರುತ ಇನಾಮು ಅನ್ವಿತ್ ಕೇಟಿ ಅಂಜನೆ ರಡ್ಡನೆ ಇನಾಮು ಗೆಂದಿನಗಳು ಟೀಮ್ ಕಲ್ಲೇಗ. ಹನ್ನೆರಡು 4 ಕಲ್ಲಿಗ ವಾರಿಯರ್ಸ್ 12 ಟೀಮ್ ಛತ್ರಪತಿ 4. ಕೋಟ್ ಕಿಂಗ್ ಶ್ರೀಯುತ ವಿದ್ಯಾಧರ್ ಜೈನ್ರು ಕಂಬಳ ಓಟೋಡು ಸುರುತ ಇನಾಮು ಗೆಂದಿನಂಚಿನ ಅನ್ವಿತ್ ಕೇಟಿ ಟೀಮ್ಗೂ ಗೌರವ ಸಮರ್ಪಣೆ ಇನ್ನಿತ ಬಹುಮಾನದ ಮಾನಾದಿಗೆ ಅಂಜನೆ ರಡ್ಡನೆ ಇನಾಮು ಗೆಂದಿನ ಟೀಮ್ ಕಲ್ಲೇಗ. ಅಂಚನೆ ಇಳಿತ ಈತ ಪೋರ್ಲುದ ಕೆಸರಡು ಒಂಜಿ ದಿನ ಈ ಕೂಟದ ನೇರ ಪ್ರಸಾರ ಸುದ್ದಿ ಟಿವಿ ಬೊಕ್ಕ ಝೂಮ್ ಇನ್ ಕಾಂಡೇಡ್ದ ಬೊಕ್ಕ ಬಾರಿ ಪೊರ್ಲುಡು ನಡತೊಂದುಂಡು ಐತ ಲಿಂಕ್ನ ಶೇರ್ ಮಲ್ತೊಂದು ಐನಾತ್ ಜನಕಲು ತೂಪಿಲಕ ಅವಕಾಶ ಮಲ್ತು ಕೊರಡು. ವಾಲಿಬಾಲ್ ದ 11ನೇ ಮ್ಯಾಚ್ ಶ್ರೀದುರ್ಗ ಕೆಯೂರ್ ಆ್ಯಂಡ್ ಸತ್ಯಶ್ರೀ ಅಡ್ಲಬೆಟ್ಟು 11ನೇ ಮ್ಯಾಚ್ ಶ್ರೀದುರ್ಗ ಕೆಯೂರ್ ಆ್ಯಂಡ್ ಸತ್ಯಶ್ರೀ ಅಡ್ಲಬೆಟ್. ನಮ್ಮೊಟ್ಟಿಗೆ ಚಾವಡಿಡು ನಮ್ಮ ಒಟ್ಟು ಸೇರೊಂದಿರು ಶ್ರೀಯುತ ರಾಕೇಶ್ ಗುತ್ತಿಯಾಡಿ ಅರಣೆ ಚಾವಡಿಗೆ ಮೋಕಿಡೆತ್ಕೊಂಡೊಂದಿಲ್ಲ. ಶ್ರೀಯುತ ನಲೀಲು ಸಂತೋಷ್ ಕುಮಾರ್ ರೈಗಳು ರಾಕೇಶ್ಗೆ ಶಾಲದ ಮಾನಾದಿಗಡೆ ಎತ್ಕೊಂಡದ್ದು ಬೆನ್ನಾಯ ಮಂತೊಂದಿಲ್ಲ. ಹಲೋ ಅಂಜನೆ ಓರ್ಮನೆ ಕ್ಲಾಸ್ ಇರ್ದು 12ನೇ ಕ್ಲಾಸ್ದ ಜೋಕ್ಲೆಗೆ ನಡತಿನ ಮೊಸರು ಕುಡಿಕೆಡು ಇನಾಮು ಗೆಂದಿನ ಪ್ರಣಯ್ ಕಲ್ಲೇಗ. ಪ್ರಣಯ್ ಕಲ್ಲೇಗ ಇರು ಬರ್ತದೆ ಶ್ರೀಯುತ ರಾಕೇಶ್ ಕುತ್ಯಾಡಿ ಅರಡ ಬಹುಮಾನ ನೋಡು ರಾಕೇಶ್ ಶ್ರೀಯುತ ರಾಕೇಶ್ ಕುತ್ಯಾಡಿ ಈ ಒಂಜಿ ಬಹುಮಾನ ಕೊರಡು ಬಂಪಿನ ಭಿನ್ನಾಯ ಮಂತೊಂದುಲ್ಲೆ. ವಾಲಿಬಾಲ್ ದ 11ನೇ ಮ್ಯಾಚ್ ಶ್ರೀದುರ್ಗ ಕೆಯೂರ್ ಆ್ಯಂಡ್ ಸತ್ಯಶ್ರೀ ಅಡ್ಲಬೆಟ್ಟು. ನವೀನಣ್ಣ ಪಲ್ಲಣ್ಣ ಮಾತೆರ್ಲ ಕೆಸರದ ಕಂಡಗು ಜಪ್ಪೋಡು ನಮ್ಮಂಜಿ ಯೋಚನೆ ಇತ್ತನೆ ಅಂದಂದು ಉಜ್ವಲ್ ರನ್ನೆ ಇಲ್ಲಡೆ ಪೋದು ಬಿದಾಡ್ದು ಬತ್ತದು ಕೆಸರದ ಕಂಡಗ ಜಪ್ಪರೆ ತಯಾರಾತಿರು ಒಂದು ಜೋರಾದ ತಾಟಿ ಬಡುದು ನಮ್ಮ ಈ ಕಾರ್ಯಕ್ರಮದ ರೂವಾರಿಲು ಉಜ್ವಲ್ ಅಣ್ಣನ ಗೌರವಪೂರ್ವಕವಾದ ನಮ್ಮ ಕಂಡಗು ಜಪ್ಪ ಉಡಪ್ಪ ಒಯ್ ಮಾತೆಲ್ಲ ತಾಟಿ ಬಟ್ಟುದು ಅರೋಜಿ ಕಂಡೋ ಜಪ್ಪಡಣ್ಣ ಮಾತೆಲ್ಲ ಈ ತಾಟಿ ಬಟ್ಟುದು ಉಜ್ವಲ್ ಅಣ್ಣನ ನೆತ್ತತ್ತು ನೆನಪಡಂಗಿನ ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಬೆನ್ನ ಆಚೆ ನೆನಪಡ ವಿಶೇಷವಾದ ಕೆಸರದ ಕಂಡಗು ನಮ್ಮ ಉದ್ಯಮಿಲು ಉಜ್ವಲನ ಜತ್ತೊಂದುಳ್ಳರೆ ಜೋರಾದ ತಾಟಿ ಬಟ್ಟು. ವಾಲಿಬಾಲ್ ದ 11ನೇ ಮ್ಯಾಚ್ ಶ್ರೀದುರ್ಗ ಕೆಯೂರ್ ಆ್ಯಂಡ್ ಸತ್ಯಶ್ರೀ ಅಡ್ಲಬೆಟ್ಟು ಬೇಗ ಬರಡು ಕೆಯೂರ್ ದಾಖಲೆ ಅಡ್ಲಬೆಟ್ಟು ದಾಖಲು ಒಲ್ಲರೆ ಅಡ್ಲಬೆಟ್ಟು ಸತ್ಯಶ್ರೀ ಅಡ್ಲಬೆಟ್ಟು
ಉಳ್ಳಾರ 11ನೇ ಮ್ಯಾಚ್. ಮನ್ಮಥಣ್ಣ ನನ್ನ ಸಾರಿ ಸಮಯ ಪಾಡೆ 7 ಡೈಮಂಡ್ಸ್ ಸ್ಪೋರ್ಟ್ಸ್ ಎ ಬೊಕ್ಕ ಶ್ರೀದುರ್ಗ ಕೆಯೂರ್. ಒಂದು ನಿಮಿಷ ಅಣ್ಣ. ನನ್ನ ಒಂಚೂರು ಸಂತೋಷ್ ಅಣ್ಣ ಸಂತೋಷ್ ಅಣ್ಣ ಸಂತೋಷ್ ಅಣ್ಣ ವರ ವರ ಸಂತೋಷ್ ಅಣ್ಣ ವರ ಸಂತೋಷ್ ಅಣ್ಣ ವರ ವರ. ನಮ್ಮ ಇನ್ನಿತ ಕಾರ್ಯಕ್ರಮಗೂ ಹಿಂದೂ ಮುಖಂಡರಾಯಿನ ಶ್ರೀಯುತ ಅರುಣ್ ಕುಮಾರ್ ಪುತ್ತಿಲ ಬೈದೇರು ಆರನೇ ಚಾವಡಿಗೆ ಮೋಕಿಡು ಎತ್ಕೊಳೋದಿಲ್ಲ. ಪಾಡುವ ಪಾಡುವ ಅಣ್ಣ ಒಂಜಿ ನಿಮಿಷ ಒಂಜಿ ಅತಿಥಿ ಬತ್ತೇರು ಒಂಜಿ ಯಾರನ್ನ ವೆಲ್ಕಮ್ ಮಾಡಿದ್ರೆ ನಿಗ್ಲಿಗೆ ಡಿಜೆ ಪಾಡು. ಶ್ರೀಯುತ ಸಂತೋಷ್ ಕುಮಾರ್ ರೈ ನಳಿಲು ಹಿಂದೂ ಮುಖಂಡರಾಯಿನ ಅರುಣ್ ಕುಮಾರ್ ಪುತ್ತಿಲರಿಗೆ ಶಾಲ್ದ ಮಾನಾದಿಗೆಡೆ ಎತ್ಕೊಳೋದಿಲ್ಲ. ಜೋರಾಯಿನ ಕೈ ತಾಟಿನ ಕೊರದು ಅರುಣ್ ಕುಮಾರ್ ಪುತ್ತಿಲರನ್ನು ಚಾವಡಿಗೆ ಎತ್ಕೊಳೋದು ಭಿನ್ನಾಯ ಮಂತೊಂದುಲ್ಲ. ಉಜ್ವಲನ್ನರು ಕಂಡೋಗು ಜೈದೇರ್ ಆರೆನ ಟೀಮ್ ದಕ್ಕಲು ಕೆಲವು ಜನ ಮಿತ್ರೇ ಉಂತುದು ಟಾಟಾ ಮಲ್ತೊಂದು ಇತ್ತೆ ಆರೆನಲ ಅಕ್ಲೇನೆ ಉಜ್ವಲ್ರು ತೀರ್ಥಗಲೆ ಪೋಡು ಕಂಡೋಡು ಜನ ಜಾಸ್ತಿ ಬೋಡು ಮಿತ್ರ ಜನ ಏರ್ಲೋ ಪೆರವಲ್ಲಿ ಬಗ ಒಂಜಿ ಎರಡು ವಿನಂತಿ ಮಲ್ಪ ಆ ಈರ್ನ ಎದುರು ವೇದಿಕೆ ಇತ್ತಿನ ಎದುರು ದಬಾಗಡೆ ಒಂತೆ ನಿಖಿಲಾಲ್ ವೇದಿಕೆದ ಎದುರು ಇತ್ತಿನಾಗ್ಲ ನಿಖಿಲಿಗೆ ಕೈ ಮುಗಿದು ಮಣಪಣ್ಣ ವೇದಿಕೆದ ಎದುರು ಇತ್ತಿನಾಗ್ಲ ಒಂತೆ ನಿಖಿಲು ಮುಲ್ಪಾರ್ದು ಚೂರು ಬರಿಕಬಹುದು ಅಣ್ಣ. ವೇದಿಕೆದ ಎದುರು ಇತ್ತಿನಾಗ್ಲಿ ದಯದೀದಿ ಇರು ನಮ್ಮವೇ ಡ್ರೆಸ್ ಮಾಡ್ತಾರೆ ದಯದೀದ ಅಣ್ಣ ಒಂಚೂರು ಬರಿ ಕುಂತೋಡು ನಿಖಿಲು ಒಂಜಿ ರಿಕ್ವೆಸ್ಟ್ ನಿಖಿಲಡ ಚೂರು ಬರಿ ಕುಂತೋಡು ವೇದಿಕೆದ ಎದುರು ಬರಿ ಕುಂತೋಡು. ಈ ಉಜ್ವಲ್ರು ಎಡ್ಡೆ ನೀರಿಡ ಮೀನೀರು ಚಂಡೆ ಆಯ್ನ ಎಡ್ಡೆ ನೀರಿಡತೆ ಉಜ್ವಲಣ್ಣ ಈರು ಎಡ್ಡೆ ನೀರಿಡ ಅಲ್ಪ ಶವರ್ಡ ಮೀಯರ್ ಈರು ಕೆಸರಡ ಮೀ ಹೊಡಿತನ್ನೆ ಆ ಎಂಗ್ಲು ತೂತು ಜತೆ ಮಾತೇರ್ಲ ಇತ್ತದು ಒಂಜೀರು ಕೆಸರಡು ಒಂಜಿ ಗೊಬ್ಬೆ ಆರ್ದಾನೆ ಎಂಗ್ಲೆ ಪೊರ್ಲು ಹೊರಮುರುಕಲೆ ಅಲ್ಪಣಿ ಹೊರಕುಲ್ ಮಾತೇರ್ಲ ತಾಟಿ ಬಟ್ಲೆ ಒಂಜಿ ಗಮ್ಮತ್ ಬೇರೆ ನೀರು ಬಾಟ್ಲೆ ಯಾರಿಗೆ ನನ್ನ பொருள் பாடல ஏத்து கெசர் முறுக்கவர் ஆத்து முறுக்காளி ಹಲೋ ಅಲ್ಪ ಜೋಕುಲು ಸೂಚನೆ ಕೊಡ್ತಾ ಅಟ್ಟಿ ಮಡಿಕೆಡ್ದ ಅಂಚೆ ಜಾಸ್ತಿ ಜನ ಪೋಯಾರಜ್ಜಿ ಜೋಕುಲು ಮಾತಾಡ್ಲಿ ಇಂಚು ಬಲೆ ಜೋಕುಲು ಇಂಚು ಬಲೆ
ಅಟ್ಟಿ ಮಡಿಕೆ ಹಿಡ್ದು ಅಂಚೆ ಪೋಯಿನಕ್ಲು ಇಂಚು ಬರಡು. ನೋಡಿ ಮಕ್ಕಳ ಲ್ಯಾಡರ್ ನಂದು ಈಚೆ ಬನ್ನಿ, ಅಟ್ಟಿ ಮಡಿಕೆಯಿಂದ ಈಚೆ ಬನ್ನಿ. ಅಲ್ಪ ರಡ್ಡು ಜೋಕುಲು 4-2. 7 diamonds 2 and ಕೈಯೂರು 4. ಅಲ್ಪ ಒಂಜಾತು ಗುಂಡಿ ಜಾಸ್ತಿ ಉಂಟು. ಜೋಕಲ್ನ ಅಪ್ಪ ಅಮ್ಮ Each point 4 and 4. ನಿಕಲ ಜೋಕಲ್ನ ಬಗ್ಗೆ ತೋರಿಸಲೇ ಮಿತ್ತಿದ್ದಾರಲ್ಲ. ಜೋಕಲ್ನ ಅಪ್ಪ ಅಮ್ಮ ನಿಕಲ ಜೋಕಲ್ನ ನಿಕ್ಕರಲ್ಲ ತೋಂದಿಪ್ಪಲೆ ಮಿತ್ತಿದ್ದಂತ ಕಂಡೋಡಿ ಜನ ನಿಕಲ ಜೋಕಲ್ ಓಲ್ಲೇರು ತೋಂದಿಪ್ಪೋಡ್ ನಿಕಲು 5-4. 7 diamonds 5. ಕೈಯೂರು 4. ಹಲೋ ಓ ಅಣ್ಣ ಡಿಜೆ ದಾರವರು ಅಂತಲೇ ಪಂಜವನಕಲ್ನ ಗೊಬ್ಬ ಅನಕ ನಮ್ಮ ವೇದಿಕೆ ಡಿಜೆದಾರ್ ಅಂತಾರೆ ಪುರುಷರ್ಲು ಅಂತಾವಡು ಪುರುಷೋತ್ತಣ್ಣ ವರ ಅಂತಾವಡು ಪುರುಷಣ್ಣ Each point. ವರ ಪುರುಷಣ್ಣ ಪಲ್ಲೆ ವರ ವೇದಿಕೆಡೆ ರಾಜಕೀಯ ಕ್ಷೇತ್ರಡು ಪುತ್ತೂರುಡು ಮಾಮಲ್ಲ ಬದಲಾವಣೆ ಕಾಣತಿರಾರು. ಹಿಂದೂ ಸಮಾಜದ ಒಂಜಿ ಮಲ್ಲ ಆಸ್ತಿಯಾದ ಹಿಂದೂ ಮುಖಂಡೆಯಾದ ನಮ್ಮೊಟ್ಟುಗುಪ್ಪನಾರು ಸನ್ಮಾನ್ಯ ಶ್ರೀಯುತ ಅರುಣ್ ಕುಮಾರ್ ಪುತ್ತಿಲ ಇನ್ನಿತ ಸಮಾರೋಪ ಸಮಾರಂಭದ ಅತಿಥಿಯಾದ ಆರು ಭಾಗವಹಿಸೋಡಿತ್ತಂಡು ಆಂಡ ಕಾರ್ಯಕ್ರಮಗೂ ಬಾರಿ ಬೇಗ ಬೈದೇರು ಅಂಚಾದ ಆರನ ರಡ್ಡು ಪಾತ್ರಗೂ ಎಂಕಲು ಕೆಬಿಯಾ ಪಂಪಣಂಚನ ಭಿನ್ನ ಮಂತಂದು ಆರೆಗೆ ಚಾವಡಿಯನ್ನು ಬುರ್ದು ಕೊರೊಂದುಲ್ಲೆ. ಆರಾಧ್ಯ ಮೂರ್ತಿ ಪುತ್ತೂರು ಶ್ರೀ ಮಹಾಲಿಂಗೇಶ್ವರ ದೇವರ ಪಾದಾರವಿಂದಗಳಿಗೆ ಸಾಷ್ಟಾಂಗ ಪ್ರಣಾಮಗಳನ್ನು ಸಲ್ಲಿಸ್ತಾ ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು ಇವರ ಆಶ್ರಯದಲ್ಲಿ UR ಪ್ರಾಪರ್ಟೀಸ್ ಪುತ್ತೂರು, ಸಿಸ್ಲರ್ ಫ್ರೆಂಡ್ಸ್ ಸಾಮೆತಡ್ಕ ಮತ್ತು ಕುಂಕುಮ್ ಅಸೋಸಿಯೇಟ್ಸ್ ಇವರ ಸಾರಥ್ಯದಲ್ಲಿ ನಡೀತಾ ಇರತಕ್ಕಂತಹ ಕೆಸರಡೊಂಜಿ ದಿನದ ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ಉಪಸ್ಥಿತರಿರತಕ್ಕಂತಹ ಗೌರವಾನ್ವಿತ ಅತಿಥಿಗಳೇ, ಈ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸ್ತಾ ಇರತಕ್ಕಂಥ ಶ್ರದ್ಧೆಯ ತಾಯಂದಿರೇ, ಸಜ್ಜನ ಬಂಧುಗಳೇ, ಆಟಿ ತಿಂಗಳಿನಲ್ಲಿ ಕೆಸರಡೊಂಜಿ ದಿನ ಅನ್ನತಕ್ಕಂಥ ಹೆಸರಿನಲ್ಲಿ ಇವತ್ತು 10-6 ಇಡೀ ಸಮಾಜವನ್ನು ಒಗ್ಗೂಡಿಸತಕ್ಕಂತಹ ಕೆಲಸ ಕಾರ್ಯ ಈ ಭಾಗದಲ್ಲಿ ನಡೆದಿದೆ. ನಮ್ಮ ಹಳೆಯ ಸಂಪ್ರದಾಯಗಳನ್ನು ನೆನಪಿಸತಕ್ಕಂತಹ ಸಂಸ್ಕೃತಿ ವಿಚಾರಧಾರೆಗಳನ್ನು ನಮ್ಮ ಮುಂದಿನ ಪೀಳಿಗೆಗೆ ಕೊಂಡೊಯ್ಯತಕ್ಕಂತಹ ಪ್ರಾಮಾಣಿಕವಾಗಿರ್ತಕ್ಕಂತಹ ಪ್ರಯತ್ನ ಇವತ್ತು ಈ ಭಾಗದಲ್ಲಿ ಆಗಿದೆ ಅಂತ ನಾನು ಭಾವಿಸಿದ್ದೇನೆ. ಅದಕ್ಕೋಸ್ಕರ ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು ಇವರಿಗೆ ನಾನು ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇನೆ. ಇವತ್ತು ಸಾಕಷ್ಟು ಜಂಜಾಟದಲ್ಲಿ ಇರತಕ್ಕಂತಹ ಕಾಲಘಟ್ಟದಲ್ಲಿ ಕನಿಷ್ಠ ವರ್ಷದಲ್ಲಿ ಒಂದು ದಿವಸ ಆದರೂ ನಮ್ಮ ಮನಸ್ಸಿಗೆ ಮುದ ಕೊಡತಕ್ಕಂತಹ ಕೆಲಸ ಕಾರ್ಯಗಳು ಆಗಬೇಕು. ಇಡೀ ಸಮಾಜ ಈ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸ್ತಾ ನಮ್ಮಲ್ಲಿರ್ತಕ್ಕಂತಹ ಬೇರೆ ಬೇರೆ ವೈಮನಸ್ಸುಗಳು ಇರಬಹುದು, ಬೇರೆ ಬೇರೆ ಅಭಿಪ್ರಾಯಗಳನ್ನು ಎಲ್ಲವನ್ನ ಮರೆತು ನಾವೆಲ್ಲ ಒಂದಾಗಿದ್ದೇವೆ ಅನ್ನತಕ್ಕಂಥ ಸಂದೇಶವನ್ನು ಸಾರತಕ್ಕಂಥ ಅನಿವಾರ್ಯ ಪರಿಸ್ಥಿತಿಯಲ್ಲಿ ನಾವೆಲ್ಲ ಇದ್ದೇವೆ ಅಂತ ನಾನು ಭಾವಿಸಿದ್ದೇನೆ. ನಮ್ಮ ಜೀವನ ಪದ್ಧತಿಗಳು ನಮ್ಮ ಹಿರಿಯರ ಕಾಲದಲ್ಲಿ ಹೇಗಿತ್ತು, ಇವತ್ತು ಬದಲಾವಣೆ ಆಗಿರತಕ್ಕಂತಹ ಕಾಲಘಟ್ಟದಲ್ಲಿ ನಾವು ಎಲ್ಲವನ್ನ ಕೂಡ ಮರೆತು ಇವತ್ತು ನಮ್ಮ ಸಂಸ್ಕೃತಿಯನ್ನ ಕೂಡ ಮರೆಯತಕ್ಕಂತಹ ಆ ಸನ್ನಿವೇಶದಲ್ಲಿ ಮತ್ತೆ ಅದನ್ನು ನೆನಪಿಸತಕ್ಕಂತಹ ಮತ್ತು ನಮ್ಮ ಪೀಳಿಗೆಗೆ ಇದನ್ನು ಪರಿಚಯಿಸತಕ್ಕಂತಹ ಕೆಲಸ ಕಾರ್ಯ ಆದಾಗ ನಮ್ಮ ಆ ಒಂದು ವಿಚಾರಧಾರೆಗಳಿಗೂ ಕೂಡ ಹಲೋ
16-20 20-16. ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು ಮುಕ್ಕಳನ ಅಟ್ಟೆನಡೆ ಆಯೋಜನೆ ಮಲ್ತಿನ UR ಪ್ರಾಪರ್ಟೀಸ್ ಪುತ್ತೂರು, ಸಿಜ್ಲರ್ ಫ್ರೆಂಡ್ಸ್ ಪುತ್ತೂರು, ಕುಂಕುಮ್ ಅಸೋಸಿಯೇಟ್ಸ್ ಮುಕ್ಕಳನ ಸಾರಥ್ಯುಡು ನಡತೊಂದು ಪುನಃ ಕೆಸರಡು ಒಂಜಿ ದಿನ ಈ ಕೂಟಗು ಪುಗರ್ತೆದ ಚಿತ್ರತಂಡ ಧರ್ಮ ಚಾವಡಿ ಚಿತ್ರತಂಡ ಬೈದಂಡು ಐನ ಯಶಸ್ವಿ ನಿರ್ದೇಶಕ ಆಯ್ನಂಚಿನ ನಿತಿನ್ ರೈ ಕುಕ್ಕುವಳ್ಳಿ ನಮ್ಮೊಟ್ಟುಗೊಳ್ಳೆರು. ಈ ಕಾರ್ಯಕ್ರಮವನ್ನು ಉದ್ದೇಶಿಸದೆ ರಡ್ಡು ಪಾತ್ರ ಭಿನ್ನಾಯ ಮತ್ತೊಂದುಲ್ಲ. ಮಾತೆರೆಗ್ಲ ನಮಸ್ತೆ. ಧರ್ಮ ಚಾವಡಿ ಮಸ್ತ್ ಜನ ಪುತ್ತೂರುದಾಗಲು ಫಸ್ಟ್ ಟೈಮು ಸ್ಕ್ರೀನ್ ಶೇರ್ ಮಲ್ದನ ಒಂಜಿ ಪಿಕ್ಚರ್ ಧರ್ಮ ದೈವಡು ಮಸ್ತ್ ಜನ ಪೊಸಬೇರು ಬತ್ತೇರು. 22 ಧರ್ಮ ಚಾವಡಿಡ್ ನನಾತ್ ಪೊಸಬೇರು ಬತ್ತೇರು. 22-16 ಒಂಜಿ ದಾದ ಬಂಡ ನಮ್ಮ ಸ್ಥಳೀಯ ಪ್ರತಿಭೆಗೆ ಅವಕಾಶ ಕೊರದು ಒಂಜಿ ಎಂಕ್ಲ ಮಲ್ತನಂಜಿನ ಒಂಜಿ ನಡುಬೈಲು ಜಗದೀಶ್ ಅಮೀನ್ ಮೇರೆ ಮಲ್ತನಂಜಿನ ಒಂಜಿ ಚಿತ್ರ ಆಲ್ರೆಡಿ 22-17 11,000 ಜನ ಖಾಲಿ ಪುತ್ತೂರು ತಗಲು ತುಯ್ಯರು ಬಿಚ್ಚಾರು. ನನಾತ್ ಜನ ತುಯ್ಯರ ಬಾಕಿ ಉಂಡು. ನಮ್ಮ ಪಚ್ಚಣ್ಣೆ ಕುಟುಂಬ ಸಮೇತ ಆತು 2.5 ಗಂಟೆಗುಳ್ಳು ತೂತೇರು ಅಂಚ ನಮ್ಮ ನೀಡೆ ವೆಲ್ಕಮ್ ಮಂತ್ರಂಜಿನ ಉಜ್ವಲ್ ಥ್ಯಾಂಕ್ ಯು. ಸಂತೋಷ್ ಅಣ್ಣ ಮಾತೆರ್ಲ ಬೋತು ಧರ್ಮ ಚಾವಡಿ ತೂಪರತೆ ಧರ್ಮ ಚಾವಡಿ ಚಿತ್ರ ತೂ ಅಂದಿನಗಲ್ ತೂಪರತೆ ಓಕೆ ಥ್ಯಾಂಕ್ ಯು. ಎಂಕ್ಲಿನ್ ಇನ್ವೈಟ್ ಮಾಡ್ತೀನಿ ಉಜ್ವಲ್ ಸಂತೋಷ್ ಅಣ್ಣ ನಲೀಲು ಬುಕ್ಕ ನಮ್ಮ ಪಚ್ಚು ಅಣ್ಣಾಗ ಮಸ್ತ್ ಯೂತ್ಗೆ ನೆಗ್ಲಿ ಈತು ಜನ ಸಪೋರ್ಟ್ ಮಲ್ತೊಂದುಲ್ಲೇರು. ನನಾತ್ ಎಂಕ್ಲೆಗ್ ನನಾತ್ ಒಂಜಿ ಇಂದು ಎಂಕ್ಲ ರಡ್ನೆ ಸ್ಟೆಪ್ಪು ಎಂಕ್ಲೆಗ್ ನನಾತ್ ಪ್ರೋತ್ಸಾಹ ಕೊರ್ನ ನೆಡ್ತು ಮಲ್ಲ ಸ್ಟೆಪ್ ದಿಯಾರ ಒಂಜಿ ಧೈರ್ಯ ಬರ್ಪುಂಡು. ಪುತ್ತೂರು ತಗ್ಲು ರಡ್ಡೆಟ್ಲ ಧರ್ಮ ದೈವಟ ಅವಾರ್ಡ್ ಧರ್ಮ ಚಾವಡಿ ಅವಾರ್ಡ್ ರಡ್ಡೆಟ್ಲ ಎಂಕ್ಲೇನು ಕೈ ಬಿಡ್ಜೇರು ಅಗಲ್ನ ಪ್ರೋತ್ಸಾಹ ಒಟ್ಟು ನಾನೊಂಜಿ ಮಲ್ಲ ಚಿತ್ರ ಎಂಕ್ಲ ಮಲ್ಪ ಅನ್ಪುಣ ಒಂಜಿ ಭರವಸೆ ಅನ್ಕೊರ್ಪೆ. ಥ್ಯಾಂಕ್ ಯು. ನಮ್ಮ ಊರದ ಸ್ಥಳೀಯ ಪ್ರತಿಭೆಯನ್ನು ಪಾಡೊಂದು ಬಾರಿ ಕೊರ್ಲುದ ಸಿನಿಮಾನ ಕೋರ್ನಾರ್ ನಿತಿನ್ ರೈ ಕುಕ್ಕುವಳ್ಳಿ ಅರೆಗೆ ಸೊಲ್ಮೆನ ಸಂದಾಯಿತ ಮಂತೊಂದುಲ್ಲ ಮನ್ಮತಣ್ಣ ನನ್ನ ಪುರುಷರ ಬಲ್ಲದ ಪಂಥನು ನಮ್ಮ ಶುರು ಮಲ್ಪಣಂಚಿ ಪಜ್ಜದಿ ಓಡು ಖಂಡಿತ ಅಲ್ಲಿ ಬಲ್ಲದ ಆಂಜನೇಯಕಲ್ನ ಬಲ್ಲದ ಮಲ್ಲ ಪಿಕ್ಚರ್ಸ್ ಆತನಿ ಓಜಿ ಪೊಂಜೋನಕಲ್ನ ಆಯ್ನ ಕೂಡ್ಲೆ ಇದೆ ಪಿಕ್ಚರ್ಸ್ ಕೊರಪ 2024 ಅಲ್ಲ ಅಣ್ಣ ಅಲ್ಪ ಅಟ್ಟಿ ಮಡಿಕದಾಗಲಿ ಏನಲ್ಲ ಇತ್ತೇನೋ ಒಂಜಿ ಪುದರ್ ಗುರಿ ರಮಣಿ ಲಾಸ್ಟ್ ಇತ್ತೆ ಏತು ಪುದರುಂಡು ಅತ್ ಲಾಸ್ಟ್ ಬಾಡ ಓಕೆ ವರ್ಚಿ ಒಂಜಿ 3 ಗಂಟೆ ಊಟ ಕಾಪು 10 ನಿಮಿಷ ನೋಡಿ ಹಗ್ಗದವರಿಗೆ ಸೂಚನೆ ಕೊಟ್ಟಾಗ ನೀವು ರೆಡಿ ಇರಬೇಕು. ಮಾತೇರ್ನೆಲ್ಲ ಒತ್ತಾಯದವರೆಗೆ ನೋಡಿ ಅಲ್ಲಿ ಅಣ್ಣರೇ ನಮ್ಮ ವಾಲಂಟಿಯರ್ಸ್ ಸ್ವಲ್ಪ ಆಚೆ ಹೋಗಿ ಅಣ್ಣ ಅಲ್ಲಿ ಕಾಣಬೇಕು ಅವರಿಗೆ. ಎಂಕಲ್ನೊಟ್ಟಿಗೂ ಪಾಲ್ಪಡಿತೀರಿ. ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು ವಿಶೇಷವಾದಿ ಸುಮಾರು ಒಂಜಿ ಶತಮಾನ ಉತ್ಸವದ 20 ಕಮ್ಮಲ ಕ್ಷೇತ್ರಡ್ ಸಾಧನೆ ಮಲ್ದಿನಂಚಿನ ಬರಿಯಾತ್ ಪುದರ್ನೆ ಅವಿಭಾಜಿತ ದಕ್ಷಿಣ ಕನ್ನಡ ಉಡುಪಿ ಕಾಸರಗೋಡದ ಕಮ್ಮಲ ಕ್ಷೇತ್ರಡ್ ಮೂಜಿ ಜಿಲ್ಲೆಡ್ಲ ಪೆರ್ಮೆದ ಪುದರ್ನ ಕಣದಿರಂಚಿನ ಬೆಲ್ಲಿಪ್ಪಾಡಿ ಕೈಪ ಕೇಶವ ಭಂಡಾರ್ಲೆಂಗಳೋಡು ಪಾಲ್ಪಡುತ್ತಾರೆ. ಇರುವಿಕೆ ಗುರುತಿಸಾದೆ ಮೋಕೆಡಿ ಎದುಕೊನೊಂದಿಲ್ಲ ಕೇಶವ ಭಂಡಾರ್ಲೆಂಡು ಅತ್ಯಂತ ಗೌರವಪೂರ್ವಕವಾಗಿ ಎದುಕೊನೊಂದಿಲ್ಲ. ಮತ್ತೆ ಜಿದ್ದಿನ ಕನ್ನದಲ್ಲಿ ಹಗ್ಗ ಜಗ್ಗಾಟದ ಸೀಮಾರೇಖೆ ಹತ್ರ ಹಿಂದೆ ಮುಂದೆ ಆಗ್ತಾ ಇದೆ. ಮತ್ತೆ ಸಮಾನಾಂತರ ಮತ್ತೆ ವಿನುಶ್ರೀ ತಂಡದ ಕಡೆ ವಾಳ್ತಾ ಇದೆ. ಆದ್ರೆ ಮತ್ತೆ ಕೊಡಿಯಾಲ ಕಡೆ ಬರ್ತಾ ಇದೆ. ಮತ್ತೆ ವಿನುಶ್ರೀ ಕಡೆ ಹೋಗ್ತಾ ಇದೆ. ವಿನುಶ್ರೀ ತಂಡದ ಕಡೆ ಮೊದಲ ಸುತ್ತನ್ನು ವಿನುಶ್ರೀ ತಂಡ ಗೆದ್ದುಕೊಂಡಿದೆ. ಹಲೋ ಹಲೋ ಅಟ್ಟಿಮಡಿಕೆದು ಭಾಗವಹಿಸಿನ ತಂಡದ ಮುಖ್ಯಸ್ಥರು ಇಡಬರೋಡು ಐನದು ಬೇಗ
ತಂಡದ ಮುಖ್ಯಸ್ಥರನಗಲು ಐನತ್ತು ಬೇಗ ಇಡೆ ಬರಡು ಅಟ್ಟಿ ಮಡಿಕೆದ ವಾಲಿಬಾಲ್ದ 12ನೇ ಮ್ಯಾಚ್ ಸಿಜ್ಲರ್ ಫ್ರೆಂಡ್ಸ್ ಪುತ್ತೂರು ಬೊಕ್ಕ ಕಲ್ಲೆಗ ವಾರಿಯರ್ಸ್ ಬಿ ಸೆಕೆಂಡ್ ಸೆಮಿಫೈನಲ್ ಅದೇ ಹಾಂ ಅದು ಫಸ್ಟ್ ಸೆಮಿಫೈನಲ್ ಫಸ್ಟ್ ಸೆಮಿ ಮುಲ್ಚೂರು ಇಡೀ ಸ್ಕೋರ್ ಲಿಸ್ಟ್ ಬರಕ್ಕೆ ಸರ್ team ready ಆ? ಬರದಿ ಒಳ್ಳೆ ಅಲ್ಪ ಟೀಮ್ ರೆಡಿಯಾ ವಿಶೇಷವಾಯಿನಂಚಿನ ಒಂಜಿ ಮಲ್ಲ ಸಾಧಕರಿಗೆ ಒಂಜಿ ಗೌರವ ಕೊರಪುನಂಚಿನ ವೇದಿಕೆ ನಮ್ಮವು ಬಲ್ಲದ ಟೀಮ್ ರೆಡಿಯಾ ಕಲ್ಲೆಗ ವಾರಿಯರ್ಸ್ ಬಿ ಸಿಜ್ಲರ್ ಫ್ರೆಂಡ್ಸ್ ಬಲ್ಲೆ ಪತ್ತೆ ರೆಡಿ ಹಲೋ ಓ ಚಾವಡಿಡು ಮಾನಾದಿಗೆ ಪಡೆಯಿನಂಚಿನ ಶ್ರೀ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಭಂಡಾರ್ಲೆಗೆ ಒಂಜಿ ಗೌರವ ಸಮರ್ಪಣೆ ಮಲ್ಪೆರಗೊಲ್ಲ ಆರೆನೆ ಮಾನಾದಿಗದ ಮನೆಗೆ ಅದಕ್ಕೊಂದೊಂದುಲ್ಲೆ ಸಿಜ್ಲರ್ ಇತ್ತೆ ಸಿಜ್ಲರ್ ಫ್ರೆಂಡ್ಸ್ ಪುತ್ತೂರು ಬೊಕ್ಕ ಕಲ್ಲೆಗ ವಾರಿಯರ್ಸ್ ಬಿ ಹಲೋ 12ನೇ ಮ್ಯಾಚ್ ಒಂಜಿ ಒಂಜಿ ಸನ್ಮಾನ ಉಂಟಣ್ಣ ಒಂಜಿ ಸನ್ಮಾನ ಪುರುಷರೇ ಒಂಜಿ ಸನ್ಮಾನ ಉಂಡು ಬೆಳ್ಳಿಪ್ಪಾಡಿದ ಕೇಶವಣ್ಣ ಒಂಜಿ ಸನ್ಮಾನ ಉಂಡು 2 ನಿಮಿಷ ಒಂದೇ ಸೆಕೆಂಡ್ ಒಂದು ಆಪುಂಡು ಒಂದೇ ನಿಮಿಷ ಬುಡುಪೆ ರೈಬಕ ರೆಸ್ಟ್ ಒಂಚೂರು ಅವು ರೆಡಿಯಾ ಏ ರೆಡಿ ಬಕ್ಕ ಪಿರವರ ರಡ್ಡನೆ ಪಂಥದ ಪ್ರಯತ್ನ ವಿನುಶ್ರೀ ಕಡೆ ವಿನುಶ್ರೀದ ಸೈಡ್ಗೆ ಬಲ್ಲ ಬರೋದುಂಡು ವಿನುಶ್ರೀ ಸೈಡ್ ವಿನುಶ್ರೀ ಅಲ್ಲೇ ಹೋಯ್ತಾರೆ ನವೀನ ಹೆಸರು ಮಲ್ಪಿ ಹಲೋ ಇಂದು ಅಟ್ಟಿ ಮಡಿಕೆಡು ಭಾಗವಹಿಸನಾಗ್ಲಾಗಿತ್ತ ನಂಬರ್ ಕೊರೊಂದಿಲ್ಲ ಹಲೋ ಏರು ಕ್ಯಾಪ್ಟನ್ ಆಗ್ಲಿ ಕೂಡಲೇ ಐನತ್ತು ಬೇಗಡೆ ಬರಡು ಸರ್ ಒಂಜಿ ನಿಮಿಷವೇ ಒಂಜಿ ಸನ್ಮಾನ ಕಾರ್ಯಕ್ರಮ ಮುಗಿದೋನ್ವೆ ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು ಇವರ ಆಶ್ರಯದಲ್ಲಿ ನಡೀತಾ ಇರುವಂತಹ ಪ್ರಥಮ ವರ್ಷದ ಕೆಸರಡು ಒಂಜಿ ದಿನ ಶ್ರೀ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಭಂಡಾರಿ ಅಭಿನಂದನಾ ಪತ್ರ ಮಾನ್ಯರೇ ಬೆಳ್ಳಿಪ್ಪಾಡಿ ಕೈಪ ಮಾಂಕು ಭಂಡಾರಿ ಮತ್ತು ಪೂವಕ್ಕ ದಂಪತಿಗಳ ದ್ವಿತೀಯ ಪುತ್ರರಾದ ತಾವು 1960ರಲ್ಲಿ ಜನಿಸಿ ಪ್ರಾಥಮಿಕ ಶಿಕ್ಷಣವನ್ನು ಕಿರಿ ವಯಸ್ಸಿನಲ್ಲಿಯೇ ಕೃಷಿ ಚಟುವಟಿಕೆಯಲ್ಲಿ ತೊಡಗಿಸಿಕೊಂಡು ಕಂಬಳ ಕ್ಷೇತ್ರದಲ್ಲಿಯೂ ಹೆಸರು ಗಳಿಸಿ ಸುಮಾರು 30 ವರ್ಷಗಳ ಕಾಲ ತನ್ನ ಪ್ರಯತ್ನದಿಂದ ಕಂಬಳದಲ್ಲಿ ಪ್ರಥಮ ದ್ವಿತೀಯ ಸ್ಥಾನ ಪಡೆದಿರುತ್ತೀರಿ. ಕೃಷಿ ಕ್ಷೇತ್ರದಲ್ಲಿ 2010-11ನೇ ಸಾಲಿನಲ್ಲಿ ಪ್ರಪ್ರಥಮವಾಗಿ ಗಣರಾಜ್ಯೋತ್ಸವ ಸಂದರ್ಭದಲ್ಲಿ ಪ್ರಶಸ್ತಿಯನ್ನು ಪಡೆದಿರುತ್ತೀರಿ. 2016-17ರಲ್ಲಿ ಸತತ 2ನೇ ಬಾರಿಗೆ ತಾಲೂಕು ಮಟ್ಟದ ಉತ್ತಮ ಕೃಷಿ ಪ್ರಶಸ್ತಿ, 2023-24ರಲ್ಲಿ ಕೃಷಿಯಲ್ಲಿ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿಯನ್ನು ಪಡೆದಿರುತ್ತೀರಿ. ಮಠಂತಬೆಟ್ಟು ದೇವಸ್ಥಾನ ಬ್ರಹ್ಮಕಲಶ ಸಂದರ್ಭದಲ್ಲಿ ಪ್ರಧಾನ ಕಾರ್ಯದರ್ಶಿಯಾಗಿ ಪ್ರಸ್ತುತ ದೇವಸ್ಥಾನದ ಟ್ರಸ್ಟಿಯಾಗಿ ಸೇವೆ ಸಲ್ಲಿಸುತ್ತಿರುತ್ತೀರಿ. ಶ್ರೀಮತಿ ಉಮಾವತಿಯನ್ನು ವಿವಾಹವಾಗಿ 3 ಗಂಡು ಮಕ್ಕಳೊಂದಿಗೆ ಬೆಳ್ಳಿಪ್ಪಾಡಿ ಕೈಪ ಮನೆಯಲ್ಲಿ ವಾಸ್ತವ್ಯ ಹೊಂದಿದ ತಮಗೆ ಹಾಗೂ ತಮ್ಮ ಕುಟುಂಬಕ್ಕೆ ಪುತ್ತೂರು ಮಹಾತೋಬಾರ ಶ್ರೀ ಮಹಾಲಿಂಗೇಶ್ವರ ದೇವರು ಅನುಗ್ರಹಿಸಲಿ ಎಂದು ಆಶಿಸುತ್ತಾ ನೀಡುವಂತಹ ಅಭಿನಂದನಾ ಪತ್ರ ಅಧ್ಯಕ್ಷರು ಮತ್ತು ಸರ್ವ ಸದಸ್ಯರು ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು ಶ್ರೀಯುತ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಭಂಡಾರ್ಲೆಗೆ ಕಂಬಳ ಕ್ಷೇತ್ರದ ಮಾಮಲ್ಲಪುದರಾಯನಂಚಿನ ಕೇಶವ ಭಂಡಾರ್ಲೆಗೆ ಗೌರವದ ಸನ್ಮಾನದ ಮಾನಾದಿಗೆ. ವಾಲಿಬಾಲ್ದ 12ನೇ ಮ್ಯಾಚ್ ಕಲ್ಲೆಗ ವಾರಿಯರ್ಸ್ ಬಿ ಬೊಕ್ಕ ಸಿಜ್ಲರ್ ಫ್ರೆಂಡ್ಸ್ ಪುತ್ತೂರು 13ನೇ ಮ್ಯಾಚ್ 7 ಡೈಮಂಡ್ಸ್ ಬೊಕ್ಕ ಕಲ್ಲೆಗ ವಾರಿಯರ್ಸ್ ಎ 5-0 ಕಲ್ಲೆಗ 5 ಸಿಜ್ಲರ್ ಫ್ರೆಂಡ್ಸ್ ಪುತ್ತೂರು 0. ಎಕಡೆ ಒಯ್ತನಕ್ಲೆ ಸೇರೋನ್ಲೆ ಏರ್ಲ ಎಕ್ಸ್ಟ್ರಾ ಸೇರೋಡ್ತಿ ದಯ ಮಾಡ್ತದೆ ಅವೇ ಅವಾಗ 9 ಜನನೇ ಹೆಚ್ಚು ಜನ ಸೇರೋಡ್ಚಿ ಪಂಡ ಕಣಿಗೆ ಲೆತ್ತು ಎಂಕಲ ಮಾಡ್ತದಿನ ಇತ್ತೆ ಬತ್ತದ ಸೇರ್ಂಡವು ಸರಿ ಆಪುಚಿ ಪುರುಷಣ್ಣ ಪಲ್ಲೆ ನಿಧಿ ನಾಡೊಂದುಲ್ಲೇರಾ ಉಳ್ಳೇರು ಈ ಬಂಗಾರದಿಂದಲ್ಲ ನಿಧಿ ನಾಡುನ ತೋಜತ ಅವು ನಾಡೊಂದುಲ್ಲೇರ ಐನಕ್ಕೆ ಜನ ಬೇತನೆ ಉಳ್ಳೇರು ಆ ಫೈನಲ್ ಪಂದ್ಯ ಒಂಜಿ ಮನವಿ ನವೀನಣ್ಣ ಒಂಜಿ ಮಲ್ಲ ಮನವಿ ಆ ಫೈನಲ್ ಗೋಪುಗ ರೆಡಿ ಆಗುದಿಲ್ಲ ಮನೆ ಎದುರು ಮೇಟ್ ಇತ್ತು ನಕಲ ಒಂಜಿ ಐನಾತ್ ಬೈ ಸೈಡ್ ನಿತಿನ್ ಮಂಗಳ ಸ್ಟೇಜ್ ಇತ್ತು ನಕಲ ಒಂತೆ ತೂವ ನಡೆ ಆ ಬಳ್ಳ ರೆಡಿಯಾ
ಬಲ್ರಡೆ ಸಂತೋಷ್ ಅಣ್ಣ ಬಲ್ರಡೆ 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 ಅಲೆ ಬರ್ತಾರೆ ವಿನುಶ್ರೀ ತಂಡದ ಸೈಡ್ಗೆ ಐಜಿಪಿರ ನಂದಿ ಫ್ರೆಂಡ್ ಸೈಡ್ ಪೋಂದುಂಡು ನಂದಿ ಫ್ರೆಂಡ್ಸ್ ನಾ ವಿನುಶ್ರೀ ತಂಡ ಸೈಡ್ಗೆ ವಿನುಶ್ರೀ ವಿನುಶ್ರೀ ಸೈಡ್ ಸೈಡ್ ವಿನುಶ್ರೀ ಕಡೆಗೆ ಪೋಂಡ ವಿನುಶ್ರೀ ಕಡೆಗೆ ಪೋಂದುಂಡು ವಿನುಶ್ರೀ ಕಡೆ ವಿನುಶ್ರೀ ಕಡೆ ವಿನುಶ್ರೀ ಕಡೆ ವೇದಿಕೆದ ಎದುರಿತ್ತಿನ ಚೂರು ಬರಿಕ್ ಬರಡು ಅಲೆ ವೇದಿಕೆದ ಎದುರಿತ್ತಿನ ಪ್ರಬಲ ಹೋರಾಟ ಚೂರು ಬರಿಕ್ ಬರಡು ಪರಪನಂದ ಜೆಂಡು ಅಲೆ ವಿನುಶ್ರೀ ವಿನುಶ್ರೀ ತಂಡ ವಿನುಶ್ರೀ ತಂಡ ಪಿರ ನಂದಿ ತಂಡ ನಂದಿ ತಂಡ ನಂದಿ ತಂಡ ಬೂರಿ ಇರತ್ತ ಬೂರ್ದಿ ನಂದಿ ತಂಡದಾಗಲ ಒಂದು ಸೈಡ್ ಹೋಯ್ತದೆ ಇರುತ್ತೆ ಅಣ್ಣ ವಿಶೇಷವಾದ ಒಂಜಿ ಎಂಕಲ್ನ ಪ್ರಕಟಣೆ ನಾಳಿಲು ಸಂತೋಷ್ ಅಣ್ಣೆ ಬೊಕ್ಕ ನಿತಿನ್ ಮಂಗಳ ಬಾಲಕೃಷ್ಣ ಭಾರತಿ ಕುಮೇರ್ ನಿಖಿಲ್ ಮೂಜಿ ಜನಲ ಅವರ ಕಂಡೋಗು ಜಪ್ಪಡಣ್ಣ ಮೂಜಿ ಜನ ಒರ ಒಂಜೇ ಒಂಜಿ ಎಂಕ್ಲೆಗೆ ಅಲ್ಪ ಉಜ್ವಲನ್ನೇ ಒರಿ ಕಾತೊಂದುಳ್ಳೇರಿ ಬಾರಿ ಪೊರ್ಲದ ಅಟ್ಟಣೆಣ್ಣೆ ಮಲ್ತಿನಂಜಿನ ವ್ಯವಸ್ಥಿತವಾದಿ ಅಣ್ಣ ಸಂತೋಷ್ ಅಣ್ಣ ಹೊರ ಇರು ಜಪ್ಪೋಡು ಬಾರಿ ಸೋಕುದ ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು ಪಣಪಣಂಜಿನ ಪುದರ್ಡಿ ಸಿಂಧೂರು ಪಣಪಣಂಜಿನ ಯೋಜನೆ ರಾಷ್ಟ್ರಗ ಬೊಲ್ಪು ಕೊರ್ನಂಜಿನ ಒಂಜಿ ಪುದರ್ನದಿ ಇದೆ ಕಾರ್ಜಾಲ್ದ ಮಣ್ಣಡು ತುಳುನಾಡದ ಗೊಬ್ಬು ಸಂಸ್ಕಾರ ಆಚರಣೆ ಆರಾಧನೆ ಓರ್ಪುನಲ್ಪ ಇಡೀ ಮಣ್ಣದ ಒಂಜಿ ಸತ್ವ ಉಂಡು ಮಣ್ಣುಗಳ ರಿಯಲ್ ಎಸ್ಟೇಟ್ಗಳ ಒಂಜಿ ಸಂಬಂಧ ಉಂಡು ಪನ್ಪಣಂಜಿನ ಮಾಮಲ್ಲ ಆಸೆ ಅಂಗಲಪ್ಪಣದಿದೆ ಒಂಜಿ ವಾರಡೆ ಕಾರ್ಜಾಲ್ದ ಮಣ್ಣಡು ಮಾಲಿಂಗೇಶ್ವರ ದೇವರನ ಆಶೀರ್ವಾದಡೆ ಪೊರ್ಲುದ ಒಂಜಿ ಕೆಸರದ ಕೂಟದ ಗೊಬ್ಬು ಮಲ್ತಿನ ಮಕ್ಕಳಿಗೆ ಜೋರಾದ ಒಂಜಿನ ಮಾತೆರ್ಲ ತಾಟಿ ಬಟ್ಟೋಡು ವಿಶೇಷವಾದ ನಮ್ಮೊಟ್ಟಿಗೂ ಕಂಡಗು ಜತ್ತೊಂದುಳ್ಳೇರಿ ಉಜ್ವಲಣ್ಣ ಇರೋರ ಇಡ ಬಲಿ ಈಗ 4 ಜನ ಅಲ್ಲ ಪ್ರಸನ್ನ ನಮ್ಮ ಪಚ್ಚಣ್ಣ ಉಳ್ಕೊಳ್ಳೇರಿ ತೋಜೂರಿ ಅವಳ ಪ್ರಸನ್ನ ಶೆಟ್ಟಿ ಇತ್ತರ ಆರ್ಲ ಎಂಗಲೊಟ್ಟಿಗೆ ಸೇರೋ ನೋಡು ವಿಶೇಷವಾದ ಎಂಗಲ್ನ ಹಲೋ ಇಣಿತ ನಮ್ಮ ಈ ಕೂಟದ ಚಾವಡಿಗೆ ರಾಜಕೀಯ ಮುಖಂಡರಾಯನಂಚಿನ ಶ್ರೀಯುತ ಹೇಮನಾಥ್ ಶೆಟ್ಟಿ ಕಾವು ಆರನೇ ಮೋಕೆಡೆ ಚಾವಡಿಗೆ ಎತ್ಕೊಂಡೊಂದಿಲ್ಲ 13-3 ವಾಲಿಬಾಲ್ದ 13ನೇ ಮ್ಯಾಚ್ 7 ಡೈಮಂಡ್ಸ್ ಬೊಕ್ಕ ಕಲ್ಲಿಗ ವಾರಿಯರ್ಸ್ ಎ ಬಲ್ಲದ ಮಲ್ಲ ಬಲ್ಲದ ಮಲ್ಲ ಬಲ್ಲದ ಮಲ್ಲ ಆ ಫೈನಲ್ ಪಂದ್ಯ ಆಟ ಎರಡನೇ ರೌಂಡು ಒಂಜಿ ಸೆಟ್ ಗೆಲ್ತಿದ್ದಾರೆ ನಂದಿ ಫ್ರೆಂಡ್ಸ್ ಆ ಬಲ್ಡೈಟ್ ಬಲ್ಡೈಟ್ ಶ್ರೀಯುತ ಸಂತೋಷ್ ಕುಮಾರ್ ರೈ ನಳಿಲು ರಾಜಕೀಯ ಮುಖಂಡರಾಯನ ಶ್ರೀಯುತ ಕಾವು ಹೇಮನಾಥ್ ಶೆಟ್ಟಿಗೆ ಅಗ್ಗ ಜಗಾಟ ಪುರುಷರ ಅಗ್ಗ ಜಗಾಟ ಭಾರಿ ಪ್ರಬಲ ಹೋರಾಟ ಕೊರೊಂದುಳ್ಳೇರು ಕುರ್ಕಾದು ಐತೊಂದುಳ್ಳೇರು ವಿನುಶ್ರೀ ತಂಡ ಬಲ್ಲದವರ ಬಲ ಸರ್ ಬಲ್ಲದ ಲಿಸ್ಟ್ ಕೊರ್ಪರ ಬಲ್ಲದವರ ಒಂದು ಲಿಸ್ಟ್ ಸಮಾಂಡ್ ವಾಲಿಬಾಲ್ದ 12ನೇ ಮ್ಯಾಚ್ 13ನೇ ಮ್ಯಾಚ್ ಸಮಾಬಲ ಆತಲೆ ನನ್ನ ಒಂಜಿ ರೌಂಡ್ ದೆಟ್ಟು ಗೆಲ್ತನಕ್ಲೆಗೆ ಇನಾಮು ವಿನುಶ್ರೀ ಬಲ್ನಾಡು ಬುಕ್ಕ ನಂದಿ ಫ್ರೆಂಡ್ಸ್ ಮಕ್ಕಳ ಪ್ರಬಲ ಹೋರಾಟ ಒಂಜೊಂಜಿ ಸೆಟ್ ಗೆಲ್ತದೆ ಫೈನಲ್ ದ ಮೂರನೇ ಸೆಟ್ ಗೆ ಕಾರ್ದಿದ್ದಾರೆ ರಡ್ಡೆ ತಂಡ 14-6 ಟಾಸ್ ಮಲ್ತೊಂದುಳ್ಳೇರಿ ವಿನುಶ್ರೀ ತಂಡ ಟಾಸ್ ಗೆಲ್ತದೆ ಮೂಜನೇ ರೌಂಡ್ ದ ರಡ್ನೇ ಸೆಟ್ ಅದು ಮೂಜನೇ ಸೆಟ್ ಗೆ ತಯಾರು ಮಲ್ತೊಂದುಳ್ಳೆ ಫೈನಲ್ ಪುರುಷರ ವಿಭಾಗದ ಬಲ್ಲದ ಪಂಥಗೂ ಬೇತೆ ಬೇತೆ ಊರುಡ್ದು ಬೈದಿನಂಚಿನ ಅತಿರಥ ಮಹಾರಥ ಬಲ್ಲದ ಪಂಥದ ಸ್ಪರ್ಧಿ ನಕಲುಳ್ಳೇರು ಅಕಲೇನು ಮೋಕಿಡು ಎತ್ಕೊಂಡೊಂದಿಲ್ಲ ನನ್ನ ಕೆಲವೇ ಪೊರ್ತುಡು ಇನಿ ಈ ಕೂಟದ ರೋಚಕವಾಯಿನಂಚಿನ ಹಣಹಣಿ ಬಲ್ಲದ ಪಂಥದ ಗೊಬ್ಬನು ನಮ್ಮ ತೂಯರಗುಲ್ಲ ಬಲ್ಲದ ಪಂಥದ ಗೊಬ್ಬದ ನಿರೂಪಣೆಗಾದೆ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ಉಡುಪಿ ಕೊಡಗು ಭಾಗೋಡು ಬಾರಿ ಪೊಗರ್ತೆ ಪಡೆಯಿನಂಚಿನ ಒಬ್ಬ ಒರಿ ಬಾರಿ ಮಲ್ಲ ಕಾರ್ಯಕ್ರಮ ನಿರೂಪಕೆ ಶ್ರೀಯುತ ಸುರೇಶ್ ಪಡಿಪಂಡ ಆರು ಕಾರ್ಯಕ್ರಮಗೂ ಬೈದೇರೆ ಆರೆಗೆ ಮೋಕ್ಯದ ಸ್ವಾಗತವನ್ನು ಕೊರೊಂದಿಲ್ಲ ಇಲ್ಲಿತ ವಿಶೇಷ ಬಲ್ಲದೆಡುತ್ತುಲೆ ವಿಶೇಷವಾದ ಒಂದು ಪಂಡ ಬಲ್ಕ್ ಟೀಮ್ ಆತು ಬತ್ತನ ಕೊಡಿಯಾಲ ದಾಖಲೆ ರಡ್ಡೆ ಟೀಮ್ ಪೀಸ್ ಆತು ಉಳ್ಳೇರು ನಮ್ಮ ಲೆತ್ತದ ಮಲ್ಪಾಯಿನ ಹಿಡ್ದಾರ
ಅಂಚ ಒಂಜಿ ಗೊಬ್ಬು ಬಾರಿ ಪೊರ್ಲುಡು ಜನಕ್ಕಲೆಗ್ ತೂಪಲೆ ಕಾಂಡು ಪುರುಷೋತ್ತಮರೇ ಹೊರ ಎಸ್ ವಿಶೇಷವಾದ ನವೀನ್ ಪಣ್ಣ ಲೆಕ್ಕನಿ ಇನಿ ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ದ ಮಾಮಲ್ಲ ಗೊಬ್ಬು ಒಂದು ಕೇಂದ್ರ ಕಡೆ ಕಂಡಾಗ ಅಭಿನಂಚನ ಬಲ್ಲಡಿ ಏರು ಬಿರ್ಸೇರಿ 25,000 ಇನಾಮಲ ಬಂಗಾರದ ಆ ರೂಪೊಡುಪ್ಪುನಂಚಿನ ಫಲಕ ಏರೆಗೆ ಪಣಪಣಂಚಿನ ಪ್ರಶ್ನೆಗೆ ಈ ಕೂಟಡೆ ಪಾಲ್ಪಡೆತೇರೆ ಇರುವ ಜತೆ ತಂಡೋಲು ಇರುವ ತಂಡಲು ಪಾಲ್ಪಡೆತ ಇರುವ ತಂಡಲಿಗೆ ಪಾಲ್ಪಡೆನಕ್ಕೆ ಸುರುತ ಸಾಲು ವೀರಕಲ್ ಕೂಡ ಪತ್ಮುಂಜಗಲ ಶ್ರೀ ಸಾಯಿ ಫ್ರೆಂಡ್ಸ್ ಮೊಗರು ಸೆಕೆಂಡ್ ಮ್ಯಾಚ್ ಶ್ರೀ ಸಾಯಿ ಫ್ರೆಂಡ್ಸ್ ಮೊಗರು ಬಿ ಎಸ್ಆರ್ ಫ್ರೆಂಡ್ಸ್ ರಕ್ತೇಶ್ವರಿ ಫೈನಲ್ ಮನ್ಮಥರೆ ಫೈನಲ್ ಅಣ್ಣ ಎಂಕ್ಲೆಗೆ ಗಂಟೆ ನಾಲಾಡು ಅಣ್ಣ ವಿನುಶ್ರೀ ಬುರಾ ವಿನುಶ್ರೀ ಕಡೆಗೆ పోతున్నావు ವಿನುಶ್ರೀ ಕಡೆಗೆ ಭಾರಿ ಪ್ರಬಲ ಹೋರಾಟ ಕೊರೊಂದುಲ್ಲೇರು ಭಾರಿ ಸಪೋರ್ಟ್ ಭಾರಿ ಬೆಟ್ಟದ ಬಾಬು ವಿನುಶ್ರೀ ವಿನುಶ್ರೀ ಕಡೆ ವಿನುಶ್ರೀ ಕಡೆ 8 ವಿನುಶ್ರೀ ಸೈಡ್ ವಿನುಶ್ರೀ ಸೈಡ್ ವಿನುಶ್ರೀ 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 ಭಾರಿ ಪ್ರಬಲ ಹೋರಾಟ ಪುಂಜುಣಕಲೆ ಬಲ್ಲುದುಲೆ ಭಾರಿ ಪರ್ಲುಂಡು ವಿನುಶ್ರೀ ಗೆಲ್ತಿದ್ದಾರೆ ವಿನುಶ್ರೀ ವಿನುಶ್ರೀ ತಂಡ ಪ್ರಥಮ ಆದ ನಂದಿ ತಂಡ ದ್ವಿತೀಯ ಆದ ಹಗ್ಗ ಜಗ್ಗಾಟದ ಆ ಒಂಜಿ ಪ್ರೈಸ್ ಗೆಲ್ಲೊಂದಿರಿ ಪೊಂಜನಕಲ್ನ ಬಲ್ಲದ ಪಂತಗು ಕಾಲ್ ಫಾರ್ ಕೊರಪ ಎಸ್ ಕೊರ್ಲಿ ಬುಕ್ಕದ ಐಡೆ ಫಸ್ಟ್ ಪ್ರೈಸ್ 10,000 ಸೆಕೆಂಡ್ ಪ್ರೈಸ್ 5,000 ಫಸ್ಟ್ ಮ್ಯಾಚ್ ನಾಗಬ್ರಹ್ಮ ಕೊಡಿಯಾಲಲ ಜ್ಯೋತಿ ಬಲ್ನಾಡ್ಲ ನೆಕ್ಸ್ಟ್ ದ ಮ್ಯಾಚಿಗೆ ರೆಡಿ ಪೋಡು ನಾಗಬ್ರಹ್ಮ ಕೊಡಿಯಾಲ ಜ್ಯೋತಿ ಬಲ್ನಾಡ್ ಸಿದ್ದಮ್ಮ ಸಿಟಿಗುಡ್ಡೆ ಸಿಸಿಲರ್ ಫ್ರೆಂಡ್ಸ್ ಪುತ್ತೂರು ನಾಲ್ ಟೀಮುಗು ನಿಖಿಲ್ ಕಾಲ್ ಫಾರ್ ಕೊರ್ಪಣ್ಣ ಆಂಜೋ ನಕಲ್ಲ ಬಲ್ಲೋ ಇಪ್ಪ ನಕಲ್ ನಿಖಿಲ್ ಟೀಮ್ ದೊಟ್ಟುಗು ಸಿದ್ಧತೆ ಡೊಪ್ಪೋಡು ಹಲೋ ಅಣ್ಣ ಓ ಬಲ್ಲದ ಪಂಥೊಡು ನಿರೂಪಣಾ ಕ್ಷೇತ್ರಡು ಬಾರಿ ಮಲ್ಲ ಪುಗರ್ತದ ಪುದರಾಯನಂಚಿನ ಶ್ರೀಯುತ ಸುರೇಶ್ ಪಡಿಪಣ್ಣ ನಮ್ಮೊಟ್ಟುಗೊಳ್ಳಿರ ಅರಿನ ಚಾವಡಿಗೆ ಎತ್ಕೊಂಡೊಂದುಲ್ಲೆ ಓ ಸುರೇಶ್ ಚಾತನೆ ಪಡಿಪಂಡ ಬಲ್ಲದ ಒಂಜಾತ ಟೀಮ್ಲನ ಪುದರ್ ಲೆತ್ತದ 7 ಮ್ಯಾಚಿಗೆ ಕಾಲ್ ಫಾರ್ ಮಲ್ಪ ನಮ್ಮೊಟ್ಟಿಗೆ ಶಿವನಾಥ ರಾವ್ ಸುಳ್ಯ ಆರೆ ಈ ಕೂಟುಡು ನಮ್ಮ ಚಾವಡಿയുടെ ಜೊತೆ ಆತೇರೆ ಅರೆನೆ ಮೋಕೆಡು ಚಾವಡಿಗೆ ಎತ್ಕೊಂಡೊಂದುಲ್ಲ ಅಣ್ಣ ಚಾವಡಿಡಿತ್ತ ನಂಚನ ಒಂಜಿ ಬಿನ್ನೆ 23-11 ಆರೆಗೆ ಕಲ್ಲೆಗ 23 ಭಾಷಣ ಮಲ್ಪೆರೆ ಕೊರೊಂದುಲ್ಲೆ ಮನ್ಮತನ್ನ ಕೊರಳಿತ ಕೊರಳಿ ನಮ್ಮೊಟ್ಟಿಗೆ ಗಣ್ಯ ಮಾನಾದಿಗೆ ಪಡೆಯಿನಾರು ರಾಜಕೀಯ ಮುಖಂಡರ ನಂಚಿನ ಕಾವು ಹೇಮನಾಥ್ ಶೆಟ್ರು ಈ ಕೆಸರು ಗದ್ದೆದ ಈ ಕೂಟನು ಉದ್ದೇಶದ ರೆಡ್ಡು ಪಾತೆರಡು ಪನ್ಪಣೆಂಚಿನ ಭಿನ್ನಯನು ಮಲ್ತೊಂದುಲ್ಲೆ set point kallega set point kallega is a win ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು ಮುಕಲ್ನ ಆಶ್ರಯಡು UR ಪ್ರಾಪರ್ಟೀಸ್ ಪುತ್ತೂರು ಸಿಸಿಲರ್ ಫ್ರೆಂಡ್ಸ್ ತಾಮೆತಡ್ಕ ಕುಂಕುಮ್ ಅಸೋಸಿಯೇಟ್ 13ನೇ ಮ್ಯಾಚ್ ವಾಲಿಬಾಲ್ ದ 7 ಡೈಮಂಡ್ಸ್ ಡೈಮಂಡ್ ಬುಕ್ಕ ಮುರಳಿ ಹೊರ ಗೆಸ್ಟ್ ಪಾತಿರುವೆರಿ ಬೊಕ್ಕ ಮುಕಲ ಮಾತ ಆಶ್ರಯಡು ಬಾರಿ ಪೊರ್ಲುದ ಕೆಸರಡೊಂಜಿ ದಿನ ಕಾರ್ಯಕ್ರಮ ನಡತೊಂದುಂಡು ಈ ಕಾರ್ಯಕ್ರಮಡು ಯಾಲ್ನ ಬತ್ತದ ಭಾಗವಹಿಸಾದ ನಿಗ್ಲೊಟ್ಟಿಗೆ ರಡ್ಡು ಪಾತಿರ ತಿಕ್ಕನ ಅವಕಾಶನು ಈ ಒಂಜಿ ಪೊರ್ಲುನು ಈ ಒಂಜಿ ಖುಷಿನು ಈ ಒಂಜಿ ಸಂತೋಷನು ಇನಿ ನಮ್ಮ ಮಾತ ಪಡೆಯೊಂದುಳ್ಳ ವಿಶೇಷವಾದ ಈ ಕೆಸರಡೊಂಜಿ ದಿನ ಇತ ಮಸ್ತ್ ದಿಕ್ಕಡ ಆವೊಂದಿತ್ತಂಡಲ ಇನಿ ರಿಯಲ್ ಎಸ್ಟೇಟ್ ಉದ್ಯಮಿಲು ನೆಕ್ ಪ್ರೋತ್ಸಾಹ ಕೊರ್ದು ಅಕಲ್ನ ಒಂಜಿ ಸಂಘಟನೆನ ಮೂಳು ಬಾರಿ ಪೊರ್ಲುಡು ಜೋಡಣೆ ಮಲ್ತದೇರು
ಇನಿ ವಾಲಿಬಾಲ್ ಆವಡು ಬಲ್ಲು ಉಯ್ಪುನವ ಆವಡು ಬೇತೆ ಬೇತೆ ಕಾರ್ಯಕ್ರಮನು ಜೋಡಣೆ ಮಾಡ್ತಿದ್ದೇವೆ. ಯಾನು ವಿಶೇಷವಾದ ಮುಳು ಗಮನಿಸ ಒಂದಿಪ್ಪುನ ನೆಟ್ಟು ಭಾಗವಹಿಸ ಒಂದಿಪ್ಪುನ ಕ್ರೀಡಾ ಪಟುಲೇನು ಇನಿ ಬಲ್ಲು ಉಯ್ಪುನ ಆವಡು ವಾಲಿಬಾಲ್ ಆವಡು ಮಾತ ತಂಡದ ಗೊಬ್ಬುದಗಳಿಗೆ ಇಪ್ಪುನ ಒಂಜಿ ಮನಸ್ಸು ಇಪ್ಪುನ ಅಂಚಿನ ಖುಷಿ ಆ ಖುಷಿದಾದ ಪಂಡ ಕೆಸರಡು ಒಂಜಿ ದಿನ ಗೊಬ್ಬು ನಂಚಿನ ಒಂಜಿ ಅವಕಾಶ ಅವೇನು ನೀರುಡು ಕೆಸರಡು ನಮ್ಮ ಮುರುಕೊಂದು ದದಪೂರ ಮಲ್ತೊಂದು ಆ ಒಂಜಿ ಖುಷಿ ಉಂಡತ ಅವು ಓಳ್ಳ ನಂಕ ತಿಕ್ಕುಜಿ ಆ ಖುಷಿನ ದುಂಬುದ ಕಾಲಡು ಮಾತ ಬೆನ್ನಿ ಮಲ್ಪುನಾಗ ಇಂಚಿನ ಅವಕಾಶ ಇತ್ತ ಇನಿತ ಕಾಲಡು ಬೆನ್ನಿ ಇಜ್ಜಂದ ಇತ್ತನೆ ಹಿಡ್ದಾರ ಏರೆಗಳ ಕಂಡకు ಜಪ್ಪನಂಚಿನ ಅವಕಾಶನೇ ಇಜ್ಜಿ ಕಂಡಡು ದಾದ ಬುಳೆಪ್ಪಂದು ಅನ್ಬಿಡ ವಿಚಾರನೆ ಗೊತ್ತಿಪ್ಪುಜಿ ಕಂಡ ಪಂಡನೇ ದಾದಂದು ಗೊತ್ತಿಜ್ಜಿ ಅವು ಬಾರು ಓಳು ಬೊಳೆಪ್ಪುನು ಒಂದು ಕೇಂಡ ಅವು ಗೊತ್ತಿಪ್ಪುಜಿ ಬಾರಡು ಬೊಳಂತೆ ಹೋವು ಉರುಪೆಲ್ಲ ಒಂದು ಕೇಂಡಲ್ಲ ಆ ಪಂಡ ಅವು ಎಂಚ ಆಪುನು ಅನ್ನೋ ವಿಚಾರಲ್ಲ ಗೊತ್ತಿಪ್ಪುಜಿ ಅಂಚ ಅದಿಪ್ಪುನಾಗ ಇನಿ ಪಿರಾಕದಗಳ ನೆನೆಪುನು ಹೊಸ ಜವಣರಿಗೆ ಹೊಸ ಸಮಾಜಡು ತೆರಿಪಾವಣಂಚಿನ ಕೆಲಸ ಇನಿ ಕೆಸರಡೊಂಜಿ ದಿನ ಅಂದ್ ಪನ್ಪುನೇನು ಯಾನು ಬಾರಿ ಸಂತೋಷಡು ಪಣಿರ ಇಚ್ಛೆ ಪಡೆ ಒಂದುಳ್ಳೆ ಅಂಡ ಇನಿ ಉದ್ಯಮಿನಗಳು ಮಾತ ರಿಯಲ್ ಎಸ್ಟೇಟ್ ಉದ್ಯಮಿನಗಳು ಒಟ್ಟು ಸೇರ್ದು ಬಾರಿ ಪೊರ್ಲುದ ಒಂಜಿ ಕಾರ್ಯಕ್ರಮ ಜೋಡಣೆ ಮಾಡ್ತದೆ ಇನ್ನು ಈ ಭಾಗದ ಮಾತ ಜನಕ್ಲೆಗಲ ಐಟು ಒಂಜಿ ಭಾಗವಹಿಸಾವಣ ಅಂಚಿನ ಅವಕಾಶ ಐಟು ಗೊಬ್ಬುನಂಚಿನ ಒಂಜಿ ಅವಕಾಶ ವಿಶೇಷವಾದ ಜೋಕ್ಳು ಎಲ್ಲೆ ಜೋಕ್ಳು ಈ ಕೆಸರಡು ಗೊಬ್ಬುಂಡ ಆಗ್ಲಿಕ್ಕೆ ತಿಕ್ಕುನ ಖುಷಿ ಎತ್ತು ಪಂಡ ಐಕೆ ಇತಿ ಮಿತಿದ ಆಲಜ್ಜಿ ಒವ್ವು ಆಗ್ಲಿಕ್ಕೆ ಒಣಸು ಬೋಡ್ಚಿ ತೆನಸು ಬೋಡ್ಚಿ ಒವ್ಲ ಬೋಡ್ಚಿ ಆಗ್ಲಿ ವಿಶೇಷವಾದ ಈ ನೀರುಡು ಗೊಬ್ಬುದು ಈ ಕೆಸರಡು ಗೊಬ್ಬುದು ಸಂತೋಷ ಪಡೆಯೊಂದುಳ್ಳೇರು ಅಂಚನೆ ಮಾತ ಇನ್ನು ಜೋಕ್ಲೆಗೆ ಮಾತ್ರ ಹತ್ತು ಪೊಂಜೋನಗ್ಲೆಗ್ ಆಂಜನೋಗ್ಲೆಗ್ ಮಾತೆರೆಗಳ ಖುಷಿ ಕೊರ್ಪುನಂಚಿನ ಒಂಜಿ ದಿನ ಕೆಸರಡೊಂಜಿ ದಿನ ಅಂಚಿನ ಒಂಜಿ ಎಡ್ಡೆ ಕಾರ್ಯಕ್ರಮನು ಇನ್ನು ವಿಶೇಷವಾದ ಉಜ್ವಲ್ರು ಪ್ರಸನ್ನ ಶೆಟ್ರು ಸಂತೋಷ್ ಶೆಟ್ರು ಮತ್ತು ಮುಕ್ಲ ಮುತಾಲಿಕೆಡ್ ಬಾರಿ ಪೊರ್ಲುಡ ಕಾರ್ಯಕ್ರಮ ಜೋಡಣೆ ಮಾಡ್ತಿದ್ದಾರೆ. ನಿಜವಾದ ಎಂಕ್ ಮಸ್ತ್ ಖುಷಿ ಅಂಡಿ ಮುಳ್ಪದ ಒಂಜಿ ನಿನ್ನ ತೂಣಾಗ ಮಸ್ತ್ ನೀರುಂಡು ಅಂತೆ ನೀರು ಹೆಚ್ಚಿಗೆ ತೋಜುನು ಎಂಕ್ ಬೇತೆ ದಿಕ್ಕದ ಕಂಡಗ್ಲ ಮುಳ್ಳ ನೀರು ಒಂತೆ ಹೆಚ್ಚಿಗೆ ತೋಜುಂಡು ಒಂತೆ ನೀರನ್ನ ಕಂಟ್ರೋಲ್ ಮಲ್ಪೇರ ಆಪುಜಿ ಬಣ್ಣುವ ವಿಚಾರ ತಿರಿನೆಂಕ್ ದಯಪಂಡ ನೀರು ಹೆಚ್ಚಿಗೆ ಇಪ್ಪನಾಗ ಒಂತೆ ಐಟು ಎಂಜಾಯ್ಮೆಂಟ್ ನಾನಲ್ಲ ಒಂತೆ ಕಡಿಮೆ ಇತ್ತನ ತಿಕ್ಕುನು ಬಣ್ಣ ಅಭಿಪ್ರಾಯ ಆ ದಿಷ್ಟು ಈ ಒಂದು ಓವೇ ರೀತಿ ಇತ್ತುಂಡಲ್ಲ ಮುಕ್ಕಲ್ನ ಒಂದು ಚಿಂತನೆ ಮುಕ್ಕಲ್ನ ಎಡ್ಡೆ ಒಂಜಿ ಕಾರ್ಯಕ್ರಮ ಸಮಾಜಡು ಬೇತೆ ಬೇತೆ ರೀತಿ ಇಟ್ಲ ಸಹಕಾರ ಮಲ್ಪುನಂಚಿನ ಈ ಉದ್ಯಮಿನಗಳು ಮಾತ ಇನ್ನು ಇಂಚಿನ ಒಂಜಿ ಕಾರ್ಯಕ್ರಮದ ಮೂಲಕ ನಮ್ಮ ಜನ ಮನನು ಗೆಲ್ತಿದ್ದೀರಿ. ಈ ಕಾರ್ಯಕ್ರಮ ಯಶಸ್ವಿ ಆವಡು ಇನಿ ಸೋಲು ಗೆಲುವು ಮುಖ್ಯ ಅತ್ತು ನೆಟ್ಟು ತಿಕ್ಕುನ ಸಂತೋಷ ಎಂಕ್ಲ ಕಂಡಗ ಜಪಾನ್ ನಗ್ಲೆಗಲ ಕಂಡಗು ಜತ್ತನಗ್ಲೆಗಲ ಮಾತೆರೆಗಳ ಭಾಷೆ ಬಾರಿ ಖುಷಿ ಕೊರೋಂಡು ಒಂದು ಪನ್ನೊಂದು ಒಟ್ಟು ಈ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಸ ಒಂದುಳ್ಳೆ. ಶುಭಾಶಯದ ಪಾತ್ರೆರಡು ವಿರಮಿಸೈನಂಚಿನ ಕಾವು ಹೇಮನಾಥ್ ಶೆಟ್ರಿಗೆ ಸೊಲ್ಮೆನೆ ಸಂದಾಯ್ತ ಮಂತೊಂದುಲ್ಲ ನನ್ನ ಕೆಲವೇ ಪೊರ್ತುಡು ಈ ಕೂಟದ ರೋಚಕ ಹಣಾಹಣಿ ಬಲ್ಲದ ಪಂಥನು ನಮ್ಮ ತುಯ್ಯರಗುಲ್ಲ ಬೇತೆ ಬೇತೆ ಊರುಡ್ದು ಬೈದಿನಂಚಿನ ಮಲ್ಲ ಪುಗರ್ತದ ತಂಡೊಳು ಇನಿತ ಈ ಕೂಟೋಡು ಪಾಲ್ಪಡೆ ಒಂದುಳ್ಳೇರು ಒಂಜಿ ಅದ್ಭುತವಾಯಿನಂಚಿನ ಮನೋರಂಜನೆ ನಂಗೆ ತಿಕೊಂಡು ಬಹುಶಃ ಬೇತೆ ಕೆಸರು ಗದ್ದೆದ ಕೂಟಗೂ ಪೋಂಡು ನಾಂಡ ಮಧ್ಯಾಹ್ನ ಮುಟ್ಟ ಒಂಜಾತ ಜನಕುಲುಪ್ಪೇರು ಮುಲ್ಪ ಒಂಜಿ ವಿಶೇಷದಾದ ತೂವೊಂದುಲ್ಲ ಬಂಡ ಮಧ್ಯಾಹ್ನದ ಬೊಕ್ಕ ಒಂದು ನಮ್ಮ ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು ಅಟ್ಟನೆ ಮಲ್ತಿನಂಚಿನ ಈ ಕೂಟದ ಯಶಸ್ಸಿಗೂ ಕಾರಣ ಒಂಜಿ ಸರ್ತಿ ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು ಮುಕ್ಲೆಗೆ ಜೋರಾಯಿನ ಕೈತಾಟಿನ ಕೊರಡೊಂದು ನಿಕಲ್ಡ ಭಿನ್ನಯ ಮಂತೊಂದುಲ್ಲೆ ಬಲ್ಲದ ಪಂತಗು ನಿಗಲೆಗೆ ಸಿದ್ಧತೆಯನ್ನು ಮಂತು ನೋಡು. ಫಸ್ಟ್ ಮ್ಯಾಚ್ ವೀರಕಲ್ಕುಡ ಪದ್ಮುಂಜ ಶ್ರೀ ಸಾಯಿ ಫ್ರೆಂಡ್ಸ್ ಮೊಗರು. ಮ್ಯಾಚ್ ನಂಬರ್ 2 ಶ್ರೀ ಸಾಯಿ ಫ್ರೆಂಡ್ಸ್ ಮೊಗರು ಬಿ ಎಸ್ಆರ್ ಫ್ರೆಂಡ್ಸ್ ರಕ್ತೇಶ್ವರಿ. ಮ್ಯಾಚ್ ನಂಬರ್ 3 ಟೀಮ್ ಛತ್ರಪತಿ ಕಡಬ ಎ ಸಿಜಲರ್ ಫ್ರೆಂಡ್ಸ್ ಬಿ. ಮ್ಯಾಚ್ ನಂಬರ್ 4 ಟೀಮ್ ಛತ್ರಪತಿ ಕಡಬ ಬಿ ಮಿತ್ರ ಬಳಗ ಕಾಯರ್ತಡ್ಕ ಎ. ಮ್ಯಾಚ್ ನಂಬರ್ 5 ಕುಂಕುಮ್ ಫ್ರೆಂಡ್ಸ್ ಪುತ್ತೂರು ಎ ಸುಜಿತಿಕೆ ಬೆದ್ರಾಳ. ಮ್ಯಾಚ್ ನಂಬರ್ 6 ಕೊಲ್ಲಾಜೆ ವಾರಿಯರ್ಸ್ ಕುಂಕುಮ್ ಫ್ರೆಂಡ್ಸ್ ಬಿ. ಆಜಿ ಕೂಟಗೆ 16 ಟೀಮಲ್ಲಿ ಎತ್ತದಂಡ ನಿಗಲ ತಯಾರು ಮಂತೊಂದು ಸೀದಾ ನಿಗಲ ಕಂಡಾಗ ಬತ್ತು ಜಪೋಟ್
ಅಲ್ಲಡಿಗಳಿನ ತೀರ್ಪುಗಾರನಾಗಲ ಕಾತೊಂದುಳ್ಳೇರೆ ಆಯ್ನಾತ್ ಬೇಗ ಕಾರ್ಯಕ್ರಮನ ಮುಗಿತು ಕೊರ್ಪಣ ಅಲ್ಪ ಏಗ್ಲೆಗೆ ನಿಖಲ ಸಾಕಾರ ಕೊರಡುದು ನಿಖಲ್ಡ ವಿನಂತಿ ನಿಮ್ಮಲ್ದನು ಆ ಪುಂಜೆ ಉಳ್ಳಾಕಲ್ಲ ಬಳ್ಳ ವೈಪುನ ಟೀಮ್ಗಳು ಬರಡೆ ಐದು ಮ್ಯಾಚ್ ಉಂಡು ಇತ್ತವರಲೆದ್ದು ಪಂತ ಫಸ್ಟ್ ಮ್ಯಾಚ್ ನಾಗ ಬ್ರಹ್ಮ ಕೊಡಿಯಾಲ ಬೊಕ ಜ್ಯೋತಿ ಬಲ್ನಾಡ್. ಹಲೋ ಪುರುಷಣ್ಣ ಪಲ್ಲೆ ಬಲ್ಲದ ಪಂತಗು ಓಲು ಅಟ್ಟನೆ ಆತಂಡೆ ಇತ್ತೆ ಅಲ್ಲೇ ಮಲ್ಪುಗ ಪುಂಜೆ ಉಂಡಾಕಲ್ಲ ಹಾ ಐದು ಬೊಕ ಆಂಜನೋಗಲ ಕೈತಲ್ಲ ಸ್ಟೇಜ್ ದ ಮೂಲೆ ಎದುರು ಮೇಯ್ಕು ಬರ್ಪುಂಡು. ಸರಿ ಆ ಅಟ್ಟಿ ಮಡಿಕೆ ದಾಖಲೆ ಒಂಚೂರು ಸುರು ಮಲ್ಪಲ್ಲಿ ಯಾವಂದು ಅದೊಂದು ಹಲೋ ಓ ಓ ಹಲೋ ಓ ಮನ್ಮಥಣ್ಣ ಓ ಓ ಇತ್ತೆ ಪುರುಷರ ಜವಣೇರ್ನ ಬಲ್ಲದ ಪಂಥ ಗೊಬ್ಬು ಶುರುವಾಯರುಂಡು ಬಲ್ಲದ ಮಲ್ಲ ಅಂದು ಆಂಡ ಓಲು ಮಲ್ಪಣೆ ಪನ್ಪಣೆನೆ ನಮ್ಮ ಒಂಜಿ ಸರಿಯಾಯಿನ ಯೋಚನೆ ಮಲ್ತೋದು ಯೋಚನೆ ಮಲ್ತೋಡು ಖಂಡಿತ ನೀರು ರಡ್ಡರೆ ಫೀಟ್ ಇತ್ತನಲ್ಪ ಬಲ್ಲದ ಪಂಥ ಮಲ್ಪೆರಗ ಅಪ್ಪಜಿ ವಿಶೇಷವಾದ ಒಂಜಿ ವಿನಂತಿ ಹಾ ಉಜ್ವಲಣ್ಣ ನಮ್ಮ ಕಾರ್ಯಕ್ರಮಕ್ಕೆ ಶ್ರೀ ಗುಣರಂಜನ್ ಶೆಟ್ಟಿ ಅಧ್ಯಕ್ಷರು ಜಯ ಕರ್ನಾಟಕ ಜನಪರ ವೇದಿಕೆ ಕರ್ನಾಟಕ ಬರೋಡಿತ್ತೇನೆ ಅನಿವಾರ್ಯ ಕಾರ್ಯಕ್ರಮದಾರಿಗೆ ಬರ ಆತಿಜಿಗೆ ಹೆಂಗೆ ಒಂಜಿ ಮೆಸೇಜ್ ಮಲ್ದಿರ್ರಿ ಎನ್ನ ಶುಭಾಶಯ ಏಪಲ ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ತಾಕಲ್ನೊಟ್ಟಿಗೆ ಉಂಡು ಹೆಂಗೊಂಜಿ ಅನಿವಾರ್ಯ ಕಾರ್ಯಕ್ರಮ ಇತ್ತು ನಡೆದಾರ ಜಯ ಕರ್ನಾಟಕ ಜನಪರ ವೇದಿಕೆಯನ್ನು ಯಶಸ್ವಿಯಾದ ಮುನ್ನಡೆಸ ಒಂದು ಸಾಂಸ್ಕೃತಿಕ ಶೈಕ್ಷಣಿಕ ಕ್ರೀಡಾ ಕ್ಷೇತ್ರಕ್ಕೆ ಒಂಜಾತ್ ಸಹಕಾರ ಕೊರೊಂದು ಭವಿಷ್ಯದ ನನ್ನ ಮಾತ ನಮ್ಮ ರಿಯಲ್ ಎಸ್ಟೇಟ್ದ ಕಾರ್ಯಕ್ರಮ ಯಾನ್ ನಿಖಲ್ನೊಟ್ಟಿಗೆ ಒಳ್ಳೆ ಬಂದ್ಬಂದಿನ ಸಂದೇಶ ಎಂಕ್ ಕಡಪುಡ್ದೇರೆ ಅರೆಗೆ ಒಂಜಿ ಜೋರಾಯಿನ ತಾಟಿನ ನಮ್ಮ ಮುಲ್ಪಾಡ್ದೆ ಅರೆಗೆ ಕೊರಡು ಯಾನ್ ವಿನಂತಿನ ಮಲ್ತುವೆ ಅಂಚನೆ ಉಜ್ವಲಣ್ಣ ಶ್ರೀ ಮಿತ್ ಬರಡು ರಾಮದಾಸ್ ಶೆಟ್ಟಿ ಅಧ್ಯಕ್ಷರು ಜರ್ನಲಿಸ್ಟ್ ಯೂನಿಯನ್ ಬಲಗ ಪುತ್ತೂರು ಮೇರ್ಲ ಬೆಂಗಳೂರದ ಒಂಜಿ ಕಾರ್ಯಕ್ರಮ ಇತ್ತು ನಡೆದಾರ ನಮ್ಮೊಟ್ಟಿಗೂ ಬರ್ರಾತಜಿ ಅಂಚಾದ ಅರೆನಲ ಶುಭಾಶಯ ಎಂಕಲೊಟ್ಟಿಗೆ ಉಂಡು ಪಂದ್ಬನಂಜಿನ ಪಾತ್ರವನ್ನು ಪಣ್ಣೊಂದು ಅಕಲ್ಲ ಅನುಪಸ್ಥಿತಿಯನ್ನು ಗೌರವಿಸವ. ಹಲೋ ಓ ಓ ಓ ಅಟ್ಟಿ ಮಡಿಕೆದ ಪಾಲು ಪಡೆಪಿನ ತಂಡದ ನಂಬರ್ ದೆಪ್ಪೆರಗಾದ ನಿಗಳು ಬರೋಡಣ ನಿಗಳಿಗೊಂದು ಸುರುತ ಕರೆ ಅಟ್ಟಿ ಮಡಿಕೆದ ಆಯ್ಕೆ ಪ್ರಕ್ರಿಯೆ ನಡೆಪೆರುಂಡು ಕ್ಯಾಪ್ಟನ್ ನಗಳು ಬರಡು ನಮ್ಮ ಇನಿತ ಕೂಟುಗು ಕಾರ್ಯಕ್ರಮದ ಮಲ್ಲ ಬಿನ್ನೇರು ದಕ್ಷಿಣ ಕನ್ನಡ ಲೋಕಸಭಾ ಕ್ಷೇತ್ರದ ಮಾಜಿ ಸಂಸದರಾಯನ ಸನ್ಮಾನ್ಯ ನಳಿನ್ ಕುಮಾರ್ ಕಟೀಲ್ ಆರ ಆಗಮಿಸುವುದಿಲ್ಲರೆ ಆರನ್ನು ಮೋಕೆಡೆ ಎತ್ಕೊಳೋದಿಲ್ಲ. ಭಾರತೀಯ ಜನತಾ ಪಾರ್ಟಿ ಕರ್ನಾಟಕದ ಮಾಜಿ ಭಾರತೀಯ ಜನತಾ ಪಾರ್ಟಿಯ ರಾಜ್ಯಾಧ್ಯಕ್ಷರೇ ದಕ್ಷಿಣ ಕನ್ನಡ ಜಿಲ್ಲೆದ ಮೂಜಿ ಸರ್ತಿ ಸಂಸದ ಕ್ಷೇತ್ರಕ್ಕೆ ಪ್ರತಿನಿಧಿಸಾದೆ ದಕ್ಷಿಣ ಕನ್ನಡ ಪೆರ್ಮೆದವರಿ ಸಂಸದೆಯಾದ ಉಪ್ಪುನಂಚಿನ ಮಾಜಿ ಸಂಸದರೇ ಒಂಜಿ ಬರಿಯಾತ ಪೊರ್ಲುದ ಧರ್ಮ ನೇಮನ ಕೊರ್ದು ಸಾಂಸ್ಕೃತಿಕ ಶೈಕ್ಷಣಿಕ ಕ್ರೀಡಾ ಕ್ಷೇತ್ರ ಅವತ್ತಂದೇ ಸಾರ್ವಜನಿಕ ಜೀವನಡ್ಲ ಒಂಜಾತ್ ಸಹಕಾರ ಸಕಾಯದ ಒಟ್ಟುಗು ಬೇತೆ ಬೇತೆ ದೇವಸ್ಥಾನದ ಬ್ರಹ್ಮಕಲಶ ಸಮಿತಿದ ಒರಿ ಆದರ್ಶ ವ್ಯಕ್ತಿಯಾದ ಇನ್ನಿತ ಕೆಸರದ ಕಂಡ ಎಂಕಲೊಟ್ಟಿಗೂ ಪಾಲ್ಪಡೆಯೊಂದುಳ್ಳರೆ ಗೌರವಾನ್ವಿತ ಶ್ರೀ ನಳಿನ್ ಕುಮಾರ್ ಕಟೀಲ್ ಮಾಜಿ ಸಂಸದರೇ ದಕ್ಷಿಣ ಕನ್ನಡ ಜಿಲ್ಲೆ ಮೇರನೆ ಅತ್ಯಂತ ಗೌರವಪೂರ್ವಕವಾದ ಸುರೂತ ವರ್ಷದ ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು ಮೊಕಲ್ನಾಟ ನಡಪಣ ಸಿಂಧೂರು ವೇದಿಕೆಗೆ ಅತ್ಯಂತ ಗೌರವಪೂರ್ವಕವಾದ ಮೊಕ್ಕಡೆದುಕೊಳ್ಳುವ ಅವಳು ವನಸ್ ಮಲ್ಪೆರಗೆ ಬಾಕಿ ತನಕಲು ದಯದೀದು ಪೋದು ವನಸ್ ಮಲ್ಬೋಳು
ಅಂಚನೆ ಪುತ್ತೂರದ ಮಾಜಿ ಶಾಸಕರಾಯನ ಶ್ರೀಯುತ ಸಂಜೀವ ಮಠಂದೂರು ಅರೆಲ್ಲ ಚಾವಡಿಗೆ ಎತ್ಕೊನೊಂದುಲ್ಲ. ಶ್ರೀಯುತ ಜೀವಂದರ್ ಜೈನ್ ಅರೆನೆ ಚಾವಡಿಗೆ ಮೋಕೆ ಎತ್ಕೊನೊಂದುಲ್ಲ. ಶ್ರೀಯುತ ಸೀತಾರಾಮರೈ ಕೆದಂಬಾಡಿ ಗೊತ್ತು ಪದ್ಮಶ್ರೀ ಸೋಲಾರ್ ಸಿಸ್ಟಮ್ ಪುತ್ತೂರು ಅರೆಲ್ಲ ಚಾವಡಿಗೆ ಮೋಕೆ ಎತ್ಕೊನೊಂದುಲ್ಲ. ಕೂಟದ ರೂವಾರಿ ಲಾಯನಂಚಿನ ಶ್ರೀಯುತ ಉಜ್ವಲ್ ಪ್ರಭು, ಶ್ರೀಯುತ ಪ್ರಸನ್ನ ಕುಮಾರ್ ಶೆಟ್ಟಿ, ಶ್ರೀಯುತ ಸಂತೋಷ್ ಕುಮಾರ್ ರೈ ನಳಿಲು ಚಾವಡಿಡು ಓಲಗಾಯಿನ ಮಾಜಿ ಸಂಸದರು ಸನ್ಮಾನ್ಯ ನಳಿನ್ ಕುಮಾರ್ ಕಟೀಲ್ರಿಗೆ ಶಾಲದ ಮಾನಾದಿಗೆ ಎತ್ಕೊಂಡು ಪಂಪನ ಭಿನ್ನಯನು ಮಂತಂದುಲ್ಲ. ದಯದೀದ್ ವೇದಿಕೆದ ಎದುರು ನಿಖಿಲ್ ಮಸ್ತ್ ಜನ ಒಂದುದಾರೆ ದಯದೀದ್ ನಿಖಿಲ್ ಅಲ್ಬಾರ್ದು ಒಂಚೂರು ಬರಿಕ ಬೊಕ್ಕ ನಿಖಿಲ್ ದಯದೀದ್ ಒಂಚೂರು ಬರಿ ಕುಂತಲೆಣ್ಣ ಒಂಚೂರು ಬರಿ ಕುಂತಲೆ ನಿಖಿಲ್ ಹಂಗಿದ ಪುದರ್ ಬಂದ್ ಒಂಚೂರು ಕೇಸರಿ ಹಂಗಿ ಮಾಡ್ದಾರೆ ದಯದೀದ್ ಚೂರು ಬರಿ ಕುಂತಲೆಣ್ಣ. ಒಂದು ನಿಮಿಷ ನವೀನವರ, ಮಹಿಳಾ ಹಗ್ಗ ಜಗ್ಗಾಟದ ತಂಡದ ಕಪ್ತಾನರ ಗಮನಕ್ಕೆ ಈಗಾಗಲೇ ಒಂದು ತಂಡ ಇಲ್ಲಿ ಬಾಕಿಯಾದ ಕಾರಣ ಮತ್ತೊಮ್ಮೆ ನಾವು ಪಿಕ್ಚರ್ಸ್ ಹಾಕ್ತಾ ಇದ್ದೇವೆ. ಆದರೆ ಈಗ ಒಟ್ಟು 6 ತಂಡಗಳಾಗ್ತದೆ. ನಿಮ್ಮ ಗಮನಕ್ಕೆ ಇರಲಿ, ಒಂದು ತಂಡ ಬಾಕಿಯಾಗಿತ್ತು, ಅದನ್ನು ಸೇರಿಸಿ ಪಿಕ್ಚರ್ಸ್ ಹಾಕ್ತಾ ಇದ್ದೇವೆ. ಒಟ್ಟು 7 ತಂಡ ಆಗ್ತದೆ. ಆಗ ಹೋಗಿರುವಂತ ಪಿಕ್ಚರ್ಸ್ನ ಬದಲಾವಣೆ ಆಗ್ತದೆ ಅಂತ ನಿಮ್ಮ ಗಮನಕ್ಕೆ ತರ್ತಾ ಇದ್ದೇವೆ. ಗೌರವಪೂರ್ವಕವಾದ ಭಾರತೀಯ ಜನತಾ ಪಾರ್ಟಿದ ಕರ್ನಾಟಕ ಭಾಜಪದ ಮಾಜಿ ಅಧ್ಯಕ್ಷರೇ, ದಕ್ಷಿಣ ಕನ್ನಡ ಜಿಲ್ಲೆನೆ ಮೂಜಿ ಸರ್ತಿ ವಿಶೇಷವಾದ ಪ್ರತಿನಿಧಿಸಾದೆ ಅವರ ಪೆರ್ಮೆದ ಸಂಸದರಾದೆ ಅವೆತ ಒಟ್ಟುಗು ಒಂಜಿ ಪೊರ್ಲುದ ಧರ್ಮ ನೇಮನ ಕೊರ್ದು ಧರ್ಮಾತ್ಮೆಯಾದೆ ಬೇತೆ ಬೇತೆ ಶೈಕ್ಷಣಿಕ ಸಾಧನೆದ ಒಟ್ಟುಗು ಸಾರ್ವಜನಿಕ ಜೀವನಪುನ ನಳಿನ್ ಕುಮಾರ್ ಕಟೀಲ್ ಅರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಂತನ್ವೆ. ಅಂಚನೆ ಚಾವಡಿ ಓಲಗಾಯನಂಚಿನ ಶ್ರೀಯುತ ಸೀತಾರಾಮರೈ ಕೆದಂಬಾಡಿ ಗೊತ್ತು ಅರೆಲ್ಲ ಚಾವಡಿಗೆ ಮೋಕೆಡೆತ್ಕೊನೊಂದುಲ್ಲ. ಶ್ರೀಯುತ ಜೀವಂದರ್ ಜೈನ್ ನಮ್ಮೊಟ್ಟಿಗೊಲ್ಲರು ಅರೆಲ್ಲ ಚಾವಡಿಗೆ ಮೋಕೆಡೆತ್ಕೊನೊಂದು ಅರೆಗೆ ಶಾಲದ ಮಾನಾದಿಗೆ ಎತ್ಕೊಂಡು ಪನ್ಪಿನ ಭಿನ್ನಯನು ಮಂತೊಂದುಲ್ಲ. ಶ್ರೀಯುತ ಭಾಮಿ ಅಶೋಕ್ ಶೆಣೈ ನಮ್ಮೊಟ್ಟಿಗೊಲ್ಲರು ಅರಣೆ ಚಾವಡಿಗೆ ಮೋಕಿಡು ಎತ್ಕೊನೊಂದುಲ್ಲ. ಶ್ರೀಯುತ ಸಾಜಾ ರಾಧಾಕೃಷ್ಣ ಆಳ್ವೇರೆ ನಮ್ಮೊಟ್ಟಿಗೊಲ್ಲರು ಅರೆಲ್ಲ ಚಾವಡಿಗೆ ಮೋಕಿಡು ಎತ್ಕೊನೊಂದುಲ್ಲ. ಎಂಕಲ್ನೊಟ್ಟಿಗೂ ಗೌರವಪೂರ್ವಕವಾದ ಸಾಮಾಜಿಕ ಬೊಕ್ಕ ಧಾರ್ಮಿಕ ಕ್ಷೇತ್ರಡೆ ಸಮಾಜದ ತೊಡಗಿಸ ಒಂದು ಪುನಂಜನ ನವೀನ್ ರೈ ಕೈಕರ ಎಂಕಲ್ನೊಟ್ಟುಗಳ ಇರುವಿಕೆಯನ್ನು ಗುರುತಿಸಾದ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದುಕೊಂಡು ಗೌರವದ ಶಲ್ಯದೊಟ್ಟಿಗೂ ಮೋಕೆಡೀರನ್ನು ಎದುಕೊಂಡು ಭಿನ್ನೈತನ್ವೆ. ದಿನ ಮಾತ ಬಂಧುಳೆ ಇನಿ ನಮ್ಮೊಟ್ಟಿಗೆ ಮೂಜಿ ಬಾರಿ ಲೋಕಸಭಾ ಕ್ಷೇತ್ರದ ದಕ್ಷಿಣ ಕನ್ನಡ ಜಿಲ್ಲೆದ ಸಂಸದರಾದ ಬೋಡಿತ್ತಿನಾಥ್ ಪ್ರಗತಿ ಕಾರ್ಯವನ್ನು ಮಲ್ತಿನಾರು ಮಾಜಿ ಸಂಸದರಾದ ನಮ್ಮೊಟ್ಟಿಗೆ ಇನಿತ್ತ ಈ ಸಿಂಧೂರ ಚಾವಡಿಡೆ ಗಣ್ಯ ಓಲಗ ಆಯ್ನಂಚಿನ ಸನ್ಮಾನ್ಯ ನಳಿನ್ ಕುಮಾರ್ ಕಟೀಲ್ ನಮ್ಮನ್ನು ಉದ್ದೇಶಿಸಿದ ಪಾತೆರಡು ಪನ್ಪಣಂಚಿನ ಭಿನ್ನಯನು ಮಂತದುಲ್ಲ. ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು, ಯುಆರ್ ಪ್ರಾಪರ್ಟೀಸ್ ಪುತ್ತೂರು, ಸಿಸ್ಲರ್ ಫ್ರೆಂಡ್ಸ್, ಕುಂಕುಮ್ ಅಸೋಸಿಯೇಟ್ಸ್ ಇದರ ಸಾರಥ್ಯದಲ್ಲಿ ನಡೆತಕ್ಕಂಥ ಕೆಸರಡೊಂಜಿ ದಿನ
ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ಉಪಸ್ಥಿತಿರ್ತಕ್ಕಂಥ ನಮ್ಮ ಮಾಜಿ ಶಾಸಕರು, ಅಭಿವೃದ್ಧಿ ಅಧಿಕಾರರು, ಮಾನ್ಯ ಸಂಜೀವ ಮಠಂದೂರವರೇ, ರಾಜಕೀಯ ಧುರೀಣರಾಗಿರ್ತಕ್ಕಂಥ ಹೇಮನಾಥ್ ಶೆಟ್ಟಿ ಅವರೇ, ಜೀವನ್ಧರ್ ಜೈನ್ ಅವರೇ, ಸೀತಾರಾಮ್ ಶೆಟ್ಟಿ ಅವರೇ, ಸಾಜಾ ರಾಧಾಕೃಷ್ಣ ಆಳ್ವ ಅವರೇ, ಅಶೋಕ್ ಶೆಣೈ ಅವರೇ, ವೇದಿಕೆಯ ಮೇಲೆ ಉಪಸ್ಥಿತಿರ್ತಕ್ಕಂಥ ಎಲ್ಲ ಅಡ್ಯಗಣ್ಯ ಅತಿಥಿ ಬಂಧುಗಳೇ, ವಿಶೇಷವಾಗಿ ಇಲ್ಲಿ ಬಂದಿರತಕ್ಕಂಥ ಎಲ್ಲ ಕ್ರೀಡಾಭಿಮಾನಿಗಳೇ, ಕ್ರೀಡಾಳುಗಳೇ, ತುಳುನಾಡು ಒಂದು ವಿಶಿಷ್ಟವಾಗಿರ್ತಕ್ಕಂಥ ಸಂಸ್ಕೃತಿಯ ಜಿಲ್ಲೆ. ಇದು ಕೃಷಿ ಪರಂಪರೆಯನ್ನು ಬೆಳೆಸಿಕೊಂಡು ಬಂದಿರತಕ್ಕಂಥ ಜಿಲ್ಲೆ. ಹಾಗಾಗಿ ತುಳುನಾಡು ಕೃಷಿ ಆಧಾರಿತವಾಗಿರ್ತಕ್ಕಂಥ ಬದುಕಿನ ಮಧ್ಯೆ ಇರ್ತಕ್ಕಂಥ ಜಿಲ್ಲೆ. ಹಾಗಾಗಿ ಕೃಷಿ ಪದ್ಧತಿ ಬಿಟ್ಟು ಹೋಗಿರ್ತಕ್ಕಂಥ ಕಾಲಘಟ್ಟದಲ್ಲಿ ನಮ್ಮ ಮುಂದಿನ ಪೀಳಿಗೆಗೆ ಕೃಷಿಯ ಸಂಸ್ಕೃತಿ ಮರೆಯುವ ಕಾಲಘಟ್ಟದಲ್ಲಿ ಈ ಕೆಸರಡು ಒಂಜಿ ದಿನದ ಮುಖಾಂತರವಾಗಿ ಕೃಷಿ ಬದುಕಿನ ನೆನಪು ಮಾಡತಕ್ಕಂಥ ಕೆಲಸವನ್ನು ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್, UR ಪ್ರಾಪರ್ಟೀಸ್, ಸಿಸ್ಲರ್ ಫ್ರೆಂಡ್ಸ್, ಕುಂಕುಮ ಅಸೋಸಿಯೇಟ್ಸ್ ಮಾಡ್ತಾ ಇದೆ. ಇದರ ಎಲ್ಲ ಬಂಧುಗಳಿಗೆ ನಾನು ಹೃದಯಪೂರ್ವಕವಾಗಿರ್ತಕ್ಕಂಥ ಅಭಿನಂದನೆಗಳನ್ನು ಸಲ್ಲಿಸ್ತೇನೆ. ಭಾಳ ಭಾರಿ ವಿಶಿಷ್ಟವಾಯಿನಂಚಿತ್ತನ ನಮ್ಮ ಜಿಲ್ಲೆಡು ತುಳುನಾಡ ಪರಂಪರೆಡು ನಮ್ಮ ಹಿರಿಯಕಲು ಕೃಷಿತ ಒಟ್ಟಿಗೆ ಬದುಕಿನಾಗ ಜನಪದೀಯವಾದ ಕಂಬಳ ಕ್ರೀಡೆಯನ್ನು ಅನುಷ್ಠಾನಗೊಳಿಸಾಯಿನಂಚಿತ್ತನ ಜಿಲ್ಲೆ ನಮ್ಮ. ಕೃಷಿತ ಬದುಕದ ಒಟ್ಟಿಗೆ ನಮ್ಮ ಕಂಬಳ ನೃತ್ಯ, ನಾಗನ ಆರಾಧನೆ ಮಲ್ತ, ದೈವಾರಾಧನೆಯನ್ನು ಕೃಷಿಟ್ಟೆ ತುಯ್ಯ, ನಮ್ಮ ಪೂಜೆ ಪುನಸ್ಕಾರಗಳು ಕೃಷಿ ಆಧಾರಿತವಾಯಿನ ಬದುಕದ ಒಟ್ಟಿಗೆ ಇತ್ತೇನೆ. ಅಂಚಾದ ಜನಪದೀಯವಾಯಿನಂಚಿತ್ತನ ನಮ್ಮ ಜೀವನ, ನಮ್ಮ ಪರಂಪರೆ, ತುಳುನಾಡದ ಪರಂಪರೆ ಕೃಷಿ ಆಧಾರಿತ ಬದುಕದ ಒಟ್ಟಿಗೆ ಬತ್ತಿನ ಐಕ ಮಾತೆಗಳ ಧಾರ್ಮಿಕ ಚಿಂತನೆಯನ್ನು ನಮ್ಮ ಹಿರಿಯಕಳು ಕೊರಿಯರು. ಅಂಚಾದ ಒಂಜಿ ಕಂಬಳ ಆಪುಣ್ಲ ಐಕ ದೇವರೇ ಕಂಬಳ, ಕೋರ್ದ ಕಟ್ಟ ಆಪುಣ್ಲ ಅವು ಜೂಜತ್ ಅವು ದೇವೇರ್ನ ಕಟ್ಟ ಅಂತ ಪುದರ್ದೀರು. ಒಂದ ಪ್ರತಿ ಒಂಜೆಗಳ ದೈವಾರಾಧನೆ ದೇವತಾರಾಧನೆಯನ್ನು ಜೋಡಿಸಾಯರು. ಅಂಚಾದ ನಂಬಿಕೆದ ಒಟ್ಟಿಗೆ ಬದುಕಿನಂಚಿತ್ತನ ಈ ಜಿಲ್ಲೆಡು ಕೃಷಿ ಬುಡಿದು ಬೋಪುನಂಚಿತ್ತನ ಕಾಲಘಟ್ಟಡು ಜಾಗನು ಪೂರ ಮಾರ್ದ ಕಾಸು ಮಲ್ಪುಣಂಚಿತ್ತನ ಒಂಜಿ ಜೀವನ ಉದ್ದಿಮೆ ಆಯ್ನಂಚಿತ್ತನ ತಂಡ ಕೇವಲ ಬದುಕಿಗೋಸ್ಕರ ಎಂಕ್ಲತ್ತು ಸಮಾಜದ ಸಂಸ್ಕೃತಿನ ಒರಿಪಾದಿ ಎಂಕ್ಲ ಬೇರೆ ಮಲ್ಪುವ ಅಂತ ತೋಜ್ಪಾವನೇನು ರಿಯಲ್ ಫ್ರೆಂಡ್ಸ್ ನಿಮ್ಮಲ್ದೇನು ಉಜ್ವಲ್, ಸಂತೋಷ್, ವಿಶೇಷವಾದ ಪ್ರಸನ್ನ ಮಿತ್ರ ಮಕ್ಕಳೇ ಮಾತರೆಗಳೇ ನಾನು ಅಭಿನಂದನೆ ಸಲ್ಲಿಸವೆ. ಇನ್ನು ಮಾತಕಡೆ ರಿಯಲ್ ಎಸ್ಟೇಟ್ ಬಂಡ ಜಾಗ ಮಾಡಿದ ಕಾಸು ಮಲ್ಪುಣು ಅಣ್ಣ, ಜಾಗ ಮಾಡಿದ ಕಾಸು ಮಾತ್ರ ಮಲ್ಪುಣತ್ತು ಜಾಗದ ಒಟ್ಟಿಗೆ ಈ ಪರಂಪರೆಯನ್ನು ಒರಿಪವ, ವೃತ್ತಿದ ಉದ್ಯಮದ ಒಟ್ಟಿಗೆ ಪರಂಪರೆಗೆ ಬೇರಾದ ಉಂಟುವ ಆ ಪರಂಪರೆಯನ್ನು ತುಂಬುದ ಜನಾಂಗಗೂ ತೋಜಾವ ಕೃಷಿ ಪದ್ಧತಿನ ಒರಿಪೆರ ಜೋಕ್ಲೆಗೆ ಪ್ರೇರಣೆ ಕೊರ್ಪ ಪನ್ಪುಣಂಚಿತ್ತನ ಭಾರಿ ಮಲ್ಲ ಎಡ್ಡ ವಿಷಯ ಮಲ್ದಾರೆ ನಿಗಲಿಗೆ ಅಭಿನಂದನೆ, ಶುಭ ಹಾಡು ನಿಗಲೊಟ್ಟಿಗೆ ಎಂಕ್ಲು ಉಲ್ಲ ಶುಭ ಹಾಡು. ನಮ್ಮ ಕೃಷಿ ಪರಂಪರೆಯನ್ನು ಒರಿಪುಣ ಮುಖಾಂತರ ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಮಲ್ತೊಂದು ಪುಣಂಚಿನ ಈ ಕೋಟೋಗು ಶುಭ ಹಾರೈಕೆ ಮಲ್ತಿನ ಸನ್ಮಾನ್ಯ ಮಾಜಿ ಸಂಸದರಿಗೆ ಸೊಲ್ಮೆಲನ ಸಂದಾಯಿತ ಮಲ್ತೊಂದು ವೇದಿಕೆ ಹಿಡಿತಿನ ಗಣ್ಯಮಾನ್ಯರನ್ನ ಒಂಜಿ ಗಮನಗೂ ವಿಚಾರಣೆ ಕಣಪೆ ಮಾಜಿ ಸಂಸದರು ಪಂಡಿಲಕನೆ ಕೇವಲ ಸಂತೋಷ ಸಂಭ್ರಮಗೋಸ್ಕರ ಮಾತ್ರ ಈ ಕೂಟಾತ್ ಒಂದು ಸಮಾಜ ಸೇವೆಲ ಮಲ್ಪುಣಂಚಿನ ನಿಲೆಟ್ ಒಂಜಿ ಹುಂಡಿದ ವ್ಯವಸ್ಥೆನ ಮಲ್ದ ಈ ಕಾರ್ಯಕ್ರಮ ಆಯ್ ನಡೆದ ಬೊಕ್ಕ ಐಟು ಸಂಗ್ರಹ ಆಪನ ನಿಧಿನ ಅನಾಥಾಶ್ರಮಗೂ ಕೊರ್ಪುಣಂಚಿನಂಜು ವ್ಯವಸ್ಥೆನ ಮಲ್ದ ಅಲ್ಪ ಈ ಕಂಡದ ಉಲೈ ಬಣ್ಣಗ ದ್ವಾರದ ರಡ್ಡು ಮರ್ಗಿಲಡು ನಿಧಿ ಸಮರ್ಪಣಾ ಹುಂಡಿನ ಮಲ್ದ ಅಂಚನೆ ವೇದಿಕೆದ ಎದುರುಡು ಒಂಜಿ ನಿಧಿ ಸಮರ್ಪಣಾ ಹುಂಡಿ ಉಂಡು, ಅಂಚನೆ ವನಸದಲ್ಪ ಒಂಜಿ ನಿಧಿ ಸಮರ್ಪಣಾ ಹುಂಡಿ ಉಂಡು. ಅಂಚಾದ ಈ ಫ್ರೆಂಡ್ಸ್ ನಕ್ಲು ಮಾತ ಸೇರೊಂದು ಐಗೆ ನಿಧಿ ಸಮರ್ಪಣೆ ಮಲ್ತೊಂದುಲ್ಲೇರು ಐನ ಒಟ್ಟಿಗೂ ಬೈದಿನಂಚಿನ ಮಾತ ಬಂಧುಲ್ಲ ನಿಧಿ ಸಮರ್ಪಣೆ ಮಲ್ಪಣದ ಮುಖಾಂತರ ಈ ಕೂಟ ಮುಗಿ ನಡೆದ ಬೊಕ್ಕ ಆ ನಿಧಿನ ಅನಾಥಾಶ್ರಮ ಕೊರ್ಪಿನಂಚಿನ ಒಂಜಿ ವ್ಯವಸ್ಥೆಗೆ ನಿಕಲು ಮಾತೆಲ್ಲ ಸಾಕಾರ ಮಲ್ಪಡು ಪನ್ಪಣಂಚಿನ ಭಿನ್ನಯನ್ನು ಮಲ್ತೊಂದು ಪುತ್ತೂರುದ ಒಂಜಿ ಶಾಸಕಿಯಾದ ಪುತ್ತೂರುಡು ಬೋಡಿತಿನಾಥ್ ಅಭಿವೃದ್ಧಿ ಕಾರ್ಯವನ್ನು ಮಲ್ತಿನ ಮಾಜಿ ಶಾಸಕರಾಯನಂಚಿನ ಶ್ರೀಯುತ ಸಂಜೀವ ಮಠಂದೋರು ನಮ್ಮನ್ನು ಉದ್ದೇಶಿಸಿದ ರಡ್ಡು ಪಾತ್ರೆಡು ಪನ್ಪಣಂಚಿನ ಭಿನ್ನಯನ್ನು ಮಲ್ತೊಂದುಲ್ಲೆ.
ಪುತ್ತೂರ್ದ ಕಾರಿಜಾಲ್ಟ್ ಈ ಒಂಜಿ ಪವಿತ್ರವೈನಂಚಿನ ಭೂಮಿಡ್ ಆಪಣಂಚಿನ ಕೆಸರಡೊಂಜಿ ದಿನತ್ತ ಪ್ರಾಯೋಜಕರೈನಂಚಿನ ರಿಯಲ್ ಎಸ್ಟೇಟ್ ಉದ್ಯಮಿಲೈನಂಚಿನ UR ಪ್ರಾಪರ್ಟೀಸ್ ಸಿಸ್ಲರ್ ಫಂಡ್ಸ್ ಕುಂಕುಮ್ ಅಂಚನೆ ಒಂಜಾತ್ ಉದ್ಯಮಿಲು ಇನಿ ವಿಶೇಷವಾತ್ ಸಿಂಧೂರ ಆಪನ್ ಪುದರಡ್ ಈ ಒಂಜಿ ಕಾರ್ಯಕ್ರಮ ಮಂತಂದುಲ್ಲ ರೈಕನಿಗೆ ಅಭಿನಂದನೆಯನ್ನು ಸಲ್ಲಿಸವಂದುಲ್ಲ ಈ ಒಂಜಿ ಕಾರ್ಯಕ್ರಮ ಇತ್ತೆ ನಮ್ಮ ದೇಶದ ಪಾತ್ರನಂಚಿನ ದಕ್ಷಿಣ ಕನ್ನಡ ಜಿಲ್ಲೆದ ನಮ್ಮ ಪೆರ್ಮೆದ ಮಾಜಿ ಸಂಸದರ ಅಂಚಿನ ನಳಿನ್ಕುಮಾರ್ ಕಟೀಲ್ರೆ ನಗರಸಭೆತ ನಿಕಟಪೂರ್ವ ಅಧ್ಯಕ್ಷರ ಅಂಚಿನ ಜೀವಂದರ್ ಜೈನ್ರೆ ನಮ್ಮ ಹಿರಿಯ ಮುಖಂಡರ ಅಂಚಿನ ಹೇಮನಾಥ್ ಶೆಟ್ರೆ ಹಿರಿಯರ ಅಂಚಿನ ಮಾರಪ್ಪಣ್ಣ ಮೇರೆ ಸಾಜಾ ರಾಧಾಕೃಷ್ಣ ಆಳ್ವರೆ ಅಶೋಕ್ ಶನಯ್ಯರೆ ಸ್ವಲ್ಪ ಈ ಒಂದು ಕಾರ್ಯಕ್ರಮ ಮಲ್ಪಂಚಿನ ಮಾಂತ ನಮ್ಮ ರಿಯಲ್ ಎಸ್ಟೇಟ್ ಬಂದುಲೆ ಈ ಒಂಜಿ ಕಾರ್ಜಾಲ್ತ ಕಂಡವನ್ ತೂನಾಗ ಬಾರಿ ಖುಷಿ ಆಪುಂಡು ಕೆಸರಡ್ ನಮ್ಮ ಮಾಂತ ಜವನೇರು ಜವಂತಿಯಲ್ಲ ಜೋಕುಲು ಒಟ್ಟಿಗೆ ಆ ಮಣ್ಣದ ರುಚಿ ಹಂಚಿನ ಅಂದು ತೂಪನಂಚಿನ ಒಂಜಿ ಕಾರ್ಯಕ್ರಮ ಒಂದು ಎನ್ನುಂತುಲ್ಲೆ ಆಟಿ ತಿಂಗಳು ಪಂಡ ಹಿರಿಯರ್ನಾಗಲಿಕ್ಕೆ ತುಂಬೋ ಮಾರಪ್ಪನ್ನ ಕಷ್ಟದ ತಿಂಗಳು ಒಂದು ಇನಿ ನಮ್ಮ ಆಧುನಿಕ ಕಾಲದ ಜವನರಿಗೆ ಇಷ್ಟದ ತಿಂಗಳು ಒಂದು ಆತಂದು ದಾಯಿಗೆ ಆತನು ಪಂಡ ಇನಿ ಆಧುನಿಕತೆದ ಆ ಒಂಜಿ ಕಾಲಮಾನಡು ನಮ್ಮ ಜೀವನ ಮಲ್ತೊಂದುಲ್ಲ ದುಮ್ಮದಾಗೆಲ್ಲ ಕಷ್ಟದ ಜೀವನ ಆಟಿ ತಿಂಗಳು ಮಲ್ತೊಂದಿತ್ತೇರೆ ಆಟಿದ ಬರ್ಪಂಚಿನ ಕಾಯಿಲೆ ಕಸಾಲೆ ಅಪಗ ಆ ಒಂಜಿ ಆಹಾರದ ಕೊರತೆ ನಿನ್ನ ವಾರೀತಿಯಾತ್ ನೀಗಿಸವಲ್ಲಿ ವಾರೀತಿಯಾತ್ ಜೀವನ ಮಲ್ಪಲಿ ಇಂದ ಬಂತು ಆ ಕಾಡಿಡಿಪ್ಪಣಂಚಿನ ತಿಂಡಿ ದಿನಸನ್ನ ತಿಂದದು ಇನ್ನು ಜೀವನ ಮಲ್ಪಣಂಚಿನ ಪದ್ಧತಿ ನಮ್ಮ ಇತ್ತಂಡು ಅಯ್ನ ಒಟ್ಟಿಗೆ ಕಾಡಿಡಿಪ್ಪಣಂಚಿನ ವಸ್ತುಡೆ ಮರ್ದಲ ಮಲ್ತದ ನಮ್ಮ ಆರೋಗ್ಯನ ಕಾಪಾಡೋದಿತ್ತ ಇನ್ನು ಕಾಲ ಬದಲಾತಂಡು ದುಮ್ಮದಾಗಲ ಆಟಿಡ 32 ದಿನಲ ಬಂಗೋಡು ಜೀವನದ ತೊಯ್ತನ ಇನಿ ಆಟಿಡ 32 ದಿನಲ ನಮ್ಮ ಕುಸಿಟ್ಟು ಜೀವನದ ತೊಂದುಲ್ಲ ಇಂಚಿನ ಒಂಜಿ ಪರಿಸ್ಥಿತಿ ಇನಿ ಯುವ ಪೀಳಿಗೆ ಪಿರೋರ ಆ ಕಂಡ ಬೆನ್ನಿ ಬೆನ್ಪುಣಂಚಿನ ವಿಚಾರಲು ಆ ಬೇಸಾಯ ಮಲ್ಪುಣಂಚಿನ ವಿಚಾರಲು ಆ ರೈತನ ಬೆನ್ನಿ ಬೆನ್ಪುಣ ಸಮಸ್ಯೆ ಹಂಚಿನ ಅಂದು ತೆರಿಯನ್ನ ಒಟ್ಟಿಗೆ ಎನ್ನ ಪರಂಪರೆ ಹೆಂಚಿನ ಉಂಡು ದಾಯಿಗೆ ಈ ಆಟಿ ತಿಂಗಳಿಗೂ ಈತ ಮಹತ್ವ ಅಂತ ಬಂದ್ಪೆಲ್ಲ ಈ ಕೆಸರಡು ಗೊಬ್ಬುನ ಮುಖಾಂತರ ಒಂಜಾತ ಕಾರ್ಯಕ್ರಮ ಮುಖಾಂತರ ತೆರಿಯನ್ನಂಚಿನ ಸಂಗತಿನ ನಮ್ಮ ಈ ರಿಯಲ್ ಎಸ್ಟೇಟ್ ಬಂಧುಲ ಮಂತರ ಈಗ ಅಭಿನಂದನೆ ಸಲ್ಲಿಸವಂದುಲ್ಲ ಅಯ್ನ ಒಟ್ಟಿಗೆ ನಳಿನ್ಕುಮಾರ್ ಕಟೀಲ್ರು ಪಲ್ಲೆ ಕೊನಿ ರಿಯಲ್ ಎಸ್ಟೇಟ್ ಉದ್ಯಮಿಲ್ ಪಂಡ ಒಂಜಾತ ದುಡ್ಡು ಮಲ್ಪನಾಗಲಿಂದ ಸಾಮಾನ್ಯ ಜನಕ್ಕೆಲ್ಲ ಮನಸ್ಸುಡು ಆಂಡ ದುಡ್ಡು ಮಲ್ಪನ ಹಿಡಿದು ಮುಖ್ಯ ಎಂಕಲೆಗೆ ಈ ಊರ್ದ ಸಂಸ್ಕೃತಿನ ಒರಿಪಾಪುಣ ಈ ಊರ್ದ ಜನಕ್ಕಲ್ಲ ಆ ಒಂಜಿ ಶ್ರದ್ಧೆನ ಒರಿಪಾಪುಣ ಅಯ್ನ ಒಟ್ಟಿಗೆ ನಮ್ಮ ಆಚಾರ ವಿಚಾರದ ಒಟ್ಟಿಗೆ ಜನಸಾಮಾನ್ಯರೆಲ್ಲ ಆ ದುಂಬುದ ಪೀಳಿಗೆನು ವಾರೀತಿ ತುಳುನಾಡದ ಸಂಸ್ಕೃತಿಗೆ ಬಲಿಪಾಡು ಅನ್ಪಣಂಚಿನ ಮಲ್ಲ ಕಾರ್ಯವಲ್ಲ ಮಲ್ಪಣಂಚಿನ ಎಂಕಲ್ಲ ಜವಾಬ್ದಾರಿ ತೆರೆಯುವಂತ ಈ ಕೆಲಸವನ್ನು ಮಲ್ತೊಂದುಲ್ಲಾರೆ ಅಯ್ನ ಒಟ್ಟಿಗೆ ರಾಷ್ಟ್ರಭಕ್ತಿದ ಆ ಪ್ರತೀಕ ಆಯ್ನಂಚಿನ ನಮ್ಮ ಸೈನಿಕರನ್ನ ಶೌರ್ಯದ ಸಂಕೇತ ಆಪರೇಷನ್ ಸಿಂಧೂರು ಆ ಆಪರೇಷನ್ ಸಿಂಧೂರಂದು ಈ ವೇದಿಕೆಗೆ ಪುದರ್ದಿಡ್ತು ಬಹುಶಃ ರಾಷ್ಟ್ರಾಭಿಮಾನವನ್ನ ಈ ಜನಕ್ಕುಲ್ಟ ಮೂಡಿಸೋಡು ಅನ್ಪಂಚಿನ ಒಂಜಿ ಮಲ್ಲ ಸಂದೇಶ ನಿಗಲು ಕೊಡ್ತಾರೆ ಐಕೆ ನಿಗಲಿಗೆ ಅಭಿನಂದನೆಯನ್ನು ಸಲ್ಲಿಸವಂತು ದುಂಬುದ ದಿನಟ್ಟು ಇಂಚಿನ ಕಾರ್ಯಕ್ರಮ ನಿರಂತರ ಆವಡು ರಿಯಲ್ ಎಸ್ಟೇಟ್ದ ಒಟ್ಟಿಗೆ ಆ ಸಮಾಜದ ಕಟ್ಟಕಡೆದ ವ್ಯಕ್ತಿಲ್ಲ ಕಣ್ಣೀರು ಒರೆಸಪ್ಪನಂಚಿನ ಜವಾಬ್ದಾರಿ ನಮ್ಮ ಒಂದು ಅನ್ಪಣ ದೃಷ್ಟಿಡು ಸೇವಾ ಚಟುವಟಿಕೆಲ್ಲ ಮಲ್ತೊಂದುಲ್ಲಾರು ಐಲ್ಲ ಮುಂದರ್ಸಪ್ಪನಂಚಿನ ಕೆಲಸ ನಿಗಲು ಮಲ್ಪಲೆ ಎಂದೇನು ಶುಭ ಹಾರೈಕೆ ಮಲ್ತೊಂದು ಎನ್ನರಡ್ಡು ಪಾತ್ರ ಉಂಟವೆ ಕಾರ್ಯಕ್ರಮಗೂ ಶುಭ ಹಾರೈಕೆ ಮಲ್ತಿನ ಮಾಜಿ ಶಾಸಕರೈನ ಸಂಜೀವ ಮಠಂದೂರಿಗೆ ಸೊಲ್ಮೇನ ಸಂದಾಯಿತ ಮಲ್ತೊಂದುಲ್ಲ ಚಾವಡಿಡು ಈ ಕೂಟಡು ನಮ್ಮ ಜೊತೆ ಸೇರೋಣಂಚಿನ ಶ್ರೀಯುತ
ಅಜಿತ್ ರೈ ಹೊಸಮನೆ ಅರಣೆ ಚಾವಡಿಗೆ ಮೋಕೆಡೆ ಎತ್ಕೊಂಡೊಂದುಲ್ಲೆ ಅರೆಗೆ ಶ್ರೀಯುತ ಸಂತೋಷ್ ಕುಮಾರ್ ರೈ ನಲ್ಲಿಲು ಶಾಲು ಪಾಡ್ದು ಎತ್ಕೊಂಡೊಂದು ಭಿನ್ನ ಮಂತೊಂದುಲ್ಲೆ ಕಾರ್ಯಕ್ರಮಕ್ಕೆ ವಿಶೇಷವಾದ ಎಂಕಲ್ನೊಟ್ಟಿಗೂ ಮಲ್ಲ ಬಿನ್ನೇರ ನೆಲೆಟ್ ಪಾಲ್ ಪಡೆತಾರೆ ಗೌರವಾನ್ವಿತ ಉದ್ಯಮಿಲು ಧಾರ್ಮಿಕ ಮುಖಂಡರಾಯನಂಚಿನ ಶ್ರೀ ಮುರಳೀಕೃಷ್ಣ ಅಸಂತಡ್ಕ ಬಜರಂಗದಲ್ಲ ವಿಶ್ವ ಪರಿಷತ್ ಬೇತೆ ಬೇತೆ ಸಂಘಟನಾತ್ಮಕ ತೊಡಗಿಸಾವುದು ಧಾರ್ಮಿಕ ಮುಖಂಡರಾದಿ ಎಂಕಲ್ನೊಟ್ಟಿಗೂ ಪಾಲ್ ಪಡೆತಾರೆ ಗೌರವಾನ್ವಿತ ಶ್ರೀ ಮುರಳೀಕೃಷ್ಣ ಅಸಂತಡ್ಕ ಎರಡನೇ ಅತ್ಯಂತ ಗೌರವಪೂರ್ವಕವಾದ ಕಾರ್ಯಕ್ರಮಕ್ಕೆ ಪ್ರೀತಿ ಇದೆ ಎದುಕೊಳ್ಳುವ ಪೊಂಜೋನಕಲ್ನ ಬಲ್ಲದ ಪಂತೊಗೆಂಕಲೊಂಜಿ ಲೆಪ್ಪೋಲೆ ಕೊರ್ಪಣ್ಣ ದಯದೀದು ಐನಾತ್ ಬೇಗ ಸ್ಫೂರ್ತಿ ಫಸ್ಟ್ ಮ್ಯಾಚ್ ಜ್ಯೋತಿ ಬಲ್ನಾಡು ಸಿದ್ದಮ್ಮ ಸಿಟಿ ಗುಡ್ಡೆ ಅಲ್ಲಿ ಟೀಮ್ ಆಡೆ ಪೋಲೆನಾ ಅಲ್ಪುಂಡು ಬೇಗ ಪೋಲೆ ಬೇಗ ಅಡೆಗೆ ಪೋಲೆ ಫಸ್ಟ್ ಮ್ಯಾಚ್ ಜ್ಯೋತಿ ಬಲ್ನಾಡ್ ಸಿದ್ದಮ್ಮ ಸಿಟಿ ಗುಡ್ಡೆ ಎರಡನೇ ಮ್ಯಾಚ್ ಫ್ರೆಂಡ್ಸ್ ಕುಡ್ಪೋಲ್ ದಡ್ಕ ಸಿಜ್ಲರ್ ಫ್ರೆಂಡ್ಸ್ ಮ್ಯಾಚ್ ನಂಬರ್ ಮೂಜಿ ಸ್ಫೂರ್ತಿ ಸಿಟಿ ಗುಡ್ಡೆ ನಾಗಬ್ರಹ್ಮ ಕೊಡಿಯಾಲ್ ಈ ಮೂಜಿ ಟೀಮ್ ದಾಕಲ್ಲ ಐನಾತ್ ಬೇಗ ಸಿದ್ಧತೆಯನ್ನು ಮಲ್ತು ನೋಡು ಅಲ್ಪ ನಿರೂಪಕರು ತೀರ್ಥ ಕಣ್ಣುಡು ಕಾತೊಂದುಳ್ಳಿ ಐನಾತ್ ಬೇಗ ಎಂಕಲ್ನೊಟ್ಟಿಗೆ ನಿಖಲ್ ಮಾತೆ ಎಲ್ಲ ಪಾಲ್ಪಡೆದು ಸಹಕಾರ ಕುರುಡು ಪನ್ಪಣಂಜಿನ ವಿನಂತಿ ಮಲ್ತಂದು ಎಂಕಲ್ನೊಟ್ಟಿಗೂ ಯುವ ಮೆಂಟರ್ ಸಂಘದ ಪದಾಧಿಕಾರಿಗಳಾಯನಂಚಿನ ರವಿಪ್ರಸಾದ್ ಉಳ್ಳೇರಿ ಇರುವಿಕೆಯನ್ನು ಗುರುತಿಸವ ಕ್ಯಾಂಪ್ಕೋದ ಇಂಜಿನಿಯರ್ ಆಯನಂಚಿನ ಗೌರವಾನ್ವಿತ ಪದ್ಮಪ್ರಸಾದ್ ಜೈನ್ ಉಳ್ಳೇರಿ ರಂಜನಿ ಶೆಟ್ಟರ್ ಉಳ್ಳೇರಿ ನಿಖಲ ಇರುವಿಕೆಯನ್ನು ಮಾತ ಅತ್ಯಂತ ಒಂಜೇ ಪಾತೆರಡು ಆತ್ಮೀಯವಾದ ಕಾರ್ಯಕ್ರಮಕ್ಕೆ ಎದ್ಕೊಳ್ಳುವ ಚಾವಡಿಗೆ ಬಜರಂಗ ದಳದ ಪ್ರಮುಖರು ಇತ್ತೆ ಭಾರತೀಯ ಜನತಾ ಪಾರ್ಟಿ ಕಾರ್ಯಕ್ಷೇತ್ರ ಮಂತೊನ್ನಂಚಿನ ಶ್ರೀಯುತ ಮುರಳೀಕೃಷ್ಣ ಹಸಂತಡ್ಕಾರಿನ ಮೋಕ್ಕಿಡು ಎತ್ಕೊಂಡೊಂದುಲ್ಲ ಅಂಚನೆ ಚಾವಡಿಡು ಓಲಗ ಆಯ್ನಂಚಿನ ನಗರಸಭೆತ ಮಾಜಿ ಅಧ್ಯಕ್ಷರಾಯ್ನಂಚಿನ ಶ್ರೀ ಜೀವಂದರ ಜೈನ್ರೆ ರಡ್ಡು ಪಾತ್ರ ಪನ್ಪಣಿಂಚಿನ ಭಿನ್ನಯನು ಮಲ್ತೊಂದುಲ್ಲೆ ಹಲೋ ನೈನಣ್ಣ ಪಲ್ಲೆಣ್ಣ ಇಂದು ವಾಲಿಬಾಲ್ದ ಫೈನಲ್ ಬಂತಾಗ ರೆಡಿ ಆಗೋದುಂಡು ಆವು ಒಂಜಿ ರಡ್ಡು ಜನ ಚಾವಡಿಡು ಪಾತೆರುಳ್ಳರು ಐದು ಬೊಕ್ಕ ನಿಖಲ್ ಮಲ್ಪಲೆ ಫೈನಲ್ ಮಲ್ಪಲೆ ಓಕೆ ಓಕೆ ಇವತ್ತಿನ ರಿಯಲ್ ಎಸ್ಟೇಟ್ ಪುತ್ತೂರು ಇದರ ಆಶ್ರಯದಲ್ಲಿ ಪ್ರಥಮ ವರ್ಷದ ಕೆಸರುಗದ್ದೆ ಹಗ್ಗ ಜಗ್ಗಾಟದ ಮಹಿಳೆಯರ ವಿಭಾಗದ ಹಗ್ಗ ಜಗ್ಗಾಟದ ಪ್ರಾರಂಭದ ಸಮಯದಲ್ಲಿ ತಾವಿದ್ದಾವೆ ಸರಿಸುಮಾರು 7 ತಂಡಗಳು ಭಾಗವಹಿಸುತ್ತಿರುವಂತ ಒಂಚೂರು ಇರು ವಾಯ್ಸ್ ಮೇಲೆ ಮಲ್ಪಡೆ ಅಡ್ಡಿ ಗೆಸ್ಟ್ ನಕಲ್ ಪಾತ್ರ ಉಳ್ಳೇರು ಐನೋಡ್ದಾಗ ಇರು ಕಂಟಿನ್ಯೂ ಮಲ್ಪಲೆ ಪ್ರೋಗ್ರಾಮ್ ಸಾರಿ ವತಿಯಿಂದ ನಡೆಯುವಂಥ ಇವತ್ತಿನ ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ಉಪಸ್ಥಿತಿರುವಂಥ ಮಾಜಿ ಸಂಸದರು ಹಾಗೂ ರಾಜ್ಯ ಅಧ್ಯಕ್ಷರು ಆಗಿರ್ತಕ್ಕಂಥ ನಳಿನ್ ಕುಮಾರ್ ಕಟೀಲ್ ಅವರೇ, ಹಾಗೆ ಮಾಜಿ ಶಾಸಕರು ನಮ್ಮ ಆತ್ಮೀಯರಾಗಿರ್ತಕ್ಕಂಥ ಸಂಜೀವ್ ಮಟ್ಟಂದೂರ್ ಅವರೇ, ವೇದಿಕೆಯಲ್ಲಿರುವ ಎಲ್ಲ ಆತ್ಮೀಯ ಗಣ್ಯರೇ ಸೇರಿದ ಸಜ್ಜನ ಬಂಧುಗಳೇ, ಕ್ರೀಡಾಭಿಮಾನಿಗಳೇ, ಇವತ್ತು ಕಾರ್ಜಾಲ್ ಧೂಮಾವತಿ ಒಂದು ಸ್ಥಳದಲ್ಲಿ ನಡೆಯುವಂಥ ಒಂದು ದಿವಸದ ಕೆಸರಡು ಒಂಜಿ ದಿನದ ಕಾರ್ಯಕ್ರಮದ ವಿಶೇಷತೆಯ ಬಗ್ಗೆ ನಳಿನ್ ಕುಮಾರ್ ಕಟೀಲ್ ಅವರು ವಿಸ್ತಾರವಾಗಿ ಹೇಳಿದ್ದಾರೆ. ಇವತ್ತು ಉಜ್ವಲ್ ಪ್ರಭು ಅವರು ಈ ಸ್ಥಳದ ಬಗ್ಗೆ ನಿನ್ನೆ ನಾನು ಸಂದರ್ಭದಲ್ಲಿ ನೋಡಿದೆ. ಅವರು ಹುಟ್ಟಿರುವಂಥ ಜಾಗ, ಅದರ ಬಗ್ಗೆ ಎಷ್ಟು ಮಮತೆಯನ್ನು ಇಟ್ಟುಕೊಂಡು ಇವತ್ತು ಈ ಕಾರ್ಯಕ್ರಮವನ್ನು ಮಾಡಿದ್ದಾರೆ, ಅವರ ಫ್ರೆಂಡ್ಸ್ ಜೊತೆ ಸೇರಿಕೊಂಡು ಮಾಡಿದ್ದಾರೆ ಅಂತ ಹೇಳಿದರೆ ನಾವೆಲ್ಲರೂ ಹೆಮ್ಮೆ ಪಡುವಂಥ ವಿಚಾರ. ಇವರಿಗೆ ಈ ಕಾರ್ಯಕ್ರಮಕ್ಕೆ ಶುಭವನ್ನು ಹಾರೈಸ್ತಾ ಮುಂದೆ ಕೂಡ ಪ್ರತಿ ವರ್ಷ ಇಂಥ ಕಾರ್ಯಕ್ರಮವನ್ನು ಮಾಡುತ್ತಾ ಭಾರತೀಯ ಸಂಸ್ಕೃತಿ, ತುಳುನಾಡಿನ ಸಂಸ್ಕೃತಿಯನ್ನು ಹೆಚ್ಚಿಸುವಲ್ಲಿ ಇವರ ಶ್ರಮ ಇರಲಿ ಅಂತ ಹಾರೈಸ್ತಾ ನನ್ನ ಹೇಳುವ ಮಾತುಗಳನ್ನು ಸೇನೆ. ಜೈ ಹಿಂದ್, ಜೈ ಕರ್ನಾಟಕ. ತುಳುನಾಡದ ಸಂಸ್ಕೃತಿದ ಬಗ್ಗೆ, ಈ ಜಾಗದ ಬಗ್ಗೆ, ಈ ಕೂಟದ ಬಗ್ಗೆ ಪೊರ್ಲುದು ಪಾತ್ರ ನಂಚಿನ ಜೀವಂದರ್ ಜೈನರಿಗೆ ಸೊಲ್ಮೆನ ಸಂದಾಯ್ತ ಮಂತೊಂದು ಇನಿ ಈ ಸಿಂಧೂರ ಚಾವಡಿಡು
ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಅಟ್ಟನೆ ಮಲ್ತಿನಂಚಿನ ಕೆಸರದ ಗೊಬ್ಬದ ಈ ಕೂಟೋಡು ಪಾಲು ಪಡೆತಿನಾರು. ನಮ್ಮ ಜಿಲ್ಲೆಯಾದ್ಯಂತ ಬಾರಿ ಪೊರ್ಲುಡು ಹಿಂದೂ ಸಮಾಜನು ಸಂಘಟನೆ ಮಲ್ತದೆ. ಬಜರಂಗ ದಳಟು ಮಾಮಲ್ಲ ಜಬದ್ದಾರಿನ ಪತ್ತೊಂದು ಇತ್ತೆ ಭಾರತೀಯ ಜನತಾ ಪಾರ್ಟಿಡ್ ಕಾರ್ಯಕ್ಷೇತ್ರ ಮಲ್ತೊಂದು ಉಪ್ಪುನಂಚಿನ ಶ್ರೀಯುತ ಮುರಳಿ ಕೃಷ್ಣ ಹಸತ್ನಡ್ಕ ಧಾರ್ಮಿಕ ಮುಖಂಡರು ನಮ್ಮ ನುದ್ದೇಶದ ಎರಡು ಪಾತ್ರೆಡು ಭಿನ್ನಯ ಮಲ್ತೊಂದುಲ್ಲ. ವೇದಿಕೆ ಡಿಪ್ಪನಂಚಿನ ನಮ್ಮ ಮಲ್ಲಣ್ಣೆ ನಮ್ಮ ಮಾತೆರ್ನ ನಾಯಕರ ಐನಂಚಿನ ನಳಿನ್ ಕುಮಾರ್ ಕಟೀಲ್ರೆ ಅಂಚನೆ ನಮ್ಮ ಮಾಜಿ ಶಾಸಕರು ಈ ಊರದ ವಿಧಾನಸಭಾ ಕ್ಷೇತ್ರದ ಅಭಿವೃದ್ಧಿದ ಹರಿಕಾರ ಐನಂಚಿನ ಸಂಜೀವಣ್ಣ ಅಂಚನೆ ವೇದಿಕೆದ ಮಿತ್ತಿಪ್ಪನಂಚಿನ ಮಾತ ಬಿನ್ನೆರೆ ವೇದಿಕೆದ ಮುಂಭಾಗಡಿಪ್ಪನಂಚಿನ ಮಾತ ಕ್ರೀಡಾಪಟುಲ ಸಾರ್ವಜನಿಕ ಬಂಧುಲ ಈ ಮಣ್ಣುಗಳ ನರಮಣಿಗಳ ಇಪ್ಪನಂಚಿನ ಸಂಬಂಧನ ಪಿರ ನೆನಪು ಮಂತು ಕೊರ್ಪನಂಚಿನ ಒಂಜಿ ಕೆಲಸ ಅವಲ ಈ ಪೇಟೆದ ಕೈ ತಲಿಪ್ಪುನಂಚಿನ ಈ ಜಾಗೆಡ ಮಣಪುನಂಚಿನ ಕೆಲಸ ಏರು ಮಣ್ಪೇರು ಕೇಂಡ ಕೆಲವು ದಾಖಲೆ ಇಪ್ಪು ರಿಯಲ್ ಎಸ್ಟೇಟ್ ಮಂತೊಂದು ದಾಖಲೆ ದುಡ್ಡು ಮಾತ್ರ ಮಂತೊಂದು ಇಪ್ಪರು ನಮ್ಮ ಜನಕ್ಕಳನ್ನ ಕೈ ತಲಿ ಪೂಜೆರು ಪಂಡದು ಅಂಡ ಪಿರವರ ಮಾತೆರೆಲ್ಲ ಒಟ್ಟು ಸೇರಿಸ ಒಂದು ಜಾತಿ ಪಕ್ಷ ಅಂದನ ಪೂರ ಬಿಡುದು ನಮ್ಮ ಮಾತ ಒಂಜೆ ತುಳೋಪೆ ಜೋಕ್ಲು ಪಂಡ ತೋಜ್ಪಾದ ಕೊರನಂಚಿನ ಈ ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ದ ಮಾತ ಸಹೋದರ ಬಂದುಲೆಗೆ ಏನು ಉಡಲ್ ದಿಂಜಿನ ಸೋಲ್ಮೇಲೆನ ಸಂದಾಯ ಮಂತೊಂದುಲ್ಲೆ ಬಂದುಲ್ಲೆ ಅಂಚನೆ ಕೋವಿಡ್ದ ಸಂದರ್ಭ ಶುರು ಆಯ್ನಂಚಿನ ಈ ಒಂಜಿ ಕೆಸರುಗದ್ದೆ ಕ್ರೀಡಾಕೂಟಲು ಇನಿ ಪ್ರತಿಯೊಂದು ಹಳ್ಳಿಡ್ಲ ಗ್ರಾಮಡ್ಲ ವರ್ಷಡೋರ ಆ ಕೆಸರ್ಡ್ ಮೀಪುನಂಚಿನ ಕೆಸರ್ಡ್ ಗೊಬ್ಬುನಂಚಿನ ಕೆಲಸಲು ಇನಿ ಮಾತದ ಕಡೆಟ್ಲ ಅವೊಂದುಂಡು ಯಾನ್ ಏಪಲ ಪನ್ನೊಂದು ಇಪ್ಪುನ ಇನ್ನಿತ ಜೋಕ್ಲೆಗೆ ದುಮ್ಮದ ದಿನಟ್ಟು ಎಂಚ ಅರಿವೋಳ ಆಪುಂಡು ಬಾರಿ ಎಂಚ ಆಪುಂಡು ಕೆಂಡ ಅವು ಗೊತ್ತಾವಡು ಅಂಡ ಈ ಕೆಸರದ ಗೊಬ್ಬದೊಟ್ಟಿಗೂ ಒಂಜಾತ ನೇಜಿ ನಡಪುನಂಚಿನ ನೇಜಿ ತೂಪುನಂಚಿನ ಕೆಲಸಲೆಲ್ಲ ಮಣ್ಪೋಡು ಪಂಡ ಪಾತೆರನ್ನು ಪಣ್ಣೊಂದು ನಮ್ಮ ಸಂಘಟನೆ ನನ್ನ ದುಂಬಗೆ ಒಂಜಿ ಮಾದರಿ ಆಯ್ನಂಚಿನ ಒಂಜಿ ಎಲ್ಯ ಕಂಡನಲ್ಲ ಮಂತದ ಈ ನೇಜಿದ ಬಗ್ಗೆ ನಮ್ಮ ಉಣುಪುನ ಅರಿತ ಬಗ್ಗೆ ಒಂಜಾತ ಜನಗಳಿಗೆ ತೋಜ್ಪವನಂಚಿನ ಕೆಲಸನೆಲ್ಲ ಮಣ್ಪೋಡು ಪಂಡ ಕಿವಿ ಮಾತನ್ನೆಲ್ಲ ಪಣ್ಣೊಂದು ಈ ಕ್ರೀಡಾಕೂಟದ ಗುರಿಕರ್ಮೆ ವಯಸ್ಸಾಯಿನಂಚಿನ ನನ್ನ ಸಹೋದರ ಬಂಧುಲ ಐನಂಚಿನ ಉಜ್ವಲ್ ಪ್ರಭು ಕ್ಲಿಪ್ಪು ಸಂತೋಷ್ ಕುಮಾರ್ ರೈ ಕ್ಲಿಪ್ಪು ಅಂಚನೆ ಪಚ್ಚಣ್ಣ ಇಪ್ಪು ಐನೊಟ್ಟು ಸೇರ್ನಂಚಿನ ಕೈ ಜೋಡಿಸಾಯಿನಂಚಿನ ಮಾತ ಜವನರಿಗೆ ಪಿರವರ ಯಾನ ಕೈ ಮುಗೀತು ವಂದನೆ ಅಭಿನಂದನೆ ಸಲ್ಲಿಸ ಒಂದು ನನ್ನ ದುಂಬಗಲ ನಿಖಲ್ನ ಈ ರೀತಿಯ ಸಾಮಾಜಿಕ ಕ್ಷೇತ್ರಡು ನಿಖಲ್ನ ಕೆಲಸಲು ದುಂಬು ಪೋಡು ಪಣ್ಣ ವಿನಂತಿನ ಮಂತೊಂದು ನಿಖಲ್ನ ಒಟ್ಟಿಗೆ ಎಂಕ್ಲಲ ಉಳ್ಳ ಪಣ್ಣ ಪಾತೆರ ಪಣ್ಣೊಂದು ಎನ್ನ ರಡ್ಡು ಪಾತೆರ ಉಂತಾಪೆ ನಮಕ್ ಮಾತೆರೆಗಲ ಆ ಕಾರ್ಜಾಲದ ದೈವ ದೇವರು ಆರಾಧ್ಯ ಮೂರ್ತಿ ಆಯ್ನಂಚಿನ ಮಲಿಂಗೇಶ್ವರ ದೇವರು ಪರಿಪೂರ್ಣವಾಯ್ನಂಚಿನ ಅನುಗ್ರಹ ಈ ರೀತಿಯ ಕಾರ್ಯಗಳು ಮಣ್ಪೊಡು ಪಣ್ಣ ಪ್ರಾರ್ಥನೆ ಮಂದೊಂದು ರಡ್ಡು ಪಾತೆರ ಉಂತಾಪೆ. ಜೈ ಶ್ರೀರಾಮ್. ನಲ್ಲಣ್ಣ ಹೊರ ಉಂತೋಡು ಹೊರ ನಲ್ಲಣ್ಣ ಹೊರ ಉಂತೋಡು ಹೊರ ವಿಶೇಷವಾದ ರಿಯಲ್ ಎಸ್ಟೇಟ್ ದಾಖಲೆ ಬಂಡ ದುಡ್ಡು ಮಲ್ಪನಾಕಲಿಗೆ ಪಣೊಂತಾರೆ ಮಣ್ಣುಗಳ ಮೊಕಲೆಗಳ ಸಂಬಂಧ ಉಂಡು ಬಂದ್ಬಿನೇನು ಮೊಕಲ ತೊಜಿಪಾದು ಕೊಡ್ತೀರಿ ರಡ್ಡು ಕೈಟಿ ನಮ್ಮ ಒಂಜಿ ಜೋರಾದ ಭಾರತ ಮಾತೆಗೆ ಜೈ ಪಾಡ್ದು ನಮ್ಮ ಒಂಜಿ ಮೊಕಲೆಗೆ ಸಹಕಾರ ಕೊಡು. ಬೋಲ್ ಭಾರತ್ ಮಾತಾ ಕಿ ಜೈ. ನಮ್ಮ ಮುಲ್ಪ ಜೈಕಾರ ಮಾಡೋ ಕಾಶ್ಮೀರ ಮುಟ್ಟಕ್ಕೆ ಎರಡು ನಲ್ಲನ ರಡ್ಡು ಕೈಟಿ ನಮ್ಮ ಬಾರಿ ಒಂಜಿ ಗತ್ತುಡು ಸಿಂಧೂರ ವೇದಿಕೆಡು ಒಂಜಿ ಜೈಕಾರ ಮಾಡು. बोल भारत माता की जय. बोल भारत माता की जय. बोल भारत माता की जय. ವಾಲಿಬಾಲ್ ದ ಫೈನಲ್ ಪಂದ್ಯಾಟ ನಡೆದುಕೊಂಡು ಬಲೆ ಬಲೆ ಅಕ್ಕಡೆಗಳ ಬಲ್ಲಬೈಪುನ ಪಂತಗೆ ಸರಿಸುಮಾರು 7 ತಂಡಗಳು ಪಾಲು ಪಡೆ ಒಂದುಂಡು. ಫಸ್ಟ್ ಮ್ಯಾಚ್ಗೆ ಎತ್ತೊಂದು ತೊಲೆ ಅಣ್ಣ ಬಲ್ಲದ ಸುರುಮಾಲ್ ಪ್ಲೇ ಅಣ್ಣ ಬಲ್ಲದ ಸುರುಮಾಲ್ ಪ್ಲೇ ಸ್ಫೂರ್ತಿ ಬಲ್ಲಬೈಪುನ ಪಂತ ಜ್ಯೋತಿ ಬಲ್ನಾಡು ಬುಕ್ಕ ಸಿದ್ದಮ್ಮ ಇಡಿಯಡ್ಕ ವಾಲಿಬಾಲ್ ದ ಫೈನಲ್ ಪಂದ್ಯಾಟ ನಡೆದುಕೊಂಡು ಫೈನಲ್ ಸುರುಮಾಲ್ ಪ್ಲೇ ಬಲ್ಲ ಸುರುಮಾಲ್ ಪ್ಲೇ ಅಣ್ಣ ಬಲ್ಲ ಎಂಗ್ಲೆ 5 ಗಂಟೆ ಮುಗಿತು ಕೊರಡು ಮಾತೆ ಮ್ಯಾಚ್ ಇಲ್ಲ ತೊಲೆ ರಡ್ನೆ ಮ್ಯಾಚ್ ಫಸ್ಟ್ ಮ್ಯಾಚ್ ಎಂಗ್ಲ ಮಗಿಡು ಅಟ್ಟಿ ಮಡಿಕೆದ ಏರ್ ಮಾತ ಟೀಮ್ ದ ಬುಧರ್ ಕೊಡ್ತಾರೆ ಕ್ಯಾಪ್ಟನ್ ನಾಕ್ಲು ಸೀದಾ ಹಿರಿಯ ಬೈಕ್ ಮಾಡಿದರೆ ಬರಡು ಅಟ್ಟಿ ಮಡಿಕೆದ ಕ್ಯಾಪ್ಟನ್ ನಾಕ್ಲು 5 ಜನ ಹಲೋ ಹಲೋ ಬಲ್ಲ ಸುರುಮಾಲ್ ಪ್ಲೇ ಜ್ಯೋತಿ ಬಲ್ನಾಡು ಸಿದ್ದಮ್ಮ ರೆಡ್ ಟೀಮ್ ಲ ಇಜ್ಜಿ ರಡ್ನೆ ಮ್ಯಾಚ್ ಗೆ ಫ್ರೆಂಡ್ಸ್ ಕೊಡಪತಾಡ ಕಲಬುಕ ಸಿಜ್ಲರ್ ಫ್ರೆಂಡ್ಸ್ ನಿಕಲ್ ಓಲ್ಲಾರೆ ಬಲೆ ರಡ್ ಪಂಜಾವ್ ನಾಕಲ್ನ ಫ್ರೆಂಡ್ಸ್ ಕಡಪದಾಡ ಕಬುಕ ಸಿಜ್ಲರ್ ಫ್ರೆಂಡ್ಸ್ ಬಲೆ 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 ಬರ್ಸ ಬರ್ಬಿಡು ಮ್ಯಾಚ್ ಶುರು ಮಾಡ್ಬೇಕ ಬುಕ ಮಲ್ಲ ಮ್ಯಾಚ್ ಆರೋಂಡ್ ಬಲೆ ಮಹಿಳೆಯರ ವಿಭಾಗದ ಹಕ್ಕಚಕ್ಕಾಟದ ದ್ವಿತೀಯ ಸ್ಪರ್ಧೆಗಾಗಿ ತಾವು ಕರೆಯನ್ನು ಕೊಟ್ಟಿದ್ದೇವೆ. ಫ್ರೆಂಡ್ಸ್ ಗುಡ್ಪುತ್ತಡ್ಕ ವಿರುದ್ಧವಾಗಿ ಸಿಸ್ಲರ್ ಫ್ರೆಂಡ್ಸ್ ಅಲೆಕ್ಕ
ಸಿಸ್ಲರ್ ಫ್ರೆಂಡ್ಸ್ ಬೊಕ್ಕ ಫ್ರೆಂಡ್ಸ್ ಕುಡ್ಪಲ್ ತಡಕೆ ಬಲೆ ಸರಿಸುಮಾರು 7 ತಂಡల ಪಾಲು ಪಡೆ ಒಂದಲ್ಲ ಬಲ್ಲ ವೈಪನ ಪಂತಗ ಪುಂಜವನಕಲ್ನ ಅಟ್ಟೆ ಫಸ್ಟ್ ಮ್ಯಾಚ್ ರೆಡ್ ಟೀಮ್ಲ ರೆಡಿ ಜನ್ನಿರ್ತಾರ ಸೆಕೆಂಡ್ ಮ್ಯಾಚ್ ಅಂಕಲ್ ಎತ್ತೊಂದಿಲ್ಲ ರೆಡ್ ಟೀಮ್ಲ ಬುಡ್ತು ಕೊಡ್ದು ಮೂಜಿನ ಮ್ಯಾಚಿಗೆ ರೆಡಿ ಆದ ಪ್ಲೇ ಸ್ಫೂರ್ತಿ ಇಡೀ ಅಡ್ಕ ಬುಕ್ಕ ನಾಗಬ್ರಹ್ಮ ಕೊಡಿಯಾಳ ಅಕ್ಕ ಪುಂಜವನಕಲ ಬಲ್ಲ ವೈಪನಿಗೆ 7 ಜನ ಟೀಮ್ ಅಕ್ಕ 7 ಜನ ಬಲ್ಲ ಬತ್ತೋಡು ಬಲೆ ಫ್ರೆಂಡ್ಸ್ ಕುಡ್ಪಲ್ ತಡಕ ಬುಕ್ಕ ಸಿಸ್ಲರ್ ಫ್ರೆಂಡ್ಸ್ ಕಲ್ಲೆಗ ಬಿ ಬುಕ್ಕ ಕಲ್ಲೆಗ ಎ ಯಾಕಡೆ ವರ್ಮ ಐತೆ 7 ಜನ ಟೀಮ್ಗೆ ಅಕ್ಕ ಆಲ್ವೇಸ್ ಓಕೆನಾ ಫೈನಲ್ ಮ್ಯಾಚ್ ಮುಲ್ಬಚೂರು ಸಹಕಾರ ಬೋರ್ಡು ಮನ್ಮತನ್ನ ಮನ್ಮತನ್ನ ಮನ್ಮತ ಸೆಟ್ರೆ 9 ಜನದ ಟೀಮ್ಗೆ ಅವೆ ಅವಳು ಹಾಕ್ಲಿ 4 ಪಣೆ ಒಂತೆರವಲ್ನೆ ಪುಂಜವನಕಲ ಬಲ್ಲ ವೈಪುನ 9 ಜನದ ಟೀಮು ಬಲೆ ಬಲೆಕ ಫ್ರೆಂಡ್ಸ್ ಕುಡ್ಪಲ್ ತಡಕ ಬುಕ್ಕ ಎಂಗಲೊಟ್ಟಿಗೂ ಗೌರವಪೂರ್ವಕವಾದ ದಿವ್ಯಕ್ಕ ಸೇರೊಂದರೆ ಇರುವಿಕೆಯನ್ನು ಗುರುತಿಸಾದ ಗೌರವಿಸುವುದು ರಿಯಲ್ ಎಸ್ಟೇಟ್ ದ ಸುರುತ ವರ್ಷದ ಕಾರ್ಯಕ್ರಮ ಇರುವಿಕೆಯನ್ನು ಗುರುತಿಸಾದ ಗೌರವದ ಶಾಲದೊಟ್ಟಿಗೂ ಕಾಣಿಕೆಯನ್ನು ಕೊರಡು ಭಿನ್ನೈತೊನ್ವೆ ಎಂಗಲೊಟ್ಟಿಗೂ ದಿವ್ಯಕ್ಕ ಸೇರೊಂದರೆ ಇರ ಆತ್ಮೀಯವಾದ ಎದುಕೊಂಡು ಸೊ ವಾಲಿಬಾಲ್ ಪಂದ್ಯದ ಫೈನಲ್ ಪಂದ್ಯಾಟ ಫ್ರೆಂಡ್ಸ್ ಕುಡ್ಪಲ್ ತಡಕ ಕಲ್ಲೆಗ ಬಿ ಟೀಮ್ ಒಳ್ಳೆ ಚಿತ್ತಿನ ಪೈಪೋಟಿಯಲ್ಲಿ 2 ತಂಡಗಳು ಕೊಂಚ ಫಲತೆ ಪುಂಜವನಕಲ ಬಲ್ಲ ವೈಪುನ ರೆಡ್ನೆ ತಪ್ಪ ತೊಂದುಂಡು ಕಲೆಗ ಬಿ ಫ್ರೆಂಡ್ಸ್ ಬುಕ್ಕ ಫ್ರೆಂಡ್ಸ್ ಕುಡ್ಪಲ್ ಕ್ಯಾಪ್ಟನ್ ಬಲೆ ಕ್ಯಾಪ್ಟನ್ ಬಲೆ ಎ 3 ಫ್ರೆಂಡ್ಸ್ ಕುಡ್ಪಲ್ ತಡಕ ದಯಮಾಡ್ತದೆ ಮೂಲ ಸ್ಟೇಜ್ ಇದೆ ಅದ್ರ ಏರ್ಲ ತೆರೆಜಿ ವಾ ಟೀಮ್ ದಾಗಲ ಸ್ಟೇಜ್ ಇದೆ ಅದ್ರ ಮುಂದೆ ತೆರೆಜಿ ನಿಮಗೆ ಪೂರ ಅಂಚಿಬೋಡು ಸ್ಟೇಜ್ ದಲ್ಲಿ ಏರ್ಲ ಮುಂದೆ ತೆರೆಜಿ ಎದ್ರೆ ಅಕ್ಕನಗಲೆ ವಾಲಂಟಿಯರ್ಸ್ ಪೂರ ಅಂಚಿಬೋಲೆ ಬೇಗ ಬೇಗ ಪುರುಷ ಪಕ್ಕಡೆ ಮೈಕ ಮತ್ತೊಂದು ತಿರುಗುಣತ್ತೆ ಅವು ಬರಿಕೊಂತಾಲೆ ಬೇಗ ನಮ್ಮೊಟ್ಟಿಗೆ ಚಾವಡಿ ಓಲಗಾತಿರು ದಿವ್ಯಾ ಕೆ ಶೆಟ್ಟಿ ಯಮುನಾ ಬೋರ್ವೆಲ್ಸ್ ನಮ್ಮ ಮಾಲಕರು ಅರೆನ ಮೋಕಿಡ್ ಚಾವಡಿಗೆ ಎತ್ಕೊಂಡೊಂದಿಲ್ಲ ಅಟ್ಟಿ ಮಡಿಕೆಗೆ ಏರ್ ಮಾತ ಪುದರ್ ಕೊಡ್ತಾರಣ್ಣ ನಿಖಲ್ ಮಾತೆರ್ಲಾಡಿಗೆ ಬರಡು ವಾಲಿಬಾಲ್ ಪಂದ್ಯದ ಫೈನಲ್ ಪಂದ್ಯಾಟ ಕಲ್ಲೆಗ ಬಿ 2 ಕಲ್ಲೆಗ ಬಿ 5 ಐಲ್ನ ಪೊಂಜೋನಕಲ್ನ ಬಲ್ಲ ಆಯ್ನ ಕೂಡ್ಲೆ ಆಂಜೋನಕಲ್ನ ಬಲ್ಲೆ ವಸಂತರಾಯನ ಬಲ್ಲ ಬೇಗ ಮುಗಿಬಿಡು ಕಲ್ಲೆಗ ಎ ಕಲ್ಲೆಗ ಬಿ ವಾಟ್ ಅ ಸ್ಮಾರ್ಟ್ ಏರ್ ಮಹೇಶರ್ನಲ್ಲಿ ಪಡೆದು ಕೊಡದೆತ್ತಲ್ಲ ವಸಂತರೆ ಮನ್ಮತನ ನಿಗಲೆ ಕೊಡೆ ಮತ ಮಾರದು ಗೊತ್ತು ಜನಿಗಲೆ ಮನ್ಮತನ ಒಂದು ನಿಮಿಷ ಒಂಜಿ ಕೊಡೆ ಕಡ ಬಲ್ಲ ಮ್ಯೂಸಿಕ್ ವರ ಕಡಿಮೆ ಆಲ್ ಪ್ಲೇಯರ್ ಅವರ ಮ್ಯೂಸಿಕ್ ಎಂಗ್ಲಿ ಮುಲ್ ಕೊಡೆ ಬೋರ್ಡ್ ಸ್ಕೋರರ್ ಗೆ ಬರ ಕೊಡೆ ಬೋರ್ಡ್ ಮುಲ್ಪ ಮನ್ಮತನ ಏರೋ ಅವರು ಚೂರು ಪಾತ್ರ ನೆ ಸ್ಫೂರ್ತಿ ಮುಕ್ಲ ಟೀಮ್ ಇತ್ತನ ಬಲ್ಲೆ ನಿಕಲೆ ಮೂಜಿನ ಮ್ಯಾಚ್ ಇದ್ದಾಗ ನಾಗಬ್ರಹ್ಮಲ ಸ್ಫೂರ್ತಿಲ ಟೀಮ್ ಇತ್ತನ ಉಂಡು ಬಲ್ಲೆ ಈಜಿನ ಲೆಪ್ಪುಜ ದಯಬಡನ ಓಕರ್ ಕೊರ್ಪ ಒಂಜಿನ ಮ್ಯಾಚ್ ಓಕರ್ ಕೊಡ್ತಾ ರಡ್ನೆ ಮ್ಯಾಚ್ ಆ ಒಂದು ಬಂಡ ಒಂದು ಟೀಮ್ ಜತ್ತೊಂದು ಉಂಡಾತಿ ಅಂಚದ ಮೂಜಿನ ಟೀಮ್ ದಾಖಲೆ ಸ್ಫೂರ್ತಿಲ ನಾಗಬ್ರಹ್ಮ ಈ ವಾ ಟೀಮ್ ಉಂಡು ದೆಟ್ಟಿತ್ತ ನಾಗಬ್ರಹ್ಮ ಉಂಡಾ ಆ ಉಂಡು ಆ ಸ್ಫೂರ್ತಿ ಉಂಡ ಸ್ಫೂರ್ತಿ ಉಂಡಾ ಪುದರ್ ಕೊಡ್ತು ಪೋತಾರೆ ನಿಕ್ಲೆ ಎಂಕ್ಲ ಲೆತ್ತೊಂದುಲ್ಲ ಸ್ಫೂರ್ತಿ ಉಂಡಾ ಈ ಮ್ಯಾಚ್ ಆಗಿ ಕೂಡ್ಲೆ ನಿಕ್ ಆಕ್ಲೆ ಹೋಗ್ತಾರೆ ಕೊರ್ಪ ಬುಕ್ ಎಂಕ್ಲ ನಿಕ್ಲೆ ಕೇಂದ್ರ ಬಳ್ಳಿ ಬರ್ತದೆ ಎಂಕ್ಲ ಇತ್ತ ಅಲ್ಲಿ ಚಾಬಾರ್ ಒಂದಿತ್ತ ಮಿತ್ತುಕೊಳೊಂದಿತ್ತ ಅದು ವಾಕಾರಣಗಳ ಬಂಡ್ರ ಬಳ್ಳಿ ಹಲೋ ಓ ಕೊಡೆ ಎಂಗ್ಲಿ ಮುಲ್ ಸ್ಕೋರ್ ದಾಗ್ಲಿ ಬೋರ್ಡ್ಗೆ ನಾನು ಏತ್ ಮ್ಯಾಚ್ ಉಂಡ ಮುಗಿನತ ಓ ಇಂಚಿ ನೀರಟ್ಟೋರ್ಜಿ ಒಂಜಿ ಸಂಘಟಕ್ಕೆ ಎರಡ ವಿನಂತಿ ಅಣ್ಣ ಒಂಜಿ ಕೋಟೆ ಕೊರ್ಲೆ ಈ ಪೊಂಜೋನಕಲ ಕೈದೂರ ಕೋಟೆ ಉಂಟು ಅಣ್ಣ ಒಂಜಿ ನಿಮಿಷ ಅಟ್ಟಿ ಮಡಿಕೆದ ಟೀಮು ಲಾರ್ಡ್ಸ್ ಪಾಡೊಂದಿಲ್ಲ 4 ಜನ ಉಳ್ಳಿ 2 ಜನ ಬರೋಡಣ್ಣ ಇಡೀ ಆಗಲಿ ಏರಂದು ಲೇಪುಲೆ ಇತ್ತೇರಂದಣ್ಣ ಅಗಲೇ ನಂಬರ್ ಕೊರ್ಲೆ ಇಜ್ಜಿಂದ ಮುಕ್ಲೆ ಮಾತ್ರ ಪಾಡ್ಲೆ 2 ಕ್ಯಾಪ್ಟನ್ಸ್ ಬರೋಡು ಫ್ರೆಂಡ್ಸ್ ಕುಡ್ಪಲ್ ತಡಕ ಮೂಚಿ ರಡ್ ಒಂಜಿ ಸ್ಫೂರ್ತಿ ಕುಡ್ಪಲ್ ತಡಕ ಇಚ್ಚರತ ಉಳ್ಳೇರೆ ಮೂಲ ಪಿದಾಡ ಒಂದು ಉಳ್ಳೇರೆ ಹಾಕಲು ಮೋನೆಗೆ ಪೌಡ್ರು ಮೂಲ ಉಳ್ಳೇರೆ ಮಾರೆ ಪೊಂಜನಾಕಲ ಅಂಜನಿದ ಲೇಟ್ ಆದ ಬರ್ಪಣದ ಹಲೋ ಅಟ್ಟಿ ಮಡಿಕೆ ತಂಡಕ್ಕೆ ಕಾರ್ಜರ್ ಫ್ರೆಂಡ್ಸ್ನವರು ಹೆಸರು ಕೊಟ್ಟಿದ್ದಾರೆ ಬುರ್ಸಾನ್ಲ ದನುಲ್ನ ಚಂಡಿ ಮಲ್ತನ ಒಂಜಿ ಸಾರ ಹೊರಪೇರಿಗೆ ನವೀನೇರು ದನುಲ್ನ ಬುರ್ಸಾನ್ಲ ಚಂಡಿ ಮಲ್ತನ ಒಂಜಿ ಸಾರ ಹೊರಪೇರು ನವೀನೇರು ನಂದಿ ಫ್ರೆಂಡ್ಸ್ ಬೆದ್ರಲ್ಲ ಇದರ ಕಪ್ತಾನ ದಯವಿಟ್ಟು ಇಲ್ಲಿ ಬರಬೇಕು ಮೈಕೋ ಪಾಯಿಂಟ್ ಹತ್ರ ಬರಬೇಕು ಅಟ್ಟಿ ಮಡಿಕೆ ತಂಡಕ್ಕೆ ಹೆಸರು ಕೊಟ್ಟಿದ್ದಾರೆ ಬಲ್ಲ ಪೈಪನ ಪಂತಗೆ ಸರಿಸುಮಾರು ಇರುವ ಟೀಮ್ ಪಾಲು ಪಡೆ ಒಂದುಂಡು
ವಸಂತಣ್ಣ ಬರ್ರ ಈರ್ನ ಮೈಕ್ ಕನೆಕ್ಟ್ ಆಗುಜಿ ದಯ ಗೊತ್ತನೆ ಮುಲ್ಪ ಮೈಕ್ ಎದುರು ಉಂತುತ್ತೇನೆ ಬಾಕ್ಸ್ ಎದುರು ಅಣ್ಣ ನಿಕ್ಲ ದಯದಿ ಅಲ್ಪ ಲಕ್ಕೋಡು ಆ ಮೈಕ್ ದಿಕ್ಕೊಂದಿಜ್ಜಿ ಅಣ್ಣ ಅಲ್ಪ ಬಾಕ್ಸ್ ಎದುರು ಇತ್ತಿನ ಅಕ್ಲ ಜೋರು ಬರಿಕ್ ಬೋಲೆ ಬಾಕ್ಸ್ ಎದುರು ಇತ್ತಿನ ಅಕ್ಲ ಬರಿಕ್ ಬೋಲೆ ಮೈಕ್ ದಿಕ್ಕೊಂದಿಜ್ಜಿ ಗ್ಯಾರೇಜ್ ಫ್ರೆಂಡ್ಸ್ ಕುಡುಪಲ ತಡ್ಕ ಅಕ್ಕ ದಯಮಲ್ತ ದಾಯಿಲತ್ತು ಬೇಗ ಬಲೆ ತುಲೆ ನಿಖಿಲಂದೇ ಕಾತೊಂದುಲ್ಲ ನಮ್ಮ ಪೆಂಗ್ಲ ಬತ್ತೇರಿ ಸಿಸ್ಲರ್ ಫ್ರೆಂಡ್ಸ್ ಬಕ್ಕ ಫ್ರೆಂಡ್ಸ್ ಕುಡುಪಲ ತಡ್ಕದ ನಡುಟು ಪಂಜನಕಲ ಬಲ್ಲವೈಪನ ಸುರುತ ಪಂತ ನಡತೊಂದುಂಡು ಬತ್ತೇರಿ ಫಸ್ಟ್ ಮ್ಯಾಚ್ ಇಂದು ಆಯ್ ನಡ್ತಾರ ಎಂಕ ರಚ್ಚಿಗೆ ಪೋಂದುಲ್ಲ ಅಂಚನೆ ಮೂಚಿನ ಮ್ಯಾರ್ತಿಗೆ ನಾಗಬ್ರಹ್ಮ ಕೋಡಿಯಾಲ ರೆಡಿ ಉಂಡು ಎದುರಾಳಿ ತಂಡ ಬಾತು ಸ್ಫೂರ್ತಿ ಇಡಿ ಅಡ್ಕ ಬತ್ತೇರಿ ಬತ್ತೇರಿ ಅಕ್ಕಲ ಇಜ್ಜಿಂದ ಪಂಡ ಅದೇ ಬತ್ತೇರಿ ಬತ್ತೇರಿ ಇಂದು ಏರು ಬರೋದಿಲ್ಲ ಏನೇ ಫ್ರೆಂಡ್ಸ್ ಕುಡುಪಲ ತಡ್ಕ ಬಲೇಕ ಕಲೆಗ ಬಿ 16 ಕಲೆಗ ಎ 6 ಜೋರುದ ತಾಟಿದ ಹೊರಟು ಎಂಕ ತೊಂದುಲ್ಲ ಸಿಸ್ಲರ್ ಫ್ರೆಂಡ್ಸ್ ಬಕ್ಕ ಫ್ರೆಂಡ್ಸ್ ಕುಡುಪಲ ತಡ್ಕ ಅಣ್ಣ ಅಲ್ಪ ಸೂರ್ ಪಂಡೇರತ್ತೆ ಅಲ್ಪ ಅಡ್ಡೋಡ್ದು ಲಕ್ಕೇರ ಬಂತೇರಿ ಸೌಂಡ್ಸ್ ಸ್ವಲ್ಪ ಅಡ್ದು ಅಗಲೆಗ ಅಂದಾಜಾಬು ಜಾನ್ ಅವ್ರು ಅಡಿ ಜನ ಸೌಂಡ್ಸ್ ದ ಬೇಲೆಗೆ ಪೋಪಿನ ಅಗಲೆಗಲ್ಲ ಅಂದಾಜಾಬು ಜಾನ್ ಸಿಸ್ಲರ್ ಫ್ರೆಂಡ್ಸ್ ಬಕ್ಕ ನಿಕ್ಲಿತ ಬಲ್ಲ ಪತ್ತಲೆ ಸೆಕೆಂಡ್ ರೌಂಡ್ಗೆ ಟಾಸ್ ಮಾಡ್ಗ ಬಾಕಿ ದಿಕ್ಕು ಎಂಕ್ಲಡ ಬಂದ್ಬೇರು ಲಕ್ಲೆ ಲಕ್ಲಿ ಸೆಕೆಂಡ್ ಸೆಟ್ ಬತ್ತಲೆ ಅವ್ರಿಗೆ ಜನರೇಟರ್ ಉಣಪುಣೆ ಅಣ್ಣ ಬಾಕಿ ತಗಲಿ ಚೂರು ಸೈಡ್ ಬಳೆ ಆ ಜೋಕ್ಲೆ ಲಕ್ಕಲೆ ಅಲ್ಪಡ್ದು ಜೋಕ್ಲೆ ಸೈಡ್ ಬಳೆ ಜೋಕ್ಲೆ ಕಾಣ ಬರ್ತಾನ ಆತ ಸಾಲೆ ಬಿಡ್ಬಿಡ ಬರ್ತಾನ ನೀವು ಮಲ್ಬಳೆ 77 ಓ ಆಯ್ತಾ ಬಲ್ಲ ಮಲ್ಬಳೆ ಇತ್ತಿನ ಟೀಮ್ ಒಯ್ಬಲೆ ಭಾರಿ ಪೊರ್ತುರ್ದ ಬಕ್ಕ ಕಾತೊಂದಿತ್ತಿನಂಚಿನ ಭಾರಿ ಬಲ್ಲ ಮಟ್ಟದ ಗೊಬ್ಬು ಪಂಡ ಅವು ಬಲ್ಲ ವೈಪುನ ಪಂತಗೆ ಪೊಂಜವನಕಲ ಬಲ್ಲ ವೈಪುನ ಪಂತದ ಸುರುತ ಮ್ಯಾಚ್ ಕಡತೊಂದುಲೆ ಸಿಸ್ಲರ್ ಸ್ವಾಮಿ ತಡಕ ವಿರುದ್ಧ ಬಾತೆ ಫ್ರೆಂಡ್ಸ್ ಕುಟುಂಬದ ತಡಕ ಸೌಂಡ್ಸ್ ಸರಿ ವಿಸಿಲ್ ಆಯ್ನ ಸೌಂಡ್ಸ್ ಬರ್ಚಿ ಏಮಲ್ತದೆ ಸೌಂಡ್ಸ್ ಆಫ್ ಆನ್ ಬೋರ್ಡ್ಗೆ ಕ್ಯಾಪ್ಟನ್ ತೂಕ ಒಂಜಿ ನಿಯಮ ತೊಲೆಕ 2 ನಿಮಿಷದ ಮ್ಯಾಚ್ ಮೂಜಿ ಸೆಟ್ ಮ್ಯಾಚ್ 2 ನಿಮಿಷದ ಟೈಮಿಂಗ್ಸ್ ಉಂಡು ಕ್ಯಾಪ್ಟನ್ 8 ಆಗ ಒಂದು ನಿಮಿಷ ಇಂಚಿ ವೈಪಿಲಾಗ ಇಂಚಿ ಆ ಜೋಕ್ಲ ಲೆಕ್ಕಲ್ಲಿ ಅಲ್ಪಾಡ್ದೆ ಚಂದ್ರಣ್ಣ ಆ ಜೋಕ್ಲ ಸೈಡ್ ಪಾರ ಬಲ್ಲ ಅಲ್ಪ ಪಿರಬಲೆ ಅಕ್ಕ ಬಲ್ಲ ಬತ್ತಲೆ ಅಲ್ವಾ ಬಲ್ಲ ಪತ್ ನಿಖಲ ಬಲ್ಲೆ ಆತಿ ಜನ ಅಲ್ಲ ಅಕ್ಕ ನಿಖಲ ವೈಪು ಅಡ್ಚಿ ಬಲ್ಲ ಪತ್ತೊಂಡೆ ಜಸ್ಟ್ ಪತ್ತೊಂಡೆ ಬಲ್ಲನ ಬಲ್ಲ ವೈಪು ಅಡ್ಚಿ ಬಲ್ಲನ ಪತ್ತೊಂಡೆ ಜಸ್ಟ್ నే చంద్రన్న లెత్తంగు లేరేను చూడు అంచు పరడు అక్క వైపర్చి విజిల్ ఆవడు అక్క జస్ట్ బల్లు పత్తలు వైపర్చి ಅಕ್ಕ ಬಾಳೆ ಆ ಕೊಟ್ಟೆ ಇಂಚಿ ಬತ್ತ ಬಾಲ set point ಕಲೆಗ ಬಿ 24 ಕಲೆಗ ಎ 10 10 24 10 ಬಿಡ್ತಾರೆ ತೊಲೆ ಸಿಸ್ಲರ್ ಸ್ವಾಮಿ ತಡಕ ಬುಕ್ಕ ಸಿಸ್ಲರ್ ಫ್ರೆಂಡ್ಸ್ ಕುಡುಪಲ ತಡಕ ನಡುತ್ತಾ ಪಸುರುತ್ತ ಪಂತ ಬಲ್ ಪಂಜಾತ್ ಸಿಸ್ಲರ್ ತಬಾಗಡೆ
ಸಿಸ್ಲರ್ದ ಬಾಗಡ ಒಂಜಿ 2-3-4 ಇಂಚಿ ದಾತ ಬಲ್ಲ ತುಲೆ ಅಕ್ಕನಕಲ್ನ ಬಲ್ಲ ವೈಪುನ ಪಂಥದ ಸುರತ ಗೊಬ್ಬು ನಡತೊಂದುಂಡು. ಆಹಾ ಅದ್ಭುತ ಭಾರಿ ಬರ್ಲದ ಗೊಬ್ಬು ತುಲೆ ದೂರ ಬಳೆ ತೂಪಿನಕಡೆ ದೂರ ಬಳೆ ಅಣ್ಣನಕಲೆ ಬಲ್ಲು ಸಿಸ್ಲರ್ದ ಕರೆಕ್ಟ್ ಉಂಡು. ಪ್ರಥಮ ನಿಮಿಷ ಮುಂದೆ ಪೋಂದುಂಡು ತುಲೆ 30 ಸೆಕೆಂಡ್ ಮುಗಿತಂಡೆ ತುಲೆ 1 ನಿಮಿಷ ಮುಗಿತಂಡೆ ಲಾಸ್ಟ್ ನಿಮಿಷ ತುಲೆ ಅಣ್ಣ ಕೊಡತ್ತ ವ್ಯವಸ್ಥೆ ಪ್ಲೇ ಕೊಟ್ಟೆ ಆ ಸೆಂಟರ್ ಇಜ್ಜಿ ಮುಳುಪ ಕುರುಪಳ್ಳು ತಡುಕ ದಯಮಾಡಿತ ನಮ್ಮ ವೇದಿಕೆದ ಎದುರುಮೆ ಇಟ್ಟು ಬಲ್ಲದ ಸೈಡ್ಗೆ ನಮ್ಮ ಏರ್ಲ ಒಂದು ತೆರಬಲ್ಲಿ ದಯಪಂಡ ವೇದಿಕೆ ಮಸ್ತ್ ಜನ ಐನು ತುಯ್ಯರ ಕಾತೊಂದುಳ್ಳೇರೆ ನಮ್ಮ ವಾಲಂಟಿಯರ್ಸ್ ಇಪ್ಪು ನಮ್ಮ ಪಬ್ಲಿಕ್ ಇಪ್ಪು ಏರನ್ನ ಕಂಡಡಿ ಇತನಾಗಲ ಐನಾತ್ ಪಿರ ಉಂತೋಡು ದಯಮಾಡಿತದ ಐನಾತ್ ನಮ್ಮ ಪಿರ ಉಂತೋಡು ಎದುರು ಮೈಗೆ ತೋಜುಡು ಮಾಧವಣ್ಣಲ್ಲಿ ಟೈಮರ್ ಉಂಡಾ ವಾಲಿಬಾಲ್ ಮಾಧವಣ್ಣ ಟೈಮರ್ ಇತ್ತನವರ ಕೊರ್ಲೆ ರಾಧಣ್ಣ ಟೈಮರ್ ವಿಜಿತ್ ಟೈಮರ್ ಉಂಟಾ ವಿಜಿತ್ ಸರ್ ಟೈಮರ್ ಹಲೋ ಬೆದ್ರಾಲ ಫ್ರೆಂಡ್ಸ್ ದ ಕವರ್ ಪಾಡ್ನ ಮೊಬೈಲ್ ತರವಲ್ಲ ಬಲ್ಲೆಯಲ್ಲಿ ಟೈಮರ್ ಮೂಲು ಸೆಲ್ಸಮ್ ಸರ್ ಹಲೋ ಅವರ ಏರನ್ನ ಮೊಬೈಲ್ ಬಂದು ಬಲೆ ಪುರುಷೋತ್ತಮಣ್ಣ ಪಲ್ಲೆ ಅಟ್ಟಿ ಮಡಿಕೆಗೆ ಆಜಿ ಟೀಮುಗಳು ಪುದರ್ ಕೊರ್ದು ರೆಡಿ ಆತೇರು 10,000 ರೂಪಾಯಿ ಬಹುಮಾನ ತಿಕ್ಕುನಂಚಿನ ಅಟ್ಟಿ ಮಡಿಕೆದ ಸಮಯಾವಕಾಶ ಸುರೂತ ಸಮಯಾವಕಾಶ ಒಂಜಿ ತಂಡಗೂ 10 ಸೆಕೆಂಡ್ ಫಸ್ಟ್ ರೌಂಡ್ಗೂ 10 ಸೆಕೆಂಡ್ ಸಮಯಾವಕಾಶ ಕೊರ್ಪ 10 ಸೆಕೆಂಡ್ ಅಂದು ಅಪಗಣಿಕಲು ಗೋಪುರ ನಿರ್ಮಾಣ ಮಲ್ತದೆ ಅಟ್ಟಿ ಮಡಿಕೆದ ಅಟ್ಟಲಿಗೆ ಏರ್ದು ಅಟ್ಟಿ ಮಡಿಕೆನ ಏರು ಪುಡಪುರ ಅಕಲು ಈ ಕೂಟದ 10,000 ಇನಾಮನ್ನು ಗೆಂದುವೇರು ಓಕೆ ಅಂಚಾದೆ ಅಟ್ಟಿ ಮಡಿಕೆ ಪುಡಪುನಂಚಿನ ತಂಡೊಲೆಗೆ ಸೂಚನೆ ನಿಕುಲ ತಂಡವನ್ನು ತಯಾರು ಮಲ್ಪಡೋಣ ಸರ್ ಇನ್ನು ರೆಡ್ಡೆ ಮ್ಯಾಚ್ ಇಪ್ಪನ ಒಂದು ಆಯ್ ಕೂಡಲೇ ಅಟ್ಟಿ ಮಡಿಕೆ ಶುರು ಅಂದು ವಿಶ್ವಜಿತ್ ಫ್ರೆಂಡ್ಸ್ ಮುಕ್ಲೆಗೆ ಸುರೂತ್ ಅವಕಾಶ ಪಿಜಕ್ಕಳ ಕಡಬ ಮುಕ್ಲೆಗೆ ರಡ್ಡನೆ ಅವಕಾಶ ಸಾಯಿ ಫ್ರೆಂಡ್ಸ್ ನಂದಿ ಫ್ರೆಂಡ್ಸ್ ಬೆದ್ರಾಳ ಮುಕ್ಲೆಗೆ 3ನೇ ಅವಕಾಶ ಅಶ್ವ ಫ್ರೆಂಡ್ಸ್ ಬಿರ್ನ ಹಿತ್ತಿಳು ಮುಕ್ಲೆಗೆ 4ನೇ ಅವಕಾಶ ಕಾರ್ಜಾಲು ಫ್ರೆಂಡ್ಸ್ ಮುಕ್ಲೆಗೆ 5ನೇ ಅವಕಾಶ ಟೀಮ್ ಛತ್ರಪತಿ ಕಡಬ ಮುಕ್ಲೆಗೆ ಆಜಿನೇ ಅವಕಾಶ ಈ ಆಜಿ ತಂಡೊಲೆಗೆ ಇತ್ತನೆ ನಂಬರ್ ಕೊರ್ದಾತನೆ ನಿಕ್ಲು ತಯಾರಾದ ಇಪ್ಪಡೋಣ ಅಕ್ಕ ಚೂರು ಬಲ್ಲ ಬಡ್ಲೆ ಚೂರು ಜೋಕ್ಲೆನ ಪ್ರೈಸ್ ಎತ್ತೊಂಡ್ರೆ ಏರಲ್ಲ ಬಾಕಿ ಇತ್ತನ ನಿಕ್ಲು ಸೀದಾ ಇಡೆಗೆ ಮೈಕ್ ಪಾಯಿಂಟ್ ದಡೆ ಬರೋಡು ಪ್ರೈಸ್ ಗೊರ್ಪ ಜೋಕ್ಲೆನ ಏರಲ್ಲ ಪ್ರೈಸ್ ಬಾಕಿ ಇತ್ತನ ನಿಕ್ಲು ಇಡೆ ಬರೋಡು ಅಕ್ಕ ಚೂರು ಎದುರು ಬಳಿ ಚೂರು ಎದುರು ಬಳಿ 6-3 ಕಲಗೆ 6 ಕಲಗೆ 3 ಹಲೋ ಇಣಿತ ಕೆಸರದ ಗೊಬ್ಬದ ಈ ಕೂಟುಡು ನಮ್ಮ ಜೊತೆ ಆತೇರು ಶ್ರೀಯುತ ಪ್ರವೀಣ್ ಕುಮಾರ್ ಶೆಟ್ಟಿ ಅಳಕೆ ಮಜಲು ವೆಯ್ಟ್ ಲಿಫ್ಟಿಂಗ್ ಕ್ಷೇತ್ರಡು ರಾಷ್ಟ್ರ ಮಟ್ಟನು ಪ್ರತಿನಿಧಿಸ್ತಾಯಿನಂಚಿನ ಒಂಜಿ ಮಲ್ಲ ವೆಯ್ಟ್ ಲಿಫ್ಟಿಂಗ್ ಪಟು ಪ್ರವೀಣ್ ಶೆಟ್ಟಿ ಅರೆನೆ ಈ ಕೂಟದ ಚಾವಡಿಗೆ ಮೋಕೆ ಹಿಡಿದುಕೊಂಡೊಂದುಲ್ಲೆ ಶ್ರೀಯುತ ಪ್ರಸನ್ನ ಕುಮಾರ್ ಶೆಟ್ಟಿ ಪ್ರವೀಣ್ ಶೆಟ್ಟಿಗೆ ಶಾಲದ ಮಾನಾದಿಗಿಡೆ ನೆಂಪದ ಕಾನಿಕೆಡೆ ಎದ್ಕೊಂಡು ಭಿನ್ನ ಮಂತೊಂದುಲ್ಲೆ ಅಂಚನೆ ರಾಜ್ಯ ಮಟ್ಟದ ವೆಯ್ಟ್ ಲಿಫ್ಟಿಂಗ್ ಸ್ಪರ್ಧೆಡು ಕಾಲೇಜದ ಪೊರ್ತುಡು ಸೀನಿಯರ್ ಸ್ಟೇಟ್ ವಿಭಾಗಡು ಬಹುಮಾನನು ಗಳಿಸಾಯಿನಂಚಿನ ಚಂದ್ರಹಾಸ ಶೆಟ್ಟಿ ಅರೆಲ್ಲ ಶ್ರೀಯುತ ಚಂದ್ರಹಾಸ ಶೆಟ್ಟಿ ಬನ್ನೂರು ನಮ್ಮೊಟ್ಟಿಗೊಳ್ಳೆರು ಅರೆಲ್ಲ ಈ ಕೂಟದ ಚಾವಡಿಗೆ ಮೋಕೆ ಶ್ರೀಯುತ ಪ್ರಸನ್ನ ಕುಮಾರ್ ಶೆಟ್ಟಿ ಚಂದ್ರಹಾಸ ಶೆಟ್ಟಿಗೆ ಶಾಲದ ಮಾನಾದಿಗೆ ನೆಂಪದ ಕಾಣಿಕೆ ಹಿಡಿದುಕೊಂಡು ಭಿನ್ನ ಮಂತೊಂದುಲ್ಲೆ ಈಚ್ ಪಾಯಿಂಟ್ 6 ಈಚ್ ಒಲೆ ಬಿಡ್ತಾರೆ ತುಲೆ ಸೆಕೆಂಡ್ ಸೆಟ್ ಫಸ್ಟ್ ಸೆಟ್ ಬಾರಿ ಬಲ್ಲನ ವೈತಿ ಸಿಸ್ಲಾರ್ ತಗಲ ಆಡಲ ಕುಡುಪಲ ತಡಕ ತಗಲ ಸಮಾಸಮದಲ್ಲಿ ಬಲ್ಲನ ವೈತದಿ ತೆರತುಲೆ ದ್ವಿತೀಯ ಸೆಟ್ ಆರಂಭವಾತನ ಸರಿಸುಮಾರು ಸುಧಾಕರ್ ಸರ್ನ ಬಳಕೈ ತೊಜಿಪ್ಪ ಒಂದು ಕುಡವರ
ಸಿಸ್ಲರ್ ಬಾಗನ ತೊಜಿಪಾವೊಂದುಂಡು 7-6. ಕುಡೋರ ಕುಡೋರ ಕೆಳಗೆ ಸೆಂಟರ್ದ B6, ಮುಖಮಂತ 7, ವಿಪ್ರಂಜನ ಪೊರ್ತು. ಕೆಳಗೆ 6. ಆಹಾಹಾ. ಪ್ರಬಲ ಆಹಾ ಪ್ರಬಲ ಕದನ ಎರಡೂ ತಂಡಗಳ ನಡುವಿನ ಜಿತ್ತಿನ ಕಾಳಗದಲ್ಲಿ ಸಿಸ್ಲರ್ ವಿರುದ್ಧವಾಗಿ ಕುಡುಪಲು ತಡಕ. ಆಹಾ, ದ್ವಿತೀಯ ಅವಕಾಶವು ಈ ಬಾರಿ ಸಿಸ್ಲರ್ ಭಾಗದಲ್ಲಿ. ಅಕ್ಕ ದೂರ ಬಳೆ ತೊಲೆ ಇಜ್ಜಿ ಕುಡವರ ಕುಡುಪಲು ತಡಕದ ಕೆಳಗೆ B8 ಕೆಳಗೆ A6 ಪ್ರೈಸ್ ಎತ್ತಂಡ್ರೆ ಬಾಕಿ ಇತ್ತಿನ ಜೋಕುಲು ಇತ್ತಂದಣ್ಣ ಸೀದಾ ನಿಖಿಲ ವೇದಿಕೆ ದಡಿ ಬರೋಡು. 7-8 ಮೂಜಿನ ಮ್ಯಾಚ್ ಬಳೆ ಸ್ಫೂರ್ತಿ ಇಡಿಯಡ್ಕ ಬುಕ್ಕ ನಾಗಬ್ರಹ್ಮ ಕೋಡಿಯಾಳ ಬಳೆ ಅಕ್ಕನಗಲ ಬಳೆ ಕೋಡಿಯಾಳ ಬುಕ್ಕ ಇಡಿಯಡ್ಕದಾಗಲ ಬಳೆ ಕೋಡಿಯಾಳ ಟೀಮ್ ರೆಡಿ ಉಂಡು. ಎದುರಾಳಿ ತಂಡ ಬಳೆ ಸ್ಫೂರ್ತಿ ಇಡಿಯಡ್ಕ ಉಳ್ಳರಜ್ಜರ ಸ್ಫೂರ್ತಿ ಇಡಿಯಡ್ಕ ಕೈದೇರ್ ಪ್ಲೇ ಇತ್ತು. ಅಕ್ಕ ಬಾಕಿದಾಗ ಸೈಡ್ ಬಾಲ್ ಅಂತೆ. ನಾಗಬ್ರಹ್ಮ ಕೋಡಿಯಾಳ ರೆಡಿ ಉಂಡು. 8 ಈಚ್ ಹಿಮ್ಮುಖ ಓಟ ಪ್ರಥಮ ಫಹದ್ ಸ್ಫೂರ್ತಿ ಖಾನ್ ಇಡಿಯಡ್ಕ. ಫೈನಲ್ ಪ್ರವೀಣ್ ಶೆಟ್ಟರ್ ಕೊಡಬೇಕು. ಕೆಳಗೆ ಬಿ ಉತ್ತಮ ಪ್ರದರ್ಶನ ಇರುತ್ತದೆ. ಜಿದ್ದಿನ ಬಿ ಬೋಟಿಯಲ್ಲಿ ಎರಡು ಸರಿ ತಂಡಗಳು. ಬಳೆ ಅಕ್ಕ ನಿಗಡೆ ಸೈಡ್ ಬಾಳೆ ಸಿಸ್ಟರ್ ತಾಗ ಸೈಡ್ ಬಾಳೆ ಅಕ್ಕಡಗಳೇ ಅಕ್ಕ ಕೆಳಗೆ B9 ಸೈಡ್ ಬಾಳೆ ಕೆಳಗೆ A8 ಈರಿ ಏರೇನು ಫನ್ ಬರದೆ ಅಂದ ಯಾಬುಜಿ ಮಾರ ಏರಲ್ಲ ಒರಿ ಬಾರಿಕೆ ಬೋಲೆ ಅಲ್ವಾ. ಬಲೆ ನಾಗಬ್ರಹ್ಮ ಕೋಡಿಯಾಳ ಬಲ ಬತ್ತಲೆ ಸ್ಫೂರ್ತಿ ಇಡಿಯಡ್ಕ ಟೀಮು ಇಜ್ಜಿ ಅಂಚಿನ ನಾಗಬ್ರಹ್ಮ ತಗಲು ದುಂಬದ ಬಂತಗ ಪೋಂದುಲ್ಲೇರೆ ಬರ್ಸ ಬುಡ್ತುಂಡು ಒಂದು ಸ್ಟೇಜ್ ಎದುರಿತ್ತು ನಗಲ ಚೂರು ಬಾರಿಕೆ ಹೋದವರ ನೆಡ್ಡೈತೆ ಎಂಕ್ಲಿಗೆ ನಮ್ಮ ಪಂಜಾಲದಕಲ ನಂಗಿದೆ ಬುದರ್ ಬನ್ನೋಡ ಚೂರು ಬಾರಿಕೆ ಕುಂತಿ ನೆಡ್ಡೈತೆ. ಹಲೋ ಅದು ಸ್ಫೂರ್ತಿ ಇಡ್ಡಡಕತ್ ಸಿಟಿ ಗುಡ್ಡೆವು ಧನ್ಯವಾದ ಬರ್ಸ ಉಳ್ಳೇರ ಚೆನ್ನೈ ಉಳ್ಳೇರಾಗಲೇ ಸಿಟಿ ಗುಡ್ಡೆ ಕೆಳಗೆ A10 ಸ್ಫೂರ್ತಿ ಕೆಳಗೆ ಸಿಟಿ ಗುಡ್ಡೆ. B9 ಇಜ್ಜರತೆ ಅಲ್ಲಿ ನಾಲ್ನೇ ಮ್ಯಾಚ್ ಫ್ರೆಂಡ್ಸ್ ಕೊಡಪಲ ತಡಕ ಬುಕ್ಕ ನಂದಿ ಫ್ರೆಂಡ್ಸ್ ಬೆದರಾಳ ಸೆಕೆಂಡ್ ಸೆಟ್ ದ ಸೆಕೆಂಡ್ ರೌಂಡ್ ದ ಫಸ್ಟ್ ಮ್ಯಾಚ್ ನಂದಿ ಫ್ರೆಂಡ್ಸ್ ಬುಕ್ಕ ಫ್ರೆಂಡ್ಸ್ ಕೊಡಪಲ ತಡಕ ಜೋಕಲ್ನ ಪ್ರೈಸ್ ದೆತೊಂಡ್ರೆ ಬಾಕಿ ಇತ್ತನೆ ದೆತೊನ್ಲೆ ಬೊಕ್ಕ ಗೊತ್ತಾವಂದೆ ನಿಕ್ಲೆ ಬಳೆ ಬತ್ತಲೆ ಕುಡಪಲ ತಡಕ ಬಳೆಕ 10 ಈಚ್ ರಡ್ಡ ರೌಂಡ್ ಬಳೆ ಈಚ್ ಹಾ ಆಹಾ ಹಾ ನಂದಿ ಫ್ರೆಂಡ್ಸ್ ಬೆದರಾಳ ಅಗಲುಳ್ಳಿ ತೊಲೆ ನಾಗಬ್ರಹ್ಮ ಕೋಟ್ಯಾಳ ಆ ಫೈನಲ್ಗೆ ಪ್ರವೇಶ ಪಡೆತಾನೆ. ಫಸ್ಟ್ ಮ್ಯಾಚ್ ಇಜ್ಜಿ ಸೆಕೆಂಡ್ ಮ್ಯಾಚ್ ಆಗಲಿ ಎದುರದ ಟೀಮ್ ಎಲ್ಲ ಇಜ್ಜಿ ಅಂಚಾಯಿ ನಡ್ತಾರೆ. ನಾಗಬ್ರಹ್ಮ ಕೋಡಿಯಾಳ ಫೈನಲ್ ಪ್ರವೇಶ ಮಾಡ್ತಾರೆ. 11-10 ಒಂಜಿ ಮ್ಯಾಚಿಗೆ ಒಬ್ಬಂದೆ ಫೈನಲ್ಗೆ ಪೋತಾನೆ ಪಂಡ ನಮ್ಮ ಕಾರ್ಚಾಳದ ಇತಿಹಾಸ ಅಂತ ಬನ್ನೋಳಿ ಅಂದಂದೆ ರಡ್ಡ ಅಕ್ಕನಕಲ್ ಜತ್ತೊಂದುಲ್ಲೇರು ಬಲ್ಲದ ಮೊದ ಟೀಮ್ ಬತ್ತನದ ಜೋಡು ತುಲೆ ಫ್ರೆಂಡ್ಸ್ ಕೂಡ ಬಲತಡಿ ಕಬಕ್ಕ ನಂದಿ 12-10 ಫ್ರೆಂಡ್ಸ್ ಬೆದರಾಳ A12 ಕಲ್ಲೆಗ B ಎಲ್ಲ ಸಾಲೆಗೆ ಎಲ್ಲ ರಜೆ ಎಲ್ಲಂಜಿ ರಜೆಗೆ ಕೆಸರದ ಕಂಡದ ಲೆಕ್ಕಡು ಮನ್ಮತನ ಮಂಗಳವಾರ ರಜೆ ಏತ ರಜೆ ತಿಕ್ಕೊಂಡು ಗೊತ್ತಿದ್ವಿ ಒಂಜಿ ಕೊಡೆ ಹೊಡತ್ತು ಕೊಡ್ತಾರತ್ತ ಯಾಕಡೆ ಕೊರ್ನ ತೀವ್ರ ಅವೇ ಪೊಂಜೋಡ ಕೊಡೆ ಹತ್ತಿದೆ ಎತ್ತೊಲ್ಲೆ ಅಲ್ಪ ಅವು ಹಿರೇ ಕಡ ಬಿಡ್ತೇನೆ ಏರಿ ಅವು 6 ಪತವತ್ತನ ಕೊಡೆ ಅದು ಮಾತ ಪತವತ್ತನೆ ಕಣ ಒಂದೇ ಕೊಡೆ ಯಾರು ಅಕ್ಕ ಅಲ್ಲೊಂಜಿ ಕೊಡೆ ಬತ್ತೊಂದರತೆ ಕೆಂಪು ನಂದಿ ಫ್ರೆಂಡ್ಸ್ ಬೆದರಾಳ ರೆಡಿ ಆತೇನೆ ಬಲೆ ಕುಡುಪಳ ತಡಕದಾಗಲ ಬಲೆ ಫ್ರೆಂಡ್ಸ್ ಕುಡುಪಳ ತಡಕ ಕೊಡೆ ಬತ್ತೊಂಡಾರನೆ ಕೊಡೆ ಬತ್ತೊಂಡಾರ ಅವ್ರು ತೊರ್ತಿ ಅಪ್ಪಣೆ ಇಂಚಿತುಲೆಗೆ ಆ ಕೊಡೆ ನಾಲ್ಪ ಕೊರ್ಲೆಗೆ ಅವರ ಕೆಳಗೆ A12 11 ಬಾಳೆ ಕೊರಲಿಯಾ ಬೊಕ್ಕ ರಡ್ಡು ಕೊಡೆ ಕೊರ್ಬೇಡ ಈಚ್ ಅನಾಯ್ಕ ಗ್ಯಾರಂಟಿ ಉಂಟಿಗೆ ಬಲೆ ಕೊಡೆ ಕೊರ್ಲೆ ಒಂಜಿ ನಿಮಿಷ ಅದ ಗೊತ್ತುಂಡೆ ಕೊಡೆ ಕೊರ್ತುಂಡು ಇದು ಬೇಗ ಮ್ಯಾಚ್ ಮಾಡ್ಬಿಡಿ ಬಲ್ಲವಂತೆ ಕುದ್ದೆ ಉಂಟು ಆಯ್ನಾತನಿಗೆ ಎದುರು ಬಾಳೆ ಅವೆ ಅಕ್ಕಡಗ್ಲೆ ಅತ್ತ ಸೆಮಿ ಫಸ್ಟ್ ಸೆಮಿ ಒಂಜಿ ಸೆಮಿ ಇಚ್ಚಂದೆ ಫೈನಲ್ ಹೋಗ್ತಾನಲ್ವಾ ಅಕ್ಕ ಒಂಚೂರು ಎದುರು ಬಳೆ ಅಣ್ಣ ಚೂರು ಎದುರು ಬರಡೆ ಅಕ್ಕಡಗ್ಲೆ ಎದುರು ಬಳೆ ಬಲ್ಲ ಇಚ್ಚಿ ಉಳ್ಪ ಏತನೇ ಮ್ಯಾಚ್ ಯಾವ್ದುಂಡಣ್ಣ ಒಂದು ಫಸ್ಟ್ ಸೆಮಿ ಪೊಂಜನಕಲ್ ಅದೇ ಪೊಂಜನಕಲ್ ಫಸ್ಟ್ ಸೆಮಿ ಆಂಜನಕಲ್ ಅಲ್ಪನೆ ಮಲ್ಪುಣ ಆಂಜನಕಲ್ ಟೀಮ್ ರೆಡಿ ಉಂಡು ಲಾಸ್ಟ್ ಫಿಕ್ಸರ್ ಪೂರ ಆತಂಡೆ ಬತ್ತೇರಾ ಫಸ್ಟ್ ಮ್ಯಾಚ್ ಒಂಜಿ ಲೆತ್ತ ಬಿಡ್ಲೆ 13 ಈಚ್ 14-13 ಫ್ರೆಂಡ್ಸ್ ಕೂಡ ಫಲ ತಡಿಕ ಬೊಕ್ಕ ನಂದಿ ಫ್ರೆಂಡ್ಸ್ ಬೆದರಾಳತ ನಡುತ್ತ ಪೊಂಜೋನಕಲ ಬಲ್ಲ ವೈಪುನ ಪಂತದ ಒಂದು ಸೆಕೆಂಡ್ ಸೆಮಿಯಿಂದ ಪಡಿದ ಪಂಡ ಫಸ್ಟ್ ಸೆಮಿ ಇಜ್ಜಂದ ಒಂಜಿ ಟೀಮ್ ಫೈನಲ್ಗೆ ಹೋದಾದನೆ
ಆಂಜನಕಲ್ನ ಬಲ್ಲದ ಫಸ್ಟ್ ಮ್ಯಾಚ್ ವೀರ ಕಲ್ಕುಡ ಪದ್ಮುಂಜ ಶ್ರೀ ಸಾಯಿ ಫ್ರೆಂಡ್ಸ್ ಮಗರು ಎ ಕ್ಯಾಪ್ಟನ್ ಟೀಮ್ ಇತ್ತುಂಡ ಎಂಕಲೆ ಗೊಜ್ಜಿ ನೋಟ್ ಮಾಡ್ಕೊಳ್ಳಿ 14 ಈಚ್. ಸಮಬಲದಲ್ಲಿ ಎರಡು ತಂಡಗಳು ಕಲ್ಲಗಿ ಹಾಗೂ ಕಲ್ಲಗ ಬಿ ವಾಲಿಬಾಲ್ ಪಂದ್ಯಾಟದ ಫೈನಲ್ ಪಂದ್ಯಾಟದಲ್ಲಿ ಕಲ್ಲಗಿ ಹಾಗೂ ಕಲ್ಲಗ ಬಿ ವಾಲಿಬಾಲ್ ಫೈನಲ್ ಪಂತಡು ಕಲ್ಲಗಿ ಬುಕ್ಕ ಕಲ್ಲಗ ಬಿ ರಡ್ಡು ತಂಡಲ್ಲ ಪರಿಸೋಕುದ ವೈಪಡ್ಸಿ 15-14 ರೆಡಿ ರೆಡಿ ಈಚ್ 15 ಈಚ್ ಓಡ್ತಾ ಇರುತ್ತಲೆ ಫ್ರೆಂಡ್ಸ್ ಬಲದಲ್ಲಿ ಕಬಕ ಹಿಂದಿ ಫ್ರೆಂಡ್ಸ್ ಬೆದರಾಳ ಬಲ್ಲು ತಡಕ ಸರಿಗಮ ಫಸ್ಟ್ ಸೆಟ್ ಕೆಲವೊಂದು ಸೆಕೆಂಡ್ ಹಂತರಟೆ ಫ್ರೆಂಡ್ಸ್ ಕುಡುಪಲ ತಡಕಕ್ಕೆ ಹೋಯ್ತಿದ್ದಾರೆ ಪ್ರೈಸ್ ದೆತೊಂಡ್ರೆ ಬಾಕಿ ಇತ್ತಿನ ಜೋಕುಲು ಪ್ರೈಸ್ ದೆತ ನೋಡು ಪ್ರೈಸ್ ದೆತೊಂಡ್ರೆ ಬಾಕಿ ಇತ್ತಿನ ಜೋಕುಲು ಇತ್ತಿನ ದಂಡ ಇಡೀ ವೇದಿಕೆ ತಡೆ ಬದ್ದದ ಪ್ರೈಸ್ ದೆತ ನೋಡು 16-15 16-15 15 ಬಾರಿ ಮಲ್ಲ ಕಂಡ ನಾನಾ ವಿಧದ ಗೊಬ್ಬು ಏಕಕಾಲದ ಆ ಒಂದು ಇಪ್ಪನ ಹೇಳ್ತಾರ 17-15 ಬರಿ ಸೋಕುದ ಫೈನಲ್ ಪಂದ್ಯಾಟದ ಒಂಜಿ ರೋಚಕ ಪಂದ್ಯಾಟ ಅಂತ ಬನ್ನೊಳಿ ಒಂದು ನಿಮಿಷ ಅಣ್ಣ ನೆಟ್ ಕೋಚರ್ ಒಂದು ನಿಮಿಷ ಉಂತ್ರೆ ನೆಟ್ ಕೋಚರ್ ಬರಲಿ ನೆಟ್ ಕೋಚರ್ ಬರಲಿ ಅಣ್ಣ ಅಲ್ಪ ಸೌಂಡ್ ಬಾಕ್ಸ್ ಎದುರು ಬಲ್ಲ ಇಪ್ಪು ನಾಗಲಿ ಬಲ್ಲ ಇಪ್ಪು ನಾಗಲಿ ನಿಗ ಮಸ್ತ್ ಕಡೆಗೆ ಬಲ್ಲ ಇಬ್ಬರ ಬಾಬು ನಾಗಲಿ ನಿಗ ಲಂಚ ಒಂಜಿ ಕೋಚರ್ ಕೋಚರ್ ಬರಲಿ ಏರ್ ಹೆಡ್ಡ ಆಪಣ ನಿಗ ನೆಟ್ ಕೋಚರ್ ಏರ್ ಆರು ಮಾತು ನಿಗ ಹೆಡ್ಡ ಆಪಣ ಮುದರ್ ಮಾಡೋಡ ಅಣ್ಣ ನೆಟ್ ಕೋಚರ್ ಅಣ್ಣ ಬಂದಾರ ದಾಖಲೆ ಮುದರ್ ಮಾಡೋಡ ಕೋಚರ್ ಆ ಕೇಸರಿ ಮುಂಡಾಸ್ ಗಾಡಿ ನಾಗಲಿ ಅಣ್ಣ ಪಂಜಲ ಹೊರ ದಾಖಲ ಚೂರ ಬೈಕ್ ದಿಕ್ಕೊಂಡಿದ್ದಾರೆ ಸೌಂಡ್ ಸರ್ ಚೂರ್ ಬರಿ ಕುಂದಿಲ್ಲ ಕ್ಯಾಪ್ಟನ್ ಬಲ್ಲ ಇಪ್ಪು ನಾಗಲಿ ನಿಗ ಲೇಪಲ್ಲ ರೆಡಿ ನಮ್ಮ ಮಾತೆಲ್ಲ ಸೇರ್ದ ಮಲ್ಪನೆ 16 ಕಲ್ಲಗಿ 18 ಕಲ್ಲಗ ಬಿ ನಿಗಲೆ ಒಂದು ಅರ್ಥ ಆಪುಣದೆ ಅವಕಾಶವನ್ನು ಗೆದ್ದುಕೊಂಡ ಕುಡುಪಲ ತಡಕ ದ್ವಿತೀಯ ಸೆಟ್ ಅನ್ನು ಕೂಡ ಗೆಲ್ಲುವುದರ ಮೂಲಕ ಫೈನಲ್ ಗೆ ಪ್ರವೇಶವನ್ನು ಪಡೆದುಕೊಳ್ಳುತ್ತಾ ಇದೆ ನಿಗಲ ಮ್ಯಾಚ್ ಆನಾಗಲ್ಲ ನಿಗಲೆ ಫ್ರೆಂಡ್ಸ್ ಕುಡುಪಲ ತಡಕ ತಂಡ ಚೂರು ಬಾರಿ ಕುಂತಲಿ ಅರಲ್ಲ ಚೂರು ಬಾರಿ ಕುಂತಿರಲ್ಲ ಅಣ್ಣ ಚೂರು ಬಾರಿ ಕುಂತಿರಲ್ಲ ಅಂಜಿ ಕಂಬ ಬತ್ತಲ್ಲೇ ಗಟ್ಟಿ ಅಟ್ಟಿ ಮಡಿಕೆ ನಡೆದ ಬಕ್ಕ ಹಾಪುಂಡು ಇತ್ತೆ ಮಡಕೆ ಹೊಡೆಯುವುದು ಒಂಜಿ ಸ್ಪರ್ಧೆದ 19-16 ವಿನ್ನರ್ ಮೇರೆಗೆ ನಮ್ಮ ಚಂದ್ರಹಾಸ್ಯರ್ ಗೌರವಪೂರ್ವಕವಾದ ಒಂಜಿ ಪ್ರಶಸ್ತಿಯನ್ನು ಕೊರಡು ನಿಕ್ಕೇನೋನು ಪ್ರೈಸ್ ಕೊರಡು ಚಂದ್ರಹಾಸನ್ ಬಣ್ಣೂರು ಮನ್ಮಸಟ್ರೆ ಓ ಪುಂಜವನಗಲ ಫೈನಲ್ ರೆಡ್ ಟೀಮ್ ಪ್ರವೇಶ ಪಡೆಯುವುದು 17 ಕಲ್ಲಗಬಿ 12 ಎಂಗಲೊಟ್ಟಿಗೂ ಶಶಿಧರ್ ಅತ್ತಾಳ್ ಕಾರ್ಯಕ್ರಮದ ಸೇರೊಂದರೆ ಇರ್ನ ಇರುವಿಕೆಯನ್ನು ಗುರುತಿಸಾದ ಗೌರವಿಸಾದ ಸುರೂತ ವರ್ಷದ ಕೆಸರಡೊಂಜಿ ದಿನದ ಗೊಬ್ಬದಲ್ಲಿ ಹೆಸರು ಇರೇನು ಅತ್ಯಂತ ಗೌರವಪೂರ್ವಕವಾದ ಅರ್ತಿ ಪೀರ್ತಿಡು ಮೋಕೆಡು ಎದುಕೊನುದ ಇರೆಗೆ ಗೌರವದ ಶಲ್ಯದ ನೆಂಪುದ ಕಾಣಿಕೆ ದೊಟ್ಟುಗೂ ಸುರೂತ ವರ್ಷದ ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು ಮಕ್ಕಳ ನಾಟ ನಡುವ ಕುಸಲ್ದ ಗೊಬ್ಬಗೂ ಪ್ರೀತಿಪೂರ್ವಕವಾದ ಎದುಕೊಳ್ಳುವ ಪುರುಷರ ವಿಭಾಗದ ಹಗ್ಗ ಜಗ್ಗಾಟದ ಪ್ರಥಮ ಸ್ಪರ್ಧೆಗಾಗಿ ತಾವು ಕರೆಯನ್ನು ಕೊಟ್ಟಿದ್ದೇವೆ ಮನ್ಮಥನ್ನ ಆಂಜನಕಲ ಬಲ್ಲವೈಪನ ಫಸ್ಟ್ ಮ್ಯಾಚ್ ಗೆ ಎತ್ತದ ದಯಮಲ್ತದ ರೆಡ್ಡೆ ನಿಮಿಷದ ಕಾಲಾವಕಾಶ ಒಪ್ಪಿದೆ 18 ಗುರ್ತಲ್ಲ ಇರೇ ಗುರ್ತುಂಡು ಅಂಜಾದ ಇರ್ ಲೆಪ್ಪೊಲಿ ದಾಳೆತ್ತಿನ ನಿಗಲಿಗೆ ಮುಗಿತೋನೋರ ಐನ ಪಿಕ್ಚರ್ಸ್ ಒಂದು ಇಂಚಿ ಲೆಪ್ಪಲೆ ಪಿಕ್ಚರ್ಸ್ ಕೊಡ್ತುಂಡು ಫಸ್ಟ್ ಮ್ಯಾಚ್ ವೀರಕಲ್ ಕೂಡ ಪತ್ಮುಂಜ ಶ್ರೀ ಸಾಯಿ ಫ್ರೆಂಡ್ಸ್ ಮಗರು ಎ ಮ್ಯಾಚ್ ನಂಬರ್ 2 ಶ್ರೀ ಸಾಯಿ ಫ್ರೆಂಡ್ಸ್ ಮಗರು ಬಿ SR ಫ್ರೆಂಡ್ಸ್ ರಕ್ತೇಶ್ವರಿ ಮ್ಯಾಚ್ ನಂಬರ್ 3 ಟೀಮ್ ಛತ್ರಪತಿ ಕಡಬ ಎ ಸಿಜಿಲರ್ ಫ್ರೆಂಡ್ಸ್ ಬಿ
ಮ್ಯಾಚ್ ನಂಬರ್ 4 ಟೀಮ್ ಛತ್ರಪತಿ ಕಡಬ ಬಿ ಮಿತ್ರ ಬಳಗ ಕಾಯರ್ತೋಟ ಮಹಿಳೆಯರ ಅಗ್ಗ ಜಗ್ಗಾಟ ಬಳಿಕ ಫೈನಲ್ ಬಲೆ. ಮ್ಯಾಚ್ ನಂಬರ್ 5 Friends ಫ್ರೆಂಡ್ಸ್ ಪುತ್ತೂರು ಎ ಕೊಡಿಯಾಳ ಬಲೆ. ಸುಜಿತ್ ಕೆ ಬೆದ್ರಾಳ. ಮ್ಯಾಚ್ ನಂಬರ್ 6 ಕಲ್ಲಾಚೆ ವಾರಿಯರ್ಸ್ ಕುಂಕುಮ್ ಫ್ರೆಂಡ್ಸ್ ಬಿ ನಿಕಲ ಮಾತೇರ್ಲ ಟೀಮ್ ಇತ್ತು ನಂದಣ್ಣ 21-18 ರೆಡಿ ಮಾಡ್ಕೊಂಡು ಬಲೆ ಬಲೆ ಅಕ್ಕಡಗಲ ಫೈನಲ್ ಬಲೆ ನಾಗಬ್ರಹ್ಮ ಕೋಡಿಯಾಳ ಬೊಕ್ಕ ಫ್ರೆಂಡ್ಸ್ ಕೊಡಪಳ ತಡಕ ಬಲೆ. ಮ್ಯಾಚ್ ನಂಬರ್ ಆಜಿ ಕಲ್ಲೇಗ ವಾರಿಯರ್ಸ್ ಕುಂಕುಮ್ ಫ್ರೆಂಡ್ಸ್ ಬಿ ಬಲೆ ಕೊಡಪಳ ತಡಕ ಬಲೆಕ ಬತ್ತೇರ ಒಂದು ಒಂಜು ಟೀಮ್ ಬರೋದುಂಡಣ್ಣ ನಾಗಬ್ರಹ್ಮ ಕೋಡಿಯಾಳ ರೆಡಿ ಉಂಡು ಪುರ್ಸೇರೆ ಆಲ್ಬಾಡ್ ಲಾಕ್ಲೆ ಜಿರಾಕ ಬರಡು ಅದು ಬಾಡು ಮನ್ಮತ್ ಸೆಟ್ರೆ 22 ಫೈನಲ್ಗೆ ನಾಗಬ್ರಹ್ಮ ಕೋಡಿಯಾಳ ಅಗ್ಗ ಜಗ್ಗಾಡದ ಇತಿಹಾಸ ಒಕ್ಕೆ ರಪೋಂಡ ಒಂದು ಸರಿಸುಮಾರು 10 ಇರುವ ಮುಟ್ಟ ಇನಾಮು ಪಡೆಯಿನಂಚ ಭಾರಿ ಮಲ್ಲ ಮಟ್ಟದ ಪುಲ್ಗಾರ್ತದ ಟೀಮ್ ಪನೊಳಿ ಸರಿ 2-3 ವರ್ಷದ ಬುಕ್ಕ ಪೊಂಜೋಣಕಲ ಬಲ್ಲ ವೈಪು ನಿರಂತರವಾದ ಪಾಲು ಪಡೆಯೊಂದು ಅವೇತಾ ಪ್ರಶಸ್ತಿಗೆ 2022 2022 ವಿಶೇಷವಾಯಿನ ಒಂಜಿ ರಿಸಲ್ಟ್ ಬೈದನೆ ವಾಲಿಬಾಲ್ ಫೈನಲ್ ಪ್ರವೇಶ ಮಾಡಿದ ಫಸ್ಟ್ ಬಕ್ಕ ಸೆಕೆಂಡ್ ಪ್ರೈಸ್ ತೊಂದರೆ ಕಲ್ಲೇಗ ಟೈಗರ್ಸ್ ಎ ಕಲ್ಲೇಗ ಟೈಗರ್ಸ್ ಬಿ ಕಲ್ಲೇಗ ಟೈಗರ್ಸ್ ಎ ಕಲ್ಲೇಗ ಟೈಗರ್ಸ್ ಬಿ ಕಲ್ಲೇಗ ವಾರಿಯರ್ಸ್ ಎ ಕಲ್ಲೇಗ ವಾರಿಯರ್ಸ್ ಬಿ ಸರಿ ಅತ್ತೆ ಸರಿ ಕಲ್ಲೇಗ ವಾರಿಯರ್ಸ್ ಎ ಕಲ್ಲೇಗ ವಾರಿಯರ್ಸ್ ಬಿ ಕಲ್ಲೇಗ ಟೈಗರ್ ಬಣ್ಣ ಕಲ್ಲೇಗ ವಾರಿಯರ್ಸ್ 2 ಟೀಮ್ಲ ಪ್ರೈಸ್ ತೊಂದುಂಡು ಕಲ್ಲೇಗ ವಾರಿಯರ್ಸ್ ಎ ಕಲ್ಲೇಗ ವಾರಿಯರ್ಸ್ ಬಿ ಒಂಜಿ ಜೋರ ತಾಟಿ ಕೊರ್ಲೆ ಅಣ್ಣಾಕ್ಲೆ 2 ಟೀಮ್ ದಾಕ್ಲೆ ಕಲ್ಲೇಗ ವಾರಿಯರ್ಸ್ ಒಂದು ಸ್ವಾತಿ ಕುಮಾರ್ ಅಲ್ಪ ಎತ್ತನಲ್ಲ ಇರು ಮೈಕ್ ಪಾಯಿಂಟ್ ದಾಡಿ ಬರೋಡಣ್ಣ 23-20 ಸ್ವಾತಿ ಕುಮಾರ್ ಈ ಕಾರ್ಯಕ್ರಮದ ಆಯೋಜಕರಾದವರು ಇದ್ದರು 23-20 ಸ್ವಲ್ಪ ಎತ್ತನಲ್ಲ ಇರು ಮೈಕ್ ಪಾಯಿಂಟ್ ದಾಡಿ ಬರೋಡು ಸೆಟ್ ಪಾಯಿಂಟ್ ಸ್ವಾತಿ ಕುಮಾರ್ ಸ್ವಲ್ಪ ಎತ್ತನಲ್ಲ ಇರು ಮೈಕ್ ಪಾಯಿಂಟ್ ದಾಡಿ ಬರೋಡು ಸಂಘಟಕ್ಕೆ ಎಂಗಳ ಕಾರ್ಯಕ್ರಮದ ಇರು ವೇದಿಕೆ ದಡಿ ಬರೋಡು ಅಕ್ಕ ಬಲ್ಲ ಜಸ್ಟ್ ಪತೊಂಡೆ ವೈಪರ್ಚ ಅಕ್ಕ ಬಲ್ಲ ವೈಪರ್ಚ ಮಾತ್ರ ಚೂರು ಎದುರು ಬೆಳೆ ಅಕ್ಕ ಚೂರು ಎದುರು ಬೆಳೆ ಒಂಚೂರು ಬಲ್ಲ ಉದ್ದ ಕಮ್ಮಿ ಉಂಟು ಕಲ್ಲೇಗ ವಾರಿಯರ್ಸ್ ಬಿ ಅಂಡ್ ಕಲ್ಲೇಗ ವಾರಿಯರ್ಸ್ ಎ ಅಕ್ಕ ಜಸ್ಟ್ ಪತೊಂಡೆ ವೈಪರ್ಚಿ ನೋಡ್ತಿ ವರ್ಷ ಉಂಟಲ್ಲ ಫನ್ ಪೆಂಗ್ಲ ಅಕ್ಕ ಬಲ್ಲ ಚೂರು ಬಿಡ್ಲೆ ಕಲ್ಲೇಗ ವಾರಿಯರ್ಸ್ ಬಿ ಪ್ರಥಮ ಸ್ಥಾನ ಕಲ್ಲೇಗ ವಾರಿಯರ್ಸ್ ಎ ವಿಶೇಷವಾದ ಬಲ್ಲದ ಪಂತಡು ಪಾಲ್ಪಡೆಯರೆ 25,000 ಪ್ರೈಸ್ಲ ಅವೆತ ಒಟ್ಟುಗು ಒಂಜಿ ಫಲಕಲ ಏರೆಗೆ ಪಣಪಣಂಜಿನ ಪ್ರಶ್ನೆಗೆ ಇರುವ ಟೀಮ್ ದಕ್ಕಲ ನೆಟ್ಟು ಒಂಜಿ ಬಾರಿಯಾತ ಕೆಸರಡು ಪೊರ್ಮೆರುಳ್ಳೇರು ನಾಳೆ ಇಲ್ಲದ ಸಂತೋಷನ ಮಾಲಕತ್ತೊಡೆ ಒಂಜಿ 2 ಟೀಮು ಬರೋದುಂಡು ವಿಶೇಷವಾದ ಕುಂಕುಮ್ ಫ್ರೆಂಡ್ಸ್ ಪುತ್ತೂರು ಬೊಕ್ಕ ಕುಂಕುಮ್ ಫ್ರೆಂಡ್ಸ್ ಎ ಬೊಕ್ಕ ಬಿ ಈ 2 ಟೀಮ್ ದಾಖಲೆ ಈ ಕಾರ್ಯಕ್ರಮದ ಆಯೋಜಕರಡು ಒರಿ ಸಂತೋಷ್ ಅಣ್ಣನ ಪುದರಡು ಅರ ಮಾಲಕತ್ತೊಡೆ ಇನಿ ಬಲ್ಲದ ಪಂತೊಡು ಪುಣೆ ಇರುಳ್ಳಿ ಕಲ್ಲೇಗ ಮನ್ಮತಣ್ಣ ಸೆಟ್ರೆ ಓ ಕಲ್ಲೇಗ ವಾರಿಯರ್ಸ್ ಬಿ ಪ್ರಥಮ ಕಲ್ಲೇಗ ವಾರಿಯರ್ಸ್ ಎ ದ್ವಿತೀಯ ವಾಲಿಬಾಲ್ ಡೇ ಎ ಬಿ ಐನ ಫಸ್ಟ್ ಪ್ಲೇಸ್ ಬಿಗ್ ಸೆಕೆಂಡ್ ಪ್ಲೇಸ್ ಎಗ್ ಬರೆಯರತ ಸರಿ ನಾವು ಅಕಲ್ ದೆತ್ತೋನೆ ರೀಜಿನಲ್ಲ ಡಿಜೆ ಮಾಡ್ಲೆ ನಾಗ್ಲೆ ಡಿಜೆ ಒಂಜಿ 2 ಟೀಮ್ ಗೆಲ್ತೇನೆ ಕೊಂಚ ಡಿಜೆ ಆಗ್ಲಿ
ಅಣ್ಣ ಒಂದು ನಿಮಿಷ ಮಾಡ್ತಾರೆ ಡಿಜೆ ಪಂಡ ಇರು ಪಂಡ ಉಂತಾವೆ ನೊಂದು ಮ್ಯಾಚೇ ಉಂತಾವೆ ಎಂಕ್ಲ ಇರು ಪಂಡ ಮ್ಯಾಚ್ ಇರ್ನಾವ್ ನಾಳೆಲು ಸಂತೋಷ ನನ್ನ ಮಾಲಕತ್ವದ ಟೀಮು ಬತ್ತದನ್ನು ಒಂಜಿ ಜೋರಾದ ತಾಟಿ ಬಟ್ಟುದು ವಿಶೇಷವಾಯಿನ ಸುರೂತ ವರ್ಷದ ಕೆಸರಡೊಂಜಿ ದಿನಟ್ಟು ಬಲ್ಲದ ಪಂತೊಡು ಪಾಲ್ಪಡೆಯರೆ ದೂರದ ಊರುಡ್ದು ಮಾಲಕತ್ವದ ತೊಂದು ಬೈದೇರು ಯಾವ ಬ್ಯಾಂಡ್ ಚೂರು ಸೌಂಡ್ ಕಮ್ಮಿ ಮಲ್ಪೊಡಿಗೆ ವಿಸಿಲ್ ಕೇಂಜಿಗೆ ಕ್ಯಾಪ್ಟನ್ ತೊಲೆ ಪಂಜವನಗಲ ಫೈನಲ್ದ ಪಂತದ ಫಸ್ಟ್ ಸೆಟ್ ತೊಲೆ ಕ್ಯಾಪ್ಟನ್ ಆಹಾ ಫ್ರೆಂಡ್ಸ್ ಕುಡುಪಲ ತಡಿಕ ಬುಕ್ಕ ನಾಗಬ್ರಹ್ಮ ಕೋಡಿಯಾಳ ಬಲಿಷ್ಠ ಪ್ರಬಲ ತಂಡಗಳ ನಡುವಿನ ಕದನ ಪ್ರಥಮ ಅವಕಾಶದಲ್ಲಿ ಈ ಬಾರಿ ಕುಡುಪಲ ತಡಕ ಅಲ್ಪ ಬಹಳಷ್ಟು ಮುನ್ನಡೆಯಲ್ಲಿ ಸಣಿಯದ ಕಾದಾಟ ಮತ್ತೊಮ್ಮೆ ಇಲ್ಲಿ ನಾಗಬ್ರಹ್ಮ ಇಲ್ಲಿ ಪ್ರಸ್ತುತ ಹಗ್ಗ 2-3 ಫ್ರೆಂಡ್ಸ್ ಕುಡುಪಲ ತಡಕ ಇಲ್ಲಿ ಸೆಂಟರ್ ಲೈನ್ ಅಲ್ಲಿ ಬಲಿಷ್ಠ ಹೋರಾಟದಲ್ಲಿ ನಾಗಬ್ರಹ್ಮ ಕುಡುಪಲ ತಡಕ ವಿರುದ್ಧವಾಗಿ ಸುಳ್ಯ ತಾಲೂಕಿನ ಪ್ರಬಲ ತಂಡ ನಾಗಬ್ರಹ್ಮ ಕೋಡಿಯ ಹಗ್ಗ ಸೆಂಟರ್ ಲೈನ್ ಅಲ್ಲಿ ತುಲೆ ಮಿಡಲ್ ಲೈನ್ ಬಲ್ಲೆ ಇಜ್ಜಿ ಸುಧಾಕರ್ ಸರ್ನ ಎಡಗೈದ ಸೂಚನೆ ನಾಗಬ್ರಹ್ಮ ಕೋಡಿಯಾಳದ ಪರಮಾತ್ಮ 3 ಇಂಚಿ ತಾತ ಬಲ್ಲೆ ಮುಳ್ಳು ನಿಮಿಷ ಮುಂದುವರಿಯುವಂತುಂಡು ಪ್ರಥಮ ನಿಮಿಷ 2 ಸೆಕೆಂಡುಗಳ ಅಂತರ ಇಲ್ಲಿ ಪ್ರಥಮ ನಿಮಿಷ ಪೂರ್ಣಗೊಂಡಿದೆ ಕೊನೆಯ ನಿಮಿಷ ಮಾತ್ರ ಲಾಸ್ಟ್ ಕೊನೆಯ 1 ನಿಮಿಷದಲ್ಲಿ ಮಾತ್ರ ಬಾಕಿ ಇದೆ 60 ಸೆಕೆಂಡುಗಳ ಉಳಿಕೆ ಹಗ್ಗ ಈ ಬಾರಿ ನಾಗಬ್ರಹ್ಮ ಕೋಡಿಯಾಳ 4-6 ಇಂಚುಗಳಷ್ಟು ಹಗ್ಗ ಸ್ಪಷ್ಟವಾದ ಮೇಲುಗೈಯಲ್ಲಿ ನಾಗಬ್ರಹ್ಮ ಕೋಡಿಯಾಳ ಅಕ್ಕಡೆ ಬಲ್ಲವೈಪನ ಪಂಥದ ಸುರೂತ ಸೆಟ್ ಫೈನಲ್ದ ಫಸ್ಟ್ ಸೆಟ್ ನಡತೊಂದು ತೊಲೆ 1 ನಿಮಿಷ 20 ಸೆಕೆಂಡ್ ಮಾತಂಡೆ ಕೋಡಿಯಾಳ ಬಾಗಡೆ ಇಲ್ಲಿ ಕುಡುಪಲ ತಡಕ ಮತ್ತೊಮ್ಮೆ ಪ್ರಬಲ ಸ್ಥಿತಿಯಲ್ಲಿ ಕೊನೆಯ 30 ಸೆಕೆಂಡುಗಳು ಇಲ್ಲ ಕೊನೆಯ 20 ಸೆಕೆಂಡುಗಳಿಗೆ ಲಾಸ್ಟ್ ತೊಲೆ ಲಾಸ್ಟ್ 15 ಸೆಕೆಂಡ್ ಮಾತ್ರ ಬಾಕಿ ಉಪ್ಪಣೆ ಬಲ್ಲೆ ನಾಗಬ್ರಹ್ಮ ಕೋಡಿಯಾಳ ಲಾಸ್ಟ್ 10 9 7 6
5 4 2 1 0 ನಾಗಬ್ರಹ್ಮ ಕೊಡಿಯಾಳ. ಸ್ವಾತಿ ಕುಮಾರ್ ಅವರ ಇರು ಮೈಕ್ ಇದ್ದಡೆ ಬರೋಣ ಅವರ ತುಲೆ ದಯಮಲ್ತ ತೂಪನಗಲ ಬಲ್ಲ ವೈಪಿನ ತೂಪನಗಲ అయినా దూరంతో ತುಲೆನ ಬಲ್ಲ ವೈಪನಗಲ ಮೈಕ್ ನೋಡ್ಸಿ ದಯಮಲ್ತದ ತುಲೆ ಸಂಘಟಕರ ದಯಮಲ್ತದ ತೂಪಿನಗಲ ಒಂಚೂರು ಸೈಡ್ ಮಲ್ಪಲೆ. ಅಣ್ಣ ಮೂಲ ಸಂಘಟಕರು ಎದುರಿಪ್ಪಣಿ ಸಾರ್ವಜನಿಕರಿಗೆ ನಿಧಿ ಶೋಧದ ಸ್ಪರ್ಧೆ ಇತ್ತಂದ್ರೆ ನಿಧಿ ಶೋಧಗ ಬಂಗಾರದ ಕಾಯಿನ್ದ ಬಹುಮಾನ ಉಂಡು. ನಿಧಿ ಶೋಧಡ್ ಬಂಗಾರದ ಕಾಯಿನ್ದ ಬಹುಮಾನ ಉಂಡು. ನಿಧಿ ನಾಡ್ಯರೆ ಸಾರ್ವಜನಿಕರು ಬೋಡಣ ನಿಧಿ ನಿಕ್ಲೆಗೆ ಕಂಡದ ಈತ ಮಲ್ಲ ಕಂಡಡು ಒಂಜಿ ದಿಕ್ಕಡು ನಿಧಿ ಉಂಡು. ಐನು ದೆತ್ತನ ದಂಡ ನಿಕ್ಲೆಗೆ ಬಂಗಾರ ತಿಕ್ಕೊಂಡು ಇನ್ನಿತ ಸಮಾರೋಪಡು ಬಂಗಾರದ ಮಾನಾದಿಗೆ ದಾದ ನಿಕಲು ನಿಧಿನ ನಾಡೋಡು ನಿಕಲಿಗೆ ಬಂಗಾರ ಪಡೆಪನಂಚಿನ ಅವಕಾಶ. ಕ್ಲೂ ಕೊರ್ಪ ಇತ್ತೆ ಸುರುತ ಕ್ಲೂ ಕೊರ್ಪ ವೇದಿಕೆದ ಎಡತ ಬುಡೆಟುಂಡು. ವೇದಿಕೆದ ಎಡತ ಬುಡೆಟುಂಡು ಎನ್ನ ಕೈತ ಯಾನ್ ಪಾತೆರ್ನ ಡಯಸ್ದ ಎಡತ ಬುಡೆಟುಂಡು ಮಾತೆರ್ಲ ನಿಧಿ ಗೆಂಡ ಗಂಟೆ 4 ಮುಗಿಯೊಂದು ಬತ್ತನೆ ವೇದಿಕೆದ ಎಡತ ಬುಡೆಟುಂಡು. ನವೀನಣ್ಣ ಪಲ್ಲಣ್ಣ ಆಂಜನಕಲ ಬಲ್ಲವೈಪ್ಲ ಇರುವ ಟೀಮ್ ಉಂಡು ಆಯ್ನಾತ್ ಬೇಗ ಮುಗಿಪೋಡು ಪಂಡದನ್ನು ಸಂಘಟಕರು ಅಂತ ಜನ ಲೆಪ್ಪಲೆ ಕಂಡೋಗು ಜಪ್ಪಡು ಈರ್ ಟೀಮ್ ಲೆಪ್ಪೋಡು ಸಂಘಟಕರು ಜಪ್ಪೇರು ಈರ್ ಟೀಮ್ ಲೆಪ್ಪಲೆ ಟೀಮ್ ಲೆಪ್ಪರ ಪೊಂಜನಕಲ ಬಲ್ಲ ಮುಗಿಪೋಡಾತೆ ದಯಪಂಡ ಪೊಂಜನಕಲ ಬಲ್ಲ ಮುಗಿನಾಗ ಆಂಜನಕಲು ಬಲ್ಲ ಪತ್ತೆರ ರೆಡಿ ಆವಡು ಸುರೂತ ರಡ್ಡು ತಂಡನು ಲೆತ್ತ ಬಿಡ್ಲೆ ಅಪಗ ಎಂಕಲೆ ಮೂಲು ಅಟ್ಟಿ ಮಡಿಕೆ ಶುರು ಮಾಡ್ಬೋಲ್ಯಾ ಅಣ್ಣ ಬಲ್ಲದಲ್ಲ ಕೋಚ್ ಒರಿ ಉಂತಲೆ ಅಣ್ಣ ಒರಿಯೇ ಕೋಚ್ ಅಣ್ಣ ಅಲ್ಲ ಮೂಜಿ 4 ಜನ ಉಳ್ಳರು ಪಿರೋಬಲೆ ಅಲ್ಲ ಎಂಗ್ಲ ಕಷ್ಟ ಒಂದುಂಡು ಪಿರೋಬಲೆ ವರಿ ಅಣ್ಣ ಇರ್ಲ ಓ ಅಣ್ಣ ಅಂಕಿತ್ ಓಲರು ಅಂಕಿತ್ ವರಿ ಅಣ್ಣ ಇರು ಸ್ಟೇಜ್ ಗೆ ಬರೋಡು ಆಪೆ ಸೈಡ್ ಬಲೆ ಮೂಲ ಆ ಸೈಡ್ ಲಂಚನೆ ವರಿಯೇ ಕೋಚ್ ಬಾಕಿದಾಗ ಲೈನ್ ಸಂಘಟಕರ್ಲ ಪುರುಷರ ಕಾರ್ಯ ಬಲ್ ವೈಪಲೆ ಅಂಜಲೆ ಬಲ್ಲು ಕೊನೈದೇರಿಗೆ ಅಂಕಿತೇರು ಬೈದನಾ ರೆಡಿ ಉಂಟಾ ಒಂದೇ ಬಲ್ಲ ಬೊಕ್ಕೊಂಜ ರೆಡಿ ಓಕೆ ಬಲ್ಲ ಬೈದನು ಪುರುಷರ ಬಲ್ ದೇತೊಲ್ಲೆ ಅದೇ ಅಲ್ತ ಕಣಲ್ಲೇಂದು ಪುರುಷರ್ನೆಡ ದಾನೆ ಇರಗ ಆತ ಆಟ ಸರ್ವರಲ್ಲಿ ಉತ್ತಮ ಸರ್ವೋತ್ತಮ ಪುರುಷರಲ್ಲಿ ಕೆಸರಡಿದ್ದೆ ಉತ್ತಮ ಪುರುಷವಾದಲ ಕಾಂಡೇಡ್ದು ಬಯ್ಯ ಮುಟ್ಟ ಕೆಸರಡು ಈ ನಮನೆ ಪೊರಂಬಾಟುಡು ಈ ಕೂಟನ್ನು ಯಶಸ್ವಿ ಮಲ್ಪೆರೆ ಪುರುಷೋತ್ತಮ ಕೋಲ್ಪೆಲ್ಲ ಬಾರಿ ಮಲ್ಲ ಕೊಡುಗೆ ಕೊಡ್ತಾರೆ. ಅವಕಾಶವನ್ನು ಗೆದ್ದುಕೊಂಡಂತಹ ಕುಡುಪಲ ತಂಡದ ವಿರುದ್ಧವಾಗಿ ನಾಗಬ್ರಹ್ಮ ದ್ವಿತೀಯ ಅವಕಾಶದಲ್ಲಿ ಈ ಬಾರಿ ಕುಡುಪಲ ತಡಕ ಪ್ರಥಮ ನಿಮಿಷದಲ್ಲಿ ಬಹಳಷ್ಟು ಮುನ್ನಡೆಯಲ್ಲಿತ್ತು. ಆದರೆ ಮತ್ತೊಮ್ಮೆ ಹಗ್ಗದ ಮೇಲೆ ಸವಾರಿಯನ್ನು ಮಾಡುತ್ತಾ ಇದೆ ನಾಗಬ್ರಹ್ಮ ಕೋಡಿಯಾಳ. ಎರಡನೇ ಅವಕಾಶದಲ್ಲಿ ಕೂಡ ನಾಗಬ್ರಹ್ಮ ಕೋಡಿಯಾಳ ರಡ್ಡೆ ಸೆಟ್ಟನ್ನು ತೊಲವೈತಂದುಲ್ಲೇರಿ ಫೈನಲ್ದ ಪ್ರಥಮ ಸ್ಥಾನ ಅಲಂಕರಿಸವನಂಚಿನ ಟೀಮ್ ಮುಂದೆ ಪಣಪಿನ ಪ್ರಶ್ನೆಗೆ ಉತ್ತರ 10 ಸೆಕೆಂಡ್ ಅವಳೈತಿಕ್ಕೊಂದುಂಡು ಆಂಜನಕಲ್ಲ ಬಲ್ಲದ ಜೋಕುಲ ಶ್ರೀ ಸಾಯಿ ಫ್ರೆಂಡ್ಸ್ ಮೊಗರು ಎ ಉಂಡತ ಕೆಸರು ದಕ್ಕೊಚ್ಚಿ ವೀರಕಲ್ ಕೂಡ ಪದ್ಮುಂಜ ಉಂಡ. ಹಲೋ ಪ್ರಥಮ ನಿಮಿಷದ ಕೊನೆಯ ಭಾಗಕ್ಕೆ ಬರುತ್ತಾ ಇದ್ದಾವೆ ನಾಗಬ್ರಹ್ಮ ಕೋಡಿಯಾಳ ಮುನ್ನಡೆಯಲ್ಲಿ. ವೀರಕಲ್ ಕೂಡ ಪದ್ಮುಂಜ ಉಂಡ. ಕೋಡಿಯಾಳದಿಂದ ಮತ್ತೆ ಒಮ್ಮೆ ನಾಗಬ್ರಹ್ಮ ಪ್ರಥಮ ನಿಮಿಷ ಪೂರ್ಣಗೊಂಡ ಕೊನೆಯ ನಿಮಿಷ ಲಾಸ್ಟ್ ಮಿನಿಟ್ ಆಫ್ ದ ಮ್ಯಾಚ್. ಅಗ್ಗ ಈ ಬಾರಿಯೂ ಕೂಡ ನಾಗಬ್ರಹ್ಮ ಕೋಡಿಯಾಳ ಅವಕಾಶದಲ್ಲಿಯೂ ಕೂಡ ಈ ಸುತ್ತನ್ನು ಗೆಲ್ಲುಪಡೆ ಕುಡುಪಲ ತಡಕದಾಗಲಿ ಈ ಟೀಮನ್ನು ಈ ಸೆಟ್ಟನ್ನು ವಹಿಪಡೆ. ಫಸ್ಟ್ ಸೆಟ್ಟನ್ನು ವಹಿತದನ್ನು ನಾಗಬ್ರಹ್ಮ ಕೋಡಿಯಾಳ. ಸೆಕೆಂಡ್ ಸೆಟ್ ನಾಗಬ್ರಹ್ಮ ಕೋಡಿಯಾಳದ ಪರವಾತ ಉಂಡು ಒಂಜಿ ಅರ್ಧ ಪೀಠದಾತ ಮುನ್ನಡೆದ ಪನೋಲಿ 1 ನಿಮಿಷ ಮುಗಿತಾರೆ. ಲಾಸ್ಟ್ 30 ಸೆಕೆಂಡು ನಾಗಬ್ರಹ್ಮ ಕೋಡಿಯಾಳ ಚಾಂಪಿಯನ್ ಪಟ್ಟ. ಅವಾಗ ಆಂಜನಕಲ್ಲ ಬಲ್ಲ ವೈಬಲಣ್ಣ ಅಲ್ಪ ವೀರಕಲ್ ಕೂಡ ಪದ್ಮುಂಜ ಉಂಡ.
ಪಿಕ್ಚರ್ಸ್ ಒಂಜಿಟೆ ಕೊರ್ಲಿ ಯು ಆರ್ ಪ್ರಾಪರ್ಟೀಸ್ ದ ಜವನೇರು ತೀರ್ಥ ಉಳ್ಳೇರು ನನಾತ್ ಜವನೇರು ಜಪ್ಪೊಡು ಜವನೇರ್ನ ಬಲ್ಲದ ಪಂತೋಗು ಅಲ್ಪ ಆಯ್ನಾತ್ ದೂರ ಉಂತದು ಬಲ್ಲನ್ನು ಏರು ಪತ್ವೆರ ಬೊಕ್ಕಾಕಲ್ನ ಒಂಜಿ ಕೋಚ್ ಈತ ಜನಕ್ಕೆ ಮಾತ್ರ ಕೈತಲು ಅಂತಾರೆ ಅವಕಾಶ ಕೊರಡು ಬಾಕಿದಾಗಲಿನ ಮಾತ್ರ ದೂರ ಮಲ್ತದೆ ದೂರ ಹಿಡ್ದು ತುಯ್ಯರ ಅವಕಾಶ ಕೊರಡು ವೇದಿಕೆದ ಸೈಡ್ ಹಿಡ್ದು ಏರ್ಲ ಬಲ್ಲನ್ನು ತುಯ್ಯರ ಉಂತೆರ ಬಲ್ಲಿ ಈ ಶಿಸ್ತುಗೂ ನಿಕಲು ಮಾತೆರ್ಲ ಬದ್ದೆರಾವಡು ಪಣಂಚಿನ ವಿಜ್ಞಾಪನೆ ಮಲ್ತೊಂದುಲ್ಲ ಯು ಆರ್ ಪ್ರಾಪರ್ಟೀಸ್ ಅಂಚನೆ ಕುಂಕುಮ ಅಸೋಸಿಯೇಟ್ಸ್ ಅಂಚನೆ ಸಿಸ್ಲರ್ಸ್ ಪುತ್ತೂರು ಮುಲ್ತ ಜವನೇರು ನಿಕಲು ಜತ್ತದು ಇಡೀ ತಂಡನ್ನು ಕಂಟ್ರೋಲ್ ಮಲ್ತದೆ ಈ ಕೂಟನು ಪೊರ್ಲುಡು ತೂಪ್ಲೆಕ್ಕ ಅವಕಾಶ ಮಲ್ತ ಕೊರಡೊಂದು ಬೆನ್ನೆ ಮಲ್ತೊಂದಿಲ್ಲ ಆ ವೇದಿಕೆದ ಏತು ಪಂಡಲ ನಿಕಲು ವೇದಿಕೆದ ಎದುರು ಬರ್ಪಣೆ ಬಿಡು ವಿಚಾರನ ಒಂಜಿ ಚೂರು ಅಂಚಿ ಪೋಡು ನಮ್ಮ ತುಳುವೇರು ವೇದಿಕೆದ ಎಡತ ಮರ್ಗಿಲ್ಡು ಮಿತ್ ಇತ್ತನಕ್ಲೆಗೆ ತುಯ್ಯರ ಅವಕಾಶ ಆಪುಜಿ ದಯದೀದೆ ವೇದಿಕೆದ ಎದುರು ಇತ್ತನಕಲೆ ನಿಕಲೆ ಚೂರು ಬರಿಕೆ ಬೋಡನ್ನ ಎಡತ್ತಿಗೆ ನಿಕಲು ಆಪುಣದಾನ ಕಂಡೋಗಿ ಜಪಲೆ ಕಂಡೋಗಿ ಜತ್ತು ತುಲೆ ಎಡ್ಡ ಒಂಜಿ ಅವಕಾಶನು ಮಿಸ್ ಮಾಡ್ತುಜಿ ದಯದೀದೆ ವೇದಿಕೆದ ಎದುರು ಇತ್ತನಕಲೆ ಅಣ್ಣ ಸಂಘಟಕರ ಬರ್ಪಣ ದುಮ್ಮು ನಿಕಲೆ ಬಲೆ ನಿಕಲೆಗೆ ಮನ್ಮತೆರೆ ಓ ಓ ಮನ್ಮತೆರೆ ಓ ಓ ಎಂಕ್ಲೆಗ್ ಅಂಜನಕಲ್ನ ಬಲ್ಲದ ಆಣಕ ಅಂದಂದು ಎಂಕ್ಲೆಗ್ ಆತಿಜಿ ಟೈಮ್ ಕೊರಡು ನಿಕ್ಲೆ ಮಲ್ಬಲೆ ಅವ ಮಲ್ಬಲೆ ಜೋಕುಲೆ ನಿಕಲು ನಿಧಿ ನಾಡೊಂದುಲ್ಲಾರು ಎಕ್ಕಡು ಮನ್ಮತನ್ನೇ ಒಂಜಿ ಕ್ಲೂ ಕೊಡ್ತೇರು ವೇದಿಕೆದ ಎಡತ್ತ ಮರ್ಗೆಲಡು ಎಡತ್ತ ಬುಡಕ್ ಆಯ್ನಾತ ನಾಡ್ಲೆ ವೇದಿಕೆದ ಎಡತ್ತ ಬುಡಕ್ ವೇದಿಕೆದ ಎಡತ್ತ ಬುಡಕ್ ವೇದಿಕೆದ ಎಡತ್ತ ಬುಡೆಟ್ ನಾಡ್ಲೆ ನಿಧಿ ತಿಕ್ಕುನ ಅವಕಾಶ ಉಂಡು ಒಂಜಿ ಪಜ್ಜೆ ಎದುರುಡು ಬಂಗಾರ ತಿಕ್ಕುಣಂಚನ ಅವಕಾಶ ಉಂಡು ಕಡೆ ಮುಟ್ಟ ಬುಡೋಡ್ಚಿ 9,000 ಒಂಜಿ ಗ್ರಾಮ್ ಬಂಗಾರದ ಕಾಯಿನ್ ಐತ ಉಲಾಯ್ಡು ಉಂಡು ನಿಧಿ ಪನ್ಪಿನನೆ ಒಂಜಿ ಬಂಗಾರು ಆಗ್ಯವ ಚಿನ್ನ ಆಗ್ಯವ ಅಂತಹ ಒಂದು ಸ್ಪರ್ಧೆ ಕೆಸರ್ ಬಲ್ಲೋ ಇಪ್ಪನ ಪಾಯಿಂಟ್ ನಾಡಿಗೆ ಬಲ್ಲೋ ಇಪ್ಪನ ಪಾಯಿಂಟ್ ನಾಡಿಗೆ ಬಲ್ಲ ಇಪ್ಪನ ಪಾಯಿಂಟ್ ಅಂಚಿ ವೇದಿಕೆಯನ್ನು ಬುಡ್ದು ಬಿದೆ ಅಂತ ಎರಡು ಸೈಡ್ ಪಾಯಿಂಟ್ಲ ಬಲ್ಲ ರಡ್ಲ ಎದುರು ಹಲೋ ಅಟ್ಟಿ ಮಡಿಕೆ ಅಟ್ಟಿ ಒಂದು ಮಡಿಕೆ ಕರದಾರಿ ಬಣ್ಣಂಚಿನ ಒಂಜಿ ಗೊಬ್ಬುಗು ಸ್ವಲ್ಪ ಅಣ್ಣ ನಂದಿ ಫ್ರೆಂಡ್ಸ್ ಆಗ್ಲ ಒಂಚೂರು ಇಂಚಿ ಬಲೆ ರೆಡಿ ಒಂದು ಒಳ್ಳೆಯರು ಅಟ್ಟಿ ಮಡಿಕೆ ಹಾಕುನ ಕಲೆಗೆ ಒಂದು ವಿಶೇಷವಾಯಿನಂಚಿನ ಆಮಂತ್ರಣ ಉಂಡು ಬರ್ಪಿ ತಿಂಗಳು 23 ತಾರೀಕು ದಾನಿ ಆಲಂಗಾರಡು ಹಿಂದೂ ಜಾಗರಣ ವೇದಿಕೆ ದಕಲ ಲೆಕ್ಕಡು ಒಂಜಿ ಅಟ್ಟಿ ಮಡಿಕೆ ಹಾಕೊಂಡಂಚಿನ ಅವಕಾಶದ ಒಂಜಿ ಸ್ಪರ್ಧೆ ಉಂಡು ಐನ ಇನಾಮು 6,517 ಬೊಕ್ಕ ಶಾಶ್ವತ ಫಲಕ ದ್ವಿತೀಯ ಬೊಕ್ಕ 5,555 ಬೊಕ್ಕ ಶಾಶ್ವತ ಫಲಕ ತೃತೀಯ 3,000 ಬೊಕ್ಕ 4,000 ಬೊಕ್ಕ ಶಾಶ್ವತ ಫಲಕ ಅಣ್ಣ ದಯದೀದೆ ನಿಕ್ಲು ಒಂಚೂರು ವೇದಿಕೆ ಇತ್ತಿನಕಲು ಮುಲ್ಪಾಡ್ದ ಚೂರು ಎಂಗ್ಲ ಗೆಸ್ಟ್ ನಕಲು ಬರೀರಿ ದಯದೀದೆ ನಿಕ್ಲು ವೇದಿಕೆದ ಸ್ಟೆಪ್ ತಲ್ಪ ಉಳ್ಳಾರು ಅಣ್ಣ ದಯದೀದೆ ನಿಕ್ಲು ಸ್ಟೆಪ್ ಉಡ್ದಲ್ಲ ಕೊಡಣ್ಣ ವೇದಿಕೆದ ಗಣ್ಯರ ನಕಲು ಬರ್ಪುಣಂಜಿನ ಸಮಾರೋಪ ಸಮಾರಂಭ ದಯದೀದೆ ಎಂಕಲೊಟ್ಟಿಗೂ ಸಹಕಾರ ಕೊರಡು ವಿಶೇಷವಾದ ಬೊಲ್ಪುಗು ವರ್ಮ ಗಂಟೆಗೆ ಶುರುವಾಯಿನಂಚಿನ ಕೆಸರದ ಕೂಟದ ಗೊಬ್ಬು ಬಯ್ಯ ಮುಟ್ಟ ನಿರಂತರ ಒವ್ವೇ ಒಂಜಿ ವಿಚಾರವಾದನ ಪತ್ತೊಂದು ರಾಷ್ಟ್ರೀಯ ಚಿಂತನೆ ಪತ್ತೊಂದು ಶಿಸ್ತು ಬಕ್ಕ ಸಮಯ ಸಂಯಮನ ಕೊರದು ಇಡಮುಟ್ಟ ನಡಪಾದು ಬೈದನೆ ಎಂಗಲೊಟ್ಟಿಗೂ ಕಾರ್ಯಕ್ರಮಡು ಸೇರೊಂದರೆ ನಗರ ಆರಕ್ಷಕ ಠಾಣೆದ ಸಿಬ್ಬಂದಿ ಲಾಯನಂಚಿನ ಗೌರವಾನ್ವಿತ ಕೃಷ್ಣಪ್ಪ ಗೌಡ್ರು ಇರ್ನ ಇರುವಿಕೆಯನ್ನು ಗುರುತಿಸಾದ ಗೌರವಿಸ ಒಂದು ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತ ಮಂತನ್ವ ಅಂಚನೆ ಬೊಕೊರೆ ಆರಕ್ಷಕ ಠಾಣೆ ಸಿಬ್ಬಂದಿ ಆತ್ಮೀಯವಾದ ಕಾರ್ಯಕ್ರಮಕ್ಕೆ ಎದುಕೊನ್ವ ಅಂಚನೆ ಪ್ರವೀಣ್ ರೈಕುಳುಳ್ಳೇರು ಇರ್ನ ಇರುವಿಕೆಲ್ಲ ಗುರುತಿಸಾದಿ 3 ಜನ ಆರಕ್ಷಕ ಠಾಣಾ ಸಿಬ್ಬಂದಿಲೇನೆ ಈ ಸುರೂತ ವರ್ಷದ ಕೆಸರಡೊಂಜಿ ರಿಯಲ್ ಎಸ್ಟೇಟ್ ದಕ್ ನಡಪಾವನಂಚಿನ ಮುತಾಲಿಕೆ ನಡಪನ ಕೆಸರದ ಗೊಬ್ಬದ ಕೂಟೋಗು ಮೊಕ್ಕೆಡೆ ಎದುಕೊನ್ವ ಅಣ್ಣ ನಂದಿ ಫ್ರೆಂಡ್ಸ್ ಒಂಜಿ ರಂಡ ಜವನೇರ್ ಬತ್ತು ಒಂಜಿ ದೆನ್ನೆ ಬಲ್ವ ಇಪ್ಪನೊಂಜಿ ಪಾಯಿಂಟ್ ನೊಂಜಿ ರೆಡಿ ಮಾಡ್ತುಕೊರ್ಲೆ
ನಾಗಣ್ಣ ಅನುಭವಸ್ಥರು ನಂದಿ ಫ್ರೆಂಡ್ಸ್ ದಕ್ಕಲು ದಯದಿದೆ ಪುರುಷೋತ್ತಮನ ನಡೆಬಹುದು. ಪಲ್ಲೆ ನೋಡೋಣ. ಅಣ್ಣ ಒಂಜಿ ಸೂಚನೆ. ಓ ಚಾವಡಿದ ವೇದಿಕೆದ ಎಡತ ಮಾರ್ಗಲಿತ್ತನಕ್ಲು ಅಲ್ಪ ಬ್ಯಾರಿಕೇಡ್ ಪಾಡ್ದ. ಆ ಬ್ಯಾರಿಕೇಡ್ ನಿಕ್ಲ ಪೂರ ಶರೀರದ ತೂಕವನ್ನು ಪಾಡ್ದು ನೇಲೊಂದುಲ್ಲರ್ಗೆ ಒಂಜಿ ವೇಳೆ ಪೂರ್ಣದಾಂಡ ಮಾತೆರ್ಲ ಕೆಸರಿಗೆ ಪೂರ್ವಾರು ಬ್ಯಾರಿಕೇಡ್ ಮಾಡ್ದಿನೇ ನಿಕ್ಲ ತೂಕ ತುಯ್ಯರತ್ತು ಅತ್ತತ್ತು ನಿಕ್ಲಿನ ರಕ್ಷಣೆಗಾದು ಅಂಚಾದು ಆ ರಕ್ಷಣೆ ಎಲ್ಲ ಒಟ್ಟಿಗೆ ನಿಕ್ಲು ಕೆಸರಿಗೆ ಪೂರಿಯಾರ್ದಾಂಡ ಬುಕ್ಕ ಬಾರಿ ಕಷ್ಟ ಅವು ದಯದೀದು ಅರ್ಥ ಮಲ್ತರೋಡಣ್ಣ ಎಂಕ್ಲಿನ ಸೂಚನೆ ನಿಕ್ಲು ಗಮನ ಕೊರಡು ಅಲ್ಪ ಸಂಘಟಕರುಳ್ಳೇರು ಅಕ್ಲ ಪಂಡಿನೇನು ದಯದೀದು ಕೇಂದು ಆ ಬ್ಯಾರಿಕೇಡ್ದ ಮಿತ್ತು ಲೋಡ್ ಪಾಡ್ನೇನು ಬಿಡೋಡು. ಅಟ್ಟಿ ಮಡಿಕೆ ಸುರು ಮಲ್ಪೋಲ್ಯಾ ಬಲ್ಲದ ಆಯಿ ಬೊಕ್ಕ ಮಲ್ಪುಗಣ ಇತ್ತೆ ಮಲ್ಪುಗಣ ಅವತ್ತು ಮನ್ಮತಣ್ಣ ಓ ಓ ಅಟ್ಟಿ ಮಡಿಕೆನೆ ಶುರು ಮಲ್ಪುಗ ಪನ್ಪಿನಂಚಿನ ಸೂಚನೆ ತಿಕ್ಕದಂಡು ಅಟ್ಟಿ ಮಡಿಕೆಡೆ ಪಾಲು ಪಡೆಪಿನಂಚಿನ ತಂಡುಳಿಗೆ ಸೂಚನೆ ಸುರೂತ ಅವಕಾಶವಾದ ನಿಖಲಿಗೆ 10 ಸೆಕೆಂಡ್ ಅವಕಾಶವನ್ನು ಕೊರ್ಪ ಅಂಚ 10 ಸೆಕೆಂಡ್ ನಿಖಲು ಪಿರಮಿಡ್ ರಚನೆ ಮಲ್ತದೆ ಅಟ್ಟಿ ಮಡಿಕೆದ ಅಟ್ಟಳಿಗೆದ ಮಿತ್ತಬಹುದು ಅಟ್ಟಿ ಮಡಿಕೆನ ಬುಡಪಡು ಒಂಜಿ ವೇಳೆ ಪಿರಮಿಡ್ ರಚನೆ ನಿಖಲು ತೀರ್ಥಬೋರಿ ಅರ್ದಾಂಡ ನಿಖಲು ಆ ಕೂಟಾಡ್ದು ಪಿದೈ ಬರ್ಪರ ನಿಕ್ಲಿಗೆ ರಡ್ನೆ ಸುತ್ತುಗ ಅವಕಾಶ ತಿಗೊಂಡು ಐಡದ ಬೊಕ್ಕ ಸೆಕೆಂಡ್ ಚಾನ್ಸ್ ಬೊಕ್ಕದ ತಂಡವು ತಿಗೊಂಡು ಅಂಚಾದ ಸುರೂತ ಅವಕಾಶ ವಿಶ್ವಜಿತ್ ಫ್ರೆಂಡ್ಸ್ ಅವೆಡ್ದ ಬೊಕ್ಕ ಪಿಜಕ್ಕಳ ಕಡಬ ಅವೆಡ್ದ ಬೊಕ್ಕ ನಂದಿ ಫ್ರೆಂಡ್ಸ್ ಬೆದ್ರಾಳ ಅವೆಡ್ದ ಬೊಕ್ಕ ಅಶ್ವ ಫ್ರೆಂಡ್ಸ್ ಬೇರ್ನ ಹಿತ್ತಳು ಅವೆಡ್ದ ಬೊಕ್ಕ ಕಾರ್ಜಾಲು ಫ್ರೆಂಡ್ಸ್ ಅವೆಡ್ದ ಬೊಕ್ಕ ಟೀಮ್ ಛತ್ರಪತಿ ಕಡಬ ಈ ಆಜಿ ತಂಡೊಳಗೆ ಅಟ್ಟಿ ಮಡಕೆ ಪುಡಪೆರೆ ಅವಕಾಶ ತಿಕ್ಕದಂಡು ಸುರು ಕಾದ ವಿಶ್ವಜಿತ್ ಫ್ರೆಂಡ್ಸ್ ಅಲ್ಪ ತೀರ್ಪುಗಾರರು ರೆಡಿ ಉಳ್ಳಾರ ತೀರ್ಪುಗಾರ ಅಲ್ಪ ಅಣ್ಣ ತೀರ್ಪುಗಾರರು ಯಾರು ಉಳ್ಳಾರು ಅಲ್ಲಿ ಒಂದು 4 ಜನ ಸಂಘಟಕರೆಲ್ಲ ಬೋಡಣ್ಣ ಸಂಘಟಕರ ಬೋಡು ಅಟ್ಟಿ ಮಡಿಕೆ ಮಿತ್ತು ಪೋಣಗ ಅಂದ ಒಂಜಾತ್ ಜವನೇರು ಒಂಜಿ ಸುತ್ತ ಒಂತೋಡು ಐಡ್ದು ತೀರ್ಥಪೂರ್ಣ ಅಂಚಿನ ಚಾನ್ಸ್ ಉಪ್ಪುಂಡು ಅಪಾಗ ನಮ್ಮ ಒಂಚೂರು ಅಕ್ಲಿಗೆ ರಕ್ಷಣೆಗಾದ ಬೋಡಾಪುಡು ನಮ್ಮ ಅಲ್ಪ ಬೋಡಾಪು ಪುರುಷೋತ್ತಮೇರು ನಮ್ಮ ಅಟ್ಟಿ ಮಡಿಕೆನೆ ಮಲ್ತ ಕೊರಡು ಪುರುಷೋತ್ತಮಣ್ಣ ಅರಡ ಆ ಒಂದಿನ ಜಿ ಓಲಾಪುಣ ಅರಡ ಆ ಅಟ್ಟಿ ಮಡಿಕೆ ಬೋದು 10 ಸೆಕೆಂಡ್ ಟೈಮ್ ತೊಲಿ ಬಲೆ ಬಲೆ ಕಂಬಳ ಓಟ ಪೊಂಜನೆಗಳಿಗೆ ನಡತನ ಕಂಬಳ ಓಟದ ಸ್ಪರ್ಧದ ವಿಜೇತರು ನಮ್ಮೊಟ್ಟುಗೊಳ್ಳೇರು ಅಕ್ಲೇನು ಚಾವಡಿಗೆ ಐದನೇ ಕ್ಲಾಸ್ ಹಿಡಿದು 8ನೇ ಕ್ಲಾಸ್ದ ಜೋಕ್ಲಕ್ಕೆ ನಡತಿನಂಚಿನ 100 ಮೀಟರ್ ಓಟುಡು ಸುರುತ ಇನಾಮು ಗೆಂದಿನಾರು ಸಿಂಚನ ಅವ್ರ ನಮ್ಮ ಬತ್ತದ ಆ ಬಹುಮಾನವನ್ನು ತಿತ್ತೊಂಡುವೇರು ಬಯಲು ಗೊತ್ತು ಮಾರಪ್ಪ ಶೆಟ್ರು ಈ ಒಂಜಿ ಬಹುಮಾನವನ್ನು ಕೊರಡೊಂದು ಭಿನ್ನಾಯ ಮಂತೊಂದುಲ್ಲ ಇದು ಬರ್ತು ಬಯ್ಯ ಮುಟ್ಟ 8ನೇ ಕ್ಲಾಸ್ ಹಿಡಿದು 10ನೇ ಕ್ಲಾಸ್ದ ಜೋಕ್ಲಿಗೆ ನಡತಿನ 100 ಮೀಟರ್ ಓಟದ ಸ್ಪರ್ಧೆಡೆ ಸುರುತ ಇನಾಮನ್ನು ಗೆಂದಿನಾರು ಸಿಂಚನ ಅರ ನಮ್ಮ ಬತ್ತದ ಬಹುಮಾನವನ್ನು ಸ್ವೀಕಾರ ಮಲ್ಪಡು ಬಲ್ಪುಡ್ದು ಇಡಮುಟ್ಟ ಎಂಗಳಿಗೆ ತೀರ್ಪುಗಾರರಾದ ಸಾಕಾರ ಕೊಡ್ತೀನಿ ಅಂಜನ 2 ಜನ ತೀರ್ಪುಗಾರರು ಬಯ್ಯದ ಅಕಲ್ನ ವ್ಯವಸ್ಥೆಯನ್ನು ಮುಗೀತದೆ ನಮ್ಮದು ಅಗತ್ತೊಂದುಳ್ಳೇರೆ ಗೌರವಪೂರ್ವಕವಾದ ಹಲೋ ಪುಂಜನಕ್ಲಿಗೆ ನಡತನ ಕಂಬಳ ಓಟದ ರಡ್ಡಣೆ ನಮಗೆಂದಿನಂಚಿನ ಭವ್ಯ ಬೊಕ್ಕ ಟೀಮು ನಂದಿ ಫ್ರೆಂಡ್ಸ್ ಬೆದ್ರಾಳ
ಅಕ್ಕಲು ನಮ್ಮೊಟ್ಟಿಗೊಲ್ಲೇರು ಚಾವಡಿಗೆ ಎತ್ಕೊಂಡ್ವೆ ಮಾರಪ್ಪ ಶೆಟ್ರು ಅಕ್ಕಲಿಗೆ ಬಹುಮಾನದ ಮಾನಾದಿಗೆ ಮಲ್ಪೋಡು. ನವೀನಣ್ಣ ಆ ತೀರ್ಪುಗಾರರು 2 ಜನ ಪೋಪೆರಿಗೆನ ತೀರ್ಪುಗಾರರು 2 ಜನ ಅಕ್ಕಲಿಗೆ ಒಂಜಿ ಮೆಮೆಂಟೋಲ ಪುದರ್ ಬಲ್ಲೆ ಚಾವಡಿಗೆ ಲೆಪ್ಪಲೆ ಅಕ್ಕಲಿಗೆ ನೆಂಪುದ ಕಾಣಿಕೆ ದೊಟ್ಟಿಗೆ ಗೌರವ. 2 ಜನ ತೀರ್ಪುಗಾರರು ವಿಜೇತ್ ಬಕ್ಕ 3 ಜನ ಬೇಗ ನಿಖಿಲ ವೇದಿಕೆ ಹೊರ ಬಲೆ ಬಲೆ ಬಲೆ. ವಸಂತಣ್ಣ ಹಲೋ ಬಲ್ಲೆ ಅಟ್ಟಿ ಮಾಡಿಕೆದಾಡಿ ಮಿಡ್ಲಾಕ್ಲಿ ಅಟ್ಟಿ ಮಡಿಕೆ ವಿಜೇತ್ ಬಕ್ಕ ರಾಧಾಕೃಷ್ಣ ಅಣ್ಣ ಬಲೆ ವೇದಿಕೆಗೆ ಅಟ್ಟಿಗಟ್ಟದ ಮಡಿಕೆದಾಡಿ ಬರುತ್ತಾ ಆ ಒಂಜಿ ಪಾಯಿಂಟ್ ಬಲಿಗೆ ಇದೇ ಮುಟ್ಟ ಎಂಗ್ಲಿಗೆ ತೀರ್ಪುಗಾರರಾದ ಸಹಕಾರ ಕೊಡ್ತೇನೆ. ಪ್ರಸನ್ನ ಶೆಟ್ರು ಗೌರವದ ಶಾಲ್ ಪಾಡ್ದು ಎಂಗ್ಲಿಗೆ ಇದೇ ಮುಟ್ಟ ತೀರ್ಪುಗಾರಿಕೆ ಸಹಕಾರ ಕೊಡ್ತೇನೆ. ರಾಧಾಕೃಷ್ಣರು ದೈಹಿಕ ಶಿಕ್ಷಕ ನಿರ್ದೇಶಕರು ಇವರಿಗೆ ಗೌರವಪೂರ್ವಕವಾದ ಸೊಲ್ಮೆ ಸಂದೈತ ಅವತ್ತು ನಿಖಲಂಚಿಗೆ ವಿಜೇತ್ ಒಂದು ನಿಮಿಷ ಅಂಜನೆ ರಾಜೇಶ್ವರ್ ಎಂಗಲ್ ನೊಟ್ಟುಗುಳ್ಳರು ಇರ್ಲ ರಾಜೇಶ್ವರ್ಲ ನೆಂಪುದ ಕಾಣಿಕೆ ನೊಂಜಿದೆ ತೊಂದು ಇಡೀ ಮುಟ್ಟ ಈ ಪೊರ್ತು ಮುಟ್ಟ ಎಂಕಲ್ ನೊಟ್ಟುಗೂ ಸಹಕಾರ ಕೊರ್ದು ಪೂರ್ವದ ತೀರ್ಪುಗಾರಿಕೆ ಎಂಕಲ್ ನೊಟ್ಟಿಗೂ ಸಹಕಾರ ಕೊಡ್ತೀನಿ ಅಂಚಿನ ರಾಜೇಶ್ವರ್ ಉಳ್ಳರು ಇರೆಲ್ಲ ಅತ್ಯಂತ ಗೌರವಪೂರ್ವಕವಾದ ಬುಡುಡಲ್ಲಿ ಬುಡ್ದು ಕೊರೋದಲ್ಲ ನನ್ನ ದುಂಬುದ ಲೇಸಿಲ್ಲ ಎಂಗ್ಲೇ ಸಹಕಾರ ನಿಖಿಲ ಒಪ್ಪಡು ಪಂಪನಂಚಿನ ಎಂಗೆಲ್ಲ ಪುದೊಟ್ಟಗು ವಿಶೇಷವಾದ ಎಂಗೆಲ್ಲ ಇಡಮಟ್ಟ ತೀರ್ಪುಗಾರಿಕೆ ಸಹಕಾರ ಕೊಡ್ತಾರೆ. ಪುಣ್ಯನಕ್ಲೆಗೂ ನಡತಿನ ಕಂಬಳ ಓಟುಡು 2ನೇ ಬಹುಮಾನ ಪಡೆಯನಕ್ಲು ನಂದಿ ಫ್ರೆಂಡ್ಸ್ ದ ತಂಡ ದಯದಿದು ನಿಖಲು ಬತ್ತದು ಬಹುಮಾನ ಸ್ವೀಕಾರ ಮಲ್ಪೋಡು. ಪುರುಷೋತ್ತಮೇರೆ ಒಲ್ಪ ಇತ್ತಲ್ಲ ಇರ ಅಟ್ಟಿ ಮಡಿಕೆ ಪೋಡಣ್ಣ ಅಟ್ಟಿ ಮಡಿಕೆ ಪೋಲೆ ಬಲನ್ನಡೆ ಹರ್ಷಿತ್ ಮೂಲು ಅಟ್ಟಿ ಮಡಿಕೆ ಏರ್ಲಿ ಮನ್ಮತಣ್ಣ ಅಟ್ಟಿ ಮಡಿಕೆ ಕಡಪಳ್ಳೆ ಒಂಜಿ ಟೈಮರ್ ಪತ್ತೊಂದು ಬರ್ಪೇರು. ಹಾ ಸರಿ ಮೊಬೈಲ್ ಉಂಟಾ? ಮೊಬೈಲ್ ಅಕ್ಲಡ ಉಂಟಾ? ಅದದು ನಿಖಲ್ದ ಉಂಟಾ? ಅದು ಅಕಲ್ನದದಿ ಎಂಗ್ಲಡ ಚಂಡಿ ಆವಣ ತೈನೆ ಬತ್ತವೆ ಬತ್ತೇರೆ. ಹಾ ಅಲ್ಲ ನಿಖಲ್ದ ನಂಬರ್ ಉಂಡತೆ 1 2 3 ಉಂಡಾ? ಬೈಜ ನವೀನ್ ರೇ ಒಂಜಿ ಟೀಮ್ ದ ಪನ್ಪರ ಅಟ್ಟಿ ಮಡಿಕೆದ ನವೀನ್ ಅಣ್ಣ ಹೊರ ಚೆನ್ನಪ್ಪಣ್ಣಿ ಹೊರ ಇರೆ ಬರೋಡು ಅಟ್ಟಿ ಮಡಿಕೆದ ಒಂಜಿ ನಂಬರ್ ಪನ್ಪರ ಪನ್ಪೆ 1 ನಿಮಿಷ ಎಲ್ಲೇ ಗೊಂದಲಡೋಲ್ಲ. ಪುರುಷರ ವಿಭಾಗದ ಹಗ್ಗ ಚೆಕ್ಕಾಟದ ಪ್ರಥಮ ಸ್ಪರ್ಧೆಗಾಗಿ ತಾವು ಈಗಾಗಲೇ ಕರೆಯನ್ನು ಕೊಟ್ಟಿದ್ದೇವೆ. ವೀರ ಕಲ್ಕುಡ ಪದ್ಮುಂಚಾಯ್ ಹಾಗೂ ಶ್ರೀ ಸಾಯಿ ಫ್ರೆಂಡ್ಸ್ ಮೊಗ್ರು ಬಂದಾರು ಬೊಕ್ಕ ವೀರ ಕಲ್ಕುಡ ಪದ್ಮುಂಚ ತಂಡ 2 ದಯಮಲ್ತದ ಸಿದ್ಧತೆಯನ್ನು ಮಂತೊಲ್ಲೆ ಅಂಜೋನಗಲ ಬಲ್ಲ ವೈಪನ ಸುರುತ ಪಂತನಿಗಳ ನಡಪೇರ ಉಂಡು ಅಂಚನೆ 2ನೇ ಮ್ಯಾಚಿಗೆ ಶ್ರೀ ಸಾಯಿ ಫ್ರೆಂಡ್ಸ್ ಮೊಗ್ರು ಬಂದಾರು ಪಿ ಬುಕ್ಕ SR ಫ್ರೆಂಡ್ಸ್ ರಕ್ತೇಶ್ವರಿ ದಯಮಲ್ತದ ಸಿದ್ಧತೆಯನ್ನು ಮಂತೊಲ್ಲೆ ಪಣಪಿನಂಚಿನ ಕೋರಿಕೆ. 3ನೇ ಮ್ಯಾಚಿಗೆ ಟೀಮ್ ಛತ್ರಪತಿ ಕಡಬ ಬೊಕ್ಕ ಸಿಸ್ಲರ್ ಫ್ರೆಂಡ್ಸ್ ಬಿ. ತೊಲೆ 2 ನಿಮಿಷದ 3 ಸೆಟ್ದ ಮ್ಯಾಚ್ ಆಪುಂಡು ದಯಮಲ್ತದೆ. ಫಸ್ಟ್ ಸೆಟ್ಗೆ ಒವೇ ಕಾರಣಗಳ ಟಾಸ್ ಇಜ್ಜಿ ನಿಖಲ ಫಸ್ಟ್ ಬತ್ತದ ವಾ ಸೈಡ್ ಉಂತೇರ ಅವೇ ಸೈಡ್ ಉಂಟದ ಬಲ್ಲನ್ನು ಪತ್ತೋಲಿ ಪಣಪಿನಂಚಿನ ತೀರ್ಪು. ಸೆಕೆಂಡ್ ಸೆಟ್ ಫಸ್ಟ್ ಸೆಟ್ ಟೈ ಆಡಿದ 3ನೇ ಸೆಟ್ಗೆ ಮಾತ್ರ ಎಂಕ್ಲ ಟಾಸ್ ಪಡಪ ಅವು ಕೋರ್ಟ್ಗೆ ಟಾಸ್ ಆದಿಪ್ಪುಂಡು ಮಾತ ಕಡಿಟ್ ನಡಪಿನಂಚಿನವೇ ನಿಯಮಲ ಈ ಒಂಜಿ ಕಾರ್ಜಲದ ಮಣ್ಣುಟ ನಡತಂದುಂಡು
ಸರಿಸುಮಾರು 25,000 ಪ್ರಾರಂಭ ಪಿಲಂಚಿನ ನಗದು ಬಹುಮಾನ 30,000 ಮುಟ್ಟ ಸರಿಸುಮಾರು ಆಜಿ ವಿಭಾಗದ ಪ್ರಶಸ್ತಿನ ಕುರಿತು ಗಮನಿಸಿರೋಲ್ಲ ದಯಮಲ್ತದ ಫಸ್ಟ್ ಮ್ಯಾಚ್ಗೆ ಕುಡರಳೆತ್ತೊಂದಲ್ಲ ದಯಮಲ್ತದ ಬಲೆ ವೀರಕಲ್ ಕೂಡ ಪದ್ಮುಚ್ಚ ಬುಕ್ಕ ಶ್ರೀ ಸಾಯಿ ಫ್ರೆಂಡ್ಸ್ ಮೊಗ್ರು ಬಂದಾರು ದಯಮಲ್ತ ಸಿದ್ಧತೆ ಮಂತೊಳ್ಳೆ ಹಲೋ ಅಟ್ಟಿ ಮಡಿಕೆಡು ಪಾಲು ಪಡೆಪಿನಂಚಿನ ತಂಡಗ್ ಅಂತಿಮ ಪಟ್ಟಿ ತಯಾರಾತಂಡು ಎಕಡೆ ಒಂಚೂರು ಚೂರು ಅಂಚಿಂಚಾತಂಡು ದಯದೀದು ನಿಕಲು ಗಮನ ಕೊರಡು ವಿಶ್ವಜಿತ್ ಫ್ರೆಂಡ್ಸ್ ನಕಲಿಗೆ ಸುರುತ ಅವಕಾಶ ರಡ್ಡನೇ ಅವಕಾಶ ನಂದಿ ಫ್ರೆಂಡ್ಸ್ ಬೆದ್ರಾಳ ಮೂಜನೇ ಅವಕಾಶ ಅಶ್ವಾ ಫ್ರೆಂಡ್ಸ್ ಬೀರ್ನಹಿತ್ತಲು ನಾಲ್ಕನೇ ಅವಕಾಶ HPMC ಸುಳ್ಯ ಐದನೇ ಅವಕಾಶ ಕಾರ್ಜಾಲು ಫ್ರೆಂಡ್ಸ್ ಆಜನೇ ಟೀಮ್ ಛತ್ರಪತಿ ಕಡಬ ಈ ಆಜಿ ತಂಡಲು ಕ್ರಮ ಸಂಖ್ಯೆ ಪ್ರಕಾರವಾದ ನಿಕ್ಲಿಗೆ ಅಟ್ಟಿಮಡಿಗೆ ಪುಡಪುನಂಚಿನ ಅವಕಾಶ ಸುರುಕು 10 ಸೆಕೆಂಡ್ ಕಾಲಾವಕಾಶ ಕೊರ್ಪ ಐನ ಉಲಾಯ್ಡು ಅಟ್ಟಲಿಗೆ ಏರು ಅಟ್ಟಿಮಡಿಕೆ ಪುಡಪೇರ ಅಕ್ಲಿಗೆ 10,000 ರೂಪಾಯಿ ನಗದು ಬೊಕ್ಕ ಶಾಶ್ವತ ಫಲಕ ಅಲ್ಪ ನಿಕ್ಲಿಗೊಂಜಿ ಸೂಚನೆ ಒಂದು 10 ಜನತ ತಂಡ ಹೂವೇ ಕಾರಣಗಳ ಪಿದ ಹಿಡ್ದು ಒಂಜಿ ಪುಗೇಲುಗಳ ಕೈಗೊರ್ರೆ ಬಲ್ಲಿ ಅವಕ್ಕೋಸ್ಕರ ಅಲ್ಪ ಸಂಘಟಕರು ಏರು ನಿಕ್ಲು ಸ್ವಯಂ ಸೇವಕರಾದ ಕೆಲಸ ಮಲ್ತೊಂದುಲ್ಲರ ನಿಕ್ಲು ದಯದೀದ ಗಮನ ಕೊರಡು 10 ಜನ ತಂದೆ ಆ ಅಟ್ಟಲಿಗೆದ ತೀರ್ಥ ಬೇತೆಯರ್ಲು ಉಪ್ಪಿರಬಲ್ಲಿ ಸುತ್ತ ಮಾತ್ರ ನಮ್ಮ ಜವನರು ಪಂಡ ಸ್ವಯಂ ಸೇವಕರು ಅಂತದ ರಕ್ಷಣೆ ಕೊರಡು 11 ಜನ ಇಪ್ಪರಲ್ಲಿ ದಯದೀದು ಈ ಸೂಚನೆ ನಿಕ್ಲು ಪಾಲನೆ ಮಲ್ಪಡು ಸುರುತ್ ಅವಕಾಶ ವಿಶ್ವಜಿತ್ ಫ್ರೆಂಡ್ಸ್ ನಿಕ್ಲಿಗೆ 10 ಸೆಕೆಂಡ್ ಅವಕಾಶ ಅಲ್ಪ ಕೂಡ ಪದ್ಮುಂಜ ವೀರಕಲ್ ಕೂಡ ಪದ್ಮುಂಜ ಬೋಲರನ ಬಲೆ ವೀರಕಲ್ ಕೂಡ ಪದ್ಮುಂಜಗಲ ಬೊಕ್ಕೈರೆಗಣ್ಣ ವಸಂತಣ್ಣ ಏರೆಗೆ ಬೈತೆ ವೀರಕಲ್ ಕೂಡ ಪದ್ಮುಂಜ ಬೊಕ್ಕ ಶ್ರೀ ಸಾಯಿ ಫ್ರೆಂಡ್ಸ್ ಮೊಗ್ರು ಬಂದಾರು ಟೀಮ್ ಬರ್ತದನೆ ಪದ್ಮುಂಜ ಟೀಮ್ ತಗಲು ಬರೋಡು ವೀರಕಲ್ ಕೂಡ ಪದ್ಮುಂಜ ಓಲರಣ್ಣ ದಯಮಲ್ತ ಕೈದಾರ್ಪಳೆ ವೀರಕಲ್ ಕೂಡ ಪದ್ಮುಂಜ ಶ್ರೀ ಸಾಯಿ ಫ್ರೆಂಡ್ಸ್ ಮುಗ್ರು ಬಂದಾರು ಟೀಮ್ ರೆಡಿ ಆದ ಉಂಡು ವೀರಕಲ್ ಕೂಡ ಪದ್ಮುಂಜ ಟೀಮ್ ತಗಲು ಬರೋಡು ಅವು ಇಚ್ಚಿದಾಂಡ ಇಂಕ ರೆಡ್ಡೆ ಮ್ಯಾಚಿಗೆ ಹೋಗುದಿಲ್ಲ ಶ್ರೀ ಸಾಯಿ ಫ್ರೆಂಡ್ಸ್ ಮುಗ್ರು ಬಂದಾರು ಬಿ ವಿರುದ್ಧವಾಗಿ SR ಫ್ರೆಂಡ್ಸ್ ರಕ್ತೇಶ್ವರಿ ವೀರ ಪದ್ಮುಂಜ 2 ನಿಮಿಷಗಳ ಸ್ಪರ್ಧೆಯಾಗಲಿದೆ 3 ಸೆಟ್ಟಿನ ಸ್ಪರ್ಧೆಯಾಗಿ ನಡೆಯಲಿಕ್ಕಿದೆ ಪೊಂಜೋನಕಲ್ನ ಪ್ರೈಸ್ ಕೊರ್ಪ ಮಡಕೆ ಹೊಡೆಯುವುದು ರೂಪ ಲೋಕೇಶ್ ಉಳ್ಳರ ಮಡಕೆ ಹೊಡೆಯುವುದು ರೂಪ ಲೋಕೇಶ್ ಉಳ್ಳರ ಅಂಚನೆ ನಮ್ಮ ಚಾವಡಿದ ಮಿತ್ತರ್ ಮಡಿಪುನ ನವೀನಣ್ಣೆ ಬೊಕ್ಕ ನಮ್ಮ ಸೆಟ್ರೇಡ ದಯಮಲ್ತದೆ 1.5 ನಿಮಿಷ ಅಥವಾ 30 ಸೆಕೆಂಡ್ ಇಪ್ಪು ನಂಜಿ ಟೈಮ್ ಹೊಡೆ ಎಂಕ್ಲಿನ ಅಲ್ಪ ಸೌಂಡ್ಸ್ ಒಳ ಬರಂದ್ರೆ ಕೊಂತು ಒಳ್ಳೆ ದಯಮಲ್ತದೆ ಇದು ಅಂತರ್ ಜಿಲ್ಲಾ ಮಟ್ಟದ ಮಲ್ಲ ತಂಡಲು ಪಾಲ್ಪಡೆ ಪಿನಂಚಿನ ಮ್ಯಾಚ್ ಪೊರ್ಲುಡ ಮುಗಿತು ಕೊರಪು ನಾವು ನಮ್ಮ ಕರ್ತವ್ಯ ದಯಮಲ್ತದೆ ಮನ್ಮತ ಸೆಟ್ರೆ ದಯಮಲ್ತದೆ 1.5 ನಿಮಿಷ ಆನೆಗೆ ಟೈಮಿಂಗ್ಸ್ ಪನ್ನೆರಡು ಬುಕ್ಕ ದಯಮಲ್ತ ಸೌಂಡ್ಸ್ ದಯಮಲ್ತ ಬೇಜಾರು ಮಾಡ್ಕೊಡ್ಜಿ ಸರಿ ಸರಿ ದಯ ಪಂಡ ಒಂಚೂರು ಟಪ್ ಮ್ಯಾಚ್ ಬಲ್ಲೆ ಎಂಕ್ಲೆ ಮುಗಿತು ಕೊರೋನಾ ನಾತಿ ಖಂಡಿತ ಬಾತೆ ಫಸ್ಟ್ ಮ್ಯಾಚ್ ಅಣ್ಣ ವೀರಕಲ್ ಕೂಡ ಪದ್ಮುಂಜ ಇಚ್ಚಾರತೆ ವೀರಕಲ್ ಕೂಡ ಪದ್ಮುಂಜ 10 9 8 7 6 ವೀರಕಲ್ ಕೂಡ ಪದ್ಮುಂಜ 5 4 3 2 1 ವೀರಕಲ್ ಕೂಡ ಪದ್ಮುಂಜ ಟೀಮ್ ಇಚ್ಚಿಂದ ಪಂಪಿನಂಚಿನ ಕೋರಿಕೆ ತಪ್ಪರವಾದ ಲಿಂಬೆ ಚಮಚ ಫಸ್ಟ್ ಸೆಕೆಂಡ್ ಓ ಒಂದು ಅಟ್ಟಿ ಮಾಡಿಕೆ ಪಿಕ್ಚರ್ಸ್ ಒಂಜಿ ಕಡಪಡೋಲ್ಯಾ ಕಡಪಡ 1 ನಿಮಿಷ ಬಲೆ ಎರಡನೇ ಮ್ಯಾಚ್ಗೆ ಬಲೆನ ಶ್ರೀ ಸಾಯಿ ಫ್ರೆಂಡ್ಸ್ ಮುಗ್ರು ಬಂದಾರು ಬಿ ಹಾಗೂ SR ಫ್ರೆಂಡ್ಸ್ ರಕ್ತೇಶ್ವರಿ ಲಿಂಬೆ ಚಮಚ ರಕ್ಷಾ ಉಜ್ವಲ್ ಫಸ್ಟ್
ಮಾರಪ್ಪಣ್ಣ ಕೊರೋಡಿಗೆ ಉಜ್ವಲಣ್ಣೆ ಬಂಡೇರು ಮಾರಪ್ಪಣ್ಣ ಕೊರೋಡಿಗೆ ಉಜ್ವಲ ಒಂತುದು ಒಟ್ಟಿಗೆ ನಿಕ್ಲು ಸಾತ್ ಅಟ್ಟಿ ಮಡಿಕೆದ ಒಂಜಿ ಲೀಸ್ಟ್ ವರ ಕೊರ್ಲೇಡೆ ಸೆಕೆಂಡ್ ಭವ್ಯ ಪುತ್ತೂರು ಅಟ್ಟಿ ಮಡಿಕೆದ ಒಂಜಿ ಲೀಸ್ಟ್ ಎಂಗ್ಲೆ ಕಡಪುಡ್ಲೆ ಚಮಚ ಭವ್ಯ ಪುತ್ತೂರು ಮನ್ಮತ್ತೆರೆ ಓ ಅಟ್ಟಿ ಮಡಿಕೆದ ಒಂಜಿ ಲೀಸ್ಟ್ ಇದೆ ಕಡಪುಡ್ಲೆ ಸಾಯಿ ಫ್ರೆಂಡ್ಸ್ ಸಮಗ್ರ ಒಂಜಿ ನಂಬರ್ ಏರು ಎರಡು ನಂಬರ್ ಏರು ಒಂಜಿ ನಂಬರ್ ಏರು ಬೆರೆಂಕಲ ಮೂಲಕ ಎರಡನೇ ಮ್ಯಾಚ್ ವೇಳೆ SR ಫ್ರೆಂಡ್ಸ್ ರಕ್ತೇಶ್ವರಿ ಎರಡನೇ ಮ್ಯಾಚ್ ಇದ್ದಾರಣ್ಣ ರಕ್ತೇಶ್ವರಿ ಏರು SR ಫ್ರೆಂಡ್ಸ್ ಏರು ಹಿಂಬದಿ ಓಟ ವಿನುಶ್ರೀ ಬಲ್ನಾಡ್ SR ಫ್ರೆಂಡ್ಸ್ ಏರು ಹಿಂಬದಿ ಓಟ ಅದೇ ಅಲ್ವಾ ಹಿಂಬದಿ ಓಟ ವಿನುಶ್ರೀ ಬಲ್ನಾಡ್ ಫಸ್ಟ್ ಸೆಕೆಂಡ್ ರೇಖಾ ನಗರ ಪ್ರಸನ್ನ ಶೆಟ್ಟಿ ಕೊರ್ಪೇರೆ ರೇಖಾ ಎರಡನೇ ಮ್ಯಾಚ್ ಹೋಲಾರೆ ಕಂಬಳ ಮೂರು ಜನರದು ಫಸ್ಟ್ ವಿನುಶ್ರೀ ಬಲ್ನಾಡು ಸೆಕೆಂಡ್ ಭವ್ಯ ಪುತ್ತೂರು ಕಂಬಳ ಫಸ್ಟ್ ಮನ್ಮತಣ್ಣ ನವೀನ್ ಸರ್ ಓ ತುಲೆ ಫಸ್ಟ್ ಮ್ಯಾಚ್ ಲ ಇಜ್ಜಿ ಹಾ ಮೊಗ್ರು ಬಂದಾರ್ದಾಗ್ಲಿ ವಿನ್ನಾತೇರು ಹಾ ಎ ಟೀಮ್ ಆಗ್ಲ ಬಿ ಟೀಮ್ ಉಟ್ಲ ಎದುರಾಳಿ ತಂಡದಾಗ್ಲಿ ತೋಜಂದಿ SR ಫ್ರೆಂಡ್ಸ್ ರಕ್ತೇಶ್ವರಿ ಹಾ ಅಕಲ್ಲ ಒಳ್ಳೆ ರೈಚರ ಕೌಂಟ್ ಡೌನ್ ಕೊರ್ಲೆ ಮ್ಯಾಚ್ ಓವರ್ ಮಲ್ ಅಟ್ಟಿ ಮಡಿಕೆದ ಒಂಜಿ ಲೀಸ್ಟ್ ಕೊರ್ಲೆ ಎರಡು ಅಂಚಿ ಪುರುಷರ ಇದೆ ಬಲೆಗೆ ಇಜ್ಜರತೆ ಸರ್ತಿ SR ಫ್ರೆಂಡ್ಸ್ 10 ಬರಿಯರ ಆ ಒಂದು ಇಜ್ಜಿ ಒರಬ ಎಣಮ ವಿನುಶ್ರೀ ಬಲ್ನಾಡು SR ಫ್ರೆಂಡ್ಸ್ 7 6 5 4 3 2 1 ಸಾಯಿ ಮಗ್ರು ಬಂದಾರು ಎರಡನೇ ತಂಡ ಕೂಡ ಪುರುಷಣ್ಣ ಅಲ್ಪ ಅಟ್ಟಿ ಮಡಿಕೆದ ಲಿಸ್ಟ್ ಬೈದನು ತುಲೆ ಅಟ್ಟಿ ಮಡಿಕೆದ ಅಲ್ಪ ಮಿತ್ ಬಲೆ ಎದುರು ಬಲೆ ಅಲ್ಪದುಲೆ ಮಾಸ್ಟರ್ ಬೈದರು ಲಿಸ್ಟ್ ಕೊರ್ಲೆ ನಡಿ ಬಲೆ ಮೂಚಿನ ಮ್ಯಾಚ್ಗೆ ಬಲೆನ ಟೀಮ್ ಛತ್ರಪತಿ ಕಡಬ ಬುಕ್ಕ ಸಿಸ್ಲರ್ ಫ್ರೆಂಡ್ಸ್ ಬಿ ಅನ್ನ ಸಿಸ್ಲರ್ ಜವನೆಲ್ಲ ಟೀಮ್ ಛತ್ರಪತಿ ಕಡಬ ಬಲೆ ಅಂಜವನಕ್ಲ ಬಲ್ಲ ವೈಪನ ಮೂಚಿನ ತಪಂತ ಸರಿಸುಮಾರು 20 ತಂಡಲು ಪಾಲು ಪಡೆಯೊಂದಿಲ್ಲ ಮೂಚಿನ ತಪಂತ ಬಲೆ ಟೀಮ್ ಛತ್ರಪತಿ ಕಡಬ ವಿರುದ್ಧವಾಗಿ ಸಿಸ್ಲರ್ ಫ್ರೆಂಡ್ಸ್ ಬಿ ಛತ್ರಪತಿ ಕಡಬ ಎರಡು ತಂಡಗಳು ಕೂಡ ಪುರುಷರ ವಿಭಾಗದ ಹಗ್ಗ ಜಗ್ಗಾಟದ ಮೂರನೇ ಸ್ಪರ್ಧೆಗಾಗಿ ಹಗ್ಗ ಜಗ್ಗಾಟ ಕೊಂಜೋನಕ್ಲೆನ ಸಾರ್ವಜನಿಕವಾದ ಫಸ್ಟ್ ಪ್ಲೇಸ್ ವಿನುಶ್ರೀ ಬೊಕ್ಕ ತಂಡ ಸೆಕೆಂಡ್ ಪ್ಲೇಸ್ ಭವ್ಯ ನಂದಿ ಫ್ರೆಂಡ್ಸ್ ಬೆದ್ರಾಳ ತಂಡ ಫಸ್ಟ್ ಅದೇ ಹಲೋ ಅಣ್ಣ ಛತ್ರಪತಿ ಅದೇ ವೇದಿಕೆದ ಎಡತ ಮರ್ಗೆಲ್ಡು ಛತ್ರಪತಿ ಕಡಬಾತೆ ಚಾರು ಪಾಡ್ದು ಕೊಲ್ಲುದು ಪೊರ್ಲುಡು ಇನಿತ ಕೆಸರು ಗದ್ದೆದ ಗೊಬ್ಬನು ತೂಡು ಪಂಡದು ಕೆಲವಾತ ಜನಕಲು ಬೈದೇರು ಆಂಡ ಒಂಜಾತ ಜನಕಲು ಬ್ಯಾರಿಕೇಡ್ಗೆ ಹೊರಗದು ಒಂತುದು ಪಿರಾವುಡು ಕುಲ್ಲುದಿನಕ್ಲೆಗೆ ತುಯರ ಅವಕಾಶ ಮಲ್ತು ಕೊರೊಂದಿಜ್ಜರು ದಯದೀದು ನಿಕಲು ಗಮನ ಕೊರಡಣ್ಣ ಎಂಕುಲ್ನ ಒಂಜಿ ಸೂಚನೆ ನಿಕಲು ಪಾಲಿಸವಡು ಅಲ್ಪ ಚಾರದ ಎದುರುಡು ಏರು ಮಾತ ಉಂತುದಾರ ದಯದೀದಲ್ತಲ್ಲ ಕೊಡು ಬೊಕ್ಕ ನಮ್ಮ ಸಂಘಟಕರು ಸ್ವಯಂ ಸೇವಕರು ಪೋದು ಅಲ್ಪ ನಿಕಲು ಸಹಕಾರ ಕೊರಡು ಅಲ್ತೆ ಬಲ್ಲ ಬತ್ತಲೆ ಜಸ್ಟ್ ವೈಪರ್ಸಿ ಬಲ್ಲ ಬಡೇನಾತ ಉಂತ ನಿಕಲಾಗಿತ್ತೆ ಕ್ಯಾಪ್ಟನ್ ಬ್ಯಾರಿಕೇಡ್ ತಿರ್ತಕ್ಕೆ ಒಡ್ಡೊಂದುಂಡುಗೆ ಒವ್ವೇ ಪೊರ್ತುಡ್ಲ ನಿಕಲು ಮಾತಿರ್ಲ ಕಸರದ ಗದ್ದೆಗೆ ಬೋರ್ನು ಹಂಚಿನ ಅವಕಾಶ ಉಂಡು ದಯದೀದು ಸೂಚನೆಯನ್ನು ಪಾಲಿಸವಡು ಉಜ್ವಲಣ್ಣ ಅಲ್ಪ ಒಂಜಿ 4 ಜನ ಸಂಘಟಕರನ್ನು ಹೊರ ಕಡಪಡ್ಲೆ ಒಂಜಿ ಸರ್ತಿ ಅಲ್ಪ ವೈತಲ್ನಿ ನರೇಂದ್ರ ವೈತಲ್ನಿ ಯಾವ ಪತ್ತೆ ದಯದೀದು ವೇದಿಕೆದ ಎದುರುಡು ಅಣ್ಣ ಬಲತ್ರ ಚೂರು ತೆಲವಡು ಒಂಚೂರು ತೆಲವಡು ಒಂಚೂರು ಸೈಡ್ ಬಲೆ ತುಲೆ ಕಂಡೊಡಿತ್ತಿನಕಲು ಎಂಕುಲಿನ ಸೂಚನೆ ಆತ ಪೊರ್ಲುಡು ಪಾಲನೆ ಮಲ್ದೇರು ವೇದಿಕೆದ ಬಾಗೋಡು ಏರ್ಲ ಉಂತೆರ ಬಲ್ಲಿಂದ ಪಂತ ಏರ್ಲ ಉಂತು ವಿಜಯರು ಬ್ಯಾಂಡ್ ಅಣ್ಣ ಒಂದು ನಿಮಿಷ ಅಣ್ಣ ಬ್ಯಾಂಡ್
ಎಕ್ಕಡಿ ಪುರುಷರ ವಿಭಾಗದ ಅಗ್ಗಜಗ್ಗಾಟದ 3ನೆಯ ಸ್ಪರ್ಧೆಯ ಪ್ರಥಮ ಸೆಟ್ ಆರಂಭವಾಗಿದೆ. ಛತ್ರಪತಿ ಕಡಬ ವಿರುದ್ಧವಾಗಿ ಸಿಸ್ಲರ್ ಫ್ರೆಂಡ್ಸ್ ಪುತ್ತೂರು ಪ್ರಥಮ ಅವಕಾಶವನ್ನು ಗೆದ್ದುಕೊಂಡಿದೆ. 4ನೆಯ ಸ್ಪರ್ಧೆಗಾಗಿ ಸಿದ್ಧತೆಯನ್ನು ಮಾಡಿಕೊಳ್ಳಿ ಟೀಮ್ ಛತ್ರಪತಿ ಕಡಬ ಬಿ ಹಾಗೂ ಹಲೋ ನಿಖಿಲ್ ಕೋರ್ಟ್ ಚೇಂಜ್ ಮಲ್ಪನಾಗ ಎಂಗ್ಲಂಜಿ ಬಹುಮಾನ ಕೊರತು ಬಿಡಪ್ಪ. ಖಂಡಿತ ಟೀಮ್ ಛತ್ರಪತಿ ಕಡಬ ಬಿ ಬುಕ್ಕ ಮಿತ್ರ ಬಳಗ ಕಾಯರ್ತೋಡಿಯೇ ಅಟ್ಟಿ ಮಡಿಕೆ ಕಾಯರ್ತೋಟಯೇ ಸಿದ್ಧತೆಯನ್ನು ಮಾಡಿಕೊಳ್ಳಿ. ಹಲೋ ಪುಂಜನಗಳಿಗೆ ನಡೆದಿನ ಬಲ್ಲದ ಪಂಥದ ಗೊಬ್ಬುದ 2ನೇ ಬಹುಮಾನ ವಿನ್ನಾತಿರು ಫ್ರೆಂಡ್ಸ್ ಕುಡ್ಪಳ ತಡ್ಕ 2ನೇ ಬಹುಮಾನ ಪಡೆಯಿನ ಫ್ರೆಂಡ್ಸ್ ಕುಡ್ಪಳ ತಡ್ಕ ನಿಖಿಲನು ಇಡೀ ಟೀಮನ್ನು ಚಾವಡಿಗೆ ಎತ್ಕೊಂಡೊಂದಿಲ್ಲ. 10 ಜನಕ್ಕೆ ಮಾತ್ರ ಅವಕಾಶ. ಬೊಕಾಯಿನ ಕೈತಲ್ಲಿ ಏರ್ಲ ಸಪೋರ್ಟರ್ ಅಂತೀರಿಜ್ಜಿ. ಕ್ಯಾಪ್ಟನ್ ತುಲೆನ ಪುಂಜನಕಲ್ನ ವಿಭಾಗದ ಈ ಕೂಟದ ಬಾರಿ ಮಲ್ಲ ಅಟ್ಟಣೆ ಆದ ಬಲ್ಲದ ಪಂಥದ ಗೊಬ್ಬುಡು 2ನೇ ಬಹುಮಾನ ಪಡೆಯಿನಕಲು ಫ್ರೆಂಡ್ಸ್ ಕುಡ್ಪಳ ತಡ್ಕ ಚಾವಡಿ ಶ್ರೀಯುತ ಈ ಕೂಟದ ರುವಾರಿ ಲಾಯಿನಂಚಿನ ಶ್ರೀಯುತ ಉಜ್ವಲ್ ಪ್ರಭುಕುಲು ಸಂತೋಷ್ ಕುಮಾರ್ ರೈನಳ್ಳಿಲು 10 ಜನಕ್ಕೆ ಮಾತ್ರ ಸಪೋರ್ಟ್ ಇಜ್ಜಿ ಬಂಡೇರೆ 10 ಜನಟ್ಟೆ ಪೂರ ಆವಡು 10 ಜನಟ್ಟೆ ಪೂರ ಆವಡು ಇಜ್ಜಿ ಬಂಡೇರು ಕೇನೊಂದು ಬಲೆ. ಪ್ರಥಮ ಅವಕಾಶವನ್ನು ಗೆದ್ದುಕೊಂಡಿದ್ದಂತಹ ಸಿಸ್ಲರ್ ತಂಡ ದ್ವಿತೀಯ ಅವಕಾಶದಲ್ಲಿಯೂ ಕೂಡ ಸ್ಪಷ್ಟವಾದ ಮೇಲುಗೈಯಲ್ಲಿ ಸ್ಪರ್ಧೆಯನ್ನು ಕಾಯ್ದುಕೊಳ್ಳುತ್ತಾ ದ್ವಿತೀಯ ಅವಕಾಶವನ್ನು ಕೂಡ ಗೆದ್ದುಕೊಂಡಿದೆ. ಫ್ರೆಂಡ್ಸ್ ಸಿಸ್ಲರ್ಸ್ ಫ್ರೆಂಡ್ಸ್ ಪುತ್ತೂರು. ಅಣ್ಣ ನಿಖಿಲ ವೇದಿಕೆದ ಬಲತ ಭಾಗದ ಫುಲ್ಲು ಜನ ಹೊಂದಿದ್ದಾರೆ. ಆ ತೀರ್ಥದ ಕಾರ್ಡ್ಲೆಸ್ ಮೈಕಾಗ ದಿಕ್ಕೊಂದಿಜ್ಜಿ ನಿಖಿಲ ಅಡ್ಡ ಹೊಂದುದು ನಿಖಿಲೆ ಮನ್ಮತನ್ನ ಓ ಅಟ್ಟಿ ಮಡಿಕೆಗೆ 15 ಜನ ಸಪೋರ್ಟ್ ಸಪೋರ್ಟ್ ಇಜ್ಜಿ ಸಪೋರ್ಟ್ ಡೌಟ್ ಸುರುತ ತಂಡ ವಿಷ್ಣು ಫ್ರೆಂಡ್ಸ್ ಕಡಬ 2ನೇ ತಂಡ ನಂದಿ ಫ್ರೆಂಡ್ಸ್ ತಂಡ ಅಶ್ವ ಫ್ರೆಂಡ್ಸ್ ನಿರ್ಣಯಿತ್ಲು ಸುಲ್ಯ ಕಾರ್ಜಲ್ ಫ್ರೆಂಡ್ಸ್ ಆಜಿ ಟೀಮ್ ಛತ್ರಪತಿ ಕಡಬ ಇತ ಟೀಮ್ ಗಾಡಿ ಆದಿಪಡು ಸೀಟ್ ಬೂರಿರತ್ತಂಡಿ ಮನ್ಮತಣ್ಣ ನಮ್ಮ 10 ಜನದ ಟೀಮ್ ಒಂದು ಬಾಕಿದಾಗಲು 3 ಇಂಚು ಬರಡು ಓವೇ ಕಾರಣಗಳು 10 ಜನ ಬರಡು ಬಾಕಿದಾಗಲು 3 ಇಂಚು ಬರಡು. ಹಲೋ 10 ಜನದ ಟೀಮ್ಗೂ ಸಪೋರ್ಟ್ ಕೊರಿಯರ್ ಇಜ್ಜಿ ಸಮಯಾವಕಾಶ ಬೋಂಡ ನೆಕ್ಸ್ಟ್ ತರ ಉಂಡು ಜಾಸ್ತಿ ಕೊರ್ಕ ಸಪೋರ್ಟ್ ಕೊರಿಯರ್ ಇತ್ತನ ದೂರದ ಬರ್ತನ ಟೀಮ್ ದಕ್ಕಲೊಂಟಿಗೆ ಜನ ಪೂಜೆರು ಸಪೋರ್ಟ್ ಕೊರಿಯರ್ ಇತ್ತನ ಕಷ್ಟ ಅಂಚಾದ ದಯದೀದ ಗಮನ ಕೊರಡು 10 ಜನ ಮಾತ್ರ ಟೀಮ್ ಅವಕಾಶ 5 ವಿತ್ತನಗಳು 3 ಇಂಚು ಬರಡು ಏಲ ಟಚ್ ಮಾಡಿ ಬೇರೆ ಇಜ್ಜಿ ಬಾಕಿದಾಗಲು ಇಂಚು ಬರಡು ಅವ್ರ ಲೆಕ್ಕ ಮಾಡ್ಬಿಡಿ ಅಲ್ವಾ ಬಾಕಿದಾಗಲು ಇಂಚು ಬಲೆಣ್ಣ ವೈಟ್ ಟಿ ಶರ್ಟ್ ದಾಗಲು ಇಂಚು ಬಲೆ ಆಮೇಲೆ ಕಮ್ಮದಲ್ಲಿ ಪೇರುಲಾರೆ ಜೋಕ್ಲ ಪಿರವಲೆ ಟೀಮುನ ಲೆಪ್ಪೆರ ಆಪುಜಿ ನಿಕ್ಲೆ ಪಾತ್ರನ ವರ ಉಂತಾಲೆ ನೆವಲು ಪಿರವೇರ ಅಣ್ಣೆ ಕಮ್ಮದಲ್ಲಿ ತೀರ ನೆವು ಪುಂಜನಕಲ್ನ ಬಲ್ಲದ ಪಂಥದ ಸುರೂತ ಇನಾಮನು ಗೆನ್ನಿನಕಲು ನಾಗಬ್ರಹ್ಮ ಕೊಡಿಯಾಲ್ ಅಕ್ಲೆಗು ಜೋರಾಯಿನ ಕೈ ತಾಟಿ ಕೊರಡಣ್ಣ ಅವಲೇರ ಅಂಚು ಬಲೆ ಕಮ್ಮದ ಬಿಡೆ ಅವಲೇರಣ್ಣ ಆಮೇಲೆ ಏರ್ಲ ತಾಟಿ ಸುರೂತ ತಂಡ ವಿಷ್ಣು ಫ್ರೆಂಡ್ಸ್ ಕಡಬ ಬ್ಯಾಂಡ್ ದಾಖಲೆ ಅಣ್ಣ ಬೌಲರ್ ಟೀಮ್ ಛತ್ರಪತಿ ಕಡಬ ಬಿ ಬುಕ್ಕ ಮಿತ್ರ ಬಳಗ ಕಾಯರ್ತೋಡಿಯೇ ಅಣ್ಣ ಓ ಬತ್ತಲೈನು ಕಾಯರ್ತೋಡಿಯಾ ವಿಸಿಲ್ ಬಾಲ್ ಛತ್ರಪತಿ ಟೀಮ್ ನನ್ನ ಕಾಯರ್ತೋಟ ಬೌಲರ್ ಮಿತ್ರ ಬಳಗ ಕಾಯರ್ತೋಟಯೇ ಮಿತ್ರ ಬಳಗ ವಿಷ್ಣು ಫ್ರೆಂಡ್ಸ್ ಕಡಬ ದಾಖಲೆ ಅಟ್ಟಿ ಮಡಿಕೆಗೆ ಬಾರಿ ಸೋಗದ ಪ್ರಯತ್ನ ಬಂದೊಂದುಲ್ಲೇರಿ 8 7 6 ಕಾಯರ್ತೋಟ 3-2-1-0 ಅಣ್ಣ 5ನೇ ಮ್ಯಾಚಿಗೆ ಬಳೆ ಸುಜಿತ್ ಕೆ ಬೆದ್ರಾಳ ನನ್ನ ಆ ಟೀಮ್ ದಾಖಲೆ ದಯವಂತ ಬರಿಕ ಬಲೆ ಆಯ್ ಬೊಕ್ಕ ಹಲೋ ನಂದಿ ಫ್ರೆಂಡ್ಸ್ ಮಹೇಶಣ್ಣ 10 ಸೆಕೆಂಡ್ ದ ಕಾಲಾವಕಾಶ ಪಂತರತೆ ಪಂತರ್ ಅಲ್ಲಿ ಎಡತ ಬಿಡಿದ ಶೀಟ್ ತಟ್ಟಿ ಉಂಟು ನಾಕಲು ಬ್ಯಾರಿಕೇಡ್ಗೆ ಬಲಪಡೊಚ್ಚಿ ಶೀಟ್ ಬೆಂಡ ಆತನವರ ತೂವಲ್ಲೇ ಒಡ್ಡ ಕಂಬಲ ಒಂಜಾತ್ ಕಂಡದಂಜಿ ತುಲಲು ಬಾಕಿ ಟೀಮ್ ತಿಗೆ ದಾಖಲೆ ದಯವಂತ 10 ಜನಕ್ಕೆ ಮಾತ್ರ ಅವಕಾಶ ನಡೀತು
ತೊಂದರೆ ನನ್ನ ಸಂಘಟಕ ನಿಕ್ ವೇ ಜವಾಬ್ದಾರ ರತ್ ದೇದಿ ನಿಕ್ಲೆ ಪನ್ಮನೆ ಚೂರಿಂಚು ಬಲೆ ನಂದಿ ಫ್ರೆಂಡ್ಸ್ ಆಗ್ಲಿ ಹೋಲಾರು ಟೀಮ್ ನಂಬರ್ 2 ಅಟ್ಟಿ ಮಡಿಕೆದಲ್ಲ ಮೈಕ್ ಚೂರು ಎಲ್ಲ ಪಾತೆರಡು ಒಂದು ಸಂಘಟಕ ಒಂಜಿ ವಿನಂತಿ ಮಲ್ತೊಂದೇರು ಚೂರು ಸಹಕಾರ ಕೊರ್ಲೆ ನಂದಿ ಫ್ರೆಂಡ್ಸ್ ಆಗ್ಲಿ ಇಚ್ಚಾರ ಅಟ್ಟಿ ಮಡಿಕೆಗೆ ಮೂಜಿನ ಟೀಮ್ ಅಶ್ವ ಫ್ರೆಂಡ್ಸ್ ಹೋಲೇರು ರಡ್ನೆ ನಂದಿ ಫ್ರೆಂಡ್ಸ್ ಅವನ ಮೂಜಿನ ಟೀಮ್ ಅಶ್ವ ಫ್ರೆಂಡ್ಸ್ ಬೀರ್ನಾಯ್ತಲು ಮೂಜಿನ ಟೀಮ್ ಅಶ್ವ ಫ್ರೆಂಡ್ಸ್ ಬೀರ್ನಾಯ್ತಲು ಓಡು ಮೂಜಿನ ಟೀಮ್ ಉಂಡು ಬಲೆ ಬೇಗ ಬಲೆ 10 ಜನ ಬಲೆ ಬಲ್ಲದಕ್ಲ ಬರಿಕ್ ಬತ್ತೇರು ಬಲ್ಲದಕ್ಲು ಬರ್ಸೋಗುತ್ತೆಲ್ಲ ಇರ ಅಂದು ನಮ್ಮ ಕೋಟೆ ಬತ್ತ ಒಂಚೂರು ನಿಧಿ ನಾಡ್ನಕ್ಲೆಗ್ ನನೊಂಜಿ ಇಕ್ಲು ಕೊರ್ಪ ನಿಧಿ ನಾಡ್ನಕ್ಲೆಗ್ ನನೊಂಜಿ ಇಕ್ಲು ಕೊರ್ಪ ಅಟ್ಟಿ ಮಡಿಕೆದ ಆ ಭಾಗಡುಂಡು ಅಟ್ಟಿ ಮಡಿಕೆದ ಎದುರುಡುಂಡುಗೆ ಅಟ್ಟಿ ಮಡಿಕೆದ ಆ ಸರ್ತಗುಂಡು ಈ ತಾರೆಡ್ದು ಅಂಚಿಗ್ ಮೂಜಿನ ಟೀಮ್ ಅಶ್ವ ಫ್ರೆಂಡ್ಸ್ ಬೀರ್ನಾಯ್ತಲು ದಾಖಲೆ ಅಟ್ಟಿ ಮಡಿಕೆಗೆ ರೆಡಿ ಒಂದಲ್ಲೇರೆ 10 ಜನಕ್ಕೆ ಮಾತ್ರ ಅವಕಾಶ ವಸಂತರೆ ಬಲ್ ಮಲ್ಪುಲತಿ ಬಲ್ಲ ಮಲ್ಪೆರೆ ಇಂಕ ಕೊಡೆ ಜನಾಡೆ ಪೋಪುಲೆ ಕಜ್ಜಿ ಸಂಘಟಕರು ಒಂಜಿ ಕೊಡೆ ಕೊರ್ಲೇನ ಟೀಮ್ ಛತ್ರಪತಿ ಕಡಬ ಪಿ ಬುಕ್ಕ ಮಿತ್ರ ಬಳಗ ಕಾಯರ್ ತೋಟ ಅಣ್ಣ ಒಂಜಿ ಕೊಡೆ ಕೊರ್ಲೆ ಕೊಡೆ ಸಪೋರ್ಟ್ ಇಜ್ಜಿ ಅಣ್ಣ ರೆಡಿಯಾ ವಸಂತಣ್ಣ ಕೊಡೆ ಬೈದನು ಸಪೋರ್ಟ್ ಇಜ್ಜಿಯರ್ಲ ನಿಕ್ಲು ಸೈಡ್ಗೆ ಬರಂದೆ ಕೊಡೆ ಕೊರ ಅಂದು ಎಂಕ್ಲ 3 ಆ ಕೊಡೆ ಕಲ್ಲರ್ ನಾಡ್ದು ಕೊರ್ನಿ ಈಜಿಂದ ಕಪ್ಪು ದಾಣ ಮಾತಾಡ ಒಂಜೆ ಲೆಕ್ಕೊಂಡು ಈ ಕಲ್ಲರ್ ಕೊನೆ ನನ್ನ ಟೈಮ್ ಕೊರ್ಪುಜಿ ಎಂಕ್ಲು ಸುರು ಮಲ್ಪಲತೆ ಕೊಡೆ ಕೊರಿಯತಿ ರೆಡಿಯಾ ತುಲೆ ನಾವು ಸಪೋರ್ಟ್ ಮಾಡ್ಬೇರಜ್ಜಿ ರೆಡಿಯಾ ಚಂದ್ರಣ್ಣ ಬಲ್ಲು ಮಲ್ಪಲೆ 3 ಮನ್ಮತಣ್ಣ ಓ ಬರ್ಸೋಗು ಕೆಲವು ತಾರ ಇವೈದನಿಗೆ ಆ ಜೋಕುಲ್ನ ತರೆ ಅಂಜ ತೋಜುಂಡು ಬೊಲ್ಲಗು ಬತ್ತಿಲೆಕ ಹನ್ನೊಂದು ಇತ್ತೆ ತಾರಾಯಿಗೆ 80 ರೂಪಾಯಿ ಉಂಡು ಆ ನಮ್ಮನೆ ಮುರುಕದೇರು ನೀರು ಮಿತ್ತಿತ್ತಿನ ಕೆಲವು ಅಪ್ಪೆ ಅಮ್ಮನಗಲ ಈ ಜೋಕುಲ್ನ ತೋಲ್ನೆ ಅವೇ ಗುರ್ತ ದಿಕ್ಕುಜಿ 4ನೇ ಟೀಮು HTMC ಸುಳ್ಯದಾಗಲು ಹೋಲಾರ್ ಬೇಗ ಬಲೆ 10 ಜನ ಜಾಲ್ಸೂರ್ಡೆ ಬರೊಂದುಲ್ಲೇರಾಗಲು ಕೆಸರಡು ಗೊಬ್ಬುನಕಲೆಗೆ ಒಂಜಿ ಸೂಚನೆ ನಿಕುಲನ ಗಮನಡು ಪಡು ಸಿದ್ಧಿವಿನಾಯಕ ಯುವಕ ಮಂಡಳ ರಿಜಿಸ್ಟರ್ಡ್ ಧರ್ಮನಗರ ಕಂಬಳಬೆಟ್ಟುಡು ಯಶಸ್ವಿ 4ನೇ ವರ್ಷದ ತುಳುನಾಡ ಪೆರ್ಮೆದ ಕೆಸರದ ಕಂಡಡ ಒಂಜಿ ದಿನ ಕಾರ್ಯಕ್ರಮ ಒಂದುವೇ ಆಗಸ್ಟ್ 3ನೇ ತಾರೀಕು ಐತಾರದನಿ ಕಾರ್ಯಾಡಿ ಕಂಡಡು ನಡಬೆರಗೊಂಡು ಅಲ್ಪ ಹಿಂದೂ ಬಾಂಧವರ್ನಕ್ಲೆಗೂ ಮಾತ್ರ ಅವಕಾಶ ದಯದಿದ್ದು ನಿಕುಲನ ಗಮನಡು ಪಡು ಕೂಟೋಡು ಪಾಲು ಪಡೆವಲ್ನೆ ಬಲೆನ 4ನೇ ಮ್ಯಾಚಿಗೆ ಬಲೆ ಬಲ್ಲ ಇಬ್ಬರ 4 ಮ್ಯಾಚ್ ಬಲೆ ಟೀಮ್ ಛತ್ರಪತಿ ಕಡಬ ಪಿ ಬುಕ್ಕ ಮಿತ್ರ ಬಳಗ ಕಾಯರ್ ತೋಟ ಮಿತ್ರ ಬಳಗ ಕಾಯರ್ ತೋಟ ಅಣ್ಣ ಉಳ್ಳಾರ ಅಲ್ಲ ರೆಡಿಯಾ ಅಂಚನೆ 5ನೇ ಮ್ಯಾಚಿಗೆ ರೆಡಿ ಆದ ಪ್ಲೇನ ಹಲೋ ಮಹೇಶ್ ಅಣ್ಣ ಸುಜಿತ್ ಕೆ ಬೆದರಾಳ ಮಹೇಶ್ ಅಣ್ಣ ಒಂದ್ ನಿಮಿಷ ಮೈಕ್ ಕನೆಕ್ಟ್ ಆಗುಜಣ್ಣ ಆಪಜ ಅಲ್ಪ ಅಡ್ಡ ಒಂದಿದೆ ಎದುರು ಬಲ್ಲದ ಟೀಮ್ ಉಡಿತನಕ್ಲು ಅಟ್ಟಿ ಮಡಕೆಟ್ಲ ಉಳ್ಳೆ ಕನೆಕ್ಟ್ ಆಗುಜಿ ಒಂದು ಸಮಸ್ಯೆ ಅಂಡು ಒಂಜಿ ಚೂರು ಬಲ್ಲದ ಗೊಬ್ಬುನು ದುಂಬುಕೊಣ ಯಾರ ಒಂದಿಜ್ಜಿ ಇದು ಈ ರೌಂಡ್ ಒಂಜಿ ರೌಂಡ್ ಆನಂದನ ಉಂತಲೆ ಅಟ್ಟಿ ಮಡಿಕೆ
ಅಂದು ಒಂಜಿ ರೌಂಡ್ ಒಂಜಿ ರೌಂಡ್ ಆದ ಒಂಜಿ ರೌಂಡ್ ಆದ ಅಟ್ಟಿ ಮಡಿಕೆ ಉಂತಲೆ ಅಕ್ಲೆ ಕೊಂಚ ರೆಸ್ಟ್ ಲಾಪುಂಡು ಬಲ್ಲದ ಒಂಜಿ ರೌಂಡ್ ಆದ ಅಟ್ಟಿ ಮಡಿಕೆ ಉಂತಲೆ ಮಲ್ಪುಗ ಮಹೇಶಣ್ಣ ಪುತ್ತೂರು ಬೆದರಾಳ ಟೀಮ್ ಈರೊಂಚೂರು ಇಂಚಿ ಬತ್ತದ ಪಾತಿರ್ಲಿ ಸರಿಯಾಪುಂಡು ಸುಜಿತ್ ಕೆ ಪುತ್ತೂರು ಅಣ್ಣ ದಯದೀದು ವೇದಿಕೆದ ಎದುರು ಉಂದುದಾರ ನಿಕ್ಲು ಚೂರು ಇಂಚಿ ಬಲಣ್ಣ ಅಣ್ಣ ದಯದೀದು ಬಲತ ಪುಡೆಟ್ ಆ ಮೈಕ್ ಸೌಂಡ್ ಕನೆಕ್ಟ್ ಆಪುಜಿ ದಯದೀದು ಕನೆಕ್ಟ್ ಆವೊಂದಿಜ್ಜಿ ದಯದೀದು ಒಂಚೂರು ನಿಕ್ಲು ಜಾಗ ಬಿಡೋಡು ಆರಲ್ಪ ಮೈಕ್ ಕನೆಕ್ಟ್ ಆವೊಂದಿಜ್ಜಿಗೆ ನಮ್ಮ ಗೊಬ್ಬು ದುಂಬು ಬುಜ್ಜಿ ನಿಕ್ಲು ಸಾಕಾರ ಕೊರುವರು ಪನ್ಪಣಂಚಿನ ವಿಚಾರಡು ನಿಕ್ಲುಡ ಭಿನ್ನಯ ಮಲ್ತೊಂದುಲ್ಲ ಮಹೇಶಣ್ಣ ಹಲೋ ಓ ಒಂಜಿ ರೌಂಡ್ ಮಾತ ಮಲ್ತದ ಉಂತಾವಳ ಅಂದು ಅಟ್ಟಿ ಮಡಿಕೆನೆ ಉಂತಾವಡು ಒಂಜಿ ರೌಂಡ್ ಮಲ್ಪಲೆ ಎರಡದಕ್ಕೆ ಉಂತಾವಡು ಅಣ್ಣ ಓನರ್ನ ಕುಂಕುಮ್ ಫ್ರೆಂಡ್ಸ್ ಪುತ್ತೂರು ಎ ಕುಂಕುಮ್ ಫ್ರೆಂಡ್ಸ್ ಪುತ್ತೂರು ಎ ಬಕ್ಕ ಸುಜಿತ್ ಕೆ ಬೆದರಾಳ ಟೀಮು ಬಲೆ ಎಕಡೆ ಜೋಕುಲು ಕೆಸರದ ಕೊಂದಿತ್ತೇರು ಅಣ್ಣ ಕುಂಕುಮ್ ಫ್ರೆಂಡ್ಸ್ ಯಾರು ಮನ್ಮತಣ್ಣ ಓ ಕೆಸರಿಗೆ ಜತ್ತಾಯಿ ಬೊಕ್ಕ ಜೋಕುಲಿ ನಮ್ಮಲ ಜೋಕುಲ ಅವಡಿಗೆ ಅಂಚಾದು ಪ್ರಾಯ ಮಲ್ಲೆತ್ತು ನಮ್ಮ ಮನಸ್ಸು ಮಲ್ಲೆ ಆಡ ಪ್ರಾಯಲ ಗೊತ್ತಾಬುಜಿ ಜೋಕುಲಾಟಿಗೆ ಎತ್ತನದಾಂಡ ಜೀವನ ಬಾರಿ ಪೊರ್ಲುಡು ಪೊಪ್ಪುಣಿಗೆ ಪ್ರಾಯಲ ಗೊತ್ತಾಬುಜಿ ಅಂದಂದು ಇದ ನೀತುಗು ಪ್ರಾಯ ಗೊತ್ತಾವಂದು ಏರೆಗೆ ನಿತೇಶ್ ಜತ್ತದೇರಿ ಇದ ಕೆಸರಡು ನಗಾರಿಗೆ 14 ಕೊಂಡು ನವೀನಣ್ಣ ಅಣ್ಣ ಈಗ ಕೂಡ ಇರುವ ಸೇರ್ಸಾವು ನಾವು ಆಧಾರ ಮಾತ್ರ ಗೊತ್ತಾಪಣೆ ಅರೆಗೆ ನಲ್ಪ ಒಂದು ಗೊತ್ತಾಪಣ ಐನು ಪನೋಡ ಅಣ್ಣ ಕುಂಕುಮ್ ಫ್ರೆಂಡ್ಸ್ ಪುತ್ತೂರು ಕುಂಕುಮ್ ಫ್ರೆಂಡ್ಸ್ ಪುತ್ತೂರು ನಮ್ಮ ಈ ಕಾರ್ಯಕ್ರಮದ ಆಯೋಜಕರಾಯಿನ ನಾಳೀರು ಸಂತೋಷರ್ನ ಮಾಲಕತ್ವದ ಟೀಮ್ ಕುಂಕುಮ್ ಫ್ರೆಂಡ್ಸ್ ಪುತ್ತೂರು ಅಲ್ಪ ಬಲ್ಲದ ಪಂಥನು ನಡಪವನ ಅಂಚಿನ ತೀರ್ಪುಗಾರರ್ನಕ್ಲು ಬೊಕ್ಕ ಸ್ವಯಂ ಸೇವಕರೇ ಗಮನ ಕೊರಡು ಈ ಸೈಡ್ ಹಿಡ್ದು ವೇದಿಕೆದ ಸೈಡ್ ಹಿಡ್ದು ಏರ್ಲ ಉಂತಂದ ಲೆಕ್ಕ ತಗೋಣೋರು ನೆಕ್ಸ್ಟ್ ಕಾರ್ಜಲ್ ಫ್ರೆಂಡ್ಸ್ ನಮ್ಮ ಇನಿತ ಚಾವಡಿ ಜೊತೆ ಯಾತೇರು ಶ್ರೀಯುತ ಗುರುಪ್ರಸಾದ್ ರೈಕಳು PWD ಕಾಂಟ್ರಾಕ್ಟರ್ ಆರೇನು ಚಾವಡಿಗೆ ಮೋಕೆ ಹಿಡಿದುಕೊನೊಂದಿಲ್ಲ ಶ್ರೀಯುತ ಉಜ್ವಲ್ ಪ್ರಭುಗಳು ಗುರುಪ್ರಸಾದ್ ರೈಕುಳೆಗೆ ಶಾಲು ಪಾಡ್ದು ನೆಂಪುದ ಕಾಣಿಕೆಯನ್ನು ಕೊರದು ಸ್ವಾಗತ ಮಲ್ಪಡೊಂದು ಭಿನ್ನಯ ಬಂತೊಂದುಲ್ಲ ಹಲೋ ಬಲ್ಲು ಎಂತೆ ಒಂಜಿ ಸೆಟ್ಟ ಮಿತ್ತ ಅಟ್ಟಿ ಮನ್ಪನಾಗ ಮೇಲ್ ಸಮಸ್ಯೆ ಆಪಡು ಓ ಮಹೇಶರೇ ಓ ಒಂಜೇ ಸೆಟ್ ಮಲ್ತದ ನಿಕ್ಲ ಬಲೆ ಒಂಜಿ ರೌಂಡ್ ಮಲ್ತದ ಎಂಕ ಅರ್ಥ ಆಪುಜನ್ನ ಎರೆಗೆ ದಾಲ ಕೇನುಜಿ ಬಗ್ಗೆ ಯಾನ್ ಪಣ್ಣ ಎಂಚ ಕೇನ್ನೇರೆ ಕೇನುಜ ದಾಲ ಕೇನೊಂದಿಜ್ಜಿ ಅತ ಕೇನುಜಿ ಬಣ್ಣ ಅವಗೆ ಪಂಡಿನ ಎಂಕ್ಲೇ ಕೇನುಜಿ ಎಂಕ್ಲ ಬಣ್ಣ ಈರೆಗ್ಲ ಕೇನುಜ ಅತ ಕೇನಂದ ಲೆಕ್ಕ ಮಲ್ಪಣ್ಣ ನಿದ್ರೆ ಮಂತನೆ ಎಚ್ಚರಿಕೆ ಮಲ್ಪೊಲಿಗೆ ನವೀನರೇ ನಿದ್ರೆ ಮಂತನೆ ಎಚ್ಚರಿಕೆ ಮಲ್ಪೊಲಿಗೆ ಅಂದಂದು ನಿದ್ರೆ ಮಂತಲಗ ನಾಟಕ ಮಲ್ಪುಣ ಎಚ್ಚರಿಕೆ ಮಲ್ಪರ ಆಪುಜಿಗೆ ಒಂದು ಅಂಚಾದ ಮಹೇಶರ್ ಕೇನಂದಿ ಲೆಕ್ಕ ಮಲ್ಪುಣ ಜನ ಅತ್ತಿ ಆಂಡಲ ಒಂಜಿ ಗಾದೆ ಈ ಕೆಸರದ ಕಡೆ ಒಂಜಿ ಉಪ್ಪಾಡು ಬಂದ್ಪನೇಕ ಇನ್ ಪಣ್ಯಾತಿ ಬುಲ್ಪುಡ್ದು ಬಯ್ಯ ಮುಟ್ಟ ಬರಿಯಾತ್ ಕೆಸರದ ಕಣ್ಣುಡು ಬೇಲೆ ಮಲ್ತದೆ ಪೊರ್ಲುದ ಅಟ್ಟಿ ಮಡಿಕೆದ ಕಡೇತ ಸುತ್ತುದ ಮತ್ತು ಸುರೂತ ಸುತ್ತುಗ ಕೂಟದ ಟೀಮ್ ಛತ್ರಪತಿ ಕಡಬ ಓಹೋ ಸಂತೋಷನನು ಈ ಸರ್ತಿ ಕೆಸರಡು ಮುರ್ಕಾಯರು ದಾಲ ಅರೆ ಚಂಡ್ಯಾದ ಜೇರಾರ್ ಚಂಡ್ಯಾದ ಜೇರು ಹಾ ಹೊರ ಚಂಡ್ಯಾಣ ಬೊಕ್ಕ ಮಿತ್ತು ಬರ್ತಾ ಇರಾರು ಆರು ಚಂಡ್ಯಾಣನೆ ಪೊರ್ಲು ಪ್ರಥಮ ಸೆಟ್ಟಿನ ನಾನು ಚಿಮಿಗೆಯನ ಛತ್ರಪತಿ ಕವ ಸಂತೋಷನ್ನೇ ಚಂಡ್ಯಾಯರ್ನ ಕುಂಕುಮ ದಕ್ಲ ಮಾತ ಚಂಡ್ಯಾಯ ಲೆಕ್ಕ ಅಂದಂದು ಚಾರೆಗೊಂಜಿ ಚಂಡಿ ಮಲ್ದನೆ ಎಡ್ಡೆ ಅಂದ್ರೆ ಎಂಕಲ್ಲೊಂಜಿ ಯೋಚನೆ ನಾನು ಚಿಮಿಗೆಯನ್ನ
ಕುಂಕುಮ್ ಫ್ರೆಂಡ್ಸ್ ಪುತ್ತೂರು ತಂಡ ಗೆದ್ದುಕೊಂಡು ವೇದಿಕೆಯ ಮುಂಭಾಗದ ಬಲಭಾಗದ ಮಹೇಶ್ ಅವರೇ. ಆಯ್ಕೆ ಮಾಡಿಕೊಂಡಿದೆ. ಮಹೇಶ್ ಅಲ್ಲ ಚೂರು ಸೈಡ್ ಬಾಳೆ ಬಾಕಿದಾಗಲಿ ಪ್ಲೇಯರ್ ಮಾತ್ರ ಉಂಟಲ್ಲ ಬಾಕಿದಾಗ ಸೈಡ್ ಬಾಳೆ ಸೌಂಡ್ಸ್ ದ ಮೈಕ್ ದರ್ ಇರಲ್ಲ ತೊಂದುಲ್ಲ ಬ್ಯಾಟ್ರಿ ಕಮ್ಮಿ ಆತನಿಗೆ ಎದುರು ಬಲೆ ಸ್ಟ್ರೈಟ್ ಬಲೆ ಇಂಚಿ ಬಲೆ ಮಹೇಶರ ಬ್ಯಾಟ್ರಿ ಬಲೆ ಆರೆಗೆ ಕೇನ್ ಜಿಗತ ಕೇನ ಕೈ ಬಾಸ್ ಅಂದಾಜಾಪುಂಡು ಅಂಚು ಬತ್ತನ ಅಂದಾಜಾಬುಜ ಹಾ ಅಟ್ಟಿ ಬಡಗೆ ಹಾಕೇರಿ ನಿಜ ಓಲು ವಿಸಿಲ್ ಬೂರ್ನತ ಅಲ್ಲ ಎಂಕಲೊಟ್ಟಿಗೂ ಕಾರ್ಯಕ್ರಮದ ಜೊತೆಯಾತಿರಿ ವಿಶೇಷವಾಗಿ ನಂಜಿನ 1ನೇ ವರ್ಷದ ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು ನನ್ನ ಅಟ್ಟದ ನಡಪು ಕೆಸರಡೊಂಜಿ ಕೂಟದ ಗೊಬ್ಬುಡು ಪುತ್ತೂರದ ಪೆರ್ಮೆದ ನ್ಯಾಯವಾದಿ ನಂಚಿನ ಶ್ರೀ ನರಸಿಂಹ ಪ್ರಸಾದ್ ಎಂಕಲೊಟ್ಟಿಗೂ ಪಾಲ್ಪಡುತ್ತೀರಿ ಇರ್ನ ಇರುವಿಕೆಯನ್ನು ಗುರುತಿಸಾದ ಗೌರವಿಸ ಒಂದು ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತಿಸವ ತುಲೆ ಅಟ್ಟಿ ಮಣಿಗೆ ಅಡ್ಡನೆ ಸುತ್ತು ಅಂತ ಸೆಕೆಂಡು ಅಂತ ಮಣಿಪರ್ಸನ್ ಅಂತ ಬರ್ತು ಹಲೋ 10 ಜನ ಅಟ್ಟೆ 16 ಸೆಕೆಂಡು 16 ಸೆಕೆಂಡು ಆವ್ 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 10 ಜನ ಅಟ್ಟೆ ಮಾತ್ರ ಚೂರು ಮೆಲ್ಲ ಅಣ್ಣ 10 ಮೆಲ್ಲ ಜನ ಸಪೋರ್ಟ್ ಮಾಡ್ಬೋಲಿ ಚೂರು ಮೆಲ್ಲ ಅಣ್ಣ ಬಲ್ಲ ಬಿಡೋದಿಲ್ಲ ಕ್ಯಾಪ್ಟನ್ ಕೂಟದ 5ನೇ ಸ್ಪರ್ಧೆ ಮುಂದುವರಿಯುತ್ತಾ ಇದೆ. ಕುಂಕುಮ್ ಫ್ರೆಂಡ್ಸ್ ಪುತ್ತೂರು ಎ ಹಾಗೂ ಸುಜಿತ್ ಕೆ ಬೆದರಾಳ ತಂಡಗಳ ನಡುವಿನ ಕದನ. ಈ ಬಾರಿ ಪ್ರಥಮ ಸೆಟ್ ಅನ್ನ ಗೆದ್ದುಕೊಳ್ಳುವಂತ ತಬಕದಲ್ಲಿ ಒಂದರ್ಧ ಮುಕ್ಕಾಲು ಫೀಟಿನ ಮುನ್ನಡೆಯನ್ನು ಕಾಯ್ದುಕೊಳ್ಳುತ್ತಾ ಇದೆ ಕುಂಕುಮ್ ಫ್ರೆಂಡ್ಸ್ ಪುತ್ತೂರು ಎ. ಈ ಒಂದು ಕೂಟದ ಬಲಿಷ್ಠ ಪ್ರಬಲ ತಂಡವಾಗಿದೆ ಕುಂಕುಮ್ ಫ್ರೆಂಡ್ಸ್ ಪುತ್ತೂರು ಎ ತಂಡ. ಈ ಬಾರಿ ಬಹಳಷ್ಟು ಮುನ್ನಡೆಯೊಂದಿಗೆ ಪ್ರಥಮ ಸೆಟ್ ಅನ್ನು ಗೆದ್ದುಕೊಳ್ಳುತ್ತಾ ಇದೆ ಕುಂಕುಮ್ ಫ್ರೆಂಡ್ಸ್ ಪುತ್ತೂರು ಎ. ಅಲ್ಲ ನೆಕ್ಸ್ಟ್ ಮ್ಯಾಚ್ ರೆಡಿ ಆದ ಪ್ಲೇ ಆಚಿನ ಮ್ಯಾಚ್ ಕೂಟದ ಕೂಟದ ಆಚಿನ ಮ್ಯಾಚಿಗೆ ಕಲ್ಲೆಗ ವಾರಿಯರ್ಸ್ ಎ ಕಲ್ಲೆಗ ವಾರಿಯರ್ಸ್ ಬುಕ್ಕ ಕುಂಕುಮ್ ಫ್ರೆಂಡ್ಸ್ ಬಿ. ಕುಂಕುಮ್ ಫ್ರೆಂಡ್ಸ್ ಬಿ ಬುಕ್ಕ ಕಲ್ಲೆಗ ವಾರಿಯರ್ಸ್ ದಯಮಲ್ತು ಸಿದ್ಧತೆ ಮಂತೋಲೆ ನೆಕ್ಸ್ಟ್ ಮ್ಯಾಚ್ ನಿಗ್ಲ ನೋಡ ಪೇರೆ ಉಂಡು ನೀತು ಹೊರ ಇರು ಇದಕ್ಕೆ ಬಲೆಗೆ ಎದುರು ಪುತ್ತೂರದ ಖ್ಯಾತ ನ್ಯಾಯವಾದಿ ನಂಚಿನ ಶ್ರೀಯುತ ಗಿರೀಶ್ ಮಳಿ ಆರ್ಲ ಬೈದರು ಅರೆಲ್ಲ ಚಾವಡಿಗೆ ಮೋಕೆ ಹಿಡಿದುಕೊಳ್ಳೋದಿಲ್ಲ. ಶ್ರೀಯುತ ನರಸಿಂಹ ಪ್ರಸಾದ್ ಖ್ಯಾತ ನ್ಯಾಯವಾದಿಗಳು ಆರೆಗಳ ಶಾಲದ ಮಾನದಿಗೆಡೆ ಎತ್ಕೊಳೋದಿಲ್ಲ. ಅಣ್ಣ ನಿಖಿಲ್ ವೇದಿಕೆದ ಎದುರುಳ್ಳಾರ ಮೂಲು ಪಿರವು ಗಣ್ಯರು ಕುಲ್ದೇರೆ ದಯದೀತು ಚೂರು ಇಂಚು ಬಲೆ ಅಣ್ಣ ಎಡತ್ತ ಬಿಡ ಟಿಪ್ಪು ನಾಕಲ್ಲ ಅಣ್ಣ ಕುಂಕುಮದ ಅಂಗಿ ಮಾಡ್ದಾರಿ ಚೂರು ಇಂಚು ಬಲೆ ದಯದೀತು ಗೆಸ್ಟ್ ನಾಕಲು ಕುಲ್ದೇರತೆ ಚೂರು ಇಂಚು ಬಲೆ ಕ್ಯಾಪ್ಟನ್ ಕ್ಯಾಪ್ಟನ್ ಗೆಟ್ ರೆಡಿ pick up the rope ದ್ವಿತೀಯ ಅವಕಾಶ ಇದೀಗ ಆರಂಭಗೊಂಡಿದೆ. ಪ್ರಥಮ ಅವಕಾಶವನ್ನು 30 ಸೆಕೆಂಡುಗಳ ಅಂತರದಲ್ಲಿ ಗೆದ್ದುಕೊಂಡಿತ್ತು ಕುಂಕುಮ್ ಫ್ರೆಂಡ್ಸ್ ಪುತ್ತೂರು ಎ ತಂಡ. ದ್ವಿತೀಯ ಅವಕಾಶದಲ್ಲಿಯೂ ಕೂಡ ಮುನ್ನಡೆಯನ್ನು ಕಾಯ್ದುಕೊಳ್ಳುತ್ತಾ ಇದೆ. ಬಹಳಷ್ಟು ಬಲಿಷ್ಠ ದೇಹ ತೂಕವನ್ನು ಹೊಂದಿರತಕ್ಕಂಥ ತಂಡ. ಕೆಸರುಗದ್ದೆಯ ಹಗ್ಗ ಜಗ್ಗಾಟದಲ್ಲಿ ಅನುಭವಿ ತಂಡವೂ ಕೂಡ ಆಗಿದೆ ಕುಂಕುಮ್ ಫ್ರೆಂಡ್ಸ್ ಪುತ್ತೂರು ಎ ತಂಡ. ಈ ನಡುವೆ ದ್ವಿತೀಯ ಅವಕಾಶವನ್ನು ಕೂಡ ಕುಂಕುಮ್ ಫ್ರೆಂಡ್ಸ್ ಪುತ್ತೂರು ತಂಡ ಗೆದ್ದುಕೊಳ್ಳುವುದರ ಮೂಲಕ ಮುಂದಿನ ಹಂತಕ್ಕೆ ತೇರ್ಗಡೆಗೊಂಡಿದೆ. ಅಭಿನಂದನೆಗಳೊಂದಿಗೆ ಮುಂದಿನ ಸ್ಪರ್ಧೆಗಾಗಿ ಬನ್ನಿ. ಕಲ್ಲೆಗ ವಾರಿಯರ್ಸ್ ವಿರುದ್ಧವಾಗಿ ಕುಂಕುಮ್ ಫ್ರೆಂಡ್ಸ್ ಬಿ. ಟಾಸ್ ಮಾಡಲಿ ಸುಧಾಕರ್ ಸರ್, ಟಾಸ್ ಮಾಡಲಿ ಚಂದ್ರ ಬೇಗ ಚಂದ್ರನ್ ಟಾಸ್ ಮಾಡಲಿ. ಬಲೆ ಕ್ಯಾಪ್ಟನ್ ರೆಡಿಯಾ
ನಾಳಚಿಮಿಗೆ ಈ ಬಾರಿಯೂ ಕೂಡ ಕುಂಕುಂ ಫ್ರೆಂಡ್ಸ್ ಬಿ ತಂಡದ ವಿರುದ್ಧವಾಗಿದೆ. ಕಳ್ಳೆಗ ವಾರಿಯರ್ಸ್ ತಂಡ ವೇದಿಕೆಯ ಎಡಭಾಗಕ್ಕೆ, ಬಲಭಾಗದಲ್ಲಿ ಕುಂಕುಂ ಫ್ರೆಂಡ್ಸ್ ಬಿ. ವಸಂತಣ್ಣ ನಾನೇನು ಸರ್ ಬನ್ನಿ. ಅಲ್ಪ ಅಟ್ಟಿ ಮಡಿಕೆ ಅಂಡದಲ್ಲ ಸಮಸ್ಯೆ ಇಜ್ಜತ ಅಟ್ಟಿ ಮಡಿಕೆ ಅಣ್ಣ ಸಮಸ್ಯೆ ಜನ ಒಂಚೂರು ಮೈಕದ ಉಪದ್ರಾಪಣದಾತೆ ಬೇತಾಳ ಸಮಸ್ಯೆ ಇಜ್ಜಿ. ಓಕೆ ಅಲ್ಪ ಇತ್ತನಗ್ಲಿ ಇಡೆ ಬರೋಡುಂದಲ್ಲ ಇಜ್ಜತ ಐಟಿ ಗೊಬ್ಬು ನಕ್ಕಲ ಪ್ಲೇಯರ್ ನಕ್ಕಲ ಐಟು ಉಳ್ಳೇರಿಗೆ ಅಟ್ಟಿ ಮಡಿಕೆ ಇಟ್ಲ ಉಳ್ಳೇರಾ ಐಟು ಉಳ್ಳೇರಿಗೆ ಟೀಮ್ ತಗ್ಲು ಅಂಚ ಒಂಚೂರು ಸಮಸ್ಯೆ ಆಪಡು. ಮತ್ತೊಮ್ಮೆ ಕಾರ್ಚಾಲು ಮೈದಾನದಲ್ಲಿ ಬಹಳಷ್ಟು ಪ್ರತಿಭಾನ್ವಿತ ತಂಡಗಳ ಸಂಗಮವಾಗಿದೆ. ಕುಂಕುಂ ಫ್ರೆಂಡ್ಸ್ ವಿರುದ್ಧವಾಗಿ ಕಲ್ಲೆಗ ವಾರಿಯರ್ಸ್. ಈಗಾಗಲೇ ಕುಂಕುಂ ಫ್ರೆಂಡ್ಸ್ ಎ ತಂಡ ಮುಂದಿನ ಹಂತಕ್ಕೆ ಒಂದು ತಂಡ ತೇರ್ಗಡೆಯಾಗಿದೆ. ಇನ್ನೊಂದು ತಂಡ ಕಲ್ಲೆಗ ವಾರಿಯರ್ಸ್ ತಂಡದ ವಿರುದ್ಧವಾಗಿ ಬಹಳಷ್ಟು ಪ್ರತಿಭಾನ್ವಿತ ತಂಡ ಶ್ರೀರಾಮ ಭಕ್ತಾಂಜನೇಯ BC ರೋಡ್ ಎಂಬ ಸಂಸ್ಥೆಯ ಬಹಳಷ್ಟು ಆಟಗಾರರ ಸಂಗಮ ಈ ಬಾರಿ ಕಲ್ಲೆಗ ವಾರಿಯರ್ಸ್ ತಂಡದ ವಿರುದ್ಧವಾಗಿದೆ. ಎದುರಾಳಿ ತಂಡ ಮತ್ತೊಮ್ಮೆ ಕುಂಕುಂ ವಾರಿಯರ್ಸ್. ಹಲೋ ಅಪ್ಪಲೆ ವಸಂತಣ್ಣ ದಾನೇನು ಸರ್ ವಾಲಿಬಾಲ್ ದಗ್ಲೆಗೆ ಬಹುಮಾನ ಕೊರೊಂದುಲ್ಲ. ವಾಲಿಬಾಲ್ ನಡತಿನಂಚಿನ ರೋಚಕ ಹಣಹಣಿಡು ಒಂಜನೆ ಬೊಕ್ಕ ರಟ್ಟಣ ಬಹುಮಾನ ಪಡೆಯಿನಕ್ಲು ಕಲ್ಲೇಗ ವಾರಿಯರ್ಸ್ ಅಕ್ಲೆಗೆ ಒಂಜಿ ಬೊಕ್ಕ ಸುರೂತ ಬಹುಮಾನ ಬೊಕ್ಕ ರಡ್ಡನೆ ಬಹುಮಾನ ಪಡೆಯೊಂದೇರು ಅಂಚಾದ ಕಲ್ಲೇಗ ವಾರಿಯರ್ಸ್ ದ ತಂಡಗಳು ಎಂಕ್ಲ ಮತ್ತರ್ಮೆದ ಚಾವಡಿಗೆ ಎತ್ಕೊಂಡೊಂದುಲ್ಲ. ಬಲೆ ಕಲ್ಲೇಗ ವಾರಿಯರ್ಸ್ ಸುರೂತ ಬಹುಮಾನ ಪಡೆಯಿನ ಕಲ್ಲೇಗ ವಾರಿಯರ್ಸ್ ಅಂಚನೆ ರಡ್ಡನೆ ಬಹುಮಾನ ಕಲ್ಲೇಗ ವಾರಿಯರ್ಸ್. ಬಲಬತ್ತಲೆ Captain, get ready. Cartel friends. Pick up the rope. Cartel friends. Karjal. Next team Chhatrapati Kadva. Ana pattale balabatale. ಇಲ್ಲಿ ಈ ಬಾರಿ ಕಲ್ಲೆಗ ವಾರಿಯರ್ಸ್ ಹಾಗೂ ಕುಂಕುಂ ಫ್ರೆಂಡ್ಸ್ ತಂಡಗಳ ನಡುವಿನ ಕದನ. ಎರಡೂ ಕೂಡ ಅಗ್ಗಜಗ್ಗಾಟದ ಕೂಟದ ಅಗ್ರಗಣ್ಯ ತಂಡಗಳ ನಡುವಿನ ಕದನ. ಈ ಬಾರಿ ಕಲ್ಲೆಗ ವಾರಿಯರ್ಸ್ ತಂಡ ಸ್ಪಷ್ಟವಾದ ಮೇಲುಗೈಯೊಂದಿಗೆ ಕೆಲವೇ ಇಂಚುಗಳ ಅಂತರ ಮಾತ್ರ ಬಾಕಿ ಇದೆ. ಈ ಬಾರಿ ಕಲ್ಲೆಗದ ಪರವಾಗಿ ಬಹಳಷ್ಟು ಮುನ್ನಡೆಯಲ್ಲಿ ಸ್ಪಷ್ಟವಾದ ರೀತಿಯಲ್ಲಿ ಪ್ರಥಮ ಸೆಟ್ ಅನ್ನ ಗೆದ್ದುಕೊಳ್ಳುತ್ತಾ ಇದೆ. ಆ ಕಬ್ಬೆನ ಬುಡಿಯರ ಬನ್ನಿ ಕಬೆ ತಲ್ ತಲಕ್ಕಿಲ್ಲ ನನಗೆ ಆ ಕುಟ್ಟಿದಲ್ ತಲಕ್ಕಿರ ಬನ್ನಿ ಐನ ಮಿತ್ತೆ ಬೂರೊಂದು ಲೇರಿ ಸಂತೋಷ್ ಅಣ್ಣ ಬೇಜಾರಾಗಿ ಜೇತ ಕಲ್ಲೆಗ ವಿನ್ನಾಂಡು ಸಂತೋಷಣ್ಣ ಉಜ್ವಲ್ರಿಗೆ ಏನೊಂದು ಲೇರು ಬೇಜಾರಾಗಿ ಜೇತ ಅಂದು ಸೋಲು ಗೆಲುವು. ಹಲೋ ಆ ವಾಲಿಬಾಲ್ ತಂಡದಾಗಲಿ ಕಡ್ಲೆತ್ತೆ ಬೈಜಾರ್ನಿಗಳು ಕಲ್ಲೇಗ ವಾರಿಯರ್ಸ್ ಓಲರೆ ಬಲೆ ಅಣ್ಣ
ಏಳನೇ ಮ್ಯಾಚಿಗೆ ರೆಡಿ ಆದಪ್ಪಲೆ ವಿಷ್ಣು ಬಳಗ ವಾಲಿಬಾಲ್ ಪಂದ್ಯಾಟದ 1ನೇ ಬೊಕ್ಕ 2ನೇ ಬಹುಮಾನ ಗಿಂದಿನಗಳು 10,000 ರೂಪಾಯಿ ನಗದು ಬೊಕ್ಕ ಶಾಶ್ವತ ಫಲಕ ಅಂಚನೆ 2ನೇ ಬಹುಮಾನ 5,000 ರೂಪಾಯಿ ನಗದು ಬೊಕ್ಕ ಶಾಶ್ವತ ಫಲಕ. ಶ್ರೀಯುತ ಜಸ್ಟ್ ಮಿಸ್ ಪ್ರಸನ್ನ ಕುಮಾರ ಶೆಟ್ಟಿ ಮತ್ತು ಬೊಕ್ಕ ಉಜ್ವಲ್ ಪ್ರಭುಗಳು. ತೊಲೆ ನೆಕ್ಸ್ಟ್ ಮ್ಯಾಚಿಗೆ ವಿಷ್ಣು ಬಳಗ ಬುಕ್ಕ RR ಕನ್ಸ್ಟ್ರಕ್ಷನ್ಸ್ ಕಲ್ಲೆಗ ರೆಡಿ ಆದಪ್ಪಲೆ ಕನ್ಸ್ಟ್ರಕ್ಷನ್ ಕಲ್ಲೆಗ ಬುಕ್ಕ ವಿಷ್ಣು ಬಳಗ ಹಡ್ಕ. ಹಲೋ ಚಾವಡಿಡೆ ಈ ಕೋಟೋಗು ಜೊತೆ ಏನಾಗ್ಲು ಶ್ರೀಯುತ ನರಸಿಂಹ ಪ್ರಸಾದ್ ಖ್ಯಾತ ನ್ಯಾಯವಾದಿಗಳು ಪುತ್ತೂರು. ಕ್ಯಾಪ್ಟನ್ ಕ್ಯಾಪ್ಟನ್ ದಾದಾಂಡು ಅಕಲೆಗೆ ಅರ್ಜೆಂಟ್ ಉಂಡಿಗೆ ಪೋಯರ್ ಉಂಡಿಗೆ ವಿಷ್ಣು ಬಳಗ ಬುಕ್ಕ RR ಕನ್ಸ್ಟ್ರಕ್ಷನ್ ಕಲ್ಲೆಗ ದಯಮಂತ ರೆಡಿ ಆದಪ್ಪಲೆ ನೆಕ್ಸ್ಟ್ ಮ್ಯಾಚಿಗೆ ಕೂಟದ 7ನೇ ಪಂತ. ತುಲೇನ ಅನ್ನ ಟೀಮ್ ಪ್ಲೇಯರ್ ಬಿಡ್ತಾ ಬಾಕಿ ಸೈಡ್ ಪೋಲೇನ ಒಕ್ಕದ ಗೊರಪು ಅಂಚನೇನ ಟೀಮ್ ದಾಗ್ಲಿ ಮಾತ್ರ ಮಕ್ಕಳೇ ಸುರುಮಲ್ ಬಿಳೆ ಹಾ ಗಂಟೆ 5:30 ಐನರತ್ತು ಆಜೆಗೆ 5 ನಿಮಿಷ ಪುಣೆ ತಲೆ ಬಲ ಬತ್ತಲೆ ವಿಷ್ಣು ಬಳಗ ಆಡಿಕ ಬುಕ್ಕ RR ಕನ್ಸ್ಟ್ರಕ್ಷನ್ ಕಲ್ಲೆಗ ಕ್ಯಾಪ್ಟನ್ ರೆಡಿಯಾ ಪ್ರಥಮ ಅವಕಾಶವನ್ನು ಗೆದ್ದುಕೊಂಡಿದೆ ಕಲ್ಲೆಗ ಫ್ರೆಂಡ್ಸ್ ತಂಡ. ಈ ಬಾರಿ 2ನೇ ಅವಕಾಶದಲ್ಲಿಯೂ ಕೂಡ ಮುನ್ನಡೆಯನ್ನು ಕಾಯ್ದುಕೊಳ್ಳುತ್ತಾ ಇದೆ. ವೇಗದ ಜಯದ ತಬಕದಲ್ಲಿ ಕಲ್ಲೆಗ ವಾರಿಯರ್ಸ್ ತಂಡ ಕುಂಕುಂ ಫ್ರೆಂಡ್ಸ್ ತಂಡದ ವಿರುದ್ಧವಾಗಿ ದ್ವಿತೀಯ ಅವಕಾಶವನ್ನು ಕೂಡ ಗೆದ್ದುಕೊಂಡಿದೆ. ಅಣ್ಣ ಕಲ್ಲೆಗ ವಾರಿಯರ್ಸ್ ದಾಖಲು ನಿಖಿಲ್ ಹೊರ ಬಲ್ಲೆ ಅದು ಬಲೆ ನೆಕ್ಸ್ಟ್ ಮ್ಯಾಚ್ ಬಲೆ ವಿಷ್ಣು ಬಳಗ ಆಡಕ ಬುಕ್ಕ RR ಕನ್ಸ್ಟ್ರಕ್ಷನ್ ಕಲ್ಲೆಗ ವಾರಿಯರ್ಸ್ ದಾಖಲು ಬಲ್ಲೆ ವೇದಿಕೆ ವಿಷ್ಣು ಬಳಗ ಹಡ್ಕ RR ಕನ್ಸ್ಟ್ರಕ್ಷನ್ ಕಲ್ಲೆಗ ಉಳ್ಳಾರ ಬಾಕಿ ಸೈಡ್ ಪೋಲಿನ ಟೀಮ್ ಬರಡು ಉಳೈ ಬರಡು ಟೀಮ್ ಬರಡು ಅಣ್ಣ ವಾಲಿಬಾಲ್ ವಿಷ್ಣು ಬಳಗ ಅಡ್ಕ ರೆಡಿ ವಾಲಿಬಾಲ್ ಮಿತ್ ಬಲೆ ಸುರುತ ಇನಾಮಕ್ಕಿಂದಿನ ಕಲ್ಲೆಗ ವಾರಿಯರ್ಸ್ ದಗಳು ವಿಷ್ಣು ಬಳಗ ಅಡ್ಕ 10 9 8 7 6 5 4 3 2 1 ಇದರೊಂದಿಗೆ RR ಕನ್ಸ್ಟ್ರಕ್ಷನ್ ತಂಡ ಮುಂದಿನ ಹಂತಕ್ಕೆ ತೇರ್ಗಡೆಗೊಳ್ಳುತ್ತಾ ಇದೆ. ಮುಂದಿನ ಸ್ಪರ್ಧೆಗಾಗಿ ಬನ್ನಿ. ಕೂಟದ 8ನೇ ಪಂದ್ಯ ಸಿಸ್ಲರ್ ಫ್ರೆಂಡ್ಸ್ ಎ ಹಾಗೂ SVT ಕೊಕ್ಕಡ. ಸಿಸ್ಲರ್ ಫ್ರೆಂಡ್ಸ್ ಎ ಹಾಗೂ SVT ಕೊಕ್ಕಡ ಬಲೆ ಕಲ್ಲೆಗ ವಾರಿಯರ್ಸ್ ವಾಲಿಬಾಲ್ ಪಂದ್ಯಾಟೋಡು ಸುರುತ ಇನಾಮಕ್ಕಿಂದಿನ ಕಲ್ಲೆಗ ವಾರಿಯರ್ಸ್ ತಂಡ ಶ್ರೀಯುತ ಗಿರೀಶ್ ಮಳಿ ಖ್ಯಾತ ನ್ಯಾಯವಾದಿಗಳು ಪುತ್ತೂರು ಹಾಗೂ SVT ಕೊಕ್ಕಡ ತಂಡಗಳು ಸಹಕಾರ ಕೋಡ್ ಭಿನ್ನ ಮಂತೊಂದುಲ್ಲೆ 9ನೆಯ ಸ್ಪರ್ಧೆಗಾಗಿ ಶ್ರೀರಾಮ ಫ್ರೆಂಡ್ಸ್ ಕಣ್ವತೀರ್ಥ ಪಿ ಹಾಗೂ ಶ್ರೀ ಸಾಯಿ ಫ್ರೆಂಡ್ಸ್ ಮಗ್ರು ಬಂದಾರು ಎ. ಶ್ರೀರಾಮ ಫ್ರೆಂಡ್ಸ್ ಕಣ್ವತೀರ್ಥ ಪಿ ಶ್ರೀ ಸಾಯಿ ಫ್ರೆಂಡ್ಸ್ ಮಗ್ರು ಬಂದಾರು ಎ. ನೆಕ್ಸ್ಟ್ ಮ್ಯಾಚ್ ಅಟ್ಟಿಮಡಿಕೆಗೆ ವಾರಿ ಬಾಯ್ಸ್ ಹೋಗದ ಪೈಪೋಟಿ ಮೆಲ್ಲ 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 ಮಹೇಶ್ ಅಣ್ಣ ಫ್ರೆಂಡ್ಸ್ ಎ ಹಾಗೂ SVT ಕೊಕ್ಕಡ
ಅಟ್ಟಿ ಮಡಿಕೆದ ಒಂಜಿ ರೌಂಡ್ ಮುಗಿನ ರಡ್ ರೌಂಡ್ ಆಂಡು HTMC ಟೈಮ್ ಚೇಂಜ್ ಮಲ್ದಾರ ಮಾಂತೇರ HTMC ಸುಳ್ಯ ಮಹೇಶ್ವರ ಏತ್ ಸೆಕೆಂಡ್ ಇತ್ತೆ ಕಲ್ಲೇಗ ವಾರಿಯರ್ಸ್ ವಾಲಿಬಾಲ್ ರಡ್ಡನೇ ಇನಾಮನ್ನು ಗೆದ್ದಿದ್ದಾರೆ ಶ್ರೀಯುತ ನರಸಿಂಹ ಪ್ರಸಾದ್ ಖ್ಯಾತ ನ್ಯಾಯವಾದಿಲು ಏತ್ ಸೆಕೆಂಡ್ ಪುತ್ತೂರು ಕಲ್ಲೇಗ ವಾರಿಯರ್ಸ್ ಮದ್ರಾಡು ರಡ್ಡನೇ ಬ್ಯಾಟ್ರಿ ಬತ್ತೊಂಬಲೆ ಬಲೆ ಬ್ಯಾಟ್ರಿ ಈತ್ ಜನ ಉಳ್ಳಾರ ಒಂಜಿ ತಾಟಿ ಬಟ್ಟು ಜರತನಿಗಳು ಮನ್ಮಥಣ್ಣ ಓ ದಾದ ಬಂಡಾರೆ ಮೈಕ್ ದ ಬ್ಯಾಟ್ರಿ ಚೇಂಜ್ ಮಲ್ಪಲ್ಲ ಯಾಕಂದ್ರೆ ಬತ್ತೇರಾರು ಏನೇನು ಮೈಕ್ ದ ಬ್ಯಾಟ್ರಿ ಚೇಂಜ್ ಮಲ್ಪಲ್ಲೆ ಸರಿ ಹಲೋ ಹಲೋ ಮನ್ಮಥಣ್ಣ ಓ ನಿಧಿ ಹಾಗೂ SVT ಕೊಕ್ಕಡ ತಂಡಗಳ ನಡುವಿನ ಕಾದಾಟ ನಡೀತಾ ಇದೆ. ಮುಂದಿನ ಸ್ಪರ್ಧೆಗಾಗಿ ಶ್ರೀ ಸಾಯಿ ಫ್ರೆಂಡ್ಸ್ ಶ್ರೀರಾಮ ಫ್ರೆಂಡ್ಸ್ ಕಣ್ವತೀರ್ಥ ಬಿ ಹಾಗೂ ಶ್ರೀ ಸಾಯಿ ಫ್ರೆಂಡ್ಸ್ ಒಗ್ರು ಬಂದಾರು ಎ. ಮನ್ಮಥಣ್ಣ ನಮ್ಮ ಮಕ್ಕಳಿಗೆ ಮರಪ್ಪುಣಂಚಿನ ಅಪಗಪಗ ಮರಪ್ಪುಣ ಅಂದ ಈಗ ನೆನಪು ಮಲ್ತ ಬೋಡ ಅಂದ ನಿಧಿ ನಾಡ್ಯರಂದು ಪೋಪೇರು ಒಂತೆ ಪೊರ್ತನಗ ಆ ನಿಧಿ ನಾಡು ನಲ್ಪ ಏರ್ಲು ಪೂಜೇರು ಆತ ಪೊರ್ಲು ಕ್ಲೂ ಕೋರ್ತಂಡು ಅಟ್ಟಿ ಮಡಿಕದ ಎದುರುಡೆ ನಿಧಿ ಉಂಡು ಒಂದು ನಿಕಲು ನಾಡು ಒಂದಿಜ್ಜಾರು ಬಂಗಾರದ ಒಂಜಿ ಗ್ರಾಮದ ಕಾಯಿನ್ ಗೆಂದು ನಂಚಿನ ಅವಕಾಶ ಉಂಡು ನಿಧಿ ಕಂಡೋಡುಂಡು ನಾಡದು ದೆತ್ತೊಂದು ಬತ್ತಾರ್ನಂಡ ಆ ಮಾನಾದಿಗೆ ಇಂಕ್ಲ ಮಲ್ಪ ಅಂದು ನಿಧಿ ಸರಿಯಾದ ಅಟ್ಟಿ ಮಡಿಕೆದ ಸರ್ತಗ ಹಂಚಿಗುಂಡು ಅಣ್ಣ ಆರ ಮೈಕ್ ದಾರ ಒಂಜಿ ಬ್ಯಾಟ್ರಿ ಏನು ಚೇಂಜ್ ಮಾಡ್ತು ಕೊರ್ಪರಣ್ಣ ಅಣ್ಣ ಆ ಲೈವ್ ದ ಸಿಸ್ಟಮ್ ಪುರ ಪಾಡ್ತೇನೆ ದಯದೀದ ಅಲ್ಪ ನಿಖಿಲ್ ಉಂತೋಡ್ಚಣ್ಣ ಅಲ್ಲಿ ಸಿಸ್ಟಮ್ ದಾಖಲೆ ನಮಗೆ ಪಂಡ್ಯರು ದಯದೀದ ಈಗ ಆರಂಭವಾಗಿದೆ ಕೂಟದ 8ನೇ ಸ್ಪರ್ಧೆಯ ಪ್ರಥಮ ಸೆಟ್ ಇದೀಗ ಸಿಸ್ಲರ್ ಫ್ರೆಂಡ್ಸ್ ಎ ಹಾಗೂ SVT ಕೊಕ್ಕಡ ತಂಡ. ಈ ಬಾರಿ ಸಿಸ್ಲರ್ ಫ್ರೆಂಡ್ಸ್ ಎ ತಂಡ ಪ್ರಥಮ 20 ಸೆಕೆಂಡುಗಳ ಅಂತರದಲ್ಲಿ ಪ್ರಥಮ ಸೆಟ್ ಅನ್ನು ಗೆದ್ದುಕೊಂಡಿದೆ. ಹಲೋ ಬಲೇನ ನೆಕ್ಸ್ಟ್ ಮ್ಯಾಚ್ ರೆಡಿ ಅದು ಪ್ಲೇ. ಹಲೋ ಅಣ್ಣ ಇಣಿತ ಸಿಂಧೂರ ಮತ್ತರ ಮೆದ ಚಾವಡಿಗೆ ನಮ್ಮ ಲಕ್ಷ್ಮೀ ಹೋಟೆಲ್ದ ಮಾಲಕರ ಶ್ರೀಯುತ ಸುಧೀರ್ ನೋಂಡಿರ್ ಬೈದೇರು ಅರೇನು ಈ ಚಾವಡಿಗೆ ಮೋಕಿಡಿದ್ಕೊನೊಂದಿಲ್ಲ ಶ್ರೀಯುತ ಉಜ್ವಲ್ ಪ್ರಭುಗಳು ಸುಧೀರ್ ನೋಂಡಿರಿಗೆ ಶಾಲು ಪಾಡ್ದು ನಿಂಪದ ಕಾಣಿಕೆ ದೊಟ್ಟಗೂ ಲೇಸಿಗೆ ಸ್ವಾಗತ ಮಲ್ಪಡೋದು ಭಿನ್ನಾಯ ಮಂತೊಂದುಲ್ಲ ನೆಕ್ಸ್ಟ್ ಮ್ಯಾಚ್ ಗೆ ಬಲೆ ಕಣ್ವತೀರ್ಥ ಬಿ ಶ್ರೀ ಸಾಯಿ ಫ್ರೆಂಡ್ಸ್ ಮುಗ್ರು ಬಂದಾರು ಎ. ನಿಧಿ ನಾಡು ನಕ್ಲೆಗೆ ನನೊಂಜಿ ಕ್ಲೂ ಕೊರೊಂದಿಲ್ಲ ನಿಧಿ ನಾಡು ನಕ್ಲು ಒಂಜಿ ಸರ್ತಿ 10ನೇ ಪಂತ ಇಂಚಿ ಗಮನ ಕೊರ್ಲೆ ಫ್ರೆಂಡ್ಸ್ ಕಣ್ವತೀರ್ಥ ಎ ಶ್ರೀ ಸಾಯಿ ಫ್ರೆಂಡ್ಸ್ ಮುಗ್ರು ಬಂದಾರು ಬಿ. ನಿಖಿಲ ಸಿದ್ಧತೆ ಮಂತಪ್ಪಲೆ ಕೇಸರಿ ಬಂಟಿಂಗ್ಸ್ ಕಟ್ಟಿನ ಉಲೈಡ್ ಪಿದೈಡ್ ಒಂಜಿ ಚೂರು ನಿಖಲು ನಾಡ್ಯರಂದಾಂಡ ನಿಧಿ ತಿಕೊಂಡುಗೆ ಒಂಜಿ ಚೂರು ತಿರ್ತ್ ಮಿತ್ ಅಂಚಿ ಇಂಚಿ ಮತ ತೋಣುದಾಂಡ ನಿಧಿ ತಿಕೊಂಡು ಅಂಚಿನ ಅವಕಾಶ ಉಂಡು ಒಂದು ಸಂಘಟಕರು ಬಂತೇರು ನನೊಂಜಿ ಕ್ಲೂ ಕೊರಪುಂಡು ಆ 4 ಕಂಬದ ಉಲೈಡ್ ಉಂಡವು 4 ಕಂಬದ ಅಂಚಿ ಇಂಚಿಗೆ ಉಂಡು ಯಾನ ಪನ್ನೆಟ್ಟು ಒಂಚೂರು ಕೈತಲ್ ಪೋಯರು ಈರು ಪನ್ನೆಟ್ಟು ಕೂಡ ದೂರ ಆಯರ ಅಂತ 4 ಕಂಬದ ಅಂಚಿಗುಂಡು ಒಟ್ಟಿಗೆ ತಿರ್ತ ಮಿತ್ ಅಂಚಿ ಇಂಚಿ ಮಾತ ಒಪ್ಪೋಳಿ ಏರು ಬಂಗಾರದ ಮನುಷ್ಯ ಎನಿತ ಕಾತು ತೂಡ್ ನಮ್ಮ ಬಂಗಾರದ ಮನಸ್ಸು ಅಟ್ಟನೆ ಮಲ್ತಿನ ಅಂಚನ ಈ ಅಯ್ಯೋ ಬಂಗಾರಕ್ಕೆಂದು ನಕ್ಲೆ ಏರು ಟೈಮಿಂಗ್ಸ್ ಜಾಸ್ತಿ ಮಲ್ದೇರಿಗೆ ಕಡೆ ಮಲ್ದೇರ ಮಲ್ದೇರ ಒಂಜಿ ಅಣ್ಣ ವಿಸಿಲೆ ಮಟ್ಟ ಬಲ್ಲ ಮನ್ಮತಣ್ಣ ಓ ಒಂಜಿ ಜನ ಮಾತ್ರ ಕಂಡದ ಕೊಡಿ ಇಟ್ಟುಲ್ಲೇರು ಒಂತೆ ಬರ್ತಾನ ಕಂಪೌಂಡ್ ಮಿತ್ತಾರು ಅಂತ ಹೋಜು ನಂಗೆ ಬೊಕಲ ಒಲ್ಪ ಮಾತ ನಮ್ಮ ಬಲ್ಲದ ಪಂತೋನು ಕೆಸರದ ಗಣ್ಣನು ಫ್ಲಾಟ್ ಕುಲ್ಲದಲ್ಲ ತೂವೊಂದುಳ್ಳೇರು
ದ್ವಿತೀಯ ಅವಕಾಶದಲ್ಲಿಯೂ ಕೂಡ ಕಲ್ಲೇಗ ಬಾಲಕೃಷ್ಣ ಗೌಡ್ರು ಬಾರಿ ಹಠೊಟ್ಟುಳ್ಳರಿಗೆ ಈ ಬಾರಿ 8ನೇ ಸ್ಪರ್ಧೆಯಲ್ಲಿ ಮತ್ತೊಮ್ಮೆ ಸಿಸ್ಲರ್ ಫ್ರೆಂಡ್ಸ್ ಎ ತಂಡ 2 ಸೆಟ್ ಅನ್ನು ಕೂಡ ಗೆದ್ದುಕೊಂಡಿದೆ. ಬನ್ನಿ ಬಳೆ ಹೊರಮನೆ ಮ್ಯಾಚ್ಗೆ ಬನ್ನಿ. ಶ್ರೀರಾಮ ಫ್ರೆಂಡ್ಸ್ ಕನ್ವತೀರ್ಥ ಬಿ ಬುಕ್ಕ ಶ್ರೀ ಸಾಯಿ ಫ್ರೆಂಡ್ಸ್ ಮುಗ್ರು ಬಂದಾರು ಎ ಒಂದು ಆಮಂತ್ರಣ ಉಂಟು ನವೀನಣ್ಣ. 5ನೇ ವರ್ಷದ ಶಿವಾಜಿ ಯುವಕ ಮಂಡಲ ನೆಹರು ನಗರ ಕಲ್ಲಡಗದ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ. ಶಿವಾಜಿ ಯುವಕ ಮಂಡಲ ಕಲ್ಲೇಗದ ವರ್ಷದ ಅಟ್ಟನಡಿ 2025 ಪಣಪನಂಜಿನ ಮಮಲ್ಲ ಯೋಚನೆ ಬರ್ಪಿ ತಿಂಗಳು 23-24 ತಾರೀಕು ದಾನಿ ಭಾರತ್ ಮಾತಾ ಸಮುದಾಯ ಭವನ ಮುಗ್ರು ಬಂದಾರು ಬಿ ಮುಲ್ಪ ಮ್ಯಾಟ್ ಅಂಕಣದ ಕಬಡ್ಡಿ 20,000 15,000 10,000 5,000 ಪ್ರೈಸ್ ಬಲ್ಲದ ಪಂತ ಉಂಡು 20,000 15,000 10,000 5,000 ಪ್ರೈಸ್ ಉಂಡು. ನಿಕ್ ಮಾತೆಲ್ಲ ನಿಖಿಲ್ ಪಾಲ್ಪಡೆಯುಡು ಪಂಪನಂಜಿನ ಮಲ್ಲ ಅಭಿಮಾನದ ಆಮಂತ್ರಣ ಬರ್ಪಿ ತಿಂಗಳು 23-24 ತಾರೀಕು ದಾನಿ ಬಲ್ಲು 23 ತಾರೀಕು ದಾನಿ ಕಬಡ್ಡಿ. ಮುಖಂಜಿ ಕನ್ನೋತೀರ್ಥ ಏಲ ಬಂದರು ಬೀಲ ಕನ್ನೋತೀರ್ಥ ಬೀಂಡ ಐನ ಕಾರ್ಯಾಧ್ಯಕ್ಷರ್ಲ ನಮ್ಮ ಉಜ್ವಲ್ ಪ್ರಭುಕುಲ್ ಹದುಳ್ಳೇರಿ ಅವಲ ಒಂಜಿ ನಮ್ಮ ಉಜ್ವಲ್ ಪ್ರಭುಕುಲ ಕಾರ್ಯಾಧ್ಯಕ್ಷತೆ 5ನೇ ವರ್ಷದ ಕಲ್ಲೆಗದ ಮೊಸರು ಕುಡಿಕೆದ ಉತ್ಸವ ಮತಣ್ಣ ಉಜ್ವಲ್ ಪ್ರಭುಕುಲ್ ಇತ್ತನಲ್ಪ ಪ್ರಶಸ್ತಿ ಬಾರಿ ಮಲ್ಲ ಮಲ್ಲ ಇಪ್ಪುಂಡು ಅದೇ ಅಂದಂದು ನನ್ನ ಬರ್ಪಿ ವರ್ಷ ಎಂಕ್ಲೆಗೆ ಬಾರಿ ಒಂಜಿ ಯೋಚನೆ ಬಕ ಯೋಜನೆ ಉಂಡು. 2ನೇ ವರ್ಷದ ಮೊಸರು ಕುಡಿಕೆ ಅದನ್ನ ಕೆಸರ ಕನ್ನಡ ಎಂಚ ಮಲ್ಪೇರಿ ಪಣಪಣಂಜಿನ ಒಂಜಿ ಬಾರಿಯಾತಿ ಎಂಕ್ಲೆಗೆ ಸಾಕಾರದ ಒಟ್ಟುಗು ಬಲ್ಲು ಮಲ್ಪಲೆ ಬಲೆ ಕಾಯರ್ ತೋಟ ಬಿ ಬುಕ್ಕ ಕಣ್ಣು ಸಿಸ್ಲರ್ ಬಿ ಬಳೆ ಅವ್ರು 2 ಮ್ಯಾಚ್ ಇದ್ದಾರೆ ಬಂದಾರದಾಗ್ಲಿ ಓಲಾಂಡಲ ಕೆಸರದ ಕಂಡದ ಗೊಬ್ಬುಲಾನಗ ಈತ ಪೊರ್ತಾನಗ ಜನ ಐನಾತ ಖಾಲಿ ಒಂದು ಬರ್ಬೋದು ಒಂದು ಈ ಕಂಡದ ಈ ಅಟ್ಟಣೆದ ವಿಶೇಷತೆ. ಬಲೆ ಕಾಯರ್ ತೋಟ ಬಿ ಬಳೆ ಸಿಸ್ಲರ್ ಬಿ ಬಳೆ ನವೀನ್ ರೇ ಕಾಯರ್ ತೋಟ ಬಿ ಕಾಯರ್ ತೋಟ ಬಿ ಹಲೋ ಪಲ್ಲೆಣ್ಣ ನವೀನಣ್ಣ ಪಲ್ಲೆ ಡ್ರೋನ್ ಪೋನುಂಡು ಡ್ರೋನ್ ಏರ್ನ ಅದು ಎನ್ನ ಪ್ರಕಾರಡೆ ಝೂಮ್ ಇನ್ ದಕಲ್ನ ಅದೇ ರಾಜ್ಯನು ರಾಷ್ಟ್ರನು ಒರಿ ಡ್ರೋನುಡು ರಾಜ್ಯ ರಾಷ್ಟ್ರ ಮಟ್ಟದ ಪುದರ ಡ್ರೋನ್ ದ ಶೂಟಿಂಗ್ ಎಲ್ಲೇ ಒಂದು ಕಾರ್ಯಕ್ರಮ ಮುಗಿದ ಅರ್ಧ ಗಂಟೆ ಹೊಡೆದಾಂಡ ಇನ್ನೊಂದು ರೀಲ್ಸ್ ಬರ್ಬೋದು ಅನ್ನೊಂದು ಆತ ಬೇಗ ಆ ರೀಲ್ಸ್ ಕೊರ್ಪನಕ್ಲು ಝೂಮ್ ಅವು ನಿಜವಾದ ಪುಗರ್ತೆಗೆ ಪಾತ್ರವಾಯಿನ ವಿಚಾರ. ಸುದ್ದಿ ಟಿವಿ ದಾಖಲನಲ್ಲ ಬಾರಿ ಪೊರ್ಲೋದ ನೇರ ಪ್ರಸಾರ ಪಾತೆಲ್ಲ ಫಂಡಾರ್ ನಾಡಿ ಅವು ಎಂಕ ಆಪುಜಿ ಬಲ ಬಂಗಾಪುಂಡು ಸಿಸ್ಲರ್ ಫ್ರೆಂಡ್ಸ್ ದಗಲ ಬತ್ತದೇರೆ ಮಿತ್ರ ಬಳಗ ಕಾಯರ್ ತೋಟ ದಗಲ ಜೆಟ್ ಲೆಪ್ಲೆ ಮಿತ್ರ ಬಳಗ ಕಾಯರ್ ತೋಟ ಒಳ್ಳೆರು ಓಲನ್ ಒರಿಯನ ಉಳ್ಳರನ ಮಿತ್ರ ಬಳಗ ಕಾಯರ್ ತೋಟ ಇಜ್ಜತೆ 10 ಒರಂಬ ಎಣಮ 7 ಆಜಿ 5 4 3 2 1 0 ಆಂಡ ನಿದಿತ್ತ ಕೈತಲ್ ಜನ ಪೋಯ್ಲೆಕ ತೋಜೋ ಮ್ಯಾಚ್ಗೆ ಬಲೆ ಅಣ್ಣ ಇದು ವಿಶೇಷದಾದ ಪಂಡ ಮುಲ್ಪದ ಟೀ ಶರ್ಟ್ ಪಾಟ್ನಾಕ್ ಲೈನ್ ಬಾರಿಯಾದ ಗಮ್ಮತ್ತ ನಾಡೊಂದು ಉಳ್ಳೇದು ನಾಡಾಡು ಒಟ್ರೆ ಮುಗಿಯೋಡು ಬಂಗಾರದ ಕಾಯಿನ್ ಮೂಲುಂಡುಗೆ ಬಂಗಾರದ ಬಾಕ್ಸ್ ಅವಳುಂಡುಗೆ ಬಂಗಾರದ ಬಾಕ್ಸ್ ನೀರು 19 ಐತವಲೈ ಬಂಗಾರದ ಕಾಯಿನ್ ಇದೆ ಎಂಕ್ಲ ಕೊರ್ಪ ಕಾರ್ಜಾಲ್ದ ಮಣ್ಣದ ಇನಿತ ಬಂಗಾರದ ಮನುಷ್ಯ ಏರು ಅದೃಷ್ಟವಂತೆ ಏರು 1 ಗ್ರಾಮ್ ಬಂಗಾರದ ಪುಣ್ಯಾತ್ಮೆ ಟೀಮ್ ಛತ್ರಪತಿ ಕಡಬಾಬಿ 5 ನಿಮಿಷ ಮೊಗ್ರೋಸಿ ಇನಿತ ನಮ್ಮ ಚಾವಡಿಡು ಮಾನದಿಗಿದ ಭಿನ್ನರಾದ ಬೈದಿನಂಚಿನ ಶ್ರೀಯುತ ಖ್ಯಾತ ನ್ಯಾಯವಾದಿಲಾಯನಂಚಿನ ಶ್ರೀಯುತ ನರಸಿಂಹ ಪ್ರಸಾದ್ ಅಂಚನೆ ಖ್ಯಾತ ನ್ಯಾಯವಾದಿಲಾಯನಂಚಿನ ಶ್ರೀಯುತ ಗಿರೀಶ್ ಮಳಿ ನಮ್ಮ ಚಾವಡಿ ಹಿಡ್ದು ಆಗತ್ತೊಂದುಳ್ಳರು ಅಂಚನೆ ಬೆಟ್ಟ ಈಶ್ವರ ಭಟ್ರಲ ನಮ್ಮ ಚಾವಡಿ ಹಿಡ್ದು ಆಗತ್ತೊಂದುಳ್ಳರು ಅಕ್ಲೆಗೆ ಸೊಲ್ಮೆನ ಸಂದಾಯ್ತ ಮಂತೊಂದುಲ್ಲ ನಿಧಿ ನಾಡುನಗ
ಕೆಲವು ಜನ ತೀರ್ಥ ಮಾತ್ರ ನಾಡ್ನ ಯಾವ ಮಿತ್ತಲ ನಾಡೋಡ ಅಂತ ತೋನುಲ್ಲರಿಗೆ ನವೀನಣ್ಣ ಓ ನವೀನಣ್ಣ ಎಂಕ್ಲೆಗ್ ಪಲ್ಲ ಮುಗಿಪೋಡ ಅಟ್ಟಿ ಮಾಡಿಕೆ ಮುಡಿಪು ಅಟ್ಟಿ ಮಡಿಕೆಗೆ ಬಾರಿ ಸೋಕಡಿ ಬರ್ತದಲ್ಲೇರಿ ಅಟ್ಟಿ ಮಡಿಕೆ ಡಿತ್ತನಕ್ಲು ಒಂಚೂರು ಬಲ್ಲದ ಲೋಳ್ಳರಿಗೆ ದಾದ ಅನ್ಬುಗ ಬಲ್ಲ ಮುಗಿತು ಬುಡ್ಕ ಸಂಘಟಕ್ಕೆ ತುವೋ ನೋಡು ಸಂಘಟಕ್ಕೆ ತುವೋ ನೋಡು. ಹಲೋ ಓ ಅಟ್ಟಿ ಮಡಿಕೆ ಮುಗಿನತ ಅಣ್ಣ ಹೊರ ಬ್ಯಾಂಡ್ ಬ್ಯಾಂಡ್ ಏತು ಸೆಕೆಂಡ್ ಹಾಕಿರಣ್ಣ 14 ಸೆಕೆಂಡು 14 ಸೆಕೆಂಡ್ 14 ಒರಂಬ ಇತ್ತೆ ಮಹೇಶ್ವರ 14 ಮನ್ಮತಣ್ಣ ಓ ಓ ಇತ್ತೆ ಈರು ಪಾತೆರ್ನೋ ಮಹೇಶ್ವರ ಕೇಂಡು 5ನೇ ರೌಂಡ್ 14 ಸೆಕೆಂಡ್ ಏರ್ ಹಾಕಿ ಅಲಂಗಾರ ದಾಖಲ ಹಾಕಿನ ಹಲೋ ಓ ಓ ಅಟ್ಟಿ ಮಡಿಕೆನ ಹಾಕಿನಕ್ಲಿ ಏರು ಬಲೆನ ಸಿಸ್ಟರ್ ಬೀಲ ಮಹೇಶ್ವರ ಮಿತ್ರ ಬೆಳಗ HDMC ಸುಳ್ಯ HDMC ಸುಳ್ಯ ದಾಖಲೆ 5ನೇ ರೌಂಡ್ 14 ಸೆಕೆಂಡ್ ಕಾರ್ಜಾಲ್ ದೈನಿತ ಅಟ್ಟಿ ಮಡಿಕೆ ಹಾಕಿದ್ದಾರೆ. ಜೋರೈನ ಕೈ ಚಪ್ಪಾಳೆಗಳಿಗೆ HDMC ಸುಳ್ಯ. ವಸಂತಣ್ಣ ಓ ನನ್ನ ಕಂಡ ಈರ್ನ ಆವಾಡಿ ಈರು ದಾಣೆ ಓಡವಲ್ಬ್ಲಿ ಆವಾಡಿ ಎಂಕೆನ ಛತ್ರಪತಿ ಕಡಬತ್ತು ಬಲೆನ ಬಲೆ ಬಲೆ ಟೀಮ್ ಛತ್ರಪತಿ ಕಡಬ ಬಿ ಬುಕ್ಕ ಶ್ರೀ ಸಾಯಿ ಫ್ರೆಂಡ್ಸ್ ಮುಗ್ರು ಬಂದಾರು ಸಿ ಬಲೆ ಬಲೆ 12ನೇ ಮ್ಯಾಚ್ ಬಲೆ ಛತ್ರಪತಿ ಕಡಬ ಬಿ ಬುಕ್ಕ ಫ್ರೆಂಡ್ಸ್ ಮುಗ್ರು ಬಂದಾರು ಸಿ ಅಂಚನೆ 13 ಮ್ಯಾಚ್ ರೆಡಿಯಾದ ಪ್ಲೇ ಕುಂಕುಂ ಫ್ರೆಂಡ್ಸ್ ಪುತ್ತೂರು ಎ ಅಣ್ಣ ನೆಕ್ಸ್ಟ್ ಮ್ಯಾಚ್ ಬಲೆ ಕುಂಕುಂ ಫ್ರೆಂಡ್ಸ್ ಪುತ್ತೂರು ಎ ಶ್ರೀ ಸಾಯಿ ಫ್ರೆಂಡ್ಸ್ ಮೊಗ್ರು ಬಂದಾರು ಎ ನೆಕ್ಸ್ಟ್ ಮ್ಯಾಚ್ ಮೊಗ್ರು ಬಂದಾರು ಎ ಬುಕ್ಕ ಪುತ್ತೂರು ಎ ಕುಂಕುಂ ಫ್ರೆಂಡ್ಸ್ ಪುತ್ತೂರು ಎ ಮೊಗ್ರು ಬಂದಾರು ಎ ನೆಕ್ಸ್ಟ್ ಮ್ಯಾಚ್ ರೆಡಿಯಾದ ಪ್ಲೇ ಕೂಟದ 16ನೇ ಮ್ಯಾಚ್ ನಡೆತೊಂದುಂಡು ಶ್ರೀ ಸಾಯಿ ಫ್ರೆಂಡ್ಸ್ ಮೊಗ್ರು ಬಂದಾರು ಸಿ ಬುಕ್ಕ ಟೀಮ್ ಛತ್ರಪತಿ ಕಡಬ. ಅಣ್ಣ ಬಲ್ಲೆ ಪಾತಾಳೆ ವೈಪಾಡ್ಸಿ ಉಂಟಲೆ ಟೀಮ್ ಛತ್ರಪತಿ ಕಡಬಾಬಿ ಶ್ರೀ ಸಾಯಿ ಫ್ರೆಂಡ್ಸ್ ಮಗುರ ಬಂದಾರು ಸಿ ಕ್ಯಾಪ್ಟನ್ ರೆಡಿ ಕೂಟದ 12ನೇ ಸ್ಪರ್ಧೆ ಮುಂದುವರಿದ ಛತ್ರಪತಿ ಕಡಬ ವಿರುದ್ಧವಾಗಿ ಫ್ರೆಂಡ್ಸ್ ಮೊಗ್ರು ಬಂದಾರು ಸಿ ಛತ್ರಪತಿ ಹಾಗೂ ಬಂದಾರು ತಂಡ ನಡುವಿನ ಕದನ ಸೆಂಟರ್ ಲೈನ್ ಅಲ್ಲಿ ಹಗ್ಗ ಇಂಚಿಲತ್ತು ಕಾರ್ಜಾಲದ ಪುಣ್ಯದ ಮಣ್ಣುಂಡು ಬಲ್ಲು ತೊಳೆ ಒಂಜಿ ಕಡೆಟ್ ಛತ್ರಪತಿ ಶಿವಾಜಿ ಬುಕ್ಕೊಂಜಿ ಕಡೆಟ್ ಮೊಗ್ರು ಬಂದಾರು ಸಿ ಈ ಬಾರಿ ಮುನ್ನಡೆಗೆ ಬರುತ್ತಾ ಇದೆ
ಮೊಗ್ರು ಬಂದರು ಸಿ ತಂಡ ಸ್ಪಷ್ಟವಾದ ಮೇಲುಗೈಯೊಂದಿಗೆ ಪ್ರಥಮ ಸೆಟ್ ಅನ್ನು ಗೆದ್ದುಕೊಳ್ಳುತ್ತಾ ಇದೆ. ನೆಕ್ಸ್ಟ್ ಮ್ಯಾಚ್ ರೆಡಿ ಆದ ದಯಮಾಡ್ತದೆ ಕೂಟದ 13ನೇ ಪಂತ ಕುಂಕುಮ್ ಫ್ರೆಂಡ್ಸ್ ಪುತ್ತೂರು ಎ ಬುಕ್ಕ ಶ್ರೀ ಸಾಯಿ ಫ್ರೆಂಡ್ಸ್ ಮೊಗ್ರು ಬಂದರು ಎ. ನೆಕ್ಸ್ಟ್ ಮ್ಯಾಚ್ ರೆಡಿ ಆದ ಕುಂಕುಮ್ ಫ್ರೆಂಡ್ಸ್ ಪುತ್ತೂರು ಎ ಬುಕ್ಕ ಶ್ರೀ ಸಾಯಿ ಫ್ರೆಂಡ್ಸ್ ಮೊಗ್ರು ಬಂದರು ಎ. ತುಳೆ ಮೋಚಿನ ಬುಕ್ಕ 4ನೇತ ಇನಾಮಗು ಉಭಯ ಕಾರಣಗಳ ಮ್ಯಾಚ್ ನಡಪೆರಿಜ್ಜಿಗೆ ಫಸ್ಟ್ ಬುಕ್ಕ ಸೆಕೆಂಡ್ ಟೀಮ್ ಇದ್ರೆ ಸೆಮಿಫೈನಲ್ ಸೋಲ್ತನ ಟೀಮನ್ನು ಆಯ್ಕೆ ಮಾಡಿಪೇರಲ್ಲ ಇಂಕ ದಯಮಲ್ತದ ಗಮನದ ತೊಲ್ಲೆ ಮೂಚಿನ ಬುಕ್ಕ 4ನೇ ಮ್ಯಾಚ್ ಆ ಪ್ರೈಸ್ಗೆ ಮ್ಯಾಚ್ ನಡಪೆರಿಜ್ಜಿ ನನ್ನೇದು ಮ್ಯಾಚ್ ಉಂಟು ಒಂದು 13ನೇ ಮ್ಯಾಚ್ ಒಂದುಂಡು. ನೆಕ್ಸ್ಟ್ ಮ್ಯಾಚ್ 13 12ನೇ ಮ್ಯಾಚ್ ಖಾಲಿ ಒಂದು ಆಜಿ ಮ್ಯಾಚ್ ಇಪ್ಪಣೆ ಕ್ಯಾಪ್ಟನ್ ಬೇಗ ಮಲ್ಬಲೇರು ಅದೊಂಚೂರು ಬಲ್ಲಬಿಡ್ಲೆ ಆತಿ ಬಲ್ಲಬಿಡ್ಲೆ ಮೊಗ್ರು ಬಂದರು ತಂಡ ಪ್ರಥಮ ನಿಮಿಷದಲ್ಲಿ ಮುನ್ನಡೆಗೆಯನ್ನು ಕಾಯ್ದುಕೊಳ್ಳುತ್ತದೆ. ಪ್ರಥಮ ಸೆಟ್ ಅನ್ನು ಕೂಡ ಗೆದ್ದುಕೊಂಡಿದೆ. ಮೊಗ್ರು ಬಂದರು ತಂಡ 2ನೇ ಅವಕಾಶದ ತುಳೆ ಬಲ್ಲನ್ನು ಒಯ್ತದಿದ್ದರೆ ಮೊಗ್ರು ಬಂದರು ಒವ್ವೇ ಕಾರಣಗಳ ಒಂದೇ ಒಂದು ಇಂಚಿನ ಬಲ್ಲನ್ನು ಬಿಡುದು ಕೊರಪುನಂಚಿನ ಸ್ಥಿತಿ ಹಿಡಿ지 ಮೊಗ್ರು ಬಂದರು ತಂಡ ಈ ಸೆಟ್ ಅನ್ನು ಗೆಲುಪುಣ ವನ್ಪಿನ ಅನಿವಾರ್ಯ ಟಮಳಪ ಛತ್ರಪತಿ ಕಡಬ ಫಸ್ಟ್ ರೇಡ್ ಪೋಯರಾ ನವೀನ್ ರೇ ಅಣ್ಣ. ನೆಕ್ಸ್ಟ್ ಮ್ಯಾಚ್ಗೆ ಬಲೆ ಕುಂಕುಮ್ ಫ್ರೆಂಡ್ಸ್ ಪುತ್ತೂರು ಎ ಬುಕ್ಕ ಶ್ರೀ ಸಾಯಿ ಫ್ರೆಂಡ್ಸ್ ಮೊಗ್ರು ಬಂದರು ಎ. ಅಣ್ಣ ನವೀನ್ ರೇ ವಿಶೇಷವಾದ ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ದಾಖಲೆ ನಡಪಾದು ಕೊಡ್ತೀನ ಇನಿತ್ತ ಬಂಗಾರದ ಮನುಷ್ಯ ಬಂಗಾರ ಮೇರೆಗೆ ತೆಗೆದನಿ ಬಂಗಾರನ ದೆತ್ತೇರ ಹಿತೇಶ್ ಪೋಳ್ಯಾಗೆ 1 ಗ್ರಾಮದ ಬಂಗಾರ ಅರೆ ಇದು ಉಳ್ಳರತೀರಿ ಮುಖಮಟ್ಟು ಉಳ್ಳರತಿ ಹೊರ ಇರು ವೇದಿಕೆ ಎದುರು ಬೋಲೆ ಯಾರೇನು ತುಲೆ ಇನಿತ ಬಂಗಾರದ ಮನುಷ್ಯ ಕೂಟದ ಬಂಗಾರ ಗೆಂದಿನಾರೆ ನಿಧಿ ಶೋಧ ಮಲ್ತಿನಾರು ಕನ್ನಡಿತ್ತನಿಗೆ ಕಂಡಡು ಇತ್ತನು ಕನ್ನಡಿತ್ತನು ಕಂಡಡ್ದು ಅಂತ ಮಿತ್ತಿತ್ತನ ಅಂತ ಕನ್ನಡದ ಮಿತ್ತಿತ್ತನೆ ಆ ಬಂಗಾರ ಏನು ಹಿಡ್ದಾದ ಒಯ್ ತಾಟಿ ಬಟ್ಲತೆ ಯಾರಿಗೆ ಬಂದಾರು ಸೀರಾ ವರ್ಷದ ಬಂಗಾರದ ಮನುಷ್ಯ ಮನ್ಮತಣ್ಣ ಬಂದಾರು ಎ ಕುಂಕುಮ್ ಫ್ರೆಂಡ್ಸ್ ಪುತ್ತೂರು ಎ ಬಂಗಾರನ ಕೆಸರಡು ದೀಪನ ಬೊಡ್ಚಿಂದು ಬಂಗಾರನ ಮಿತ್ತದಿಯರಿಗೆ ಖಂಡಿತ ಆ ಮಿತ್ತು ಮೇರೆ ತೂತು ಜರತೀರಿ ಎಜ್ಜಿ ಸರಿ ಇರೇ ಬೊಕ್ಕ ಪ್ರೈಸ್ ಗೋರಪ್ಪ ಅಣ್ಣ ಮೊಗ್ರು ಎ ಓಲರ್ ಬಲೆ ಮೊಗ್ರು ಬಂದಾರು ಎ ಬಲೆ ಕುಂಕುಮ್ ಫ್ರೆಂಡ್ಸ್ ಪುತ್ತೂರು ಎ ನಾನು ಚಿಮಿಗೆಗೆ ಗೆದ್ದುಕೊಂಡಿದೆ. ಅದೃಷ್ಟದ ಅಂಕಣವನ್ನು ಆಯ್ಕೆ ಮಾಡಿಕೊಳ್ಳುವುದರ ಮೂಲಕ ವೇದಿಕೆಯ ಮುಂಭಾಗದ ಬಲಭಾಗಕ್ಕೆ ಬರುತ್ತಾ ಇದೆ. ಕೂಟದ ಬಲಿಷ್ಠ ತಂಡವಾಗಿ ನೆಕ್ಸ್ಟ್ ಮ್ಯಾಚ್ಗೆ ರೆಡಿ ಆದ 14ನೇ ಮ್ಯಾಚ್ ಕಲ್ಲೆಗ ವಾರಿಯರ್ಸ್ ಬುಕ್ಕ ಶ್ರೀ ಸಾಯಿ ಫ್ರೆಂಡ್ಸ್ ಮೊಗ್ರು ಬಂದಾರು ಬಿ ಲ ಕಲ್ಲೆಗ ವಾರಿಯರ್ಸ್ ಅಣ್ಣ ಒಂಚೂರು ಹೋಯ್ತಾನೆ ಮಿತ್ರಣ್ಣ ಹೋಯ್ತಾನೆ. ಒಂಚೂರು ಬಲ್ಲ ಬಿಡ್ಲೆ ಚೂರು ಒಂಚೂರು ಬಿಡ್ಲೇನಾ ಮನ ಬಗ್ಗರು ಬಂದಾರ್ದಾಗ್ಲಿ ಚೂರು ಬಲ್ಲ ಬಿಡ್ಲೆ
ಕ್ಯಾಪ್ಟನ್ ರೆಡಿಯಾ ರೆಡಿ ಪ್ರಥಮಾವಕಾಶ ಈ ಬಾರಿ ಕುಂಕುಮ್ ಫ್ರೆಂಡ್ಸ್ ಪುತ್ತೂರು. ಮನ್ಮಥಣ್ಣ ಓಡೆ ಮುಟ್ಟದ ಅವಸ್ಥೆ ಅಂದ ಪಂಡ ಸ್ಟೇಜ್ದ ಎದುರುಡು ಫುಲ್ಲು ಜನ ಆತೇರು ಸ್ಟೇಜ್ ಇತ್ತನಾಗಲೇ ಲಕ್ಕದಂತದ್ದು ತೂವೊಂದುಲ್ಲೇರು ದಯದೀದು ಅಣ್ಣ ಹೊರ ನಿಕ್ಲು ಸ್ಟೇಜಿಗೆ ತೂಡು ಸ್ಟೇಜಿಗೆ ಒಂಜಿ ಚೂರು ನಿಕ್ಲು ಗ್ಯಾಪ್ ಬಿಡೋಡು ಬಲೆ ಒಂಜಿ ಚೂರು ಸೈಡ್ ಬಲೆ ಅಣ್ಣ ಅಕ್ಕನಕ್ಲೆ ಒಂಚೂರು ಸೈಡ್ ಸಂಘಟಕ ಬಂದುಲೆ ದಯಮಾಡಿ ಅಡಕೊಡ್ತೇನೆ ಮುಟ್ಟು ಬಂದು ಎಂತ ಚಂಡಿ ಹಾಪುಂಡು ಓ ಒಂದು ತೂಪುನಾಗ್ಲಿ ಒಂಚೂರು ಸೈಡ್ ಪಾರ ಬನ್ನಿ ಅಲ್ಪ ವಸಂತಣ್ಣ ತೂಲೆ ಇರೇ ಕೊಂಚ ಕೊಡೆ ಕೊಡ್ತುನು ಕೊಡೆ ಕೊಟ್ಟೆ ಕೊರ್ ನೀವು ಅಂಚೆ ಸೇಫ್ಟಿ ಉಂಡು ಉಂಡತ ಉಂಡು ఆయన కొడెత్త జన ముల్ పొల్లేరు ಅತ್ತ ಲಾಕ್ ಆಡದೈತೆ ಎಂಗ್ಲ ಸರಿ ಜಾಗ್ರತೆ ಅಲ್ಲಿ ಎಟ್ಟೆ ಜಾಗೆ ಕೊಡೆ ಪುರ ಕೊನೋಡ್ಚಿ ಆ ಒಂಜಿ ₹100 ಕೊಟ್ಟೆನು ಕೊಡ್ತೀನಿ ಮಲ್ಪ ಜತೆ ಇರು ಸುಮಾರು ತಿಕ್ಕಡದ ಕೊಡೆ ಜೋಡು ಟೀ ಶರ್ಟ್ ಮೈಕ್ ಪುರ ಮತ್ತೊಂದು ಬರ್ಪಾರಿ ಈ ಕೊಡೆ ಕೊನೋಡ್ಚಿ ನೀವು ಎಡ್ಡೆ ಜಾಗೆದ ಐಕೆ ನೆನಪು ಮಲ್ತೀನಿ ಜನ ಮಸ್ತ್ ಉಂಟಣ್ಣ ಮರ್ಯಾದೆ ಕೊಡ್ಸಿ ಕ್ಯಾಪ್ಟನ್ ಏತನೇ ಮ್ಯಾಚ್ ಆವೊಂದು ವಸಂತಣ್ಣ ತೊಲೆ 13ನೇ ಮ್ಯಾಚ್ ನಡತೊಂದುಂಡು ನಿರಂತರವಾದ ಬಾರಿ ಶೋಕದ ಬಲ್ಲದ ಪಂದ್ಯಾಟ ಒಂಚೂರ್ಲ ಇಡೆ ಮುಟ್ಟಲ ಒಂಜಿ ಪೊರ್ಲುಡು ಬೊಲ್ಪು ವರ್ಮ ಗಂಟೆಗೆ ಉದಿಪ ನಾಯನಂಚಿನ ಲೇಸ್ ಇಡೆ ಮುಟ್ಟಲ ಮಲಮಲ್ಲ ಗಣ್ಯರು ಸಾಧಕರನ್ನು ಸನ್ಮಾನ ಮಲ್ದನ ಗೌರವದ ಒಂಜಿ ವೇದಿಕೆ ಒಂದು ಸುರೂತ ವರ್ಷದ ಲೇಸ್ ಅಣ್ಣ ಬತ್ತಲೆ ಬಲ್ಲ ಬತ್ತಲೆ ರೆಡಿಯಾ ಅಣ್ಣ ಒಂಚೂರು ಸೈಡ್ ಕೊಲ್ಲ ಅಲ್ಪ ಕ್ಯಾಪ್ಟನ್ ದ್ವಿತೀಯ ಎರಡನೇ ಸೆಟ್ಲ ತುಳೆ ಕುಂಕುಮ್ ಫ್ರೆಂಡ್ಸ್ ಪುತ್ತೂರು ಎದುರಾಳಿ ತಂಡಗಳಿಗೆ ಅವಕಾಶವನ್ನೇ ನೀಡುತ್ತಾ ಇಲ್ಲ ಅಲ್ಲ ತುಲೆ ಸಂತೋಷ ನನೊಂಜಿ ಖುಷಿ ತೇಲಿಕೆ ಮನ್ಮಥಣ್ಣ ಓ ಓ ಓ ನಮ್ಮ ಸ್ಟೇಜಿ ಸಿಂಧೂರ ಸಂತೋಷಣ್ಣ ನಾವು ಕುಂಕುಮ ಬಲೆ ಕಲ್ಲೆಗ ವಾರಿಯರ್ಸ್ ಬುಕ್ಕ ಶ್ರೀ ಸಾಯಿ ಮಗ್ರು ಬಂದಾರುಪಿ ಕಲ್ಲೆಗ ವಾರಿಯರ್ಸ್ ಬಲೆ ಕೆಸರದ ಕಂಡೊಡುತ್ತನ ಕೆಸರದ ಗೊಬ್ಬದ ಕಲೆಗೆ ಒಂಜಿ ಗಮನಗು ಸಹ್ಯಾದ್ರಿ ಫ್ರೆಂಡ್ಸ್ ರಿಜಿಸ್ಟರ್ಡ್ ಕೈಕಾರ ಪುತ್ತೂರು ದಕ್ಷಿಣ ಕನ್ನಡ ಮುಕ್ಲಿನ ಆಶ್ರಯಡು ಒಡಿಯೂರು ಶ್ರೀ ಗುರುದೇವ ಬಳಗ ಪುತ್ತೂರು ಮುಕ್ಲಿನ ಸಹಕಾರದೊಟ್ಟಿಗೂ ವರ್ಮಣೆ ವರ್ಷದ ನಮ್ಮ ಕೈಕಾರಡ್ ಕೆಸರಡೊಂಜಿ ದಿನ ಒಂದುವೇ 10ನೇ ತಾರೀಕು ಬರ್ಪಣ ಆಗಸ್ಟ್ 10ನೇ ತಾರೀಕು ಐತಾರದಾನಿ ಕೈಕಾರ ಪಳ್ಳತ್ತಾರು ಶ್ರೀ ಜೂಮಾದಿ ದೈವಸ್ಥಾನದ ಬಳಿಡು ಶ್ರೀಮತಿ ಸರಸ್ವತಿ ಹೊಸಲಕ್ಕೆ ಮೆರಣ ಕಂಡೊಡು ನಡಪೆರಗೊಂಡು ಕೆಸರದ ಕಂಡೊಡು ಗೊಬ್ಬುಡು ಪಾಲು ಪಡೆಪಣಂಚಿನ ಮಾತ ಕೆಸರದ ಅಭಿಮಾನಿಗಳು ಈ ಕೂಟೋಡು ಎಲ್ಲಂಜಿ ಆಗಸ್ಟ್ 10ನೇ ತಾರೀಕು ಪಾಲು ಪಡೆ ಒಂದು ಸಂಘಟಕರು ಭಿನ್ನಯ ಮಂತೊಂದೇರು ನಿತೇಶರೇ ಉದರ್ಲೆ ಇಚ್ಚು ಕುಲ್ಲೆ ಅಲ್ಪ ತೋಚಿಗೆ ಈರು ಓನರಾ
ಅಣ್ಣ ತುಲೆನ ಟೀಮ್ ಒರ್ಮ ಜನ ಮಾತ್ರ ಪಂಡ್ತೇನೆ ಇಂಕಲ ಹಾ ಐತಿ ವರ್ಮ ಜನ ವೈಪುನಾಕಲು ಒಂಜಿ 6 ಜನ ಗುಂಡಿದೆ ಪುನಾಕಲು ಅಪ್ಪ 15 ಆಪುನ ಅಂದ ಅವು ಇನ್ನೆಟೆಸನ್ ಪಾಡ್ತಾರ ಅಂಚ ಉಂಡ ಅವು ಗುಂಡಿದೆ ಪುನಾಕಲು ಬೇತೇನೆ ಹಾಕಲೆ ಒಂಜಿ ಟೀಮ್ ಕಟ್ನಾಗ ಗುಂಡಿದೆ ಪುನಾಕಲು ಬೇತೆ ಒಟ್ಟಿಗೊಳ್ಳಿರಿ ಬಲ್ಲೋ ಪುನಾಕಲು ಬೇತೇನೆ ಫ್ರೆಂಡ್ಸ್ ಗ್ರೂಪ್ ಬಂದಾರು ಪಿ ವಿರುದ್ಧವಾಗಿ ಕಲ್ಲೆಗ ವಾರಿಯರ್ಸ್ ತುಲೆ ಮನ್ಮತ್ ಓ ಅಕಲ ಗುಂಡಿದೆ ತೊಂದೆ ಪರ ನೀವು ಶುರು ಮಾಡಿದ ಜಾರನ ಬಲ್ಲದ ಓ 5 ವೋಲ್ಟ್ ಮ್ಯಾಚ್ ಶುರುವಾಪಣೆ ನಾನ ಕೆಸರದ ಖಂಡದ ಬಲ್ಲದ ಬಂಡದ ಆದ ನನಗೆ ಗೊತ್ತಾಪಣೆ ಅಂದು ಮೂಜಿ ಜನ ನಿಕಲ ಮೂಜಿ ಬಗೆತ ರೈನ್ ಕೋಟ್ ಮಾಡ್ದೊಂದುದಾರ ಕ್ಯಾಪ್ಟನ್ ಬಾರಿ ಶೋಕದ ಬಲ್ಲು ಕ್ಯಾಪ್ಟನ್ ಆಂಡ ನವೀನ್ ಅಣ್ಣ ಒವಾನಲ ಪ್ರೈಸ್ ದೆತೊಂಡ್ರೆ ಬಾಕಿ ಇತ್ತುಂಡ ಬಂಗಾರದ ಪದಕ ಬುಡ್ದು ಬೇತೆ ಓವಾನ ಪ್ರೈಸ್ ದೆತೊಂಡ್ರೆ ಬಾಕಿ ಹಲೋ ಸೈಡ್ ಬಾಳೆ ಏರಲ್ನ ಇನಿತ್ತ ಕೂಟದ ಗೊಬ್ಬದ ಇದೀಗ ಬಂದರು ಹಾಗೂ ಕಲ್ಲೆಗ ವಾರಿಯರ್ಸ್ ಹಾಗೂ ಶ್ರೀ ಸಾಯಿ ಫ್ರೆಂಡ್ಸ್ ಮುಗ್ರು ಬಂದಾರು ಬಿ ಆಹಾ ಬಲಿಷ್ಠ ಸ್ಥಿತಿಯಲ್ಲಿ ಬಾರಿ ಇದೀಗ ಕಲ್ಲೆಗ ಏರಲ್ನ ಇನಿತ್ತ ಕೂಟದ ಗೊಬ್ಬದ ಬಹುಮಾನಕ್ಕೆ ತೊಂದ್ರೆ ಬಾಕಿ ಇತ್ತನ ದಯದೀದು ಎಂಕ್ಲಿಗೆ ಬತ್ತ ತೆರಿಪವಡು ಎಂಕುಲಿನ ಮನಸ್ಸುಡು ಆಯ್ನಾತ್ ಬಹುಮಾನ ಪಟ್ಟದ ಪನ್ಪಡಂಚಿನ ಭಾವನೆ ಉಂಡು ದಯದೀದು ಎರೆಗಾಲ ತತ್ತದ ಬೋದು ಕೊರ್ರೆ ಬಾಕಿತ್ತನ ದಯದೀದು ಬತ್ತದು ತಿರಿಪಾವಡು ಬೆನ್ನ ಮಂತೊಂದುಲ್ಲ ಅಂಚನೆ ಮನ್ಮತಣ್ಣ ಇನಿತ್ತ ಈ ಕೂಟುಡು ಬಾರಿ ಕೆಸರದ ಕಂಡಗು ಜತ್ತದು ಬಾರಿ ಪೊರ್ಲುದ ನಿರೂಪಣೆಡು ಈ ಲೇಸನ ಮುಗಿತದ ಕೊರ್ನಾರು ಶ್ರೀಯುತ ಮಹೇಶ್ ಕುಲಾಲ್ ಕಡೆ ಶಿವಾಲಯ ಆರೆಗೆ ಚಾವಡಿಡು ಮಾನಾದಿಗೆ ದೊಟ್ಟುಗು ಎಂಕುಲಿನ ಗೌರವ ಸಮರ್ಪಣೆ ನನಾತ್ ಅವಕಾಶಲು ನನಾತ್ ಇಂಚಿನ ಅವಕಾಶಲು ತಿಕ್ಕಡು ಪನ್ಬಿಡಂಚಿನ ಭಾವನೆ ದೊಟ್ಟುಗು ಶ್ರೀಯುತ ಮಹೇಶ್ ಕುಲಾಲ್ ಈ ಚಾವಡಿ ಹಿಡಿದು ಅಗತ್ತೊಂದುಲ್ಲೇರು ಆರೆಗೆ ಒಂಜಿ ಸರ್ತಿ ಜೋರಾಯಿನ ಕೈ ತಾಟಿನ ಕೊರಡಣ್ಣ ಬುರ್ಲುದ ನಿರೂಪಣೆಯನ್ನು ಮಲ್ತದೆ ಈ ಕೂಟಗೂ ಯಶಸ್ಸುಗೂ ಕಾರಣ ಏನಂಚಿನ ಶ್ರೀಯುತ ಮಹೇಶ್ ಕುಲಾಲ್ರಿಗೆ 15 ಮ್ಯಾಚ್ಗೆ ರೆಡಿ ಆದ ಪೋಡು ಪುರುಷೋತ್ತಮ ಪೋಪರ ಸಿಸ್ಲರ್ ಫ್ರೆಂಡ್ಸ್ ಬಿ ಬುಕ್ ಆರ್ಆರ್ ಕನ್ಸ್ಟ್ರಕ್ಷನ್ ಕಲ್ಲೆಗ ನವೀನ್ ರೇ ಪುರುಷೋತ್ತಮ ಪೋಪಡ 15ನೇ ಮ್ಯಾಚ್ ಓ ಪುರುಷೋತ್ತಮ ಪೋಪಣಾರ ಆರು ಪೋಪುಂಡಲ ಬುಡಿಯರಿದ್ದಾರೆ ತೊಲೆ 14 ಮ್ಯಾಚ್ ನಡತೊಂದುಂಡು ಕಲ್ಲೆಗ ವಾರಿಯರ್ಸ್ ಬುಕ್ಕ ಶ್ರೀ ಸಾಯಿ ಮೊಗ್ರು ಬಂದಾರು ಬೀತ ನಡುಟು 15ನೇ ಮ್ಯಾಚ್ಗೆ ಲೆಪ್ಪೊಂದುಲ್ಲ ಇಂಕ ತೊಲೆ ಸಿಸ್ಲರ್ ಫ್ರೆಂಡ್ಸ್ ಬಿ ಬುಕ್ಕ ಆರ್ಆರ್ ಕನ್ಸ್ಟ್ರಕ್ಷನ್ ಕಲ್ಲೆಗ ದಯಮಂತದೆ ಕ್ಯಾಪ್ಟನ್ ರೆಡಿ ಆದ ಪ್ಲೇ ನಾನೇ ಶಿವಿಗೆ ನಡಪಾಡತ್ತಂದ್ರೆ ಕ್ಯಾಪ್ಟನ್ ಅಣ್ಣಚೂರು ಬಲ್ಲ ಚೂರು ವೈತಾನೆ ಚೂರು ವೈತಾನೆ ನಮ್ಮ ಕೆಸರದ ಕಂಡನ್ ಫ್ಲಾಟ್ಡುಗಳು ತಗೊಂದಿಲ್ಲ ಫ್ಲಾಟ್ ಒಂಜಿ ಓಡೆ ಮುಟ್ಟದ ವ್ಯವಸ್ಥೆ ಅಕ್ಕ ಫ್ಲಾಟ್ದ ಮಿತ್ತ ತೂದಲ ಒಂಜಿ ಐನ ಆಸ್ವಾದಿಸವನಕಲ ಗುಣ ಅವು ಮಲ್ಲವು ಅಂಚ ಅದು ಮೂಲ ಮಲ್ತಿನ ಒಂಜಿ ಬಾರಿ ಗಮ್ಮತ್ ಅವೇ ಅಲ್ಪ ಪೊಂಜನಕ್ಲಿನ ತೂಲೆಗೆ ಕೆಸರು ದಕ್ಕುನ ಪೊರ್ಲುನು ತೂಲೆ ಅಕಲಿಗೆ ಪಂತಿ ಓಲ್ತಿಕೊಂಡು ಒಂದು ಅವಂಜಿ 3 kg ಕಂತರ್ನ ಈಗ ಒಂಜಿ ಪ್ರೈಸ್ ಕೊರೊಲಿ ಮಾತ 3 kg ದಾತ ಕಣತೆರ್ನ ಮೂಜತ್ತ ಇನ್ನೊಂಜಿ 10 kg ಕಣವೇರಕ್ಕೆ 10 kg ಕಂತನ ಒಂಜಿ ಪ್ರೈಸ್ ಕೊರೊಲಿ ಮನ್ಮತಣ್ಣ ಓ ಎಕಡೊಂಜಿ ಈರ ವಿಚಾರ ಪಂತಾರು ಈ ಕೂಟೋಡು ಭಾಗವಹಿಸು ನಂಚಿನ ಸುಮಾರು ಒಂಜಿ 200 ಜೋಕುಲೆಗೆ ವಿಶೇಷವಾದ ನಂಚಿನ ಒಂಜಿ ಕ್ಯಾಪ್ಟನ್ ರಡ್ಡನೆತ ಅವಕಾಶ ಬಿಡುತ್ತಿರುತ್ತಲೇ ಕಲ್ಲೆಗ ವಾರಿಯರ್ಸ್ ಬುಕ್ಕ ಬೊಗ್ರು ಬಂದಾರು ಬಿ ಬೊಗ್ರು ತಗಲಿ ಈ ಸೆಟ್ಟಿನ ಗೆಲುಪಡೆ ಈ ಸೆಟ್ಟಿನ ವೈತನ ಮಾತ್ರ 2 ಸೆಟ್ಗೆ ಅವಕಾಶ ಉಪ್ಪಿನೆ ಆನ ಕಲ್ಲೆಗ ಬಣ್ಬಿನ ಬಲಿಷ್ಠ ತಂಡ ಮೂಳು
ಒಂಜರ್ಧ ಪೀಠದ ಮುನ್ನಡೆ ಎರಡನೇ ಸೆಟ್ ಇಡಲ ಎರಡನೇ ಅವಕಾಶದಲ್ಲಿಯೂ ಕೂಡ ಮುನ್ನಡೆಗೆ ಬರುತ್ತಾ ಇದೆ. ಶ್ರೀ ಸಾಯಿ ಮೊಗ್ರು ಬಂದಾರು ಬಿ ವಿರುದ್ಧವಾಗಿ ಕಲ್ಲೆಗ ಕಲ್ಲೆಗ ಕಲ್ಲೆಗ. ಈ ಕೂಟುಡು ಪಾಲು ಪಡೆಯನಂಚಿನ ಜೋಕುಲೆಗೆ ವಿಶೇಷವಾಯಿನಂಚಿನ ಪುರಸ್ಕಾರ ಮಾತ ಇಲ್ಲಗೆ ಜೋಕುಲೆನ ಇಲ್ಲಗಲ ಒಂಜಿ ಬಹುಮಾನ ಪೋಡು ಪನ್ಪಣಚನ ಬಲೆ ಸಿಸ್ಟರ್ ಫ್ರೆಂಡ್ಸ್ ಬಿ ಬುಕ್ ಹಾರರ್ ಕನ್ಸ್ಟ್ರಕ್ಷನ್ ಕಲ್ಲೆಗ ಬಲೆ ಒಂಜೊಂಜೇದೇತು ನೋಡು ರಡ್ರಾಡಿಜ್ಜಿ ಅಂದಂದು ಮಾತ ಜೋಕುಲೆನ ಇಲ್ಲಗಲ ಒಂಜೊಂಜಿ ಬಹುಮಾನ ಪೋಡು ಅವು ಗೆಂದಿನಕ್ಲೆಗೆ ಮಾತ್ರ ಮಾತರೆಗಲ ಒಂಜಿ ಗಿಫ್ಟ್ ವಿಶೇಷವಾಯಿನಂಚಿನ ಪಾರಿತೋಷಕನ ಕೊರೊಂದುಲ್ಲೇರು ಒಂಜೊಂಜೇ ಪೋದು ಪತ್ತೊಂದು ಬರಡು ಸಿಸ್ಟರ್ ಫ್ರೆಂಡ್ಸ್ ಬಿ ಬುಕ್ ಹಾರರ್ ಕನ್ಸ್ಟ್ರಕ್ಷನ್ ಕಲ್ಲೆಗ ಕೆಲವು ಮೂಜಿ ಮೂಜಿ ತೊಂದರ್ಲೇರು ಜೋಕುಲೆಗೆ ಮಾತ್ರಗೆ ಅವಡೆ ಕಂಬಿಂಡು ಪಂತಿ ಮನ್ಮತನ್ನ ಓ ಈ ರೆಕಾರ್ಡ್ ಬೊಕ್ಕ ಪಣ್ಣನುಲ್ಲಾರು ಆ ಒಂದು ಫ್ರೆಂಡ್ಸ್ ಬಿ ಅಪ್ಪೆ ಜೂಮಾದಿನ ಮಣ್ಣು ಸತ್ಯ ಅಪ್ಪೆ ಜೂಮಾದಿನ ನೇಮ ನಡಾವಳಿ ಅಪ್ಪನಂಚನ ಕಂಡ ಅಂದು ದೊಂಪದ ಬಳಿ ಅಂಚಾದ ಮುಲ್ಪ ಏರ್ಲ ಸುಳ್ಳು ಬಣ್ಪುಜರು ಒವ್ವೇ ಕಾರ್ಯಕ್ರಮ ಇತ್ತಲ್ಲ ಐತೆ ಒವ್ವೇ ಒಂಜಿ ಕೊಡುಗೆ ಇತ್ತಲ್ಲ ಇನ್ನು ಒಂಜೊಂಜೆ ದೆತ್ತೊಣ್ಣುವೇರು ಖಂಡಿತ ಅಂದಂದು ಐಕೆ ಒಂಜಿ ಪಾತೆರಂಡು ಹಾ ಕಡಲಡು ಪುಟ್ಟೋಡು ಗಾಲಿ ಉಡಲಡು ಪುಟ್ಟೋಡುಗೇನ ಪತ್ತಿತ್ತಂಡ ಮುತ್ತು ಪಾವಿತ್ತಂಡ ಪಣವು ಅಂದು ಪಣವು ನೆಕ್ಕು ಆದಿಕ್ಯನು ಕೊರಪನ ಶಕ್ತಿ ಏರಂದಕೇಂಡ ಮಲರಾಯಿ ಭೂಮಿ ಉಂಡಾನಗ ಉಂಡಾಯಿನ ಮಾಯ ವಾರಾಹ ಕಾಯ ದೈವ ದೇವೇರನ ಕಲನಿಲನ ಪತ್ತಿನ ಕುಳಿಯರ್ಲೆಜ್ಜಿಗೆ ಸೊಂಟ ಬಾಯಿ ಕೇದಿಗೆಡೆ ಕೆಕ್ಕಿಲೆ ಬಾಯಿ ಮಲ್ಲಿಗೆಡೆ ಭೂಮಿ ಉಂಡಾನಗ ಉಂಡಾಯಿನ ಮಾಯ ಏರಂದಕೇಂಡ ಸತ್ಯ ಜುಮಾದಿ ಎಂದು ನಮ್ಮೊಂದು ಬತ್ತಿನ ತುಳುವೇರ ನಾಮ ಅಂದು ಅಂಚಾದೆ ಈ ದೊಂಪದ ಬಲಿಟ್ಟು ಕೊರ್ತಿನ ನುಡಿಯೇತೋ ಧರ್ಮದ ವಾಕ್ಯ ಏತೋ ಎಡ್ಡೆ ಆದಿನ ಕುಟುಂಬ ಸಂಸಾರ ಏತ ಎಡ್ಡೆ ಆದಿನ ಗ್ರಾಮ ಏತ ಪಣಪನ ಲೆಕ್ಕ ಇತ್ತನ ದಾಂಡ ಅವು ಜುಮಾದಿನ ಮಟ್ಟಲ್ಗೆ ಮಾತ್ರ ಗೋಚಾರ ಪಣಪಣವು ನಮ್ಮ ತುಳುವೇರ ನಮ್ಮೊಂದು ಬತ್ತಿನ ಸತ್ಯ ಅಂದ ಪಂಡ ತಪ್ಪ ಒಂದು ಬಂದುಳೆ ತುಳುನಾಡದ ಮಣ್ಣದ ಐಸಿರವು ಅವು ಖಂಡಿತ ಮನ್ಮಸಟ್ರೆ ಓ ತುಳೆ ಮೊನ್ನೆ ಒಂಜಿ ವಾರಗ ತುಂಬ ಬಾರಿ ಮಲ್ಲ ಒಂಜಿ ಪ್ರೋಗ್ರಾಮ್ ಆಡ ನಮ್ಮ ನಂದಿ ಫ್ರೆಂಡ್ಸ್ ಬೆದಾಲಟಿ ಅಂದ್ ಅಲ್ಪ ಬಲ್ಲದ ಪಂತ 22 ಟೀಮಲ್ಲಿ ಪಾಲು ಪಡೆದಿತ್ತ ಆಯ್ತು ಫಸ್ಟ್ ಇನಾಮುನ ಪಡೆಯಿನಂಚಿನ ಟೀಮು ಇನಿ ನಮ್ಮ ಆರ್ಆರ್ ಕನ್ಸ್ಟ್ರಕ್ಷನ್ ಕಲ್ಲೆಗ ಪಣಬಿನ ಪುದರಡು ಜಾತದುಂಡು ಇನ್ನು ಎದುರಾಳಿ ತಂಡ ತುಳೆ ಸಿಸ್ಲರ್ ಫ್ರೆಂಡ್ಸ್ ಬಿ ನೆಟ್ಟಲ ಕೆಸರದ ಕಂಡಡು ಪಲ್ಲುವೈಪುನ ಎಂಚಂದ ಪಂಡದ ಇಡೀ ತಮ್ಮ ಅಂತರ್ ಜಿಲ್ಲಾ ಮಟ್ಟ ತೊಜಿಪಾತಿಕೊರ ನಂಚಿನ ಟೀಮ್ ಒಂದು ಪನಲಿ ಪುತ್ತನ ಟೀನಿ ಮಾತ್ರ ವ್ಯತ್ಯಾಸ ಉಂಡು ಆಂಡ ಪಲ್ಲದ ಗೊಬ್ಬು ಅವೇ ತೂಪಿನ ಅಕಲೆಗೆ ಕಣ್ಣಿಗೆ ಬಾರಿ ಪೊರ್ಲು ಕಣ್ಣು ದಯಿಸಿರದ ಗೊಬ್ಬು ಆಂಡ ವೈಪುನ ಅಗಲ ರಟ್ಟದ ಬೇನೆ ಅಕಲೆಗೆ ಮಾತ್ರ ಗೊತ್ತು ಅಂದ್ ಆವಡೆ ಬಾರಿ ಪೊರ್ಲದ ಅಟ್ಟನೆ ಒಂಜಿ ವಾರಡ್ ಈತ ಸೋಕದ ಒಂಜಿ ಯೋಚನೆ ಮಲ್ಪೊಡ್ದಿತ್ತಂದಾಂಡ ಪುತ್ತೂರು ತಾಲೂಕದ ಇತಿಹಾಸಡು ಈತ ಮಲ್ಲ ಇನಾಮುನು ದೀತೆ ಬಲ್ಲದ ಪಂತ ನಡತೊಂದು ಉಂಡುನ ಪಂಡ ಕಾರ್ಜಾಲದ ಮಣ್ಣದ ಫಸ್ಟ್ ಟೈಮ್ ಒಂದು ಪನೊಳಿ ಅವೇ 25,000 ಬರ್ಪಿ ವರ್ಷ 25ಕ್ಕೆ ಏತು ಸೆರ್ಸಾದ ಕೊರಪೇರೆ ಪಣಪಣೇನೆ ನಮ್ಮ ಯೋಚನೆ ದಿಯೋಡು ಈ ಸರ್ತಿ 400 ಜನ ನಾವು ಬತ್ತಿತ್ತಂದಾಂಡ ಬಕ್ಕದ ವರ್ಷ 4,000 ಜನ ಬತ್ತತೆ ಮುಲ್ಪ ಕೆಸರದ ಕಂಡು ಯಶಸ್ವಿಯಾದ ಮಲ್ಪಡು ಅವೇನು ಮಲ್ಪೆರೆ ಮಾಲಿಂಗೇಶ್ವರ ದೇವರ ಮಕ್ಕಳಿಗೆ ಆಶೀರ್ವಾದ ಆರೋಗ್ಯ ಮಾತ ಕೊರಡೆಂದು ಮಾಡಿದು ಒಂಜಿ ಜೋರಾದ ಬಲ್ಲದಕ್ಕಲು ತಾಟಿ ಕೊಟ್ಟು 25,000 ಪ್ರೈಸ್ ದಿನ ಕಾಲೊಂಜಿ ತಾಟಿ ಕೊಟ್ಲಿ ಕ್ಯಾಪ್ಟನ್ ಸಿಸ್ಲರ್ ಫ್ರೆಂಡ್ಸ್ ಬಿ ಹಾಗೂ ಆರ್ಆರ್ ಕನ್ಸ್ಟ್ರಕ್ಷನ್ ಕಲ್ಲೆಗ ಆರ್ಆರ್ ಕನ್ಸ್ಟ್ರಕ್ಷನ್ ಬಲಿಷ್ಠ ಸ್ಥಿತಿಯಲ್ಲಿ ಈ ನಡುವೆ ಪ್ರಥಮ ಅವಕಾಶ ಇದೀಗ ಪಂತಿದ ಕೆಜಿ ಜಾಸ್ತಿ ಆಂಡ್ 7 kg ಪಂತಿ ಕಣತನ ಒಂಜಿ ಪ್ರೈಸ್ ಉಂಡು 7 ತೊಲೆ 15ನೇ ಮ್ಯಾಚ್ ಆವೊಂದು 15ನೇ ಮ್ಯಾಚಿಗೆ ರೆಡಿ ಆದ ಪ್ಲೇನ ಶ್ರೀ ಸಾಯಿ ಫ್ರೆಂಡ್ಸ್ ಮಗ್ರು ಬಂದಾರು ಸಿ ಸಿಸ್ಲರ್ ಫ್ರೆಂಡ್ಸ್ ಎ ಸಿಸ್ಲರ್ ಎ ಬುಕ್ಕ ಮಗ್ರು ಸಿ ಸಿದ್ಧತೆನ ಮಂತೊಲ್ಲೆ ವಸಂತಣ್ಣ ಚೂರು ಚಾಲ ಮಲ್ಪೊಡೀರು ನಾನೇ ಅಂಡಿ ಸಮಯ ಆವೊಂದು ಬತ್ತನೆ ಸಮಯ ಆವೊಂದು ಬತ್ತನೆ ಮ್ಯಾಚ್ ಇಲ್ಲ ಅಂಚನೆ ಸಮಯ ಸಾಕಾರ ಕೊರಡು
ಮ್ಯಾಚ್ ದ ಓನರ್ ನಕಲ ಅಲ್ಪ ಟೀಮ್ ದ ಓನರ್ ನಕಲ ತಿರ್ತು ಉಳ್ಳೇರಿ ಭಾರಿ ಪರ್ವತ ವಿಷಯ ಕೆಸರದ ಮ್ಯಾಚಿನ ಪಂಡ ಒಂಚೂರು ಟೈಮ್ ಅವಕಾಶ ಬೋಡಾಪುಂಡು ಅಲ್ಲ ಇರು ಒಂಚೂರು ಸಾಕಾರ ಕೊರಿಯರ್ ಒಂಜಿ ಕೊಡೆ ಕೊರತಾ ಇತ್ತೆ ಬುಡುಪ ಇರ್ತಲೆ ಈರಿನ ಒಂಜಿ 100 ರೂಪಾಯಿದ ಕೋಟೆ ಓ ರಾಮ ಆ ಕೊಡೆ ಮಿಸ್ ಮಾಲ್ ಪೊರ್ಚಿ ಒಬ್ಬ ಇದು ಕೊಡೆ ಕೊರಡು ಐಕೆ ಇರೆಗೆ ಕಲ್ಲರ್ದ ಕೊಡೆ ಕೊಡ್ತಾನೆ ಅಣ್ಣ ಬಲಪತ್ರೆ ತೊಲೆ ಮಲ್ಲ ಮಲ್ಲ ಬಿನ್ನೇರಿನಾಗಲಿ ಬತ್ತದೇರೆ ಚಾವಾಡಿಡ ಬಾರಿ ಮಲ್ಲ ಕಾರ್ಯಕ್ರಮ ಯಾರು ಸಮಾರಂಭ ಈರ್ನ ಬಲ್ಲ ಮುಗಿಯರೆ ಕಾಪುಣ ಎಂಕಲ್ ಆವಡೆ ಕ್ಯಾಪ್ಟನ್ ಒಂಜಿ ಪ್ರೈಸ್ಗೆ ಬೋಡದು ನವೀನ್ರೆ ಪಲ್ಲಣ್ಣ ಒಂಜಿ ಪ್ರೈಸ್ಗೆ ಬೋಡದು ಒಂಜಿ ಬಾಲದ ಕೈಟ್ ಪಂತಿದಲೆ ಸೆಟ್ ಬಿಡುತ್ತೇರು ತೊಲೆ ಗೆಲುಪುನ ಅನಿವಾರ್ಯತೆ ಸಿಸ್ಲರ್ ಬಿ ತಗಲೆಗೆ ಆಂಡ ಬುಡುತ್ತೆ ಕೊರೊಂದಿದ್ದರು ಹೀ ಬರ್ತಿಲ್ಲ ಕಲ್ಲೆಗ ನವೀನ್ರೆ ಪಲ್ಲೆ ಒಂಜಿ ಪ್ರೈಸ್ಗೆ ಬೋಡಾದು ಒಂಜಿ 10-16 ಜನ ಒಗ್ಗಟ್ಟಿನ ಬೇಲೆ ಮಲ್ತದೆ ಒಂಜಿ ಪೊಣ್ಣಗ ಆತ ಪಂತಿನ ಪಾಡದ ಒಂಜಿ 7 kg ಪಂತಿನ ಇದೆ ಕಂತದು ಪ್ರೈಸ್ ಅಂಚತ್ತು ಇದು 7 kg ಪಂತಿ ಎಂದು ಬಂತಾರೆ ಅಂದು ತೂಕುನೆ ಓಲು ಪುರ್ಸೆ ಈಗ ಪೂರ ವ್ಯವಸ್ಥೆ ಶ್ರೀ ಸಾಯಿ ಫ್ರೆಂಡ್ಸ್ ಮಗ್ರು ಒಂಜಿ ವೇಳೆ ಆಜರೆ kg ಇತ್ತನ ಪ್ರಶಸ್ತಿ ಮಗ್ರು ಸೀಲ ಮನ್ಮತಣ್ಣ ಒಂಜಿ ವೇಳೆ ಆಜರೆ ಕಿಲ ಇತ್ತನ ಪ್ರಶಸ್ತಿ ಉಂಡ ಅಂಚಿ ಬೋಲಮ್ಮ ಬರಡು ಅವು ಯಾರು ಇದೆ ಸ್ವಾತಿ ಮಲ್ಲ ಸಮಗ್ರ ಬಂದಾರು ಸಿ ಸಿಸ್ಲರ್ ಫ್ರೆಂಡ್ಸ್ ಎ ಆಲ ತೀರ್ಥ ನನ್ನೊಡ್ತಿ ಬರೋದಿಲ್ಲ ತುಳೆಗೆ ಎಂಚ ತೋಜುಂಡು ಇದೆ ತೂಕ ಯಾನ್ ಕಣ್ಣು ಮುಟ್ಟ ಹೋಜಿ ಬೊಲ್ಲೋಗ ಬತ್ತಿಲೆಗ ತೋಜುಂಡು ಆತಪ್ಪ ಬೊಕ ಆಲ ದೇವೇರನ ಬತ್ತಲೆಗ ತೋಜ ಈ ಉತ್ತರ ಕನ್ನಡದ ದೇವರನ ಇಲ್ಲಿಲ್ಲಡೆ ಕೊಂಡ ಅಂಜನೆ ಅಂಚ ಅಂದ್ರೆ ನಮ್ಮ ಪನ್ಪುಣು ತಾರೆ ಕೈ ಒಟ್ಟಿಗೆ 2 ಜನ 11 ಗಣಪತಿ ಕರದಿ ಪಂತಿಯಲ್ಲಿ ಯಾವ ಅಲ್ಲೇ ಪಾಡ್ಲೆ ಕನ್ನಡ ಅಣ್ಣ ಅಲ್ಲೇ ಕೊಂಚ ಬಹುಮಾನ ಮಿತ್ತು ಕಡಬುಡ್ಲೆ ಆ ಪೊಣ್ಣನ ಮಿತ್ತು ಕಡಬುಡ್ಲೆ ಏ ಪೊಣ್ಣು ಈ ಮಿತ್ತು ಬಲಮ್ಮ ನಿಕ್ಕೊಂಜಿ ಬಹುಮಾನ ಉಂಡು ಓ ಅಂಚಂದ್ ನನ್ನ ಪೂರ ಇಡೀ ಊರುಡಿತನ ಪಂತಿನ ಕೊಣತನಕ್ಲೆ ಪೂರ ಬಹುಮಾನ ಇಜ್ಜಿ ಪಂತಿದ ಪ್ರೈಸ್ ಗೇಮ್ ಮುಗಿದನು ಅಂದಂದು ಪಂತಿದ ಬಹುಮಾನ ಮುಗಿದನು ನವೀನಣ್ಣ ಓ ಮಾತಾ ತೂಪಿನ ಹಾಕಲು ಬಲ್ಲೆ ವೈಪುಣೆನ ತೂಪಿನ ಹಾಕಲು ಕಟ್ಟಿನ ಕೈನ ಬಿಚ್ಚವಡು ಕಟ್ಟಿನ ಕೈನ ಬಿಚ್ಚವಡು ಚಪ್ಪಾಲೆನ ಬಟ್ಟೋಡು ಭಾರಿ ಪೊರ್ಲದ ಮ್ಯಾಚ್ ನಡಪೆರುಂಡಿತ್ತೆ ತುಳೆ ಗುಳ್ಳನಗಲೆ ಲಕ್ಕದಂತವನಂಚಿನ ಮ್ಯಾಚ್ ಇರು ಮ್ಯಾಚ್ ಇಂದ ಬಂಡಾರ ವಸಂತಣ್ಣ ಆಕಲ ಬಲ್ಲ ಬತ್ತು ಜರ ಗುಂಡಿದೆ ತೊಂದುಲ್ಲೇರು ಪಂತಿ ತಂದ ಹುಡುಗಿಗೆ ಬಹುಮಾನದ ಗೌರವ ಮೂಲೊಂಜಿ ಜನ ಪನ್ಪುಣೆ ಚಪ್ಪಾಳೆ ಬಿಟ್ಟು ಜರ ನವೀನಣ್ಣ ಓ ಮೂಲೊಂಜಿ ಜನ ಪನ್ಪುಣೆ ಇತ್ತೆ ಆ ಬಾಲೆ ಬೋದು ಇಲ್ಲ ನಿಕ್ ವೈಟ್ ಪ್ರೈಸ್ ದಿಕ್ಕಿನ ಎಂಚ ಪನ್ಪುಣೆ ಪಂತಿ ಅವು ಕೃಷಿತ ಒಂಜಿ ಕೃಷಿಕ್ ಸಂಬಂಧಪಟ್ಟಿನ ಕ್ರೀಡೆ ಒಂದು ಪಂತಿ ಪಿರದು ಕೊಣತಿನಕ್ಲೆಗ್ಲ ಈ ಕೃಷಿಟ್ ಪಾಲುಂಡತ ಇಲ್ಲ ಒಂಜಿ ತುಂಡು ಪಂತಿ ಪೇರಜಿ ಮುಟ್ಟಾಯಲ್ ಅಂದ್ ಮೂಲ ಎನ್ನ ಪಿರವಿತ್ತಿನ 2 ಜನ ಜವಣಿಯರ ಪನ್ಪುಣೆ ನಿಕಲೊಂಜಿ ಫ್ರೀ ಆಗಲ ಗುಂಡಿ ಒಕ್ಕೊಂದುಲ್ಲೆರ ತಂದೆ ಎಂಕಲ ಪಾತೆರ್ನೆ ಒಂಜಿ ಮನ್ಮತನ್ ಓ ವಿಸಿಲ್ ಪೂರ್ಣ ಕುಡ್ಲೆ ಡಿಜೆ ತರಂಜಿ ಪೊರ್ಲದಂಜಿ ಮ್ಯೂಸಿಕ್ ಪಾಡುಡು ಪಾಡ್ಬೇರಣ್ಣ ಈರ್ನ ನೆರಪರಂದೇ ಉಂತದನೆ ಇತ್ತದ ವಿಸಿಲ್ ಪೂರ್ಣಗ ಐಕೆ ತುಂಬ ಬರ್ಚಿ ಆವ್ ಓಕೆ ಅಣ್ಣ ಓ ಮಾತ ಒಂದೊಂಜಿ ಟೀಮ್ ಒಂದು ಪುದರ್ ಪನೊಲಿ ಸಾಯಿ ಮಗ್ರು ಬಂದಾರು ಸಿ ಸಿಸ್ಲರ್ ಫ್ರೆಂಡ್ಸ್ ಎ ಸಿಸ್ಲರ್ ಫ್ರೆಂಡ್ಸ್ ಬಳತವಾಗಡುಂಡ ಶ್ರೀ ಸಾಯಿ ಫ್ರೆಂಡ್ಸ್ ಮಗ್ರು ಬಂದಾರು ನಮ್ಮ ಎಡತಮೈಟ್ ಸಿಸ್ಲರ್ ಫ್ರೆಂಡ್ಸ್ ಪುತ್ತೂರು ಎ ಬಳತಮೈಟ್ ಕ್ಯಾಪ್ಟನ್ ಆವ್ ರೆಡಿ ಓಡ್ತೇರು ತೊಳೆ
ಶ್ರೀ ಸಾಯಿ ಮಗ್ರು ಬಂದಾರು ಸಿ ಬುಕ್ಕ ಸಿಸ್ಲರ್ ಎ ಬರಡಿ ಡಿಜೆ ಭಾರಿ ಶೋಕದ ಪೈಪೋಟಿ. ಬಲಿಷ್ಠ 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 ತಂಡಗಳ ನಡುವಿನ ಕದನ. ಇಂಚುಗಳ ಮುನ್ನಡೆಯಲ್ಲಿ ಸಿಸ್ಲರ್. ಆಹಾ, ಬಿಟ್ಟು ಕೊಡುತ್ತಾ ಇಲ್ಲ ಸಾಯಿ ಮಗ್ರು. ಪ್ರಸ್ತುತ ಅರ್ಧ ಇಂಚಿನಷ್ಟು ಸಿಸ್ಲರ್. ಸೆಂಟರ್ ಒಂದು ಅರ್ಧ ಇಂಚಿನಷ್ಟು ಮುನ್ನಡೆ ತೆಗೆಯಬಹುದು. ಸ್ವಲ್ಪ ಮುನ್ನಡೆಯಲ್ಲಿ ಸಿಸ್ಲರ್. ಬಲಿಷ್ಠ ಹೋರಾಟದಲ್ಲಿ ಎರಡೂ ತಂಡಗಳು. ಲಾಸ್ಟ್ ನಿಮಿಷ 1 ನಿಮಿಷ ಮುಗಿತದೆ. ಡಿಜೆ ಚೂರು ಕಮ್ಮಿ ಮಾಡ್ಬೋದು. ಡಿಜೆ ಒಂಚೂರು ಕಮ್ಮಿ ಮಾಡ್ಕೊಡ್ಗೆ. 4-5 ಇಂಚುಗಳಷ್ಟು ಮುನ್ನಡೆಯಲ್ಲಿ ಸಿಸ್ಲರ್. ಒಂದು ನಿಮಿಷ 20 ಸೆಕೆಂಡ್ಗಳು ಪೂರ್ಣಗೊಂಡಿದೆ. ಆಹಾ, ಸ್ಪಷ್ಟವಾದ ಮೇಲುಗೈಯಲ್ಲಿ ಕೊನೆಯ 30 ಸೆಕೆಂಡ್ಗಳ ಉಳಿಕೆ. ಡಿಜೆ ಓಪನ್ ಪ್ಲೇ. 30 ಸೆಕೆಂಡ್ಗಳ ಉಳಿಕೆ. ಅಲ್ಪ ಮುನ್ನಡೆಯಲ್ಲಿ ಸಿಸ್ಲರ್. ಇನ್ನೇನು 20 ಸೆಕೆಂಡುಗಳ ಉಳಿಕೆ. 20 ಸೆಕೆಂಡುಗಳು ಮಾತ್ರ. ಆಹಾ ಆಹಾ ಆ ಇಲ್ಲಿ ಬಲಿಷ್ಠ ಸ್ಥಿತಿಯಲ್ಲಿ ಇರತಕ್ಕಂಥ ಹಗ್ಗ. 10, 9, 8, 7, 6, 5, 4, 3, 2, 1, 0. ಹೊರ ಕಟ್ಟಿನ ಕೈಯನ್ನು ಬಿಚ್ಚಾದ ಹೊರ ತಾಟಿ ಬಟ್ಲಾಗೈತೆ. ಭಾರಿ ಶೋಕದ ಒಂಜಿ ತಾಟಿ ಬಟ್ಟು. ಅಲ್ಲ, ನೆಕ್ಸ್ಟ್ ಮ್ಯಾಚ್ಗೆ ರೆಡಿ ಆದ. ನೆಕ್ಸ್ಟ್ ಮ್ಯಾಚ್ಗೆ ವಸಂತರೆ ಪಲ್ಲೆ ಈರ್ನ ಬುಡಕ್ಕೆ ಏರ್ಲ ಉಂತೆರೆ ಬಳ್ಳಿ ಅನ್ನ ಮುಳು ಕುಳ್ಳಿನ ತೋಜಿ ಈರಿ ಒಂಜಿ ವ್ಯವಸ್ಥೆ ಮಲ್ಬುಡೆ ಎಂಕ್ಲೆ ಏರೆಟ ಪನ್ಪುನೆನ್ನ ಪುರುಷೋತ್ತಮ ಮೇರುಳ್ಳೆ ಆಟ ಬಲ್ಲಿ ಆಟ ಪಂಡೆಂಕ ಹಾಕುವಿರಿ ಆರೆ ಕಡೆ ಬಡಿತೀನಿ ಮತ್ತೇನೋಟ ಬೊಬ್ಬೆ ಬಾರ ಪುರುಷೋತ್ತಮರೆ ಈರ್ನ ಬುಡಕ್ಕೆ ಏರ್ಲ ಉಂತೆರೆ ಬಲ್ಲಿ ಆಗಲು ಕುಳ್ಳೋಡು ಮುಳು ತೋಜಿ ಮಾತೆರೆಲ್ಲ ಕುಳ್ಳಾದೆ ಲಾಸ್ಟ್ ಇರ್ಲ ಮೂಜಿ ಜನ ಕುಳ್ದೇರು ಸಾಲಾಗ ಕುಲ್ಲಲೆ ಆ ಸೈಡ್ ಬೋರ್ಡ್ ನಿಕುಲು ಅಂದೆ ತೊಲೆ ಆಗಲ ಕುಲ್ದೇರು ಸ್ಟೇಜಿಗೆ ಮಾತ್ರ ಹಠ ಕಟ್ಟದಂತಲೆಗ ಅಡ್ಡ ಹೊಂದದೇರು ನಿತೇಶ್ ಅಣ್ಣ ತೊಲೆ ಓ ಇನ್ನಿತ ಈ ಒಂಜಿ ಬಲ್ಲು ವೈಪಣ ಬಂತಾಗ 4 ಇನಾಮತ ಇರ್ತಾರದೆ ಅಂದಂದೆ ಖಂಡಿತ ಬಾತ ಮುಳಪ ನೆಕ್ಸ್ಟ್ ಇತ ಇನಾಮನ ಪಟ್ಟುನಂಚಿನ ಪಂದ್ಯ ಫಸ್ಟ್ ಸೆಮಿಫೈನಲ್ ಕುಂಕುಂ ಫ್ರೆಂಡ್ಸ್ ಪುತ್ತೂರು ಎ ಬುಲ್ಕ ಆರ್ ಕನ್ಸ್ಟ್ರಕ್ಷನ್ ಕಲ್ಲೆಗ ಫಸ್ಟ್ ಸೆಮಿಫೈನಲ್ ಕೂಟದ ಫಸ್ಟ್ ಸೆಮಿಫೈನಲ್ ಕುಂಕುಂ ಫ್ರೆಂಡ್ಸ್ ಲ ಪುತ್ತೂರು ಏಲ ಆರ್ ಕನ್ಸ್ಟ್ರಕ್ಷನ್ ಕಲ್ಲೆಗ ಆರ್ ಕನ್ಸ್ಟ್ರಕ್ಷನ್ ಕಲ್ಲೆಗ ಪುರ್ಸೇರ ಇರು ಕುಲ್ಲೋಡು ಒಂದು ಅಲ್ಪ ಕುಲ್ಲೋಡು ಅತ್ತುಲೆ ಈ ಮ್ಯಾಚ್ ವಿನ್ ಆಡೋದನ್ನ ಸೆಕೆಂಡ್ ಸೆಮಿಗೆ ಪೋಪಿನಂಚಿನ ಟೀಮದ ಆಯ್ಕೆ ಎದುರಾಳಿ ತಂಡ ಕಲ್ಲೆಗವಾಡಿ ಸಿದ್ದೇನೆ ಸೆಮಿಫೈನಲ್ ಪ್ರವೇಶ ಪಡೆಯೊಂದನ್ನು ವಸಂತಣ್ಣ ಒಂಜಿ ಸಂಘಟಕರ್ನ ತೀರ್ಮಾನ ಬೈದಿರಿ ಬಲ್ಲು ವೈಪುನ ಕೈತಲ್ಲು ಬಾಕಿ ದಕ್ಕಲು ಒಂದುವರೆಗೆ ಎಕ್ಸ್ಟ್ರಾ ಪ್ಲೇಯರ್ಸ್ ಒಂಚೂರು ದೂರ ಒಂದೊಡಕಲು ಬಲ್ಲು ಒಯ್ತಿರ ಇನ್ನಡೇಶನ್ 9 ಪೆಟ್ಟಿಗೆ ಆಜಿ ಪಾಡ್ತಾರೆ ಎಕ್ಸ್ಟ್ರಾ ಅವು 3 ಜನ ಒಕ್ಕೆರೆ ಈರು ಪಾಡ್ತಾರೆ ಬಂಡಾರೆ ಒಕ್ಕೆರೆ ಅದ ಒಕ್ಕುದು ಬಿರ ಪಿರಪೊಳೆ ಪುರುಷೋತ್ತಮರೆ ಆ ಬಲ್ಲು ವೈಪುನಲ್ಲಿ ಪಡೆದಾಕಲು ಚೂರು ದೂರ ಒಂದೊಡಣ್ಣ ರೆಡ್ ಸೈಡ್ ಇಡ್ಲ ಅಣ್ಣ ಆ ಸೈಡ್ ಒಂತನಗಳು ಒಂಚೂರು ಪಿರೋಪಾಯರ ಬಲ್ಲಿ ಅದು ಆರೊಂತಾಡು ರಡ್ಡ್ ಪಚ್ಚ ಪಿರೋಪೊಲೆಗೆ ಅಪೆ ಸೈಡ್ ಎಕ್ಸ್ಟ್ರಾ ಇತ್ತಿನಾಕಲು ತೂಪು ರಡ್ಡ್ ಪಚ್ಚ ಪಿರೋಪೊಲೆ ರಡ್ಡ್ ಪಚ್ಚ ಪಿರೋಪೊಲೆ ಸಂತೋಷ ನನ್ನ ಬುಡೇಟ್ ಉಳ್ಳೇರತೆ ಆಗಲು ಒಂಚೂರು ಪಿರಾಬೋಡಣ್ಣ ಅಕಲ ಟೀಮ್ ದಾಕಲು ಮಾತ ಒಂಜೊಂಜಿ ಸ್ಟೆಪ್ ಪಿರಾಬೋಡ್ ರಡ್ಡ್ ಸೈಡ್ಲ ಕ್ಯಾಪ್ಟನ್ ಬೊಲ್ಪುಗು ಶುರುವಾತಿನ ಗೇಮ್ಸ್ ಇದೇ ಉಂಟಲ್ಲ ಬಾರಿ ಪೊರ್ಲುಡು ಗೌಜಿಡು ಗಮ್ಮತ್ತು ನಡೆತದನು ಸಮಯ ಶಿಸ್ತು
ತೊಲೆ ರಡ್ಡನೇ ಅವಕಾಶ ಮುಳುಪದೊಲೆ ವಿಸಿಲ್ ಮೊಳಗಿದೊಡನೆ ಎರಡೂ ತಂಡಗಳ ಆಟಗಾರರು ಕೇಂದ್ರೀಕರಿಸಿದ ತಮ್ಮ ಬಲ ಇದೀಗ ಸಾಯಿ ಇಲ್ಲ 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 ಸುಧಾಕರ್ ಅವರ ಎರಡೂ ಕೈಗಳು ಕೂಡ ಸೂಚನೆಯನ್ನು ನೀಡುತ್ತಾ ಇದೆ. ಈ ಬಾರಿ ಅಂಕಣದ ಬದಲಾವಣೆಯಲ್ಲಿ ಫಲಿತಾಂಶದ ಬದಲಾವಣೆಯತ್ತ ಚಿತ್ತ ಕಣ್ಣು, ಆದರೆ ಇಲ್ಲಿ ಸಾಯಿ ಒಗ್ರು ಬಂದರು. ಆಹಾ ಇಲ್ಲ ಸೆಂಟರ್ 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 ಸೆಂಟರ್ಗೆ ಬಂದಿದೆ. ಇಲ್ಲ ಇಲ್ಲಿ ಕಲ್ಲೇಗ ಸಿಸ್ಲರ್ ತಂಡ ಮತ್ತೊಮ್ಮೆ ಮುನ್ನಡೆಯನ್ನು ಕಾಯ್ದುಕೊಳ್ಳುತ್ತಾ ಇದೆ. 5-6 ಇಂಚುಗಳಷ್ಟು ಅಗ್ಗ ಈ ಬಾರಿಯೂ ಕೂಡ ಸಿಸ್ಲರ್ ಪರವಾಗಿ ಪ್ರಥಮ ನಿಮಿಷ ಇಲ್ಲಿ ಕೊನೆಯ ಭಾಗಕ್ಕೆ ಬರುತ್ತಾ ಇದೆ. ಇನ್ನೇನು ಸೆಕೆಂಡುಗಳ ಲೆಕ್ಕಾಚಾರ, ಕೊನೆಯ ನಿಮಿಷ, ಲಾಸ್ಟ್ ಮಿನಿಟ್ ಆಫ್ ದ ಮ್ಯಾಚ್ ಇನ್ ಫೇವರ್ ಆಫ್ ಸಿಸ್ಲರ್. ಪುತ್ತೂರು ತಂಡ 7-8 ಇಂಚುಗಳಷ್ಟು ಮುನ್ನಡೆಯನ್ನು ಕಾಯ್ದುಕೊಳ್ಳುತ್ತಾ ಇದೆ. ದ್ವಿತೀಯ ನಿಮಿಷದಲ್ಲಿ ಸ್ಪಷ್ಟವಾದ ಮೇಲುಗೈಯತ್ತ ಬರುತ್ತಾ ಇದೆ, ಆದರೆ ಪ್ರತಿ ಹೋರಾಟವನ್ನು ನೀಡುತ್ತಾ ಇದೆ. ಇಲ್ಲ ಇಂಚುಗಳು ಇನ್ನೇನು ಕೊನೆಯ 30 ಸೆಕೆಂಡ್ಗಳು 2 ಇಂಚುಗಳಷ್ಟು ಅಗ್ಗ, 2 ಇಂಚುಗಳಷ್ಟು ಇಲ್ಲ. ಸೆಂಟರ್ಗೆ ಮುಖ ಮಾಡಿದೆ. ಕೊನೆಯ ಇನ್ನೇನು ಸಮಯ ಇದೀಗ. ಕೌಂಟರ್ ಸೆಂಟರ್ ಲೈನ್. ಲಾಸ್ಟ್ 9 8 7 6 5 4 3 2 1 0. ಸಿಸ್ಲರ್ ಸಾಮೆತ್ತಡುಕ ಅರ್ಧ ಇಂಚುಗಳ ಮುನ್ನಡೆಯೊಂದಿಗೆ ಅರ್ಧ ಇಂಚಿದ ಗೇಮುಡು ಸಿಸಿಲರ್ ವಿನ್ನರ್ಸ್. ನೆಕ್ಸ್ಟ್ ಮ್ಯಾಚ್ ಒಂಜೆಲೆ ಪೋರೆ ಅಣ್ಣ ವೈಪುನಾಗ ಮ್ಯೂಸಿಕ್ ಬೊಡ್ಚಿಗೆ ಬರ್ಚಿ ಇತ್ತೆ ಮಾಡೋಲಿ ವೈದ್ಯರ ಬೊಕ್ಕ ಬಲೆ 6 ಲೆಪ್ಪೋಡತ್ತ ತಂಡ ಲೆಪ್ಪೋಡ ಫಸ್ಟ್ ಸೆಮಿ ಬಲೆ ಕುಂಕುಂ ಫ್ರೆಂಡ್ಸ್ ಪುತ್ತೂರಿಯ ಬುಕ್ಕ ಆರ್ಆರ್ ಕನ್ಸ್ಟ್ರಕ್ಷನ್ ಕಲ್ಲೆಗ ಫಸ್ಟ್ ಸೆಮಿ ಫೈನಲ್ ಅತ್ತೆ ಫಸ್ಟ್ ಸೆಮಿ ಫೈನಲ್ ಗೆ ಪ್ರವೇಶ ಪಡಪಿನಂಚಿನ ಟೀಮದ ಆಯ್ಕೆ ವಸಂತಣ್ಣ ದಾನೇನೆ ಒಂಜಿ ತೀರ್ಮಾನ ಬಲ್ಲೆ ತರಡು ಬೊಕ್ಕ ಫೋರ್ತ್ ಮೂಲ ಮ್ಯಾಚ್ ಇಜ್ಜಿ ತರಡು ಫೋರ್ತ್ ಗಿಜ್ಜಿ ಮ್ಯಾಚ್ ಇಜ್ಜಿ ಅವು ವಿನ್ನರ್ಸ್ ಏರ್ ಅಲ್ಪ ಲೂಸರ್ ಆಗ ತರಡು ಅಣ್ಣ ಓ ಈತ ಪೊರ್ಲುದ ಈ ಒಂಜಿ ಬಲ್ಲದ ಪಂಥಗು ಬಲ್ಲು ಕೊರ್ನಾರು ಸಂಪತ್ ಕುಮಾರ್ ನಗರಗೆ ಅರೆಗೊಂಚು ಸರ್ತಿ ಜೋರಾಯಿನ ಕೈತಾಟಿನ ಕೊರಡು. ಫಸ್ಟ್ ಸೆಮಿಫೈನಲ್ ಹಲೋ ದಾದಾಂಡು ದಯದೀದು ವಸಂತಣ್ಣ ಸಂಘಟಕರು ಅಂಜನೆ ತೀರ್ಪುಗಾರರು ಗಮನ ಕೊರಡು ಚರ್ಚೆಗೆ ಅವಕಾಶ ಇದ್ದ ಲೆಕ್ಕ ಅಂದು ಈ ಗೊಬ್ಬುನು ಮುಗಿಪಡು ಬೊಲ್ಪುಗು ವರ್ಮ ಗಂಟೆಗೆ ಶುರುವಾತಿ ನಾವು ಇಡೆಮುಟ್ಟ ಶಿಸ್ತು ಸಂಯಮ ಸಮಯ నేను ಮಾತ ಪಾಲನೆ ಮಲ್ತೊಂದು ಇಡೆಮುಟ್ಟ ಎತ್ತದ ಪೊರ್ಲುಡು ನೆನ್ನು ಮುಗಿತು ಕೊರ್ಲುಂದಾಂಡ ಬತ್ತಿನಕ್ಲೆಗಲ ಕಾರ್ಯಕ್ರಮ ಮಲ್ತಿನಕ್ಲೆಗಲ ಒಂಜಿ ಎಳ್ಳಿಯ ಪುದರ್ ಅವು ನಮ್ಮ ಮಲ್ದಿನ ಕೂಟ ನಮ್ಮ ಗೊಬ್ಬು
ಕೂಡೊಂಜಿ ಮಲ್ಪರ್ಗೆನಾ ದಾದಾ ಅಂడి ಹಾಂ ಐನಾತ್ ಬೇಗ ಚರ್ಚೆ ಇಂಚಿನ ಐತಲ್ಲ ಮುಗೀತದೆ ನಮ್ಮ ಕೂಟೋಣ ತುಂಬಕೊಣಕ ಓ ಓ ಚರ್ಚೆ ದಾಲತ್ನ ಅಕ್ಕಳೊಂದು ರಿಕ್ವೆಸ್ಟ್ ಮಾಡ್ಪಣೆ ಪಂಡ 3 ನಿಮಿಷ ಕೊರ್ಲೆ ಎಂದು ಅಂದ 2 ನಿಮಿಷದ ಮ್ಯಾಚ್ ಒಂದು ಇತ್ತಂಡೆ ಸೆಮಿಕ್ 3 ನಿಮಿಷ ಕೊರ್ಲೆ ಎಂದು ಪಂಡ ರಿಕ್ವೆಸ್ಟ್ ಮಾಡ್ತಂದ್ರೆ ಓಕೆ ಓಕೆ 3 ನಿಮಿಷ ಏರೆ ಉಜ್ವಲ್ ಪಂಡೇರೆ 3 ನಿಮಿಷ ಮಲ್ಪೇರೆ ಉಜ್ವಲ್ ಪಂಡೇರೆ ಎಸ್ ಆಂಡ್ ಅಗಲ ನಾಲ್ ಟೀಮ್ ದಾಖಲೆಗಳ ಒಪ್ಪಿಗೆ ತಂದ ಉಜ್ವಲ್ ಪಂಡೇರೆ ದಯದಿ ಇದು ಮಾತೆರ್ಲ ಬಲ್ಲದ ಆ ಸೈಡ್ಗೆ ಪೋಡು ನಿಕುಳ ವಿನಂತಿ ಬಲ್ಲಡು ಪಾಲು ಪಡಿಪಿನ ಕ್ಲಾವಡು ತೂಪಿನ ಕ್ಲಾವಡು ದಯದಿ ಇದು ಬಲ್ಲದ ಆ ಪಡೆಗೆ ಪೋಡೋಣ ಚಂದ್ರಣ್ಣ ಅಚ್ಚು ಅಣ್ಣ ಓ ಓ ಒಂಜಿ ವಿನಂತಿ ಉಂಡು ಫೈನಲ್ 3 ನಿಮಿಷ ಮಂತಂಡ ಯಾವು ಸೆಮಿಫೈನಲ್ 2 ನಿಮಿಷ ಮುಗಿಪುಗ ಅಂದು ಅಂದ್ ಅಂದ್ ಅಂಚನೆ ಅಲ್ಬಗ ಆವ್ ಆವ್ ಆವತ್ತೆ ಫೈನಲ್ ಡೇ 3 ನಿಮಿಷದ ಅವಕಾಶ ಸೆಮಿಫೈನಲ್ 2 ನಿಮಿಷ ಮುಗಿಪೋಡು ಮಾತೆಲ್ಲ ಸ್ಪೋರ್ಟ್ಸ್ ಮ್ಯಾನ್ಶಿಪ್ ಇಪ್ಪೋಡು ನಮ್ಮ ಅಲ್ಪ ಆಯೋಜಕರು ದಾದ ಪಂಡ್ಪೇರ್ ಲೈಕ್ ನಮ್ಮ ಸೈಪ ನೋಡು ಇನ್ನೊಂಜಿ ನಮ್ಮ ಆರ್ಗನೈಸರ್ ಎಂಚ ಪಂಚ ಅಲ್ಲಿ ಕಾರ್ಯಕ್ರಮದ ಆಯೋಜಕರು ಪಂಡೇರು ನಮ್ಮ ಮ್ಯಾಚ್ 2 ನಿಮಿಷ 2 ನಿಮಿಷ ಐದು ಜ್ವರ ಇಜ್ಜಿ ನಮ್ಮ ಮಂತನವರು ಉಳ್ತು ಸರಿ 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 ಸಂಘಟಕರು ಅಲ್ಪ ಪಂಡೇರು ಸುರುಡ್ದು 2 ನಿಮಿಷ ಮಲ್ದಿನೆಗೆ ಎರಡು ನಿಮಿಷ ಅದೇ ಹಾಂ ತೀರ್ಪುಗಾರರನ್ನ ಬೊಕ್ಕ ಸಂಘಟಕರನ್ನ ತೀರ್ಮಾನ ಪ್ರಶಾಂತ್ ಹೇಳಿ ಹೇಳಿ ಪ್ರಶಾಂತ್ ನಮ್ಮ ತೀರ್ಪುಗೂ ತೀರ್ಮಾನಗೂ ಬಲೆ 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 ಗೌರವ ಕೊರಡು ಪ್ರಥಮ ಸೆಮಿಫೈನಲ್ ಪಂದ್ಯಾಟ ಕುಂಕುಮ್ ಫ್ರೆಂಡ್ಸ್ ಪುತ್ತೂರು ಎ ಹಾಗೂ ಆರ್ಆರ್ ಕನ್ಸ್ಟ್ರಕ್ಷನ್ ಕಲ್ಲೆಗ ತುಗ ಈ ಸೈಡ್ ಮಾತಾರ ಲಕ್ಕಲೆಗೆ ಬೊಕ್ಕ ಆಮೆ ಹಿಡ್ದಲ್ಲ ಒಂಚೂರು ದೂರ ದೂರ ಅಂತಲೇ ಚಂದ್ರಣ್ಣ ಒಂದು ನಿಮಿಷ ಮನ್ಮತರೆ ಮಾತಾ ಚಂದ್ರಣ್ಣ ನಮ್ಮ ಈ ಕೂಟದ ನಮ್ಮ ಹೆಂಚಿನ ದುಂಬು ಆಯೋಜನೆ ಮಾಡ್ತದ 2 ನಿಮಿಷ ಅಂತ ಬಂದು ನಮ್ಮ 2 ನಿಮಿಷಕ್ಕೆ ಸೀಮಿತ ಆದಿಪ್ಪುಂಡು ನಮ್ಮ ಅವರ ಐ ಬುಕ್ ನನ್ನ ಆಕ್ಲ ಬಂಡರ ಮುಕ್ಳು ಬಂಡು ಕೇಳಿನ ವಿಷಯ ಇಜ್ಜಿ 2 ನಿಮಿಷ ಫೈನಲ್ ಆದಿಪ್ಪುಂಡು 2 ನಿಮಿಷಕ್ಕೆ ಮುಗಿಪ್ಪದು ಕೊರಡು ಖಂಡಿತ ಸಂಘಟಕರ ತೀರ್ಪುಗ ಬದ್ಧರಾದಿಪ್ಪು ಒಂಜಿ ತಾಟಿ ಬಟ್ಲೆ ಒಂದು ಸಂಘಟನೆ ಇಪ್ಪುನ ಮ್ಯಾಚ್ ಮಾತ್ರ 3 ಮ್ಯಾಚ್ ಇಪ್ಪುನ 2 ಸೆಮಿ ಒಂಜಿ ಫೈನಲ್ 3 ಮ್ಯಾಚ್ 2 ನಿಮಿಷಕ್ಕೆ ಪೂರ್ಣವಾದ ಇಪ್ಪುಡು ಖಂಡಿತವಾದ ಮಾತೇನ ಸ್ಪೋರ್ಟ್ಸ್ ಮ್ಯಾನ್ಶಿಪ್ ಇಪ್ಪೋಡು ಅನ್ಯೋನ್ಯತೆ ಇಪ್ಪೋಡು ಪ್ರೀತಿ ಇಡಬಹುದು ಸಂಘಟಕರ ತೀರ್ಮಾನ 2 ನಿಮಿಷಗಳ ಸ್ಪರ್ಧೆ 2 ನಿಮಿಷ ಫೈನಲ್ ಆದಿಪ್ಪುಂಡು ಮಾತೇನ ನಮ್ಮ ಪೈಪುನ ನಮ್ಮ ಮಕ್ಕಳೇ ಪಂಪುನ ನಮ್ಮ ಗೊಬ್ಬೊಡು ಬಂದು ಏನೊಂದುಲ್ಲೆ ದಯಮಾದು 2 ನಿಮಿಷ ಪತ್ತಲೆ ಸಮಯಡು ಒವ್ವೆ ಬದಲಾವಣೆ ಇಜ್ಜಿ 2 ನಿಮಿಷ ಅಂತಿಮ ವೈನಂಚನ ನಿರ್ಣಯ 25 15 10 5 4 ಪ್ರಶಸ್ತಿಗಳನ್ನೊಳಗೊಂಡಂತಹ ಪುತ್ತೂರು ತಾಲೂಕಿನ ಇತಿಹಾಸದಲ್ಲಿ ಸ್ವರ್ಣಾಕ್ಷರದಲ್ಲಿ ಬರೆದಿದ್ದಕ್ಕಂತಹ ಪಂದ್ಯಾಕೂಟ ಭಾಗಗಳಿದೆ. 20 ತಂಡಗಳು ಭಾಗವಹಿಸಿದಂತಹ ಈ ಒಂದು ಪಂದ್ಯಾಕೂಟ. ಆ ಡಿಜೆ ಅವರ ಉಂತವ ಬೊಕ ಪಾತ್ಯಲ್ಲ ಅಣ್ಣ ಡಿಜೆ ಚೂರು ಕಮ್ಮಿ ಅಲ್ ಬಡಿಯ 2 ಸೆಮಿಫೈನಲ್ ಬಾರಿ ಫೈಟ್ ಉಂಡು ಅವಕ್ಕೆ ಬಡದ ಅಕ್ಲೆಗೆ ವಿಸಿಲ್ ಕೇನು ಜೀವ ಅಂತ ನಮಕ್ ಬಂಡೇರಿ ದಯದಿ ಎಂಕ್ಲೆಗೆ ಸಾಕಾರ ಕೊರ್ಲೆ ಸುಧಾಕರ್ ರೆಕಾರ್ಡ್ ದೊಕೆ ನಾನು ತೂವೊಂದುಲ್ಲೇರಿ
ವಿಸಿಲ್ ನನ್ನ ನೀಗಲು ದೆತ್ತೋಲ್ನೆ ಕ್ಯಾಪ್ಟನ್ ಓಕೆ ಗೆಟ್ ರೆಡಿ. ವಸಂತರ್ ಲಂಚೂರು ಗಟ್ಟಿ ಪಾತೆರ್ದು ಪನೋಡು ವಾ ಸೈಡ್ ಉಂಡು ಬಲ್ಲನ್ ಖಂಡಿತ ಒಂಚೂರು ನೆಕ್ಕ ಒಂಚೂರು ಸೌಂಡ್ ಕೊರ ಬನ್ನವೆ ಮೈಕ್ಗಳ ಸೌಂಡ್ ಆತೆ ಗಂಟೆ ಏಲಾಂಡತೆ ನಮ್ಮ ಸೌಂಡ್ ಕಮ್ಮಿ ಅಂದ್ರಿ ನನ್ನ ಮೈ ಕಡೆ ಬರಡತಿ. ಕ್ಯಾಪ್ಟನ್ ಕ್ಯಾಪ್ಟನ್ ಒಂಚೂರು ಬಲ್ಲ ಒಂಚೂರು ಬಲ್ಲ ಒಂಚೂರು ಅಲ್ಪ ಒಂಚೂರು ಪಿರಾವಂತ ಚೂರು ರಡ್ಡಿ ಸೈಡ್ ದಾಗಲ ಚೂರು ಪಿರಾವಂತೋಡು ಪಿರಾಬಾಳೆ ಪಿರಾಬಾಳೆ ರಡ್ಡಿ ಸೈಡ್ ದಾಗಲ ಚೂರು ಪಿರಾವಂತೋಡು ಹಾ ಅಲ್ಲ ಗಿರೀಶೇರು ಕುಲ್ದೇರಿ ರಡ್ಡಿ ಸೈಡ್ ದಾಗಲ ಪಿರಪೋಡು ಕ್ಯಾಪ್ಟನ್ ಗೆಟ್ ರೆಡಿ. ಪಿಕ್ ಅಪ್ ದ ರೋಪ್. ರೆಡಿ. ಕಟ್ಟಿ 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 ರೆಡಿ. ಈ ಬಾರಿ ದ್ವಿತೀಯ ಸೆಮಿಫೈನಲ್ ಪಂದ್ಯದ ಪ್ರಥಮ ಅವಕಾಶ ಇದೀಗ ಆರಂಭವಾಗಿದೆ. ಆಹಾ ಅದ್ಭುತ ಕುಂಕುಮ್ ಫ್ರೆಂಡ್ಸ್ ಪುತ್ತೂರು RR ಕನ್ಸ್ಟ್ರಕ್ಷನ್ ಕಲ್ಲೆಗ. ಇಲ್ಲೆರಡು 3 ಇಂಚುಗಳಷ್ಟು ಕಲ್ಲೆಗ ಮುನ್ನಡೆಯಲ್ಲಿ ಪ್ರಥಮ ನಿಮಿಷದ ಸ್ಪರ್ಧೆ ಮುಂದುವರಿಯುತ್ತಾ ಇದೆ. ಅಲ್ಪ ಮುನ್ನಡೆಯಲ್ಲಿ ಕಲ್ಲೆಗ RR ಕನ್ಸ್ಟ್ರಕ್ಷನ್ ಹಾಗೂ ಕುಂಕುಮ್ ಫ್ರೆಂಡ್ಸ್ ಪುತ್ತೂರು ಎ 2-3 ಇಂಚುಗಳಷ್ಟು ಮುನ್ನಡೆಯಲ್ಲಿ RR ಕನ್ಸ್ಟ್ರಕ್ಷನ್, 4 ಇಂಚುಗಳಷ್ಟು ಹಗ್ಗ. ಪ್ರಬಲ ಹೋರಾಟದಲ್ಲಿ ಬಲಿಷ್ಠ ಕದನ ಎರಡೂ ತಂಡಗಳ ನಡುವೆ. RR ಕನ್ಸ್ಟ್ರಕ್ಷನ್ ಪುತ್ತೂರು ಕಲ್ಲೆಗ, ಕುಂಕುಮ್ ಫ್ರೆಂಡ್ಸ್ ಪುತ್ತೂರು. ಓಹೋ 5-6 ಇಂಚುಗಳಷ್ಟು RR ಕನ್ಸ್ಟ್ರಕ್ಷನ್ ಕಲ್ಲೆಗ. ಬಲಿಷ್ಠ ಸ್ಥಿತಿಯಲ್ಲಿ ತೀರ್ಪುಗಾರರ ಎಡಗೈಯ ಸೂಚನೆ. ಈ ಬಾರಿ ಪ್ರಥಮ ನಿಮಿಷ ಇಲ್ಲಿ ಪೂರ್ಣಗೊಂಡಿದೆ. ಕೊನೆಯ ನಿಮಿಷ 60 ಸೆಕೆಂಡುಗಳ ಹೋಲಿಕೆ. ಇಲ್ಲಿ ಅರ್ಧ ಮುಕ್ಕಾಲು ಸೆಂಟರ್ ಲೈನ್ಗೆ ಮುಖ ಮಾಡಿದ ಹಗ್ಗ. 1-2 ಇಂಚುಗಳಷ್ಟು ಹಗ್ಗ. RR ಕನ್ಸ್ಟ್ರಕ್ಷನ್ ಸೆಂಟರ್ ಲೈನ್, ಮಿಡಲ್ ಲೈನ್. ಬಲ್ಲೈಪ್ಲೆ ಈ ಬಾರಿ ಕೊನೆಯ 30 ಸೆಕೆಂಡುಗಳ ಹೋಲಿಕೆ. ಈ ಬಾರಿ RR ಕನ್ಸ್ಟ್ರಕ್ಷನ್ ಹಾಗೂ ಕುಂಕುಮ್ ಫ್ರೆಂಡ್ಸ್ ಮುನ್ನಡೆಯಲ್ಲಿ. ಈ ಬಾರಿ ಕೊನೆಯ 10, 9, 8, 7, 6, 5, 4, 3, 2, 0. ದಾದಾಂಡ್ ಪನ್ಪೇರು ದಾದಾಂಡ್ ರಿಸಲ್ಟ್ ಪಲ್ಲೆ ಈ ಮ್ಯಾಚ್ ಡ್ರಾ ಆಗಿರುತ್ತದೆ ಚಂದ್ರಣ್ಣ. ಓ ಈ ಮ್ಯಾಚ್ ಡ್ರಾ ಆದಿಪ್ಪುಂಡು ಅವು ಅಲ್ಪ ಒಲ್ದ పోతుండు. ಅಂದ್ರೆ ಅಲ್ಪಡ್ದೆ ಪ್ಲೇ ಅಣ್ಣ, ಸಂಗೀತ ಬಾಲ್ ಅಲ್ಪಡ್ದೆ ಪ್ಲೇ, ವಾಲಿಬಾಲ್ ಅಲ್ಪಡ್ದೆ ಪ್ಲೇ.
ಅಣ್ಣ ಅಲ್ಪ ವಸಂತೆರೆ ಒಂಜಿ 2-3 ಜನ ರೆಫ್ರಿ ನಾಕ್ಲ ಐನ ಉಳ್ಳಾಯಿಗೆ ಏರೆಲ್ಲ ಬರ್ರ ಬಿಡೋಡ್ಚಿ ಸುಧಣ್ಣ ಅಲ್ವಾ ನಿಖಿಲ್ 4 ಜನ ಇತ್ತನೆ ಆ ಟೀಮ್ ದಾಖಲೆ 2 ಜನ ಈ ಟೀಮ್ ದಾಖಲೆ 2 ಜನ ಏರೆಲ್ಲ ಬರ್ರ ಬಿಡೋಚ್ಚಿ ಇದು ಅಲ್ಪ ಸ್ವಯಂ ಸೇವಕರು ಧನುವನ ನಾಕಲು ಹೊರ ಅಲ್ಬಾರ್ದು ಮಾತ ಲಕ್ಕ ಅವಡು ಟೀಮ್ದ ಒರಿ ಇತ್ತಂದ ಒರಿ ಓನರ್ ಅಲ್ಪ ಒಂತೇರ್ನೆ ಅವು ಬೇದ ಏರ್ಲ ಬರ್ಚಿ ಅಲ್ಬಾರ್ದು ಆ ಆಜಿ ಕಂಬದ ಅಲ್ಪ ಏರ್ಲ ಒಂತೇರಲ್ಲಿ ಎಂಕಲ್ ನೊಟ್ಟುಗು ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು ನನ್ನ ಕಾರ್ಯಕ್ರಮ ಆತ್ಮೀಯವಾದ ಎಂಕಲ್ ನೊಟ್ಟುಗು ಪ್ರೀತಿ ದಿಂಜಿದೆ ಸೇರೊಂದರು ಪುತ್ತೂರದ ಖ್ಯಾತ ವಕೀಲರು ಗೌರವಾನ್ವಿತ ಕವನ್ ನಾಯ್ಕ ಎಂಕಲ್ ನೊಟ್ಟುಗು ಬೈದಾರೆ ಇರ್ನ ಇರುವಿಕೆಯನ್ನು ಗುರುತಿಸಾದ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದುಕೊಂಡು ಇರು ವೇದಿಕೆ ದಡೆ ಬರೋಡು ಒಂದಿಡ ಕೇರೋಣ ದೇದಿದು ಕವನ್ ನಾಯ್ಕರು ವೇದಿಕೆ ದಡೆಗೆ ಬದ್ದದು ಗೌರವದ ಶಾಲ್ ನೆಂಬುದ ಕಾಣಿಗೆ ತೆತ್ತರೋಡು ಕೇರೋಣ ಅಲ್ಪ ಕಲ್ಲೆಗದ ಧನು ನಕಲೆ ಒಂಜೇನು ಕರೆಕ್ಟ್ ಕಟ್ಟದ ಬಿಡ್ಲೇನ ಅಲ್ಪ ಇವೇ ತೇರ್ಲ ಒಂತೋರ್ಚಿ ಅಲ್ಪ 4 ಜನ ಯಾವು ಸಂಘಟಕರು ಅಣ್ಣ ನಿಖಿಲ ಅಲ್ಪ ತೂಪು ನಾಕಲು ಮಾತ ಒಂಚೂರು ಬರಿ ಕುಂದೋಡು ಒಂತೆ ನಿಖಿಲು ಪೋಲೆಣ್ಣ ಒಂದು 4 ಜನ ಸಂಘಟಕರು ಬನ್ನಿಯನ್ನು ಪೋತನ ಪಾಡ್ದು ಅಗಲ ಒಂಚೂರು ಬರಿ ಕುಂತಲ್ಲಿ ನಮ್ಮ ಮಾತೇರಲ್ಲ ಕಡೇತ ಒಂದು ಇಡಮುಟ್ಟ ಬಾರಿ ಪೊರ್ಲುಡು ಪೋತುನು ಹಾಂ ಅಣ್ಣ ದಯದೀದೆ ಅಲ್ಪ ನಿಖಿಲ್ ರಿಬ್ಬನ್ ಕಟ್ಟೊಂದುಲ್ಲ ಆಯ್ನಾದ್ ಬೇಕು ಕಟ್ಟದು ಒಂಜಿ ನಿಖಿಲ್ ಅಲ್ಪ ಚೂರು ದೂರ ಪೋಡು ಓ ಓ ಪಲ್ಲೆ ನಿಖಿಲ್ ಮಾತವರ ಹಾಕ್ಲೇನು ಬರಿ ಕುಂತವಡು ಅಣ್ಣ ಎಕಡದ ಪಕ್ಕ ಮಣಂದುಲ್ಲ ಎಂಕಲ್ ಅಣ್ಣ ಸೌಂಡ್ಸ್ ದಾಖಲವರ ಈ ಮೈಕ್ ಪಾಯಿಂಟ್ ದಾಡಿ ಬರೋಣ ಅಣ್ಣ ಸೌಂಡ್ಸ್ ದಾಖಲವರ ಮೈಕ್ ಪಾಯಿಂಟ್ ದಾಡಿ ಬರೋಣ ಅಣ್ಣ ಸೌಂಡ್ಸ್ ದಾರ್ ಲೈಟ್ ದಾರ್ ಹಲೋ ಹಲೋ
ಅಲ್ಬಾರ್ದು ಲಕ್ಕಲೆನ ಒಂದು ಲಕ್ಕಲೆ ಇವಾಗ ಬತ್ತಿನ ಕುಲ್ಲೆ ಕುಲ್ಲೆ ಸಂತೋಷ್ ಅಣ್ಣ ಬಲಣ್ಣ ಆಗ್ಲ ಹಂಚಿ ಬೋರ ಬರಲಿ ಅಂಪೇರ್ ಆಗ್ಲಿ ಅಲ್ಪ ಮಾತ್ರ ಇಪ್ಪಡ ತೋಜುಂಡ ಮುಲ್ಪ ಮಿತ್ತದಾಗ್ಲಿಲ್ಲ ಪುರುಷೋತ್ತಮ ಅಲ್ಪ ಇತ್ತಿನ ಲಕ್ಕಲೆ ಗೊಂತೆ ಪಿರವರಲ್ಲಿ ಅಂತೆ ಅಪ್ಪ ಮಿತ್ತ ತೂಯರಲ್ಲ ಹಾಕೊಂಡು ಪಚ್ಚು ಇದರ ಹಲೋ ಸಂತೋಷ್ ಅಣ್ಣ ಓ ಓ ಬಾಲಣ್ಣ ಉಂತ್ಲೆ ಗೊಬ್ಬ ಹೊಡ್ಚಿ ಉಂತ್ಲೆ ಸ್ಟಾಪ್ ಮಾಡ್ಬಿಡಿ ಚಂದ್ರಣ್ಣನ ಉಜ್ವಲ್ ರೆಬ್ಬರ್ ಚಂದ್ರಣ್ಣ ಹೊಸಂತೆರೆ ನೀತು ಚಂದ್ರಣ್ಣ ಇರ್ನಿತು ದಯದಿದ್ದು ಮಾತಿರಲ್ಲ ಬಲ್ಲದ ಆಮೆ ಕುಂತಲೆ ರೆಫ್ರಿ ನಗ್ಲಿಪ್ಪು ಸಂಘಟಕರಿಪ್ಪು ಬಲ್ಲದ ಆಮೆ ಕುಂತಲೆ ಅವಾಗ ಮಾತೆರೆಗಳ ತುಯರ ತೋಜುಂಡು ವಿಡಿಯೋ ರೆಕಾರ್ಡಿಂಗ್ ಹಾಪುಂಡು ಲೈವ್ ಹಾಪುಂಡು ದಯದಿದ್ದು ಕೋಲ್ಪೆ ಬಲ್ಲದ ಆಮೆ ಕೋಲೆ ತುಲೆ ಮನ್ಮತ್ ಸಟ್ರೆ ಓ ಓ ಅಷ್ಟದ ಫೈನಲ್ ಸೆಮಿಫೈನಲ್ ಫಸ್ಟ್ ಸೆಟ್ ಮ್ಯಾಚ್ ಅವು ಟೈ ಅಂತ ನಾವು ಲೆಕ್ಕ ಹೋಗಿಜ್ಜಿ ಡ್ರಾ ಅವ್ರದ್ದು ಅವು ಮ್ಯಾಚ್ ಆ ಸೆಟ್ ಲೆಕ್ಕ ಹೋಗಿಜ್ಜಿ ಓಕೆ ಅಲ್ಬಾರ್ದು ಚೂರು ನೀತನ ನಿಖಿಲ್ ಅಲ್ಬಾರ್ದು ಅಲ್ಬಾ ಕುಲ್ಲಲೆ ಪಚ್ಚು ಪ್ರಶಾಂತಣ್ಣ ಅಲ್ಬಾ ಲಕ್ಕಲೆ ಸಂಘಟಕರು ರೆಫ್ರಿ ಮಾತಿರಲ್ಲ ಬಲ್ಲದ ಆಮೆ ಇಟ್ಟು ಆಗಲೇ ಲಕ್ಕಲೆ ಅಲ್ಬಾರ್ದು ಏರಾಗಲ್ಲ ಕುಲ್ಲಲೆ ಅಲ್ಬಾ ಕುಲ್ಲೆ ಪುರುಷರ ಪಿರಾಲಾಗ ಆಗಲೇ ದಾದೆಗೆ ಆಗಲಿ ಲಕ್ಕಲೆ ಅಲ್ಬಾರ್ದು ಪಿರಾವು ಪುರುಷಣ್ಣ ಮಾತಾ ಬಲ್ಲದ ಆಮೆ ಕಡೆ ಪಿರಾಬಲಿ ಪಿರಾಬಲಿ ಅಣ್ಣ ಪ್ರಶಾಂತಣ್ಣ ಅವರ ನಿಖಿಲ್ ಕುಲ್ಲೋಣ ಅಲ್ಬಾರ್ದು ಅಲ್ಲ ಕುಲ್ಲೆ ನಿತೇಶ್ ನಗರ ದಯದಿದ್ದ ಅಲ್ಪ ಕುಲ್ಲಲೆಣ್ಣ ಕ್ಯಾಪ್ಟನ್ ಕುಲ್ಲೆ ಅಭಿಜಿತ್ ಕುಲ್ಲೆ ಅಣ್ಣ ಕೋಚಿಯರ್ ಒರಿ ಉಂಟಲ್ಲ ಯಾರಣ್ಣ ಕುಲ್ಲೆ ರೆಡಿಯಾ ಕರೆಕ್ಟ್ ತೂವಲ್ಲಿ ಸೆಮಿಫೈನಲ್ ಪಂದ್ಯದ ಪ್ರಥಮ ಸೆಟ್ ಇದಾಗಿದೆ. ಕುಂಕುಮ್ ಫ್ರೆಂಡ್ಸ್ ಪುತ್ತೂರು ಎ ಹಾಗೂ ಆರ್ ಕನ್ಸ್ಟ್ರಕ್ಷನ್ ಕಲ್ಲೆಗ ತಂಡಗಳ ನಡುವಿನ ಕದನ ಆರಂಭವಾಗಿದೆ. ಸ್ಪಷ್ಟವಾಗಿ 2-3-4-5 ಇಂಚುಗಳಷ್ಟು ಹಗ್ಗ ಕುಂಕುಮ್ ಫ್ರೆಂಡ್ಸ್ ಪುತ್ತೂರು ತಂಡದ ಪರವಾಗಿ. ಪಿರಪಾಳಿ ಅಲ್ಪ ಈ ಬಾರಿ ಸ್ಪಷ್ಟವಾದ ಮೇಲುಗೈಯಲ್ಲಿ ಕುಂಕುಮ್ ಫ್ರೆಂಡ್ಸ್ ಪುತ್ತೂರು 1-0 ಸುರುತ ಸೆಟ್ಟೆಡ್ ಕುಂಕುಮ ಕುಂಕುಮ್ ಫ್ರೆಂಡ್ಸ್ ವಿನ್ ಆಗ್ತಾರೆ. ಓಕೆ
ಬಲೆ ಸೆಕೆಂಡ್ ಸೆಮಿಗೆ ರೆಡಿ ಆದ ಪ್ಲೇ ಕಲ್ಲೆಗ ವಾರಿಯರ್ಸ್ ಬುಕ್ಕ ಸಿಸ್ಲರ್ ಫ್ರೆಂಡ್ಸ್ಗೆ ಸೆಕೆಂಡ್ ಸೆಮಿ ಅತೆ ಸೆಕೆಂಡ್ ಸೆಮಿ ಕಲ್ಲೆಗಲ ಸಿಸಿಲಾರ್ಲ ಸಿಸ್ಲರ್ಲ ಕಲ್ಲೆಗ ವಾರಿಯರ್ಸ್ ಪ್ರಸನ್ನ ಶೆಟ್ಟಿ ದರ್ವೆ ಮಾಲಕತ್ವದ ಸಿಸಿಲರ್, ಕುಂಕುಮ್ ಫ್ರೆಂಡ್ಸ್ ಸಂತೋಷ್ ಶೆಟ್ಟಿ ನಾಲೀಲು ಮಾಲಕತ್ವದ 4 ಟೀಮ್. ಅಣತೆ ಅಣ್ಣ ಚೂರು ನಿಕ್ಲೆ ಕೆಸರಡು ಗೊಬ್ಬು ನಾಕಲ ಅಪೆ ಸೈಡ್ ಬೋದು ಗೊಬ್ಬಲು ಏತಲ ಅಣ್ಣ ಅಣ್ಣ ಒಂಚೂರು ಸೈಡ್ ಪಡೆ ಬಾಕಿದಾಗಲೇ ಪುರುಷೋತ್ತಮ ಬೇರೆ ಹಾಗೆ ಲಕ್ಕಲ್ಲಿ ಅಲ್ಬಾರ್ದೆ ಪುರುಷ ಬೇಗ ಅಣ್ಣ ಕುಲ್ಲೆ ಅಲ್ವಾ ಲಾಗ ದೇದಿದು ಕುಲ್ಲಲ್ಲ ಅಣ್ಣ ಅಲ್ಲಿ ಅಣ್ಣ ನಿಖಿಲ್ ಅಣ್ಣ ಪತ್ತಲಿ ಸೆಕೆಂಡ್ ಸೆಮಿ ರೆಡಿ ಆದ ಪ್ಲೇನ್ ಸೆಕೆಂಡ್ ಸೆಮಿಗೆ ಕ್ಯಾಪ್ಟನ್ ಬತ್ತೇರೆ ಅಲ್ಲಿ ಒಳ್ಳೆರೆ ಕ್ಯಾಪ್ಟನ್ ರೆಡಿಯಾ ಕ್ಯಾಪ್ಟನ್ ಗೆಟ್ ರೆಡಿ ಪಿಕ್ ಅಪ್ ದ ರೋಪ್ ಬಲ್ಲೆ ಪತ್ತಲಣ್ಣ ಬಲ್ಲೆ ಅಣ್ಣ ಬಲ್ಲೆ ಪತ್ತಲೆ ಅಣ್ಣ ಮಾಸ್ಟರ್ ಬಿಸಿಲು ಪಡ್ಲಿ ಕಲ್ಲೆಗದ ಧನು ನಕಲರ ಕುಲ್ವಾರ ಅಲ್ಪ ಕ್ಯಾಪ್ಟನ್ ಗೆಟ್ ರೆಡಿ ಪಿಕ್ ಅಪ್ ದ ರೋಪ್ ರೆಡಿ ಅಣ್ಣ ಕುಲ್ಲಣ್ಣ ದ್ವಿತೀಯ ಅವಕಾಶ ಇದೀಗ ಪ್ರಥಮ ಸೆಟ್ ಅನ್ನು ಗೆದ್ದುಕೊಂಡಿದೆ ಕುಂಕುಮ್ ವಾರಿಯರ್ಸ್ ಪುತ್ತೂರು ದ್ವಿತೀಯ ಸೆಟ್ ಅಲ್ಲಿ ಸೆಂಟರ್ ಲೈನ್ ಅಲ್ಲಿ ಇಲ್ಲ ಇಲ್ಲಿ ಬಲಗೈಯ ಸೂಚನೆ ಒಂದು ಅಲ್ಪ ಮುನ್ನಡೆಯಲ್ಲಿ ಕುಂಕುಮ್ ವಾರಿಯರ್ಸ್ ಪುತ್ತೂರು ಪ್ರಬಲ ಹೋರಾಟವನ್ನು ನೀಡುತ್ತಾ ಇದೆ ಆರ್ ಕನ್ಸ್ಟ್ರಕ್ಷನ್ ಕಲ್ಲೆಗ ಅದ್ಭುತ ರೋಮಾಂಚಕಾರಿ ಸನ್ನಿವೇಶದಲ್ಲಿ ಎರಡೂ ತಂಡಗಳು ಹಗ್ಗ ಪ್ರಸ್ತುತ ಕುಂಕುಮ್ ತಂಡ ಅಲ್ಪ ಮುನ್ನಡೆಯಲ್ಲಿ 1-2 ಇಂಚುಗಳಷ್ಟು ಹಗ್ಗ ಕುಂಕುಮ್ ಫ್ರೆಂಡ್ಸ್ ಪುತ್ತೂರು ತಂಡದ ಪರವಾಗಿ ಪ್ರಬಲ ಹೋರಾಟವನ್ನು ನೀಡುತ್ತಾ ಇದೆ ಆರ್ ಕನ್ಸ್ಟ್ರಕ್ಷನ್ ತಂಡ. ಆದರೆ ಇಲ್ಲಿ ಹಗ್ಗ ಚಂಚಲೆಯಾಗಿದೆ. ಅದ್ಭುತ ರೋಮಾಂಚಕ ಸ್ಥಿತಿಯಲ್ಲಿ ಕುಂಕುಮ್ ವಾರಿಯರ್ಸ್, ಸ್ಪಷ್ಟವಾದ ಮೇಲುಗೈಯಲ್ಲಿ ಕುಂಕುಮ್ ತಂಡ ಹಗ್ಗವನ್ನು ಸರಿಸುಮಾರು ಅರ್ಧ ಕೋಲಷ್ಟು ಬಿಟ್ಟುಕೊಂಡಿದೆ. ಕೊನೆಯ ನಿಮಿಷ, ಲಾಸ್ಟ್ ಮಿನಿಟ್, ಕೊನೆಯ 1 ನಿಮಿಷಗಳು ಮಾತ್ರ ಬಾಕಿ ಇದೆ. ಹಗ್ಗ ಈ ಬಾರಿ ಕೂಡ ಕುಂಕುಮ್ ವಾರಿಯರ್ಸ್ ಪುತ್ತೂರು ಫೈನಲ್ ಪ್ರವೇಶ ಮಲ್ಲೇರಿ ಬಲೆ ಕಲ್ಲೆಗ ವಾರಿಯರ್ ಬುಕ್ಕ ಸಿಸ್ಲರ್ ಫ್ರೆಂಡ್ಸ್ ಪುತ್ತೂರಿಗೆ ಬಲೆ ಕುಂಕುಮ್ ಫೈನಲ್ ಗತೆ ಕುಂಕುಮ್ ಫ್ರೆಂಡ್ಸ್ ಪುತ್ತೂರಿಗೆ ಟೀಮ್ ಫೈನಲ್ ಗೆ ಪ್ರವೇಶವನ್ನು ಪಡೆಯುವುದು. ಒಂಜನೇ ಸುತ್ತುಡು ಫಸ್ಟ್ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿನ ಕುಂಕುಮ್ ಫ್ರೆಂಡ್ಸ್ ಜೋರಾದ ಒಂಜಿನ ಮತ್ತೆ ಆಟಿ ಬೊಟ್ಟೋಡು
ಸಂತೋಷ್ ಶೆಟ್ರೆ ನಾಳೆಲ್ಲ ಮೇರ್ನ ಮಾಲಕತ್ತು ಅರ ರಡ್ಡೆ ಕೈ ಒಂಜಿ ತಮ್ಸ ಮಾಲ್ದೊಂದುಲ್ಲೇರಿ ಒಂಜಿ ಚಪ್ಪಾಲೆ ಬೊಟ್ಟುಡಾರೆ ಅಣ್ಣ ಸಿಸಿಲರ್ ದಾಕಲ್ಲ ಕಲ್ಲೆಗ ದಾಕಲ್ಲ ಸಿಸಿಲರ್ ದಾಕಲ್ಲ ಅಲ್ಲಿ ಒಳ್ಳೇರಿ ನಾಳೆ ಚಿಮ್ಮಿಗೆಯನ್ನ ಸಿಸ್ಲರ್ ಫ್ರೆಂಡ್ಸ್ ಎ ತಂಡ ಗೆದ್ದುಕೊಂಡು ವೇದಿಕೆಯ ಎಡಭಾಗಕ್ಕೆ ಚಾವಡಿದ ಎಡತ ಮೈಕ್ ಬರನುಲ್ಲೇರು ತುಳೆ ಸಿಸ್ಲರ್ ಫ್ರೆಂಡ್ಸ್ ಪುತ್ತೂರು ಎ ಬಲತ ಮೈಟುಳ್ಳೇರು ಕಲ್ಲಿಗ ವಾರಿಯರ್ಸ್. ரெண்டு மேட்ச் உண்டு நானா ரெடியா ரெடியா ஒரு லக்க வரால் பாடுது ಅಲ್ಲ ಕುಲ್ಲಲೆ ಕುಲ್ಲಲೆ ಮನ್ಮತನ ಓ ಓ ಕೈಕಾರ ಕುಂಬಾರ ಸುರ್ಬಾಂಡೆ ಕೈಕಾರ ಕುಂಬಾರ ನನ್ನ ಬಯ್ಯ ನೆಟ್ಟೆ ಪೋನ ಪೋಲಿ ದಲ ಬಂದಿಜ್ಜಿ ಅವತ್ತು ಬೇನೆ ದೆನ್ನೆ ದಿಕೊಂಡು ಚಳಿಟ್ಟು ಮಾರ್ರೆ ರೆಡಿಯಾ ಮುಲ್ಪಡ್ದೆ ಬೈಪಾಸ್ ತಿರುಗಿನ ಗಣೆ ದಿಕ್ಕೊಂಡಿರೇ ಅಲ್ಲ ವಲನ ಮೂಸ ಇರ್ನ ಬೈಪಾಸ್ ಎಂಡೆಡು ಮುಲು ಪ್ರವೀಣರು ಉಳ್ಳೇರು ಪ್ರವೀಣರು ಆರಿತ ಸಂಪೇಟ್ಲ ಇದ್ದೇರು ತುಂಬಾನೇ ಸಂಪೇಡಿತ್ತೆ ರೆಡ್ಡ ಬೇದನಿ ಅರುಣಂಜಿ ಬುಧರ್ ಮತ್ತೊಂದು ಪೋಲೆ ಕ್ಯಾಪ್ಟನ್ ಅಂಚೆತ್ತಿನ ಪಾಸ್ ಕೊರ್ಪೇರಿಗೆ ಪಾಸ್ ಕ್ಯಾಪ್ಟನ್ ಕ್ಯಾಪ್ಟನ್ ಗೆಟ್ ರೆಡಿ ಪಿಕ್ ಅಪ್ ದ ರೋಪ್ ಈ ಬಾರಿ ದ್ವಿತೀಯ ಸೆಮಿಫೈನಲ್ ಪಂದ್ಯದ ಪ್ರಥಮ ಸೆಟ್ ಆರಂಭವಾಗಿದೆ. ಅಣ್ಣ ಅವರ ಕುಲ್ಲುವರ ನಿಖಲು ಚೂರು ತೋಚಿ ಸೆಂಟರ್ ಲೈನ್ ಅಲ್ಲಿ ಹಗ್ಗ ಪ್ರಸ್ತುತ ಈ ಬಾರಿ ಕಲ್ಲೆಗ ವಾರಿಯರ್ಸ್ ತಂಡದ ಪರವಾಗಿ 1-2 ಇಂಚುಗಳಷ್ಟು ಹಗ್ಗ ಮಾತ್ರ ಅಂಚೂರು ದೇಟ್ ಬರ್ತಾರೆ ತುಲೆ 2 ಇಂಚುಗಳಷ್ಟು ಹಗ್ಗ ಕಲ್ಲೆಗ ವಾರಿಯರ್ಸ್ ತಂಡದ ಪರವಾಗಿ. ಬಲಿಷ್ಠ ತಂಡ ಸಿಸ್ಲರ್ ಫ್ರೆಂಡ್ಸ್ ಪುತ್ತೂರು ಎ ತಂಡ ಈ ಬಾರಿ ವೇದಿಕೆಯ ಎಡಭಾಗದಲ್ಲಿ ಒಂದಷ್ಟು ಹಗ್ಗವನ್ನು ಎದುರಾಳಿ ತಂಡಕ್ಕೆ ಬಿಟ್ಟುಕೊಡುತ್ತಾ ಪ್ರಥಮ ನಿಮಿಷ ಇಲ್ಲಿ ಮುಂದುವರಿಯುತ್ತಾ ಇದೆ. 2-3 ಇಂಚುಗಳಷ್ಟು ಹಗ್ಗ ಕಲ್ಲೆಗ ವಾರಿಯರ್ಸ್ ತಂಡ ಪ್ರಸ್ತುತ ಹಗ್ಗ ಕೊನೆಯ ನಿಮಿಷ ಕೊನೆಯ 60 ಸೆಕೆಂಡ್ಗಳು ಮಾತ್ರ ಬಾಕಿ ಇದೆ. ಹಗ್ಗ ಈ ಬಾರಿಯೂ ಕೂಡ ದ್ವಿತೀಯ ನಿಮಿಷದಲ್ಲಿಯೂ ಕೂಡ ಹಗ್ಗ ಪ್ರವೇಶವಾಗಿದೆ ಕಲ್ಲೆಗ ವಾರಿಯರ್ಸ್ ತಂಡದ ಪರವಾಗಿ. 3-4 ಇಂಚುಗಳಷ್ಟು ಹಗ್ಗ ಈ ಬಾರಿ ಕಲ್ಲೆಗ ವಾರಿಯರ್ಸ್ ತಂಡ. ಎದುರಾಳಿ ತಂಡ ಸಿಸ್ಲರ್ ಫ್ರೆಂಡ್ಸ್ ಪುತ್ತೂರು ಈಗಾಗಲೇ ಫೈನಲ್ ಪ್ರವೇಶವನ್ನು ಒಂದು ತಂಡ ಕುಂಕುಮ್ ವಾರಿಯರ್ಸ್ ಪುತ್ತೂರು ತಂಡ ಪಡೆಕೊಂಡಿದೆ. ಎದುರಾಳಿ ತಂಡದ ಆಯ್ಕೆಯ ಪ್ರಕ್ರಿಯೆ ಹಿತದಾಣೆ ಮುಂದುವರಿಯುತ್ತಾ ಕೊನೆಯ 30 ಸೆಕೆಂಡುಗಳು ಮಾತ್ರ ಬಾಕಿ ಇರುವಂತೆ ಪ್ರಥಮ ಸೆಟ್ಟಿನ ಮುನ್ನಡೆಯನ್ನು ಕಾಯ್ದುಕೊಳ್ಳುತ್ತಾ ಇದೆ ಕಲ್ಲೆಗ ವಾರಿಯರ್ಸ್ ಪುತ್ತೂರು. ಕಲ್ಲೆಗ ವಾರಿಯರ್ಸ್ ಪುತ್ತೂರು ತಂಡ ಮುನ್ನಡೆಯನ್ನು ಕಾತೊಂದುಂಡು ಸರಿಸುಮಾರು ಲಾಸ್ಟ್ ಒಂದು 15 ಸೆಕೆಂಡ್ ಮಾತ್ರ ಬಾಕಿ ಇಪ್ಪನೆ ನಾನು ಲಾಸ್ಟ್ 4 ಇಂಚು ತಾತ ಬಲ್ ಕಲ್ಲೆಗ ವಾರಿಯರ್ಸ್ ಪರವಾತ 10 ಓರಂಬ ಎಣಮ 7 ಆಜಿ 5 4 ಮೂಜಿ 2 1 0 ಒಟ್ಟಿಗೆ ಕಲ್ಲೆಗ ವಾರಿಯರ್ಸ್ ಪ್ರಥಮ ಸುತ್ತನ್ನು ಗೆಲ್ತದೆ ಇರ್ತಲೆ. ಸಂಘಟಕ್ಕೆ ಎರಡಂಜಿ ವಿನಂತಿ ಅಲ್ಪ ಪಂಪುರ ಅಣ್ಣ ಬುಜಿಗಣ್ಣ ಒಂಜಿ ಎಲೆಕ್ಟ್ರಿಷಿಯನ್ ಇತ್ತು ನಡೆ ಬೋರ್ಡ್ಗೆ
ನಮ್ಮ ಜಿತನ್ ಹೇಳ್ಬಾರ್ದು ಪಂದ್ ಕಡಬಿಡ್ತೀರಿ ತುಲೆ ಮನ್ಮತನ್ನ ಓ ಫೈನಲ್ ದ ಆಯ್ಕೆ ನಾನು ಒಂಜಿ 5 ನಿಮಿಷದಲ್ಲ ಯಾಪುಂಡು ಫೈನಲ್ ಪ್ರವೇಶ ಪಡೆಪುನಂಚಿನ ತಂಡದ ಆ ಒಂಜಿ ಟೀಮ್ ದ ಪ್ಲೇಯರ್ ನಕ್ಲೆಗೆ ನಮ್ಮ ಮಲ್ಲ ಬಿನ್ನೇರಿ ಇತ್ತಿರ್ನ ಗ್ರೌಂಡ್ ಜಪ್ಪುನಾಗ್ಲಿ ಇತ್ತಿರ್ನ ಜಪ್ಪುಡೋಡು ಅಗಲಿ ಒಂಜಿ ಕೆಸರತೆ ಕೆಸರತ ಅಂದೆ ತೊಂದರೆ ಮುಲ್ಪಾಡ್ದೆ ಯಾಕಲ್ಲ ಸಮ್ಮತಿ ಲಕ್ಷ್ಮಣಂ ಅಣ್ಣ ನಮ್ಮ ಅವೇ ಸುಭಾಷೆ ಸಂಘಟಕರು ಸಂಘಟಕರು ಜಪ್ಪುವೇರು ಸಂಘಟಕರಿಡನೆ ವಿಶ್ಮಲ್ ಈರ ಜಪ್ಪಡಾಪುಣದ ಪುರುಸೇಂಜಿ ಇತ್ತು ನಡೆದಾರ ಗೊತ್ತಾಬುಜಿ ಪೋಯ್ ನಡೆದುಕ ಗೊತ್ತಾವ ಏತು ಬಂಗ ಆಪುಣು ಪುರುಷರು ಪೋಯರ್ನೆ ಕಾಪುಣೀರು ಪೋಯರ್ ಬಂಡ ಇಲ್ಲಡೆ ಬೋಂಡ ಅವನ್ನೇ ಬೇತದಲತ್ತಿ ಪುರುಷರು ಒಂಜಿ ಇತ್ತು ನಮಗೆ ಇದ್ದುದಲ್ಲ ಬಂಗ ಗೊತ್ತಾಬುಜಿ ಗೊತ್ತಾಂಡೆ ಯಾಲ್ ಅವೇ ಬನ್ನಿ ಯಾಡ ಪತ್ತಲೆ ತುಲೆ ನವೀನ್ ಅಣ್ಣ ಒಂಜಿ ಎಲೆಕ್ಟ್ರಿಷಿಯನ್ ಪಂಪು ರಿಪೇರ್ ಪಂಪು ದಾಡಿ ಕಡಪಡೋಡಿಗೆ ಅಂದ ಅಜಿತನ್ನೇ ಪಂದು ಕಡಪಡ್ತೀರಿ ಇನಿ ಬರ್ಸ ಕಮ್ಮಿ ಇತ್ತಂದ್ರೆ ಸಾಧಾರಣ ನೀರು ಖಾಲಿ ಆತನೇ ಕಡ್ದು ಅಂದೆ ಮೀ ಗೊತ್ತಾ ಅಂದಿ ಕ್ಯಾಪ್ಟನ್ ಪತ್ತಲೆಣ್ಣ ಕ್ಯಾಪ್ಟನ್ ಗೆಟ್ ರೆಡಿ ಪಿಕ್ ಅಪ್ ದ ರೋಪ್ ರೆಡಿ ಪಂಪು ಸರಿಯಾಣಿಗೆ ಸರಿಯಾಣ ಸ್ವಿಚ್ ಎರಡನೇ ಅವಕಾಶ ಬಿಡ್ತಾ ಇರುತ್ತಲೆ ಫಸ್ಟ್ ಸೆಟ್ ಬೈತದೆ ಇರುತ್ತಲೆ ಕಲ್ಲೆಗ ವಾರಿಯರ್ಸ್ ಸೆಕೆಂಡ್ ಸೆಟ್ ಬಲ್ಲು ಜಾರ್ದಣ ತೊಲೆ ಕುಲ್ಲಣ್ಣ ಎಡತ ಮಾರಿಗೆ ಡಿಪ್ಪನಂಚಿನ ಕಲ್ಲೆಗ ವಾರಿಯರ್ಸ್ ಅಣ್ಣ ಲೈಟ್ ತೋಜಿ ಚೂರು ಕುಲ್ಲೆನ ಎದುರು ತೋಜಿಗೆ ಒಂಜಿ 2 ಇಂಚಿಂದ ಪನೊಲಿ ಬಲ್ಲೆ ಗುಡ್ಡವರ ಕಲ್ಲೆಗ ವಾರಿಯರ್ಸ್ ಪರವಾದ ಉಂಡು ಈ ಸೆಟ್ ಗೆಲುಪುನ ಅನಿವಾರ್ಯತೆ ಸಿಸ್ಲರ್ ಫ್ರೆಂಡ್ಸ್ ಪುತ್ತೂರುಗುಂಡು ಆಣ ಬುಡುತುಕೊರೊಂದಿದ್ದೇರಿ ಕಲ್ಲೆಗ ವಾರಿಯರ್ಸ್ ತಗಲೆ ಫೈನಲ್ ದ ಮಿತ್ತಿಗೆ ಕಣ್ಣದಿ ತೆರುತ್ತೊಲೆ 15-10 ಪಣಪಿನ 4 ಹಿನಾಮುನು ಪಡಪಿನ ಟೀಮದ ಆಯ್ಕೆ 10 ನಿಮಿಷದ ಒಳಗೆ ಮುಗಿದು ಬರಿಯರ ಮುಂಡು ತುಲೆ ಪ್ರಥಮ ನಿಮಿಷ ಮುಲ್ಪ ಮುಗಿಪಿನ ಅಂತಡಿಪ್ಪುನಂಚಿನ ಪುರುತುಡು ಬಲ್ಲು 10 ಬಲ್ಲು ಜಾರ್ದನೆ ಒಂಜಿ 4-5 ಇಂಚ್ ತಾತ ಬಲ್ಲು ಜಾರ್ದನ್ ತೊಲೆ 1 ನಿಮಿಷ ಮುಗಿತೇನೆ ಲಾಸ್ಟ್ ನಿಮಿಷ ಮಾತ್ರ ಬಾಕಿ ಉಪ್ಪಿನೆ 10 ಸೆಕೆಂಡ್ ಅವಕಾಶ ಮಾತ್ರ ಉಪ್ಪಿನೆ ಬಲ್ಲು ಕೂಟವರಲ ರಡ್ಡನೆ ಸೆಟ್ ಕಲ್ಲಿಗ ವಾರಿಯರ್ಸ್ ಪ್ರವಾಹಗೊಂಡು ಬಲಿಷ್ಠ ಸ್ಥಿತಿಯಲ್ಲಿ ಈ ಬಾರಿ ಸಿಸ್ಲರ್ ತಂಡ ಈ ಸೆಟ್ ಅನ್ನು ಗೆಲ್ಲಲೇಬೇಕಾಗುವ ಅನಿವಾರ್ಯತೆಯಲ್ಲಿ ಪ್ರತಿ ಹೋರಾಟವನ್ನು ನೀಡುವಂತ ವೇಳೆ ಆದರೆ ಅಗ್ಗ ಸ್ಥಿರವಾಗಿ ನೇರವಾಗಿ ಕಲ್ಲೆಗ ವಾರಿಯರ್ಸ್ ತಂಡದ ಸೊಂಟದ ಆಟಗಾರನಲ್ಲಿ ಒಂದು 5-6 ಇಂಚುಗಳಷ್ಟು ಹಗ್ಗ ಭದ್ರವಾಗಿದೆ. ಫೈನಲಿಗೆ ನೇರ 30 ಸೆಕೆಂಡುಗಳು ಮಾತ್ರ ಬಾಕಿ ಇರುವಂತೆ ಹಗ್ಗ ಈ ಬಾರಿ ಕೂಡ 5-6 ಇಂಚುಗಳಷ್ಟು ಹಗ್ಗ ಕಲ್ಲಿಗ ವಾರಿಯರ್ಸ್ ತಂಡ ಫೈನಲಿಗೆ ಪ್ರವೇಶವನ್ನು ಪಡೆದುಕೊಂಡ ತಂಡ ಮತ್ತೊಂದು ಕುಂಕುಮ್ ಫ್ರೆಂಡ್ಸ್ ತಂಡ ಅಂಕಣದ ಪ್ರವೇಶವನ್ನು ಮಾಡಬೇಕು. ನೇರವಾಗಿ ಫೈನಲ್ಗೆ ಬರಲಿದ್ದೇವೆ. ಇನ್ನೇನು ಕೊನೆಯ 10, 9, 8, 7, 6, 5, 4, 3, 2 ಶೂನ್ಯದೊಂದಿಗೆ ಎರಡನೆಯ ಅವಕಾಶವನ್ನು ಕೂಡ ಗೆದ್ದುಕೊಳ್ಳುತ್ತಾ ಇದೆ ಕಲ್ಲಿಗ ವಾರಿಯರ್ಸ್ ತಂಡ. ಅಭಿನಂದನೆಗಳೊಂದಿಗೆ 3ನೇ ಮತ್ತು 4ನೇ ಪ್ರಶಸ್ತಿಗಾಗಿ ಸಿಸ್ಲರ್ ಫ್ರೆಂಡ್ಸ್ ವಿರುದ್ಧವಾಗಿ RR ಕನ್ಸ್ಟ್ರಕ್ಷನ್ ಕಲ್ಲಿಗ. ಫೈನಲ್ ನಲ್ಲಿ ವಿಜೇತ ತಂಡಗಳ ನಡುವಿನ ಆ ಒಂದು ಆಯ್ಕೆ 3 ಮತ್ತು 4ನೇ ಸ್ಥಾನಕ್ಕೆ ನಾವು ನೀಡಲಿಕ್ಕಿದ್ದೇವೆ. ಟೈಮ್ ಬೋಡ ಬೊಕಾಕಲ್ ನರಮನೆ ಅತ್ತ ದವಾಕಲ್ನ ಹೆಂಗ ಅಂದಾಜ ಬಜತಿ ನಮ ಕೊಟ್ರೆ ಮುಗಿನ ಆ ನಮ್ಮನೆ ಒಯ್ತದಿರಣ್ಣ ಆಕಲಿಗೆ ಒಂಚೂರು ಟೈಮ್ ಕೊರಡು ಚೆನ್ನಮ್ಮ ಕೊರಡು 5 ನಿಮಿಷ ಅಲ್ಲ ಕೊರಡುಗೆ ಆತ್ ಬೋಡ 2 ನಿಮಿಷ ಹೋಯ್ತೇನೆತ್ತ. ನಾಲ್ಕು ಪ್ರಶಸ್ತಿಗಳಿಗಾಗಿ 20 ತಂಡಗಳು ಭಾಗವಹಿಸಿದಂತಹ ಪ್ರಥಮ ವರುಷದ ಕೆಸರುಗದ್ದೆ ಹಗ್ಗ ಚಿಕ್ಕಾಟದ ಫೈನಲ್
ಹಂತಕ್ಕೆ ಬರುವಂತಹ ತಂಡ ಈಗಾಗಲೇ ಕ್ಷಮಿಸಿ ಶವರ ಕಲ್ಲಿಗ ಶವರ್ ವಾರಿಯರ್ಸ್ ಪಾಡುಡಿಗ. ವಿರುದ್ಧವಾಗಿ ಕುಂಕುಮ್ ಫ್ರೆಂಡ್ಸ್ ಪುತ್ತೂರು ಶವರ್ ಒಂಜಿ ಬರ್ಚಾ ಶವರ್ ಪಾಡ್ಲೆ ಶವರ್ಮತ್ ಅತಿ ಶವರ್ಮತ್ ಶವರ್ ಶವರ್ ಪಾಂಡ ಡಿಜೆ ಬಾರೋಡ್ಚ ಡಿಜೆ ಪಾಡ್ನ ಮಾತ ನಲಿಪೇರು ಮೂಲ ಬಲ್ಲ ದೀರ ಜನೆ ಪೂಜಿ ಓ ಶವರ್ಮತ್ ಟಾಸ್ ಬಾಡ್ಗ ಬಲೆ ಪುರುಷನ್ ಫೈನಲ್ ಟಾಸ್ ಒಂಜಿ ಬಾಡ್ಗ ಬಲೆ ಮನ್ಮತಣ್ಣ ಪುರ್ಸಾಗ ತಿನ್ಪುಣ ಒಂಜಿ ಬಿಡ್ದು ಬೆಟ್ಟ ಒಲೆಜಿ ಕಾಂಡೇಡ್ದ ಬೊಕ್ಕ ನೀರುಡುಲ್ಲೇರು ಪಾಪ ಬಡಾಪುಂಡಿಗೆ ಕಲ್ಲಿಗ ವಾರಿಯರ್ಸ್ ಬೊಕ್ಕ ಕುಂಕುಮ್ ಫ್ರೆಂಡ್ಸ್ ಪುತ್ತೂರು ಅನ್ನ ಕ್ಯಾಪ್ಟನ್ ಬಲೆ ಮೂಜಿ ಸರ್ತಿ ಒಣಸ್ ಮಲ್ದೇರಿ ರಡ್ ತರ್ತಿ ಚಾ ಬರ್ತೇರು ಆರ್ ಬತ್ತನ ಬಂಗೋಗವು ಯಾವಂದಪ್ಪ ಆರು ಬಂದ್ಬಿಡತ್ತ ಬಂಗ ಹತ್ತೇರು ಅನ್ನ ಟೀಮ್ ಕ್ಯಾಪ್ಟನ್ ಬಲೆ ಟೀಮ್ ಕ್ಯಾಪ್ಟನ್ ಈರೆಗೆ ಕರೆಕ್ಟ್ ತೂಂಡ ಉಬಾರದ ಬೊಲ್ಲೋಗು ಪಂತಿ ಒತ್ತಿಲೆಕ್ಕ ತೋಜುಂಡು ಒಂಜಿ ಮಲ್ಲ ಪುದೇಲು ಪಂತಿ ದಿಂಜಲೆ ಮೋನೆಂಚೂರು ಬುಡ್ಲೆ ಅವ ದಮ್ಮುಗಟ್ಟು ಕುಂಕುಮ್ ಫ್ರೆಂಡ್ಸ್ ಪುತ್ತೂರು ಬೊಕ್ಕ ಕಲ್ಲಿಗ ವಾರಿಯರ್ಸ್ ಅನ್ನ ಕ್ಯಾಪ್ಟನ್ ಬಲೆ ಕಲ್ಲೆಗ ವಾರಿಯರ್ಸ್ ದಕ್ಕಲು ಬಲ್ಲಡು ಫೈನಲ್ ಪ್ರವೇಶ ಮಲ್ದೇರು ವಾಲಿಬಾಲ್ ಫಸ್ಟ್ ಸೆಕೆಂಡ್ ರೆಡ್ ಪ್ರೈಸ್ಲ ವಾರಿಯರ್ಸ್ ದಕ್ಕಲು ದೆತ್ತೊಂದೇರು ಅಣ್ಣ ಕೊಳಕೆ ಮರತಳಿ ಏರ್ಲಿ ಇಜ್ಜೇರ ತಮುಲು ದಯಮಾಡ ಒಂಜಿ ಜನನ ಮುಲು ಪಂತಿಡು ಜಲ ಸಮಾಧಿ ಮಲ್ ತೊಂದುಲ್ಲೇರು ಮುಲು ತುಲೆ ಊರ್ನು ಪಚ್ಚೆ ಕುಜಾಲ್ದಾರ್ ಕುಂತೀಶ್ವರ ಲೆಕ್ಕ ಪಂತೀಶ್ವರಿ ಪಚ್ಚೆ ಕುಜಾಲ ಆರನ ಒಂಜಿ ರೌಂಡು ಕ್ಯಾಪ್ಟನ್ ಬಲೆ ನೈಸರ್ಗಿಕ ಕುಜಾಲವು ಅಂದಂದು ಬಾರಿ ದೂರದ ಬತ್ತಿನಂಚಿನ ಟೀಮು ಕಡಪರ್ದು ಕೊಡ್ಪುನಂಚಿನ ಅನಿವಾರ್ಯತೆ ಮಟ್ಟೊಂದು ಗಂಟೆ ಏಲಾರೆ ಅಂಡ್ ಪರಿಸರವಾದಿಯಾರ್ 5 ನಿಮಿಷ ಕರಿತಂಡು ಲೆಪ್ಪೊಲಿ ನಿಜವಾದ ಕುಂಕುಮ ದಕ್ಕಲು ಬೇಗ ಬತ್ತು ಉಂತೊಡಿತಾನೆ ಒಂದುದೇರು ಅದೇ ವಾವಾ ಮನ್ಮಸೆಟ್ರೆ ಓ ಮನ್ಮತಣ್ಣ ನಮ್ಮನೆ ತಬರ ಪ್ರತಿಭೆಲುಲ್ಲ ಈ ಕಾರ್ಜಾಲ್ಟಿ ಅವಕಾಶ ಕೊರಿಯರೆ ಪೋಡಿಗೆ ಅಪ್ಪಣ ಒಬ್ಬನೇಕಿ ನಿಮಗೆ ಕೊಡ್ತಾರತ್ತ ಇಡೀ ದಿನ ನನ್ನ ಪೋಡಿಗೆ ಅಪ್ಪಣ ಅಪ್ಪಣ ಸಾಲು ಮರ ತಿಮ್ಮಕ್ಕ ತುಂಡ ಮೇರೆ ನನಗೆ ದತ್ತುಗೆ ತೊನೇರು ಬಲೆನ ಟಾಸ್ಕ್ ಬಲೆನ ಮನ್ಮತಣ್ಣ ಕ್ಯಾಪ್ಟನ್ ಬಲೆ ಆ ಕಂಡದ ಕೋಡಿ ಇಟ್ಟು ಕ್ಯಾಪ್ಟನ್ ಬಲೆ ರಡ್ಡು ತೋಜುಣ ಹೌದಾದ ಆ ಬಂಟಿಂಗ್ಸ್ ದ ಆಪೆದ ಮೈಟ್ ಇತ್ತೆ ಬಂಗಾರ ತಿಕ್ಕಿನ ಜಾಗೆ ಅಜ್ಜತ್ತೆ ನವೀನಣ್ಣ ಓ ಈ ಜನತ ಇಲ್ಲದ ಲೈವ್ ಇಡು ತೂಯಿನ ಕೆನವೇರಿ ಬೇಗ ಆ ಮಾತ ಇಂಜಿನ ಮಾತ ಮಾರಲು ಬರ ಉಂಡು ಅತ್ತ ಲೈವ್ ಇಡು ತೂಪನ ಬಿಡಿ ಮುಲ್ಪ ಎದುರುಡು ತೂಯಿನಾಕಲಿಗೆ ಗುರ್ತದೆ ಗುಜಾಜನ ಆ ಜನ ಗಮ್ಮತ್ತು ಮಾಡ್ತೇನೆ ಕೆಸರ ನಿಜವಾದ ಒಂದು ಆಸ್ವಾದಿಸಿನ ವ್ಯಕ್ತಿ ಏರೊಂದಿಗೆ ಆ ಜನ ಮಾತ್ರ ಅಂದಾದು ದುಂಬು ತಪಸ್ಸು ಕುಳ್ಳುಂಡ ಪುಂಚ ಬರೋದಿತ್ತನಿಗೆ ಈ ಜನ ಖಾಲಿ ಕುಳ್ಳುದಿತ್ತವೆ ತರತವಿತ್ತು ಪಂತಿ ಬೈದನು ಅಂದೆ ನಾಗ ಸಾಧು ಲೆಕ್ಕ ತೋಜಿನತ್ತು ಕಟ್ಟದ ನಾಗ ಅಣ್ಣ ಕಲ್ಲೆಗ ಬಲೆ ಕ್ಯಾಪ್ಟನ್ ಬಲೆ ದಯಮಂತದೆ ಐನೆ ನಮ್ಮ ಉಜ್ವಲ ನಡ ಪಂಡ ರಡ್ಡು ಗೋಣಿ ಸಿಮೆಂಟ್ ಕೊಡ್ದ ಅಂಜನೆ ಕಟ್ಟದಲ್ಲಿ ಅವೇ ಕಂಡೋಡು ರಡ್ಡುಂಡು ಕುಡೊಂಜಿ ಇವತ್ತನ ಈಗ ಅಂದಂದು ಉಮ್ಮೆನ ಮಂಡೆಗೆ ಮರ್ದು ಬಾರ್ತೀರಾ ಅಂದು ಆಗ ಮಾನಸಿಕ ಪಂತಿ ಆಡ ಓಲ ಆಪುಜಿ ನಿಜ್ಜಿ ಅವೇ ಕುಡೋರಿ ಸೇರೊಣ್ಣೈಕ್ ಓವರ್ ಮಲ್ತಿ ಮರ ಅದು ಪಾಲಿಡ ಕೊಡು ಮರಲ್ಲ ಇನ್ನು ಬುಡ್ಲೆ ನಂಚಿನ ಬಲೆನ ಅಣ್ಣ ಟಾಸ್ ಮಾಡ್ಕ ಬಲೆ ಏರ್ ಬರ್ರೆ ನನ್ನ ಬಲೆ ಕಲ್ಲೆಗೆ ತಗಲೆ ಬಲೆ ಗುಮ್ ತಗಲೆ ಕಾತೋದುಲ್ಲೇರಿ ನಿಕ್ಲೇನೆ ಕಲ್ಲೆಗ ದಕ್ಕಲು ಬಲೆನ ಸಿಗ್ತಾ ನಿಮ್ಗೆ ಹೊಡಿರಿ ಚಪ್ಪಾಳೆ ಹೊಡಿರಿ ಇದು ನನ್ನ ದೇಶ ಅಂದ್ರೆ ಅಮೆಜಾನ್ ಬರೈಪುಣತೆ ಅಣ್ಣ ಅಲ್ಪ ಜನ ಉಂತುಲೆ ಇಜಿಂದ ಅಂಡ ಪ್ಲೇಯರ್ ನಾಕಲೆ ಕೈ ಮುಗಿದು ಹೋಯ್ರಿ ಬಲೆನ ಟಾಸ್ಕ್ ಬಲೆ ಮೊಗಲು ಮೀಯರೆ ಮಾತ್ರ ಉಬಾರಿಗೆ ಬೋಡತಿ ಮಾಧವಣ್ಣೆ ದಾನೆ ಕಾರ್ಜಾಲದ ಕಂಡ ಯಾವಜ ಮಾಧವಣ್ಣೆ ಐಟೆ ಮೀಯರತ ಪಿಕ್ಚರ್ಸ್ ಬಾಡ್ ನಂಚಿನ ಮಾಧವಣ್ಣೆ ಹೊರ ಕೈರಿಗೆ ಜಪ್ಪಡು ಅಂಪೇರ್ ಆರ್ನ ಕಾರ್ ಬೇನೆ ಕಾರಿಗೆ ಜೋರು ತಾಕದನಿ ಬಲೆಂಡ ಬರ್ತಾರ ಬಲೆ ಪಿಕ್ಚರ್ಸ್ ಅದೇ ಅಣ್ಣ ಪುರುಷೋತ್ತಮರೆ ಆ ತೀರ್ಥ ಜನ ಜೀವಂಡತ ಹೊರ ತೂಲೆ ಮಾರೆ ದಾದಾ ಆಣೆಲ್ಲ ಬರಿತು ಕುಳ್ಳಲೆ ಫೈನಲ್ ಆಯ್ಬೇಕಾಗ ದಾದನ ತೂಕ ಓ
ಉಜ್ವಲ್ ಬಾಯಿ ಬರ್ಬೇಕಂತೆ ಫೈನಲಿಗೆ. ಆರು ಶೋಕ್ ಅದು ಬೈದೇರಿ ಮಾರ ಲಾಸ್ಟ್ ಗಾಣಾಗ ಏನು ಅರ್ಥವೇ ಆಗ್ತಿಲ್ವೇ ಈ ಕೇಸು? ಎಳೆ ಮಗು ಆಗಿದ್ದಿದ್ರೆ ಓಕೆ. ಚಡ್ಡಿ ಚಂಡಿ ಉಂಡು. ಏನಿದು ಉಜ್ವಲ ಗೊತ್ತಾಗ್ತಿಲ್ಲ, ಚಡ್ಡಿ ಚಂಡಿ ಉಂಡು. ಗೊತ್ತಿಲ್ಲ, ಈ ಅರ್ಥ ಆಗ್ತಿಲ್ಲ ನನಗೆ. ಅದೇ ಅಕಲ್ನ ಪಲ್ಲೆ ಅಣ್ಣ ಆ ಪಂತಿ ಪಾಟ್ನ ಅಕಲ್ಲ ನಡ್ಜಂಡ ಪಲ್ಲೆ ಮ್ಯಾಚ್ ಮುಗಿದನು ಮಾತ ಇಲ್ಲಡೆ ಪೋಂದುಳ್ಳಿರಿಂದ ಅಕಲಿಗೆ ಅಂದಾಜಾದ ಜಿತ್ತೆ ಆರೊಂತೆ ಮುರುಕಲೆಕ ತೋಜುಂಡು. ಮುರುಕನೆ ಮುರುಕಾಯಿನೆ ಅಕಲ್ ದಾದ ಮಲ್ಪೇರ ನಮ್ಮ ದಾದ ತೂಪನ ಅಣ್ಣ ರೆಡಿಯಾ ರೆಡಿಯಾ ಮೂಜನೆ ಬೊಕ್ಕ ನಾಲ್ನೇ ಸ್ಥಾನಗಾದು ಅಣ್ಣ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿನ 2 ಟೀಮ್ ದಾಖಲು ಬತ್ತೇರಿ ಒಂಜಿ ಆ ಬಲೆನ್ನ ಬಲೆ ಟಾಸ್ ಕರ ಬಲೆ ಇಂಚನೆ ಮಾತ್ರ ಬಗಲಿ ಅಂದಣ್ಣ ಗ್ಯಾರಂಟಿ ಅನ್ನು ಫೋಟೋ ಎಲ್ಲಿ ನುಗ್ಗುದು ಆಡುವ ಈಗ ಬುರ್ಸಾಗ ಬಂಡೆ ಅಣ್ಣ ಬಲೆನ್ನ ಬಲೆ ಏರ್ಲಾವು ನಿಖಲ ಕ್ಯಾಪ್ಟನ್ ನಾವು ತಂಡದ ವ್ಯವಸ್ಥಾಪಕರಾವು ಟಾಸ್ ಗೆರಣ್ಣ ಬಲೆ ಏ ನಿತೀಶ್ ಹೊರ ಬೋಲಣ್ಣ ಫೈನಲ್ ಟಾಸ್ ಹೊರ ಬೋಲ್ ಟಾಸ್ ಗೆರ್ಲಾವು ನೀತೊನ್ನೆ ಉಳ್ಳರತ ಆರೆಗೆ ಜ್ಞಾನೋದಯ ಬಲೆ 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 ಟಾಸ್ ಗೆರೆ ಕಳ್ಳೆಗ ಉಳ್ಳರತ ಇರು ನಿತಿನ್ ಬಲೆ ಬಾಲೆ ಬತ್ತೇರೆ ಕ್ಯಾಪ್ಟನ್ ಮುಗ್ಲು ಬತ್ತೇರೆ ಅಯ್ಯೋ ಸೇಲೆನೆ ಟಾಸ್ ಪಾಡೋದಿಲ್ಲ ಟಾಸ್ ಆಂಡ್ ಏರೆ ಕಲ್ಲೆಗ ಟಾಸ್ ಕಲ್ಲೆಗ ಟಾಸ್ ವಿನ್ ಆತನೆ ಅಣ್ಣ ನಿಖಲ ಮಾತ ಅಲ್ಪ ಇತ್ತೆ ಕುಲ್ಲೋಡಣ್ಣ ಕುಳ್ಳುಣ್ಲಾವು ಅಂಚಿಗೆ ಪೋಣ್ಲಾಂಡ್ ನವೀನ್ ಅಣ್ಣ ಓ ವಸಂತ ಅಣ್ಣ ಇರೆಗೊಂಜಿ ಕೋಟೆ ಕೊಡ್ತೆ ಕೋಟೆ ರಾಮ ಉಂಡದ ನೆನೆಪು ಅಲ್ದೇನೆ ಕೊಡೆನೊಂಜಿ ಕಡೆ ಮುಟ್ಟಲ ಕಾಪೋಡಣ್ಣ ಅಂದ ದಯಬಂಡ ಅವು ಬೆನ್ನದ ಕೊಡೆ ನವೀನಣ್ಣ ಕೊರೋನಾ ಗೊತ್ತಾವು ಡೌಟು ಸುಮಾರು ಕೋಟೆ ಇಜ್ಜಿ ಅವು ವಿಷಯ ಅಂಚತ್ ಕೊಡೇನು ಆರ್ನ ಜವಾಬ್ದಾರಿ ಅರ ಕೇಂದ್ರ ಕೊಡ್ತೀನಿ ವಾಪಸ್ ಕೊರ್ಚೇರ್ನ ಆರೆಗೆ ಬೂರು ಅಂದ್ ಎಂಕ್ ಜವಾಬ್ದಾರಿ ಕೊಡ್ತೇರಿ ಕೊರ್ಚಿಂದ ನಾವು ಬೇಜವಾಬ್ದಾರಿ ಆಪ್ ನಾವು ಈತ ಮಲ್ಲ ಕಂಡ ಕೊರ್ನಾರಲ್ಲ ಈತ ಮಲ್ಲ ಜವಾಬ್ದಾರಿ ತೊಂದಿಪ್ಪಯ್ರಿ ಅದ ಕೊಡೆಕ್ ಮಾನ್ಯತೆ ಉಂಡು ಆವಡೆ ಅಂಡ ನವೀನಣ್ಣ ಓ ಈ ಮನ್ಮತನ ಪುದಾರಿ ಇರ್ದಿತ್ತನೆ ಎಲ್ಲೇ ಪುನಗೆ ಅನ್ನ ಬಾರಿ ಬೊರ್ಲಿಗೆ ಚೂರು ಮಲ್ಲ ಒಂದು ಪೋಯ್ಲೆ ಕೊನೆ ಇತ್ತೆಲ್ಲ ಬೊರ್ಲು ಇಜ್ಜಿಂದ ಇಜ್ಜಿ ಉಂಡು ಉಂಡು ಪುದಾರು ಚೇಂಜ್ ಮಲ್ಪೇರ ಆಪುಜತ ಆಪುಜ ಅವು ತೀರ್ನ ಪಂಡದಿಲ್ಲ ಕಾತನೆ ಅಂದಂದು ಆವಡೆ ಬಾರಿ ಪೊರ್ಲುಡು ಶುರುವಾತಿನಂಚಿನ ಈ ಒಂಜಿ ಫಸ್ಟ್ ವರ್ಷದ ಕಾರ್ಯಕ್ರಮ ಅಂದೆ ಪನೊಲೆ ಪುರ್ಸೆ ಬರ್ತವ ಗಲಿಗೇಡಿ ಕಂಡ ಕಾರ್ದಿತ್ತೇನ ಸಂಪನ್ನ ಆವೊಂದುಂಡು ಬಾರಿ ಪೊರ್ಲುಡೆ ಫೈನಲ್ ದ ಒಂಜಿ ಗೇಮ್ ಮಾತ್ರ ಬಾಕಿ ಉಪ್ಪೆನೆ ಅಂದಿ 5:30 ಗಂಟೆಗೆ ಮುಗಿಯೊಡಿತೀನಿ ತುಲೆ ನಮ್ಮ ಚಾವಡಿದ ಬಲತ ಮರಿಗಿಲ್ ಟೊಲ್ಲೇರೆ ಕಲ್ಲೆಗ ವಾರಿಯರ್ಸ್ ಆಗಲೇ ಎಡತ ಮರಿಗಿಲ್ಡೆ ಕುಂಕುಮ್ ಫ್ರೆಂಡ್ಸ್ ಪುತ್ತೂರು ಮುಗುಲಪುರ ಕನ್ಸ್ಟ್ರಕ್ಷನ್ ದಾಖಲೆ ಆಡ ಒಂಜಿ ಮ್ಯಾಚ್ ಮಲ್ಪದನೆ ಕುಂಕುಮ್ ಟೀಮ್ಗೆ ಏತ್ ಸಪೋರ್ಟ್ ಒಂದು ಜೋರದ ತಾಟಿ ಬರಡು ತೂಕ ಅವು ಸಂತೋಷ ಅಣ್ಣ ಕುಂಕುಮ ದಾಖಲೆಗೆ ಏತು ಜನ ಸಪೋರ್ಟ್ ಉಳ್ಳರು ತಾಟಿ ಬಟ್ಟು ಕಲ್ಲೆಗ ವಾರಿಯರ್ಸ್ಗೆ ಎತ್ತಿಕೊಳ್ಳಾರೆ ಅವು ವಿಷಯದ ಅಲೆಜಿ ಐನ ವಿಷಯದ ಅಲೆಜಿ ಒಂದು ಕಲ್ಲೆಗದ ಕಂಡ ಕುಂಕುಮ ದಾಖಲ ಐನ ಆಪೆ ಗುಪ್ಪು ನಕಲ ಒಟ್ಟಿಗೆ ಒಂಜೇ ಮೋನೆ ರಡ್ಡು ಕಣ್ಣಿತ್ತಿ ಲೆಕ್ಕ ಹಾಕಲ ಸ್ಪರ್ಧೆ ಪ್ರತಿಷ್ಠೆ ಬರೋ ಉಲೆಜಿ ವಸಂತನ ಕೊಡೋರ ಕೇಳನೆಗೆ ಕುಂಕುಮ ದಾಖಲ ಕೇಳೋಡ ಅವರ ಈರ್ನ ಬಾಯಿಡೆ ಕೇಳನೆಗೆ ಕುಂಕುಮಗೂ ಸಪೋರ್ಟ್ ಮಲ್ಪನಕ್ಲ ಏರು ಮತ ಉಳ್ಳರೋರಿ ಹೊರ ಜೋರಾಯಿನ ಕೈತಾಟಿನ ಕೊರ್ಲೆ ಆಹಾ ಆಹಾ ಅವು ಕಮ್ಮಿ ಆಡು ಕಲ್ಲೆಗ ವಾರಿಯರ್ಸ್ಗೆ ಆಹಾ
ವಸಂತರೆ ಬಲ್ಲ ಬತ್ತಲೆ ವಸಂತರೆ ಬಲ್ಲೆ ಮೂಲೆನ್ನ ಬಿರವಿತನ ಮೂಜ್ ಜನ ರಡ್ಡೆಗಳ ಒಟ್ಟುದೇರು ರಡ್ಡೆಗಳ ಉರ್ತದೇರು ಅಂದಂದು ಯಾನ್ಲಾತಿ ಆಪುದವು ಕಲ್ಲೆಗ ವಾರಿಯಸಲ ಕುಮ್ಮುಕಲ್ಲ ಅವು ಸಮಾನತೆ ಅವು ಒಂಜಿ ಮನುಷ್ಯಗೆ ರಡ್ಡೆ ಕೈ ಇತ್ತಲೆಗ ಅಂದಂದು ಅವು ಬಲತಾವಲ ಬೋಡು ಎಡತಾವಲ ಬೋಡು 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 ಆವಡೆ ದಾದೈತಲ್ಲ ಗೇಮ್ ಸ್ಪಿರಿಟ್ ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ದಗ್ಲು ಮಲ್ತಿನ ಈ ಕೂಟಗೆಂದೋಡು ಅಂತಿಮವಾದ ಐಕೊಂಜಿ ಸರ್ತಿ ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು ಮುಕ್ಲೆಗೆ ಒಂಜಿ ಸರ್ತಿ ಜೋರಾಯಿನ ಕೈ ತಾಟಿನ ಕೊರ್ಲೆ ಭಾರಿ ಶೋಕದ ಆವಡೆ ಬಲ್ಲ ಬತ್ತಲೆ ಒಂದು ನಿಮಿಷ ಕ್ಯಾಪ್ಟನ್ ಗೆಟ್ ರೆಡಿ ಪಿಕಪ್ ದ ರೋಪ್ ಬತ್ತಲೆ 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 ಅಲ್ಲ ಚೂರು ಬರಿಕುಂತ ಬರಣ ರಡ್ಡು ಸೈಡ್ ದಕ್ಲೆಲ್ಲ ಸಂತೋಷನ ನಕಲ ಸೈಡ್ ಉಂತುದೇರಿ ಅಪೆ ಸೈಡ್ ದಕ್ಲ ಕಲ್ಲೆಗದ ಸೈಡ್ ದಕ್ಲ ಒಂಚೂರು ಬರಿಕಬಹುದು ನಿಕ್ಲಿ ಬಾರಿ ಪೊರ್ಲುದ ಬೊಲ್ಪುಡುದು ಇಡೆ ಮುಟ್ಟ ಬಾರಿ ಪೊರ್ಲುಡು ಬೋತುಂಡು ಒಂಜಿ ಫೀಟ್ ದಾದ ನಿಕ್ಲು ಪಿರಪೋಯರ್ನ ಬಾರಿ ಶೋಕು ದಯ ಬಂಡ ನಿಕ್ಲು ರಡ್ ಪಜ್ಜೆ ಎಲ್ಲ ಪಿರಪೋಲೆ ಅಂದೆ ವಿಸಿಲ್ ಬಾಡಿ ಎಟ್ಟಿಗೆ ನಿಕ್ಲು ತುಂಬಾರ ಬರ ಐಕ ಬಡದ ರಡ್ಡೆ ಪಜ್ಜೆ ಪಿರಪೋಲೆ ನವೀನಣ್ಣ ಓ ಬೆದ್ರಳದ ಮ್ಯಾಚ್ ಇತ್ತು ಇತ್ತ ಮಲ್ಲ ಪೊರ್ಲದ ಮ್ಯಾಚ್ ನೊಂಜಿ ನಮ್ಮ ಉಜ್ವಲನೆ ಮನ್ಪೇರು ಬಂಡ ಅರೆಗೊಂಜಿ ಚೋರ್ದ ತಾಟಿ ಬರೋಡ್ತ ಬೋಡು ಬೋಡು ಉಜ್ವಲ್ ಪ್ರಭುಗಳು ಪ್ರಸನ್ನ ಕುಮಾರ್ ಶೆಟ್ರು ಅಂಚನೆ ಸಂತೋಷ್ ಕುಮಾರ್ ರೈ ನಳಿಲು ಈ ಮೂಜಿ ಜನತ ಕೂಡಾ ಟಿಕೆಟ್ ನಡತನಂಚನ ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ದ ಅಟ್ಟಣೆ ವಿಶೇಷವಾದ ನವೀನಣ್ಣ ಪಲ್ಲಣ್ಣ ಸಂತೋಷವಾದ ಹಾ ಸಂತೋಷಣ್ಣೆ ಪ್ರಸನ್ನಣ್ಣೆ ಉಜ್ವಲ್ರು ಅಂದೆ ಸಂತೋಷವಾದ ಪ್ರಸನ್ನವಾದ ಒಂದು ಉಜ್ವಲವಾದ ಈ ಭವಿಷ್ಯದ ಕಾರ್ಯಕ್ರಮ 40 ವರ್ಷ ಆವಡು ನಮಗೆ ಖುಷಿ ಕ್ಯಾಪ್ಟನ್ ಕ್ಯಾಪ್ಟನ್ ರೆಡಿ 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 ಫೈನಲ್ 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 ಸೆಟ್ಟಿನ ಪ್ರಥಮ ಅವಕಾಶ ಇದೀಗ ಆರ್ಆರ್ ಕಲ್ಲೆಗ ವಾರಿಯರ್ಸ್ ವಿರುದ್ಧವಾಗಿ ಕುಂಕುಂ ಫ್ರೆಂಡ್ಸ್ ಪುತ್ತೂರು ಸೆಂಟರ್ ಲೈನ್ ಅಲ್ಲಿಲ್ಲ ಆಹಾ ಕಲ್ಲೆಗ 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 ವಾರಿಯರ್ಸ್ ತಂಡದ ಪರವಾಗಿ 1 ಇಂಚುಗಳಷ್ಟು ಹಗ್ಗ ಅಂತ ಹೇಳಬಹುದಾಗಿದೆ. ಕಲ್ಲೆಗ ವಾರಿಯರ್ಸ್ ತಂಡ ಮುನ್ನಡೆಯಲ್ಲಿ. ಪ್ರಬಲ ಹೋರಾಟದಲ್ಲಿ ಕಲ್ಲೆಗ ವಾರಿಯರ್ಸ್ ಹಾಗೂ ಕುಂಕುಂ ಫ್ರೆಂಡ್ಸ್ ಪುತ್ತೂರು ತಂಡಗಳ ನಡುವಿನ ಕದನ. ತೋಪಿನಗಳು ಒಂಚೂರು ದೂರ ಸೆಂಟರ್ ಲೈನ್ ಅಲ್ಲಿ ಮಿಡಲ್ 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 ಸುಧಾಕರ್ ಸರ್ ಅವರ 2 ಕೈಗಳು ಬಾಣಂಗಲವನ್ನು ಸೂಚಿಸುತ್ತಾ ಇದೆ. ಕೊನೆಯ ನಿಮಿಷ, ಲಾಸ್ಟ್ ಮಿನಿಟ್ ಆಫ್ ದ ಮ್ಯಾಚ್. ವಾಟ್ ಎ ಮ್ಯಾಚ್ ಆಫ್ ಫೈನಲ್ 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 ಸೆಂಟರ್ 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 ಲೈನ್ ಅಲ್ಲಿ ತೀರ್ಪುಗಾರ ಸೂಚನೆ ಬರಬೇಕು. ಹಗ್ಗದ ಸ್ಥಿತಿಯನ್ನ ತೋರಿಸಿ ಹಗ್ಗ ಈ ಬಾರಿಯೂ ಕೂಡ ಕೊನೆಯ 30 ಸೆಕೆಂಡ್ಗಳು ಹಗ್ಗ ಕುಂಕುಂ ವಾರಿಯರ್ಸ್ ತಂಡದ ಪರವಾಗಿ ಹಗ್ಗ. ತೀರ್ಪುಗಾರರ ಸೂಚನೆ ಬಲಗೈಯನ್ನು ತೋರಿಸುತ್ತಾ ಇದೆ. ಕೊನೆಯ ಇನ್ನೇನು 15 ಸೆಕೆಂಡುಗಳು ಮಾತ್ರ ಬಾಕಿ ಇದೆ. ಲಾಸ್ಟ್ 10 9 8 7 6 5 4 3 2 1 0. ಫಸ್ಟ್ ಸೆಟ್ ಕುಂಕುಂ ವಾರಿಯರ್ಸ್ ತಂಡದ ಪರವಾಗಿದೆ. ಆರಂಭದಲ್ಲಿ ಮುನ್ನಡೆಯನ್ನು ಕಾಯ್ದುಕೊಂಡಿತ್ತು ಕಲ್ಲೆಗ ವಾರಿಯರ್ಸ್ ತಂಡ. ಪ್ರಥಮ ನಿಮಿಷ ಪೂರ್ಣಗೊಳ್ಳುವಂತ ವೇಳೆಯಲ್ಲಿ ಪರಿಪೂರ್ಣವಾಗಿ ಕುಂಕುಂ ತಂಡ ಸದ್ಬಳಕೆ ಮಾಡಿಕೊಂಡಿದೆ. 3-4 ಇಂಚುಗಳಷ್ಟು ಹಗ್ಗವನ್ನ ಹಿಡಿದಿಟ್ಟುಕೊಳ್ಳುವುದರ ಮೂಲಕ ಪ್ರಥಮ ಸೆಟ್ ಅನ್ನು ಗೆದ್ದುಕೊಂಡಿದೆ.
ತೊಲೆಯನ್ನ ನವೀನಣ್ಣ ಪಲ್ಲೆ ಪಲ್ಲೆ ನಮ್ಮ ಪಲ್ಲೆಣ್ಣ. ಗಟ್ಟಿದ ಕಂಡ ಪಲ್ಲೆಣ್ಣ ಒಂಚೂರು ಗ್ರಿಪ್ ಮಲ್ಪರೆ ಕೆಲವೊಂದು ಆಯುಧನ ಪುರ ಉಪಯೋಗ ಮಲ್ಪರೆ ಆಯ್ನ ಮಾತ್ರ ಉಪಯೋಗ ಮಲ್ಪನ ತಪ್ಪತ್ತೆ ಪೋಣಗ ಮಾತ್ರ ಕಂಡೊಡೆ ಬುಡುತ ಪರ ಬಳ್ಳಿ ಪಂಪಿನ ಅಪೇಕ್ಷೆ ನಮ್ಮ ಎಂಜಿನ ಆಯ್ದವು ದಾದಾಂಡ್ಲ ಒಕ್ಕೆರ ಉಪಯೋಗ ಮಲ್ತೇರಂಡ ಹೊರಂಪುಡು ಕರ್ಬದ ಐದನು ಬತ್ತೊಂದು ಬರ್ತದೆ ಕಾರ್ಗೆ ಜಾರದ ಒಕ್ಕುಣಂಚಿನ ವ್ಯವಸ್ಥೆ ಉಪ್ಪುಣಿಗೆ ಆಯ್ನ ಪೋಣಗ ಮಾತ್ರ ಕಂಡೊಡೆ ಬುಡುತ ಪೋಡ್ಚಿ ಅಂದಂದು ಎಂಕ್ಲೆಗೆ ಬುಡ್ಚಾಕ್ಲೇನ ನಮಕ್ಕುಲ ಪೋಡ್ಚಿ ನನಗೆ ದುಂಬದಲ್ಲಿ ತೊಂದರೆ ಇರಬಲ್ಲೆ ಕಂಡೊಡೆ ಕೊನೋಲೆ ನಿಗಲು ಒಕ್ಕಲೆ ಒಂಡೆ ಏತಲ ಐನು ಕೊನೋಲೆ ನಂಗೆ ಈ ತರ ಒಂದು ಪುಣ್ಯದ ಮಣ್ಣದ ಕ್ಷೇತ್ರದ ಜಾಗೆ ಅಂದ್ ಆತ್ಮೀಯತೆಗೆ ಸೌಹಾರ್ದತೆಗೆ ಪ್ರೀತಿಗೆ ಅಭಿಮಾನಗೆ ಮಲ್ದಿನ ಜನ ಕ್ರೀಡಾಕೂಟ ಒಂದು ಅಕಲು ಗುಂಡಿ ಹೋಗೋದು ತಿಗಲೆ ಮುಟ್ಟಲ್ಲ ಅಕಲು ಗುಂಡಿ ಆತನ ಅಕಲ ಯಾರಂದ ಪತ್ತುಗಣ ಪತ್ತಲೆತ್ತ ಅವಂದ ಪತ್ತಲೆ ಪತ್ತಲೆ ಸುರುಮಲ್ಪಲೆತ್ತ ನವೀನಣ್ಣ ಪಲ್ಲೆಣ್ಣ ವೇದಿಕೆದ ಮಿತ್ತೆ ಸಮಾರೋಪ ಸಮಾರಂಭ ನಡಪಡು ಅಂದು ದಯದೀದು ಬಿನ್ನೆರ್ನಾಕಲ ಎಂಕಲೊಟ್ಟಿಗೆ ಸೇರೊಂದಿಲ್ಲೇರಿ ವೇದಿಕೆ ಹಿಡಿದ ಮಾತ ಕ್ರೀಡಾಭಿಮಾನಿಲು ಎಂಕಲೊಟ್ಟಿಗೆ ಒಂಜಿ ಸಹಕಾರ ಕೊರಡು ಫೈನಲ್ ಆಯ್ನ ತಕ್ಷಣ ನಿಖಿಲ್ ಮುಲ್ಪಾಡ್ದೊಂಜಿ ಎಂಕ್ಲಿಗೆ ಒಂಜಿ ಸ್ಥಳಾವಕಾಶ ಮಲ್ತು ಕೊರಿಯಾರ ಎಂಕ್ಲು ಸಮಾರೋಪ ಸಮಾರಂಭಗೆ ಮಾತಿರೆಲ್ಲ ಅತ್ಯಂತ ಗೌರವ ಕುರುಪ ಲಾಸ್ಟ್ ಸೆಟ್ ಅಂದು ಫೈನಲ್ ದ ಫೈನಲ್ ಸೆಟ್ ಆಪುಂಡ ಅತ್ತು ನಾನೊಂಜಿ ಸೆಟ್ ಆಪುಂಡ ತೂಡತೆ ಅಂದ್ ಅಂದ್ ತುಲೆ ಒಂಜೇ ಒಂಜಿ ಮ್ಯಾಚ್ ಥರ್ಡ್ ಸೆಟ್ಗೆ ಬರ್ತದೆ ಮನ್ಮತ್ತೇರೆ ಅಂದ್ ಥರ್ಡ್ ಸೆಟ್ಗೆ ಬರಡು ಪನ್ಪಿನಂಚಿನ ಆಸೆ ಉಂಟು ಎಂಕ್ಲೆಗೆ ಆಸೆ ಉಂಡು ಆಸೆ ಉಂಡು ಎಂಕ್ಲೆಗೆ ಒಂಚೂರು ಲೇಟ್ ಆನ್ ಲವ್ ಫೈನಲ್ ಸೆಟ್ ಒಂಜಿ ತೂಡತ್ತ ಅಂದ್ ಲೇಟ್ ಆನ್ಲ ಬರ್ತಾ ಇರಲಿ ಪೊರ್ತು ಕಂತದನೆ ಕಂತದನ ಅಂದ್ ಕಂತದ ಮುಗಿಂಡು ಬಾನದೇವರು ಕಂತದೆ ಚಂದ್ರದೇವರು ಬತ್ತಲೆ ಬತ್ತಲೆ ಅಣ್ಣ ಬಾಕಿ ತಗಲಿ ಕುಲ್ಲೆನ ಯಾವ ಆಜೆ ಕಾಲಾಂಡ್ ಎಂಚ ಆಜೆ ಕಾಲ್ ವಾಚ್ ಒಂದದು 1.5 ಗಂಟೆ ಅಂಡಿರ ಸಮಯ ಬಕ ಸಂದರ್ಭ ವಿಶೇಷವಾದ ಒಂಜಿ ಮಲ್ಲ ಕ್ರೀಡಾಕೂಟನ ಆಯೋಜನೆ ಮಲ್ದಿನಂಜಿನ ಕೀರ್ತಿ ಸಂತೋಷ್ ಶೆಟ್ರೆಗೆ ಪ್ರಸನ್ನ ಶೆಟ್ರೆಗೆ ಉಜ್ವಲ್ ಪ್ರಭುಕ್ಲೆಗೆ ಉಂಡು ಒಟ್ಟುಗ ಅಕ್ಲನ ಒಂಜಿ ತಂಡ ಬರಿಯಾತ್ ಬೇಲೆ ಮಲ್ದಿನಂಚಿನ ಒಂಜಿ ವ್ಯವಸ್ಥೆ ಅವೆತ ಒಟ್ಟುಗ ಬೇತೆ ಬೇತೆ ತಂಡದಕ್ಕಲ ಸೇರೊಂದು ಈ ಬಹುಮಾನ ಕುರುಪಿನಲ್ಲಿ ಪಾವಡು ರಿಜಿಸ್ಟ್ರೇಷನ್ ಕೌಂಟರ್ದಲ್ಲಿ ಪಾವಡು ಒಣಸ್ದ ಕೌಂಟರ್ದಲ್ಲಿ ಪಾವಡು ನೀರದ ವ್ಯವಸ್ಥೆ ಆವಡು ಪ್ರಚಾರದ ಸಂದರ್ಭ ಆವಡು ಈ ಕಂಡನ ಸರಿಯಾದ ವ್ಯವಸ್ಥೆ ಮಲ್ತನಲ್ಲಿ ಪಾವಡು ಲೈಟ್ದ ವ್ಯವಸ್ಥೆ ಆವಡು ಮುಖ್ಯವಾದ ಸೌಂಡ್ದ ವ್ಯವಸ್ಥೆ ಬರಿಯಾದ ಪೋರ್ಲೋಡಿ ಕೊಡ್ತೀನಂಚಿನ ಒಂಜಿ ಮಾತೆರೆಗಳ ಒಂಜಿ ಗೌರವದ ಸೊಲ್ಮೇಲನ ಸಂದೈತ ಮಲ್ತನು ವಸಂತರೆ ನಾನೇನು ಸರ್ ಇರೋ ಚಳಿ ಆಪುಂಡು ಬಂಡಾರ ಮರ ಮ್ಯಾಚ್ ಮಲ್ಪಲಿ ಚಳಿ ಆಪುಂಡೆ ಪ್ಲಾಸ್ಟಿಕ್ ಕಂಡೋದ ಮಿತ್ತ ಬಾರ್ಲ ಬಿಡ್ಬಿಟ್ಟಿರತ್ತ ಕುಂಬಾರ್ನು ಇದು ಬಲೆ ಆಪು ಜೈರೆಗೆ ಆಯ್ತು ನಾಣ ಅದು ಆಪುಜಿನ ಬಲ್ಲಿ ಅಣ್ಣ ಬಲ್ಲ ಬಿಡೋಡಿಗೆ ಬಲ್ಲ ಬಿಡ್ಲ ಜನ ಉಂಡು ನಮ್ಮಡ ಆವಡ ಈರೇ ಜಪ್ಪ ಹೊಡಿತೀವಿ ಅಣ್ಣ ಬತ್ತೆ ಬಲ್ಲ ಬತ್ತಲೆ ಪೂರ ಆಯ್ನ ಹಿಡ್ದು ಬೊಕ್ಕ ಪುರುಸಡ ಬಲ್ಲು ಕೊಡ್ದು ಬಿಡ್ಲಿ ನವೀನಣ್ಣ ಓ ಬಲ್ಲು ಪುರುಸರಿಗೆ ಬೋಡಿಗೆ ಅಂದ ಪೂರ ಆಯ್ನ ಹಿಡ್ದು ಬೊಕ್ಕ ಬಲ್ಲು ನಂಜಿ ಪುರುಸನ ಕೊಡ್ದು ಬಿಡೋಡು ಕ್ಯಾಪ್ಟನ್ ಕುಲ್ಲೆ ಅಣ್ಣ ಕುಲ್ಲೋಡ ಅಣ್ಣ ಅಲ್ಪ ಒಂಚೂರು ದೂರ ಉಂಟೋಡು ರೆಡಿ ಅಣ್ಣ ಕುಲ್ಲುಲೆ ಅಣ್ಣ ಕಪ್ಪು ಬೋಲ್ದು ಅಂಗಿ ಮಾಡಿದಿನಾರು ತೊಲೆ ರಡ್ಡ ಸೆಟ್ ಬಿಡುತ್ತಾರೆ ತೊಲೆ ಫಸ್ಟ್ ಸೆಟ್ ಅನ್ನು ಬೈತಾರೆ ಕುಂಕುಮ್ ವಾರಿಯರ್ಸ್ ಎರಡನೆಯ ಸೆಟ್ ಅಲ್ಲಿಯೂ ಕೂಡ ಅಲ್ಪ ಮುನ್ನಡೆ ಮತ್ತೊಮ್ಮೆ ಕುಂಕುಮ್ ವಾರಿಯರ್ಸ್ ಪುತ್ತೂರು ಸ್ಪಷ್ಟವಾಗಿ 2-3 ಇಂಚುಗಳಷ್ಟು ಅಗ್ಗ ಮತ್ತೊಮ್ಮೆ ಕುಂಕುಮ್ ವಾರಿಯರ್ಸ್ ಪುತ್ತೂರು ತಂಡದ ಪರವಾಗಿ ಎದುರಾಳಿ ತಂಡ ಕಲ್ಲೆಗ ವಾರಿಯರ್ಸ್ ತಂಡ ಪ್ರತಿ ಹೋರಾಟವನ್ನು ನೀಡಲೇಬೇಕಾಗಿದೆ. 3ನೇ ಸೆಟ್ಟಿಗೆ ಬರುತ್ತದ
ಕಾದು ನೋಡಬೇಕಾಗಿದೆ. 2 ಇಂಚುಗಳಷ್ಟು ಹಗ್ಗ ಮತ್ತೊಮ್ಮೆ ಕುಂ ಫ್ರೆಂಡ್ಸ್ ಪುತ್ತೂರದ ಪರಮಾತುಂಡ ಬಲ್ಲು ತುಲೆ. ಓ ಸೆಂಟರ್ ಇಲ್ಲ. ಆಹಾ ಅದ್ಭುತ ಅರ್ಧ ಇಂಚು 1 ಇಂಚು. ಓಹೋ ಅರ್ಧ ಇಂಚುಗಳ ಮುನ್ನಡೆಯಲ್ಲಿ ಸೆಂಟರ್ ಕಡೆಗೆ ಮುಖ ಮಾಡಿದಾಗ ಪ್ರಬಲ ಹೋರಾಟ 2 ತಂಡಗಳ ನಡುವೆ. 1 ನಿಮಿಷ ಲಾಸ್ಟ್ ನಿಮಿಷ ಬಲ್ಲೆ. 1 minute over. ಕುಂಕುಮ ವಾರಿಯರ್ಸ್ ಅರ್ಧ ಇಂಚು ದಾತ ಬಲ್ಲೆ ಮಾತ್ರ ಸೆಂಟರ್ ಬರೋದು ತೊಲೆ. ಪ್ರಬಲ ಹೋರಾಟ ಈ ಬಾರಿ ಅರ್ಧ ಇಂಚುಗಳಷ್ಟು ಹಗ್ಗ 1 ಇಂಚುಗಳಷ್ಟು ಹಗ್ಗ. ಕುಂಕುಮ ವಾರಿಯರ್ಸ್ ಕೊನೆಯ 30 ಸೆಕೆಂಡುಗಳು. ಕುಂಕುಮ ವಾರಿಯರ್ಸ್ ಹಾಗೂ ಕಲ್ಲೆಗ ವಾರಿಯರ್ಸ್ ತಂಡ ನಡುವಿನ ಕದನ ಇನ್ನೇನು 15 ಸೆಕೆಂಡುಗಳು ಉಳಿಕೆ. ಲಾಸ್ಟ್ 10 9 8 7 6 5 4 3 2 1 0. ಬಲ್ಲದ ವಿಭಾಗಡೆ ಸುರೂತೈನ ಪಡೆತೆರೆ ಕುಂಕುಂ ಫ್ರೆಂಡ್ಸ್ ಪುತ್ತೂರು ರಡ್ಡಡೆ ಇನಾಮ ಕೊಡ್ತಿದ್ದರೆ ಕಲ್ಲೇಗ ವಾರಿಯರ್ಸ್. ಸುರೂತ ವರ್ಷದ ಬಲ್ಲದ ವಿಭಾಗಡೆ ಸುರೂತ ಬಹುಮಾನ ಪಡೆಯುವುದನ್ನ ಸಂತೋಷ್ ಶೆಟ್ಟಿ ಮಾಲಕತ್ವದ ಕುಂಕುಂ ಫ್ರೆಂಡ್ಸ್ ಪುತ್ತೂರು ರಡ್ಡಡೆ ಇನಾಮು ಕಲ್ಲೇಗ ವಾರಿಯರ್ಸ್ ಮಾಲಕತ್ವದ ಕಲ್ಲೇಗ ವಾರಿಯರ್ಸ್. ತಕ್ಷಣ ನಿಖಿಲ್ ಪ್ರೈಸ್ ಏತಂದ್ರೆ ಬರೋಣ. ವಸಂತರು ಕೋಟೆ ಕೊಡ್ತೇವೆ ನಾವೇ. ವಸಂತರ ಕೋಟೆ ಕೊಡ್ತಾರೆ. ಕೋಟೆ ಉಜ್ವಲನ್ನ ಈರೋರ ಬರಡು. ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು ಮುಕ್ಕಲಿನ ಆಶ್ರಯಡು UR ಪ್ರಾಪರ್ಟೀಸ್ ಪುತ್ತೂರು ಸಿಸ್ಲರ್ ಫ್ರೆಂಡ್ಸ್ ಪುತ್ತೂರು ಕುಂಕುಂ ಅಸೋಸಿಯೇಟ್ಸ್ ಮುಕ್ಕಲಿನ ಸಾರಥ್ಯಡು ನಡತಿನ ಕೆಸರಡೊಂಜಿ ದಿನದ ಪಂಥದ ಗೊಬ್ಬಲು ಇಡೆಗೆ ಮುಗಿತಲದ ಚುಕ್ಕಿದೀತ ಇತ್ತೆ ಸಮಾರೋಪ ಸಮಾರಂಭದ ಪೊರ್ತುಗು ನಮ್ಮ ಮಾತೆರ್ಲ ಬೈದ ಇನಿತ ಸಮಾರೋಪ ಸಮಾರಂಭಡು ಪಾಲು ಪಡೆಯುವಡಾಂಚಿನ ಮಾತ ಮಿತ್ತರ್ಮೆದ ಚಾವಡಿದ ಗಣ್ಯಮಾನ್ಯರು ಈ ಚಾವಡಿಗೆ ಬರ್ತದೆ. ಈ ಕೂಟಗೂ ಶುಭ ಹಾರೈಕೆ ಮಲ್ತದೆ. ಅಕ್ಲು ಚಾವಡಿ ಹಿಡಿದು ಅಗತ್ತದೇರು ನನ್ನ ಕೆಲವೇ ಪೊರ್ತುಡು ಸಮಾರೋಪ ಸಮಾರಂಭ ಮುಗಿತೊಂದಿಲ್ಲ. ಸಮಾರೋಪ ಸಮಾರಂಭ ಮುಗಿನಿಡಿದ ಬೊಕ್ಕ ಮಾತೆರ್ಲ ವರ ಕಂಡೋಗು ಜತ್ತದು ನಿಖುಲೆಗೆ ಡಿಜೆಗೆ ಡ್ಯಾನ್ಸ್ ಮಲ್ಪನಂಚಿನ ಅವಕಾಶ ಉಂಡು. ಸಮಾರೋಪ ಸಮಾರಂಭ ಮುಗಿತದೆ. ಶ್ರೀಯುತ ಸಂತೋಷ್ ಕುಮಾರ್ ರೈ ನಳಿಲು ಅಂಚನೆ ಶ್ರೀಯುತ ಉಜ್ವಲ್ ಪ್ರಭುಗಳು ಅಂಚನೆ ಶ್ರೀಯುತ ಪ್ರಸನ್ನ ಕುಮಾರ್ ಶೆಟ್ರು ದಯದಿದೆ ನಿಕ್ಲು ಮತ್ತರ ಮೇದ ಚಾವಡಿಗೆ ಬರಡು ಬಂದ್ಬಿಡಂಚಿನ ಭಿನ್ನ ಏನು ಮಂತೊಂದುಲ್ಲ. ಉಜ್ವಲನ ಸಂತೋಷನ್ನೇ ಸಂತೋಷ್ ಕುಮಾರ್ ರೈ ನಳಿಲು ಇರೋರ ಮತ್ತರ ಮೇದ ಚಾವಡಿಗೆ ಬರಡು ಅಂಚನೆ ಪ್ರಸನ್ನ ಕುಮಾರ್ ಶೆಟ್ರು ಆರು ಇದ್ದೇನೆ ಮತ್ತರ ಮೇದ ಚಾವಡ್ಡುಳ್ಳರು ಶ್ರೀಯುತ ಉಜ್ವಲ್ ಪ್ರಭುಗಳು
ನಿಮಿಷ ವಸಂತಣ್ಣ ಒಂತಲೆ ಒಂದು ನಿಮಿಷ. ಈ ಚಾವಡಿಡೆ ಇನ್ನಿತ್ತ ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು ಮುಕ್ಲಿನ ಆಶ್ರಯಡು ನಡತಿನ UR ಪ್ರಾಪರ್ಟೀಸ್ ಪುತ್ತೂರು, ಸಿಜ್ಲರ್ ಫ್ರೆಂಡ್ಸ್ ಪುತ್ತೂರು, ಕುಂಕುಮ್ ಅಸೋಸಿಯೇಟ್ಸ್ ಪುತ್ತೂರು ಮುಕ್ಲಿನ ಸಾರಥ್ಯಡು ನಡತಿನ ಕೆಸರಡು ಒಂಜಿ ದಿನದ ಸಮಾರೋಪ ಸಮಾರಂಭದ ಪೊರ್ತುಡು ನಮ್ಮ ಮಾತೆರ್ಲ ಉಳ್ಳ ಸಿಂಧೂರ ಪನ್ಪಿನ ಚಾವಡಿಡೆ ಆಯೋಜಕರ್ನಕ್ಲು ಮಾತೆರ್ಲ ಚಾವಡಿಗೆ ಬರಡು ಅಂಚನೆ ಬಂಧುಲೆ ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು ಮುಕ್ಲು ಒಂಜಿ ಒಗ್ಗಟ್ಟದ ನೆಲೆಟ್ ಅಟ್ಟನೆ ಮಲ್ತಿನಂಚಿನ ಈ ಕೂಟ ಇನಿ ಸಾರಗಟ್ಲೆ ಜನ ಸೇರುನತ ಮುಖಾಂತರ ಯಶಸ್ಸಾತನು. ಆ ಯಶಸ್ಸನ್ನು ಪಟ್ಟುನೋಡಾಯಿನೆ ಐಕೆ ಕೆಲಸ ಮಲ್ತನಂಚಿನ ಪೆರ್ಮೆದ ಮಾತ ಸದಸ್ಯರನಕ್ಲೊಟ್ಟುಗು ನಿಖಲನ ಮಾತೆರಲ್ನ ಚಾವಡಿಗೆ ಎದ್ಕೊನೊಂದುಲ್ಲೆ ಸಮಾರೋಪ ಸಮಾರಂಭದ ಈ ಚಾವಡಿಡೆ ನಿಖಲು ಮಾತೆರ್ಲ ಗಣ್ಯ ಓಲಗಾವಡು ಪನ್ಪಿನಂಚಿನ ಭಿನ್ನ ಏನು ಮಲ್ತೊಂದುಲ್ಲೆ UR ಪ್ರಾಪರ್ಟೀಸ್ ದ ಪುತ್ತೂರುದ ಮಾಲಕಿರಾಯನ ಶ್ರೀಯುತ ಉಜ್ವಲ್ ಪ್ರಭುಗಳು, ಸಿಜ್ಲರ್ ಫ್ರೆಂಡ್ಸ್ ಪುತ್ತೂರುದ ಮಾಲಕಿರಾಯನಂಚಿನ ಶ್ರೀಯುತ ಪ್ರಸನ್ನ ಕುಮಾರ್ ಶೆಟ್ರು, ಕುಂಕುಮ್ ಅಸೋಸಿಯೇಟ್ಸ್ ದ ಮಾಲಕಿರಾಯನಂಚಿನ ಶ್ರೀಯುತ ಸಂತೋಷ್ ಕುಮಾರ್ ರೈನಳಿಲು ಅಕಲನ ಒಟ್ಟಿಗೆ ಸಾಕಾರ ಕೊರ್ನಂಚಿನ ಮಾತ ಬಂಧುಲ್ನಕ್ಲ ಚಾವಡಿಡೆ ಓಲಗಾವಡು ಪನ್ಪಿನಂಚಿನ ಭಿನ್ನಯನು ಮಲ್ತೊಂದು ಸಮಾರೋಪ ಸಮಾರಂಭನು ಮಲ್ತೊಂದುಲ್ಲ. ಶ್ರೀಯುತ ನ್ಯಾಯವಾದಿಲಾಯನಂಚಿನ ಶ್ರೀಯುತ ಕವನ್ ನಾಯ್ಕ್ ಇವರೆಲ್ಲ ಚಾವಡಿಗೆ ಮೌಕೆ ಹಿಡಿದುಕೊಂಡೊಂದುಲ್ಲೆ ಆಯೋಜಕರ್ ನಕ್ಲು ಹಿಡಿದು ಮಲ್ಲ ಗೆಸ್ಟ್ ನಕ್ಲು ಏರ್ಲಜ್ಜಿ ಅಂಚಾದ ಆಯೋಜಕರ್ ನಕ್ಲು ದಯದೈತೆ ನಿಕ್ಲು ಚಾವಾಡಿಡು ಒಲಗಾವಡು ನಿಕಲ ಟೀಮ್ ಹಿಡಿದು ಒರಿ ಕುಲ್ಯರ್ನ ಅನ್ಲ ಆ ಕಾರ್ಯಕ್ರಮಗೂ ಒಂಜಿ ಪೊರ್ಲುದ ಕಲೆ ಬರ್ಪುಂಡು ಏರಿಗಾನ್ಲ ವೈಯಕ್ತಿಕ ಗುಪ್ಪುಲೇಡು ಅಂಚನೆ ಬಹುಮಾನ ಕೊರ್ರೆಗೆ ಬಾಕಿ ಎತ್ತನಂದಾಂಡ ದಯದೈದು ನಿಕ್ಲು ಬತ್ತದು ಎಂಕುಲ್ಡ ತೆರಿಪೋಡು ಪನ್ಪಡಂಚಿನ ಭಿನ್ನಯನ ಮಲ್ತೊಂದುಲ್ಲ ಏರಿಗಾನ್ಲ ಬಹುಮಾನ ಸ್ವೀಕಾರ ಮಲ್ಪೆರೆ ಬಾಕಿ ಎತ್ತನ ಅಂಚನೆ ಎಕಡೆ ನಿಧಿ ಶೋಧನೆ ಸ್ಪರ್ಧೆಡು ವಿಜೇತರಾಯನಂಚಿನ ಆರು ಉಲ್ಲೇರ ಆರ್ನ ಪುದರ್ ದಾದ ಇಣಿ ಈತ ಪೊರ್ಲುದ ಕೆಸರದ ಕೂಟ ಯಶಸ್ಸಾವಡು ನಾಂಡ ಐನ ಪಿರವುಡು ಈ ಕಂಡೋಗು ಜತ್ತದ ಬೇಲೆ ಮಂತಿನಕ್ಲು ಏರೊಂದು ಕೆಂಡ ನಂದಿ ಫ್ರೆಂಡ್ಸ್ದ ಜವನೇರು ನಂದಿ ಫ್ರೆಂಡ್ಸ್ದ ಮಾತ ಜವನೇರಲ್ಲ ಚಾವಡಿಗೆ ಮೋಕೆ ಎಡೆದುಕೊಂಡೊಂದುಲ್ಲೆ
ಸಂತೋಷಣ್ಣ ಇರು ಆಸನ ಸ್ವೀಕಾರ ಮಲ್ಪಡು. ಪೊರ್ತು ಕರಿತಂಡು ಪೊರ್ತುದ ತುರ್ತುನು ನಿಕ್ಲೆಗೆ ತೆರಿಪ ಒಂದು ಸಮಾರೋಪ ಸಮಾರಂಭಗೂ ಮುಗಿತಲದ ಚುಕ್ಕಿದೀಪ ನಂಚಿನ ಪೊರ್ತು ಚಾವಡಿಡೆ ಓಲಗಾಯಿ ನಂಚಿನ ಮಾತ ಬಂಧುಲೆಗೆ ಸ್ವಾಗತನು ಕೊರೊಂದು ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು ಮುಕ್ಲನ ಅಟ್ಟನೆಡು UR ಪ್ರಾಪರ್ಟೀಸ್ ಪುತ್ತೂರು ಸಿಜ್ಲರ್ ಫ್ರೆಂಡ್ಸ್ ಪುತ್ತೂರು ಕುಂಕುಮ್ ಅಸೋಸಿಯೇಟ್ಸ್ ಪುತ್ತೂರು ಮುಕ್ಲಿನ ಸಹಯೋಗಡು ನಡತಿನಂಚಿನ ಸುರುತ ವರ್ಷದ ಕೆಸರಡು ಒಂಜಿ ದಿನ ಭಾರಿ ಪೊರ್ಲುಡು ಯಶಸ್ಸಾತನು ಸಾರಗಟ್ಲೆ ಜನ ಊರುದ ಪರವೂರುದ ಬಂಧುಳು ಬತ್ತದು ಕೆಸರದ ಕಂಡೋಗು ಜತ್ತದು ನಮ್ಮ ಮಲ್ತಿನಂಚಿನ ಈ ಪೂರ ಗೊಬ್ಬುಡ್ಲ ನಿಕಲು ಬಾರಿ ಪೊರ್ಲುಡು ಪಾಲು ಪಡೆಯೊಂದಾರು ಬಹುಮಾನನು ಗೆಂದಿದ್ದಾರೆ. ಸೋಲು ಗೆಲುವು ಮುಖ್ಯ ಆತ್ ಕೂಟುಡು ಭಾಗವಹಿಸದು ಈ ಕೂಟನು ಗೆಂದವನ ಮುಖ್ಯ ಪನ್ಪಣಂಚಿನ ನಿಲಟ್ಟು ನಿಕಲು ಮಾತೆರ್ಲ ಎಂಕಲ್ನೊಟ್ಟಿಗೆ ಸಹಕಾರ ಕೊಡ್ತಾರೆ. ಅಂಚಾದು ಇನಿ ಚಾಬಡಿಡು ಚಾವಡಿಡು ಓಲಗಾಯಿ ನಂಚಿನ ಗಣ್ಯಮಾನ್ಯರನ್ನು ಒಂಜೇ ಪಾತೆರಡು ಚಾವಡಿಗೆ ಮೋಕ್ಯಡೆ ಎತ್ಕೊಂಡೊಂದುಲ್ಲ ಎಕಡದ ಬೊಕ್ಕ ಚಾವಡಿ ಹಿಡಿತನಕ್ಲ ಮಾತೆರ್ನ ಪುದರ್ನ ನಿಕ್ಕಲ್ನ ಎದುರು ಪಂತ ಅಕ್ಲೇನ ಎತ್ಕೊಂಡ ಅಕ್ಕುಲೆ ಈ ಕೂಟೋನು ಈತ ಪೊರ್ಲು ಮಲ್ತನಕ್ಲು ಅಂಚಾದು ನಂದಿ ಫ್ರೆಂಡ್ಸ್ದ ಜವನ ಇರಲುಳ್ಳೇರು ಅಂಚನೆ ಸಮಾಜದ ಬೇತೆ ಬೇತೆ ಕ್ಷೇತ್ರಡು ಕೆಲಸ ಮಲ್ತೊಂದು ನಂಚನ ಈ ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರದ ಅಟ್ಟನೆ ನಡೆದಂಚಿನ ಈ ಕಾರ್ಯಕ್ರಮಡು ಬಾರಿ ಪೊರ್ಲುಡು ಬೆರಿತಾಂಗ ಕೊರ್ದು ಈ ಕೂಟನು ಯಶಸ್ವಿ ಮಲ್ತನಂಚಿನ ಮಾತೆರೆಲ್ಲ ಒಂಜೇ ಪಾತೆರಡು ಎತ್ಕೊಂಡೊಂದುಲ್ಲ ಅಂಚನೆ ಬಹುಮಾನ ವಿತರಣದ ಪೊರ್ತು ಶ್ರೀಯುತ ಮನ್ಮಥ ಶೆಟ್ಟಿ ನಡಪಾದ ಕೊರಡು ಬಲ್ಲದ ವಿಭಾಗದ ಪಾಲ್ಪಡೆದಿನಂಚಿನ ಇರುವ ತಂಡಲುಳ್ಳ ಐಕೆ ತುಂಬು ವೈಯಕ್ತಿಕ ನೆಲೆಟ್ಟು ಈ ಕಂಡುಡು ಮಧ್ಯಾಹ್ನದ ಬೊಕ್ಕ ನಿಧಿ ಶೋಧನಾ ಸ್ಪರ್ಧೆಯನ್ನು ನಡಪದಿತ್ತ ಒಂಜಾತ್ 3-4 ಗಂಟೆದ ಹುಡುಕಾಟ ಹೊಡೆದ ಬೊಕ್ಕ ನಿಧಿ ತಿಕ್ಕದಂಡು ಆ ನಿಧಿ ಬಂಗಾರದ ನಿಧಿ ಇನಿ 1 ಗ್ರಾಮ ಬಂಗಾರನು ಈ ವೇದಿಕೆಡು ನಿಧಿ ಶೋಧನಾ ಸ್ಪರ್ಧೆಡು ವಿಜೇತೆ ಆಯ್ನಂಚಿನ ಶ್ರೀಯುತ ಹಿತೇಶ್ ಪೋಳ್ಯ ಆರೆಗೆ ಕೊರೊಂದುಲ್ಲ ಶ್ರೀಯುತ ಉಜ್ವಲ್ ಪ್ರಭುಗಳು ಶ್ರೀಯುತ ಪ್ರಸನ್ನ ಕುಮಾರ್ ಶೆಟ್ರು ಶ್ರೀಯುತ ಸಂತೋಷ್ ಕುಮಾರ್ ನಲಿಲು ನಿಕಲು 3 ಜನ ಈ ನಿಧಿನ ಕೊರಡು ದಯಪಂಡ ಈ ಕೂಟದ ವಿಶೇಷವಾದ ನಿಧಿ ಶೋಧನಾ ಸ್ಪರ್ಧೆಯನ್ನು ಮಲ್ತದೆ ಒಂಜಿ ಬಂಗಾರದ ಮಾನಾದಿಗೆನ ಕೊರ್ಪಣಂಚನ ಪೊರ್ತು ನಿಜವಾಯಿನ ಬಂಗಾರನ ಕೊರ್ಪಣೆತ ಮುಖಾಂತರ 1 ಗ್ರಾಮ್ ಬಂಗಾರನ ಕೊಲ್ಪನೆತ ಮುಖಾಂತರ ಶ್ರೀಯುತ ಹಿತೇಶ್ ಪೋಲೆ ಆರೆಗೆ ಗೌರವದ ಮಾನಾದಿಗೆ ಅಂಚನೆ ಪುರುಷರ ವಿಭಾಗದ ಮಡಿಕೆ ಒಡೆಯುವ ಸ್ಪರ್ಧೆ ಕರಣರಿಪುಣ ಸ್ಪರ್ಧೆಡು ವಿಜೇತರಾಯಿನಾರು ಶ್ರೀಯುತ ದಿವಾಕರ್ ಕಾರ್ಜಾಲ್ ಈರು ಬತ್ತದ ಎಂಕಲೆಲ್ಲ ಬಹುಮಾನ ಪಡೆಯೋನು ಶ್ರೀಯುತ ಕವನ್ ನಾಯ್ಕ್ ನಮ್ಮೊಟ್ಟಿಗೆ ಚಾವಡ್ಡುಳ್ಳೇರು ಖ್ಯಾತ ನ್ಯಾಯವಾದಿಲಾಯನಂಚಿನ ಶ್ರೀಯುತ ಕವನ್ ನಾಯ್ಕರು ಈ ಒಂಜಿ ಬಹುಮಾನನು ಕೊರಡು ಮನ್ಮಥಣ್ಣ ಅಟ್ಟಿ ಮಡಿಕೆದ ಕೊರ್ಲೆ ಅಲ್ಲ ಅಟ್ಟಿ ಮಡಿಕೆದ ಕೊಡ್ತುನ ಅಟ್ಟಿ ಮಡಿಕೆದ ಕೊಡ್ತೀರಾ ಕೊರ್ತಜಿ ಅಟ್ಟಿ ಮಡಿಕೆದಾಗಲು ಅಟ್ಟಿ ಮಡಿಕೆದಾಗಲು ಬಲ್ಲದ ಇರುವ ಟೀಮ್ ಪಾಲು ಪಡೆದಿದ್ದನು 25,000 ಪ್ರೈಸ್ ದೊಟ್ಟುಗೂ ಬಾರಿ ಪೂರ್ಣದ ಶಾಶ್ವತ ಫಲಕ ವಿಶೇಷವಾದ ಕೆಸರದ ಕಂಡೋಡು ಎಂಕ್ಲೊಂಜಿ
ಮತ್ತು 16 ವರ್ಷದ ಬಗ್ಗೆ ನಾನು ಕೆಸರದ ಕಂಡ ಒಪ್ಪಿನೆ 25,000 ಪ್ರೈಸ್ ಇತ್ತಿನ ಪುತ್ತೂರದ ಇತಿಹಾಸ ಒಂಜಿ ಇತ್ತಿನ ನಾವು ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ದಾಖಲೆ ಮಾಡಿದ್ರೆ ಮಸ್ತ್ ಖುಷಿ ಆಗ್ಬಿಟ್ಟು ದೂರದ ಊರುಡ್ದೆಲ್ಲ ಬರ್ತದೆ ಒಂಜಿ ವಿಶೇಷವಾಯಿನಂಚಿನ ಈ ಕಂಬಳದ ಎಂಚ ನಮ್ಮ ಎರು ಕಟ್ಟೋಣ ಅಂಚನೆ ಮುಲ್ಪ ಬಲ್ಲದ ಟೀಮುಗಳ ಒಂಜಿ ಸ್ವಂತ ಪುದಾರಡು ಒಂಜಿ ಬಲ್ಲದ ಟೀಮ್ನ ಕಟ್ಟಿದಿನಕಲ್ಲ ಮುಲ್ಪ ನಮ್ಮ ವೇದಿಕೆಡೆ ಉಳ್ಳೇರಿ ಮಾತ ಅತ್ಯಂತ ಗೌರವಪೂರ್ವಕವಾದ ಗುರುತಿಸಾದ ಗೌರವಿಸ ಒಂದು ಪುರುಷನ್ನವರ ಇಡೆ ಬೆಲೆ ವಿಶೇಷವಾದ ಇರುವ ಟೀಮು 25,000 ಬೋಡಾದ ಪುಣೆಂಡು ಕಡೆಕಾದ 4 ಟೀಮ್ ದಾಖಲೆಗೆ ಐನ ಫಲಿತಾಂಶ ಕೊರಿಯ 4ನೇ ಸ್ಥಾನಗೆ ಪ್ರಶಸ್ತಿ ಗೆತ್ತೊಂದೇರಿ ಸಿಸಿಲರ್ ಫ್ರೆಂಡ್ಸ್ ಪುತ್ತೂರು ದಾಖಲೆ 4ನೇ ಇನಾಮನ್ನು ಪತ್ತೊಂದೇರಿ ಸಿಸಿಲರ್ ಫ್ರೆಂಡ್ಸ್ ದಾಖಲೆ ದಯದಿ ದಿನಿಕಲು ಬರ್ತದೆ ಇನಾಮನ್ನು ಗೆತ್ತು ನೋಡೊಂದು ಕೇನೋನ್ವ ಬಲ್ಲದ ಮಲ್ಲ ವಿಭಾಗಡು ಸಿಸಿಲರ್ ಫ್ರೆಂಡ್ಸ್ ದಾಖಲೆ ಬರ್ತದೆ ನೋಡು ಥರ್ಡ್ ಪ್ಲೇಸ್ RR ಕನ್ಸ್ಟ್ರಕ್ಷನ್ ಕಲ್ಲೆಗ ಥರ್ಡ್ ಪ್ಲೇಸ್ RR ಕನ್ಸ್ಟ್ರಕ್ಷನ್ ಕಲ್ಲೆಗ ಥರ್ಡ್ ಪ್ಲೇಸ್ RR ಕನ್ಸ್ಟ್ರಕ್ಷನ್ ಕಲ್ಲೆಗ ಸೆಕೆಂಡ್ ಪ್ಲೇಸ್ ಬಲ್ಲದ 25,000 ಫೈನಲ್ ಹನಾಣಿ ಭಾರಿ ಪೊರ್ಲಾದ ನಡತ ಬತ್ತನೆ ಸೆಕೆಂಡ್ ಪ್ರೈಸ್ ಎತ್ತೊಂದು ನಕಲೆ ಕಲ್ಲೇಗ ವಾರಿಯರ್ಸ್ ನಕಲೆ ವಾಲಿಬಾಲ್ ಫಸ್ಟ್ ಸೆಕೆಂಡ್ ಎತ್ತೊಂದು ಬಲ್ಲದ ಬಂತಡು ಸೆಕೆಂಡ್ ಪ್ರೈಸ್ ಎತ್ತೊಂದು ಕಲ್ಲೇಗ ವಾರಿಯರ್ಸ್ ನಕಲೆ ಸೆಕೆಂಡ್ ಪ್ರೈಸ್ भले भले बैंड बैंड फर्स्ट प्लेस रियल एस्टेट फ्रेंड्स पुತ್ತೂರು ನೆನ್ನಾಟ ನಡೆ ಸುರೂತ ವರ್ಷದ ಕೆಸರದ ಕಂಡದ ಬಲ್ವೈಪಣ ಪಂದದ 25,000 ಬಕ್ಕ ಇನಾಮು ಪಡೆ ಹೊಂದಿರೆ ಸಂತೋಷ್ ಶೆಟ್ಟಿ ನಾಲೇಲು ಮಾಲಕತ್ವದ ಕುಂಕುಮ್ ಅಸೋಸಿಯೇಟ್ಸ್ ಪುತ್ತೂರು
ವಿಶೇಷವಾದ ಕೆಸರದ ಕಂಡದ ಭಾರಿ ಪೊರ್ಲದ ಒಂದು ಆಕರ್ಷಣೆ. ಅಣ್ಣ ಒಂಜಿ ಎಂಕ್ಲೆಗ್ ಒಂಜಿ ಪ್ರೈಸ್ ಕೊರ್ರುಂಡು, ಒಂಜಿ ಪ್ರೈಸ್. ಹಲೋ ಓ ಓ ಮನ್ಮಥಣ್ಣ, ಓ ಓ ನನ್ನ ಅಟ್ಟಿ ಮಡಿಕೆನ ಅಂದಂದು ಅಟ್ಟಿ ಮಡಿಕೆಡು ಒಂಜಿ ವಿಶೇಷ ಐತನು. ಅಟ್ಟಿ ಮಡಿಕೆ 5 ರೌಂಡ್ ನಡತದಿತ್ತನಿಗೆ ಅಂದಂದು 14 ಸೆಕೆಂಡ್ ಹಾಕದೇರಿಗೆ ಅಂದಂದು 5 ರೌಂಡ್ ಹೊಡೆದು ಬೊಕ್ಕ ಮುಕ್ಕಳು ಡಿಸಿಷನ್ ತೆತ್ತೊಂದು ದಾದ ಪಂಡ ಅಟ್ಟಿ ಮಡಿಕೆಗೆ ಗೋಪುರನು ರಚನೆ ಮಲ್ತದು. ಒಂಜಿ 1.5 ಫೀಟ್ ತಿರ್ತುಪ್ಪುನಗ 15 ಸೆಕೆಂಡ್ ತೊಲೈ ಜಂಪ್ ಮಲ್ತದಲ್ಲ ಒಂಜಿ ಅಟ್ಟಿ ಮಡಿಕೆನು ಏರು ಹಾಕ್ಬೇರ ಅಕ್ಲು ವಿನ್ನಾಪೇರು ಪನ್ಪಣಂಚನ ಒಂಜಿ ನಿರ್ಧಾರನು ತೆತ್ತೊಂದು ಮಾತೇರ್ನ ಒಪ್ಪಿಗೆ ಪಡೆಯೊಂದು ಮಲ್ತಿನಂಚಿನ ಕೂಟ ಅಂಚ ಅಂದ್ ಅವು ಏರು ಪಂಡದು ಇರ್ಪ ನೋಡು. ವಿಶೇಷವಾದ ಬೇತ ಕರೆಕ್ಟ್ ಬಾರಿಯಾತ್ ಪೊಗರ್ತೆದ ಅಟ್ಟಿ ಮಡಿಕೆ ಹಾಕೊಂಡಕಲ್ ನಮ್ಮ ಪುತ್ತೂರುಗಳ ಸುಳ್ಯಗಳ ಅವಿನಾಭಾವ ಸಂಬಂಧ ಆಯ್ತದೆ. ಕೇಸರಿ ಪಾಡ್ದಿನ ಜಕ್ಕಡಿ ಜವಣೇರಿ ಬತ್ತದ ಬೇತೆ ಕರೆಕ್ಟ್ ಮೊಸರು ಕುಡಿಕೆ ದಪ್ಪಗ ಅಟ್ಟಿ ಮಡಿಕೆ ಹಾಕೊಂಡಕಲ್ ರಿಯಲ್ ಎಸ್ಟೇಟ್ ದಾಖಲ ಸುರೂತ ವರ್ಷದ ಅಟ್ಟಿ ಮಡಿಕೆನಿ 10 ಜನತ ಗೋಪುರನೇ 5 ಸುತ್ತುಡು 14 ಸೆಕೆಂಡ್ ಮುಗಿತು ಕೊಡ್ತೇರೆ. HTMC ಸುಳ್ಳೆ ದಾಖಲೆ ಮಾತೆರ್ಲವರ ಬರ್ತದೆ ಗೌರವದ ತಾಟಿದೊಟ್ಟಿಗೂ ಆಯ್ನ ಪ್ರಶಸ್ತಿ ತೋರೋದಕ್ಕೆ ಲಕ್ಕಿರ. ಅಣ್ಣ ಒಂಜಿ ಫೋಟೋ ತೆಪ್ಪರೆ ಮೊಬೈಲ್ ಕೊರಿಯರಿಗೆ ದಯದ ಮೊಬೈಲ್ 2 ಉಂಡಣ್ಣ ಮೂಲ ಮೊಬೈಲ್ ದರ್ಕಾತೊಂದುಳ್ಳೇರು ಒಂಜಿ ಮೊಬೈಲ್ ಫೋಟೋ ತೆಪ್ಪರೆ ಕೊಡ್ತೀರ ಅರ 19 ಅಂದು ಗೊತ್ತು ಜಿದ್ದು ನನ್ನ ಕೊರ್ಲಿ ಮೊಬೈಲ್ ಲಾಕ್ ಉಂಡತೆ ಲಾಕ್ ಓಪನ್ ಅಂದು ಬೊಕ್ಕ ಅಣ್ಣ ಒಂಜಿ ಫೋಟೋ ತೆಪ್ಪರೆ ಮೊಬೈಲ್ ಕೊರಿಯರಿಗೆ ದಯದೀತ ಲಾಸ್ಟಿಗೆ ಅನ್ನಾಗ ಮೊಬೈಲ್ ಪತ್ತಂ ಪೋಚಿ ಏನು ಕೊರ್ಲೆ ಮೊಬೈಲ್ ಕೊರು ಐಫೋನ್ಗೆ ಅಣ್ಣ ಇದು ಐಫೋನ್ ಹತ್ತು ಒವ್ವು ಅಣ್ಣಲ್ಲ ಇದು ಸತ್ಯದ ಜಾಗೆ ಖಂಡಿತವಾದಲ್ಲ ಕೊರ್ಬೇರು ಕಾಲ್ ದೆಪ್ಪುಜೇರಾ ಅಣ್ಣ ಓವರ್ ಟು ನವೀನ್ ಕುಲಾಲ್. ಹಲೋ ಅಣ್ಣ, ಈತ ಪೊರ್ಲುದ ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು ಅಟ್ಟನೆ ಮಲ್ತಿನಂಚನ ಈ ಪಂಥದ ಗೊಬ್ಬದ ಕೂಟ ಯಶಸ್ವಿ ಅವಡಂಡ ಐನ ಪಿರವುಡು ಪೊರ್ಲುದ ತೀರ್ಪುನು ಕೊರ್ದು ಕೆಲಸ ಮಲ್ತಿನಂಚಿನ ತೀರ್ಪುಗಾರರು ಈ ಚಾಬಡಿಲಿರುತ್ತದೆ ಅಕ್ಲೆಗೆ ಮಾನದಿಗೆ ಮಲ್ಪನಂಚಿನ ಪೊರ್ತು ಶ್ರೀಯುತ ಮೊಬೈಲ್ ತಿಕ್ಕಂಡ ಶ್ರೀಯುತ ವಿಜಿತ್ ದೈಹಿಕ ಶಿಕ್ಷಣ ನಿರ್ದೇಶಕರಾಗಿನ ಶ್ರೀಯುತ ವಿಜಿತ್ ಎರನ್ನು ಚಾವಡಿಗೆ ಎತ್ಕೊಂಡೊಂದುಲ್ಲೆ ಆರೆಗೆ ಶಾಲದ ಮಾನಾದಿಗೆ ನೆಂಪದ ಕಾಣಿಕೆಯನ್ನು ಕೊರೆದು ಗೌರವಿಸೋಡು ಪನ್ಪಣಂಚಿನ ಭಿನ್ನಯನ್ನು ಮಲ್ತೊಂದುಲ್ಲೆ ಶ್ರೀಯುತ ಪ್ರಸನ್ನ ಕುಮಾರ್ ಶೆಟ್ಟಡ ಶ್ರೀಯುತ ಮನೋಹರ್ ದೈಹಿಕ ಶಿಕ್ಷಣ ನಿರ್ದೇಶಕರಾಗಿನ ಶ್ರೀಯುತ ಮನೋಹರ್ ಈರನೇ ಮೋಕೆಡು ಎತ್ಕೊಂಡೊಂದುಲ್ಲೆ
ಈ ಕೂಟನು ಪೊರ್ಲುದ ತೀರ್ಪು ಕೊರ್ದು ಯಶಸ್ಸು ಮಲ್ತನಂಚಿನ ಮನೋಹರ್ರಿಗೆ ನೆಂಪದ ಕಾಣಿಕೆ ಗೌರವ ಸಮರ್ಪಣೆ. ಶ್ರೀಯುತ ಸುಧಾಕರ್ ಪೊರ್ಲುದ ತೀರ್ಪನ್ನು ಕೊರ್ದು ಈ ಕೂಟನು ಯಶಸ್ಸು ಮಲ್ತನಂಚಿನ ಶ್ರೀಯುತ ಸುಧಾಕರ್ ದೈಹಿಕ ಶಿಕ್ಷಣ ನಿರ್ದೇಶಕರು ಅವರಿಗೆ ನೆಂಪದ ಕಾಣಿಕೆದ ಗೌರವ. ಶ್ರೀಯುತ ಉಜ್ವಲ್ ಪ್ರಭುಗಳು. ಅಂಚನೆ ಈ ಕೂಟದ ಒಂಜಿ ಸರ್ವಾಂಗೀಣವಾಯಿನಂಚಿನ ಬೇಲೆಯನ್ನು ಮಲ್ತದೆ. ಕೂಟಡು ಒಂಜಿ ಕಾರ್ಯಕ್ರಮವನ್ನು ನಿರೂಪಣೆ ಐನ ಒಟ್ಟಿಗೆ ಈತ ಪೊರ್ಲುದ ಯಶಸ್ಸಿಗೂ ಕಾರಣ ಆಯ್ನಾರು ಶ್ರೀಯುತ ಪುರುಷೋತ್ತಮ ಕೋಲ್ಪೆ ಅರೆಲ್ಲ ಚಾವಡಿಗೆ ಎತ್ಕೊಂಡೊಂದುಲ್ಲ. ಶ್ರೀಯುತ ಸಂತೋಷ್ ಕುಮಾರ್ ರೈ ನಳಿಲು ಶ್ರೀಯುತ ಪುರುಷೋತ್ತಮ ಕೋಲ್ಪೆಗೆ ರಾಜ್ಯ ಮಟ್ಟದ ಕಬಡ್ಡಿ ತೀರ್ಪುಗಾರರ ನೆಚ್ಚಿನ ಶ್ರೀಯುತ ಪುರುಷೋತ್ತಮ ಕೋಲ್ಪೆರೆಗೆ ನೆಂಪದ ಕಾಣಿಕೆ ಶಾಲ್ದ ಮಾನಾದಿಗೆ. ಅಂಚನೆ ಕಾರ್ಯಕ್ರಮ ನಿರೂಪಣೆ ಮಲ್ತಿನಂಚಿನ ಕಂಡೋಗು ಜತ್ತದ ಪೊರ್ಲುಡು ಕಾರ್ಯಕ್ರಮ ನಿರೂಪಣೆ ಮಲ್ತಿನಂಚಿನ ಶ್ರೀಯುತ ಮಹೇಶ್ ಕುಲಾಲ್ರು ಈ ಕಾರ್ಯಕ್ರಮದ ಗೌರವವನ್ನು ಸ್ವೀಕಾರ ಮಲ್ತದೆ ಆಗತ್ತದೇರು ಅರೆಗ್ಲ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದು. ಶ್ರೀಯುತ ಬಲ್ಲದ ಪಂಥದ ಗೊಬ್ಬದ ತೀರ್ಪುಗಾರರಾದ ಪೊರ್ಲುಡು ಈ ಒಂಜಿ ಕೂಟನು ಮುಗಿತುಕೊಂಡಂಚಿನ ಶ್ರೀಯುತ ವಸಂತರು ಅರೆನೆ ಚಾವಡಿಗೆ ಮೋಕೆ ಎಡೆದುಕೊಂಡೊಂದುಲ್ಲ. ಶ್ರೀಯುತ ಉಜ್ವಲ್ ಪ್ರಭುಗಳು ವಸಂತರಿಗೆ ಶಾಲ್ದ ಮಾನಾದಿಗೆ ನೆಂಪದ ಕಾಣಿಕೆನೆ ಕೊರದು ಅರೆನ ಗೌರವಿಸೋಡು ಪನ್ಪಡಂಚಿನ ಭಿನ್ನ ಏನೋ ಮಲ್ತೊಂದುಲ್ಲ. ಅಂಚನೆ ಮದಿಪುದ ಮಾಣಿಕ್ಯ ಪನ್ಪಡಂಚಿನ ಪುಗರ್ತಿನ ಪಡೆಯಿನ ಈ ಕೂಟನು ತನ್ನ ನಿರೂಪಣಾ ಶೈಲಿಡೆ ಬಾರಿ ಪೊರ್ಲುಡು ಕೊನದು ಪೋಯಿನಂಚಿನ ಶ್ರೀಯುತ ಮನ್ಮಥ ಶೆಟ್ಟಿ ಅರೆಗಲ ನೆಂಪದ ಕಾಣಿಕೆ ಗೌರವ ಸಮರ್ಪಣೆ ಮಲ್ಪಡು ಪಂಡದು ಶ್ರೀಯುತ ಸಂತೋಷ್ ಕುಮಾರ್ ರೈ ನಳಿಲು ಎರಡ ಭಿನ್ನಯ ಮಲ್ತೊಂದುಲೆ. ಅವೇ ರೀತಿ ಈ ಕಾರ್ಯಕ್ರಮ ಶುರುವಾನಾಗ ಅನೌನ್ಸರ್ದು ಶುರುವಾಯಿನಂಚಿನ ಸ್ವರ ಕಡೆಕು ಮುಂಟ್ಲ ನಮ್ಮೊಟ್ಟಿಗೆ ಕೆಬಿಕ್ ಕೇನೊಂದಿತ್ತಿನಂಚಿನ ಸ್ವರ ಪುತ್ತೂರು ಒಂಜಾತೆ ಎಂಸಿಡ್ ಬದಲಾವಣೆ ಕೊಣತ್ತಿನಂಚಿನ ಹರಿಕಾರ ಎಂದು ಪಂಡ್ಲ ಒಂದು ಅಂಚನೆ ದೇಹದಾಡ್ಯ ಪಟ್ಟು ನಕ್ಲೆಗೆ ಜಿಮ್ಮುತ ಆ ಒಂಜಿ ವ್ಯವಸ್ಥೆಯನ್ನು ಮಾಡ್ತದೆ. ಮಾತಾ ಕ್ಷೇತ್ರಡ್ಲ ಇಪ್ಪುನಂಚಿನ ನವೀನ್ ಕುಲಾಲ್ ಒಂಬೇರೆಗ್ಲ ಉಜ್ವಲ್ ಪ್ರಭು ಒಂಬೇರೆ ಗೌರವದ ಕಾಣಿಕೆಯನ್ನು ಕೊರಡು ಪಂದು ವಿನಂತಿ ಮಾಡ್ತೊಂದುಲ್ಲ. ರೆಡಿ ಅಂಚನೆ ಪೊರ್ಲುದ ಬ್ಯಾಂಡ್ ಸೆಟ್ಟದ ವ್ಯವಸ್ಥೆನ ಮಲ್ತದೆ. ಈ ಕೂಟಕ್ಕೂ ವಿಶೇಷವಾಯಿನಂಚಿನ ಆಕರ್ಷಣೆ ಕೊರ್ನಾರು ಶ್ರೀಯುತ ಸಂದೀಪೇರು ಇರೆಲ್ಲ ಚಾವಡಿಗೆ ಎತ್ಕೊಂಡೊಂದುಲ್ಲ. ಎಂಕುಲಿನ ಮಾನಾದಿಗೆ ಸ್ವೀಕಾರ ಮಲ್ಪಡು. ಶ್ರೀಯುತ ಪ್ರಸನ್ನ ಕುಮಾರ್ ಶೆಟ್ರು ಬ್ಯಾಂಡ್ ದಕ್ಲಿಗೆ ಸಂದೀಪೆರೆಗೆ ಮಾನಾದಿಗೆ ಕೂಟನು ಮುಗಿಪೆರೆಗೆ ತುಂಬು. ರಿಯಲ್ ಎಸ್ಟೇಟ್ ಫ್ರೆಂಡ್ಸ್ ಪುತ್ತೂರು ಅಟ್ಟನೆ ಮಲ್ತಿನಂಚಿನ ಈ ಕೂಟ ಈತು ಪೊರ್ಲು ಯಶಸ್ಸಾತನ ದಾಂಡ ಐನೆ ಒಂಜಿ ಸ್ಮರಣೆ ಮಲ್ತೊಂದು ನಿಕ್ಲಿಗೆ ಕೃತಜ್ಞತಾ ಸಮರ್ಪಣೆ ಅಂಚನೆ ಭಾವನಾತ್ಮಕವಾದ ಈ ಒಂಜಿ ಕಾರ್ಯಕ್ರಮ ನಮ್ಮನ್ನು ಮಾತಿರಲ್ಲ ಬಂಧಿಸಾದನು. ಈ ಕಾರ್ಯಕ್ರಮದ ಬೊಕ್ಕ ಸಂಗ್ರಹವಾಯಿನಂಚಿನ ನಿಧಿನ ಒಂಜಿ ಅನಾಥಾಶ್ರಮಗಳ ನಮ್ಮ ಸಮರ್ಪಣೆ ಮಲ್ಪೆರಗುಲ್ಲ. ನಿಧಿ ಏತ್ ಬತ್ತಿನಗಳು ಪಾಡ್ದಿರಂದು ಗೊತ್ತಿಜಿ ಆಂಡ UR ಪ್ರಾಪರ್ಟೀಸ್ ದ ಉಜ್ವಲ್ ಪ್ರಭುಗಳು ಅಂಚನೆ ಸಿಜ್ಲರ್ ಫ್ರೆಂಡ್ಸ್ ದ ಪ್ರಸನ್ನ ಕುಮಾರ್ ಶೆಟ್ರು ಅಂಚನೆ ಕುಂಕುಮ್ ಅಸೋಸಿಯೇಟ್ ದ ಸಂತೋಷ್ ಕುಮಾರ್ ರೈ ನಳಿಲು ಅಂಚನೆ ಅಕಲನ ಒಟ್ಟಿಗೆ ಎತ್ತನಂಚಿನ ಮೂಜಿ ಜನತ ಒಟ್ಟಿಗೆ ಎತ್ತನಂಚಿನ ಮಲ್ಲ ಒಂಜಿ ತಂಡ ಉಂಡು. ಅಕಲು ಮಾತ ಸೇರ್ದು ನಿಧಿನ ಸಮರ್ಪಣೆ ಮಲ್ತದು ಇನಿ ಆಶ್ರಮಗೂ ಕೊರಿಯರ ಉಳ್ಳರು. ಈ ಪೊರ್ತುಡು ಚಾವಡಿಡು ಓಲಗ ಆಯ್ನಂಚಿನ ಮಾತ ಗಣ್ಯಮಾನ್ಯರನ್ನ ನಿಲಟ್ಟು ಈ ಕಾರ್ಯಕ್ರಮದ ಯಶಸ್ಸುದ ರುವಾರಿ ಆಯ್ನಂಚಿನ ಶ್ರೀಯುತ ಉಜ್ವಲ್ ಪ್ರಭುಗಳು ರಡ್ಡು ಪಾತಿರೋಡು ಪಂಪಣಿಂಚಿನ ಭಿನ್ನಯನು ಮಂತೊಂದುಲೆ. ನಮಸ್ಕಾರ. ಈ ಸಿಂಧೂರ ವೇದಿಕೆಯ ಆಸೀನರಂಚಿನ ನಮ್ಮ ಮಾತಾರ ಗೌರವಾನ್ವಿತ ವ್ಯಕ್ತಿಲೇ ನಮ್ಮ ಈತೆ ನಮ್ಮ ನವೀನರು ಪಂಡ್ಲೆಕ ನಿರೂಪಕರು ಪಂಡ್ಲೆಕ ಇಂದು
ಕಾರ್ಯಕ್ರಮ ನಮ್ಮನ್ನು ಯು ಆರ್ ಪ್ರಾಪರ್ಟೀಸ್ ಪ್ರಸನ್ನ ಕುಮಾರ್ ಶೆಟ್ಟರು ಸಂತೋಷ್ ರೈ ಇಂದು ಪಣೊಂದು ಒತ್ತು ಪಣೊಯ್ತೇವೆ ಅಂಡ ಇಂದು ಮಾತ ಕಾರ್ಯಕ್ರಮ ಇನ್ನಿತ ಯಶಸ್ಸು ಮುಲ್ಪ ಮಲ್ತನ ಮಾತ ಎನ್ನೊಟ್ಟಿಗೆ ಇತ್ತನ ಫ್ರೆಂಡ್ಸ್ನಾಗ ಈ ಸಂದರ್ಭ ಐನು ಬಯಸದುಲ್ಲೇ ದಯ ಪಂಡರ ಈ ಸ್ಟೇಜನ್ನು ನಮಕ್ ಈ ಸ್ಟೇಜ್ ಅವಾರ್ಡ್ ಮುಲ್ಪ ಬೆನ್ನಂದೆ ಆವಂದೆ ಓದಿದ್ದರಿಂದ ಇನ್ನು ನಮ್ಮ ಮಲ್ಪೆರ ಇಜ್ಜಾಂಡು ಈ ನಮ್ಮ ಈ ಕಾರ್ಯಕ್ರಮದ ಇಡೀ ಇಂದೆನ್ನ ಎಂಚಿನ ಇನ್ನಿತ ಯಶಸ್ಸು ನಮ್ಮ ಒಟ್ಟಿಗೆ ಇತ್ತನಕ್ಲಿಗೆ ನಮ್ಮ ನಂದಿ ಫ್ರೆಂಡ್ಸ್ ಬೆದಾಳ್ ಅವಾರ್ಡು SR ಫ್ರೆಂಡ್ಸ್ ಅವಾರ್ಡು ಕಲ್ಲೆಗ ಫ್ರೆಂಡ್ಸ್ ಅವಾರ್ಡು ಕಲ್ಲೆಗ ವಾರಿಯರ್ಸ್ ಅವಾರ್ಡು ಸಿದ್ಲರ್ ಬಚ್ಚಣ್ಣ ಇಂದ ಅಕ್ಲೆನಾಗ ಸಲ್ಲ ಮಲ್ತೊಲ್ಲೆ ಈ ಕಾರ್ಯಕ್ರಮ ಯಶಸ್ವಿ ಮಲ್ತನ ಮಾತಾ ಎನ್ನ ಆತ್ಮೀಯ ಧನ್ಯವಾದ ಪಣೊಂದು ಇನ್ನು ಇಂಚನೆ ನಮ್ಮ ಪ್ರೀತಿ ಅನ್ಯೋನ್ಯತೆ ಇಂಚನೆ ನಮ್ಮ ಕಂಟಿನ್ಯೂ ಔಟ್ ಬಂದು ಎನ್ನ ಪಾತ್ರೆಯನ್ನು ಮುಗಿ ಬಂದು ಈ ಕಾರ್ಯಕ್ರಮದ ಯಶಸ್ಸಿಗೂ ಕೃತಜ್ಞತೆ ಸಮರ್ಪಣೆ ಮಲ್ತಿನಂಚಿನ ಉಜ್ವಲ್ ಪ್ರಭುಗಳಿಗೆ ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ಶ್ರೀಯುತ ಮುರಣಿಡ್ದ ಬೊಕ್ಕ ಈತ ಪೊರ್ಲುದ ಒಂಜಿ ಕೂಟ ಆವಡು ನಾಂಡ ಐನ ಪಿರವುಡು ಬೇಲೆ ಮಂತಿನಂಚಿನ ಶ್ರೀಯುತ ಸುದರ್ಶನ್ರು ನಮ್ಮೊಟ್ಟಿಗೊಳ್ಳೆರು ಆರಿನ ಚಾವಡಿಗೆ ಎದ್ಕೊನೊಂದುಲ್ಲೆ ಶ್ರೀಯುತ ಉಜ್ವಲ್ ಪ್ರಭುಗಳು ಸುದರ್ಶನ್ರಿಗೆ ನೆಂಪುದ ಕಾಣಿಕೆ ಅಂಚನೆ ಶಾಲದ ಮನಾದಿಗೆ ಮಲ್ಪೊಡು ಪನ್ಪಣಂಚಿನ ಭಿನ್ನಯ ಬಂಧುಲೆ ಅಂಚ ಮಾತೆರೆಗಳ ನೆಂಪುದ ಕಾಣಿಕೆಲ ಶಾಲೆಲ ಖಂಡಿತವಾದಲ ಪಾಡೋಡು ದಯಪಂಡ ಒಂಜಿ 2 ವಾರದ ಅವಧಿಡು ಈತ ಮಲ್ಲ ಕಂಡೋನು ಸಿದ್ಧ ಮಲ್ತದು ಈತ ಪೊರ್ಲುದ ಕೂಟ ಯಶಸ್ವಿ ಆಯರ ಕಾರಣ ಆಯ್ನಕ್ಲು ನಮ್ಮೊಟ್ಟಿಗುಲ್ಲೆರು ಹೂವೆ ಸನ್ಮಾನ ಮಾನಾದಿಗೆದ ಅಪೇಕ್ಷೆ ಇಜ್ಜಂದೆ ನಿಸ್ವಾರ್ಥವಾದ ಈ ಕೂಟದ ಯಶಸ್ಸಿಗೆ ಬೆಂದಿನಕ್ಲೆಗೆ ಒಂಜಿ ಜೋರಾಯಿನ ಕೈತಾಟಿದ ಹೊರಟು ಅಕ್ಲಿನ ಗೌರವ ಕೊರಡು ಒಂದು ವಿನಂತಿ ಮಂತೊಂದುಲ್ಲೆ ಅಂಚದು ಕಾರ್ಯಕ್ರಮಕ್ಕೆ ಕಡೇತ ಚುಕ್ಕಿದು ಪನಂಚಿನ ಪೊರ್ತು ಶ್ರೀಯುತ ಮನ್ಮಥ ಶೆಟ್ರು ಧನ್ಯವಾದ ಸಮರ್ಪಣೆ ಮಲ್ಪಡೊಂದು ಭಿನ್ನಯ ಮಂತೊಂದುಲ್ಲೆ ತುಳುವನಾಡದ ಓಲಿ ಮದದ ಕೊಡಿ ಅಡಿಟ್ ಜಿಡೆರಳದ ಕಾಪುದಿತ್ತು ಗಾತೊಂದು ಬತ್ತಿನಂಜಿನ ತುಳುನಾಡದ ಸತ್ಯೊಲೆಗೆ ನೀಟಪ್ಪ ಅಡ್ಡಬುರೊಂದು ಇಡೀ ಈ ಮಣ್ಣನೆ ಇಡೀ ಕಣ್ಣಸೀಮೆಡೆ ಕಾತೊಂದುಪ್ಪನ ಮಾಲಿಂಗೇಶ್ವರ ದೇವರ ಆಶೀರ್ವಾದ ಅಪ್ಪೆ ಉಳ್ಳಾಲ್ದಿನ ಧರ್ಮಡು ಕಾರ್ಜಾಳದ ಮನ್ನಡು ಜುಮಾದಿನ ದೊಂಪದ ಬಲಿ ಆಪಿನಂಜಿನ ಪುಣ್ಯದ ಮನ್ನಡು ಸತ್ಯ ರಾಜ್ಯಂದ ಇವ ಕಲ್ಕುಡನ ಆಶೀರ್ವಾದಡು ಸತ್ಯ ಕಲ್ಲುಟ್ಟಿನ ಧರ್ಮಡು ಬಾರಿ ಪೊರ್ಲದ ಯೋಚನೆ ನಿಖಲ ಜತೆ ಬಿದ್ದಾರ್ದನಂಜಿನ ರಾಷ್ಟ್ರ ಚಿಂತನೆಡು ಸಾಮಾಜಿಕ ಯೋಚನೆಡು ಶೈಕ್ಷಣಿಕದ ಬದ್ಧತೆಡು ಮಣ್ಣದ ಋಣ ರಿಯಲ್ ಎಸ್ಟೇಟ್ ದಾಕಲ್ದ ಉಂಡು ಪಂಡ್ಪಣೆನು ಸಮಾಜಕ್ಕೆ ತುಜಿಪಾದ ಕೊಡ್ತನಂಜಿನ ಒಂಜಿ ಉದ್ಯಮಿನಕಲ ಇತ್ತನಂದಾಂಡ ಅವು ಪುತ್ತೂರುಡು ನಿಖಲ ಮಾತ್ರ ಪಣಿಯರ ನಮಕ್ ಮಸ್ತ್ ಖುಷಿ ಆಪುಂಡು ಮಾತೆರ್ಲ ಪಂಪೆರೆಂಚ ಅಂದ ಕೇಳಿದಾಂಡ ರಿಯಲ್ ಎಸ್ಟೇಟ್ ದಾಖಲೆ ದುಡ್ಡು ಮಲ್ಪೇರೆ ಆಂಡ ಮಣ್ಣದೊಟ್ಟಿಗೆ ಅಕಲೆಗೆ ಅವಿನಾಭಾವವಾಯಿನ ಸಂಬಂಧ ಉಂಡು ಪಂಪನೇನೆ ಸಮಾಜಗೂ ರಾಜ್ಯಗೂ ತಜಿಪಾದ ಕೊಡ್ತಾನೆ ಒಂಜಿ ಸಂಸ್ಥೆ ಇತ್ತಂದಾಂಡ ಅವು ರಿಯಲ್ ಎಸ್ಟೇಟ್ಸ್ ಫ್ರೆಂಡ್ಸ್ ದ ಪುತ್ತೂರು ದಾಖಲೆ ಮಾಲಿಂಗೇಶ್ವರ ದೇವರ ಆಶೀರ್ವಾದಡು ನಿಖಲ ನೆಂತಿನಂಚಿನ ವ್ಯವಸ್ಥೆದ ಒಟ್ಟುಗು ಪುತ್ತೂರುದ ಮಣ್ಣಡು ನಿಖಲ ಕೀರ್ತಿ ನನಾತ್ ಎತ್ತರೆತ್ತರಗೆ ಪೋವಡು ಮಾಲಿಂಗೇಶ್ವರ ದೇವರನ ಆಶೀರ್ವಾದಡು ಬೊಕ್ಕದ ವರ್ಷಲ ಒಂಜಿ ಪೊರ್ಲುದ ಕೆಸರದ ಕಂಡದ ಆಯೋಜನೆ ಮಲ್ಪನಲ್ಪ ಶಕ್ತಿನ ದೇವರ ನಿಖಲಿಗೆ ಕೊರಡು ಪನ್ಪಣಂಜಿನ ಆಶಯದ ಒಟ್ಟುಗು ಮೂಜಿ ಜನತ ಪುದರ ನಿಖಲ ಪಂಡರ್ ಯು ಆರ್ ಪ್ರಾಪರ್ಟೀಸ್ ಸಿಜಿಲರ್ ಕುಂಕುಮ್ ಸಂತೋಷವಾದ ಪ್ರಸನ್ನವಾದ ಉಜ್ವಲವಾದ ಈ ಸಂಸ್ಥೆ ಬೆಳಗಡೆ ಪಣಪಣವು ನಮ್ಮ ಮಾತೆರಲ ಆಶಯ ಪನ್ಪಣಂಜಿನ ಪಾತೆರದ ಒಟ್ಟುಗು ಸಂತೋಷಣ್ಣಗೆ ಪ್ರಸನ್ನರೆಗೆ ಉಜ್ವಲರೆಗೆ ಮಾತ ಕೂಡುಗಡು ಪುಣಂಜಿನ ಮಾತೆರೆಗಲ ನಮ್ಮ ತುಳುನಾಡದ ಒಂಜಿ ಪಾತೆರ ಉಂಡು ರಾಸಿಗೆ ಪೊಲಿ ಪಾಡು ಪನ್ಪುಣವು ರಾಸಿದ ಪೊರ್ಲು ತೂವೋಡು ಪೊಮ್ಮ ದೈವ ನುಡಿ ನಮಕ ಕೊರುಪಿನವು ರಾಶಿಡೆ ನಮ್ಮ ಪ್ರಸಾದ ಗೆತ್ತುನಡು ರಾಶಿಯೇ ನಮಕ ಮೂಲ ರಾಶಿದ ಪೊರ್ಲು ನಮ್ಮ ತೂವೋಡು ಪನ್ಪುಣಂಜಿನ ಪಾತೆರದೊಟ್ಟುಗು ಜುಮಾದಿನ ಪುಣ್ಯದ ಮನ್ನಡು ಮಾತೆರೆಗಲ ಬೆನ್ನಿನ ಕಲೆಗೆ ಬತ್ತಿನ ಕಲೆಗೆ ಸಾಕಾರ ಕೊಡ್ತಿನ ಕಲೆಗೆ ಎಲ್ಲಿ ಹಿಡ್ದು ಮಲ್ಲ ಮಟ್ಟ ಬತ್ತದ ಸಾಕಾರ ಕೊಡ್ತೀನಂಚಿನ ಮಾತೆರೆಗಲ ಒಂಜೇ ಪಾತೆರೆ ಬುಡು ಉಡಳದ ಸೋಲೋಯ್ತು ಸೊಲ್ಮೆ ಸಂದೈತ ಮಂತೊಂದು ಇನಿತ ಲೇಸಿಗೆ ಪೂರ್ಣ ವಿರಾಮದ ಚುಕ್ಕಿನ ದೀಪೆ ಜೈ ಶ್ರೀರಾಮ್. ಹಲೋ ಲಿಂಬೆ ಚಮಚಡು ರಡ್ಡನೆ ಬಹುಮಾನ ಒಂಜಿ ಭವ್ಯ ಆರೆಗೆ ಬಾಕಿ ಆತನ ಉಜ್ವಲಣ್ಣ ಹೊರ ಇರು ಸ್ಟೇಜಿಗೆ ಬರಡು ಭವ್ಯಕ್ಕಾಗಿ ಲಿಂಬೆ ಚಮಚ ಓಟದ ರಡ್ಡನೆ ಬಹುಮಾನನು ಕೊರಡು ಶ್ರೀಯುತ ಸಂತೋಷ್ ಕುಮಾರ್ ರೈ ನಳಿಲು ನಂದಿ ಫ್ರೆಂಡ್ಸ್ ಬೆದ್ರಾಳ ಮುಲ್ತ
ಅಕ್ಕಾರು ಅವರಿಗೆ ಲಿಂಬೆ ಚಮಚ ಓಟದ 2ನೇ ಬಹುಮಾನದ ಗೌರವ